ಕುಲ್ಲುನಂಚಿತನ ಜನ ಅತ್ ಕುರ್ಸುಡು ವರ ಕುಲ್ಲುಲೆ ಈತ ದಿನೊಟ್ಟು ವರ ಕುಲ್ಲುಲೆ ಪಂಡ ಕುಲ್ಲುನ ಜನತ್ ಅಂಚಿನಾರು ಬತ್ತಿ ಮಿನ್ನೆರೆಗ್ ಬತ್ಪುನಂಚಿತನ ಬಿನ್ನೆರೆಲ್ಲ ಬಾರಿ ಪೊರ್ಲುಡು ಮಲಮಲ್ಲ ಯೋಗ್ಯತಾವಂತ ಕಲಾವಿದರೆಲ್ಲ ಎತ್ತಿದ್ದಾರೆ ಅಂಚನೆ ಬಿನ್ನೆರ್ನಕ್ಲೆನ ಅಲ್ಲೆದ್ದೀರೆ ಅಂಚಿನ ಆರೇ ಆ ಬಿನ್ನೆರ್ನಕ್ಲೇನ ಲೇಸ್ಗೆ ಎತ್ಕೊಂಡು ಅಂಚನೆ ಪ್ರಾಸ್ತಾವಿಕವಾದ ರಡ್ಡು ಪಾತೆರ ಬಾಮೇಡು ಪಂದ ಶ್ರೀಯುತ ಸದಾಶಿವ ಆಳ್ವೆರಡ ಬಿನ್ನಯ ಮಲ್ತೊಂದುಲ್ಲೆ. ಯಕ್ಷಾಂಬಿಕೆ ಕಟೀಲ್ದಪ್ಪೆ ಉಳ್ಳಾಲ್ದಿ ನೆನೆತೊಂದು ಎಂಕಲ್ನ ಆರಾಧ್ಯ ಮಾತೆ ತಲಪಾಡಿದ ದುರ್ಗಾ ಪರಮೇಶ್ವರಿ ದೇವರನ್ನ ಪುಣ್ಯಪಾದಗು ಪುಣ್ಯಪಾಡೊಂದು ಅಂಚನೆ ಉರ್ವದ ಮಾರಿಯಮ್ಮ ದೇವರಿಗಳ ಅಡ್ಡಬೂರೊಂದು ಇನಿ ಈ ಒಂಜಿ ಕಾರ್ಯಕ್ರಮದ ಸೋನುಡೊಂಜಿ ಯಕ್ಷಮಿನದನಿ ಕಾರ್ಯಕ್ರಮದ ಮುಗಿತನದ ಲೇಸದಂಚಿಗೆ ಬತ್ತು ಎತ್ತದ ಪನ್ಪುನ ಒಂಜಿ ಸಮಾಧಾನ ಕಾರ್ಯಕ್ರಮದ ಸುರುವಾಪುನ ಪೊರ್ತುಡು ಒಂಜಿ ಪೋಡಿಗೆ ಎತ್ತಂದು ಆತ ಮಲ್ಲ ಸಂಘಟನೆ ಮಂತನ ಅನುಭವದ ಕ್ಲೆಂಗುಲ್ ದಾಲತ್ತು ಯಕ್ಷಗಾನ ಕಾರ್ಯಕ್ರಮಡು ಪೋದು ಒಂಜಿ ಆತ ಸೇವೆ ಮಂತದುಪ್ಪು ಬುಡ್ನ ಯಕ್ಷಗಾನದ ಸಂಘಟನೆ ಮಲ್ಲ ಮಲ್ತನ ಅನುಭವ ಅಜ್ಜಿ ಅಂಚಿನಲ್ಪ ಇನಿ ಈ ಒಂಜಿ ಪೊರ್ಲುದ ಚಾವಡಿಡು ಇನಿ ಈ ಕಾರ್ಯಕ್ರಮ ಸಂಪನ್ನಾಂಡು ಪನ್ನಗ ಇನಿ ಒಂಜಿ ತೃಪ್ತಿದ ಆ ಭಾವನೆ ಇಂಕಲ ಮನಸ್ಸುಡು ಮೂಡ್ದು ಬರೋಂದುಂಡು. ನಮ್ಮ ತುಳುವೆರಿಡು ಒಂಜಿ ಪಾತೆರ ಉಂಡು, ಆಟಿ ಆಡೊಂದು ಪೋಪುಂಡು ಸೋಣ ಓಡೋಂದು ಪೋಪುಂಡು ಅಂಡ ಈಡ್ದ ಕಾಲ ನಂಗೆ ಐನು ಪನಿಯರ ಆಪುಜಿ ಆ ಗಾದೆ ಬಹುಶಃ ಇತ್ತೆ ಸರಿ ಅನ್ವಯ ಆಪುಜಿ. ದಯಪಂಡ ಏಪ ಈ ಒಂಜಿ ಉಸುಲು ಸೋಂಕೆಲೆ ಬತ್ತಂಡ ಆ ನೀಡಿದ ಬೊಕ್ಕ ಪ್ರತಿ ತಿಂಗಳು ಆಡೊಂದೇ ಪೋಪುಂಡು ಇತ್ತೆ. ಆ ಪರಿಸ್ಥಿತಿ ಇನಿ ಉಂಡು. ಎಡ್ಡೆ ಫಲ ಕೋರು ಇನಿ ಅಂಚಿತನ ಒಂಜಿ ಪ್ರಯತ್ನದ ಭಾಗವಾದ ನಮಲ ಜತ್ತನೆ ಈ ಬೇಲಿಗೆ ಕಲಾವಿದರಿಗೆ ಒಂಜಿ ಕಲೆತ ಒಂಜಿ ಸಂಪರ್ಕ ಒರಿಯುಡು ನಮಲ ದಾನೇಂಡ್ಲ ಮಲ್ಪೊಡು. ಮಸ್ತ್ ಸಂತೋಷದ ವಿಷಯ ಪಂಡ ಒವ್ವೇ ಒಂಜಿ ಕೆಲಸ ನಮ್ಮ ಮಲ್ಪೊಡು ಪಂಡ ದಾಂಡಲ ಇಕ್ಕೊಂಜಿ ಆ ಬಲವಾಯಿನಂಚಿತನ ಒಂಜಿ ಗಟ್ಟಿತನ ಬೋಡು. ಇನಿ ತುಳು ಭಾಷೆದ ಒಂಜಿ ಪರ್ವಕಾಲ ಮಾತ ತಿಕ್ಕಿಡ್ಲ ತುಳು ಭಾಷೆ ಎಡ್ಡೆ ಬುಳೆಚಿಲಿಗೆ ಬರುಡು ತುಳು ಭಾಷೆದ ಒಂಜಿ ನಿಜವಾಯಿನ ಸತ್ವಮಿತ್ತು ಬರುಡು ಒಡೆಮುಟ್ಟಕ್ಕಿಂತ ನಮ್ಮ ಈ ದೇಶದ ಏತೋ ಕೋಟಿ ಕೋಟಿ ಭಾಷೆಯಲ್ಲಿ ನಮ್ಮ ತುಳುಕು ಒಂಜಿ ಎಡ್ಡೆ ನಮ್ಮಲ ಒಂಜಿ ಆ ಜಾಗೆಡು ಸೇರುಡು ಎನ್ಮನೆ ಪರಿಚ್ಛೇದಗೂ ನಮ್ಮ ಸೇರುಡು ಪನ್ಪುನ ಈ ಒಂಜಿ ಪರ್ವಕಾಲುಡು ಮಾತ ಬಗೆತ ಕೆಲಸೊಲ್ಲ ಒಂದು ನೈಟಿ ಒಂಜಿ ಸಾಹಿತ್ಯಿಕವಾಯಿನ ಕಲಾತ್ಮಕವಾಯಿನ ಕೆಲಸ ಒಂಜಿ ಅಂಕಲ್ನ ಅವು ಏವು ಬೆಪ್ಪು ಅಂಗ್ ಇಂದುಲ ಆಯ್ತಂಡು. ದಯಪಂಡ ಯಕ್ಷಗಾನ ಕ್ಷೇತ್ರಡು ತುಳು ಭಾಷೆದ ಪ್ರಯೋಗನು ಸುರುದಾಲತ್ತು ಇಂದಕ್ಕೆ ದುಂಬು ಮಲಮಲ್ಲ ವೇಷಧಾರಿ ನಕಲು ಅರ್ಥಧಾರಿಲು ಮೇಳುಲು ಎಡೆಡ್ಡೆ ತುಳು ಪ್ರಸಂಗುಲೇನು ಮಾತ ಗೊಬ್ಬುದೇರು. ಅಂಡ ಕನ್ನಡ ಭಾಷೆಡು ನಮ್ಮ ಯಕ್ಷಗಾನ ಸಾಹಿತ್ಯ ಇಂಚ ಬರ್ಪುಂಡು. ದಯಪಂಡ ತೊರವೆ ರಾಮಾಯಣ ಆದುಪ್ಪು ಅತ್ತಂದಾಂಡ ಕುಮಾರವ್ಯಾಸ ಭಾರತ ಆದುಪ್ಪು ಪುರಾಣಾದಿಗಳಾದುಪ್ಪು ಅತ್ತಂದಾಂಡ ವೇದ ಸಾಹಿತ್ಯನೇ ಆದುಪ್ಪು ನೀನು ಮಾತ ಬಳಕೆ ಮಲ್ಪೆರೆ ಕನ್ನಡ ಯಕ್ಷಗಾನದ ಅವಕಾಶ ಉಂಡು. ಈ ತುಳು ಯಕ್ಷಗಾನ ಪನ್ಪುಣವುಲ ಯಕ್ಷಗಾನದ ಒಂಜಿ ಭಾಗನೆ. ಈ ತುಳು ಯಕ್ಷಗಾನೊಡ್ಲ ತುಳುತ ಕತೆಕ್ ಪಾಡ್ದನ ಸಾಹಿತ್ಯನು ಆಕರವಾದ ದೆತೊಂದು ನಮ್ಮ ಎಂಚ ಕೊರೊಳಿ ಪನ್ಪುನ ಒಂಜಿ ಮರ್ಗಿಲಿಂದಾಂಡ ಪುರಾಣದ ಪ್ರಸಂಗೊಳೇನು ಎಂಚ ತುಳುಕು ಕನತದ ಪೊರ್ಲುಡು ಕೊರೊಳಿ ಪನ್ಪುನವು ದುಂಬುದ ಪ್ರಯತ್ನ ಮಸ್ತ್ ಆತಂಡು. ಅಂಡ ಇಲ್ಪ ಪಾಡ್ದನ ಸಾಹಿತ್ಯನು ತುಳಿತದ ಇನ್ನು ಯಕ್ಷಗಾನ ಕೊರ್ತನ ಪ್ರಯತ್ನ ಆತಜಿ ಆತರ ತುಳು ಭಾಷೆದ ನಿಜವಾಯಿನ ಸತ್ವ ಪನ್ಪುನ ಉದಾನೆ ಉಂಡು. ಅವೇನೆ ತೊರವೆ ರಾಮಾಯಣ ಓದುನ ಜೈಮಿನಿ ಭಾರತ ಓದುನ ಇಂಚಿತ್ತನ ಸಾಹಿತ್ಯ ಓದುದು ಕೊರ್ಪುನಂಚಿತ್ತನ ಪ್ರಯತ್ನ ಆತಜಿ ಒಂಜಿ ಆವೊಡೊಂದು ಪನ್ಪುನವು ಅಧ್ಯಕ್ಷರ್ನಲ ಭಾರಿ ಮಲ್ಲ ಒಂಜಿ ಎವು ಬೆಪ್ಪು ಇತ್ತು ನರೆಗ ಅಂಗಿತ್ತುಂಡು ಅವು ಮಲ್ಪೊಡು ಅಂಚ ಅಂದು ದಯಪಂಡ ನಿಜ ಸತ್ವಡು ನಮ್ಮ ತುಳುತ ಭಾಷೆದ ಪೆರ್ಮೆ ನೆಗತ್ತು ತೋಜುಡು ಅಂಡ ಐಕೊಂಜಿ ಕಲಾ ಮಾಧ್ಯಮವಾದ ನಮ್ಮ ಈ ಯಕ್ಷಗಾನ ಉಂಡು I ನಮ್ಮ ಕೊರಡು ಪನ್ಪುನಂಚಿತ್ತನ ಆಶೆ ಇಂಕ್ಲಿಗೆ ಸುರುಟೆ ಇತ್ತುಂಡು. ಕರಿ ವರ್ಷನೇ ಇಂಕ್ಲು ಭಾರಿ ಪ್ರಯತ್ನ ಮಲ್ತದ್ದು ಮೂಲ ಇನ್ನು ಸುರು ಮಲ್ತ ಒಂಜಿ ಇಂಚಿತ್ತನ ಸಪ್ತಾಹ ಮಲ್ತ್ರೋಡು ಅಂಡ ಅವು ಆಯಿಜಿ ದಯಪಂಡ ಅಂಚಿನ ಒಂಜಿ ಪರಿಸ್ಥಿತಿ ಎತ್ತದು ಪೋಂಡು ಆರೆ ಬತ್ತದ ಅಧ್ಯಕ್ಷರಾಯಿ ಬೊಕ್ಕ ಬಾರಿ ಬಂಗದ ದಿನಕ್ಕುಲೆ ನಿಜವಾದ ಅಂಡ ಆರು ವಾ ಬಗೆಟ್ ಲೈಟ್ ಒಂಜಿ ಚೂರ್ಲ ಪೋಡಿಜೇರು ದಯಪಂಡ ಒಂದು ಒಂಜಿ ಬಗೆತ ಹಗ್ಗ ಜಗ್ಗಾಟದ ಪರಿಸ್ಥಿತಿ ಪನ್ನಗ ಈ ಬಿಗ್ವಾ ಯಾನ್ ಬಿಗ್ವಾ ಅಂದು ಈ ನಮ್ಮನೆ ಕೊರೋನಾ ಸೋಪಾಂಡಲ ಇಂಕ್ಲು ಸೋತಿ ಜಣ್ಣೆರೆ ಈ ಸಿರಿಚಾವಡಿಡ್ ಸುಮಾರು ಕಾರ್ಯಕ್ರಮ ಒಂಜಿ ದಿನ ಬುಡಂದೆ ಕಾರ್ಯಕ್ರಮ ಒಂದುಂಡು. ಇತ್ತೆ ನನ್ನ ಎಲ್ಲಂಜಿಡ್ದು ಬಕ್ಕ ಭಜನೆದ ಕಾರ್ಯಕ್ರಮ ಒಂದುಂಡು. ಪ್ರತಿದಿನ ಮುಲ್ಪ ಭಜನೆ ಆಪುಂಡು. ಅವೆಡ್ದು ಬಕ್ಕ ತುಳು ಆಟ ಆಯರೆಗುಂಡು, ಅವೆಡ್ದು ಬಕ್ಕ ತುಳು ನಾಟಕ ಆಯರೆಂಡು ಪೂರ ಮುಲ್ಪ ಇತ್ತೆ ತಯಾರಾದುಂಡು ನನ್ನ ಆಯರೆ. ಅಪಗ ಇನ್ನಿತ ಇಂಚಿತ್ತನ ಈ ಒಂಜಿ ಪರಿಸ್ಥಿತಿಡು ನಮ್ಮ ರವೀಂದ್ರ ಅಣ್ಣೆಂಕ್ಲಗೆ ಇನಿ ಬಿನ್ನೇರು ನಮ್ಮ ಅಧ್ಯಕ್ಷರು ಅಲೆಮಾರಿ ನಿಗಮ ಆರು ಮುರಣಿ ಬರ್ಪೆಂದು ಪಂಡದಿಂಕ್ಲ ಪಣ್ಣಾರು ಇನಿ ಎಂಕ್ಲನ ಯೋಗ ಬೈದೇರು ಅರೇಣಿ ಪ್ರೀತಿಪೂರ್ವಕವಾದ ಇನ್ನಿತ ಈ ಒಂಜಿ ಸಭೆಗೆ ಸ್ವಾಗತ ಮಲ್ತೊಂದುಲ್ಲ. ರವೀಂದ್ರ ಶೆಟ್ಟರು ಉಳಿದೊಟ್ಟು ನಮ್ಮ ಸಭೆಗೆ ಇನಿ ಸೇರೊಂದೇರು. ಆತ ಮಟ್ಟದ ಇನಿ ಒಂಜಿ ಸಹಾಯನು ಕೊರ್ನೆ ಹಿಡ್ದಾದು ಧೈರ್ಯೊಡನೆ ಒಂಜಿ ಜಪ್ಪೊಲಿ ನಾಂಡು ಇಜ್ಜಿಂದಂಡ ಖಂಡಿತ ಸಾಧ್ಯ ಅಜ್ಜಿ. ಒಂಜನೆ ಕೇಂದ್ರ ಭಾಗವಾದ ಇನಿ ಒಂಜಿ ಅಕಾಡೆಮಿದ ಚಾವಡಿ ಇತ್ತನಿಟ್ಟು ಕಲಾವಿದರಿಗಳ ಬರಿಯರೆ ಪೋಯರೆ ಅನುಕೂಲ ಆಪುಂಡು. ಈ ಪೂರ ಒಂಜಿ ಸಾಧ್ಯತೆಡು ಇನಿ ಒಂಜಿ ಕಾರ್ಯಕ್ರಮಕ್ಕೆ ಎಂಕುಲು ಜತ್ತ ಅಂಚಂದು ನೆಟ್ಟು ಮಲ್ಲ ಬೆನ್ನಿ ಬೆಂದನಾರು ನಮ್ಮ ಯಶುಪ ಕಳೀರು ಅಂಚನೆ ಇಡೀ ಎಂಕಲ್ನ ದುರ್ಗಾ ಸೇವಾ ಸಮಿತಿದ ಒಂಜಿ ತಂಡ ಸತ್ಯಪನೋಡು ನಾಂಡಲ ಇನಿ ವಿನಯ ನಾಯ್ಕರ್ನ ನೆನೆಪು ನ್ಯಾನಿ ಪುರ್ತುಡು ಮಲ್ಪೊಡು. ಆರು ಎಂಕ್ಲು ಸುರು ಕುಲುದಾರನ ಇಲ್ಲಡು ಪಾತೇರ್ನಾಗ ಎಂಕ್ಲನ ಊರ್ದ ಹಿರಿಯರು ವಿನಯ ನಾಯ್ಕರು ಸುರು ತಾನಿ ಬತ್ತದ ಈ ಒಂಜಿ ಕಾರ್ಯಕ್ರಮನು ಉದಿಪನದ ಲೇಸಾಪುನನಿ ಬೈದನಾರು. ಆರ ಪಂಡೇರಿ ನಿಕ್ಲು ಜಪ್ಪುಲೆ ತುಕ ನಮ್ಮ ನಂಬುನ ಅಪ್ಪೆ ತಲಪಾಡಿದ ಉಳ್ಳಾಲಿ ಉಳ್ಳೇರು ನಮ್ಮ ನಂಬುನ ದೈವದೇವರ ನಕ್ಲು ಉಳ್ಳೇರು ಖಂಡಿತ ಕೈ ಬುಡಾಯಿರು. ಅಂಚ ಆರ್ನಾ ಒಂಜಿ ಪಾತೆರದ ಬಲುಟು ಎಂಕುಲು ಜತ್ತ ಎಂಕ್ಲನ ಮಾತ ತಂಡದ ಸದಸ್ಯರು ಸಕ್ರಿಯವಾದ ಅಕ್ಲಿಗೆ ಏತ ಸಾಧ್ಯ ಉಂಡಾತ ಈ ಮೂಲು ಬತ್ತದು ಎಂಕ್ಲಿಗೆ ಬೆರಿತಾಂಗಾದು ಉಂಟದು ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ಪೆರೆ ಅವಕಾಶ ಕೊರಿಯರು. ಎಂಕ್ಲನ ಒಟ್ಟುಗು ಬೆನ್ಪುನ ಪ್ರತಿವರಿಯಲ್ಲ ಎಂಕ್ಲಿ ಯಾನ್ ಇನ್ನಿತ ದಿನೊಟ್ಟು ನೆನೆಪು ಮಲ್ಪೊಡೆ. ದೇವಿ ಪ್ರಸಾದ್ ಆಳ್ವೇರ್ ಆದಿಪ್ಪು ಎಂಕ್ಲನ ಅಶ್ವತ್ಥ ಮಂಜನಾಡಿ ಆದಿಪ್ಪು ಅಕ್ಲು ಪೂರ ದಿನನಿತ್ಯ ಪ್ರತಿದಿನ ಕೆಲಸ ಅನ್ಪುನಕ್ಲು ಪಗೆಲ್ಡು ಬೆನ್ಪುನಕ್ಲು ಆಂಡಲ ಪಾರೊಂದು ಬತ್ತದು ಬಯ್ಯದ ಪೊರ್ತುಡು ಮೂಲು ಮಾತ ಆ ವ್ಯವಸ್ಥೆಗೆ ಒಗ್ಗುದು ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ಪೆರೆ ಮಸ್ತ್ ಅಕ್ಲನವಾಯಿನ ಚಿತ್ತನ ಸಕಾಯನು ಕೊರ್ತೇರು. ಅಂಚನೆ ಎಂಕ್ಲನ ಸಮಿತಿದ ಒರಿಯೋನ ಪುದರ ಬಂಡ ಆ ಕಮ್ಮಿ ಆವು ಒರಿಯೋನ ಪಂಡ ಹೆಚ್ಚಾವುಂದತ್ತು ಏರು ಬೈದೇರು ಏರು ಬೈಜನು ಪ್ರತೀ ಒರಿಲ್ಲ ಇನಿ ಬರಿಯರ ಒಂದನಕ್ಕಲ್ಲ ಅಕ್ಲನ ದಾಯಿನಂಚಿತ್ತನ ಒಂಜಿ ಸಹಕಾರನ ಎಂಕ್ಲೆಗ್ ಕೊರ್ನಕ್ಲೆ. ಇನಿ ಅಕ್ಲನ ಸಹಕಾರ ಇತ್ತನಿಟ್ಟು ಯಶು ಪಕಳೇರ್ನ ಒಂಜಿ ಪಾತೆರದ ಬಲ ಎಡ್ಡೆ ಕೆಲಸತ್ತ ದೇವೇರುಳ್ಳೇರು ನಮ್ಮ ಜಪ್ಪುಗಾಂದು ಬಂತೇರು ಅರ್ನ ಪಾತೆರದ ಬಲೊಟ್ಟು ಇನಿ ಪೊರ್ಲುಡಿ ಕಾರ್ಯಕ್ರಮ ಇನಿಕ್ ಏಳನೇ ದಿನದ ಏಳನೇ ಪಜ್ಜದೀದಿನಿ ಸಮಾರೋಪದಡೆ ಮುಟ್ಟ ಎತ್ತದ. ಅಂಚನೆ ನಮ್ಮ ಅಧ್ಯಕ್ಷರು ಪನ್ಲೆಕನೆ ನಮ್ಮ ಶಿವಶರಣ ಶೆಟ್ರು ನಮ್ಮ ಒಂಜಿ ಅನ್ಯೋನ್ಯವಾಯಿನ ಸಂಬಂಧ ನಕಲು ದುಂಬೆ ದಿವೋನ್ ನಕಲು ದಯಪಂಡ ತುಳು ಭಾಷೆ ತುಳುತ ಸಂಸ್ಕೃತಿ ನೇನು ಒರಿಪೊಡುಂದಾಂಡ ಬಹುಶಃ ದಯಾನಂದೇರು ಇನಿ ಈತು ಒಂಜಿ ಎಡ್ಡೆ ನೆಕ್ ಬರೋಡ್ಡ ಐಕ್ ಮಸ್ತ್ ನಮ್ಮ ಟಿ ವಿ ದಕ್ಕಲ್ನಲ್ಲ ಕೊಡುಗೆ ಉಂಡು. ದಯಪಂಡ ಒಂಜಿ ರೀತಿದ ಸಂಯೋಗ ನಮ್ಮ ಟಿ ವಿದೊಟ್ಟಿಗೆ ಯಾರು ಬತ್ತೇರು ಆ ಕಾರ್ಯಕ್ರಮ ನಡತೀರಿನಿ ದೈವದ ಕಳ ಕಾರ್ಯಕ್ರಮ ಓಲೋಲಿತ್ತಿನ ಎಂಚೆಂಚಿನ ದೈವನ ಕಲಾವಿದೇರು ಅಕಲ್ನ ಒಂಜಿ ಮೋನೆ ತೂನಗ ಸತ್ಯ ಪ್ರಮಾಣಗಳ ಇನಿ ಒಂಜಿ ಆತ್ ಗೌರವ ಬರ್ಪುಣ್ಣಂಕ ಪಂಡ ನಿಯಮನಿಷ್ಠೆಡ್ ದೈವದ ಕಳುಟ ಕೆಲಸ ಮಂತಿತ್ತಿನಕ್ಲಿನ ಕೊಣತದ ವೇದಿಕೆಡು ಒಂಜೊಂಜಿ ಊರುದ ಒಂಜೊಂಜಿ ಜಾಗದ ದೈವದ ಒಂಜಿ ವಿಶೇಷತೆ ದಾನೆ ಜಾಗದ ಪೊಲಬುದಾನೆ ನೀನು ಪೂರ ತೋಜಾದ ಕೊರಿಯರು. ಅಂಚಿತ್ತಿನ ಒಂಜಿ ಕಾರ್ಯಕ್ರಮವನ್ನು ಕೊರ್ನ ನಮ್ಮ ಟಿ ವಿ ಖಂಡಿತ ಜವಣೇರು ಜೋಕುಲು ಲೇಪಲ ಪಣಿಯರುಂಡು ಚೂರು ಚೂರು ವ್ಯತ್ಯಾಸೋಲ ಆಪುಂಡು ಪನಿ ಪೊರ್ತಾನಗ ಎಂಕ್ಲೆಗ್ ಮುಲ್ಪ ಬತ್ತಿನ ಬಿನ್ನೇರ್ನಕ್ಲು ಅಕ್ಲೇನು ಉಂತಾವುಡು ಅಕ್ಲಿಗೆ ಪೊರ್ತಾಪುಂಡು ಅಂಡ್ ಅಕ್ಲನ ಪರಿಸ್ಥಿತಿ ಅಕ್ಲಿಗೆ ಗೊತ್ತು ಎಂಕ್ಲೇನು ಸೈಸು ಒಂದು ಅಕ್ಕಲ್ಲ ಇನ್ನು ಇಂಕ್ಲು ನೊಟ್ಟುಗುಲ್ಲೇರು ಸಮಸ್ತ ನಮ್ಮ ಟಿ ವಿದ ಅಕ್ಲಿಗೆಲ್ಲ ಈ ಪೊರ್ತುಡಿಯಾನು ಮಸ್ತ್ ಅಕ್ಲಿಗೆ ಆಭಾರಿ ಆದುಲ್ಲೆ ಅಕ್ಲಿಗೆ ಸೊಲ್ಮೇನು ಸಂದ ಒಡೆಯಾನು. ಅಂಚೆನೆ ಇನಿ ಮಸ್ತ್ ಜನ ನಂಗೆ ಸಹಕಾರ ಕೊರ್ನಕ್ಲು ಒರಿಯರ್ದು ಆಪುಣ ಬೇಲೆತ್ತು 7 ದಿನ ತಗೊಂಡಾತು ಸುಲಭದ ಕೆಲಸತ್ತು ಸಂಘಟನೆ ಮಂತನಕ್ಲಿಗೆ ಖಂಡಿತವಾದಲ ಗೊತ್ತುಂಡು. ಅಪಗ ಇದಕ್ಕೆ ಒರಿ ರೆಡ್ಡು ಜನನ ಪ್ರಧಾನವಾದ ಎಂಕ್ಲಿಗೆ ಬೆರಿತಾಂಗ ಕೊರ್ನಕ್ಲು ದಯಪಂಡ ಮಸ್ತ್ ಜನ ಬೆರಿತಾಂಗ ಕೊರ್ನಕ್ಲಿ ನಮಗೆ ಎಷ್ಟಾದಲ್ಲಿ ಎತ್ತದ ಮೂಲಕ್ಲು ಬೈದೀರ ಅಂಡ ಎಂಕ್ಲಿಗೆ ಬೆರಿ ಪಿರಾವುಡುಂತದ ಸಹಕಾರ ಕೊರ್ನಕ್ಲು ನಮ್ಮ ಕೃಷ್ಣ ಶೆಟ್ರು ಎಂಕ್ಲನ ಕೋಟೆಕಾರ ಸೊಸೈಟಿದ ಒಂಜಿ ಅಧ್ಯಕ್ಷರು ಎಂಕಲ್ನ ಸೊಸೈಟಿ ಪಂಡ ಎಂಕ್ಲಿಗೆ ಪೆರ್ಮೆ ಬಹುಶಃ ಒಂಜಿ ಮಲ್ಲ ಪ್ರಶಸ್ತಿನ ಪಡೆಯಿನ ಸೊಸೈಟಿ ಅವು ರಿಕವರಿ ಮನ್ಪುನೆಟ್ಟು ಸಾಲನು ಪಿರದೆತ್ತನೆಟ್ಟು ಪ್ರಶಸ್ತಿ ಪಡೆಯಿನಂಚಿತ್ತನ ಒಂಜಿ ಸಂಸ್ಥೆ ಎತ್ತನ ಕೋಟೆಕಾರ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘ ಆಯ್ತಾ ಅಧ್ಯಕ್ಷರು ಆರು ಎಂಕ್ಲೆಗ್ ಮಸ್ತ್ ಬೆರಿತಾಂಗನ ಕೊರ್ತೇರು. ಅಂಚನೆ ಇನಿ ವಿನಯ ನಾಯ್ಕೇರು ಎಂಕ್ಲೆಗ್ ಮಲ್ಲ ಬೆರಿತಾಂಗ ಕೊರ್ನಾರು. ಅಂಚನೆ ಎಂಕಲ್ನ ಆತ್ಮೀಯ ಮಿತ್ರರಾಯಿನಂಚಿತ್ತನ ಮಡಂದೂರುಡು ಪವನ್ ಶೆಟ್ರು ಪಂಡದೊಂಜಿ ಜವಣೆ ಬಹುಶಃ ಮುರಣಿದ 4 ತಾರೀಕು ಎಂಕಲ್ನ ಕಾರ್ಯಕ್ರಮ ಕ್ಯಾನ್ಸಲ್ ಆಂಡ್ ಜಿಂದಂಡ ಆನಿದ ದಿನೊಟ್ಟಾರು ಬರೋಡಿತ್ತಂಡು ಇನಿ ಬತ್ತು ಜೆರಡಲ ಅಕ್ಲೇನು ಪೂರ ಈ ಪೊರ್ತುಡು ಎಂಕಲು ಉಪಕಾರನು ಸ್ಮರಣೆ ಮಲ್ತೊಂದುಲ್ಲ. ಅಂಚನೆ ರಾಜೇಶ್ ಶೆಟ್ರು ಮಡಂದೂರು ಗುತ್ತು ಬೇರ್ಲ ಎಂಕ್ಲೆಗ್ ಮಸ್ತ್ ಸಹಕಾರ ಕೊರ್ನಾರು. ಅರೆಲ್ನ ಎಂಕ್ಲು ಈ ಪೊರ್ತುಡು ಖಂಡಿತವಾದ ಅರ್ ಬೈದೇರು ವೇದಿಕೆಗೆ ಬತ್ತೀಜೇರಿ ಎದುರುಳ್ಳೇರಿ ಎಂಕ್ಲೆಗ್ ಸಹಕಾರ ಕೊರ್ನಾರು. ಅಂಚನೆ ಈ ಕಾರ್ಯಕ್ರಮ ಈತ ಪೊರ್ಲುಡು ಪ್ರಸಾರ ಆವಡು ಕಾರಣ ಏನಕ್ಕೆ ನಮ್ಮ ನಮ್ಮ ಪೊಸಕುರಲ್ದ ಚಾನಲ್ದ ಅಕಲುಪ್ಪು ನಮ್ಮ ಹಬ್ಬಕ ಟಿ ವಿದಕ್ಲ ಆದಿಪ್ಪು ಅಕ್ಲ ಬತ್ತದನಕ್ಕೆ ಮಸ್ತ್ ಸಹಕಾರ ಕೊರ್ತೇರಿ. ಅಂಚನೆ ಮರಪೆರೆ ಒಂದು ನೀರೊಂದಿಗೆ ನಾವು ರೇಡಿಯೋ ಸಾರಂಗದ ಎಡ್ವರ್ಡ್ ಲೋಬೋ ಪ್ರತಿದಿನ ಕಾರ್ಯಕ್ರಮ ಶುರುವಾನಗ ಬತ್ತಿನಾರು ಕಾರ್ಯಕ್ರಮ ಮುಗಿನೇಟ ಇತ್ತದ ಇನ್ನನ ಸರಣಿ ಪ್ರಸಾರ ಮಲ್ಪೇರಾರು ಸರಣಿ ಇಂದೆಟ್ ಕಾರ್ಯಕ್ರಮನು ಪ್ರಸಾರ ಮಲ್ಪೇರು. ಅವು ಮಸ್ತ್ ಜನಕ್ಕೂ ರೀಚ್ ಆಪುಂಡು. ದಯಪಂಡ ಸಾರ ರೇಡಿಯೋ ಸಾರಂಗಕ್ಕೇನು ನಾ ವೀಕ್ಷಕರು ಒಂಜಿರಡ್ಡು ಸಂಖ್ಯೆಡು ಪುಣ್ಯ ತಕ್ಲು ಮಸ್ತ್ ಸಂಖ್ಯೆಡು ಉಳ್ಳೇರು. ಯಾನ ಇಂಡು ದುಂಬು ಕಾರ್ಯಕ್ರಮಕ್ಕೆ ಪೋನಗ ಇನ್ನ ಅನುಭವನು ಮಲ್ತನೆ ಮಸ್ತ್ ಜನ ಫೋನ್ ಮಲ್ತದೆ ಇಂಟ ಪಂತೇರು ಭಾರಿ ಪೊರ್ಲು ಬರೋದುಂಡು ಕಾರ್ಯಕ್ರಮ ಅಂದು. ಇನ್ನು ಯಾರನ್ನ ತುಳು ಸೇವೆಗೆ ಖಂಡಿತವಾದ ನಮ್ಮ ಮಾತಿರ್ಲ ಮಲ್ಲ ಸೊಲ್ಮೇನೆ ಸಂದಾವುಡು ಎಡ್ವರ್ಡ್ ಲೋಬೋರಿಗೆ. ಇನಿಕ್ ಈ ಒಂಜಿ 7ನೇ ದಿನದ ಕಾರ್ಯಕ್ರಮ ಸಮಾರೋಪ ಆಪು ನಡೆಗೆ ವಾ ಬಗೆಟ್ಲ ಎನ್ನಡ್ದೇರನಲ್ಲ ಪುದರ ಬುಡ್ದು ಬೋದಿತ್ತ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಎಂಕ್ಲೆಗೆ ಏರೇರು ಸಹಕಾರ ಕೊಡ್ತೀರ. ದಯಪಂಡ ಒಂಜಿ ತಂಡವಾದ ಎಂಕ್ಲು ಮಲ್ತದ ಒರಿಯೊರಿಯಡ ಸಹಕಾರ ತೆಗೆದುಪ್ಪ ಎಂಕ್ಲ ಟೀಮುಡು ಸಹಕಾರ ತೆಗೆದು ನಕ್ಲಿಗೆ ಪೂರೆರೆಗ್ಲೆ ನೀ ಪೊರ್ತುಡಕ್ಲೇನು ನೆನವಾರಿಕೆ ಮಲ್ತೊಂದುಲ್ಲೆ ಎಂದು ಪಂಡೊಂದು ಇನ್ನಿತ ನಮ್ಮ ಬಿನ್ನೆರೇನು ಸಾಂಪ್ರದಾಯಿಕವಾದ ನಮ್ಮ ಎದುಕೊನ್ನಂಚಿನವು. ಇನಿ ವೇದಿಕೆಡು ಪೂಜ್ಯರ ಪರಮ ಪೂಜ್ಯರಾಯಿನ ಕಮಲಾದೇವಿ ಪ್ರಸಾದ ಅಸರಣ್ಯರು ವಿದ್ವಾನ್ ಕಮಲಾದೇವಿ ಪ್ರಸಾದ ಅಸರಣ್ಯರು ಮುರಣಿದ ದಿನಕ್ಕೂ ಹಿರಿಯ ಅಸರಣ್ಯರು ಬತ್ತೀತೇರು ಮುಲ್ಪ ಮಂತ್ರಾಕ್ಷತೆನು ಅಣ್ಣೇರು ದೇವಸ್ಥಾನದ ಉಲಾಯಿಡಿ ಇಂಕ್ಲೆಗೆ ಲೆತ್ತದ ಕೊರಿಯರು. ಅರ್ನ ಸುಪುತ್ರಿಯೆಲ್ಲ ಮೂಲುಳ್ಳೇರು ಬಲೆ ಬಲೆ ಉಲಾಯಿ ಬಲೆ ಅಪ್ಪನ ನಡೆಕ್ ಬಲೆ ಎಂಕ್ಲೇನು ಉಲಾಯಿ ಲೆತ್ತೊಂದು ಬೋದು ಅಪ್ಪನ ಪ್ರಸಾದನು ಕೊರಿಯರು ಆ ಮಂತ್ರಾಕ್ಷತೆಯನ್ನು ಕೊರಿಯರು. ಅಣ್ಣರ ಆ ಮಂತ್ರಾಕ್ಷತೆದ ಬಲೊಟು ಕಾರ್ಯಕ್ರಮ ಖಂಡಿತವಾದ ಇನಿಕ್ ಪೊರ್ಲುಡೆ ಎಂಕ್ಲೆಗೆ ಮೂಡ್ದು ಬತ್ತಂಡು. ಅಣ್ಣರ ಎಂಕ್ಲೆಗೆ ಬಾರಿ ಮುಟ್ಟದಾರೆ ಆ ಕ್ಷೇತ್ರೋಡ್ಲಾರ್ನ ಒಟ್ಟುಗು ಎಂಕ್ಲು ಅರ್ಥಲ ಪಂತ ಆರ್ಲ ಎಡ್ಡೆ ಅರ್ಥದಾರಿ ಬಹುಶಃ ಅಕ್ಲ ಪರಂಪರೆಡು ಆರ್ಲ ಹರಿಯಣ್ಣೀರ್ಲ ಪೊರ್ಲುಡು ಅರ್ಥ ಪನ್ಪುಣ ಮಸ್ತ್ ಕಾರ್ಯಕ್ರಮ ಎಂಕ್ಲು ನಮ್ಮ ತೂಯಿನಕ್ಲ ಅಕ್ಲ ಒಟ್ಟುಗು ಬಾಕಿ ಆಯಿನಕ್ಲು. ಇನ್ನಿತ ಈ ಒಂಜಿ ಲೆಪ್ಪುಗು ಊಕೊಂದು ಎಂಕ್ಲ ಮಿತ್ತದ ಮೋಕೆಡಾರಿ ನೀ ಕಾರ್ಯಕ್ರಮ ಹೊಡೆದು ಅಪ್ಪೆ ಉಳ್ಳಾಲ್ದಿನ ನಡೆಡ್ದು ಇಡೆ ಮುಟ್ಟ ಬತ್ತದೇರಿ ಅರೆಗೆ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತ ನಿನಿತ ಈ ಒಂಜಿ ಕಾರ್ಯಕ್ರಮಡು ಕೋರೊಂದುಲ್ಲ. ಅರೇನು ಅಧ್ಯಕ್ಷರು ಇನಿ ಫಲಪುಷ್ಪನ್ನು ಕೊರ್ದು ಫಲ ಕೊರ್ದು ಅರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ಪೊಡಿ ನಿತ ಈ ಸಭೆಕ್. ಅಂಚನೆ ಅರ್ನ ಒಟ್ಟುಗಾರನ ಸುಪುತ್ರರುಳ್ಳೇರು ಕಿರಿಯರಾಯಿನ ಸದಾನಂದ ವೆಂಕಟೇಶ ಶರಣ್ಯರು ಆರೆಗಲ ಒಂಜಿ ಪೊರ್ಲುದ ಸ್ವಾಗತಾವಡಿ ವೇದಿಕೆಡು ನಮ್ಮ ತುಳುವೇರಿನ ಸಾಂಪ್ರದಾಯಿಕವಾಯಿನ ಸ್ವಾಗತ ಬಚ್ಚಿರ ಬಜ್ಜೆದ ಮೂಲಕ ಅರಿನ ಸ್ವಾಗತ ಮಲ್ಪೊಡು ಪಂಡದು ದೇವಿ ಪ್ರಸಾದ ಆಳ್ವೇರಡೆ ಅನು ಭಿನ್ನಯ ಮಲ್ತೊಂದುಲ್ಲೆ. ಪೂಜ್ಯ ಸದಾನಂದ ವೆಂಕಟೇಶ ಶರಣ್ಯರು. ಇನಿ ನಮ್ಮ ಈ ವೇದಿಕೆಡು ಒಲಗಾಯಿನ ಒಂಜಿ ಹಿರಿಯರು ಮುರಾನಿಡ್ದಿಂಚ ಇಂಕ್ಲಿನ ಈ ಕಾರ್ಯಕ್ರಮವನ್ನು ತೂವೊಂದು ಇಂಕ್ಲಿನ ಬೆರಿಬೊಟ್ಟುನಾರ್ ಶ್ರೀಯುತರಾಯಿನ ಟಿ ಎಸ್ ಪಕ್ಕಳ ನಿವೃತ್ತ ಪ್ರಾಂಶುಪಾಲರು ಹೆಬ್ರಿ ಪ್ರಥಮ ದರ್ಜೆ ಕಾಲೇಜ್ ಎಂಕಲ್ನ ಮುರಣಿ ಅರ್ನ ಮೆಗ್ಗೆ ಬತ್ತಿತ್ತೇರು ಟಿ ಎಂ ಪಕ್ಕಳ್ಳೇರು ಅರ್ನ ಅಣ್ಣೆ ಮೇರು ಭಾರಿ ಕಷ್ಟದ ದಿನಕುಲಿಡು ಸಾಧನೆ ಮಲ್ತದು ಅಧ್ಯಯನ ಮಲ್ತದು ರ್ಯಾಂಕ್ ಹೋಲ್ಡರ್ ಆದ ಯೂನಿವರ್ಸಿಟಿಡ್ ಆರು ಆ ಊರು ಮಲ್ಲ ಒಂಜಿ ಪುದಾರ್ನ ಎಂಕ್ಲ ಊರುಗು ಕೊಣತನಕ್ಲು ಅರ್ನ ಬಗ್ಗೆ ಪನೋಡು ದಂಡ ಆ ಕಾಲುಡು ಅರೆ ನೆನೆಪು ಮಲ್ತೀರಿ ಒಂಚಿಪ್ಪ ಬನ್ನಗಲ ಆ ಕಾಲುಡರೆ ಕಲ್ಪೋಡು ಪಂಡ ಒಂಜೊಂಜಿ ರೂಪಾಯಿಲ ಕೊರ್ದು ಅರೇನು ಪೋಲೆ ಕಲ್ಪುಲೆ ಎಂದು ಪಂಡದು ಸಪೋರ್ಟ್ ಕೊರ್ನಕ್ಲಿ ನಕ್ಲಿ ನೀಲಾಮರ ತೀಜೇರರು ಅರ ಪಣ್ಣಗಾರನ ಕಣ್ಣು ಕಣ್ಣ ನೀರು ಬರ್ಪುಂಡು ಆ ಅಪ್ಪೆ ಶಾರದೆನ ಅನುಗ್ರಹುಡು ಇನಿ ಪಕ್ಕಳೇರು ನಮ್ಮ ಕುಡ್ಲಡಲ್ ನಮ್ಮ ಯೂನಿವರ್ಸಿಟಿ ಇಡ್ಲಾರು ಸರ್ವಿಸ್ ಮಲ್ತೀರಿ ಅಂಚೆನೆ ನಮ್ಮ ಬೆಂಗಳೂರು ಇಡ್ಲಾರು ಮಸ್ತ್ ಸಮಯ ಸೇವೆ ಮಲ್ತದು ನಿವೃತ್ತಿರಾತೀರು ಮಲ್ಲ ಪೆರ್ಮೆಂದು ಪಂಡ ನಮ್ಮ ಮಹಾಕವಿ ನಿಸಾರ್ ಅಹಮ್ಮದ್ ಜೋಗದ ಸಿರಿ ಬೆಳಕಿನಲ್ಲಿ ಆ ಪದ್ಯ ಬರೆಯಿನ ಕವಿನ ಒಟ್ಟುಗಾರು ಸೇವೆ ಮಲ್ತೀರಿ ಅಮೃತ ಸೋಮೇಶ್ವರನೊಟ್ಟುಗು ವರ್ಕ್ ಮಲ್ತಿದ್ದೀರಿ ಅಂಚ ಯಕ್ಷಗಾನದ ಮಿತ್ತು ಮಲ್ಲ ಅಭಿಮಾನ ಎಂಕಲ್ನ ಕುಟುಂಬದ ಒಂಜಿ ಬಾರಿ ಮುಟ್ಟದಾರು ಎಂಕಲ್ನ ಮಾತಿರ್ನಲ್ಲ ಬಗ್ಗೆ ಎಡ್ಡೆ ಗೊತ್ತಿತ್ತನಾರು ದಿನಾಲ ಈ ಕಾರ್ಯಕ್ರಮ ತೂದು ಶುಭ ಹಾರೈಸ ಒಂದು ಈನಿತ ಒಂಜಿ ದಿನೊಟ್ಟು ನಮ್ಮೊಟ್ಟುಗು ಬತ್ತದ ಒಲಗಾತಿರು ಹಿರಿಯರೈನ ಟಿ ಎಸ್ ಪಕ್ಕಳಿರಿಗಿಲ್ಲ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತವನ್ನು ಕೊರೊಂದುಲ್ಲೆ. ಎಂಕಲ್ನ ಪೆರ್ಮೆದ ಭಾಗವತಿರ ಆನಂದ ಸರ್ಕುಡೆಯಲ್ಲಿ ಬತ್ತದು ಅರೇನು ಇನಿತ ಈ ಸಭೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೋ ನೋಡು. ಅಂಚೆನೆ ಇನಿ ನಮ್ಮೊಟ್ಟುಗುಳ್ಳೇರು ವರುಣ್ ಚೌಟೇರು ಮಂಗಳೂರು ಮಹಾನಗರ ಪಾಲಿಕೆದ ಸದಸ್ಯರು. ಅರ್ನ ಬಗ್ಗೆ ಇತ್ತೆ ಬನ್ನಗ ಎಡ್ಡೆ ವಿಷಯ ಪಂಡಿರು. ತುಳು ಭಾಷೆದ ಒಂಜಿ ಒರಿಪುಡುಂದಾಂಡ ಒಂಜಿ ಜನಪ್ರತಿನಿಧಿ ವಾರೀತಿದ ಬೆಂದಂಡ ಮಲ್ಪೊಲಿ ಪನ್ಪುನೇನು ಅರ್ ತೋಜಾದ ಕೊರ್ನಾರ್. ಇಂಚಾಂದಕೆಂಡ ತುಳು ಭಾಷೆಗೆ ತುಳು ಭಾಷೆಡೆ ನಮ್ಮ ಒಂಜಿ ಪ್ರತಿ ಒಂಜಿ ಬೋರ್ಡಾದಿಪ್ಪು ಒಂದು ಪೂರ ಆವುಡು ಪಂಡದು ಆರ್ ಮಹಾನಗರ ಪಾಲಿಕೆಡು ಸುರೂಟು ಧ್ವನಿದೇರ್ತನಾರು ಅವೆಟ್ಟು ಸಾರ್ಥಕತೆಯನ್ನು ಪಡೆಯಿನಾರು. ಅಂಚೆತ್ತನ ನಮ್ಮ ವರುಣ್ ಚೌಟೇರು ಆರೇಣಿ ನಮ್ಮ ಲೇಸು ಗದ್ದಿಗೆ ಬತ್ತದು ಒಲಗಾತೇರು ಅರೇಣು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಲ್ಯಾನ್. ಅರೆಗೆ ಕೃಷ್ಣಪ್ಪ ಕಿನ್ನಿ ಅಂಬೇರು ಬತ್ತದು ಅರೇಣು ಪ್ರೀತಿಪೂರ್ವಕವಾದ ನಿತ ಈ ಸಭೆಗೆ ಸ್ವಾಗತ ಮಲ್ಪೋಡು. ಬಚ್ಚಿರೆ ಬಜ್ಜೆ ಅಂಚೆನೆ ನಮ್ಮ ಒಂಜಿ ಪುಸ್ತಕ ಯಕ್ಷಗಾನ ಸಂಬಂಧವಾಯಿನ ಪುಸ್ತಕವನ್ನು ಕುರಿತು ಸ್ವಾಗತ ಮಲ್ಪೋಡು. ಇನಿ ನಮ್ಮೊಟ್ಟುಗು ಪುನಾರು ಮಲ್ಲ ಬಿನ್ನೇರು ಎಂಕಲ್ನ ಅರೇಣಿ ಇನಿ ಯಾನು ಎನ್ನ ಒಂಜಿ ಈತ ದಿನದ ಪ್ರಾಸ್ತಾವಿಕಗಳು ಮನ್ಪೆ ಬತ್ತಿ ಬಿನ್ನೇರು ಪೊರ್ಲುದ ಶಬ್ದ ಎಂಕಲ್ನ ತುಳುನಾಡ ಬಲಿ ಎಂದರೆಡು ಒಂಜಿ ಪೊರ್ಲುದ ಪಾತೆರವು ಬಲಿ ಬನ್ಪುಣ ವಾಮನೆ ಬನ್ನಗ ಬತ್ತಿ ಬಿನ್ನೇರು ಇருந்து ಪಂಡ ಪ್ರೀತಿ ದೀದು ಬೈದೇರಾರು. ದಯಪಂಡ ಮುರಾಣಿಡ್ದಿಂಚಿ ಎಂಕುಲು ಮಸ್ತ್ ಅರಿಗೆ ಫೋನ್ ಮಲ್ತೊಂದು ತಾಂಡ ಆರ್ನ ಇನಿ ಆ ಕಾರ್ಯಕ್ಷೇತ್ರ ಇಂಚಾಂದ ಕೇಂಡ ಆರಿಗೆ ಆರು ಓಲ್ ಉಪ್ಪು ಇರಿಂದ ಅರಿಗೆ ಪಂಡ್ರೆ ಸಾಧ್ಯ ಜಾತು ಒತ್ತಡುಡಾರು ಉಳ್ಳೇರು. ಅಧ್ಯಕ್ಷರು ಅಲೆಮಾರಿ ನಿಗಮ ಅರ್ನನೆ ಪಾತೆರಡು ಪನ್ಪೇರಾರು ಇಂಕ ನಿಗಮ ತಿಕ್ಕಿಬೊಕ್ಕ ಯಾಲ್ನ ಅಂಚೆನೆ ಊರುಂಡು ಹುಂತುನ ಪರಿಸ್ಥಿತಿ ಯಾನ್ ಇಜ್ಜಿ ಮಾತಾಡ್ದು ಆರೊಂಜಿ ಎಡ್ಡೆ ಕಲಾ ಪ್ರೋತ್ಸಾಹಕ್ಕೆ ಆತ ಮಾತ್ರ ಎತ್ತು ಕಲಾ ಸಂಘಟಕ್ಕೆ ಸಮಾಜಮುಖಿಯಾಯಿನ ಪ್ರತಿಯೊಂಜಿ ಕೆಲಸ ಆರೇನಾರು ತೊಡಗಿಸವನ್ನಾರು. ಬಹುಶಃ ಮಸ್ತ್ ಪೆರ್ಮೆಂಚಿನಂದಕ್ಕೆ ಮುಖ್ಯಮಂತ್ರಿಲು ಇನಿ ಈ ಒಂಜಿ ಈ ವರ್ಷ ನಿಗಮನು ಅಲೆಮಾರಿ ನಿಗಮ ಮಲ್ತದು ಅವೇ ಕಾರಿನ ಅಧ್ಯಕ್ಷ ಮಂತ್ರಿ ಇದು ದುಂಬು ಅಲ್ಲ ಇತ್ತಿನ ನಿಗಮತ್ತೆ ತೋ ನಿಗಮಲುಂಡು ನಮ್ಮ ಸರ್ಕಾರೋಡು ಆಂಡ ಐಕ್ ಪೂರ್ವಡೆ ಇತ್ತು ನಾವು ಆಂಡ ಇಂದು ಹೊಸ ನಿಗಮ ಸೃಷ್ಟಿಯಾದ ಐಕ್ ಬೇರೆ ಆಯ್ಕೆ ಆತಿರಂದೆ ಅರೈನ ಮಿತ್ತು ನಮ್ಮ ಮಾಜಿ ಮುಖ್ಯಮಂತ್ರಿ ಯಡಿಯೂರಪ್ಪೇರು ದೀನಂಚಿತನ ವಿಶ್ವಾಸದ ಪಲ್ಲ ಒಂದು ಒಂದು ಮಲ್ಲ ಪೆರ್ಮೆಂಡ್ ಇಂಕ್ಲೆಗೆ ದಯಪಂಡ ಆರು ಮಸ್ತ್ ಅರ್ನ ಬಾರಿ ನಿಕಟವಾಯಿನ ಸಂಬಂಧ ಇತ್ತನಾರು ಆತ ಮಾತ್ರ ಎತ್ತು ಆರ್ನ ಆ ವೃತ್ ಆ ಕ್ಷೇತ್ರಗಾರ ಬರಡು ದಂಡು ನಿಮ್ಮಲ್ಲ ಪೆರ್ಮೆಂಡ ಇನ್ನು ದಾದ ಕೆಂಡ ಆರು ಇತ್ತ ಕೆಲವೇರು ಕೆಲಸನು ಮಲ್ಪಂದೆ ಅವು ತಿಕ್ಕದು ಪುಂಬೇರಿ ಅಲೆಮಾರಿ ನಿಗಮಗು ಬರ್ಪುಣಿಕ್ ದುಂಬುಲ ಆ ಕೆಲಸ ಮಂತದೇರಾರು. ದಯಬಂಡ ಮುಡಿಪುದಂಚಿನ ಪರಿಸರುಡು ಇತ್ತನ ಏತೋ ಜನ ಈ ನಿರ್ಗತಿಕೆರೆಗಾರು ವ್ಯವಸ್ಥೆ ಮಂತು ಕೊಡ್ತೇರು. ಅಂಚಾದ ಅರ್ಹವಾದ ಇನಿ ಆ ಜಾಗಡಾರು ಕುಲುದೇರು ಉಳಿದೊಟ್ಟು ರವೀಂದ್ರ ಶೆಟ್ರು ಎಂಕಲ್ನ ಊರುದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಅನಗ ಆ ಒಂಜಿ ಸಮಿತಿಡು ಎಡೇನ ಬೇಲೆ ಅಂತಿದ್ದೀರ ಆತ ಯಶಸ್ವಿಯಾದ ಕಾರ್ಯಕ್ರಮ ಕಂಬಳ ನಡಪೊಡು ದಂಡ ಇತ್ತ ಪಿರವು ರವೀಂದ್ರಣ್ಣೆ ಬಾರಿ ಬೇಲೆ ಬೆಂದಿನಾರು. ಮಾತ್ರ ಎತ್ತು ಇನ್ನು ವಿದ್ಯಾರತ್ನ ಅಂದ ಪನ್ಪುನಂಚಿತ್ತನ ಒಂಜಿ ಮಲ್ಲ ಸಂಸ್ಥೆಯನ್ನು ದೇರ್ಲ ಕಟ್ಟೆದ ಪರಿಸರಡು ಕಟ್ಟಿದು ಎತ್ತೋ ಜೋಕ್ಲೆಗೆ ಇನ್ನು ವಿದ್ಯಾದಾನ ಮಲ್ತೊಂದುಲ್ಲೇರು. ಮಲ್ಲ ಪೆರ್ಮೆಂಚಿನ ಅಂದಕೆಂಡ ರತ್ನೋತ್ಸವ ಅಂದ ಪನ್ಪುನ ಒಂಜಿ ಬಾರಿ ಮಲ್ಲ ಪೊರ್ಲುದ ಪರ್ಬೋಣು ಮಲ್ಪೇರಾರು ರತ್ನೋತ್ಸವ ಅಂದ್ ಅಲ್ಪ ಎಡ್ಡೆ ಒಂಜಿ ಸಾಂಸ್ಕೃತಿಕವಾಯಿನ ಕಾರ್ಯಕ್ರಮ ಜೋಕ್ಲಿನ ಬಾರಿ ಪೊರ್ಲುಡಲ್ಪ ತಯಾರು ಮಲ್ಪೇರು. ನಮ್ಮ ಯಕ್ಷಗಾನಗಂತೂ ಮಲ್ಲ ಪ್ರೋತ್ಸಾಹ ಉಂಡು ಅರ್ನ ಸಂಸ್ಥೆಡಿ ಯಕ್ಷಗಾನ ಜೋಕ್ಲು ಕಲ್ಪೇರು. ನಮ್ಮ ಕೃಷ್ಣ ಪಣ್ಣೆ ಅಲ್ಪ ಗುರುಕುಲಾದ ಯಕ್ಷಗಾನನು ಕಲ್ಪವೇರು ಅಂದ್ ಅರ್ನ ಅಪ್ಪೆನ ಪುದಾರಡು ಆರು ಮಲ್ತನಂಚಿತ್ತನ ವಿದ್ಯಾಸಂಸ್ಥೆ ಇನಿ ಬತ್ತಿ ಬಿನ್ನೆರಾದು ಪಂಡ ಮುರಾಣಿ ದಿಂಚೆ ಪನ್ನಗಯಾನು ಬರ್ಪೆ ಒಂಜಿ ದಿನ ಅಂದು ಪಂತೇರು. ಇನಿ ಸತ್ಯೋಗಾಂಡಲ ಅರೆಗೆ ಅಂಕ್ಲು ಉಪದ್ರ ಕೊರ್ಪುನ ಬುಡ್ಚಿಂದು ಪಂತಿ ಜಾಂಡಾರ್ ಇನಿ ಬತ್ತಿ ಬಿನ್ನೆರಾದ ಎಂಕ್ಲೆ ಬತ್ತೀರಿ ನಿಜವಾಯಿನ ಒಂಜಿ ಪ್ರೀತಿ ಹರಡ ಉಂಡಿ ಎಂಕ್ಲ ಮಿತ್ತ ಪನ್ಪುನ ಸಾರ್ಥಕ ಅಂಡು ಇನಿ ಅರೆಲ್ನ ಈ ಒಂಜಿ ವೇದಿಕೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ರವೀಂದ್ರಣ್ಣನ್. ಗಣೇಶ್ ಕುಂಜತ್ತೂರು ದಯಮಲ್ತದ ಬತ್ತದ ಯಕ್ಷಗಾನ ಕಲಾವಿದರು ಅರೇನು ಪ್ರೀತಿಪೂರ್ವಕವಾದ ಇನ್ನಿತ ಈ ಕಾರ್ಯಕ್ರಮಗೂ ಸ್ವಾಗತ ಮಲ್ಪೋಡು. ಅಂಚೆನೆ ನಮ್ಮೊಟ್ಟುಗೆ ನೀವು ಉಳ್ಳೇರು ಎಂಕಲ್ನ ಭಾರಿ ಆತ್ಮೀಯರು ಇನ್ನಿ ಕೊಡತ್ತು ಸಾಧಾರಣ ಎಂಕ್ಲೆಗೆ ಒಂಜಿ 10-15 ವರ್ಷ ಹೊಡೆದು ಮಿತ್ತದ ಒಡನಾಟ ಎಂ ಚಂದ್ರಶೇಖರಣ್ಣೆ ಭಾರಿ ಮುಟ್ಟದಾರ ನಮ್ಮ ಮೂಲೆ ಕೈತಲೆ ಶ್ರೀ ಶಾರದಾ ಯಕ್ಷಕಲಾ ಕೇಂದ್ರ ಎಂಕುಲು ಮಾತ ಸುರೂಟ್ ಅಲ್ಪ ಪೋದು ಯಕ್ಷಗಾನದ ಪಜ್ಜೆನ ಕಲ್ತನಾರು ಕೃಷ್ಣಪಣ್ಣಿ ಗುರುಕುಲಿನಿ ಉಲ್ಲೇರು ಮೂಲು ಆರಲ್ಪ ಸುರು ಯಕ್ಷಗಾನ ಕಲ್ಪನಗ ಎಂಕುಲು ಮಾತ ಆರಂಭಿಕ ಸದಸ್ಯರಲ್ಪ ಚಂದ್ರಣ್ಣೆ ಏತಮಲ್ಲ ಒಂಜಿ ಹಾರ್ಡ್ ವರ್ಕರ್ ಅಂದು ಬಂಡ ಅತ್ರ ಕಠಿಣ ಪರಿಶ್ರಮ ಮಲ್ತನಾರು ಬಂಡ ಆರ್ನ ಒರಿಯನ ನಿಜವಾದಾಂಡ ಒಂಜಿ ಸಾಮರ್ಥ್ಯಡವು ಭಾರಿ ಪೊರ್ಲುಡೆ ದುಂಬು ಪೋವೊಂದಿತ್ತುಂಡು. ಇನಿ ಆ ಒಂಜಿ ಉರುವದ ಆ ಕಲಾ ಕೇಂದ್ರಡು ಸುಮಾರು 120 ಮಿತ್ತು ಜೋಕುಲು ಅಲ್ಪ ಯಕ್ಷಗಾನ ಕಲ್ತೊಂದುಲ್ಲೇರು. ರಾಕೇಶ್ ರೈ ಅಡ್ಕ ಬತ್ತದ ಅಲ್ಪ ಇನಿ ಯಕ್ಷಗಾನ ಕ್ಲಾಸ್ ಕೊರೊಂದುಲ್ಲೇರು. ಸುಮಾರು ಬ್ಯಾಚ್ ದುಂಬು ಪೋಂಡು ಅಲ್ಪ ಮಸ್ತ್ ಜನ ಪ್ರವೃತ್ತಿ ವೃತ್ತಿ ಕಲಾವಿದರಾಯಿರು. ಎಂಕ್ಲೆ ಪೆರ್ಮೆಂಡ್ ಎಂಕ್ಲ ಸಂಸ್ಥೆದ ಬಗ್ಗೆ ಪಣ್ಣಗ ಸಂದೇಶ್ ಮಂದಾರ ಆದಿಪ್ಪು, ಸಂದೀಪ್ ತೋಟ ಆದಿಪ್ಪು ಮುಕುಲು ಪೂರ ಎಂಕ್ಲ ಉರ್ವಷ್ಟೂರ್ದ ಗರಂಡಿಡ್ ಕಲ್ತದ ಬತ್ತನ ಒಂಜಿ ವಿದ್ಯಾರ್ಥಿಲು ಅಣ್ಣೆರೆ. ಇನಿ ಅಕ್ಲು ಮಾತ ಎಡ್ಡೆ ಕಲಾವಿದರಾದುಲ್ಲೇರು. ಆತ ಮಾತ್ರ ಇತ್ತು ಮಸ್ತ್ ಜೋಕುಲಿನಿ ಅಲ್ಪ ತಯಾರಾವೊಂದುಲ್ಲೇರು. ಅರೆ ಅರೆಗ್ ದಿಂಜ ಕಷ್ಟ ಕೊರ್ಪುನ ಬೊಡ್ಚಿ ದಯಪಂಡ ಅಕ್ಲು ಮಾತ ಉದ್ಯಮ ಕ್ಷೇತ್ರಡು ಇತ್ತಿನ ಅಕ್ಲು ಅಂಡ ಅರ ಕೋಡೆ ಫೋನ್ ಮಂತ ಪನ್ನಾಗ ಇಂಕ ಭಾರಿ ಬೇಜಾರಂಡ್. ಆರ್ ಇನಿ ಆರಾದೆ ಮಸ್ತ್ ಒತ್ತಡ ಇತ್ತುಂಡಲ ಇನ್ನಿದ ಈ ಕಾರ್ಯಕ್ರಮಕ್ಕೆ ಬತ್ತೇರು ಮಾತ್ರ ಎತ್ತು ಈ ಪೊರ್ಲುಡು ಎಂಕ್ಲನ ಈ ಕಾರ್ಯಕ್ರಮಡು ಬತ್ತದು ಓಲಗಾತೇರು. ಎಂ ಚಂದ್ರಶೇಖರ್ ಮೇರೆಗೆ ಪ್ರೀತಿಪೂರ್ವಕವೈನ ಸ್ವಾಗತ. ಸುಧಾಕರ್ ಶೆಟ್ಟಿ ಬತ್ತದು ಅರೇನು ಪ್ರೀತಿಪೂರ್ವಕವಾದ ಈ ವೇದಿಕೆಡರೇನು ಸ್ವಾಗತ ಮಲ್ಪೊಡುಂದು ಕೇಳೊಂದುಲ್ಲೆ. ನಮ್ಮೊಟ್ಟುಗು ನಮ್ಮರೆ ಐನ ನಿಟ್ಟೆ ಶಶಿಧರ ಶೆಟ್ಟರು ಉಳ್ಳೇರು. ನಮ್ಮೊಟ್ಟುಗು ಪ್ರತಿದಿನಲ ಪುನರ್ ಎಂಕ್ಲೆಗ್ ಪ್ರತಿದಿನಲ ಉಪಹಾರದ ವ್ಯವಸ್ಥೆ ಆವಡ್ದಂಡ ಅರಡ ಪಂಡ ಪೊರ್ಲುದ ವ್ಯವಸ್ಥೆ ಅದು ಎಂಕ್ಲೆಗೆ ತಿಕ್ಕೊಂಡು. ಆತ ಮಾತ್ರ ಇತ್ತು ಸುರೂರ್ದ ಅಕೇರಿ ಮುಟ್ಟ ಬತ್ತದು ದಾದ ಆವಡು ನೆನಡ್ದು ಎಂಚಿನ ಆವಡು ಪಂಡದು ಅರ ಕೇಣುನ ಆ ಸೌಜನ್ಯತೆ ಆ ಸರಳವಾಯಿನಂಚಿತ್ತನ ಒಂಜಿ ವ್ಯಕ್ತಿತ್ವ ಇನಿ ಈ ಅಕಾಡೆಮಿದ ಮಲ್ಲ ಒಂಜಿ ಸಂಪತ್ತವು. ದಯಪಂಡ ಅಧ್ಯಕ್ಷರು ಈತ ಪೊರ್ಲುಡು ಈ ಕಾರ್ಯಕ್ರಮಗಳೇನು ಮಾತ ಮಲ್ಪೊಡ್ಡಾರ ಒರಿಯಡ್ದು ಸಾಧ್ಯ ಆಪುಜೆವು. ಪ್ರತಿ ಒಂಜಿ ಅಕ್ಲನ ತಂಡ ಆ ಒಂಜಿ ಇಡೀ ಒಂಜಿ ಸದಸ್ಯರನಕ್ಲು ಒಟ್ಟುಗಿತ್ತಿದೈನು ಒಂಜಪ್ಪೆ ಜೋಕುಲ್ ಲೆಕ್ಕ ಮಲ್ತದು ಪೋಂದುಲ್ಲೇರು. ಇನಿ ಬನ್ನಗ ನಿಜವಾಯಿನ ಒಂಜಿ ಗುತ್ತುದ ಇಲ್ ನಮ್ಮ ಒಂಜಿ ಮರ್ಯಾದಿದ ಕುಟುಂಬದ ಇಲ್ಲಿ ಆ ಕುಟುಂಬದ ಇಲ್ಲೆಡೆ ಬನ್ನಗ ಇಂಚಿನ ಅನುಭವ ಪಂಡವು ಮೂಲ ಆ ಒಡ್ಡ ಇಕ್ ಕಾರಣ ಈ ಮಾತಾ ಸದಸ್ಯರನಕ್ಲು ಖಂಡಿತವಾದ ಅಕ್ಲೆಗೆ ಮಸ್ತ್ ಯಾನ್ ಅಭಾರಿಯಾದುಲ್ಲೆ. ಇನಿ ನಮ್ಮೊಟ್ಟುಗುಪ್ಪುನ ನಿಟ್ಟೆ ಶಶಿಧರ ಶೆಟ್ರೇನು ಪ್ರೀತಿಪೂರ್ವಕವಾದ ಇನಿ ಯಾನ್ ಸ್ವಾಗತ ಮಲ್ತೊಂದುಲ್ಲೆ. ಅರೆಗೆ ಹರಿಶ್ಚಂದ್ರ ನಾಯಕಿರು ಬತ್ತದು ಅರೆಗೆ ಬಚ್ಚಿರೆ ಬಜ್ಜೆ ಇಂಚಿನ ಪುಸ್ತಕ ಕೊರದು ಅರಿನ ಸ್ವಾಗತ ಮಲ್ಪೋಡು. ನಮ್ಮೊಟ್ಟುಗು ನಾಗೇಶ್ ಕುಲಾಲ್ರುಲ್ಲೇರು ಮುರ ನೀಡಿದ ಬೊಕ್ಕ ಅರಿನ ನಮ್ಮ ತೂ ಒಂದೇ ಉಲ್ಲ ಅರು ಎಂ ಸಿ ಮಲ್ತದೇರಿ ಧನ್ಯವಾದ. ಹತ್ತು ನಾಡ ಮುಲ್ಪ ಬರ್ಪಣಕ್ಲಿ ವ್ಯವಸ್ಥೆ ಅರ್ಲ ಅಕಾಡೆಮಿದ ಸದಸ್ಯರಾದ ನಮ್ಮಾರೆ ಆದ ತುಳುನಾಡ್ದ ಒಂಜಿ ಪೆರ್ಮೆದ ಕಲಾಕುಂಭ ಮಲ್ಲ ತಂಡ ತುಳುನಾಡದ ಸಾಂಸ್ಕೃತಿಕ ಚಟುವಟಿಕೆಯಲ್ಲಿ ಎಂಚಿನ ಉಂಡ ಇನ್ನು ವೇದಿಕೆಡು ಪೊರ್ಲುಡು ನೆಗತ್ತು ತೋಜಾವು ಲೆಕ್ಕ ಮಲ್ಪುನಂಚಿತ್ತನ ಒಂಜಿ ಕೂಟ ಅಧ್ಯಕ್ಷರೇಟ್ ಬಾರಿ ಪೊರ್ಲುಡು ನಿರೂಪಣೆ ಮಲ್ತದು ಲಕ್ಷ ಲಕ್ಷ ಸಂಖ್ಯೆದ ಜನಕುಲ್ನ ಅಭಿಮಾನನು ಪಡೆಯೊಂದೇರು. ಮಲ್ಲ ತುಳುವಪ್ಪನ ಸೇವೆ ಮಲ್ಪುನಾರು ನಮ್ಮ ನಾಗೇಶ್ ಕುಲಾಲ್ರು. ಇನಿ ಓಲಗಾತೀರು ನಮ್ಮೊಟ್ಟುಗುಲ್ಲೇರು ಅರೆಲ್ನ ಪ್ರೀತಿಪೂರ್ವಕವಾದ ಯಾನು ಸ್ವಾಗತ ಮಲ್ತೊಂದುಲ್ಲೆ. ಎಂಕಲ್ನ ಪ್ರೀತಿದ ಕಲಾವಿದೇರು ಕೇಶವಾಚಾರ್ಯ ಕಿನ್ಯ ಮೇರು ಬತ್ತದು ಅರೆಗೆ ಸ್ವಾಗತ ಮಲ್ಪೋಡು. ಇನಿ ನಮ್ಮೊಟ್ಟುಗು ಚೇತಕ್ ಪೂಜಾರ್ಲುಲ್ಲೇರು. ಆರ್ಲ ತುಳು ಅಕಾಡೆಮಿದ ವಾ ಕಾರ್ಯಕ್ರಮ ಇತ್ತಂಡಲ್ಲ ಏಪಲ ತೂಪುನಂಚಿನ ಒಂಜಿ ಮೋನೆ ಚೇತಕ ಪೂಜಾರ್ಲು ಇಜ್ಜಂದೆ ಎಂಕ್ಲೆಗ್ ತುಳು ಅಕಾಡೆಮಿದ ಕಲ್ಪನೆನೇ ಬರ್ಪುಚಿ ಆತ ಒಂಜಿ ಮುಲ್ಪ ಸಕ್ರಿಯವಾದ ಉಪ್ಪುನಾರು. ಸ್ವತಃ ಆರ್ಲೊಂಜಿ ಕಲಾವಿದೆ ಮಾತ್ರ ಕಲಾ ಪ್ರೋತ್ಸಾಹಕ್ಕೆ ಎಡೆಡ್ಡೆ ಕಾರ್ಯಕ್ರಮವನ್ನು ಸಂಘಟನೆ ಮಲ್ಪುನಲ್ಪ ಒತ್ತು ಕೊರ್ಪುನಾರು. ಇನಿ ಆರೆಲ್ನ ಎಂಕಲು ಒಲಗ ಚಾವಡಿಡು ಒಲಗ ಆವಡೊಂದು ಕೆನ್ನಗ ಬಾರಿ ಒತ್ತಾಯಡು ಬಂಗೋಡು ಬತ್ತದು ಕುಲುದೇರು ದಯಪಂಡಾರು ಎನ್ನ ಇಲ್ಲಿದಾರು ಯಾನ್ ಇಲ್ಲಿಡೆ ಇತ್ತದು ಕುಲ್ಲೋಡುಂದು ಇಜ್ಜಿಂದು ಬಣ್ಣಾರು. ಇನಿ ಎಂಕಲ್ನ ಒತ್ತಾಯಡು ಆತ ಮಾತ್ರ ಇತ್ತು ಪ್ರೀತಿಡು ಇನಿ ಒಲಗಾತೇರು ಅರೆಗ್ಲ ಪ್ರೀತಿಪೂರ್ವಕವೈನ ಸ್ವಾಗತ. ದೇವಿ ಪ್ರಸಾದ್ ಆಳ್ವೇರು ಅರೆಗೆ ಸ್ವಾಗತ ಮಲ್ಪೋಡು. ಬಹುಶಃ ಇನ್ಯಾನು ಮಸ್ತ್ ಅರೆ ಇಂಕಲ್ನ ಅರೆ ಗಡಿ ಬಿಡಿದಲ್ಲ ನಿಧಾನೋಡು ಬನ್ಕ ಇಂಕಲು ಸುರುಟು ನೆನಪು ಮಲ್ಪಡೇನೆ ಇಂಕಲ್ನ ಅಕಾಡೆಮಿದ ಮಾತಾ ನಮ್ಮ ನಮ್ಮ ಕೆಲಸ ಮಲ್ಪುನ ಪ್ರತಿ ಒರಿಯಲ್ನ ದಯಪಂಡ ಮೂಲಿತ್ತನಕ್ಲು ಎಂಕ್ಲೆಗ್ ಮರத்து ಪೋಂಡಲ್ಲ ಅಕ್ಲು ನೆನಪು ಅಂತದ್ದು ಎಲ್ಲೆಗೆ ದಾದ ಆವಡು ಎಂಚಿನ ಆವಡು ಕೇಂಡಿದು ಅಕ್ಕನಕ್ಲಕ್ಲ ಪುದರಿ ಸುಕನ್ಯಾ ಬೊಕ್ಕ ಸೌಮಿತ ಅಕಲು ಇರುವೆರು ಅಂಚನೆ ನಮ್ಮ ಯೋಗಿ ಶೆಟ್ರು ಅಡಿಗೆ ಮಲ್ಪುನಾರ್ ನಮ್ಮ ಪೂರ್ಣಿಮಕ್ಕ ಅಂದು ಮುಕುಲು ಮಾತಿರಲ ಒಂಜಿ ಬಗೆಟ್ ಯಾನ ಅವೇ ಪನ್ಲೆಕ ಕುಟುಂಬದ ಎಲ್ಲೆಡೆ ವನ್ನಗ ಇಂಚ ನಂಗೆ ಒಂಜಿ ಆ ಪ್ರೀತಿ ಉಂಡು ಐನು ಪೂರ ಕೊರ್ದು ಒಂಜಿ ಕಾರ್ಯಕ್ರಮ ಈತ ಪೊರ್ಲ ಏರಕ್ಲು ಪೂರೆರ್ಲ ಕಾರಣ ಆತೇರು ಅಕ್ಲೆಗ್ಲೆ ಈ ಪೊರ್ತುಡು ಯಾನು ಮಸ್ತ್ ಆಭಾರಿ ಆವೊಂದುಲ್ಲೆ. ಅಂಚನೆ ನಮ್ಮ ಮಲ್ಲಿಕಕ್ಕೆ ಅಂತೂ ಯಾಪಲ ಸುರೂ ಬರ್ಪಣೆ ಮುಲ್ಪ ಸದಸ್ಯ ಸಂಚಾಲಕಿರು ಮೂಲ ಇತ್ತದು ಎಲ್ಲ ಎಂಚಿನ ದಾನೆಂದು ಇಂಕ್ಲಿಗೆ ಐನು ಪೂರ್ವ ತಯಾರಿ ಮಂತದ್ದು ಕಾರ್ಯಕ್ರಮ ಪೊರ್ಲ ಹೊಡೆದಾಂಡ ಅರ್ನ ಮಲ್ಲ ಒಂಜಿ ಕೊಡುಗೆ ಉಂಡು. ಎಡ್ಡೆ ಪೊರ್ಲುದ ಪಾತೆರ ತುಳು ಭಾಷೆದ ಈ ಒಂಜಿ ಸಭೆದ ನಿರೂಪಣೆ ಮಲ್ಪುನಲ್ಪ ಅರ್ನ ಮಲ್ಲ ಸೇವೆನು ಕೊರ್ತೀರಿ. ಅರೆಲ್ಲ ಈ ಪೊರ್ತುಡಿ ಎಂಕಲು ಹೃತ್ಪೂರ್ವಕವಾದ ಅಭಿನಂದನೆ ಮಲ್ತೊಂದುಲ್ಲ. ಅಂಚನೆ ಇನಿ ವೇದಿಕೆಡು ಪುನಾರು ನಮ್ಮ ಯಶುಪ ಕಳೇರು ಅರೇನು ಸಭಾ ಮರ್ಯಾದೆ ಈ ಪ್ರಕಾರವಾದ ಇನ್ಯಾರು ವೇದಿಕೆ ಇತ್ತೆರಡಲ್ಲ ನಮ್ಮಾರೆ ಅರ್ನ ತರೇಟು ಇತ್ತೆಲ್ಲ ಸುಮಾರು ವಿಷಯಗಳು ತಿರುಗೋಂದಿಪ್ಪು ಇಂಚ ದಾದ ದಾನೆ ಅಂದ್ ಪಂಡ ಎಲ್ಲ ಬೇಲೆತ್ತು ನೇತ ಪಿರಾವುಡು ಮಲ್ಲ ಬೆರಿತಾಂಗಾದ ಎಂಕ್ಲೆಗ್ ಉಂತುನಾರು ಪಕಳೇರು ಅರೆಲ್ನ ಪ್ರೀತಿಪೂರ್ವಕವಾದಿ ಸಭೆಗೆ ನೀನಿ ಮುಗಿತನದಲ್ಲಿ ಸ್ವಾಗತ ಮಲ್ತೊಂದುಲ್ಲೆ. ಅರೆಗೆ ಅಶ್ವತ್ಥ ಮಂಜನಾಡಿ ಬತ್ತದು ಅರೆಲ್ನ ಎದುಕೋನುಡು ವೇದಿಕೆಗೆ. ಅಂಚನೆ ಇನಿತ ಮಲ್ಲ ಗದ್ದಿಗೇಡು ಗುರ್ಕಾರ್ಮೆದ ಸ್ಥಾನಡು ಕುಲ್ಲುನಾರು ನಮ್ಮ ಅಧ್ಯಕ್ಷರು. ಅರಡನೆ ಪನ್ನಗ ಸುರೂಟಿ ಏಪಲ ಸಭಾ ಸಂಪ್ರದಾಯಡು ಅಧ್ಯಕ್ಷರಿಗೆ ಸುರೂತ ಮಣೆ ಅಂಡ ಮೂಲಾರ್ನ ಸುರೂತ ಪುದ್ ಆರ್ನ ಉಲ್ಲೇಖ ಮಲ್ತದು ದಯಪಂಡ ಎನ್ನಲೆ ಎನ್ ನಮ್ಮನೆ ಒಂಜಿ ಕಲ್ಪನೆ ಇಡು ದಯಪಂಡ ಆ ಭದ್ರವಾಯಿನ ಜಾಗ ಅಂದ ಕೇಂಡವ ಅಧ್ಯಕ್ಷರು ನಂಚಾದು ಆ ಸ್ಥಾನದ ಗೌರವ ಅರೆ ಪನ್ಲೆಕ ಏನನು ಅಕೇರಿಗೆ ಸ್ವಾಗತ ಮಲ್ಪೊಡುಂದಾರ್ನ ಸೂಚನೆ ಅಂಚಾದಿ ಅಂದಲ್ಲ ತತ್ತದು ಇನ್ಯಾರೇನು ಅಕೇರಿಗೆ ಪುಣೆ ತಾರನ ಸೂಚನೆ ಪ್ರಕಾರ ಏನು ಅಕೇರಿಗೆ ಪುಣೆ ಜಿಂದಾಂಡ ಅಧ್ಯಕ್ಷ ಸ್ಥಾನ ಏಪಲ ಮಲ್ಲವು ಇನಿ ಅರೆಗೆ ಏತ್ತು ಸೊಲ್ಮೆ ಸಂದಾಂಡಲ ಕಮ್ಮಿಯೇನು ಸತ್ಯ ಪ್ರಮಾಣ ಗಾಂಡಲ ದಯಪಂಡ ಆತ ಪ್ರೀತಿಡು ಆತ ಮೋಕೆಡು ನಿಷ್ಕಲ್ಮಶವಾಯಿನ ದೈವದ ಕೊಡಿಯರಿಟ್ಟು ಚಾಕಿರಿ ಮನ್ಪುನಂಚಿತ್ತನ ಒಂಜಿ ನರಮಾಣಿ ಇನಿ ಈತ ಮಲ್ಲ ವೇದಿಕೆಡು ಈತ ಮಲ್ಲ ಗದ್ದಿಗೆಡಾರು ಕುಲ್ಲೊಡು ದಂಡ ಐಕ ಕಾರಣ ಆರ್ನ ಬೆನ್ಪಾಟಿಗೆ ಆರ್ನವಾಯಿನ ಕೆಲಸ ಬಜೀ ಖಾಲಿ ಬಾಯಿಡು ಪಾತೆರ್ನ ಮಾತ್ರೆ ಜನಕುಲು ನಮ್ಮಂಚಿ ಒತ್ತುದು ಬರ್ಪುಜೇರಿ ನಮ್ಮನ್ನು ಒತ್ತು ನೋಡು ದಾಂಡ ನಮ್ಮ ತ್ರಿಕರಣಪೂರ್ವಕವಾಯಿನ ಮಲ್ಲ ಭಾಷೆಡು ಪನ್ಪುಂಡ ಕಾಯೇನ ವಾಚಾ ಮನಸ ಪನ್ಪುನ ಪಾತೆರಾದುಪು ಮನ್ಪುನ ಕೆಲಸ ಆದಿಪ್ಪು ನಡಪುನ ನಡೆ ಆದುಪು ಒಂದು ಮೂಜಿಲ ಒಂಜಾದಿತ್ತನ್ನ ಮಾತ್ರೆ ಒಂಜಿ ನರಮಾನಿ ಸಾರಜನತ ವಿಶ್ವಾಸನು ಪಡೆಯರೆ ಕಾರಣ ಆಪುಂಡು. ಇನಿ ಈ ಮಲ್ಲ ಗದ್ದಿಗೆಡಾರ ಕುಲುದಿರುಂದಾಂಡ ಆ ದೈವದ ಕೊಡಿಯಡಿಟಾರ ಮಲ್ಪುನಂಚಿತ್ತನ ಆರ್ನ ಆ ಸೇವೆದ ನಿಸ್ಪೃಹತೆ ಎಂದು ಪಂಡದು ಎನ್ನ ಸಂತೋಷಡು ಪಡೆಯರೆ ಸಂತೋಷಡು ಪನೊಂದುಲ್ಲೆ. ಆತ ಮಾತ್ರ ಎತ್ತು ಭಾರಿ ಮಲ್ಲ ತುಳುವನಾಡದ ಪುಣ್ಯಕ್ಷೇತ್ರ ಪುಣ್ಯ ಒಂಜಿ ದೈವ ಜಾಗೆ ಪೆರ್ರದ ಬಲವಾಂಡಿ ದೈವ ಇತ್ತನಂಚಿತ್ತನವು ಅಲ್ಪ ಉರಿಬೆಮ್ಮಿರು ಮೂವೇರು ಉಳ್ಳಾಕಲು ಅಲ್ಪ ಪ್ರಧಾನವಾದ ಆರ್ನವಾಯಿನಂಚಿತ್ತನ ಸೇವೆ ಮಲ್ಪುನಾರು ತುಳುವನಾಡದ ಅವೇತೋ ದೈವ ದೇವರನ್ನ ಕೊಡಿಯರಿಟ್ಟು ಸೇವೆ ಮಲ್ಪುನಾರು. ಇನಿ ಈ ಅವಕಾಶನು ಕೊರಿಯರು ಅರೆಗೆ ಆಭಾರಿಯ ಒಂದು ಅರೆಣ್ಣ ಪ್ರೀತಿಪೂರ್ವಕವಾದ ಈ ಸಭೆಗೆ ಯಾನು ಸ್ವಾಗತ ಮಲ್ಪೆ ಅರೆಗೆ ಯಾನೆ ಬಚ್ಚಿರೆ ಬಜ್ಜಿ ಕೊರ್ಪೆ. ಇನಿ ಮಾತ ನಮ್ಮ ವೀಕ್ಷಕ ಬಂಧುಲು ಮಸ್ತ್ ಜನ ಕಮೆಂಟ್ ಬೊಂಬೈ ಹಿಡ್ದು ದುಬೈ ಹಿಡ್ದು ದೂರದ ಊರುಡ್ದು ಮಸ್ತ್ ಜನ ಪಂಡೊಂದುಲಿ ರೆಡ್ಡೆ ಬೇಲೆ ಮಲ್ತಾರೆ ಎಂಕ್ಲನ ಸಪೋರ್ಟ್ ಉಂಡು ನಲ್ಲ ಮುಂದುವರಿಸಾಲೆ ಏರೇರು ಮಾತ ತೂವೊಂದುಲ್ಲಾರ ಅಕ್ಲಿಗೆ ಮಾತೆರೆಗ್ಲ ಪ್ರೀತಿಪೂರ್ವಕವಾಯಿನ ಎನ್ನ ಸೊಲ್ಮೇಲು ಅಭಿನಂದನೆಯನ್ನು ಪಂಡೊಂದು ಅಕ್ಲಿನ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸಾದು. ಯಾನು ಒಂಜಿ ಪುದರ್ನ ಮರತ್ತೆ ಭಾರಿ ಅಗತ್ಯದಾರ ನಮ್ಮ ಶೇಖರಣ್ಣೆ ಈತ ಪೊರ್ಲು ಸೌಂಡ್ಸು ನಂಗೆ ಮೂಲು ತಿಕ್ಕೊಡ್ದಾಂಡ ಆರು ಕಾರಣ ಐಕ್ ಆರು ಸುರುತಾನೆ ಯಾರು ಎಂಕ್ ನಿಜವಾದಂಡೆ ಬೇತೇರೆಲ್ಲ ಕೋಪ ಅಂತದಿರು ಎಂಕ್ಲು ಬಣ್ಣ ಪನಿ ತಡ ಅಂಡು 3.5 ಗಂಟೆಗೆ ಎಂಕ್ಲು ಬರ್ಪ ಅಂಡದು 4:30 ಆಯ್ತು ನಾನು 1 ಗಂಟೆ ಕಾತುಗುಳುದು ದಾಲಾ ಒಂಜಿ ಪಿಸಿರದಂತೆ ಆ ಕಾರ್ಯಕ್ರಮ ಇನಿ ಮುಟ್ಟ ಒಂಜೇ ಒಂಜಿ ವ್ಯತ್ಯಾಸದ ಅಂತ ಲೆಕ್ಕ ಪೊರ್ಲುದ ಸೌಂಡ್ಸನ್ನು ಕೊಡ್ತೇರಿ ಶೇಖರಣ್ಣೆ ಅರೆಗ್ಲ ಪ್ರೀತಿಪೂರ್ವಕವಾಯಿನ ಅಭಿನಂದನೆ ಮಂತೊಂದು. ಸರಿ ಇಡಗೆನ್ನ ಸ್ವಾಗತ ಅಂಚನೆಯನ್ನು ಪ್ರಾಸ್ತಾವಿಕನು ಮುಗಿಪುವೆ ಏಕೆ ಮುಗಿತನ ಚುಟ್ಟಿದೀಪೆ ದುಮ್ಮುದ ಕಾರ್ಯಕ್ರಮಕ್ಕೆ ಅನುಕೊರಪೆ. ಶ್ರೀತ ಸದಾಶಿವ ಅಳೂರು ಪನ್ಪುನಾಥ್ ಪಂಡೇರು ನಮ್ಮ ಕಾರ್ಯಕ್ರಮ ದುಂಬೊತ್ತೋಡು ಇನಿ ಅಕೇರಿದ ದಿನ ಐನೇ ದಾತ್ರ ಅರುಂತ ಹೆಚ್ಚ ಸ್ವಾಗತ ಪೊರ್ಲುಡೆ ಮಲ್ತೇರು ಮಾತೆರ್ನ ಮಲ್ಪೊಡು ಐನೇ ಕರ್ತವ್ಯ ಬಂದುಲೆ ಇತ್ತೆ ಸಮಾರೋಪ ಲೇಸದ ತುಡರ್ ಅರ್ಲಾವನ ಪೊರ್ತು ದಯಮಲ್ತದ ನಮ್ಮ ಬಿನ್ನೆರ್ ನಕ್ಲು ಐನ ನಡಪುಡಾದ ಕೊರಡು ಪಂದಕ್ಕೆ ನೊಂದುಲ್ಲೆ ಬಾಸ್ಯದ ಬುಲೆಚ್ಚಿಲಿಗೆ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಶ್ರೀ ದುರ್ಗಾ ಸೇವಾ ಸಮಿತಿ ತಲಪಾಡಿ ಅಂಚನೆ ನಮ್ಮ ಟಿವಿ ಒಟ್ಟು ಸೇರಿಗಿಡು ಸೋನುಡೊಂಜಿ ಯಕ್ಷಮಿನದನದ ಸಮಾರೋಪದ ಲೇಸುಡ್ಲ ನನಾಲಾತಿ ಯಕ್ಷಗಾನ ವೇದಿಕೆ ಯಕ್ಷಗಾನಗೂ ವೇದಿಕೆ ನಮ್ಮ ತುಳು ಅಕಾಡೆಮಿದ ಆದುಪ್ಪುಡು ಪಂದು ಪಂಡೊಂದು ಆ ನಿಲಿಟ್ಟು ತುಳು ಬುಲೆವರ ಕಾರಣ ಆವೋಡು ಪನ್ಪನಂಚಿತನ ಆ ಒಂಜಿ ಪ್ರಾರ್ಥನೆ ದೇವರ ನಟ್ಟೊಂದುಲ್ಲ ಬಂದುಲೆ. ತುಳು ಭಾಷೆಗೆ ಬೋಡಾದ ಬೆನ್ಪುನಂಚಿತನ ನಮ್ಮ ಅಕಾಡೆಮಿ ಯಕ್ಷಗಾನ ನಾಟಕ ಮಂದಾರ ರಾಮಾಯಣದಂಚಿನ ಕಾರ್ಯಕ್ರಮ ಭಜನಾ ಕಾರ್ಯಕ್ರಮ ಒಟ್ಟಾರೆ ತುಳು ಭಾಷೆ ನಮ್ಮ ಎನ್ನಿನಾತ್ ಬೇಗೊಡು ಅವು ಒವು ಮರ್ಯಾದೆ ತಿಕ್ಕೋಡ ಆ ಮರ್ಯಾದೆನ ದೆತ್ತೊನ್ಲೆಕ್ಕ ಆವೋಡು ಪನ್ಪುನಂಚಿತನ ಅಂಗದಿ ಒಂದು ನಮ್ಮ ಮಲ್ತೊಂದಿಪ್ಪನ ಕಾರ್ಯಕ್ರಮ ಬಂದುಲೆ 7 ದಿನದ ಕಾರ್ಯಕ್ರಮ ಆವೋಡ್ನ ಅಂಡ ಶ್ರೀ ದುರ್ಗಾ ಸೇವಾ ಸಮಿತಿದ ಮಾತೆರ್ಲ ಮುಖ್ಯವಾದ ನಮ್ಮ ಸದಾಶಿವ ಆಳರು ಏತ್ ಬೆಂತೆರು ಪನ್ಪುನ ನಮ್ಮ ತೆರಿದ ತೂತ ತೆರಿದ ಅಂಚಾದಿಪ್ಪುನಗ ಅರೆನೂವರ ಚಾವಡಿಗೆ ಲೆಪ್ಪೊಡು ಪನ್ಪುನಂಚಿತನ ಆಸೆ ಎಂಕಲ್ನ ತೂವರೆ ಜವನಿ ಆಂಡ ಪರ ತರೆ ತಾತ್ ಮಲ್ಲ ಮಂಡೆ ಅವು ವಿದ್ವತ್ತದ ವಿಷಯ ಯಕ್ಷಗಾನದ ಆ ನಿಲೆಟ್ಟು ಪನೊಂದುಲ್ಲೆ ಮಾತ್ರ ತೋರಿ ಸಂಘಟಕೆ ಎಡ್ಡೆ ಸಂಘಟಕೆ ಪನ್ಪುನೇನು ತೋಜ್ಪು ಐನಿ ಈ 7 ದಿನದ ಕಾರ್ಯಕ್ರಮ ಮಲ್ಪುನೆಟ್ಟಿ ಆನ್ ತುಯಿನಿ ಎಂದು ಅಂಚಾದಿಪ್ಪುನಗ ಅರೆನೊಂಜಿ ಎಲ್ಲಿಯ ಮಟ್ಟಿಗೆ ಮರ್ಯಾದೆ ಮಲ್ಪುನಂಚತನ ಕಾರ್ಯಕ್ರಮ ನಮ್ಮ ಅಕಾಡೆಮಿದ ಗುರ್ಕಾರ್ ಆರ್ನ ಬಗೆಟ್ ಪೊರ್ಲುಡೆ ರಡ್ಡು ಪಾತೆರ ಬಾಮಿಡು ಪಂದು ಬಿನ್ನಯ ಮಲ್ತಂದ್ರೆ ಸದಾಶಿವಣ್ಣ ಇರು ಖಂಡಿತನ ಚಾವಡಿಗೆ ಬರೋಡು ಈ ಎಂಕಲು ದೀತನ ಈ ಮಣಿಟ್ಟು ಕುಲ್ಲೋಡು ಸಮ್ಮನದ ಮನೆ ಪನ್ಪುಜ ದಾಯಿಪಂಡ ಎಲ್ಲಿಯ ಮಟ್ಟಿಗೆ ಮಲ್ತೊಂದಿಪ್ಪುನಂಚತನ ಒಂಜಿ ಮರ್ಯಾದೆ ಪಂದು ಪಣಂದುಲ್ಲ ದಯಮಲ್ತದ ಸದಾಶಿವ ಆಳ್ವೇರು ಮಾತ ಬಿನ್ನೆರ್ನಕ್ಲೇನು ಕುಲ್ಲ ಇರು ಅಂಚೆ ಇನಿ ಇರೇನು ಎಂಕುಲು ಕುಲ್ಲ ಒಂದುಲ್ಲ ಇತ್ತೆ ಮಾತ ನೆಕ್ ದುಂಬತ್ತ ಆರು ಯಕ್ಷಗಾನ ತಾಳಮದ್ಲಿಗೆ ಸಂಬಂಧಪಟ್ಟಿಲೆಕ್ಕ ಮಾತೆರಿಗ್ಲ ಏತ್ ಅರ್ಥ ಪಂಡ್ರೆ ಸಾಧ್ಯತೆ ಉಂಡ ನಂಗೆ ಮಾತ ನಮ್ಮ ಮಾತ ಅಂಗಿತ್ತನಕ್ಲು ಅರ್ಬಿತ್ತನಕ್ಲು ತುಳುವ ನಾಡದ ಮಾತೆರಿಗಳ ಯಕ್ಷಗಾನದ ವೇದಿಕೆಗೆ ಹೊರ ಪೋಡು ಪನ್ಪುನ ಏಸಪಾಡೋರು ಪನ್ಪುನ ಚಿತ್ರ ಅಂಗಿಪ್ಪುಂಡು ಐತ ಒಟ್ಟೊಟ್ಟಿಗೆ ತಾಳಮದ್ಲದ ಅರ್ಥಪಾತ್ರೆಡು ಪನ್ಪುನ ಚಿತ್ರ ಅಂಗಲ ಉಪ್ಪುಂಡು ಅಂಚಿನ ಮಾತೆರ್ನಲ ಅಂಗ ಪಿರಿತ್ತಿನ ಅಂಚಿತನ ನಮ್ಮ ಸದಾಶಿವಣ್ಣೆ ಬಹುಶಃ ಬಾರಿ ಜೋಕ್ಲಟಿಗಿಡಿ ಯಕ್ಷಗಾನಗು ಬತ್ತಿ ಜೆರಂಡಲ ಬೊಕ್ಕ ಬತ್ತದ ಆರು ಪಡೇನಂಚಿತನ ಪುದರು ಪುಗಾರ್ತೆ ಅಮಲ್ಲ ಪನ್ಪುನ ಜ್ಞಾನ ಈ ಪೊರ್ತುಡು ಪನ್ನೊಂದುಲ್ಲೆ ಅಂಚಿನ ಸದಾಶಿವಣ್ಣೆ ನಮ್ಮ ಈ ಚಾವಡಿಡು ಏನಕ್ಕೆ 7 ದಿನದ ಕಾರ್ಯಕ್ರಮ ಅಮಲ್ತನಂಚಿತನ ಪೆರ್ಮೆ ಆರ್ನ ಒಟ್ಟುಗು ಜವನೇರು ಇತ್ತುದುಪ್ಪೆರು ಆಂಡ ದುಂಬತ್ತ ಬರೋ ಒಂದು ಕಲಾವಿದನ ಪೊಲಬಾದಿಪ್ಪು ಕಲಾವಿದನ ಲೆಪ್ಪುನ ಆಬಗಿಟ್ಟ ಆದಿಪ್ಪು ಮಾತ ದುಂಬೊತ್ತದ ಎಡ್ಡೆ ಕಾರ್ಯಕ್ರಮ ಕೊರ್ನ್ಯಾರು ಬಹುಶಃ ಈ ತೊಂಜಿ ಮಲಮಲ್ಲ ಕಲಾವಿದರನ್ನ ಕೂಡುಪಾಡ್ಯಂಚಿತನ ಕಾರ್ಯಕ್ರಮ ಬಾರಿ ಕಮ್ಮಿ ಪಂದ್ ಪನೊಲಿ ಸದಾಶಿವಣ್ಣಗ ಎಂಕ್ಲ ಪ್ರೀತಿದ ತಮ್ಮನ. ಬಂಧುಲೆ ನಮ್ಮ ಯೋಗ ಭಾಗ್ಯ ಪರಮ ಪೂಜ್ಯ ವಿದ್ವಾನ್ ಕಮಲಾದೇವಿ ಪ್ರಸಾದ ಸರಣ್ಯರು ನಮ್ಮ ಕಾರ್ಯಕ್ರಮಕ್ಕೂ ಸಮಾರೋಪದ ಈ ಚಾವಡಿಗೆ ಬೈದರು ಎಂಕ್ಲಿಗೆ ಪೊರ್ಲುದ ಆಶೀರ್ವಚನದ ಎಂಕ್ಲಿಗೆ ಕಟೀಲ್ ದಪ್ಪಿನ ತುಯಿನಂಚಿತನ ಎಂಕ್ಲೆ ಪುಣ್ಯಭಾವ ಆ ಭಕ್ತಿ ಭಾವ ಅಂಚಿನ ಆರು ಮಲ್ಲ ಕಲಾ ಪ್ರೋತ್ಸಾಹಕ್ಕೆ ಅದು ತೋಜಿದ ಬತ್ತನಾರು ಕಲಾ ಸಂಘಟನೆಲ್ಲ ಪ್ರೋತ್ಸಾಹಲ ಕಲಾವಿದರಿಗೆ ಕಲೆಕ್ ಮಾತ ಅಂಚಿನ ಆರೆಡ್ದು ಇತ್ತೆ ಒಂಜಿ ಆಶೀರ್ವಾದದ ನಿಲೆಟ್ಟು ದೇವರ್ನ ಪ್ರಾರ್ಥನೆ ಎಂಕ್ಲಮಿತ್ತು ಅನು ಏಪಲ ಉಪ್ಪಡು ಅನುಗ್ರಹ ಪನ್ಪನ ನಿಲೆಟ್ಟು ರಡ್ಡು ಪಾತಿರ ಬಾಮಿಯೋಡು ಪಂದು ಬಿನ್ನಯ ಮಲ್ತೊಂದುಲ್ಲೆ ಪರಮ ಪೂಜ್ಯ ವಿದ್ವಾನ್ ಕಮಲಾದೇವಿ ಪ್ರಸಾದ್ ಅಸ್ರಣ್ಣೆರ್ ನಮ್ಮ ದುಂಬು. ತರುಣಶಕಲಬಿಂದೋ ಬಿಭ್ರತಿ ಶುಭ್ರಕಾಂತಿ ಕುಚವರನಮಿತಾಂಗಿ ಸನ್ನಿಷಣ್ಣಾ ನಿಶಾಬ್ದೆ ನಿಜಕರ ಕಮಲೋದ್ಯತ್ ಲೇಖನೀ ಪುಸ್ತಕಶ್ರೀ ಸಕಲ ವಿಭವ ಸಿದ್ಧ್ಯೈ ಪಾತು ವಾಗ್ದೇವತಾನಃ ಭವತಿ ಯದನುಭಾವಾತ್ ಏಡಮುಕೋಪಿ ವಾಗ್ಮಿ ಜಡಮತಿರಪಿ ಜಂತುಃ ಜಾಯತೆ ಪ್ರಾಜ್ಞಮೌಲಿಃ ಸಕಲವಚನಚೇತೋ ದೇವತಾ ಭಾರತೀ ಸಾ ಮಮ ವಚಸಿ ನಿಧತ್ತಾಂ ಸನ್ನಿಧಿಂ ಮಾನಸೇ ಚ. ಎಂಕಲ್ನ ಆರಾಧ್ಯ ದೇವರಾಯಿತು ಕಟೀಲ್ ದೇವರಿಗೆ ನಮಿಸುವ ಮಣ್ಣದ ದೇವರಿಗೆ ನಮಸ್ಕಾರ. ಯಾರು ಯಕ್ಷಗಾನ ಬೆಳೆಬಡು ಅಂತ ಎನ್ನ ಪ್ರಾರ್ಥನೆ. ಒಂಜಿ ಭಾಷೆನ ನಮ್ಮ ಒಂಜಿ ನನ್ನ ಇನ್ನು ಸುರೂತ ಪ್ರಾರ್ಥನೆ ದಾದ ಪಂಡ ಯಕ್ಷಗಾನ ಎಡ್ಡೆ ರೀತಿ ಬೆಳೆಯೋಡು. ಐಕ್ ಆ ಭಾಷೆದ ಶುದ್ಧತೆಯ ಮುಖಾಂತರ ಬೆಳೆನಂದಾಂಡ ಅವು ಯಕ್ಷಗಾನನ ಕೊರ್ಪಿನ ಒಂಜಿ ಮಲ್ಲೋ ಕೊಡುಗೆ ಆಪುಂಡೆ. ದಾಯಪಂಡ ಯಾನೊಂಜಿ ಯಕ್ಷಪ್ರಭಟು ಪೋಸೆತ್ತಿ ಒಂಜಿ ಬರೆದಿತ್ತೆ ಆಟದ ಸಮಯ ಅಂತ. ಈ ಸತ್ಯೊಂಜಿ ಅನ್ನ ಆರ್ಟಿಕಲ್ ಬರೆಯೊಂದಿಲ್ಲ ಆಟದ ಭಾಷೆ ಅಂತ. ಆಟ ಪಣ್ಣದಾಂಡ ಗೊಬ್ಬುನತ್ತು ಯಕ್ಷಗಾನಗೂ ಆಟ ಅಂತ ಪುದಾರಿತ್ತೀನಿ ನಮ್ಮ ನಮ್ಮ ನೆಟ್ ಆಟ ಒಂದೇ ತಿನ್ನಿ ನಮ್ಮ ತುಳುಟು ಆಟ ಅವು ಬೊಕ್ಕ ಯಕ್ಷಗಾನ ಅಂದು ನಮ್ಮ ಈ ನೆಕ್ಕು ಬನ್ನಗ ಈಗ ಪುದಾರ ಕೊರಿಯರು ಯಕ್ಷಗಾನ ಮಸ್ತುಂಡು ನಮ್ಮ ಕರ್ನಾಟಕಡು. ಅಂಚಿತ್ ಮೂಡಲಪ ಯಕ್ಷಗಾನ, ಅಂಚಿತ್ ಇಂಜಿನ ಸಾಂಗ್ಯಾಬಾಳ್ಯ ಸುಮಾರು ಯಕ್ಷಗಾನದ ಉಂಡು. ಅಂಡ ಆಟ ಅಂದು ಪುದಾರುಪಿರಿ ನಮ್ಮ ನೆಕ್ಕು ಮಾತ್ರ. ಅಂಚಿನ ಆಟದ ಭಾಷೆ ಅಂತ ಒಂಜಿ ಏನಲ್ಲ ಎನ್ನೊಂಜಿ ಆರ್ಟಿಕಲ್ ಯಾನಿ ಸತ್ಯ ಬರೆಯೊಂದಿಲ್ಲ. ಯಕ್ಷಗಾನಗೂ ಐತನೆಯಾನ ಒಂಜಿ ಭಾಷೆಂದಿಜ್ಜ ಒಂಜಿ ದೇವನಾಗರಿ ನಮ್ಮ ಸಂಸ್ಕೃತದಕ್ಕ ಸಂಸ್ಕೃತಕ್ಕೆ ಐತನೇ ಒಂಜಿ ಲಿಪಿಯಿಂದಿಜ್ಜಿ ಅವು ಒಯ್ಕಲ ಸೇರುಂಡು ಅಂಚ ಅವು ಭಾಷೆ ದೊಟ್ಟುಗೆ ಸೇರಂಡಲ್ಲ ಸೇರುಂಡು. ಅಂಚೆನೆ ಯಕ್ಷಗಾನಲ ಅಂಚೆನೆ ಅವು ಒಯ್ತೊಟ್ಟು ಸೇರಂಡಲ್ಲ ತನ್ನ ಪ್ರಭಾವವನ್ನು ತೈಪವಂತ ಕೊರ್ಪುಂಡು. ಸಂಸ್ಕೃತ ಭಾಷೆ ತುಲೆ ಸಂಸ್ಕೃತ ಭಾಷೆಗೆ ಲಿಪಿ ಇಜ್ಜಿ ಬೇತ ಲಿಪಿ ತೊಟ್ಟು ಸಂಸ್ಕೃತವನ್ನು ನಮ್ಮ ತೈಪಾದ ಕೊರ್ಪಿನಿ. ತುಳು ಲಿಪಿಲ ಆಪುಂಡು, ದೇವನಾಗರಿ ಲಿಪಿಲ ಆಪುಂಡು, ಒಯ್ಟ್ಲ ಬರೆಯೋಳಿ ಸಂಸ್ಕೃತ ಅದೇ ಶಾರದಾ ಲಿಪಿ ಇಟ್ಲ ಬರೆಯೋಳಿ. ಆಂಡ ಆ ಅವೊಂಜಿ ತನ್ನ ಸ್ವತಂತ್ರತೆಯನ್ನು ಬಿಡ್ತುಚಿ ಸಂಸ್ಕೃತ ಅವು ತನ್ನನ್ನೇ ಆನ ಒಂದು ಚಾಪನು ಲೋಕಮುಖಗೂ ನೀಗಲ ಕೊರೊಂದು. ಸಂಸ್ಕೃತನ ಅದು ಸುಲಭಡು ಕಲ್ಪರೆ ಸುಲಭ ಅಂಡಾಯ್ತು ಅಗಾಧತೆ ಅದ್ಭುತ. ಅವೇನು ನಮ್ಮ ಎಂಚನ ಅಂಚನೆ ಯಕ್ಷಗಾನಲ್ಲ ಅವೇನು ಅವೊಂಜಿ ಸ್ವತಂತ್ರವಾನ ಒಂಜಿ ಕಲೆ. ಆ ಕಲೆ ನಮ್ಮ ಒವು ಭಾಷೆ ಎಡ್ಲ ಅವೇನು ತೊಯ್ಪಾದ ಕೊರೊಲಿ ಅಂಚಿನ ಒಂಜಿ ವಿಶಿಷ್ಟ ಭಾಷೆ. ಅವೇನು ಪ್ರಯತ್ನ ಮಲ್ಪುನ ನಾಯಕಿ ಇರ್ಬೋಡು ಒಂದು ಯಾನಿನ್ನ ಈ ಸತ್ತಿದ ಲೇಖನಡು ಬರುತ್ತೆ. ಪ್ರಯತ್ನ ಮಲ್ಪುನ ಒಂಜಿ ನಾಯಕಿ ಇರ್ಬೋಡು, ಎಡ್ಡೆ ನಾಯಕಿ ಇರ್ಬೋಡು. ಐಕ್ ನಮ್ಮ ಆಳ್ವೇರ ಅಂಚಿನ ಒಂಜಿ ನಾಯಕಿರ್ ತಿಕ್ಕಿಯರಿಂದ ಐಕ್ ಮಲ್ಲ ಕಷ್ಟ ಅಜ್ಜಿ ದಾಯಪಂಡ ಆರು ಸ್ವತಃ ಅರ್ಥಧಾರಿ. ಆರ್ನ ಚಿಂತನ ಮಂಥನ ಪಣ್ಪಿನ ಒಂಜಿ ಪುಸ್ತಕಡ್ ಯಾನು ಮಸ್ತ್ ಆರ್ನ ಚಿಂತನೆ ಅಂತ ತೂತೆ. ದಾದ ಪಂಡ ಒಂಜಿ ಒಂಜಿ ಸಾಧಾರಣವಾನ ಒಂಜಿ ವ್ಯಕ್ತಿ ಅತ್ತಾರು. ಪ್ರತಿ ಒಂಜಿ ಯಕ್ಷಗಾನೋಡು ತನ್ನ ಚಿಂತನೆ ನಿರಂತರ ಅಧ್ಯಯನ ಉಂಡೈಟು. ಅಧ್ಯಯನ ತನ್ನ ಮಾತ್ರ ಯಕ್ಷಗಾನ ಬೆಳೆಪುಣಿ ಯಕ್ಷಗಾನ ನಂಗೆ ಕಲ್ಪ ಅವನು. ಯಾನ್ ಮುರಾಣಿ ಲೇಖನ ಬರನ ಬರತ್ತೆ ಅಂಜನ ಬಂಡ ಯಕ್ಷಗಾನೋಡು ಕುಣಿಸುವವನೂ ಶಿಕ್ಷಕನಲ್ಲ, ಕುಣಿಯುವವನೂ ಶಿಕ್ಷಕನಲ್ಲ, ಪ್ರೇಕ್ಷಕನೂ ಶಿಕ್ಷಕನಲ್ಲ, ಆದರೆ ಯಕ್ಷಗಾನ ಒಂದು ಶಿಕ್ಷಕ ಅಂತ ಅಂಜೆ ಬರತ್ತೆ. ಯಕ್ಷಗಾನ ಒಂದು ಶಿಕ್ಷಕ. ಅವು ನಂಗೆ ಶಿಕ್ಷಣ ಕೊರೊಂದು ನಿರಂತರ ಕೊರೊಂದು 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 ಪೋಪುಂಡು. ಯಾನಾಯ್ಕ ಮುರಾಣಿ ಕತ್ತಲ್ ಸರ್ ಉಪ್ಪುಣಗನೆ ಪಂತೆ ಎನ್ನನು ಯಾನ ಸಂಸ್ಕೃತ ಕಲ್ತದ್ದು ಸರಿಯಾದ ಪಾತೇರೋಡು ಹೆಂಗೆ ಕಲ್ಪ ಏನಂಜಿ ಒಂಜಿ ಕಲೆ ತಂಡೋ ಯಕ್ಷಗಾನ ಯಾನ್ ಇನಿ ಗೀತ ಪಾತೇರ್ಪೆಂದಾಂಡೋ ಯಕ್ಷಗಾನ ಕಾರಣ ಯಾನೊಂಜಿ ಅರ್ಥಧಾರಿಯಾದ ಪಾ ಬತ್ತಿ ಬೊಕ್ಕನೆ ಎಂಕ್ ಸಂಸ್ಕೃತದ ಒಂಜಿ ಎಂಚ ಅವೇನು ಬಳಸಾವಡು ವೆಯ್ಟೆ ಅವೇನು ಅವಿತ್ತ ಒಂಜಿ ಒಂದೇನು ಕೊರಡು ಪಣ್ಪಿನ ಒಂಜಿ ಎಡ್ಡ ರೀತಿದ ಒಂಜಿ ಸಂಸ್ಕೃತಿ ತಿಕ್ಕಿನ ಯಕ್ಷಗಾನೋಡು. ಆಯ್ತಾ ಅವರ ಯಾ ಸುರೂತ ಪ್ರಾರ್ಥನೆ ಯಕ್ಷಗಾನ ಬೆಳೆಯೋಡು. ದಯಪಂಡ ಹೊಸ ಹೊಸ ಪಿಂಜಿನ ಪ್ರಯೋಗಗಳು ತುಳು ಭಾಷೆಡು ತುಳು ಭಾಷೆಡ ಪ್ರಯೋಗ ಮಲ್ಪಣ ದಾಂಡ ನಂಗೆ ಏನು ಮನ ಈ ಸತಿ ಈ ಸತಿ ಬರೆಪನಡು ಬರುತ್ತೆ ಎಂಚ ಪಣ್ಣ ದಾಂಡ ರಾಮೆ ಅಮ್ಮೇರ್ನ ಪಾತೆರ ಬರಿಪರಗೋಸ್ಕರ ಕಾಡುಗು ಬತ್ತೆ ಇತ್ತು ಪಣ್ಣಗ ಪಂಪಣ ನೆಟ್ಲ ನಮ್ಮ ರಾಮೆ ವನವಾಸಕ್ಕೂ ಬತ್ತೆ ಪಣ್ಣಗ ಲೈಟ್ ಆಯ್ತು ಆಯ್ತು ತೂಕ ಹೆಚ್ಚ ಹೇಪ ಆ ಸಂಸ್ಕೃತ ಶಬ್ದನು ಬಳಸೋ ಒಂದು ಒಂಜಿ ಭಾಷೆಯನ್ನು ಬೆಳೆಸೋಡು. ಕನ್ನಡ ಅಂಚೆನೇ ಬೆಳಿತೀನಿ ತುಲೆ ಸಂಸ್ಕೃತನ ಬಳಸೋ ಒಂದು ಕನ್ನಡ ಬೆಳೆ ಒಂದು ಗೋತೀನಿ. ಇನ್ನೀಗ ಕನ್ನಡ ಮಲ್ಲ ಭಾಷೆ ಅದು ತೋಜು ಎಂಚ ಪಣ್ಣಂತಾನ ಸಂಸ್ಕೃತದ ಮಿಶ್ರವಾನ ಕನ್ನಡ ಅಂಚೆನೆ ಸಂಸ್ಕೃತ ಮಿಶ್ರವಾನ ತುಳು ಯಕ್ಷಗಾನಡು ತೋಜಿ ಬರೋ ಪ್ರತಿಯೊರ್ರನ ಬಾಯಿಡ್ಲ ಆ ತುಳು ಸಂಸ್ಕೃತ ಮಿಶ್ರವಾದ ಪೋಡು ಅಪನ ಕೈಕ್ಲ ಒಂಜಿ ಸಂಸ್ಕೃತಿ ಬರ್ಪುಂಡು. ತುಳು ಎಡ್ಡ ಭಾಷೆ ಆತು ಲೋಕಮುಖಕ್ಕೂ ತೋಜುಂಡು. ಐತಾವರ ಆ ರೀತಿ ಯಕ್ಷಗಾನ ಬೆಳೆವಾಡು ಒಂಜಿನೇ ಪ್ರಾರ್ಥನೆ. ರಡ್ಡೆ ಕೇವಲ ಯಕ್ಷಗಾನ ಬೆಳೆಂಡ ಯಾವುಜಿ ನಮ್ಮ ತೂ ಪುತ್ರನ ಮಾತ್ರ ಮಂತಲ ಬಿಸಿಯಾಪಿನಿ ಅಂಚ ಕಲಾ ಎಡ್ಡೆ ಕಲಾವಿದಿರ್ಬೋದು. ರಡ್ಡೆ ಪ್ರಾರ್ಥನೆ ಎಡ್ಡೆ ಕಲಾವಿದಿರ್ಬೋದು. ನಮ್ಮ ಎಂಚಿನ ಯಕ್ಷಗಾನ ಬತ್ತಪಣ್ಣ ನಮ್ಮ ಬಾಯಿ ಬತ್ತಿನ ಭಾಷೆ ಎಂಜಿನ ನಮ್ಮ ಶಬ್ದಗಳು ಪಾತ್ರ ಹಾಗೆ ಸ್ವಯಜ್ಯ ಅಂದ್ಬಣ್ಣ ಬಗಿಂಡು ಪೋಣು. ಅದೇ ಸ್ವಯಜ್ಯ ಸ್ವಯವನ್ನ ಸುಲುತ ಭಾಷೆ ಆಂಡಲ್ಲ ಆ ಭಾಷೆ ಆ ಕೀಳು ಮಟ್ಟದ ಒಂಜಿ ಒಂದು ಕೊರ್ಪಿನ ಒಂದು ಧ್ವನಿ ಕೊರ್ಪಿನ ಆ ಶಬ್ದ ಐಟ ಬರ್ರವಲ್ಲಿ ಎಡ್ಡೆ ರೀತಿದ ಅವು ಕೂಡ ಹಾಸ್ಯಕಾರಣ ಬಾಯಿಟ್ ಬರೋಳಿ ಅದನ್ನ ಆಂಡ ಪ್ರೌಢವಾನ ಒಂಜಿ ವ್ಯಕ್ತಿತ್ವ ಒಂಜಿ ಅರ್ಥಧಾರಿಯಿಂದ ಆ ಶಬ್ದ ಬರ್ರವಲ್ಲಿ. ಐಕ್ ಸೂರ್ಯ ನಿನ್ನ ನಿನ್ನ ಬುದ್ಧಿ ಸರಿಯಾತಿಜ್ಜಿಂದೇ ಪನೊಡಾವು ಸ್ವಯಜ್ಜಿ ಅಂತ ಪಂಡ್ರಬಲ್ಲಿ. ಇಂಚಿನ ಒಂಜಿ ರೀತಿದ ಕಲಾವಿದೆ ತಯಾರಾವಡೈಟ್ ಆ ಕಲಾವಿದೆ ಆ ಕಲಾವಿದನ ಅನುವರ್ತಿಳು ಅನುವರ್ತಿಳು ಅವಳು ಮಸ್ತ್ ರೀತಿದ ಸಹ ಕಲಾವಿದರನ್ನಾಕುള്ള ತಯಾರಾವದು ಪೋದೆನ ತಾಂಡ ಯಕ್ಷಗಾನ ಖಂಡಿತ ತುಳು ತುಳು ಯಕ್ಷಗಾನ ಖಂಡಿತ ಬೆಳವು. ಐಟ್ ಸ ನಂಗೆ ಎರಡು ಪಾತ್ರೆ ಆಯ್ತಾ. ರಡ್ನೇ ಪ್ರಾರ್ಥನೆಯನ್ನು ದಾದ ಪಂಡ ತಾಂಡ ತುಳು ಆ ಬಾವಿನ ಬೆಳೆಸಾವನ ಎಡ್ಡೆ ಕಲಾವಿದರೆ ಬೆಳೆಯುವುದು. ಮೂಜನೇ ಪ್ರಾರ್ಥನೆಯನ್ನು ದಾದ ಪಂಡ ತಾಂಡ ಎಡ್ಡೆ ಸಂಘಟಕರು ಬೆಳೆಯುವುದು. ಯಕ್ಷಗಾನ ಇತ್ತಂಡಲ ಪ್ರಯೋಜನ ಹೆಚ್ಚಿ ಯಕ್ಷಗಾನ ಕಲಾವಿದ ಇದ್ದಿದ್ದಲ್ಲ ಪ್ರಯೋಜನ ಹೆಚ್ಚಿ. ಮೂಜಿನಿತ್ತ ನಾವು ಎನ್ನ ಎನ್ನ ಪ್ರಾರ್ಥನೆ ದಾದ ಪಂಡ ಎಡ್ಡೆ ಸಂಘಟಕ್ಕೆ ಬಿದಾಳು ದಯಪಂಡ ಓಲು ಓಲು ಐಟ್ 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 ಉಪ್ಪೇರು ಕಲಾವಿದರನ್ನಾಕಲು ನಂಗೆ ಲೋಕಮುಖಕ್ಕವೇನು ಪರಿಚಯ ಮಲ್ಪಾನೋಣೆ ಮಲ್ಲ ಕಷ್ಟ. ಬೊಕ್ಕ ಕವಿ ಕಲಾವಿದರನ್ನಾಕಲು ಒಂಜೊಂಜಿ ಮನೋಧರ್ಮಗಳು ವ್ಯತ್ಯಾಸ ಉಪ್ಪುಂಡು. ಆ ಮನೋಧರ್ಮಕ್ಕೆ ಮನೋಧರ್ಮ ವ್ಯತ್ಯಾಸ ಉಪ್ಪುಣಗ ನಂಗೆ ಸಹನೆ ಬೋಡು ಅವಿನ ಸ್ವೀಕಾರ ಮಲ್ಪುಣ. ದುಂಬುಡು ಶ್ರೇಣಿ ಸಾಮಗಿರುತ್ಪಂಡು ಮಲಮಲ್ಲ ಕಲಾವಿದರಿತ್ತೇರು ಆಕುಲ್ನ ಪರಸ್ಪರ ವೇದಿಕೆ ಎಡುಕುಲ್ನಾಗ ಪರಸ್ಪರ ಲಡಾಯಿ ಮಲ್ತೊಂದಿತ್ತೇರು. ಒಂಜಿ ಯಕ್ಷ ನಮ್ಮ ನೆಟ್ಟು ತೂನಾಗ ಎಂಕುಲು ಕಿನ್ನಿಗೋಲ್ಡ್ ತಾಳಮದಲ್ ಎಲ್ಲಿ ಎತ್ತೆ ಅಂಕುಲು ಆಕುಲು ಒಂಜಿ ಯಕ್ಷಗಾನ ಅರ್ಥಧಾರಿ ಬನ್ನಕ ಆಕುಲು ಪರಸ್ಪರ ಗಂಡಪಟ್ಟೆ ಲಡಾಯಿ ಮಲ್ತೀರ. ಸಂಘಟಕ ಇವತ್ತು ಒಂಜಿ ಕಷ್ಟ ಆಗ್ಬಿಡ್ತದೆ. ಒಂಜಿ ಮಲ್ಲ ಸ್ಥಾನಡು ಕುಲು ನಾಕುಲು ಒಂಜಿ ಪರಸ್ಪರ ಅರ್ಥ ಬನ್ನಾಗ ಲಡಾಯಿ ಮಲ್ತನಾಗ ಆತ್ ಲಡಾಯಿ ಮಲ್ತೆರಡಲ್ಲ ಆಕುಲ ಸ್ಥಾನ ಮಲ್ಲ ದಯಪಡ ಜ್ಞಾನಿಗಳು ಆಕುಲು ಯಕ್ಷಗಾನ ಮಸ್ತ್ ಕುರ್ತು ಪೋತಿನ ಆಕುಲು ಅಂಚಿನಾಕ್ಲೇನು ಒಳಿಪೊಂದು ಸಹನೇಡು ಮಲ್ಪುಣ ಒಂಜಿ ಸಂಘಟಕ ಸಂಘಟಕ ಸಂಘಟನಾ ಶಕ್ತಿಲ ಮಲ್ಲ ಒಂಜಿ ಕೆಲಸ ಮಲ್ಪುಂಡು. ಸಂಘಟನೆ ಇಜ್ಜಡ ಯಕ್ಷಗಾನ ಬೆಳೆಯರ ಸಾಧ್ಯನೇ ಇಜ್ಜಿ. ಎಂಗ್ಲ ಕಟೀಲ್ ಎಂಕ್ಲ ಅಂಚನೆ ಪಂಡ್ರೆ ಉಂಡು. ಎಂಗ್ಲ ಎಂಕ್ಲ ಹಿರಿಯರ ನಾಕಲು ಅಂಚನೆ ಯಕ್ಷಗಾನ ಬೆಳೆಸೋಡುಂದಾಂಡು ಇಂಚಿನ ಒಂಜಿ ಆ ಸಂಘಟನಾತ್ಮಕ ಶಕ್ತಿ ಆಗಲಿ. ಪ್ರತಿಯೊಬ್ಬರ ದೇವರ ಪ್ರಾರ್ಥನೆ ಮಲ್ಪುನಾಗ ನಿಕ್ ನಿಕ್ ಎಡ್ಡೆ ಆನಂದಾಂಡು ಒಂಜಿ ಆ ಕಟೀಲ್ದ ಆಟ ದೇವರನ್ನ ಆಟಕ್ಕೆ ಹೋಗ್ಬೋಡು. ಇಂಚ ಪಣೊಂದು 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 ಪೋದು ಇನ್ನೀತು ಮಲ್ಲೋ ಆಜಿ ಮೇಳ ಇತ್ತಿನ ಮಲ್ಲೋ ಒಂಜಿ ಯಕ್ಷಗಾನ ಬೆಳಪಿನ ಶಕ್ತಿ ಆತ ಬೆಳೆಂಡು. ದಯಪಂಡ ಅಂಚಿನ ಒಂಜಿ ಸಂಘಟನಾತ್ಮಕ ಒಂದು ಶಕ್ತಿ ಇತ್ತಿನತ್ತ ಮಾತ್ರ ಯಕ್ಷಗಾನ ಬೆಳೆಪುಣ ಜರ ಬೆಳೆಯ ಸಾಧ್ಯ ಇಜ್ಜಿ. ಐಕ್ ದಯಪಂಡ ಆ ತಾಳ್ಮೆ ಬೋಡು ಆ ಮನೋಧರ್ಮನ ಅಳತದು ಆ ಅಕ್ಲೆತ್ತಾರ ಯಕ್ಷಗಾನನು ದಾದ ಕೊಡುಗೆ ಕೊರುಂಡು ಪಂಪಿನ ಒಂಜಿ ಮಲ್ಲೋ ಒಂಜಿ ಶಕ್ತಿ ಪುಣ ಸಂಘಟನೆ ಅವೇನು ಇನಿ ಆಳ್ವೇರು 7 ದಿನೊಟ್ಟು ಸಾಧನೆ ಮಲ್ತಿರುಂತೆ ಅನ್ನ ಪಂಡ ದಾದ ಪಂಡ ಆಯ್ತ ಐಕ್ ಅನುವು ಕೊರ್ಪಿನ ಕತ್ತಲ ದಯಾನಂದ ಕಲ್ತಲ್ ಸಾರು ಇಲ್ಲೇರು ಆರು ಕಸ್ ಏನಾಯ್ಪಲ್ಲ ಪಂಡ್ರು ಕಸ್ತಲೆ ಉಪ್ಪುನಾಗ ಸಾರನ್ನು ಕೊರ್ತಿನಾರಂದು ಕಸ್ತಲಿಡು ಸಾರ ಕೊರ್ತಿನಾರು. ದಯಪಂಡ ದೈವದ ನೊಡಿನೇಳಿನ ಈ ಜನಮಾನಸಕ್ಕೆ ಎಂಚ ಮುಟ್ಟು ಮುಟ್ಟೋಡು ಪಂಪಿನ ನಮ್ಮ ನಮ್ಮ ಟಿ ವಿಡಿಯ ನೇಪಲ್ಲ ಹೆಚ್ಚನಾರನ ತೂಪೆ ಜನಮಾನಸಕ್ಕೆ ಮುಟ್ಟಾವಳು ದೈವದ ನುಡಿಲಿ ಅಂಚನೆ ಏನೇಪಲ್ಲ ಎಂಕಲ್ನ ಮಾಸ್ಟರ್ ಎಂಕ್ಲೆ ಪಣೊಂದಿತ್ತೇರು. ದಾದ ಪಂಡ ನಮ್ಮ ಭಾಗವತದ ಕತೆ ಮಸ್ತ್ ಪರ್ದ ನೋಟ್ಲ ಸೇರ್ದು ಪೋತನು ಗಿಚ್ಚಿದಕ್ಲೆ ಗೊತ್ತುಜ್ಜಿ. ಕೃಷ್ಣನ ಕತೆ ಒಂಜಿ ಎನ್ನ ಎನ್ನ ಮಾಸ್ಟರ್ ಎಂಕ್ ಪನ್ನಗನ್ನೆ ಬಾಲೆ ಬಾಲೆಂದು ಪಂಡೇರು ಈರ ಮಗೆ ಮಲ್ಲೋ ಕಲ್ಲುವೆ ಎಂದು ಯಶೋಧಿರ ಪೋತು ಪಂಡಿಪಿನಿ ಒಂದು ಪಾರ್ದ ನೋಡು ಸೇರಂದು ಏರ ಗೊತ್ತಿತ್ತಲೆ ಬಾಲೆ ಬಾಲೆಂದು ಪಂಡೇರು ಈರ ಮಗೆ ಯಶೋಧಿಡ ಪೋದು ದೂರು ಕೊರ್ಪಿನಿ ಗೋಪಿಕಾಸ್ತ್ರಿಗಳು ಪೋತು ಯಶೋಜಿಡ ದೂರು ಕೊರ್ಪಿನಿ ಒಂದು ಪಾರ್ದ ನೋಡು ಸೇರ್ದಿನ ಒಂಜಿ ಸೊಲ್ಲು ತುಲೆ ಬಾಲೆ ಬಾಲೆಂದು ಪಂಡೇರು ಈರ ಮಗೆ ಮಲ್ಲ ಕಲ್ವೆ ಕೃಷ್ಣನ ಪೋದು ದೂರು ಕೊರ್ಪಿನಿ. ಈ ರೀತಿದ ಒಂದೇನು ಜನಮಾನಸಕ್ಕೂ ಮುಟ್ಟಾವಳು ದಯಪಂಡ ಒಂಜಿ ಭಾಗವತದ ಕಥೆಳ್ಳ ಈ ಪಾರ್ದನೋಡ ಇಂಚ ಸೇರ್ದಂಡು. ಒಂಜಿ ಪಾರ್ದನ ಪಂಡ ಕೇವಲ ಜನ ಜನ ಜನಪದೀಯ ಪಂಪಿನ ಬದುಕಿದೀಯರ ಎತ್ತಿನ ಅತ್ತವು ಏತೋ ಇಟ್ಟು ಕಲಾತ್ಮಕವಾನ ಒಂಜಿ ಚೌಕಟ್ಟುಂಡು. ಆ ರೀತಿದ ಒಂಜಿ ವೈಶಿಷ್ಟ್ಯನು ಜನಮಾನಸಕ್ಕೂ ಮುಟ್ಟಾನಾಕಲು ಆರ್ನಂಚಿನಾರು ಹೇಳು ದಯಪಂಡ ರೈಟ್ ಐಟ್ ಎತ್ತಿನಾರ ಆರ್ನಂಚಿನಾರು ಅವೇನು ಜನಮಾನಸಕ್ಕೂ ಮುಟ್ಟೋಣ ಪ್ರಯತ್ನ ಮಲ್ತಿರಂದಾಂಡ ದಯಪಂಡ ಕೇವಲ ಆರು ನೆಟ್ಟು ಮಾತ್ರ ಇತ್ತಿನ ಅರ್ಥ ಅವರ ಒಂಜಿ ಪ್ರಾಜ್ಞ ಪ್ರಪಂಚಕ್ಕೆ ಬೈದಿನಾರ ಅಂಚಿನ ಒಂಜಿ ವ್ಯಕ್ತಿತ್ವನ ಗುರುತು ಸಂಚಿನ ಮಸ್ತ್ ಸೇರ್ಸ ಒಂದು ಸಂಘಟನೆಯನ್ನು ಮಲ್ತಿನ ಆಳ್ವೆರು ಇನಿಗ್ 7 ದಿನೊಟ್ಟು ಮಲ್ಲ ಸಂಘಟನೆ ಮಲ್ತದು ಈ ಜನಮಾನಸಕ್ಕೆ ಮುಟ್ಟಿನ ಪ್ರಯತ್ನ ಮಲ್ದಿರು. ಆರ್ನಂಚಿನ ಸಂಘಟನೆ ಬೆಳೆವಡೆ ಕಡೇತ ಪ್ರಾರ್ಥನೆ ದಾದ ಪಂಡ ಯಕ್ಷಗಾನ ಕಲೆ ಬೆಳೆಪುಂಡು, ಯಕ್ಷಗಾನ ಬೆಳೆಪುಂಡು, ಯಕ್ಷನ ಕಲಾವಿದರೆ ಬೆಳೆಪೇರು, ಸಂಘಟನೆ ಬೆಳೆಪುಂಡು. ಆಂಡ ಪ್ರೇಕ್ಷಕರೇ ಇಜ್ಜಡ ಕಿಂ ಸಂಸೋಡುಂಡು ವಕ್ತಾರಹ ಕಿಂ ಕರಿಷ್ಯಂತಿ ಶ್ರೋತಾರಹ ನ ವಿದ್ಯತೆ ಅಂತ. ಪನ್ಪುಣಾಕ್ಲು ಮಸ್ತ್ ನೆತ್ತುಂಡಲ್ಲ ಕೇನು ನಾಕ್ಲು ಇಜ್ಜಡದ ಅವಲ ಅವರ ಬಲ್ಲಿ. ಆಂಡ ಕೇನು ನಾಕ್ಲು ಕೇಣ್ಣಕ್ಕನೆ ಕೇಣಕ್ಕನೆ ಕೇನೋಡು ಒರಿ ಅನಕಡ ಪಣ್ಣಕ್ಕನೆ ಬೊರ್ಚ ಒಂದನ ಶಬ್ದೋಡು ಒರಿ ಅರ್ಥ ಪಂಡೆಲ್ಲ ಇಕ್ ವಿಸಿಲ್ ಪಾಡುನ ಜನಕ್ಲು ಇತ್ತಂಡ ಪ್ರಯೋಜನ ಹೆಚ್ಚು. ಒಂಜಿ ಪ್ರೇಕ್ಷಕೆ ಎಡ್ಡ ರೀತಿದ ಪ್ರೇಕ್ಷಕೆ ಐಟಿತ್ನ ಕಲಾವಿದೆರಡ ಕಲಾತ್ಮಕತೆಯನ್ನು ಒಳಿಪುಣ ಇಂಚನ ತತ್ತನಂತ ಆಂಡ ಆ ಕಲಾವಿದನ ಬಗ್ಗೆ ಎಚ್ಚರ ವಹಿಸೋವಿನಂತ ಪ್ರೇಕ್ಷಕೆ ತಂಡ ಪ್ರೇಕ್ಷಕೆ ಇಪ್ಪೊಡಾಪುಂಡು ಜಿಂದ ಆಂಡ ಕಲಾವಿದೆ ತಿತ್ತು ಬರ್ಪೆ ತಿತ್ತು ಬರ್ಪೆ ಅವು ಬರ್ರೆ ಬುರ್ರೆ ಬಡ್ಲಿ ಪ್ರೇಕ್ಷಕರು ಬಿಡ್ರೆ ಬರಲಿ ಅಂಚಿನ ಪ್ರೇಕ್ಷಕರು ಶುದ್ಧ ಪ್ರೇಕ್ಷಕರು ತಿಕ್ಕಂಡಲ್ಲ ನಂಗೆ ಕೊಂಚ ಮಲ್ಲೋ ಸಾಧನೆ ಹಾಕೊಂಡು ಆಕೆ ಎಡ್ಡೆ ಪ್ರೇಕ್ಷಕಿರ್ಬೋದು. ಈ 4 ವಿಷಯ ಇತ್ತು ನಂದ ಅಂಡ ಹೂವೆಲ್ಲ ನಮ್ಮ ಬೆಳೆಸೋಳು. ಆ ರೀತಿದ ಸಾಧನೆ ಆವಡು ಒಂದು ಯಾನ ದೇರಡ ಪ್ರಾರ್ಥನೆ ಮಲ್ತೊಂದು ಹೆಚ್ಚಿ ಪಾತೆರುಜಿ ಯಾನೇ ಪಾತೆರೊಂದು ಅಂಡ ಸಭೆತು ಪೂರ ದಾಪುಂಡು. ಎಡ್ಡೆ ಸಮಯೋಡು ಜಯ ಪಂಡ ಶೋಣ ಶೋಣ ತಿಂಗಳ ಪಂಡ ತಾಂಡ ನಮ್ಮ ತುಳು ಸಂಸ್ಕೃತ ಶ್ರಾವಣ ಅವು ತುಳುಕು ಬಂದಾಗ ಶೋಣ ಅಂದಾತೀನಿ. ಶ್ರಾವಣ ಅಪಭ್ರಂಶ ಅದು ಶೋಣ ಅದು ಆತೀನಿ. ಶ್ರಾವಣ ಮಾಸೋಡ್ಲ ಭಾದ್ರಪದ ನಮ್ಮ ಈ ನೆಟ್ಲ ಪ್ರವಚನ ಪನ್ನಾಗ ಶ್ರಾವಣ ಮಾಸೋಡ್ಲ ಭಾದ್ರಪ ಸೋಡ್ಲ ಭಾದ್ರ ಮಾಸೋಡ್ ಪ್ರವಚನ ಕಾರ್ಯಕ್ರಮ ಮಲ್ಪ ಚಾತುರ್ಮಾಸ್ಯ ಕಾರ್ಯಕ್ರಮ ಬರ್ಪಿನಿ. ಆ ಟೈಮಿಡೆ ಪ್ರವಚನ ಪುರುಷ್ಟಪದಿಯಿಂದ 14 ದಿನದ ಪ್ರವಚನ ಬರ್ಪುಂಡು. ಎಂಕ್ಲ ನೆಟ್ಟು ಬಂದಾಗ 14 ದಿನದ ಪ್ರವಚನ ಭಾಗವತ ಪ್ರವಚನ ಹೆಚ್ಚಿ ಪಣ್ಪಿನಿ ಮಂತಿರ್ಲ ಹೆಚ್ಚ ಭಾಗವತ ಪ್ರವಚನ ಬಂಡ ಮಸ್ತ್ ಕಥೆಗಳು ರಾಜರನಾಕ್ಲ ಕಥೆ ದೇವರನಾಕ್ಲ ಕಥೆ ಸೇರ್ತಿತ್ತಿನ ಒಂಜಿ ಎಂದು ಅವಿನ ಶ್ರಾವಣ ಮಲ್ಪರಗೋಸ್ಕರ ಶೋಣೊಡೊಂಜಿ ಯಕ್ಷ ಮಿನದನ ಅಂದು ಬಂಡದು ಮುಕುಲ್ಲ ಜನಮಾನಸಗು ಈ ತುಳು ಭಾಷೆತ ಮುಖಾಂತರ ಆ ಮಲ್ಲ ಕಲೆನ ಜನಮಾನಸಗು ಮುಟ್ಟುನ ಪ್ರಯತ್ನ ಮಲ್ಲೇರು. ಎಡ್ಡೆ ಸಾಧನೆ ಎಲ್ಲೇ ಸಾಧನೆ ಆತು ಇಂಚಿನ ಸಾಧನೆ ದಯಪಂಡ ಎಂಗ್ಲ ಕಟೀಲ್ ದಪ್ಪೆ ಮೆಚ್ಚುನ ಸಾಧನೆ ದಯಪಂಡ ಯಕ್ಷಗಾನದ ಒಂಜಿ ಚೆಂಡದ ಪೆಟ್ಟು ಬುರುಂಡಯ್ಯ ವಾರೇ ಖುಷಿ ಆಪುಂಡು. ಕಾಲಿ ಕಟೀಲ್ ದಪ್ಪೆಗೆ ಎಂಗ್ಲ ಚೆಂಡದ ಪೆಟ್ಟು ಕೇಣಂದೇ ಎಪ್ಪೋಡು ಅವು ಎಪ್ಪಲ್ಲ ಅಲ್ಲಿ ಮೆಚ್ಚುನ ಒಂಜಿ ಕಾ ಆಲು ಅಪ್ಪೆ ಆಲು ಆಯ್ತಾವರ ಮಲ್ಲ ಸಾಧನೆ ಅಂದೆ ಅನ್ಪಣಪೆ ಎಡ್ಡೆ ರೀತಿದ ಎಂಗ್ಲ ಕಟೀಲ್ ದಪ್ಪೆ ಯಕ್ಷಗಾನನ ಪ್ರೀತಿಸೋನ ಕಟೀಲ್ ದಪ್ಪೆ 4 ಐಟ್ ಅಕ್ಲೆಗೆ ಆಶೀರ್ವಾದ ಮಲ್ಪಡು ಅನುಗ್ರಹ ಮಲ್ಪಡು ನನಾತ್ ಈ ಕಲೆ ಬೆಳೆವಡು ಎಂಕ್ಲ ಇಂಚಿನ ಸೇರುಣ ಅವಕಾಶನ ಈ ಕಟೀಲ್ ದಪ್ಪೆ ದಲ ಕಟೀಲ್ ದಪ್ಪೆ ಬಂಡ ತುಳು ತುಳುನಾಡ್ದ ಅಪ್ಪೆ ಅಂದೆ ಲೆಕ್ಕ ಅಲ್ಲಿ ಅಲ್ಲಿ ತುಳು ತಪ್ಪೆ ಅಂದೆ ದಾಮಂಡ ತುಳುನಾಡ್ದ ಆಕಲು ಕಟೀಲ್ದ ಬತ್ತನಾತು ಒಡೆಯಲು ಹೋಗ್ಬಿಜೀರು ಒಂಜಿ ಮಲ್ಲ ಕ್ಷೇತ್ರ ತುಳುದು ಎಂಕ್ಲ ಮುರಾಣಿ ಧರ್ಮಸ್ಥಳ ಸುಬ್ರಹ್ಮಣ್ಯ ಕಟೀಲ್ ಬಂದ್ ಮಲ್ತೀರು ಬೆತ್ತದ ಕ್ಷೇತ್ರ ಎಲ್ಲ ಬಂದೆಜ್ಜಿ ದಯ ಪಂಡ ಪರವೂರ್ದ ಆಕಲು ಪೂರ ಬತ್ತದ ಕ ಒಂದು ಮಲ್ಪೇರಂದು ಐಕೆ ಎಂಕ್ಲು ಪಂಡ ದಾದ ಪಂಡ ಬೇತ ಕ್ಷೇತ್ರದ ಹೆಚ್ಚಾದ ತುಳುನಾಡದ ಜನಗಳು ಬರ್ಪಿನ ಕಟೀಲ್ ಬತ್ತಿನಕ್ಕಲ್ಲ ಓಲ್ಲ ಬರ್ಪುಜೇರಿ ತುಳುನಾಡು ದಾಲ ವಾ ಕೊರೋನಾ ಲಜ್ಜಿ ತುಳು ಕೊರೋನಾ ಅವು ಬೇತ ಕಡೆಟ್ಟು ಮಾತ್ರ ಐತಾವ್ರ ಕಟೀಲ್ ದಪ್ಪೆಗೆ ಇಂಗಳು ಬಂದ್ ಮಲ್ಪಡೆ ಬಣ್ಣಕ್ಕೆ ಡಿ ಸಿಗೆ ವರ್ತಾಂಡು ಆರು ಬಾಯಿ ಪಾತೆರಡು ಸುರುಟು ಎಂಗ್ಲೆ ಅಪ್ಪಣೆ ಗುರಿ ಐತಾರ ಶೋಣ ತಿಂಗಳ ಪೊರಲುಡು ಮುಗಿಂಡು ಎಂಗಲ್ನ ದಾಲ ಶುಕ್ರ ಶನಿವಾರ ಐತಾರ ಬಂದು ಉಳ್ಪುಡ್ಕ ಆಂಡ ಶೋಣ ತಿಂಗಳ ಎಡ್ಡೆ ನೆಟ್ಟು ಮುಗಿಂಡು ಅಂಚೆನೆ ಎಂಕಲ್ನ ಇಂಚಿನ ಒಂಜಿ ಸಂಘಟನೆ ಎಡ್ಡೆ ರೀತಿನ ಮುಗ್ಗಿಯಾಡು ಎಡ್ಡೆ ರೀತಿಡು ಆರೆಗೆ ಆಳ್ವೇರಿಗೆ ನನಾತ ಸಹಾಯಕರಡು ಮಾತಿರಲ ಅರಬಂಡೇರಿ ನಟ ಶ್ರೋತೃ ತೂತೃಳು ಕಮ್ಮಿ ಇತ್ತಂದಲ್ಲ ತೂಪಿನ ಆಕ್ಲು ಮಸ್ತ್ ಜನ ಇರಂದು ಆಕ್ಲ ಅಂಚಿನ ಶ್ರೋತೃಳು ಬೆರೆಯಾಡು ಎಡ್ಡೆ ರೀತಿದ ರಕ್ಷಣೆ ಕಟೀಲಪ್ಪೆ ಆಕ್ಲಿ ಅನುಗ್ರಹ ಮಲ್ಪಾಡು ಎಂಕ್ಲೆಗ್ಲ ಇಂಚಿನ ಒಂಜಿ ಸೇರುಣ ಅವಕಾಶನ ದೇರು ಕೊರಡೊಂದು ಪ್ರಾರ್ಥನೆ ಮಲ್ತೊಂದು ಎಂಕು ದೇವರಿಗೆ ಕೃಷ್ಣಾರ್ಪಣ ಮಲ್ಪ. ಕಲಿತ ಅವಲ ಯಕ್ಷಗಾನ ಕಲಿತ ಎಗ್ಗೆ ಎಗ್ಗೆಲ ಪೊರ್ಲುಡು ಪೊಲಬುತ್ತಿನ ಚಿತ್ತನ ಅರ್ಥಧಾರಿಯಾದ ತಾನು ಒಬ್ಬ ಒರಿ ಮಲ್ಲ ಕಲಾವಿದ ಆದಿತ್ತೊಂದು ಪೊರ್ಲುದ ನಿಲೆಟ್ಟು ಪಾತೆರ ಬಾಮೀರು ಸಂಘಟನಾ ಶಕ್ತಿದ ಬಗ್ಗೆ ಪೊರ್ಲುಡು ಪಾತೆರೀರು ಪರಮ ಪೂಜ್ಯ ವಿದ್ವಾನ್ ಕಮಲಾದೇವಿ ಪ್ರಸಾದ ಶರಣ್ಯರು ಅರೆಗೆ ಸಾಷ್ಟಾಂಗ ಪ್ರಣಾಮಲನ್ನು ಪಂಡೊಂದುಲ್ಲ ಈ ಪೊರ್ತುಕು ಸೊಲ್ಮೇಲು ಬಂದರೆ ನಮ್ಮ ಈ ತುಮಾತ ಕಾರ್ಯಕ್ರಮಲು ಆವುಡುಂದಾಂಡ ಈ ಚಾವಡಿಡು ಬಹುಶಃ ನೆಕ್ ದುಂಬುದ ಸಾಧನೆನ ಕಮ್ಮಿಯಿಂದ ಯಾನ್ ಪನ್ಪುನತ್ತು ಆಂಡ ನಮ್ಮ Dayanand G Kattal sir ಗುರ್ಕಾರ್ ಮೇಡಿ ಇತ್ತೊಂದು ಭಾರಿ ಕಾರ್ಯಕ್ರಮ ಆತನ ಪಂಪನವು ಭಾರಿ ಮಲ್ಲ ಪೆರ್ಮೆ ಅಂಚಾದಿಪ್ಪನಗ ಅರೇನು ಒಂಜಿ ಎಲ್ಲಿಯ ಮಟ್ಟದ ಮಾನದಿಗೆ ಮಲ್ಪೊಡು ಪನ್ಪುನ ಒಂಚಿತನ ಒಂಜಿ ಆಸೆ ಶ್ರೀ ದುರ್ಗಾ ಸೇವಾ ಸಮಿತಿದ ಸದಾಶಿವ ಆಳ್ವೇರ್ನ ಅಂಚ ಮಾತ ಜವನೇರ್ನ ಆದುಂಡು ಅಂಚಾದ ದಯಮಲ್ತದ ಎಲ್ಲಿಯ ಮಟ್ಟದ ದಾಲೆಜ್ಜಿ ಈರ್ ಯಕ್ಷಗಾನ ಅರ್ಥಧಾರಿಯಾದ ಇತ್ತೆ ಮಲ್ಲ ಪುದರ್ ಮಲ್ತಂದುಲ್ಲರು ಅಂಚಾದ ಎಲ್ಲಿಯ ಮಟ್ಟದ ಒಂಜಿ ಕಾರ್ಯಕ್ರಮ ಪ್ರಾರಂಭಿಕವಾದ ನಮ್ಮ ದಯಾನಂದ್ ಜಿ ಕತ್ತಲ್ ಸಾರ್ ನಿರೂಪಣಾ ಕ್ಷೇತ್ರದ ಮಲ್ಲ ಪುದರ್ ಮಲ್ತಂದು ತುಳುತ್ತ ಒಂಜಿ ಏತ್ ಸಾಧ್ಯತೆ ಉಂಡ ಆ ಮಾತ ವಿದ್ವತ್ತನ್ನು ತಾನು ಗಳಿಸೊಂದಿತ್ತದು ಇಡೀ ಬಾರಿ ಮಲ್ಲ ಪುದರ್ ಪಡೆದಿನಿತ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ ರಾದುಲೆರು ಅಭಿನವ ವಾಲ್ಮೀಕಿ ನಮ್ಮ ಬೊಟ್ಟಿಕೆರೆ ಪುರುಷೋತ್ತಮ ಪುಂಜೇರು ಬರೇನಂಚಿತನ ಲವಕುಶ ಪನ್ಪುನ ಬೂಕುನು ಆರ್ ನನಾತ್ ಈ ಕ್ಷೇತ್ರಡು ದುಂಬರಿಯೋಡು ಪನ್ಪುನ ಅಂಚಿತನ ಆಸೆದಿ ಒಂದು ನಮ್ಮ ದುರ್ಗಾ ಸೇವಾ ಸಮಿತಿ ನೇನು ಕೊಂಡು ಸ್ವೀಕಾರ ಮಲ್ತ ಸೊಲ್ಮೆ ಸಂದಾಯ ಮಲ್ತೊಂದು ನಾನ ದುಂಬುಗು ನಮ್ಮ ರವೀಂದ್ರ ಶೆಟ್ರು ಉಳಿದೊಟ್ಟು ಆರು ದಯಮಲ್ತದ ಬರಡು ಎಂಕಲ್ನ ಪೆರ್ಮೆದ ಅಣ್ಣೆ ಶೈಕ್ಷಣಿಕ ಕ್ಷೇತ್ರಡು ಮಾಮಲ್ಲ ಸಾಧನೆ ಮಲ್ತೊಂದಿತ್ತದು ಇತ್ತೆ ರಾಜಕೀಯ ಕ್ಷೇತ್ರಡು ಪೋಯಿನಂಚಿತ್ರ ಆ ಕುಸಿಕ್ ಎಂಕಲ್ನ ಈ ಒಂಜಿ ಸಮ್ಮನ ನಮ್ಮ ತುಳುನಾಡ್ದಕ್ಲು ಸಾಧಾರಣದಕ್ಲತ್ತು ಪಂಡನೆಟ್ಟೆ ಜೋರುನು ಪಂಡೊಂದಿಜ್ಯಾನ್ ಅಕ್ಲನ ಸಾಧನೆನು ಪಂಡೊಂದಿಲ್ಲ ಆ ಸಾಧನೆಗೆ ಪೂರಕವಾದ ರವೀಂದ್ರ ಶೆಟ್ರು ಉಳಿದೊಟ್ಟು ಮಲ್ಲ ಪುದರ್ ಮಲ್ತನಾರು ವಿದ್ಯಾರತ್ನ ಶಾಲೆಡು ಬಾರಿ ಜೋಕ್ಲೆಗ್ ಶೈಕ್ಷಣಿಕವಾಯಿನಿ ಒಂಜಿ ಪ್ರಗತಿ ಮಾತ್ರ ಅತ್ತಂದೆ ಅಕ್ಲ ಬೇತೆ ಚಟುವಟಿಕೆಗಳ ಕಲಾಕ್ಷೇತ್ರದ ಚಟುವಟಿಕೆಗಳ ಬೆಂದನಾರು ಇನಿ ಅಲೆಮಾರಿ ನಿಗಮದ ಆ ಒಂಜಿ ಗುರ್ಕರ್ಮಿನ ವಹಿಸೊಂದು ಎಡ್ಡೆ ಪುದರ್ ಮಲ್ತೊಂದುಲ್ಲೇರು ನಮ್ಮ ರಾಜ್ಯದ ಒಂಜಿ ಪುಗಾರ್ತಿದ ಒಂಜಿ ರಾಜಕೀಯ ವ್ಯಕ್ತಿ ಆ ವ್ಯಕ್ತಿತ್ವ ನನಾತ ಅರೆಗ್ ಕೈಗೂಡುಡು ಐನ ದೇವರು ಕಲಾಮಾತೆ ಅನುಗ್ರಹ ಮಲ್ಪುಡು ಪಂದು ನಟ್ಟೊಂದು ನಮ್ಮ ರವೀಂದ್ರ ಶೆಟ್ಟರು ಉಳಿದೊಟ್ಟುಗು ಅರೆಗೆ ಎಲ್ಲಿಯ ಮಟ್ಟದ ಸಮ್ಮನ ಕಲೆಕ್ಲ ಮಲ್ಲ ಪ್ರೋತ್ಸಾಹ ಮಲ್ತೊಂದಿಪ್ಪುನಾರು ಸಂಘಟನೆಡ್ಲ ಮಲ್ಲ ಪುದರ್ ತೂವರೆ ಮಾತ್ರ ಎಲ್ಲಿಯ ಜುವ ಅಂಡಾರ್ ಮಲ್ತನ ಪುದರ್ ಪುಗಾರ್ತೆ ಮಾಮಲ್ಲ ಅದುಂಡು ಅಂಚಾದಿಪ್ಪುನಗ ರವೀಂದ್ರ ಶೆಟ್ಟರು ಉಳಿದೊಟ್ಟು ನಮ್ಮ ಈ ಸೋನುಡೊಂಜಿ ಯಕ್ಷಮಿನದನದ ಈ ಸಮಾರೋಪ ಲೇಸ್ಡ್ ಅರೆನ ಗೌರವಿತ ಸ್ವೀಕರ್ತನಕ್ಕೆ ಸೊಲ್ಮ ಸಂದಾಯ ಮಲ್ತೊಂದು ನನ್ನ ದುಂಬುಗು ಕೃಷ್ಣಪ್ಪ ಕಿನ್ಯ ದಯ ಮಲ್ತದ ಚಾವಡಿಗೆ ಬರಡು ಪಂದು ಬಿನ್ನಯ ಮಲ್ತೊಂದುಲ್ಲ ನಮ್ಮ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲ ಕಿನ್ಯಾನತ್ತ ಸಂಚಾಲಕರು ಯಕ್ಷಗಾನ ಗುರುಕುಲು ಕಲಾವಿದರು ಬಹುಮುಖ್ಯವಾದ ಕರಿ ವರ್ಷ ಐವ ತಾಳಮದ್ಲೆ ಮಲ್ತನಂಚತನ ಸಂಘಟನೆ ಮಲ್ತನಂಚತನ ಪೆರ್ಮೆ ಆರ್ನವಾದುಂಡು ಈ 7 ದಿನತ್ತ ಸೊನೊಡುಂಜಿ ಯಕ್ಷಮಿನದನ ಕಾರ್ಯಕ್ರಮ ದಾತ ನಡತೊಂದುಂಡ ಇನಿ ಅಕೇರಿದ ದಿನ ಆದುಂಡ ನೆಕ್ ಚೆಂಡೆ ಮದ್ಲೆ ಪೂರ್ತಿ ಧರ್ಮಾರ್ಥವಾದ ಕೊರ್ನ್ಯಂಚಿತನಾರು ನಮ್ಮ ಕೃಷ್ಣಪ್ಪ ಕಿನ್ಯ ಎಡೇನ ಕಲೆಕ್ ಯಕ್ಷಗಾನ ಕಲೆಕ್ ಪ್ರೋತ್ಸಾಹ ಕೊರೊಂದಿಪ್ಪನಾರು ಐಕ ಕಾರಣದಾನೆ ಪಂಡ ಆರು ಯಕ್ಷಗಾನ ಕಲಾವಿದೆ ಯಕ್ಷಗಾನ ಗುರುಲ ಆದುಪ್ಪನಂಚತನೊಂಜಿ ಈ ಸಂದರ್ಭಡು ಅರೆನ ಎಂಕುಲು ಶ್ರೀ ದುರ್ಗಾ ಸೇವಾ ಸಮಿತಿ ತಲಪಾಡಿದ ಮಹತಜವನೀರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚ ನಮ್ಮ ಟಿವಿ ಒಟ್ಟು ಸೇರಿಗಿಡು ಇನಿ ಅರೆಗೆ ಎಲ್ಲಿಯ ಮಟ್ಟದ ಒಂಜಿ ಮಾನಾದಿಕೆ ಸಾಕರ ಮಲ್ತನ ಮಾತೇನೆಲ್ಲ ಒಂಜಿ ನೆಟೆ ಐಟೆ ನೆಟೆ ತೂಂದಿತ್ತನ ಮಾತ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಾಕರ ಮಲ್ತನಕುಲು ಮಸ್ತ್ ಜನೊಲ್ಲಿರು ಅಕ್ಲಿಗೆ ಒಂಜಿ ನೆಂಪುದ ಉಡುಗೆರ ಕೊರಡು ಪನ್ಪುನ ಒಂಜಿ ಸಮಿತಿದ ಆಸೆ ಅಂಚಾದ ಅಕ್ಲನ ಪುದರ್ಲೆ ತೊಂದುಲ್ಲ ದಯಮಲ್ತದ ವೇದಿಕೆ ಬತ್ತದು ಸ್ಮರಣಿಕೆ ನೆಂಪುದ ಕಾಣಿಕೆ ತೆತ್ತೊನುಡು ಪಂದು ಬಿನ್ನೆ ಮಲ್ತೊಂದುಲ್ಲ ಕೇಶವ ಆಚಾರ್ಯ ಕಿನ್ಯ ದಯಮಲ್ತದ ವೇದಿಕೆಗೆ ಬರುಡು ಕೇಶವ ಆಚಾರ್ಯ ಕಿನ್ಯ ಶ್ರೀಯುತ ದಯಾನಂದ್ ಜಿ ಕತ್ತಲ್ ಸಾರ್ ಗುರ್ಕಾರ್ಲು ನೇನು ಈ ಸ್ಮರಣಿಕೆನ ಕೊರಡು ಬಂದಕ್ಕೇನೊಂದುಲ್ಲೆ ಹರಿಶ್ಚಂದ್ರ ನಾಯಿಗ ಮಾಡೋರು ಆರ್ಲ ಬರುಡು ಎದುರು ತೋಜುನ ಎಂಕುಲು ಮಾತ್ರ ಬೆನ್ಪುನತ್ತು ಪಿರವಡು ಬೆನ್ಪುನಕುಲು ಮಸ್ತ್ ಜನ ಉಲ್ಲೇರು ಪನ್ಪುನಕ್ಕೆ ಸಾಕ್ಷ್ಯಾದ ಮಕ್ಳಿನ ಮಾತ ಎಂಕುಲು ಎದುರು ಲೆತ್ತೊಂದುಲ್ಲ ಗುರುತಿಸ ಒಂದುಲ್ಲ ಅಂಚನೆ ಆಮೇಟ್ ಸುಕನ್ಯಾ ಸೌಮಿತ ಆಫೀಸ್ ವರ್ಕ್ ಮಲ್ತೊಂದಿತ್ತದು ಸದಾಶಿವಣ್ಣೆ ಪಣ್ಲೇಕನೆ ವಾ ವಾ ಪೊರ್ತುಗು ಓವೋ ಬೋಡು ಆವೋಡು ಅಕ್ಲೆ ಫೋನ್ ಮಲ್ತದ ನೆಂಪುಟ್ಟವನ ಅಂಚತನ ಇರುವಿರ್ಲ ಈ ಕಾರ್ಯಕ್ರಮಕ್ಕೆ ಬೆಂತನಕ್ಲು ಸುಕನ್ಯಾ ಶ್ರೀಮತಿ ಸುಕನ್ಯಾ ಅರೆಗ್ಲ ನಮ್ಮ ನೆಂಪುದ ಕಾಣಿಕೆ ಸೋನುಡುಂಜಿ ಯಕ್ಷಮಿನದನ ಕಾರ್ಯಕ್ರಮದ ಈ ಒಂಜಿ ಸಮಾರೋಪದ ಚಾವಡಿಡು ನೆಂಪುದ ಕಾಣಿಕೆ ಸೌಮಿತ ದಯಮಲ್ತು ಬರುಡು. ಅಂಚನೆ ಯೋಗೀಶ್ ಶೆಟ್ರು ಐಟೆನಿಟೆ ತುಂಡ ತೋಜುನ ಆರೆ ಎಂಕ್ಲಿರ್ದು ಮಾತೆರ್ದ ತೋಜುನ ದಯಪಂಡ ಚಾಕೋರ್ಪುನೈಟೆಲ್ಲ ಆರು ದುಂಬು ಬರೋಂದಿ ಪೇರು ಮಾತೆರ್ಲ ಎತ್ಕೊನ್ನೈಟೆಲ್ಲ ಉಲ್ಲೇರಾರು ಯೋಗೀಶ್ ಶೆಟ್ರು ಅರೆಗ್ಲ ಒಂಜಿ ನೆಂಪುದ ಕಾಣಿಕೆ. ಅಂಚನೆ ಎಂಕ್ಲನ ಅಕ್ಕ ಎಂಕ್ಲಿಗೆ ಪೂರ್ಣಿಮಕ್ಕ ಚಾದಿದು ಚಾನ ಕಾಫಿಯ ಚಪ್ಪೆನ ಚೀಪೆನ ಪಂದು ಕೇಂದ್ರ ಬೇತೆ ಬೇತೆ ನಮ್ಮನೆಡೆ ದಿದು ಕೊರ್ಪುನ ಅರೆಗ್ಲ ಎಂಕ್ಲು ನೆಂಪುದ ಕಾಣಿಕೆ ದಯಮಲ್ತ ಸೌಮಿತ ದೇತೊಂದು ದೇತೊಂದು ನೋಡ್ಪಂದು ಕೇನದುಲ್ಲೆ ಪೂರ್ಣಿಮಾ ಅರೆಗ್. ಅಂಚನೆ ಇತ್ತೆ ಎಂಕ್ಲು ಪೊರ್ಲು ಪಾತಿರೊಂದುಲ್ಲ ಎಂಕ್ಲು ಬೊಲ್ಪುಡು ಸೋಕು ತೋಜೊಂದುಲ್ಲ ನೆಕ್ ಕಾರಣ ನಮ್ಮ ಸೌಂಡ್ಸ್ದ ಶೇಖರಣೆ ದಯಮಲ್ತದ ಎದುರು ಬರಡು ಪಂದಕ್ಕೆ ಏನಂದುಲ್ಲೆ. ಈ ವ್ಯವಸ್ಥೆ ಇಜ್ಜಿಂದಾಂಡ ಬಹುಶಃ ಕಾರ್ಯಕ್ರಮದ ಪೊರ್ಲು ಪೊಲಿಗೆ ಖಂಡಿತವು ಪೂಜೆ ಪಂದು ಪಣ್ಣದು ಶೇಖರಣ್ಣಗ ಎಂಕ್ಲ ಮರ್ಯಾದೆ. ಅಂಚನೆ ರೇಡಿಯೋ ಸಾರಂಗದ ಎಡ್ವರ್ಡ್ ಲೋಬೋ ವಾ ಕಾರ್ಯಕ್ರಮಲ ತುಳುತ್ತ ವಾ ಕಾರ್ಯಕ್ರಮಲ ಬುಡುಪುನಾರತ್ತ ಅಂಚನೆ ರೇಡಿಯೋ ಸಾರಂಗ ಇಟ್ಟದ ಅದೊಂಡ ನಮ್ಮ ಯಕ್ಷಗಾನಗೆ ಎಡ್ಡೆ ಒಂಜಿ ಅವಕಾಶ ಕೊರ್ನ್ಯಾರು ಏಪತುಂಡಲ ಐಟ ಯಕ್ಷಗಾನ ಬರೊಂದುಪ್ಪುಂಡು ಎಡ್ವರ್ಡ್ ಲೋಬೋ. ಅಂಚನೆ ನಮ್ಮ ಟಿವಿದ ಎರಣ್ಲ ಒರಿ ದಯಮಲ್ತದ ಬರುಡು ಪಂದಕ್ಕೆ ಏನೊಂದುಲ್ಲೆ ಒರಿ ಬತ್ತದು ತ್ರಿಶಾಲ್ ತ್ರಿಶಾಲ್ ದಯಮಲ್ತದ ಬರುಡು. ಎಂಕ್ಲ ಈ ಕಾರ್ಯಕ್ರಮ ನೇರ ಪ್ರಸಾರಡ್ಬೋದು ಊರು ಪರ ಊರ್ದಗಳು ಮಾತ ತೂದು ಹಾ ಎಂಕ್ಲ ಗುರ್ಕಾರ್ಲೆನ ಮೆಗ್ಗೆ ತ್ರಿಶಾಲ್ ಪ್ರೀತಿದ ಮೆಗ್ಗೆ ಸೈಜ್ ಇಡ್ಲ ಅಂದು ಪನೊಲಿ ನಮ್ಮ ಟಿವಿಡು ಬಾರಿಯಾತು ಕಾರ್ಯಕ್ರಮ ಕೊರ್ನ್ಯಾರು ನಮ್ಮ ಗುರ್ಕಾರ್ಲು ಅಂಚಾದ ನಮಕ್ ಈ ಕಾರ್ಯಕ್ರಮನು ನೇರ ಪ್ರಸಾರಡು ಕೊರ್ಪುನ ಮುಖಾಂತರ ಬಾರಿ ವೀಕ್ಷಕರು ತಿಕ್ಕುಲಿಕಾತನ ಯಕ್ಷಗಾನದ ಅಭಿಮಾನಿಲು ಓಲೋಲುಲ್ಲೇರು ಚೆಂಡೆದ ಮೊದಲೆದ ಪೆಟ್ಟಿಗೆಯನ್ನಾಗ ಅವರ ನಂಗೆ ನಮಲ ದಿಗಿಣ ದೆಪ್ಪುಗಂದು ತೋಜುನ ಅಂಚತನ ಈ ಸಂದರ್ಭ ಆನಿರ್ದಿನಿಲ್ಲ ಅಂಚೆಂಡ ಅಂಡ ಇನಿಯೊಂತೆ ಎಚ್ಚನೆ ಪನೊಲಿ ಐಕ ಪೂರಕವಾದ ಸೋನೋಡೊಂಜಿ ಯಕ್ಷಮಿನದನ ತುಳು ತಾಳ ಮೊದಲೆದ ಕಾರ್ಯಕ್ರಮ ಮುರಿದು ಬತ್ತನು ಮಾತಿರಗ್ಲ ಸುಧಾಕರ್ ಶೆಟ್ಟಿ ತಲಪಾಡಿ ದಯಮಲ್ತು ಬರುಡು. ಸುಧಾಕರ್ ಶೆಟ್ಟಿ ತಲಪಾಡಿ ಕಲೆಕ್ ಪ್ರೋತ್ಸಾಹ ಕೊರೊಂದಿಪ್ಪುನಾರು ಸಂಘಟನೆ ಸಂಘಟನೆ ಯಾನುಲ್ಲೆ ಪಂದು ಏಪಲ ಎಂಕ್ಲೆ ದುಂಬತ್ತು ಬರೊಂದಿಪ್ಪುನಾರು ದುರ್ಗಾ ಸಮಿತಿದ ಒರಿ ಸದಸ್ಯ ಅದು ಸುಧಾಕರ್ ಶೆಟ್ರು ನಮ್ಮೊಟ್ಟಿಗೂ ಈತ ದಿನಲ ಏತೇರು. ನನ್ನ ದಯಮಲ್ತದ ರವೀಂದ್ರಣ್ಣೆ ರಡ್ಡು ಪಾತೆರ ಬಾಮಿರುಡಿ ಯಕ್ಷಗಾನದ ವೇದಿಕೆ ಆಂಡಲ ಎಂಕುಲು ಬಿನ್ನೆರ್ ನಕ್ಲೇನು ಸಾಧ್ಯ ಆಂಡ ಒಂಜಿ ರಡ್ಡು ಪಾತೆರ ಬಾಮಿಡ್ ಬಂದು ಬಿನ್ನೈ ಮಲ್ತಂದುಲೆ ರವೀಂದ್ರಣ್ಣ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಈ ಒಂಜಿ ಬಾರಿ ಪೊರ್ಲುದ ನಮ್ಮ ಚಾವರಿಡೆ ನಡತುಂದುಪ್ಪುನಂಚಿನ ಸೋನುಡುಂಜಿ ಯಕ್ಷ ಮಿನದನದ ಈ ಒಂಜಿ ಸಮಾರೋಪದ ಸಮಾರಂಭಡು ಸುರುಕಾದ ಯಾರು ನಮ್ಮನ ಮಾತ ನಮ್ಮ ತುಳುನಾಡದ ಕಾರಣಿಕದ ದೈವದೇವರನ ಮನಸ್ಸಾ ಸ್ಮರಣೆ ಮಂತೊಂದು ಎನ್ನ ಮಾತ ಗುರಿಯಕ್ಲಿಗೆ ವಂದನೆ ಮಂತೊಂದು ನಮ್ಮ ಕಟೀಲದ ಪೂಜ್ಯ ಅಸ್ರಣ್ಯರನ ಆಶೀರ್ವಾದ ಬೇಡೊಂದು ಈ ಒಂಜಿ ವೇದಿಕೆದ ಮಿತ್ತು ಉಪ್ಪುನಂಚಿನ ಈ ಅಕಾಡೆಮಿದ ಇತ್ತು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ರು ಎನ್ನ ಮಾತ ಕೆಲಸಗಳ ಸಹಕಾರ ಕೊರ್ಪುನಂಚಿನ ದಯಾನಂದ ಚಿ ಕತ್ತಲ್ ಸಾರ್ರೆ ವೇದಿಕೆದ ಮಿತ್ತು ಮಸ್ತ್ ಬಿನ್ನೇರಿ ಉಲ್ಲೇರಿ ಮಾತಿರೆಗಿಲ ಎಂಗ್ಲ ಹಿರಿಯರಾಯಿನ ಸುಬ್ಬಪ್ಪ ಕಲ್ರುಲ್ಲೇರಿ ಮಾತ ಗೌರವಾನ್ವಿತರಿಗೆ ಗೌರವಪೂರ್ಣ ನಮನನ್ನು ಸಲ್ಲಿಸುವ ಒಂದು ವೇದಿಕೆದ ಎದುರೆತ್ತಿನಂಚಿನ ಮಾತ ಯಕ್ಷ ಅಭಿಮಾನಿಗಳಿಗೆಲ್ಲ ಗೌರವಪೂರ್ಣ ನಮನ ಸಲ್ಲಿಸುವ ಒಂದು ತಲಪಾಡಿದ ನಮ್ಮ ಶ್ರೀ ದುರ್ಗಾ ಸೇವಾ ಸಮಿತಿ ಯಕ್ಷಗಾನಗೆ ಭಾಳಷ್ಟು ಆ ಪ್ರೋತ್ಸಾಹನ ಕೊರ್ಪುಣಂಚಿನ ನಮ್ಮ ತೂಪ ಯಾನು ಸುರುಕು ಈ ಒಂದು ಕಾರ್ಯಕ್ರಮದ ಉದ್ದೀಪನದ ಸಂದರ್ಭಡು ಸದಾಶಿವ ಆಲ್ವೇರಿ ಎಂಕ್ ಪಂಡೇರಿ ಇಂಚ ಇಂಚ ನಮ್ಮೊಂಜಿ ಕಾರ್ಯಕ್ರಮ ಉಂಡಿರು ಬರುಡು ಖಂಡಿತವಾದಲ ನಮ್ಮ ಯಕ್ಷಗಾನ ಅತ್ತನಾಡ ನಮ್ಮ ತುಳುತ ಸಂಬಂಧಪಟ್ಟ ನಮ್ಮ ತುಳುನಾಡಾಪಿನ ಮಾತಾ ಕಾರ್ಯಕ್ರಮಗಳ ನಮ್ಮ ಒವ್ವೇ ರೀತಿದ ಒಂಜಿ ಸಹಕಾರ ಕೊರಿಯ ದುಂಪಿರ ತೂಪುಜ ದಾಯಂದು ಪನ್ನಗ ಅಸ್ರಣಿರ ಭಾರಿ ಪೊರ್ಲುಡು ಪಂಡೇರು. ತುಳುತ ಬಗ್ಗೆ ಯಕ್ಷಗಾನದ ಬಗ್ಗೆ ವಾರೀತಿ ನಮ್ಮ ಐನ ಬುಳೆಪೋಡು ಪನ್ಪಿನೇನು. ಅಂಚ ಈ ಕಾರ್ಯಕ್ರಮಗ್ ಆನಿ ಫೋನ್ ಮನ್ಪುನಾಗ ಎಂಕ್ಲೆಗ್ ಬಿಜಾಪುರಡ್ ಒಂತೆ ಕಾರ್ಯಕ್ರಮ ಇತ್ತು ನಡೆದವ್ರು ಎಂಕ್ ಬರ್ರೆ ಆಪುಜಿ ಪಂಡೆ ಐದು ಬೊಕ್ಕ ಪಿರೋರ ಫೋನ್ ಮಂತೇರು. ಅಪಗ ತುಮಕೂರುಡು ಮಧುಗಿರಿಟ್ ಎಂಗ್ಲ ಅಲೆಮಾರಿ ಬೊಕ್ಕ ಅರೆ ಅಲೆಮಾರಿ ಜನಕ್ಲೆಗ್ ಒಂತೆ ನಿವೇಶನ ಕೊರ್ಪುಂಡು ಒಂಜಿ ಸಾರತ್ತಾಜಿನ ಒಂದು ಇಲ್ಲುಗ್ ಅಲ್ಪ ನಿವೇಶನ ಕೊರ್ಪುನ ಕಾರ್ಯಕ್ರಮ ಅವಲು ಆಂಡ್. ಆಂಡ ಇನಿ ಎಂಗೊತ್ತು ನೊಂಜ ಗಂಡಿತ ಯಾನಿ ಕಾರ್ಯಕ್ರಮಕ್ಕೆ ಬರ್ಪೆ ಪಂಡದ ಮನಸ್ಸು ಎನ್ನಿದೆ ಇತ್ತೆ. ಆಂಡ ದೇವರ ದಯಟ್ ಈ ಒಂಜಿ ಕಾರ್ಯಕ್ರಮಡ್ ಭಾಗವಹಿಸುವ ಅವಕಾಶ ಎಂಗ್ ತಿಕ್ಕಂಡು ನಿಜವಾದಲ ಯಾನಿ ಬರಂದಿತ್ತು ಮರಿ ಮಲ್ಲ ತಪ್ಪಾತು ಏನಾಡ್ದು ದಯಂದು ಪನ್ನಗ ಈತೊಂಜಿ ಪೊರ್ಲುಡು ಈ ಒಂಜಿ ಕಾರ್ಯಕ್ರಮ ಏರಿ ಏರೇ ಮಲ್ಪಡು ಮಾತೆಲ್ಲ ನಮ್ಮ ಕುಲೆ. ಆಂಡ ಇನಿ ತುಳುಕು ಸಂಬಂಧಪಟ್ಟಂಚಿನ ತುಳುತ ಬಗ್ಗೆ ಮಹಲಸ್ತು ನಮ್ಮ ತುಳುನು ಸಂವಿಧಾನದ 8ನೇ ಪರಿಚಯದಾಗ ಸೇರಿಸೋಡು, ತುಳುನು ನಮ್ಮ ರಾಜ್ಯದ ಅಧಿಕೃತ ಭಾಷೆಯಾದ ಮಲ್ಪೋಡು ಪನ್ಪಿನೇಕ್ ಮಾತೆಲ್ಲ ನಮ್ಮ ಪುನೆತನಕಲೆ. ಆಂಡ ಇನಿ ಅಸ್ರನೇರು ಪಂಡಿಲೆಕ್ಕ ನಮ್ಮ ಇನಿ ಇಂಗ್ಲೀಷು ಅತ್ತಿನ ಬೇತೆ ಬೇತೆ ಭಾಷೆ ನಾವು ಪಾತೆರ್ನಲ್ಲ ಒಂಜಿ ಕನ್ನಡ ಯಕ್ಷಗಾನ ಆಪುಂಡಾಂಡ ಆಯ್ತು ಇರಟ್ ಹೂವೇ ಭಾಷೆ ಬರ್ಪುಜಿ ಶುದ್ಧವಾಯಿನ ಅಚ್ಚ ಕನ್ನಡ ನಮ್ಮ ಅರ್ಥದಾರಳು ಪಾತಿದರು. ಅಂಚನೆ ತುಳುಟು ಯಕ್ಷಗಾನ ಆಪುಂಡಾಂಡಲ ಅವಳು ಬೇತೆ ಆ ಭಾಷೆಗೆ ಅಲ್ಪ ಅವಕಾಶ ಇಜ್ಜಿ ತುಳುಟೇ ಆ ಮಾತ ಕಾರ್ಯಕ್ರಮ ನಡಪುಂಡು. ಅಂಚಿತ್ತಿನ ಒಂಜಿ ಎಡ್ಡೆ ಒಂಜಿ ಸಂಸ್ಕಾರ ಸಂಸ್ಕೃತಿ ಇತ್ತಿನಂಚಿನ ಒಂಜಿ ಕಲಾಕ್ಷೇತ್ರ ಇತ್ತಂದಾಂಡ ಅವು ಯಕ್ಷಗಾನ ಅಂತ ಪಂಡಿರಾಂಡ ಭಾಳ ಖುಷಿ ಪಡೆಪೆ. ಅಂಚಿತ್ತಿನ ಒಂಜಿ ಕಾರ್ಯಕ್ರಮಗ್ ಆ ಮಾತೆಲೇನಿ ಸಹಕಾರ ಕೊರ್ಪುನಂಚಿನ ನಮ್ಮ ಬಹಳ ಅಗತ್ಯತೆ ಉಂಡು. ಇನ್ನು ಸದಾಶಿವ ಆಳ್ವೇರ್ನಕ್ಲನ ಇಡೀ ಇಲ್ಲೇ ಇಡೀ ಕುಟುಂಬನೇ ಯಕ್ಷಗಾನದ ಮಾತ ಅನೆಕ್ಕೊಂಜಿ ಮುಡಿಪಾಜೀತಿನಂಚಿನ ಆ ಜನಕುಲು ಪೂರ ಖಂಡಿತವಾದ್ಲ ಯಕ್ಷಗಾನ ಆ ಕಲಾಮಾತೆ ಅಕ್ಲೆಗ್ ನನಾತು ಒಲಿದು ಬತ್ತದು. ಇನ್ನು ದೇವಿ ದೇವಿ ಪ್ರಸ್ಟೇಟ್ನ ಒಂಜಿ ಯಕ್ಷಗಾನದ ಆ ಒಂಜಿ ಭಾಗವತಿಕೆ ಅಂದ್ರೆ ಹಿಂಗೆ ಭಾರಿ ಖುಷಿ ಆಪುಂಡು. ಅಂಚಿತ್ತಿನ ಜನಕ್ಕೂ ನನಾತು ಇನ್ನು ಯಕ್ಷಗಾನನ ಬುಲೆಪೋಡುಂದಾಂಡ ಆರ್ ಮೂಜಿ ಬಗ್ಗೆ ಪಂಡೇರು ಯಕ್ಷಗಾನ ಬುಲೆಯುಡು ಎಡ್ಡೆ ಕಲಾವಿದೆ ಬರುಡು ಆಯ್ತು ಒಟ್ಟಿಗೆ ಸಂಘಟನೆಲ್ಲ ಬೋಡು ಅಂಚಾನ ಮಾತ್ರ ಯಕ್ಷಗಾನ ಇನಿ ಉರಿತದ ಅತ್ತಂದ ಬುಳೆಯರ ಸಾಧ್ಯತೆ ಉಂಡು. ಆ ನಿಟ್ಟಿಡು ನಾವು ಮಾತಿರ್ಲ ನಮರ್ದಾಪುನಂಚಿನ ಅಳಿಲ ಸೇವೆಯನ್ನು ಮಲ್ಪುಗ ಅಂದ್ ಪನೊಂದು ಈ ಸಮಾರೋಪ ಸಮಾರಂಭಡು ಬಚದು ಪಾಲಿಗೆ ತೊಂದು ರಡ್ಡು ಪಾತೆರ ಅವಕಾಶ ಮಂತು ಕೊರನಂಚಿನ ಎಂಕಲ್ನ ಸದಾಶಿವ ಆಳ್ವೇರಿಗೆ ಬೊಕ ಮಾತ ಸಂಘಟಕರು ಎಸುಪ ಕಳೆಲ್ಲ 2 3 ಸಲ ಹಿಂಗೆ ಫೋನ್ ಮಂತೀರು. ಇನಿ ದೇವರನ್ನ ದಯಟ್ಟು ನಮಕ್ಕಲ ಒಂಜಿ ಅಲೆಮಾರಿ ಬೊಕ್ಕ ಅರೆ ಅಲೆಮಾರಿ ಜನಾಂಗದ ಇನಿ ಹಿಂದುಳಿದ ವರ್ಗದ ಪ್ರವರ್ಗ ಒಂಜೇತ ದಾಯಗಿಂದ ಪನ್ನಗ ಈ ಅಲೆಮಾರಿ ಇಂದು ಪನ್ಪಿನ ವಿಚಾರ ಪನ್ನಕ್ಕೆ ಯಾನ್ ಪಂಡಿನಿ. ಇನಿ ಒಂಜಿ ಸುರುಕಾದ ಒಂಜಿ ನಿಗಮನ ಸ್ಥಾಪನೆ ಮಂತದ್ದು ಆಯ್ತ ಸುರುತ ಒಂಜಿ ಅಧ್ಯಕ್ಷ ಆದ ಏನಾನು ಎನ್ನ ರಾಜಕೀಯ ಗುರುಕುಲು ಮಾನ್ಯ ಮುಖ್ಯಮಂತ್ರಿ ಆದಿತ್ತಿನ ಬಿ.ಎಸ್. ಯಡಿಯೂರಪ್ಪರು ನೇಮಕ ಮನ್ಪುನಾಗ ಹಿಂಗೆ ಭಾಳ ಆಶ್ಚರ್ಯ. ಈ ಅಲೆಮಾರಿ ಬೊಕ್ಕ ಅರೆ ಅಲೆಮಾರಿ ಜನಾಂಗದ ಅಭಿವೃದ್ಧಿ ನಿಗಮದ ದಾಯಗಿಂದ ಪನ್ನಗ ಇನ್ನು ದಾಲ ವಸ್ತು ಶೋಚನೀಯ ಸ್ಥಿತಿ ಆ ಜನಾಂಗ ಉಂಡು. ಆಂಡ ಇಜ್ಜೇರಿಂದ ಒಂಜಿ 105% ಜನ ಮಾತ್ರ ಬಹಳ ಉನ್ನತ ಸ್ಥಾನಡ್ಲ ಉಳ್ಳೆ ರೈಟ್. ಅಂಡ್ ಆ ಜನಾಂಗದ ತೂಪುನ ಅಂಚಿನ ಅತ್ತನ ಆ ಒಂಜಿ ಧ್ವನಿ ಇಜ್ಜಂದಿನ ಅಂಚಿನ ಜನಕ್ನ ಸೇವೆ ಮನ್ಪುನ ಅಂಚಿನ ಭಾಗ್ಯ ನಂಗೆ ತಿಕ್ಕದನು. ಆ ಕೆಲಸ ಅತ್ಯಂತ ಪ್ರಾಮಾಣಿಕವಾದ ಯಾನ ಮಂತೊಂದು ಪುನ ಸಂದರ್ಭಡು ನಿಕಲ ಮಾತೇನಲ್ಲ ಆಶೀರ್ವಾದ ಸಹಾಯ ಸಹಕಾರ ಉಪ್ಪಾಡೊಂದು ಪಣೊಂದು ಈ ಕಾರ್ಯಕ್ರಮಕ್ಕೆ ಬಚ್ಚದು ಎರಡು ಪಾತ್ರೆ ಅವಕಾಶ ಮಂತ್ಕೊ ನಿಟ್ಟ ಶಶಿಧರಣ್ಣ ಯಾಪಲ ಕಾಂಡ ಎಂಕ್ ಶುಭಾಶಯ ಕೊರ್ಪುನಾರ್. ಅಂಚ ಮಾತ ಮುಲ್ಪತ್ತಿನ ಮಾತ ಗಣ್ಯರಿಗೆ ಪಿರೋರಯಾನ ಗೌರವಪೂರ್ಣವಾಯಿನ ನಮನನ್ನು ಸಲ್ಲಿಸೋಂದು ಆಳ್ವಿರೇಗು ಕಾರಣ ಮಾತ ಸಂಘಟನೆದ ಪದಾಧಿಕಾರಿಗಳಿಗೆ ಯಾನು ಸೊಲ್ಮೇನೆ ಸಂದೇಶ ಸಂದ ಒಂದು ಅಧ್ಯಕ್ಷರೇ ದಯಾನಂದ ಕಸ್ಸರ್ ಕತ್ತಲ್ ಸರ್ ಎನ್ನ ಪ್ರೀತಿದ ಸೊಲ್ಮೇನೆ ಸಂದ ಒಂದು ಎನ್ನ ರಡ್ಡು ಪಾತ್ರ ಉಂಟವೆ. ಎಂಕಲ್ನ ಸೌಭಾಗ್ಯ ಇನಿ ಎಂಕಲ್ನ ಊರ್ದ ಅಪ್ಪೆ ಉಳ್ಳಾಲ್ದಿನ ಪೂ ಪೂಜನನು ಕರಿಪುನಂಚಿತ್ತನ ಎಂಕಲ್ನ ಪ್ರೀತಿದ ಅಣ್ಣೇರು ಗಣೇಶ್ ಭಟ್ರಿ ಇನಿ ಎಂಕಲ್ನೊಟ್ಟಿಗೆ ಬತ್ತದು ಓಲಗಾಯರು ಅರೆಗೆ ಈ ಕಾರ್ಯಕ್ರಮ ಎಂಕಲು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ಪೋಡು. ಎಂಕಲ್ನ ಮಲ್ಲ ಪೆರ್ಮೆ ಎಂಕಲ್ನ ಊರುಡು ಬಂಗಾರಣ್ಣೇರಿಂದ ಪಂಡ ಅರ್ನ ತೀರ್ಥರು ಪೇರು ಆರ್ ಎಂಕ್ಲು ತುವೊಂದುಪ್ಪುನ ದೇವೇರಿಂದ ಎಂಕಲು ಮಾತ ನಂಬುನಕ್ಲು ಆರು ದೇವೇರ್ನ ಒಂಜಿ ಪ್ರಾರ್ಥನೆ ಮಲ್ತ ಕೊರ್ನಲ್ಪ ವಾ ಕೆಲಸಲವು ಪುಟ್ಟಾತನವತ್ತು ಇನಿ ಆ ಸಾದಿಡ ಅಣ್ಣೇರು ಎಡ್ಡೆ ರೀತಿದ ಒಂಜಿ ದೇವೇರ್ನ ಸೇವೆ ಮಲ್ತೊಂದು ಬರೊಂದುಲ್ಲೇರು ಪ್ರತಿಯೊಂಜಿ ಎಂಕಲ್ನ ವಾ ಕೆಲಸೋಗಲ ಊರುಡು ಎಂಚಿನ ಆಪುಣಂದ ಅಂಡಲೈಕ್ ಆರು ಬೆರಿತಾಂಗಾದ ಎಡ್ಡೆ ರೀತಿದ ದೇವೇರ್ನ ಆಶೀರ್ವಾದ ನಟ್ಟದು ಅರೆಡ್ ದಾಪುನ ಸಹಕಾರ ಕೊರ್ಪುನರು ಇನಿ ಪ್ರೀತಿ ದೀದಿ ಎಂಕಲ್ನ ಈ ಕಾರ್ಯಕ್ರಮ ಹೊಡ್ದು ಆ ಉಲ್ಲಾಲ್ದಿನ ನಡೆಡ್ದಿಡೆ ಬೈದೇರು ಅರೆಗೆ ಸ್ವಾಗತ ಕೊರ್ಪ ಎಂಕಲ್ನ ಅಧ್ಯಕ್ಷರು ಅರೆಗೆ ಫಲ ಕೊರ್ದು ಅರಿನ ಸ್ವಾಗತ ಮಲ್ಪೊಡು. ಗೌರವಿಸವುಡು ಅರೆಗ ಭಿನ್ನಾಯ ಮಂತೊಂದುಲ್ಲೆ. ಸೊಲ್ಮೆಲು ಸರಿರಿಗೆ ನನ್ನ ದುಂಬುಗು ನಮ್ಮ ಇನ್ನಿತ ಚಾವಡಿಡುಪ್ಪುನಾರ್ ಟಿ ಎಸ್ ಪಕ್ಕಳ ನಿವೃತ್ತ ಪ್ರಾಂಶುಪಾಲರು ಹೆಬ್ರಿನ್ ಯಕ್ಷಗಾನದ ವೇದಿಕೆಡು ಒಂಜೆರಡ್ಡು ವಾಕ್ಯೋಡು ಎಡ್ಡೆ ಮದಿಪು ಬಾಮೇಡ್ ಬಂದಿಕೆ ಏನಂದುರ್ಲತ್ ಸರ್. ತುಳು ಚಾವಡಿಡು ಆಸೀನರಾಯನ ಮಿತ್ತಲ ತೀರ್ಥಲ ಅವತ್ತಂದೆ ನಮ್ಮ ಟಿ ವಿದ ಮೂಲಕ ತೂಪುನ ಮಾತೆರೆಗ್ಲನ್ನ ವಂದನೆಲು ನಮಸ್ಕಾರ. ಇನಿ ಭಾರಿ ಸಂತೋಷದ ದಿನ ಎಂಕ್ ದಾಯನಂಡ ಎನ್ ಯಾನು ಚೆಂಡೆದ ಬೊಟ್ಟು ಬೊಟ್ಟುನಾಗ 10ನೇ ವರ್ಷೋಡು 11ನೇ ವರ್ಷೋಡು ತುಳು ಪದಕ್ಕೂ ನಲಿಸಿನ ಅವಳ ಕೋಟೆಕಾರ ಸಮಾಜ ಮಂದಿರೋಡು ಅಂಚ ಆತ್ ವರ್ಷದ ಆ ನೆನಪುನು ಒಂಜಿ ನಿಕಲ್ದ ಮಾತ ಪನ್ಪುನ ಒಂಜಿ ಸಂದರ್ಭ ಕೊರ್ನೆದ್ದಾದ ಐಕ್ಯ ಬಡದು ಯಾನು ಆ ಭಗವಂತಗ ವಂದನೆ ಸಲ್ಲಿಸವೆ. ಅಂಚಿನೆ ತುಳು ಕೂಟಗು ನೆಕ್ ತುಳು ಅಕಾಡೆಮಿಗಳ ಎನ್ನ ಸೊಲ್ಮೇಲು. ಈ ಒಂಜಿ ತುಳು ಭಾಷೆದ ವಿಷಯಡು ಬೋರ್ತನಾಥ್ ವಿಚಾರ ನಿಕ್ಲಿಗೆ ಗೊತ್ತುಂಡು, ಎಂಕ್ ಗೊತ್ತಿತ್ತಿನ ಭಾರಿ ಕಮ್ಮಿ ಆಂಡಲ ಐನು ಒಟ್ಟು ವಿನಿಮಯ ಮನ್ಪೆರೆ ಬೇತನೆ ಸಭೆ ಲೆತ್ತಿನಪಗ ಖಂಡಿತ ಸೇರೊಂಬೆ. ಒಂಜಿ ವಿಚಾರ ತುಳು ಭಾಷೆದ ಲಿಪಿ ತುಳು ನಮ್ಮ ಪಕ್ಕದ ಕೇರಳದ ಮಲಯಾಳಂದಲ ಪರಾತ್ ಅನ್ಪುನೇನು ಗೋವಿಂದ ಪೈಕುಳು ಅಭಿಪ್ರಾಯ ಪಂತನ ಎಂಕ್ ಓದುನ ನೆನಪುಂಡು. ನನ್ನ ಈ ತುಳು ಸಾಹಿತ್ಯ ಎಂಚಪೊಡು ಅನ್ಪುನ ವಿಷಯಡು ಒಂಜಿ ರಡ್ಡು ಪಾತ್ರ. ಒಂಜಿ ಈ ಎಲ್ಲೆ ಜೋಕ್ಲೆಗ್ ರೈಮ್ಸ್ ಅನ್ಪೇರು ಆ ಥರ ಶಾಲೆಡ್ ಪೋಯಿನಪಗ ಎಲ್ಲೆ ಜೋಕ್ಲೆಗ್ ಪನ್ಪುನ ಪದ್ಯ ಉಂಡು. ಮಿನುಗೆ twinkle twinkle little star how I wonder what you are English ಕಾನಗ. ಐನೆ ಕನ್ನಡ ಕಾನಗ ಮಿನುಗೆಲ ಮಿನುಗೆಲೆ ನಕ್ಷತ್ರ ಏನಾಗಿದ್ದು ಚೋದೆವು ಬಲು ವಿಚಿತ್ರ ಈ ರೀತಿ ಎಲ್ಲ ಉಂಡು. ಅವೇ ರೀತಿಲಿ ತುಳುತ ಪದ್ಯಲ್ಲ ಮಾತ ಸಾಧ್ಯ ಉಂಡು. ನಮ್ಮ ನಿಕ್ಲು ಇತ್ತನೆ ಬೋರ್ತನಾಥ್ ಕೆಲಸ ಮನ್ಸರ್ ಎಂಕೆ ಆಯ್ತ ಪರಿಚಯ ಕಮ್ಮಿ ಆಂಡ ಎನ್ನ ಒಂಜಿ ಆಸೆಲೇನು ನಿಕ್ಕಲ್ದ ಪಟ್ಟೊಣ್ಣಿ ಒಂಜಿ ಅವು ಅವೇ ರೀತಿ ತುಳುತ ಒಗಟುಲೇನ ಪಟ್ಟಿಲ ಐನ ಆಯ್ನಾತ್ ನಮ್ಮ ಒಟ್ಟು ಸೇರಿನಪಗ ಆಯ್ನಾತ್ ಪಾತಿರ್ದು ಆ ರೀತಿ ಇಲ್ಲ ತುಳುನು ದುಮ್ಮುಕೊಂಡರ್ಕ ತುಳು ದುಮ್ಮುಕೊಂಡರೊಡ್ಡ ನಮ್ಮ ಓಳ್ಳ ಪೋಯಿನವ್ರು ಮಾತ ತುಳುಟೇ ಪಾತೇರಿಯರ ಪಾತೇರೋಡು. ಕೆಲವ್ರದ್ದು ಆಯ್ತಾ ಅನ್ಪೇರ್ನಂಡ ತುಳುನು ದಕ್ಕದು ಇಂಗ್ಲೀಷಿಗೆ ಪತ್ತೊಂದು ಅಂಚಿದ್ದು ತುಳುಲದ್ದಿ ಇಂಗ್ಲೀಷಲದ್ದಿ ಜೋಕ್ಲಿಗೆ ಭಾಷೆದ ಕನ್ಫ್ಯೂಷನ್ದಾದ ಆಕಳ ಕಲ್ಪುನಲ ಅಡೆಗೆ ಪಿರಬೋರ್ನು ಇಂಚಿತ್ತಿನ ಪರಿಸ್ಥಿತಿ ಬರಿಯರ ಬಲ್ಲಿ. ನನ್ನ ಒಂಜಿ ವಿಚಾರ ಅಮೃತ ಸೋಮೇಶ್ವರ ಬರೆತನ ಪದ್ಯ ಪೋಡು ಒಂದು ಪದ ತನಿಯ ಗುರು ತನಿಯ ಗುರುವರ ಲಡಾಯಿ ನನ್ಪುಣ ಐಕ್ಯ ಅನ್ನಿ ಆಯ್ತ ಅವು 1956 ನನ್ನ 55 ವರ್ಷಕ್ಕೆ ದುಂಬು ನಾನು ತಲಪಾಡಿ ಶಾಲೆಡು ನೆಲೆಸಿನ ವಿಚಾರ. ಆ ಅಪಗದ್ದುಂಚ ಬೈದನ ತಲಪಾಡಿದ ಒಂಜಿ ನೇಟ್ ಐಟ್ಲ ನಮ್ಮ ಆಳ್ವೇರ್ನ ಕುಟುಂಬ ಆಕ್ಲು ಮಾತ ಎಂಚ ನಡಪ ಒಂದು ಬೈದರು. ಆಯ್ಕ್ ಒಂಜಿ ಎಡ್ಡೆ ಒಂದು 7 ದಿನದ ಯಕ್ಷ ಮೀನ ದಿನ ಮೀನದಿನ ಮಂತನ ನಕ್ಷತ್ರದಲಕ ಸದಾ ಬೆಳಗೊಂದು ಪಾಡು ಪ್ರತಿ ಸೋನೋಡು ಇಂಚಿತ್ತಿನ ಕಾರ್ಯಕ್ರಮ ಎಡ್ಡೆಡ್ ನಡಪಾಡು ಪಂಡದು ಎನ್ನ ಪಾತ್ರಗಳನ್ನು ಉಂತಾವೆ. ನಮಸ್ಕಾರ. ಹಿರಿಯರಾಯ ನನಕ್ರು ದೇವರಡ ಎಡ್ಡೆ ಉಡಲ್ಡು ನಟ್ಯರ್ನಾಂಡ ಎಂಕ್ಲೆಗ್ ಈ ಕಲೆ ಬುಲೆವುನಂಚ ಬಾರಿ ಸಹಕಾರ ಆಪುಂಡು. ದೇವರು ಖಂಡಿತ ಒಲಿದ ಎಂಕ್ಲೆಗ್ ಕಾರ್ಯಕ್ರಮ ಇಂಚಿನ ಕಾರ್ಯಕ್ರಮ ನನ್ನಲಾತು ಮಲ್ಪರೆ ಆ ನಿಲೆಟ್ಟು ಕಲೆಯನ್ನು ಬುಲೆಪ್ಪವರೆ ಸಹಕಾರ ಸಾಧ್ಯತೆ ಆಪುಂಡು ಪಂದು ಪಂಡಂದು ನನ್ನ ದುಂಬುಕು ನಮ್ಮ ತಲಪಾಡಿ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಿ ದೇವಸ್ಥಾನದ ಅರ್ಚಕರು ಸರಿ ಶ್ರೀತ ಗಣೇಶ್ ಭಟ್ರೆ ಆರ್ನ ಆಶೀರ್ವಾದ ಎಂಕ್ಲೆಗ್ ಏಪಲ ಒಪ್ಪುಂಡು ಕಲೆಕ್ ಒಪ್ಪುಂಡು ಒಂದು ನೆನು ಕಲೆ ಕಲಾವಿದರಿಗೆ ರಡ್ಡು ಜನಕ್ಲು ಒಪ್ಪುಂಡು ರಡ್ಡು ವಿಭಾಗಗಳು ಒಪ್ಪುಂಡು ಪಂದು ಪಂಡೊಂದು ದುಂಬರಿಯೊಂದುರ್ಲ ನಾನು ಶ್ರೀಯುತ ಎಂ ಚಂದ್ರಶೇಖರ್ ಸರ್ ಆರ್ಲ ಎಡ್ಡೆ ಬಯಕೊಂದುಲ್ಲೇರಿ. ಶುಭಾಶೀರ್ವಾದ, ಮನಪೂರ್ವಕವೈನ ಶುಭಾಶೀರ್ವಾದ, ಎಡ್ಡೆ ಅನುಗ್ರಹ ಉಪ್ಪುನಂಚೆ ದೇವರೆಗ್ಲಿಂಕ್ಲೆಗೆ ಎಡ್ಡೆ ಮಲ್ಪಡ ಪಂದ ಪನೊಂದು ಶ್ರೀಯುತ ವರುಣ್ ಚೌಟಿರು ಮಂಗಳೂರು ಮಹಾನಗರ ಪಾಲಿಕೆಯ ಸದಸ್ಯರು ಐತ ಒಟ್ಟುಗ ಆರ್ನ ಬಗೆಟ್ ಬಾರಿ ಪನೊಂದುಲ್ಲೇರು. ನಮ್ಮ ತುಳುಕು ತುಳು ಭಾಷೆದ ಬುಲೆಚ್ಚಿಲಿಗೆ ಬಹುಶಃ ಎಲ್ಲಿಯ ಪ್ರಾಯೋಡಿತ್ತೊಂದು ಮಾತೆರಡ್ದು ಹೆಚ್ಚ ಬೆನೊಂದುಲ್ಲೇರು ಪನ್ಪುನಂಚಿತ್ತನ ಪಾತಿರುನು ಎಂಕ್ಲ ಗುರ್ಕಾರ್ಲು ಬೊಕ್ಕ ಸದಸ್ಯರು ಪಂಡೇರು. ನಮ್ಮ ಕುಡ್ಲದ I T T ಉಪ್ಪುನ ಬೋರ್ಡುಲು ದಾದೊಂಡು ಅವು ಪೂರ ತುಳುಟೆ ಆವಡ್ ಪನ್ಪುನಂಚಿತ್ತನ ಒಂಜಿ ಆಸನ್ಲ ದೀವೊಂದು ಅವುಲ ಬಹುಶಃ ಅನುಮೋದನೆ ಆತಂಡು ಪನ್ಪುನಲ್ಲ ಯಾನ್ ಕೇಂಡೆ. ಅಂಚಿನಲ್ಪ ಬೆಚ್ಚನೆತ್ತೆರು ಏಪಲ ಹೊರ ಜತ್ತನ್ನಾಂಡ ಆ ಕ್ಷೇತ್ರ ಬುಡಯ ಪನ್ಪುನಂಚ ಒಂಜಿ ಚದಿ ದಾದೊಂಡ ಆ ಚದಿನ ಪತ್ತೊಂದು ಇಂಚಿನ ಸಾಮಾಜಿಕ ಮಾತೆರಿಗೂ ಉಪಯೋಗ ಆಪುನಂಚಿತನ ತುಳು ಭಾಷೆದ ಬುಲೆಚಿಲ್ಗಿಂಚಿನ ಬೆನ್ಪುನ ಜವನೀರು ಎಂಕ್ಲೆಗ್ ತಿಕ್ಕೇರ್ನಾಂಡ ಅವು ಮಲ್ಲ ಎಂಕಲ್ನ ಈ ತುಳು ಅಕಾಡೆಮಿದ ಸಾಧನೆಗೆ ಬೊಕ್ಕೊಂಜಿ ಮಲ್ಲ ಮರ್ಗಿಲ ಅದು ಸೇರ್ಪಡೆ ಆಪುನ ಪಂತ ಪಂಡೊಂದು ಇತ್ತೆ ವರುಣ್ ಚೌಟೇರ್ ರಡ್ಡು ಪಾತೆರ ಬಾಮೇಡು ಬಂದು ಭಿನ್ನಯ ಮಲ್ತಂದುಲ್ಲೆ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಶ್ರೀ ದುರ್ಗಾ ಸೇವಾ ಸಮಿತಿ ತಲಪಾಡಿ ಮೊಕಲ್ನ ನೆಲೆಟು ಇನಿ ಯಕ್ಷಗಾನದ ಕಾರ್ಯಕ್ರಮ 7ನೇ ದಿನದ ಸಮಾರೋಪ ಸಮಾರಂಭದ ಇನ್ನಿತ ಈ ಮಿತ್ತದ ಚಾವಡಿಡು ಕುಲ್ದು ನಮಕ್ ಆಶೀರ್ವಚನ ಮಂತಿನಂಚಿನ ಅಸ್ರನ್ಯರು ಅಂಚನೆ ವೇದಿಕೆಡು ಪೂರ ಹಿರಿಯ ವ್ಯಕ್ತಿಲುಲ್ಲೇರು ಅಂಚ ವೈಯಕ್ತಿಕವಾದ ಏರ್ನಲ ಪುದರ್ಪನ ಅಂದ ಮಾತ್ರೆಗಳ ತೆರಬಗ್ಗಾದ ಸೊಲ್ಮೇಲೆ ಸಂದ ಒಂದಲ್ಲ. ಇನಿ ಈ ಕಾರ್ಯಕ್ರಮಕ್ಕೆ ನಾನು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರೇನ ನಾಗೇಶನ್ನೇ ಬರ್ರೆ ಬಂಡೇರು ಭಾರಿ ಖುಷಿಟು ಪಾರೊಂದು ಪಾರೊಂದು ಬರ್ತದೆ. ದಾಗಿಂದ ಬಂದಾಗ ತುಳು ಭವನಡು ಎಂಕೊಂಜಿ ವೇದಿಕೆಡು ಕುಲ್ಲೇರ ಅವಕಾಶ ದಿಕ್ಕಂಡು ಪನ್ಪಿನ ಭಾರಿ ಖುಷಿ. ಐಕೋಸ್ಕರ ಪಾರೊಂದು ಪಾರೊಂದು ಬತ್ತೆ ಅಂಡ ಮೂಲು ಬತ್ತು ಕುಲ್ಲಿ ಬೊಕ್ಕ ಪೂರೆರ್ಲ ಕಲಾವಿದರು ಪೂರೆರ್ಲ ಯಕ್ಷಗಾನದ ಬಗ್ಗೆ ಚೂರು ತೆರಿದಿನಗುಲು ಎಂಕ್ ಯಕ್ಷಗಾನದ ಬಗ್ಗೆ ಕಲಾವಿದೆಲ್ಲ ಹತ್ತು ಆತೊಂಜಿ ತೆರಿದಿನ ಎಲ್ಲ ಹತ್ತು ಆಂಡ ಎನ್ನ ಅಮ್ಮೇರು ಪಡು ಹತ್ತದ ಎನ್ನ ಹಿರಿಯಕುಲು ಕಮ್ಮಿಡ್ಲೊಂಜಿ 35 ವರ್ಷದಿಂಚಿ ಯಕ್ಷಗಾನ ಬಯಲಾಟನು ಎಂಕಲ್ನ ಇಲ್ಲಡೆ ಎಂಕಲ್ನ ಇಲ್ಲದ ಜಾಲ್ಡೆ ಮಂತೊಂದು ಬೈದಿನಗುಲು ಅವು ಸುರುಕೊಂಜಿ 30 ವರ್ಷ ಕಟೀಲ್ದ ಅಪ್ಪನ ಸೇವೆಲ್ಲ ಮಂತೇರು ಐರದ ಬೊಕ್ಕ ಧರ್ಮಸ್ಥಳದ ಪೆರಡೂರ್ದ ಇಂಚಿನ ಪೂರ ಸೇವೆಲೇನು ಮಂತೊಂದು ಬತ್ತು ಬರೊಂದಿತ್ತೇರು. ಆರ್ನ ಒಂಜಿ ವಿಶೇಷದಾದ ಬಂದಾಗ ಏಪತ್ತುಂಡಲ ಪೌರಾಣಿಕನೇ ಆಟ ಆವಡು ಪೌರಾಣಿಕ ಕತೆ ಬುರ್ದು ಬೇತೆ ಹೂವಿನ ಗೊಬ್ಬವನ ವಿಷಯನೇ ಇಜ್ಜಿ. ಅಂಡ ಹೊರ ಒಂಜಿ ವರ್ಷ ಪೆರಡೂರ್ದ ಆಟ ಗೊಬ್ಬವನಂಚಿನ ಸಂದರ್ಭಡು ಮಾತೆರ್ನಲ್ಲ ಬಹುಜನರ ನಿರೀಕ್ಷೆ ಒಂದ್ಪೇರದು ಎಂಚ ಬಹುಜನರ ಅಪೇಕ್ಷೆ ಬಹುಜನರ ಅಪೇಕ್ಷೆ ಬನ್ಲಾಗನೆ ಬಹುಜನ ಮಾತೆರ್ನಲ್ಲ ಅಪೇಕ್ಷೆದ ಮಿತ್ತು ನಾಗವಲ್ಲಿ ನಾಗವಲ್ಲಿ ಪನ್ಪಿನ ಒಂಜಿ ಆಟನ ಹೊರಗೊಬ್ಬದೇರು ಐಕಿಲ ಕಂಡಬಟ್ಟೆ ಸಭೆ ಆತಂದು ಆಂಡ ಎಂಕ್ಲೆಗ್ ಅಪ್ಪ ಆತ ಆಸಕ್ತಿ ಇಜ್ಜಾಂಡ ಆಸಕ್ತಿ ಇಜ್ಜ ಬಂಡ ತೂಂದಿತ್ತ ಅಂಡ ಐತ ಅರ್ಥದಾದ ಹೌದಾದ ಎಂಕ್ಲೆಗ್ ಆತ ತೆರೆಯೊಂದಿಜ್ಜಾಂಡ ಆ ಪ್ರಾಯಡು ಅಂಡ ಎಂಕುಲು ಪುಲ್ಯ ಮುಟ್ಟಲ ಆಟ ತೂಂದಿತ್ತ ಆಟನ ಆಯ್ತ ಕಲಾವಿದರ್ನ ಎಂಕುಲು ದಾದ ಐತ ಚೌಕಿ ಉಂಡು ಚೌಕಿ ದೊಲೆಯ ಪೋದು ಅಕುಲು ಪಾಡ್ನಂಚಿನ ವೇಷ ಅವೇನು ಉಂದೇನು ಪೂರ ಶೋಕುಡು ಖುಷಿ ಇಟ್ಟು ತೂಂದಿತ್ತ ಮಸ್ತ್ ಖುಷಿ ಅವನಿತ್ತಂದು. ಎನ್ನ ಮೆಗ್ದಿ ಯಶಲಕ್ಷ್ಮಿ ಬಂಡದು ಆರು ಮಹಿಳಾ ಯಕ್ಷಗಾನಡ್ಲ ಪಾತ್ರ ಪಡೆದು ಗೋವಿಂದಾಸ್ ಕಾಲೇಜ್ ಇಡುಪಡು ಬೊಕ್ಕ ಶ್ರೀನಿವಾಸ್ ಕಾಲೇಜ್ ಪೂರ ಯಕ್ಷಗಾನ ಪಾತ್ರ ಮಂತೊಂದಿತ್ತೇರು. ಅಂಚ ಅದು ಪುನಗ ಯಕ್ಷಗಾನದ ಕಲಾವಿದೆ ಹತ್ತಡಲ ಎಂಕೊಂಜಿ ಇಂಚಿನ ಇನಿ ವೇದಿಕೆಡು ಕುಲ್ದು ರಡ್ಡು ಪಾತ್ರೆಗೆ ಪಾತ್ರೆ ಅವಕಾಶ ತಿಕೊಂಡು ನೆತ್ತೊಟ್ಟಿಗೆ ಪನ್ನೊಡುಂದಾಂಡ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ದಯಾನಂದ್ ಕತ್ತಲ್ ಸರ್ ಮೇರು ಒಂಜಿ ನಮ್ಮ ನಮ್ಮ ಪನ್ಪದೆ ಏಪಲ ಈ ಜಿಲ್ಲೆಗೆ ಒಂಜಿ ಖಡಕ್ ಕಮಿಷನರ್ ಬೈದಿರಿ ಖಡಕ್ ಏನ ಒಂಜಿ ಅಧಿಕಾರಿ ಬೈದಿರ ಈ ತುಳು ಸಾಹಿತ್ಯ ಅಕಾಡೆಮಿಗೆಲ್ಲ ಖಡಕ್ ಏನ ಒಂಜಿ ಅಧಿಕಾರಿಯಿಂದ ಪನೊಲಿ ದಯಾಗಿಂದ ಬನ್ನಾಗ ಆರು ಏಪತ್ತುಂಡಲ ತುಳು ತುಳು ಆರೊಂಜಿ ನಾಮಕೆ ವಾಸ್ತೆ ಆ ಸಿ ನೆಟ್ ಚೇರಡು ಕುಲ್ಲು ಚೇರು ಆರು ಪ್ರಾಮಾಣಿಕವಾದ ಸೀಟದ ದಾದ ಐಕ್ ಜವಾಬ್ದಾರಿ ಉಂಡ ಆ ಜವಾಬ್ದಾರಿದ ಪ್ರಕಾರನೇ ಆರು ಕೆಲಸ ಕಾರ್ಯ ಮಂತೊಂದುಲ್ಲೇರು. ಆರುವರ ಕುಳಾಯ್ಡ್ ಒಂಜಿ ತುಳುತ ವಿಚಾರಡೆ ಒಂಜಿ ತುಳು ಲಿಪಿತ ಕಾರ್ಯಕ್ರಮ ಆನಾಗನೆ ವೇದಿಕೆಡೆ ಬಂತೇರು ಯಾಲ್ನ ನನ್ನೊಂಜಿ ಬರಿತ ವಾರ್ಡದ ಕಾರ್ಪೊರೇಟರ್ ವೇದಕ್ಕೆ ಇತ್ತಾರೆ ಅಪವಾರ ವೇದಿಕೆಡೆ ಬಂತೇರು ನಿಕುಳ್ಳ ಕಾರ್ಪೊರೇಟರ್ನಾಗುಲ ಅದು ನಿಕುಲ್ ಕುಲ್ಲೇರ ಬಲ್ಲಿ ನಿಕುಲ್ಲ ನಿಕಲ್ನ ಕೌನ್ಸಿಲ್ಡ್ ದಾದಾಂಡಲ್ ನೆತ್ತ ವಿಚಾರಡು ಪಾತೆರೋಡು ಒಂದು ಬಂಡದು ಆನಿ ಆರು ಪಂತಿನೇನು ಚಾಲೆಂಜ್ ಅದೇ ಸ್ವೀಕಾರ ಬಂತದೆ ಆ ಚಾಲೆಂಜ್ ಬಂಡ ಖುಷಿಟ್ ಆರ್ನ ಮಿತ್ತು ಕೋಪಡದು ಖುಷಿಟ್ ಮೇರಿಂಚ ಪಂಡ್ಯಾರತ್ತ ಒಂದಿನ ಚಾಲೆಂಜ್ ಅದ ಸ್ವೀಕಾರ ಬಲ್ಲಿ ಪನ್ಪಿನ ಉದ್ದೇಶಡು ಯಾನು ಪೋಯ ಪೋದು ತುಳುತ ಶಾಲ್ ಪಾಡೊಂಡೆ ತುಳುತ ಶಾಲ್ ಕೊರ್ತೀನಿ ಎಂಕ್ ನಾಗೇಶನ್ನೇ ಕೌನ್ಸಿಲ್ದ ಅರ್ಧ ಗಂಟೆ ಉಪ್ಪುನೆತ್ತ ಸಂದರ್ಭಡ್ ಯಾನು ನಾಗೇಶನ್ನಡ ಶಾಲ್ ಕೇನಗ ಟಕ ಕಂತ ಕೊರಿಯರ್ ಎಂಕ್ ಅಂಚಿನ ಶಾಲುನು ಪಾಡೊಂದು ಪೋಯ ಅಂಚಾದ ಉಪ್ಪುನಗ ಆನಿದ ಶಾಲು ಪಾಡೊಂದು ಪೋದು ಎಂಕ ಆನಿ ತುಳುಟು ವಿಚಾರಲ ಮಂಡನೆ ಮನ್ಪುನ ಅಂಚಿನ ಅವಕಾಶ ತಿಕ್ಕಂಡು ಅಂಚಾದ ನಮ್ಮ ಒಂಜಿ ಕಾರ್ಯಗ್ ಜತ್ತ ಆತುಂಡು ನನ ತುಳು ಲಿಪಿ ಪಡು ತುಳು ಭಾಷೆ ಪಡು ಅವೆನ್ ಪೂರ ಒರಿಪವನಂಚಿನ ಕೆಲಸನ ನಮ್ಮ ಅಧ್ಯಕ್ಷರು ಎಂಜ ಮಂತೊಂದುಲ್ಲೆರ್ ಐಕ್ ಎಂಕುಲು ಏಪುಲ ಬೆರಿಸಾಯ ಉಲ್ಲ ಅಂಚಾದೆ ಅವತ್ತಂದೆ ಯಾನ್ ಮುರಡಿ ನಮ್ಮ ಟಿವಿದ ಕಾರ್ಯಕ್ರಮ ಪಂಡೆ ಎಂಕ್ ಆನಿ ಪಾಡೊಂದು ಪೋಯಿನ ಶಾಲೆ ಎಂಚಿನ ಉಂಡು ಆನಿ ಆ ಸೋಷಿಯಲ್ ಮೀಡಿಯಾಡ್ ಭಾರಿ ಟ್ರೋಲ್ ಆಂಡ್ ಭಾರಿ ವೈರಲ್ ಆಂಡ್ ಯಾನ್ ಪೋದು ಕುಲ್ಲಿತ್ತಿನ ಪೆಟ್ಟಿಗೆ ಅವು ಶಾಲದ ಬಗ್ಗೆ ಭಾರಿ ಒಂದು ಟ್ರೋಲ್ ಆಂಡ್ ಆನಿ ಎಂಕೊಂಜಿ ಎನ್ನ ಜ್ಞಾನಕ್ಕೆ ಬತ್ತುಂದು ದಾದಂದ ಬನ್ನಾಗ ಆನಿ ಆತು ಟ್ರೋಲ್ ಆದಿತ್ತಂದಲ್ಲ ಅವಳು ಮಹತ್ವ ಇತ್ತಿನ ವ್ಯಕ್ತಿಗತ್ ಎನ್ನ ಪುಗೆಲ್ಡೊಂಜಿ ಶಾಲ್ ಇತ್ತಂದ ಆ ಶಕ್ತಿಗೆ ಮಹತ್ವ ಕೊರ್ನಿ ಐಕೋಸ್ಕರ ಈ ತುಳುನಾಡಿಗೆ ಏಪಲ ಶಕ್ತಿ ಉಂಡು ತುಳುನಾಡನ್ನು ಏಪಲ ನಮ್ಮ ಬುಲೆಪಾಗೆಂದು ಬನ್ನೊಂದು ಕೊರ್ನೆಂಚಿನ ಅವಕಾಶಕ್ಕೆ ವಂದಿಸೊಂದುಲ್ಲ ಅಂಚೆ ನಾಗೇಶನ ಈರು ಕೊರ್ನೆಂಚಿನ ಆ ಶಾಲನ್ನು ಜೋಪಾನವಾದ ದೀತ ಅವನು ಓ ಅಂಡಲ ಎಡ್ಡೆಡ್ಡೆ ಕಾರ್ಯಕ್ರಮಕ್ಕೆ ಏನು ಉಪಯೋಗ ಅಂತಂದಿಲ್ಲ ಇರೇ ಪಿರ ಕೊರ್ಪುಜಿಂದ ಈ ವೇದಿಕೆ ಬಂದೊಂದು ಕೊರ್ನೆಂಚ ಅವಕಾಶಕ್ಕೆ ವಂದಿಸ ಒಂದು ರಡ್ಡು ಪಾತ್ರ ಮುಕ್ತ ಅಂತಂದಿಲ್ಲ. ಧನ್ಯವಾದ. ನುಪ್ಪು ಕೊರ್ಪುನ ಅಪ್ಪೆ ತುಳು ಅಪ್ಪೆನ್ನು ನಮ್ಮ ದೇರ್ತು ಪತ್ತಿ ಅಂಡ ತುಳು ಅಪ್ಪೆ ಏಪಲ ನಮ್ಮನ್ನು ಕೈ ಬುಡುಪುಜೇರು ಪನ್ಪನಕ್ಕೆ ಸಾಕ್ಷಿಯಾದ ಬಹುಶಃ ಈ ಆ ಸಾಲೆಯರಿಗೆ ಮಲ್ಲ ಪುದರ್ ಪುಗಾರ್ತೆ ಕೊಂಡು ಪನ್ಪನಂಚ ನಾ ಪೆರ್ಮೆ ದೊಟ್ಟುಗೇರಿನ ಪಾತ್ರೆಗೂ ಸೊಲ್ಮೆ ಸಂದಾಯ ಮಲ್ತಂದುಲ್ಲ. ಬಂದುಲೆ ಏನಿತ್ತ ಯಕ್ಷಗಾನದ ಕಲಾವಿದರೇನು ನಮ್ಮೊಂಜಿ ಸರ್ಟಿಫಿಕೇಟ್ ಕೊರ್ಪುನಂಚಿತ್ರ ಒಂಜಿ ಕಾರ್ಯಕ್ರಮ ಪ್ರಮಾಣಪತ್ರ ಆಯ್ಕೆ ಕಲಾವಿದರೇನು ಮಿತ್ತಲೆ ತಂದುಲೆ ನಮ್ಮ ಅಕಾಡೆಮಿದ ಗುರ್ಕಾರ್ಲು ಐನ ಪಟ್ಟೋಡ್ ಪಂದ ಬಿನ್ನಾಯ್ ಮಲ್ತೊಂದುಲ್ಲೆ ಸುರುಕಾದ ಭಾಗವತರಾದ ಆನಂದ ಸರ್ಕುಡೇಲು ಪಾಲು ಪಡೆಯವರೆಲ್ಲರು ಆರು ದಯಮಲ್ತದ ವೇದಿಕೆ ಬಡು ಪಂದಕ್ಕೆ ಏನೊಂದುಲ್ಲೆ ಆನಂದ ಸರ್ಕುಡೇಲು ಮೈಮೇದ ಸ್ವಾಮಿ ಕೊರಗಜ್ಜೆ ಪನ್ಪನಂಚಿನ ಪ್ರಸಂಗ ಏನೇ ನಡತೊಂದುಂಡು. ಬಂದುಲ ಎಡ್ದು ದೇವಿಪ್ರಸಾದ್ ಆಳ್ವೇರ ತಲಪಾಡಿ ಸದಾಶಿವ ಆಳ್ವೇರ್ನ ಮೆಕ್ಕಿ ದೇವಿಪ್ರಸಾದ್ ಆಳ್ವ ಪುಗಾರ್ತಿದ ನಮ್ಮ ಭಾಗವತಿರು ಅಂಚನೆ ಜಯಕರ್ ಪಂಡೇತ್ ಚಾವಡಿಗೆ ಬರಡು ಪಂದ ಬಿನ್ನಾಯ ಮಲ್ತೊಂದುಲ್ಲೆ ಪ್ರಶಾಂತ್ ಶೆಟ್ರು ವಗೆನಾಡು ಆರ್ಲ ಬರಡು ಪ್ರಶಾಂತ್ ಶೆಟ್ರು ವಗೆನಾಡು ಕೀರ್ತನ್ ನಾಯ್ಗ ಮಾಡೋರು ಕೀರ್ತನ್ ನಾಯ್ಗ ಮಾಡೋರು ಜಬ್ಬರ್ ಸಮೋ ಸಂಪಾಜಿ ಜಬ್ಬರ್ ಸಮೋ ಸಂಪಾಜಿ ಜಬ್ಬರ್ ಸಮೋ ಸಂಪಾಜಿ ಪುಷ್ಪರಾಜ್ ಕುಕ್ಕಾಜಿ ಪುಷ್ಪರಾಜ್ ಕುಕ್ಕಾಜಿ ಸದಾಶಿವಣ್ಣ ಹಿರೇಗ್ಲೊಂಡು ಸದಾಶಿವಾಳು ತಲಪಾಡಿ ದಯಮಲ್ತು ಬಲೆ ಗಣೇಶ್ ಕುಂಜತೂರು ಗಣೇಶ್ ಕುಂಜತೂರು ಜಬ್ಬಾರ್ ಸಮೋ ಸಂಪಾಚೆ ಬರೊಂದುಲ್ಲೇರು ದಯಮಲ್ತದ ಚಾವಡಿಗೆ ಬತ್ತದ ಈ ಒಂಜಿ ಪುಗಾರ್ತಿದ ಓಲೇನು ದೆತ್ತನು ಪಂದು ಬಿನ್ನಾಯ ಮಲ್ತಂದುಲ್ಲೆ ಎಂಕ್ಲ ಮಾಮಲ್ಲ ಪುದಾರ್ದ ಪುರಾಣ ಪ್ರಸಂಗೊಲಾದಿಪ್ಪು ಒವ್ವೇ ಆದಿಪ್ಪು ಐನು ಬಾರಿ ಎಡ್ಡೆ ತೆರೆದು ಐನು ತುಲ್ತದು ಕೊರ್ಪುನಂಚಿತನ ಇದು ಬೊಲ್ಲೇನು ದೇಪುನಂಚಿತನ ತಾಕತ್ತಿತ್ತುಂಡ ಇಂಚಿನ ಮಲ್ಲ ಕಲಾವಿದರಿಗೆ ಜಬ್ಬಾರ್ ಸಮೋ ಸಂಪಾಜೆ ಇತ್ತೆ ಪದ್ಮನಾಭ ಮಾಸ್ತರ್ ತುಂಬೆ ಪದ್ಮನಾಭ ಮಾಸ್ತರ್ ತುಂಬೆ ಪದ್ಮನಾಭ ಮಾಸ್ತರ್ ತುಂಬೆ ಅಂಚನೆ ನಮ್ಮ ಗುರ್ಕಾರ್ಲೆಗ್ಲ ಪ್ರಶಾಂತ್ ಸಿಕೆ ಪ್ರಶಾಂತ್ ಸಿಕೆ ಪ್ರಶಾಂತ್ ಸಿಕೆ ಸೋನುಡೊಂಜಿ ಯಕ್ಷಮಿನದನದ ಅಕೇರಿದ ಸಮಾರೋಪ ಸಮಾರಂಭದ ಚಾವಡಿ ಗುರ್ಕಾರ್ಲು ಬಾರಿ ಪೊರ್ಲುಡನೆ ಕೊಂಜ ಸಹಕಾರ ಕೊರ್ನಿಡ್ದ ಅತ್ರ ಆರ್ಲವರಿ ಕಲಾವಿದೆ ಆದಿತ್ಯದಂದು ಸಾಧ್ಯ ಆಂಡು ಪನ್ಪನ ಪಾತೆರದೊಟ್ಟುಗು ಅರಿನ್ಯಾನು ಗುರ್ಕಾರ್ ಮೆದ ಮದಿಪುಗು ಇಡೆಯಲ ತೊಂದುಲ್ಲೆ ದಯಮಲ್ತದ ಶ್ರೀಯುತ ದಯಾನಂಜಿ ಕತ್ತಲ್ ಸರ್ ಮಾತ ಮರ್ಗಿಳ್ನ ಪುದರ್ ಬುಗರ್ತೆ ಮಲ್ತೊಂದಿಪ್ಪುನ ಚತುನ ನಮ್ಮ ಪೆರ್ಮೆದ ಗುರ್ಕಾರ್ಲು ದಯಾನಂಜಿ ಕತ್ತಲ್ ಸರ್ ಇತ್ತೆ ಗುರ್ಕಾರ್ ಮೆದ ಮದಿಪುದೊಟ್ಟುಗು ನಮ್ಮ ತುಂಬು. ಬುಳ್ಳಿಗಿರಿ ಮಾಡದ ಉಳ್ಳಾಯನ ಬೊಡೆದಿ ಮಲೆಮಗಲು ಅಪ್ಪೆ ಪಾರ್ವತಿನ ಸುಗಿಪುನಂಚಿತ್ತನ ದಿನ ಇನಿ ಎಲ್ಲೆ ಬಾಮಕುಮಾರನ ಪುಟ್ಟುದಿನ ದಿನ ಚೌತಿ ಇನಿ ಗೌರಿ ಗಣೇಶ ಪೂಜೆ ನಂಗೆ ಮಾತೆರೆಗ್ಲ ಅಂಚಾದು ನಮ್ಮನ ಕಾತೊಂದು ಬರ್ಪುನಂಚಿತ್ತಿನ ಸಂಪುಲ್ಲ ಜಾಗೆಡು ಒಯ್ಪುಲ್ಲ ಸೀಮೆಡು ನೀರುಗಳ ನಿರಳುಗಳ ಇನೇ ಇತ್ತಿನಂಚಿತ್ತಿನ ಈ ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ಮಣ್ಣಡು ನಮ್ಮನ ಜಿಡೆ ಅರತದ ಕಾಪುನಂಚಿತ್ತಿನ ತಾಂಕಂಡ ತಮ್ಮಲೆ ಅದು ಪೆದ್ದಂಡ ಅಪ್ಪೆ ಅದು ನಮನ ತರ್ಕಿಲ್ಡದಿದು ಮೋವದ ಪೊರ್ವಳ್ಳಿದಿದು ಕಾತೊಂದು ಬರ್ಪುನ ಸತ್ಯ ಚಿತ್ತೊಳಗೆ ನಮ್ಮ ನೀಟ ಪಡ್ಡಬುರುಗ ಹಣ್ಣುಳ್ಳ ಮರವೇ ಹಕ್ಕಿಗೆ ಆಸರೆ ಬೇರುಳ್ಳ ಮರವೇ ಹೂಬಳ್ಳಿಗಾಸರೆ ಅಳುವ ಹಸುಳೆಗೆ ತಾಯ ತೋಳೆ ಆಸರೆ ಇನ್ನೇಕೆ ತಡವೆ ಭ್ರಮರಾಂಬೆ ಬಾರೆ ಎಂದು ಕಟಿಲ್ದಪ್ಪೆ ಉಳ್ಳಾಲ್ತಿನಿ ಎಂಚ ಸುಗಿಪೊಡು ಪಣಪುನವೆನು ಭಾರಿ ಪೊರ್ಲುಡು ಕವಿವರಿ ತನ್ನ ಪೊರ್ಲ ಕಂಠದ ಕವಿತೆಡು ಕಟದು ಕೊರ್ನಗ ಎಂಚಿತ್ತಿನಾಯನಲ ಮೈ ಕೊರ್ಕೆ ಕೊಕ್ಕೇರುಂಡು ನಿಜವಾದ ಕಟಿಲ್ದಪ್ಪೆ ಉಳ್ಳಾಲ್ತಿ ನಮ್ಮನ್ನು ಎಂಚ ಕಾಪು ಬೇರು ಅಂಚಿತ್ತಿನ ಕುದುರದ ಸಿರಿಗು ನಿಚ್ಚು ಕಟ್ಲೆಡು ತನ್ನ ಬದುಕುಡು ತನ್ನ ವಿದ್ಯಾಭ್ಯಾಸ ಅತ್ತಂಡ ಆ ವೇದ ಪಾರಂಗತೆರಾಪನಂಚಿತ್ತನ ಸಂದರ್ಭಡೆ ಅತಿ ಎಲ್ಲಿಯ ಪ್ರಾಯುಡೆ ಮದಿಮೆ ಆಯಿನಿ ಅಪ್ಪೆಗೆ ಸೇವೆ ಮಲ್ಪೊಡೊಂದು ಅಣ್ಣೇರು ಎಲ್ಲಿಯ ಪ್ರಾಯುಡೆ ಮದಿಮೆ ಆಯಿನದಾಗಂಡು ಅಪ್ಪೆಗೆ ಸೇವೆ ಮನ್ಪೊಡೋ ಅಪ್ಪಗೆ ಎಲ್ಲಿಯ ಪ್ರಾಯುಡೆ ಮದಿಮೆ ಆವಂದೆ ಸೇವೆ ಮಲ್ಪನಂಚಿತ್ತನ ಕಜ್ಜು ಇದ್ದಿ ಐಕೆ ಬೋಡಾದು ಅಪ್ಪೆ ಉಳ್ಳಾಲ್ತಿನ ಪಾದ ತಾಮರೆಗೆ ನೀರು ಮೈಪುನಂಚಿತ್ತಿನ ಅಪ್ಪೆಗೆ ಪೂಪೂಜನೆ ಕರಿಪುನಂಚಿತ್ತನ ಯೋಗ ಭಾಗ್ಯ ತನ್ನ ಎಲ್ಲಿಯ ಪ್ರಾಯುಡೆ ಪಡೆ ಒಂದು ಇನಿವರೆ ಮುಟ್ಟೋಗಲ ತಪಸ್ಸಿಡು ಒಲಿಸ ಒಂದು ಬತ್ತಿನ ಉಳ್ಳಾಲ್ತಿನ ಪೂಜ್ಯ ಅಸ್ರಣ್ಯರ್ನ ಪಾದಪತ್ತದ ಆಶೀರ್ವಾದ ನಟ್ಟೊನ್ಬ ಅಂಚನೆ ಭಾರಿ ಪಾತೆರುಂಡು ಎಂಕಲೊಂಜಿ ಕಾವೂರುಡೊಂಜಿ ಬಂಗಾರ ಭಟ್ರುಲ್ಲೇರು ಒಂಜಿ ನಮ್ಮ ತಲಪಾಡಿ ಅಪ್ಪನವರು ಬಂಗಾರ ಭಟ್ರುಲ್ಲೇರು ಅವು ಅಕಲಿನ ಬಂಗಾರ ಭಟ್ರ ದಾಯಿಗೆ ಬಂಡ್ಪಿ ಕೇಂಡ ಅಲ್ಪದ ಪ್ರದೇಶದ ಒಂಜಿ ಸಾಮಾನ್ಯ ಬಡ ಜನಕುಳ್ಳಕ್ಕೇನೋಡು ಆ ಅಣ್ಣೇರು ಬಂಗಾರ ಅಣ್ಣೇರು ಎಂಕ್ಲೆಗ್ ಒಂಜಿ ಎಂಕಲ್ನ ಪೂರ ಕಷ್ಟೋಳು ಆರು ಬತ್ತದು ಪಣವು ಕೇಣು ಜೇರು ಪಣವು ಪದ್ದೆ ಅತ್ತು ನಿಕ್ಲೆಗೆ ಎಡ್ಡೆ ಅವಡು ಪಣದಾರ ಆಶೀರ್ವಾದ ಮಣ್ತಿನೆಟ್ಟಿನ ಎಂಕುಲು ಎಡ್ಡೆ ಆತ ಅಂದು ಪಣಪೋನು ಈ ನಿಕ್ಕಲ ಎಂಕುಲು ಕೇನು ಬಾ ತಲಪಾಡಿದ ಮರ್ಗಿಲ್ಡನ ತಮ್ಮಲೆನ ಇಲ್ಲಲ ಉಂಡು ಅಕ್ಲು ಪೂರ ಪಣ್ಪೇರು ಬಂಗಾರ ಭಟ್ರನ ಪುದರ್ ಇನಿಕ್ಕಲಾರ್ನ ನಾಲೈದು ಕೊಡಿ ನಲಿಪುಂಡು ಅಂಚಿತ್ತಿನ ಬಂಗಾರ ಭಟ್ರನ ಬಂಗಾರ ಮಗೆ ಗಣೇಶ್ ಭಟ್ರಿನಿ ವಾಲಗಾತಿರು ಅರ್ನಲ ಆಶೀರ್ವಾದ ನಟ್ಟನ್ಬ ಎಂಗೆಲ್ಲ ಅಸರಣ್ಣೀರ್ನ ಕುಮಾರೆ ನಮ್ಮಟ್ಟಿಗೆಲ್ಲ ಅಸರಣ್ಣೀರು ಅರೆಗಿಲ್ಲ ಅಸರಣ್ಣೀರು ಪಂಡಿಬೆಟ್ಟಿಗೆ ನಮ್ಮ ಏಪಲ ಎನ್ಯೊನಡಾಪನೆ ಇನಿಕೋಡೆ ತೂಪ ನಿರಂತರ ಆಟ ಆಪುಂಡು ನಿರಂತರ ಆಪುಂಡು ಆಟ ಆಪುಂಡು ಆಜಿ ಮೇಳ ಆಪುಂಡು ಪೂಜನೆ ಆಪುಂಡು ಅಂದು ಪೂರ ತೂಪ ಅಂಡ ಎನ್ನ ಅಮ್ಮೇರೊಂಜಿ ಸರ್ತಿ ಪಂಡ್ಪುನ ಸಂಗತಿಂಡು ಬಲೆ ಕಟಿಲ್ಲಿನಿ ಆತ ಆಟ ಆವಡಂದಂಡ ಆತ ಪೂಜೆ ಪುನಸ್ಕಾರ ಆವಡಂದಂಡ ಆನಿ ಗೋಪಾಲಕೃಷ್ಣ ಅಸರಣ್ಣೀರು ಸೈಕಲ್ಡ್ ಬೋದು ಮೂಲ ಸಂಕದಾಟೊಂದು ಬರಪುನಂಚೆತ್ತನ ಸಂಗತಿ ಕಷ್ಟ ಇಪ್ಪುನಂಚೆತ್ತನ ಪೊರ್ತುಡು ಕುಡಲ ಪೇಂಟೆಗೆ ಬೋದು ಒಂಜಿ ಚೆಂಡು ಮಲ್ಲಿಗೆ ಪುರುಪೋನು ಪತಂಬೋದು ಅಪ್ಪೆಗೆ ಶುಕ್ರವಾರದ ಪೂ ಪೂಜನೆ ಸಂದೈತ ಮಣ್ತೊಂದಿತ್ತೇರಿ ಆನಿ ಬತ್ತಿನಕ್ಲೆಗೆ ಅರೆಗೆ ಬೂರ್ನಂಚಿತ್ತನ ಪನೋಡು ಇಂದ ಪದೋನು ಎಡ್ಡಪ್ಪ ಓ ಅವು ಬೇರೆ ಮಲ್ಪುಲ ಒಂದು ಬೇರೆ ಮಲ್ಪುಲ ಪಂಡ ಅರೆಗೆ ಏರು ದಚ್ಚಿನ ಕೊರಿಯರ ಅವೇನು ಅಕ್ಲೆಗೆ ಬಡ ಬಗ್ಗೆರೆಗೆ ಅತ್ತಂಡ ಮೂಲ ಬೆಣ್ಪಾಟಿಗೆ ದಂಡದ ರಾಜ್ಯಗೆ ಪೋಪುನಂಚಿತ್ತನ ಅವು ಆ ಜಾತಿ ಈ ಜಾತಿಯಿಂದ ಬಂಟೆರಾದಿಪು ಬಿಲ್ಲವೆರಾದಿಪು ಏರಾದಿಪು ಅಕಲ್ ಬತ್ತಿನ ಅಣ್ಣರೇ ಉಳ್ಳಾಲ್ದಿ ಉಳ್ಳಾಲ್ದಿ ಎಡ್ಡೆ ಮಲ್ಪೇರಿಂದ ಪೋ ಎಡ್ಡೆ ಅಲ್ಲ ಪಂಡದ ಅಕುಲು ಇನಿ ಮಲಮಲ್ಲ ಉದ್ಯಮನ ಮಲ್ತದು ಇನಿ ಕಟಿಲ್ದಪ್ಪೆ ಉಳ್ಳಾಲ್ತಿನ ಪುಗೇಲ್ಡತ್ತು ತರೆಟತ್ತು ಐರ್ದಿಲಾ ಮಿತ್ತುಗು ಅಪ್ಪೆನ ನಡೆಕು ಇನಿ ಕಿಂಚಿತ್ತಲ ಚ್ಯುತಿ ಬರಂದ್ಲಾಕಲು ಮಲ್ಪೇರು ಅಂಚಿತ್ತಿನ ಅಸ್ರಣ್ಣರಿಗೆ ಯಾನ ಮಲ್ಲ ಸೊಲ್ಮೇಲನ ಆರ್ನ ಆಶೀರ್ವಾದನು ನಟ್ಟು ನಡಾಪುಂಡು ಮತ್ತರ್ಮಿಡು ವಾಲಗಾತಿರು ಮಾನಾದಿಗದ ಗುರುಕರ್ಮೆದ ಜನಕಲು ಹಿರಿಯರಾಯಿನ ಪಕ್ಕಳೇರು ಇನ್ನು ಭಾರಿ ವಿಶೇಷವಾದ ಆ ಕಾಲುಡೆ ಇನಿ ರ್ಯಾಂಕ್ ಬಳೆಯನಂಚಿತ್ತನ ವಿದ್ಯಾರ್ಥಿ ಮಾತೆರೆಗಳ ಆದರ್ಶ ಅರ್ನ ಸಬಿನೆಂಪು ಪನ್ನಗ ನಂಕೊರ ಮೇಯ್ ಕೊಕ್ಕೇರುಂಡು ಅಂಚಿತ್ತನ ಹಿರಿಯರು ಇನಿಕ್ಕುಲ ಆರ್ಯನ ಕೈತಲ್ ಕುಲ್ದು ಕೆಲ ವಿಚಾರ ಪನ್ನಗ ಅನುಕರಣೀಯ ಅನುಸರಣೀಯ ಅಂಚಿತ್ತನ ವಿಚಾರಣ ಪಂತೇರು ಎಂಗಲ್ನ ರವೀಂದ್ರಣ್ಣೆ ಉಳಿದೊಟ್ಟು ನಿಜವಾದ್ಲ ಆರ್ ವಿದ್ಯಾರತ್ನ ಇನಿ ಅಪ್ಪೆನ ನಿಚ್ಚು ಸುಗಿಪುನಾರು ಆರ್ನ ಅಪ್ಪೆನು ಮಾತ ದೇವಿರಡ್ದು ಸುರುಕು ಮಾತೃದೇವೋಭವ ಅಪ್ಪೆನ ಪುದರಡು ಸಂಸ್ಥೆ ನಡಪವನು ಮಾತ್ರ ತಂದೆ ಅಮ್ಮೇರೆಲ್ಲ ಆತ ಪೂಜ್ಯನೀಯವಾದ ದಿಡ್ಡೊಂದು ಎನ್ನ ಕನ್ನಡ ತೂತನಾಯಿ ಏನಾಯ್ತು ಒಟ್ಟಿಗೆ ಆರ್ನ ಕಾರ್ಯಕ್ರಮ ಜೋಡಣೆ ಮಲ್ತನಾಯಿ ಇನ್ನು ಸರಿಯಾಯಿನ ವ್ಯಕ್ತಿಗೆ ಒಂಜಿ ಎಡ್ಡೆ ನಿಗಮದ ಒಂಜಿ ಸ್ಥಾನನು ಕೊಡ್ತೀರು. ರವೀಂದ್ರಣ್ಣೆ ಎಂಡ ಪಂತೇರು ದಯಾನಂದಣ್ಣ ದಾದಾಂಡ್ಲಾವು ನಮ್ಮ ಒಟ್ಟಿಗೆ ಈ ಸರ್ತಿ ತುಳುತ ಬಗೆಟಿ ಆನು ಇರ್ನೊಟ್ಟಿಗೆ ಉಳ್ಳೆ ಪಣದ ಮಸ್ತ್ ಸರ್ತಿ ಆನು ಮುಖ್ಯಮಂತ್ರಿ ನಾಲ್ ನಾಲ್ ಸರ್ತಿ ಪೋತಿನ ತೂದಿಪ್ಪಾರ್ ಅಡೆ ಪೋವಡ್ಡ ರಡ್ಡು ಜನ ಕಾರಣ ಒಂಜಿ ಎಂಕಲ್ನ ಕಾಂತಿ ಶೆಟ್ರು ಎಂಕಲ್ನ ಅಕಾಡೆಮಿದ ಸದಸ್ಯ ಬೊಕ್ಕೊಂಜಿ ರವೀಂದ್ರಣ್ಣೆ ರವೀಂದ್ರಣ್ಣೆ ದುಂಬದ ಮುಖ್ಯಮಂತ್ರಿಗಳಿಗೆ ಭಾರಿ ಮುಟ್ಟ ಆರಡ ಬಂಡ ಸುಯ್ಯ ಅಂದು ಪೋಯರೆ ಹಾಪುಂಡು ಅಂಚ ಪೋದು ಮುಖ್ಯಮಂತ್ರಿಗಳನ್ನ ಕೈತಡೆ ಪೋಯರೆ ಆತ ಮಾತ್ರ ನಲ್ಲ ಭರವಸೆ ಕೊಡ್ತೇವೆ ರವೀಂದ್ರಣ್ಣ ಎಂಚಿನ ನಮ್ಮ ತುಳು ಭಾಷೆದ ಬಗೆಟ್ಟು ನಮ್ಮ ಕೆಲಸ ಮಲ್ಪುಗ ರವೀಂದ್ರಣ್ಣ ಗಿರಡೆ ಎಂಕುಲ ಭಿನ್ನಪ ಮಲ್ಪು ನೀತೆ ಭಾರಿ ಎಂಕುಲ 18 ಜನ ಸದಸ್ಯರು ಕಠಿಣವಾಯಿನಂಚೆತ್ತನ ಪರಿಶ್ರಮ ಮಲ್ತಿದ್ದೇರು. ಐತೊಟ್ಟಿಗೆ ಇನಿ ಅರುಣ್ ಚೌಟೇರು ಯಾನರಿನ ಒಂಜನೇ ಕಾರ್ಪೊರೇಟರ್ ಎಂದು ರಡ್ಡನೇದಾದ ಆರು ಜೈತುಳ್ನಾಡದ ಒಂಜಿ ಸದಸ್ಯೆ ಆ ರೀತಿ ಆ ಜವನಿರುಂಡತೆ ಇನಿ 10,000 ಜನ ತುಳು ಲಿಪಿ ಕಲ್ಪಾದಿಲು ಆವಡೊಂದಂಡ ಕಾರಣ ಆ ಜವನಿರು ಲತ್ತು ಜವನಿರು ಅಂಚಿತ್ತಿನ ಕೆಲಸ ಮಲ್ತೀರಿ 1,500 ಜನ ಶಿಕ್ಷಕರು ತಯಾರಾತೀರಿ ಅಲ್ಲೊಂಜಿ ಐತಾರಲ ಕೂಡ ಒಂಜಿ ತರಗತಿ ಅವು ತಯಾರಾಪುಂಡು. ಯಾನ್ ಪನ್ಪಿನಿ ರವೀಂದ್ರಣ್ಣ ತುಳು ಭಾಷೆದ ಬಗೆಟ ಪೊರಂಬಾಟೋಡು ಮುರನಿ ಅಣ್ಣರೆ ತುಳು ಲಿಪಿಕ್ ರಾಜ್ಯ ಬೊಕ ರಾಷ್ಟ್ರ ಮಾನ್ಯತೆ ಅಪ್ಪೆ ಉಳ್ಳಾಲ್ತಿ ದೆಪ್ಪದು ಕೊಡ್ತೇರೆ ಎಂಕ್ಲೆಗ್ ಅವೊಂಜಿ ಭಾರಿ ಪೆರ್ಮೆದ ವಿಷಯ. ಅಂಚೆನೆ ತುಳು ಭಾಷೆ ಅಧಿಕೃತ ರಾಜ್ಯ ಭಾಷೆ ಆವಡು ಪಣ್ಪುನಂಚೆತ್ತಿನ ಮಲ್ಲ ಅಂಗುಂಡು ಅಪ್ಪೆ ಕಟಿಲ್ದಪ್ಪೆ ಉಳ್ಳಾಲ್ತಿ ಇರೇ ಪಂಡರು ಆರ ತುಳುವಪ್ಪೆ ನಿಕುಲು ಪೂರ ಮನಸ್ಸು ಮಲ್ತಾರಂದಂಡ ಅಪ್ಪೆನ ನಟಿಡು ಕಲ್ತೆ ಬಯ್ಯಡು ಸುಗಿತಾರಂದಂಡ I ತೊಟ್ಟಿಗೆ ಅಪ್ಪೆನ ಭಕ್ತೆರಡ ಪಂಡರಂದಂಡ ಖಂಡಿತವಾದ್ಲ ಈ ಕಾಲಡು ತುಳು ಅಧಿಕೃತ ರಾಜ್ಯ ಭಾಷೆ ಹಾಕೊಂಡು ಅವು ಎನ್ಮನೆ ಪರಿಚಯದಗೂ ಸೇರುಂಡು ಐಕೆ ಬಡಾದು ನಿಕಲ್ ಮಾತೇರ್ಲ ಬೆರಿತಾಂಗು ಕೊರಡು ಪಂಡದು ಯಾನ್ ನಿಕಲ್ಡ ರಡ್ಡು ಕೈ ಜೋಡಿ ಆದ ನಿಕಲ್ಡ ಭಿನ್ನಪ ಮಲ್ತಣುವೆ ನಿಕಲ್ ಮಾತೇರ್ಲ ಐಕೆ ಸಹಕಾರ ಕೊರಡು ಆತ ಮಾತ್ರ ತಂದು ಯಾನ ಪಣಪುನೆ ಇನ್ನಿತ ದಿನ ಕಟಿಲ್ದಪ್ಪೆ ಉಳ್ಳಾಲ್ತಿನ ನಡೆಟ್ ಭಾರಿ ಪೊರ್ಲುದ ತುಳು ಬೋರ್ಡು ಬೋರ್ದನು ನಂಗೆ ಅಡೆ ಫೋನಾಗ ಖುಷಿ ಆಪನ ಹಾ ಇನಿ ಕಟಿಲ್ದಪ್ಪೆ ತುಳುವಪ್ಪೆ ಪಣಪುನವು ಇನ್ನಂಗೆ ಭಾರಿ ಸಂತೋಷ ಆಪನ ಆ ಸರಣ್ಯರ್ನ ಕುಲು ಆ ದೇವರೇ ಗುಂಡದ ಎದುರು ತುಳುಟೆ ಪ್ರಾರ್ಥನೆ ಅರಿಕೆ ಮಲ್ಪನು ಮಾತೆರೆಗ್ಲ ಬತ್ತಂಡ ಅವು ಅಕುಲು ಮಕ್ಕಳಂದ ತೆಂಕುಲು ಬತ್ತಂಡ್ಲೆ ನ ಪಂಡೇರ್ ಅವು ಲೆತ್ತದು ಉಳ್ಳಾಲ್ತಿನ ಎದುರು ಎಡ್ಡೆ ಅವಡೆ ಪಂಡದು ನಮಕ್ ಅವು ಕೊರ್ಪುನಂಚಿತ್ತಿನ ಬಾಮದ ಬೂಲ್ಯ ಎಂಕ್ಲೆಗ್ ಭಾರಿ ಸಂತೋಷ ಕೊರ್ಪುಂಡು. ಅಂಚೆನೆ ಯಾನ ಅಸರಣ್ಯರಡ ಪಣಪುನೆ ಕಟೀಲಿಡು ತಾಳಮದ್ದಳೆಯನ್ನು ಮರಣೆ ಮಲ್ಲಣ್ಣೆರಡಲ ಫಂತೆ ತಾಳಮದ್ದಳೆ ಸಪ್ತಾಹ ಹಾಪುಂಡು ಒಂಜಿ ಸಪ್ತಾಹ ಅಣ್ಲ ಒಂಜಿ 7 ದಿನತ ಇಂಚಿನ ಯಕ್ಷ ವಿನದನ ಕಟೀಲಿಡು ಅಪ್ಪೆನ ಮಟ್ಟೆಲ್ಡು ತುಳುಕ್ಕುಂದೆ ಇರೊಂಜಿ ದೀವಡು ಅಂತ ಯಾನು ನಿಗಲ್ಡ ಭಿನ್ನಪ್ಪ ಮಲ್ತಣುವೆ ಯಾನು ಆಜಿ ಮೇಳನು ಅಂತ ಬಣ್ಪುಜಿ ಮೊರನೆ ಆಸರಣೆಡಲ ಪಂತೆ ನಮ್ಮಡ ಆಜಿ ಮೇಳ ಉಂಡು ಅವು ಕನ್ನಡೋಡೆ ಪೋವಾಡ ದಾಲ ತೊಂದರೆ ಇಜ್ಜಿ ಎಂಕ್ಲೆಗ್ ಆಂಡ ಪತ್ತನೆ ಅಜೆತಾನೆ ಬೇಷ ಸಂಕ್ರಾಂತಿ ಕರೆದು ಪತ್ತನೆ ಅಜೆತಾನೆ ಗೆಜ್ಜೆ ಗಿಜ್ಪೇರು ನಮ್ಮ ಕಲಾವಿದರು ಆಂಡ ಒಂಜಿದಿ ಆತು ಕಲಾವಿದರ್ಲ ಒಂದು ನಮ್ಮ ತುಳುವಪ್ಪೆನ ಕುಟುಂಬದಿಲ್ಲ ಒಂಜಿ ಆತು ಕಲಾವಿದರ್ಲ ಬತ್ತೊಂದು 7 ದಿನತ ಮೂಲು ತುಳುತ್ತ ಅಕುಲೊಂಜಿ 7 ದಿನತ ಯಕ್ಷವಿನದನ ಮಲ್ತುಂಡ ಹಾ ಕಟೀಲು ಕ್ಷೇತ್ರದ ಅತ್ತಂಡ ಬೆತೆ ಬೆತೆ ಈತ ಮೇಳಲುಳ್ಳ ಅತೆ ಮಾತ ಮೇಳದಕ್ಲ ಕಟೀಲು ಸಹಿತವಾದ ತುಳುನಾಡದ ಮಾತ ಮೇಳದಕ್ಲ ಬಂದ್ಬನೆ ಒಂಜಿ ದಿನ ತುಳುತ್ತ ಆಟನು ಮೂಳು ಗೊಬ್ಬುಳ ಎಂಕುಲು ಗೊಬ್ಬೆರೆ ಎಂಕ್ಲಿಗೆ ತೀರು ಎಂಕ್ಲಿಗೆ ಆ ತಾಕತ್ತುಂಡು ಎಂಕಲ್ನ 4-5 ಗಡಿಟ್ಟು ತುಳುವಪ್ಪೆ ನಲ್ಪೋಲ ಬನ್ಪನವೇನು ಒಂಜಿ ಸಾಬೀತು ಪಡಿಸಲೆ ಎಂದು ಅನ್ನೊಂಜಿ ಭಿನ್ನಪ ಒಂದು ನಿಖಿಲ್ಡಾವಿನ ಒತ್ತಾಯ ಬಣ್ಪನಂಚಿತ್ತನ ಸಂಗತಿ ಅತ್ತು ಒಂಜಿ ಅನ್ನ ಮುರನ್ಲ ಪಂಡಿತ್ತೆ ಅವನ ನಡಪಾಯರೆ ನಿಕ್ಲೇಡ್ದು ಖಂಡಿತ ಸಾಧ್ಯತೆ ಉಂಡು ನಡಪಾಲೆ ಎಂಕುಲು ಎಂಚಿನಿತ್ತಲ್ ನನ್ನ ಒಂಜಿ ವರ್ಷ 2 ತಿಂಗಳು ಜತ್ತು ಪೋಯ್ಡಲ ತುಳುವಪ್ಪೆನ ಮಟ್ಟೆಲಿಡ್ದು ಎಂಕುಲು ಪೋಯರಿಜ್ಜತ್ತೆ ಎಂಗ್ಲ ದೊಕ್ಕ ಇತ್ತಿನವರೆ ಮುಟ್ಟೋ ತುಳುವ ಅಪ್ಪೆನ ಒಂಜಿ ಸೇವೆ ಈ ಒಂಜಿ ಅಪ್ಪೆನ ಜಕ್ಕೆಲ್ಡ ಆಪುನ ಬನ್ನಗ ಅವು ಎಂಕ್ಲೆಗ್ ಆ ಆನಿ ಎಂಕುಲು ಪಂತ ಇನಿ ನಡತೊಂದುಂಡು ಪನ್ಪುನ ಒಂಜಿ ಸಂತೋಷ ಪ್ರಾಪ್ತಿ ಆಪುನ ನಾನಿರಡ ಭಿನ್ನಪ ಮಲ್ತಂದೆ. ಬೊಕ್ಕೊಂಜಿ ಯಾನ ಮಾತ ಬಿನ್ನೆರಡ್ಲ ವಿನಂತಿ ಮಲ್ಪುನೀತೆ ಇತ್ತೆ ಅಣ್ಣೆರೆ ಮುರಣಿ ಸರಕಾರ ಗೌರವಾನ್ವಿತ ಕರ್ನಾಟಕ ಸರಕಾರ ಎಂಕ್ಲೆ ಭಾರಿ ಸಂತೋಷ ಆಪುಂಡು. ಮುರಣಿ ಸರಕಾರ ಎಂಕಲ್ಡ ಮಲ್ಲ ಪಂಡ ಭಾಷೆದ ವಿದ್ವಾಂಸರನ್ನು ಒಟ್ಟು ಮಲ್ತದೆ ಅಧಿಕೃತ ರಾಜ್ಯ ಭಾಷೆ ಮಲ್ಪೆರೆ ಬೊಡದೊಂಜಿ ಎಲ್ಲಿಯ ಸಮಿತಿ ಮಣ್ತದುಂಡು ಒಂಜಿ ಆಸೆದ ಕೊಡಿಪು ಕೊಡಿತದುಂಡು ಅವು ಆಸೆದ ಕೊಡಿ ಮಿತ್ತಾತಂಡಿತ್ತೆ ಎಂಕ್ಲೆಗ್ ಖಂಡಿತ ಈ ಸರ್ತಿ ಅಧಿಕೃತ ರಾಜ್ಯ ಭಾಷೆ ಆಪುಂಡು. ಕರ್ಬ ಕಾಯಿನಗನೆ ಪೆಟ್ಟುಬಾಡೋಡು ಅನ್ಪನ ಗಾದೆ ಉಂಡತೆ ಅಪಗ ಒಂದು ಎಂಕುಲು ಕೈತದ ದಯಮಲ್ತ ನಿಕಲ್ ಮಾತೆರ್ಲ ಒಂಜಿ ಸುತ್ತೆ ಬತ್ತದು ಆ ಪೆಟ್ಟು ಬಾರ್ದು ಆ ಭಾರಿ ಪೊರ್ಲು ಒಂಜಿ ಕೊಡತ್ತದ ಕೊರಡು ಬಣದ ನಿಕಲ್ದ ಮಾತೆರ್ಲ ಈ ಪೊರ್ತುಡು ಭಿನ್ನಪ್ಪ ಮಲ್ತೊಂಡು ಬಾ ಬೊಕ್ಕೋ ಅಣ್ಣೇರು ಪಂಡೇರು ಎಂಕ ಅಣ್ಣೇರ್ನ ಬಾಯಿಡೇ ಬತ್ತ ನಾವು ಭಾರಿ ಖುಷಿಯಾಂಡು. ಇನ್ನಿಂಥ ದಿನ ತುಲೆ ಸಂಸ್ಕೃತ ಪಣಪು ನಾವು ದೇವ ಭಾಷೆ ಅವು ಕನ್ನಡದೊಟ್ಟಿಗೆ ಸೇರ್ದು ಯಕ್ಷಗಾನದ ಮೇಳೈಸೇನೆಟ್ಟ ಹತ್ರ ಓ ಆ ಅರ್ಥ ಪನ್ನಗಾಯೊಂಜಿ ರಡ್ಡು ಸಂಸ್ಕೃತದ ಶ್ಲೋಕ ಬಂಡಿಡ ಏ ಎಂಚಿನ ಅರ್ಥ ಖಾಲಿ ಶ್ಲೋಕ ಬಂಡ್ಬೇನತ್ತ ಶ್ಲೋಕದ ತಾತ್ಪರ್ಯನು ಆಯೆ ಬುಡ್ಪಾದು ಕೊರ್ನಗ ಭಾರಿ ಆಯಗೊಂಜಿ ಬಿಲೆ ಬರ್ಪುಂಡು. ಇನ್ನು ಕತ್ತಲ್ ಸಾರನ ಪಾತಿರುಳ್ಳ ಜನಕುಲು ಮೆಚ್ಚುನು ದಾಯಿಕೆಂಡ 92.7 ಬಿಗ್ ಎಫ್ ಎಮ್ಡ್ ಯಾನ ಬೊಳ್ಳಿ ಬೊಳ್ಪು ಕಾರ್ಯಕ್ರಮ ಮಲ್ಪುನಗ ಅವಳು ಯಾನ ಮಣ್ತು ನೊಂದುವೆ ಸಂಸ್ಕೃತ ಶ್ಲೋಕನು ಪಂಡದು ಐಡ್ದು ಬೊಕ್ಕೋ ಐತ ತಾತ್ಪರ್ಯನು ತುಳುಟು ಬುಡ್ಪಾದ ಬಂಡೆ ಅಂಚಾದ ಆ ಕಾರ್ಯಕ್ರಮ ನಂಬರ್ 1 ಕಾರ್ಯಕ್ರಮ and 92.7 big F ಎಮ್ದ ಬೊಳ್ಳಿ ಬೊಳ್ಪು ಕಾರ್ಯಕ್ರಮ ನಂಬರ್ 1 ಕಾರ್ಯಕ್ರಮ and F ಎಮ್ಡ್ M ಪನ್ಪನೆ ಅವಿನ ಮಣ್ತುದಿಲ್ಲೆ ಯಾನ ಪಾತೆರಕ ಮಲ್ಪುನಗಲ ಅವಿನ ಗಲಸೊಂದುಳ್ಳೆ ಅಂಚೆನೆ ತುಳುಟುಲ ನಮ್ಮ ಪಣಪನೆ ಅವೇನು ಏತು ಬೋಡು ಯಾನ್ ಪನ್ಪನೆ ವನಸದಟ್ಟಿಗೆ ಉಪ್ಪಡಿ ಏತು ಬೋಡು ಆ ರೀತಿ ಗಲಸೊಂದು ಅವೇನ ಮಲ್ತೊಂದು ಪೋಯಂದಂಡೆ ಖಂಡಿತ ಆಯ್ಕೆ ಇಂಬು ತಿಕ್ಕೊಂಡು ಬೊಕ್ಕೊಂಜಿ ಅಣ್ಣೇರು ಬಂಡಿನ ಪಾತೆರದಲ್ಕನೆ ಇನಿ ತುಲೆ ತುಳುಟ್ಟುಲ ಅತೇ ತಾಕತ್ತದ ಶಬ್ದಳುಲ್ಲ. ಇನ್ನು ಬಾರಿ ವಿಶೇಷವಾದ ನಮ್ಮ ತಲಪಾಡಿ ಸದಾಶಿವಣ್ಣೆ ಅಕುಲು ಅರ್ಥ ಬನ್ನಗ ಎಂಕುಲು ತುಳುವಾಲೆ ಬಲೀಂದ್ರೆ ಗೊಬ್ಬುನಗ ಎಂಗುಲು ಬಂಡ್ರೆಂಡು ವಾಮನ ಪ್ರವೇಶಾನಗ ಬಾರಿ ಪೊರುಳು ಪಾತೆರೆ ಬಂಡ್ರೆಂಡು ಹರಿಸಿರಿ ದೇವೆರೆ ನಾಡು ಗಟ್ಟಂದ ಮಿತ್ತು ಗರುಡಂದ ಲೋಕ ತುಲೆ ಏತು ಪೊರುಳುಂಡು ತುಲೆ ನಾರಾಯಣ ದೇವರನ ಲೋಕನು ಬಾರಿ ಪೊರುಳು ಹರಿಸಿರಿ ದೇವರೇ ಲೋಕ ಪಂಡ ನಾರಾಯಣ ದೇವರಲ್ಲ ಲಕ್ಷ್ಮಿನ ಲೋಕಂದತ್ತೆ ಗಟ್ಟಂದ ಮಿತ್ತು ಗರುಡಂದ ಲೋಕ ಗರುಡೆ ತಿರುಗುನಂಚಿತನ ಲೋಕ ನಾರಾಯಣ ದೇವರನ ತೇರು ಗರುಡೆತ್ತಿ ಏತು ಪೊರುಳು ತುಳೆ ಐದು ಒಕ್ಕೋ ಅರೆನ ಕಡಪುಡ್ದು ಕೊರ್ಪೇರುತ್ತೆ ಬಲಿನ ಓಡೆಗೆ ಅಲ್ಲಿ ಕಡಲು ಸುಳ್ಳಿ ಕಡಲು ನೆತ್ತೆರಿ ಕಡಲು ಪಾಮಾಜಿ ಕಡಲು ಉಪ್ಪಿನೀರ ಕಡಲು ಚಪ್ಪೆ ನೀರ ಕಡಲು ಪೇರ ಕಡಲು ಏಳು ಕಡಲದ ಆಯರೆದ ಕೀಲು ಕಂಚಿ ಮೇಲು ಕಂಚಿ ಕಂಚಿ ಕಡಗಂದರಮನೆದ ನೆಲ್ಲಿದ ಮರ ತಡಿತ ಕುಲ್ಲುದರ ಮನೆಗೆ ಏತು ಪೊರ್ಲುದ ಸಂದಿಡುಳ್ಳೆ ಅವನು ಅರ್ಥೋಡು ಪನ್ನಗೆ ಏತು ಕೊಂಡಾಟ ಆಪುಂಡು ಅವೇ ಸದಾಶಿವಣ್ಣನ ಬಾಯಿಡು ಎಂಗ್ಲ ಜಬ್ಬರ್ ಸಮ ಸಂಪಾಜನ ಬಾಯಿಡು ಬನ್ನಗೆ ಏತು ಕೊಂಡಾಟ ಆಪುಂಡುಗೆಣ್ಣ ತುಳುಟು ಏತು ಪೊರ್ಲು ಅವು ಅರ್ಥ ಪಂಡ್ಬೇನ ತುನ್ನಗ ಮೆಯ್ ಇರುಮೇನ ಆಪುಂಡು. ಕೋಡೆ ನಮ್ಮ ಜಯಪ್ರಕಾಶ್ ಅಣ್ಣೆ ಆರ್ನ ಸುಗ್ರೀವೆ ಪಾತಿರದು ಎತ್ತು ಪೊರುಳು ಪಾತಿರದು ಇನಿ ಎಂಕಲ್ನ ಮುರಣಿ ಎಂಕಲ್ನ ಬಾ ಈಶ್ವರೇ ಮಲ್ತೇರಿ ಎಂಕಲ್ ಅಣ್ಣೆ ಆರ್ನ ಪುದರ್ ರಪ್ಪ ಬರ್ಪು ಜಿಲ್ಲೆರು ಪುಷ್ಪರಾಜ್ ಅಣ್ಣೆ ಆರ್ನ ಪಾತೆರೆಗೆ ಎನ್ನಗ ಎಂಕುಲವಿನ ಪಂದುದಿಜ ಕಣ್ಣುಲ ಕೆಬಿ ಕೈಕಾರ ಬಂದದಿ ಆತು ಸೋಕು ಒಂಜಿ ಪಾರ್ವತಿಡು ಒಂಜಿ ಈಸರ ದೇವರಂಜಿ ಪಾತೆರ್ನ ಇಂದ ಅವು ಕೊಂಡಲ ಒಂದು ಕೊಂಡಲ ಬನ್ನಗ ಒಂಜಿ ಗುತ್ತುದ ಗುರ್ಕಾರೆ ತನ್ನ ಯಜಮಾನಿಲ್ಲೆತ್ತು ಪಾತಿರ್ಲಕ ಏತ್ತು ಪೊರ್ಲು ಅರ್ಥ ಬಂಡ್ರೆ ಆಪುಂಡು ಅಣ್ಣರೆ ಅವೇನಕಲು ಪೂರಾ ಕಲಾವಿದರು ತೊಜ್ಪಾದು ಕೊಡ್ತೇರಿ ಅಂಚಾದ ಖಂಡಿತವಾದ್ಲ ಎಂಚ ಶಂಖೊರ್ದು ಬತ್ತಂಡ ತೀರ್ಥ ಅಂತ ಪಣ್ಪರ ಬೆರಣೆರಡ್ದ ಬಾಯಿದ ಬತ್ತಿನಂಚೆತ್ತನ ನುಡಿ ಅವು ಕಡಲು ದಟಿಟ್ಟಿತ್ತಿನಂಚೆತ್ತನ ಚಿಪ್ಪುದೊಲೆದ ಮುತ್ತುಂದು ಬಣ್ಪೇರ ಅಂಚೆನೆ ಯಕ್ಷಗಾನಡು ಪಂಡ ಆಟ ಪಣಪನಂಚೆತ್ತನ ಈ ಒಂಜಿ ಕಲೆಟ್ಟು ಕನ್ನಡ ಭಾಷೆ ಪೊಗ್ಗುದು ಪಿದೈಬತ್ತಿನೆಟ್ಟ ಹತ್ರ ಪರಿಶುದ್ಧ ಭಾಷೆ ಅಂಡು ಅಂಚೆನೆ ಈ ಆಟ ಪಣಪನಂಚೆತ್ತನ ಶಂಕದೊಳೈ ತುಳು ಭಾಷೆಯನ್ನು ನಿಕುಲು ಸೇರ್ಸವಡು ದಾಯಕೆಂಡ ನಿಕ್ಲೆಡ್ದಾತ್ರ ಇನಿ ತುಳು ಲಿಪಿ ವರಿದುಂಡು ಶಿವಳ್ಳಿ ಬೆರಣೆರ್ದಾತ್ರ ಸತ್ಯ ಬಣ್ಪೆ ದಾಯಂದು ಕೇಂಡ ಇನಿ ನಿಕುಲು ತುಳು ಲಿಪಿಟ್ ಬರೆದು ದಿಡ್ಡೊನ್ನೆಡ್ದಾತ್ರ ಇನಿ ಕಲ್ಬರವುಲೆಡು ತಾರ್ದೊಳಿಕಲೆಡು ಅತ್ತಂಡ ಬೆತೆ ಬೇತೆ ಚೊಂಬು ಪಟ್ಟಿಲೆಡ ಒರಿದುಂಡು ಅಂಚಾಯನೆಡ್ದಾವರ ವೆಂಕಟರಾಜ ಪುಣಿಚಿತ್ತಾಯರನ್ನು ಒಕ್ಕುದೆತ್ತಿನೆಡ್ದಾವರ ಇನಿ ಆರು ತುಳು ಲಿಪಿ ಬ್ರಹ್ಮೆ ಆತೇರು ಆರ್ನ ಪುಟುದಿನ ದಿನನು ಕರಿಸರ್ತಿ ಎಂಕುಲು ತುಳು ಲಿಪಿ ದಿನ ಅಂದು ಎಂಕುಲು ಘೋಷಣೆ ಮಲ್ತೇನೆ ಅವು ಸುರೂಕು ಈ ಸರ್ತಿ 25 ವರ್ಷದೊಕ್ಕ ಎಂಕಲ್ನ ಕೂಟ ಎಂಕ್ಲೆಗ ಪೆರ್ಮೆ ಆಪುಂಡಾರಿನ ಎಂಕ್ಲು ಗುರ್ತಿಸಾದ ಅಂದ್ ಆತ ಮಾತ್ರ ತಂದೆ ಅಷ್ಟ ಮಟೊಕ್ಕಲಿಡು ತುಳು ಲಿಪಿತ ಬಳಕೆಪ್ಪುನ ಬಗ್ಗೆ ಎಂಕ್ಲೆ ಭಾರಿ ಹೆಮ್ಮೆ ಆಪುಂಡು. ಇತ್ತೆದ ಪರ್ಯಾಯದ ಪೀಠೋಡು ಕುಲ್ನಂಚಿತ್ತನ ಪೂಜ್ಯರು ಭಾರಿ ಬಾಮಿತೊಂದು ತರ್ಕೊಂದು ಎಂಕ್ಲೆನ ಎದ್ಕೊಂದು ಅವ್ರು ನಡತಿನಂಚಿತ್ತನ ಕಾರ್ಯಕ್ರಮ ಅನಪಂತೆ ದಾಯಂದು ಕೆಂಡ ಇನಿ ನಮಕ್ ಈ ತುಳು ಲಿಪಿಕ್ ಅಷ್ಟ ಮಠದ ಕೊಡುಗೆಲ್ಲ ಭಾರಿ ಉಂಡು. ಅವುಲ್ಲ ಅಷ್ಟ ಮಠೊಟ್ಟು ಪಾಪ ಹಾಕಲು ತುಳು ಲಿಪಿ ಬರವು ಬಾರ್ದೇರು ಅಂಚಿದ ಮರಿಗಳು ಕನ್ನಡಡು ಬಾರ್ದೇರು ಆಂಡಲ ಪಾಪ ಅಷ್ಟ ಮಠಕ್ಕೂ ಒಂಜಿ ಬೇತೆ ಪಾತೆರೆಗೆನ್ನಂಚೆತನ ಪರಿಸ್ಥಿತಿ ಬತ್ತುಂಡ್ಲ ಆ ತುಳುವಪ್ಪೇನು ತರಟಿದಿದ ಆದಿರ್ತಿದೇರು ಐಕೆ ಬೋಡದ ನಿಖಲ್ಡ ಭಿನ್ನಪ ಮಲ್ಪುನು ದುಂಬುದ ದಿನೊಕ್ಕಲೆಡು ಯಕ್ಷಗಾನಡು ಪಂಡ ಈ ಆಟೋಡು ಈ ಒಂಜಿ ತುಳು ಭಾಷೆನ ಆಯಿನಾತ್ ಗಲಸುಗ ಐಕ್ ಬೋಡಾದ ಎಂಕುಲು ಮಲ್ತೀನಿ ಏತು ಮಾತೆರ್ಲಕೆಂಡು ತುಳು ಅಕಾಡೆಮಿನ ಆಟೋಗುದಾದ ಬೇಲೆಂಡು ಐಕೆ ಯಕ್ಷಗಾನ ಅಕಾಡೆಮಿ ಜೋ ಪಣದ ಬಂಡೇರು ಆಂಡ ಅತಿ ಹೆಚ್ಚ ಇನ್ನು ಯಕ್ಷಗಾನ ಅಕಾಡೆಮಿ ಪಡು ಈತ ಅಕಾಡೆಮಿಲಿಡು ಅತಿ ಹೆಚ್ಚ ಕೊರೋನಾ ಸಂಕಷ್ಟ ಬತ್ತಿಬೊಕ್ಕ ನಡತಿನ ಕಾರ್ಯಕ್ರಮ ಇತ್ತಂಡ ಅವು ನಮ್ಮ ತುಳುವಪ್ಪೆನ ಈ ಮಟ್ಟೆಲ್ಡು ತುಳು ಅಕಾಡೆಮಿದ ಚಾವಡಿಡು 50 ಮಿತ್ತು ಯಕ್ಷಗಾನ 40 ಮಿತ್ತು ತಾಳಮದ್ದಳೆ 10 ದಿನ ಹರಿಕತೆ 10 ದಿನದ ಯೋಗಾಯನ 10 ದಿನದ 7 ದಿನದ ಗೋಕಥಾ ಸಪ್ತಾಹ ಅಂಚೆನೆ 10 ದಿನದ ಯೋಗಾಯನ ಐದಕ್ಕೂ ಕೂಡ ಕೂಡ 10 ದಿನದ ಯೋಗದ ಇಂಚಿನ ಪುಲ್ಲಮರ್ದದ ಬಗೆತ ಒಂಜಿ ಕಾರ್ಯಕ್ರಮ ಐದು ఒక ನಾಟಕ ಬರ್ಬ ಇಂಚ ನಿರಂತರ ಕಾರ್ಯಕ್ರಮ ಅಕಾಡೆಮಿಡ್ ಆತ ಮಾತ್ರ ತಂದೆ ಕೂಡ ನಾಟಕ ಬರ್ಬೊಂಡು ತುಳು ನಾಟಕ ಪರ್ಬೊಂಡು ಐದು ಬೊಕ್ಕ ಎಲ್ಲಂಜಿ 10 ದಿನತ ಪರ್ಬದ ಇಸಿರ ಅಂದ ಬಂಡದು ಭಜನದ ಕಾರ್ಯಕ್ರಮ ಮಲ್ಪೆರಂಡು ಮಾತೆರ್ಲ ಕೇಂಡು ಒಂದು ದಾಯಿಗಪ್ಪ ಅಕಾಡೆಮಿಡು ದಾಯಂದು ಕೇಂಡ ಭಜನೆಲ ಸಾಹಿತ್ಯನೇ ಯಕ್ಷಗಾನಲ ಸಾಹಿತ್ಯನೇ ಹರಿಕೆತಲೆ ಸಾಹಿತ್ಯನೇ ಒಂದು ಪೂರ ಇತ್ತಂಡ ಮಾತ್ರ ತುಳು ಅವು ದೆರ್ತು ತೋಜರ ಸಾಧ್ಯ ಆಯ್ತ. ಒಟ್ಟಿಗೆ ಕುಡೊಂಜಿ ಅಂಕಲ್ನ ಉದ್ದೇಶದಾದಂದು ಕೇಂಡ ಇನಿತ ದಿನ ಅಪ್ಪೆ ಇಲ್ಲು ಉಂಡುಂದು ಗೊತ್ತಾಂಡ ಯಾರಂದು ಅಪ್ಪೆ ಇಲ್ಲಡೆ ಪೋವುಡುಂದು ಮನಸಾಂಡ ಯಾರಂದು ಆ ಇಲ್ಲಲ್ಲಿ ಇತ್ತಿನಕುಲು ಆ ಮಾತಿರಲ್ಲ ಬಲೆ ಬಲೆ ನಿಕಲ ಅಪ್ಪೆ ಇಲ್ಲು ಉಂಡು ಇಲ್ಲಗ ಬಲೆ ಒಂದು ನಿಕಲ ಕುಟುಂಬದಿಲ್ಲು ಪಂಡದು ಆದಿರ್ತದೆ ಬತ್ತಿನಕಲಿಗೆ ಕೈಕಾರದೆಡ್ಡಿಯರೆ ಜೋಡು ಚೊಂಬುಡು ನೀರು ಕೊಡ್ದು ಅಕಲಿಗೆ ಅಂಗದಾನ ಆಸಾರ ಕರಿಪಾದು ಬಂಜಿಗೆ ಬಾಟನೆ ಅವೇನು ಪೂರ ಕೊಡ್ದು ಅಗಲಿನ ಆದಿರ್ತನ ಮಾತಿರ್ಲ ಬರ್ಪೇರು ಅಂಚ ಎಂಕಲ 18 ಜನ ಸದಸ್ಯರ್ಲ ಮಾತ ಕಲಾವಿದರನ್ನು ಲೆತ್ತದೆ ಮೂಲ ಆದಿರ್ತೊಂದುಳ್ಳ ಅಂಚಾದ ನನ್ನ ದುಂಬುಗುಲ ಆಸರಣ್ಣರೆ ಯಾನ ಪಣ್ಪುನೆ ನಿಖಲ್ನ ಇತ ಬ್ರಾಹ್ಮಣ ಪರಿಷತ್ತೊಂದುಂಡು ಬ್ರಾಹ್ಮಣ ಪರಿಷತ್ತೊಂದುಂಡು ಪಳಂ ತುಳುಂತುಂಡು ಪಳಂ ತುಳುತನ ಓವಾಣ್ಲ 10 ದಿನತನ ಅತ್ತಂಡ 20 ದಿನತನ ಎಂಚಿನ ಕಾರ್ಯಕ್ರಮ ಮೂಲ ಮಲ್ಪುವರಂದಂಡ ಅಕಾಡೆಮಿದ ಚಾವಡಿ ಸ್ವರಬೊಕ್ಕ ಬೊಳುಪು ಜನರೇಟರ್ ಸಹಿತವಾದ ನಮಕ್ ಆತ ಮಾತ್ರ ತಂದೆ ಸರಕಾರದ ಮಾನಾದಿಗೆದ ಓಲೆ ದಾಯಂದು ಕೇಂಡ ಇನಿತ ದಿನೇ ಮಾನಾದಿಗೆದ ಓಲೆ ಯಪ್ಪ ಬಿಲೆ ಬರ್ಪುಣೊಂದಿಗೆ ಎನ್ನ ಆಯಗ ಪ್ರಶಸ್ತಿ ದಿಕ್ಕನಗ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಗ ರಾಜ್ಯೋತ್ಸವ ಪ್ರಶಸ್ತಿಗ ಅವು ಭಾರಿ ಪೂರಕ ಆದ ಬರ್ಪುಂಡು ತುಯ್ಯರ ನಮಕ್ ಅಕಾಡೆಮಿದ ಅಂಡ ಸರಕಾರದ ರಾಜಮುದ್ರೆ ಇತ್ತಿನಂಚಿತ್ತಿನ ಎಂಕಲು ಓಲೆನ ಕೊರ್ದು ಎಂಕಲು ಗುರುತವ ಖಂಡಿತವಾದ ಪಳಂ ತುಳುತ ಒಂಜಿ ಕಾರ್ಯಕ್ರಮ ಈ ಚಾವಡಿಡ ಆವಡು ಅವೆನಿಕಲು ಮಲ್ಪೋಡು ಬಣದೆ ಅನಿಕಲ್ಡ ಭಿನ್ನಪ್ಪ ಮಲ್ತೊಣವೆ ಮುರಣಂಜಿನ ಪಳಂ ತುಳುಟೆ ಅಸರನೇರು ಪಾತಿರ್ದೇರು ಮುರು ಬಾರಿ ಶೋಕು ಐತಂದೆ ಒಂಜಿ ದಿನ 7 ದಿನ ತನ 10 ದಿನ ತನ ಕಾರ್ಯಕ್ರಮ ಮಲ್ಪುಲೆ ಐಕ್ ಖಂಡಿತವಾದ ಅಕಾಡೆಮಿಡ ಅವಕಾಶ ಉಂಡು ಪನ್ಪಿನ ಪಾತೆರ ಪಂಡೊಂದು ಇನಿತ ಈ ಕಾರ್ಯಕ್ರಮ ಭಾರಿ ಪೊರ್ಲುಡು ಸಂಪನ್ನ ಆವಡು ನಂಡ ಶ್ರೀ ದುರ್ಗಾ ಸೇವಾ ಸಮಿತಿದ ಎಂಕಲ್ನ ಸದಾಶಿವ ಆಳ್ವೇರ ಸಹಿತವಾದ ಅಡೀ ಇಡೀ ಯಾರನ ತಂಡ ಯಶು ಪಕ್ಕಳಿರು ಇನಿ ಕಾಲಿ ಮನಿಪಂದೆ ಕುಲ್ಲು ಇನಿ ಇನಿ ಕಟದೀದು ಕುಲ್ಲು ಕಟಬಾರ್ದು ವೇದಿಕೆಡು ಕುಲ್ಲ ಇಲ್ಲ ಕಾತಂಡು ಮುರಣಿ ಮುಟ್ಟ ಆಜಿ ದಿನಲ ಅಂಚಿ ತಿರುಗುನು ಇಂಚಿ ತಿರುಗುನು ಅವು ಸರಿ ಮಲ್ಪುನು ಮಾತ ಆರಿಡಿ ಮಾತಿರಲ್ಲ ಸೂತ್ರೊಡ್ಯಾದು ಮೂರು ಕೆಲಸ ಮಲ್ತದೇರು ಎಂಗೊಂಜಿ ಭಾರಿ ಹೆಮ್ಮೆ ಆಪುಂಡು ಇನಿ ಘಟಾನುಘಟಿ ತುಳು ನೆಲತ ತಾಳಮದ್ದಳದ ಅರ್ಥಧಾರಳಿ ಚಾವಡಿಗೆ ಬೈದೇರು ಸ್ಟಾರ್ ವ್ಯಾಲ್ಯೂ ಇತ್ತಿನಕ್ಲಿನ ಪೂರ ಬೈದೇರು ಕಾರಣ ಅಕಲು ದಾಯ ಬೈದೇರಂದು ಕೆನ್ನಗ ಒಂಜಿನೇ ಸದಾಶಿವ ಆಳ್ವೇರು ಮಾತಿರ್ಲ ಆರ್ನ ಏರ್ ಲೆತ್ತೆರು ಅಕಲ್ ನಡೆ ಪೋಡು ಆರ್ ಅರ್ಥಗಾರಿಕೆ ಮಲ್ತದೇರು ದೇವಿಪ್ರಸಾದ್ ಆಳ್ವೇರು ಏರ್ ಲೆತ್ತೆರು ಅವಲು ಪೋದು ಪದ ಪಂತೇರು ಅಕಲ್ನ ಕೂಟದಕಲು ಅಂಚಾದೊಂಜಿ ಜಾಕಿನ ಅಂದೊಂಜಿ ಪುದರುಂಡು ಜಾಕಿನ ಆ ಜಾಕಿನ ನೀನು ಅಸರಣ್ಣರ್ನಕಲು ಬೈದೇರಂದಾಣ್ಲ ಅಕಲ ಮಿತ್ತ ಪ್ರೀತಿ ದಾಯಗೆಂಡ ಎಂಕಲ ಕ್ಷೇತ್ರಡು ಸೇವೆ ಮಲ್ಪೇರು ಬಣ್ಪನಂಚಿತ್ತನ ಆ ಜಾಕಿನ ಬಣ್ಪೇರತ್ತೆ ಐಟ್ಗೋಸ್ಕರ ಬೈದಾರೆ ಐತೊಟ್ಟಿಗೆ ಅಕಾಡೆಮಿ ನಮ್ಮ ಅಪ್ಪಿಲ್ಲ ಬಣ್ಪನಂಚಿತ್ತನ ಭಕ್ತಿಡ್ಲ ನಿಕಲು ಬೈದಾರೆ ಐತೊಟ್ಟಿಗೆ ಆತ ಕಲಾವಿದಿರ್ಲ ಖಾಲಿ ಖಾಲಿ ಕೈಟ್ ಕಡಪುಡ್ದು ಜೇರು ಈ ದುರ್ಗಾ ಸೇವಾ ಸಮಿತಿ ದಕಲು ಅಕಲಿಗೆ ಮಲ್ಲ ಪಣ ಒತ್ತಂಡ್ಲ ತಾದಿದ ಪಣವುಗು ಕೊರತೆ ಜನ್ಲಕ ಅಕಲು ನಡಪ ಒಂದು ಪೋತೇರು ಅಂಚಿತನ ಆತ ಮಲ್ಲ ಪುದೆ 7 ದಿನ ಸಂಘಟನೆ ಮಲ್ಪನ ಆತ ಕಲಾವಿದರ ಲೆಪ್ಪುನು ಒಟ್ಟು ಮಲ್ಪುನ ಬಂಡ ದಾಲ ಸುಲಭತ್ತು ಅಕಾಡೆಮಿ ಕಲಾವಿದರನ್ನು ಒಟ್ಟು ಮಲ್ಪನಿಟ್ಟು ದಾಲ IT ಅಂಕುಲು ಕೆಲಸ ಮಲ್ತುದಿಜ ಬಾಕಿದ ಪೂರ ವ್ಯವಸ್ಥೆಯನ್ನು ಮಾತ್ರ ಮಲ್ತದಿನ ಅಂಚಾದಿ ಅದ್ಭುತವಾಯಿನಂಚಿತ್ತನ 7 ದಿನತ ಸೋನಡೊಂಜಿ ಯಕ್ಷಮಿನದನ ಈ ಸೋನದ ಸೊಲಕೋನು ಮೂಲ ನಡಪಾದ ಕೊರ್ರೆ ಕಾರಣಕರ್ತರಾಯನಂಚಿತ್ತನ ಇಡೀ ದುರ್ಗಾ ಸೇವಾ ಸಮಿತಿದ ಮಾತ ಸದಸ್ಯರಿಗಳ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಆಭಾರಿಯಾದುಂಡು ದಾಯಕೆಂಡ ರಾಜ್ಯ ಮಟ್ಟೋಡು ಎಂಕಲ್ನ ಕಾರ್ಯಕ್ರಮ ದಾದಾತನನ್ನು ತೇನಗ ಕೇಂಡ ಇವು ಈ ಕಾರ್ಯಕ್ರಮದ ಪಟ್ಟಿಲ ಅಡೆ ಸರಕಾರ ಗೆತ್ತರೆ ಒಂದು ಕಾರಣ ಆತನ ಐಕ್ಯಬಡದಕ್ಲೆಗೆ ಮಲ್ಲ ಸೊಲ್ಮೇಲನ ಸಂದೈತ ತಂದುಳ್ಳ ಬಂದುಳೆ ಅಕೇರಿಗೆ ಒಂಜಿ ಪಾತೆರ ದಾದಂದು ಕೇಂಡ ಇನಿತ ದಿನ ಕೆಲವು ಜನ ಪಣ್ಪೇರು ದಾದ ಕೇಂಡ ದಾಯಿಗೆ ತುಳು ಗಲಸುನು ದಾಯಿಗೆ ಕುಳು ಗಲಸುನು ನಮಕ್ ಆ ಭಾಷೆ ಪಾತಿರ್ಬಾ ಈ ಭಾಷೆ ಪಾತಿರ್ಬಾ ಎಂಚಂದು ಕೆಂಡ ಎಂಗಲ ಊರುಡು ಎಂಗ್ಲೊಂಜಿ ಅಜ್ಜೆರಿತ್ತೇರು ಏಪ ತುಂಡ್ಲ ಆರ್ನ ಇಲ್ಲಲು ಕೋರ್ದ ಬಾಲಲು ಬೆತೆ ಬೇತೆ ಬಾಲ ಆ ಬಾಲಿಗೆ ಮಾತೆಕ್ಕಲ ಪುದರುಂಡು ಅವಿನ ದಿನೋಲ ಕೂಟು ದೀಪಿನ ಐತೊಟ್ಟಿಗೆ ಗೆಜ್ಜತ್ತಿನ ಕೂಟಿಯರು ಬೀಸತ್ತಿನ ಕೂಟಿಯರು ತರ್ಕತ್ತಿನ ಕೂಟಿಯರು ಮುಟ್ಟತ್ತಿನ ಕೂತಿಯರು ಮಂಡಗತ್ತಿನ ಕೂಟಿಯರು ಕಡಪತ್ತಿನ ಕೂಟಿಯರು ಒಂದೇನು ಪೂರ ಆರು ಪಂಡ್ಪಿನ ಒಂದು ದಾದಿಕ್ ನಮ್ಮ ಇಪ್ಪುನು ಈ ಕಾಲಿ ಇತ್ತ ತಾರಲೆಜ್ಜಿ ಕಂಡಲೆಜ್ಜಿ ದಾಲೆಜ್ಜಿ ಒಂದು ಪೂರ ದಾದಿಕ್ ಆಹಾ ಅವು ಏಪಲ ಪರ್ತೆ ಮಲ್ತು ಕೂಟುದು ದಿವೋಡು ಛೇ ಅವು ದಾಯಿಗ್ ಅವು ಅಗತ್ಯ ಜತ್ತೆ ಅವೇನು ಅಗತ್ಯ ಜತ್ತೆ ಆರ್ನ ದಿನ ಅಂಡ್ ಆರ್ನ ದಿನ ಆನಗ ಉದಾಯ ಅಂಡ್ ದಾಲಜ್ಜಿನ್ಲ ಎದುರುಡೊಂಜಿ ನಾಲು ರಡ್ಡು ತಾರೆ ಎದುರುಡೊಂಜಿ ನಾಲು ಬಾರೆ ಪಿರವಡೊಂಜಿ ಪುಲಿತ್ತ ಮರಣ ಪೇಜತ್ತ ಮರಣ ಪೂರ ಎತ್ತಂಡು. ಆಂಡ ಮೇರ್ನ ದಿನ ಕರೆದ ಆರು ತೀರ್ಬೋದ ಇವಕ್ಕ ಈ ಜೋಕುಲು ಈತೆಲ್ಲ ಬತ್ತಡು ಮೂಲೆಡು ಬಾರ್ದಿರು ಪುಣ್ಯೋಗು ಗುಜಿರಿಗೆ ಬಾರ್ದು ಜೇರು ಪುಣ್ಯೋಗು ಗುಜಿರಿಗೆ ಕೊರ್ತು ಜೇರು ಮೂಲೆಗೆ ಬೂರ್ದುಂಡು. ಒಂಜಿ ಪೊರ್ತುಡು ಒಂಜಿ ಪೊರ್ತುಡು ಒಂಜಿ ಭಾರಿ ಮಲ್ಲ ಕಲ್ವನ ಉಪದ್ರ ಶುರುವಾಣ ಅವಳು ಮಂಡೆ ದರ್ತೆಗೆ ಮೂಲು ಮಂಡೆ ಪುಡತೆಗೆ ಅವಳು ಅಂಚಾಂಡಿಗೆ ಮೂಲು ಇಂಚಾಂಡಿ ಉದಾರವನ್ ಪೂಜೆ ಇಂಚ ಆನಗ ಇಲ್ಲದ ಕುಲು ನಾಡು ನಗುಂಡತ್ತೆ ತಿಕ್ಕಿನಿ ಯಾರ ತಾಯರ ಮಲ್ತಿತ್ತಿನ ತಂದೆಲು ಕಡ್ಪತ್ತಿ ಮಂಡೆ ಹತ್ತಿ ಮುಂದೇನವರ ಪತ್ತೊಂದು ಓದೇವರ ಪರ್ತೆಜ್ಜತ ಕೂಟುನೆಂಚ ಆ ಕೂಟುನಂಚಿತ್ತನ ಒಚ್ಚಿದ ಮನೆ ಅವು ಇಜ್ಜತ್ತ ಬೊಕ್ಕ ಯಾನ ಪಣಪುನೆ ಅಪಗ ಕೂಟುನಂಚಿತ್ತಿನ ಒಂಜಿ ಎಂಚಿನ ಚಾತುರ್ಪುಂಡುತ್ತಲೆ ಅವೇ ಮದತ್ತು ಬೋತುಂಡು ಒಂಜಿ ಕತ್ತಿ ಕೂಟುನಲ ಒಂಜಿ ಚಾತುರ್ಪು ಅಂಚಾದ ಮದತ್ತು ಪೋಯಿನೆಟ್ಟ ಹತ್ರ ಅವಿನೋರ್ಲ ಕೂಟೆರ್ಲ ಅದು ಯಾನ ಅಕ್ಲೆಗ್ ಗಲಸೇರು ಬಣ್ಪಿನತ್ತು ಗಲಸೇರು ಅನುಕೂಲ ಆಪಿನ ಪರಿಸ್ಥಿತಿ ನಿರ್ಮಾಣ ಆತನ ಮೂಲ ಯಾನ ದಾದ ಉದ್ದೇಶಡೊಂದಿನ ಬಳಕೆ ಮಲ್ತೆ ಅಂದಕೇಂಡ ಇನಿ ಅಕಾಡೆಮಿದ ಚಾವಡಿ ಪಣಪುನಂಚಿತ್ತನ ಒಚ್ಚಿದ ಮನೆ ಉಂಡು ಕಲಾವಿದರ್ನ ಕಲಾ ಚಾತುರ್ಪು ಪಣಪುನಂಚಿತ್ತನ ಪರ್ತೆದ ಕತ್ತಿನ ಮೂಲ ಕೂಟುದು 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 ಪರ್ತೆ ಮಲ್ಪೊಡು. ಈ ಒಂಜಿ ಪೊರ್ತುಡು ಕೊರೋನಾದ ಸಂಕಷ್ಟಡು ಓಲ್ಲ ಕಲಾವಿದರ ಅವಕಾಶ ಇಜ್ಜಿಂಡ ಅವು ಬಡ್ಡಾಪುಂಡು ಆ ಬಡ್ಡಾಪುಂಡು ಐಕಬೋಡಾದ ಎಂಕಲ್ನ ಈ ಚಾತುರ್ಪು ಆ ಬಡ್ಡಾಯರ ಬಲ್ಲಿ ಪಣಪನ ಉದ್ದೇಶಡು ಮಾತ ಕಲಾವಿದಿರಲ ಆ ಭಾಷೆದ ಮಿತ್ತು ಆ ಕಲೆತ ಮಿತ್ತು ಪ್ರೀತಿಡ ಬತ್ತದ ಮೂಲು ಸೇವೆ ಮಲ್ತದೇರು ಐಕಬೋಡಾದ ಮಾತ ಕಲಾವಿದೆರೆಗ್ಲ ಯಾನ ಮಲ್ಲ ಸೊಲ್ಮೇಲನ ಸಂದಾಯ್ತ ಮಂತೊಂದು ಎನ್ನ ಗುರ್ಕರ್ಮೆದ ನುಡಿಕ ಮುಗಿತಲ ಚುಕ್ಕಿದೀಪ ಮಾತೆರೆಗ್ಲ ಸೊಲ್ಮೇಲೆ. ಬಾರಿ ಪೊರ್ಲುದ ಮದಿಪುನು ಮತ್ತಿತ್ತಿನಂಚಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರಿಗೆ ಈ ಪೊರ್ತುಡು ಸೋಲಿತು ಸುಲ್ಮೆ ಸಂದೊಂದು ಕಾರ್ಯಕ್ರಮದ ಕಡೆತ ಕಟ್ಟುಲ್ಲ ಈ ಒಂಜಿ ಸುವರ್ಣಡೊಂಜಿ ಯಕ್ಷ ಮೀನದಾನ ಪನ್ಪಿನಂಚಿನ ಈ ಒಂಜಿ ಲೇಸದ ಬೈದಿನ ಮಾತಾ ಪರಮ ಪೂಜ್ಯರಿಗೆ ಅಂಚನೆ ಬಿನ್ನೆರ್ ನಕ್ಲೆಗ್ ನೆಂಪುದ ಕಾಣಿಕೆಯನ್ನು ಕೊರ್ದು ನಿಕಲ ನೆನೆಪು ಏಪಲ ಈ ಒಂಜಿ ಲೇಸದ ಬಗ್ಗೆ ನಿಕಲ ನೆನಪು ಉಪ್ಪಡ ಪನ್ಪಿನಂಚಿನ ಒಂಜಿ ಪಜ್ಜಗು ಎಂಕುಲು ದುಂಬುದಿಗೊಂದುಲ್ಲ. ಯಶು ಪರ್ಕಲ ಮೇರು ಶ್ರೀದೇವಿ ಶ್ರೀ ದುರ್ಗಾ ಸೇವಾ ಸಮಿತಿದ ಸಂಚಾಲಕರು ಮಾತೆಗಳ ನೆಂಪುದ ಕಾಣಿಕೆ ಕೊಡು ಬಂದು ಎರಡು ಅಭಿನಯ ಮಲ್ತೊಂದುಲ್ಲ. ಪರಮ ಪೂಜ್ಯ ಕಮಲದೇವಿ ಆಶ್ರಣ್ಯರಿಗೆ ಅಂಚನೆ ಗಣೇಶ್ ಭಟ್ರಿಗೆ ಅಂಚನೆ ಸದಾನಂದ್ ವೆಂಕಟೇಶ್ ಆಶ್ರಣ್ಯರಿಗೆ ಮಾತಾ ಬಿಂಡಿನಗಳಿಗೆ ನೆಂಪುದ ಕಾಣಿಕೆನ ಕೊರಡು ಶ್ರೀ ದುರ್ಗಾ ಸೇವಾ ಸಮಿತಿ ತಲಪಾಡಿ ಅಂಚನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒಟ್ಟು ಸೇರಿಗೆ ನಡಪಣಂಚಿನ ಈ ಒಂಜಿ ಲೇಸದ ಮುಗಿತಲದಲ್ಲಿ ಪೊರ್ತುಡುಲ್ಲ. ನಮ್ಮ ಟಿ ವಿ ಬಾರಿ ಪೊರ್ಲುಡೆ ಈ ಒಂಜಿ ಲೇಸನ್ನು ಬಿತ್ತರ ಮಲ್ತೊಂದುಂಡು. ಸುಮಾರು 25,000 ಜನ ಜನಕುಲು ಈ ಒಂಜಿ ಯಕ್ಷ ಮಿನ್ನದನ ಬಾರಿ ಪೊರ್ಲುಡೆ ತೂವೊಂದುಲ್ಲೆರ್. ಕಡೆತ ಗಟ್ಟುಗುಲ್ಲ ಮಾತ್ರೆಗಳ ಸೊಲ್ಮೆ ಸಂದವನಂಚಿನ ಈ ಪೊರ್ತು ರಾಶಿಗೆ ಪೊಲಿಪಾಡಿನಂಚಿನ ಲೆಕ್ಕನೆ ಈ ಒಂಜಿ ಲೇಸು ಆಶೀರ್ವಚನ ಮಲ್ತಿನಂಚಿನ ಪರಮ ಪೂಜ್ಯ ಆಶ್ರಣ್ಯರಿಗೆ ಅಂಚಿನ ಗಣೇಶ ಭಟ್ರಿಗೆ ಅಂಚಿನ ಸೇರಿನಂಚಿನ ಮಾತ ಬಿನ್ನೆರೆಗಳು ಒಂಜೇ ಪಾತೆರಡು ಸೋಲಿತು ಸೊಲ್ಮೆ ಸಂದ ಒಂದು ನಮ್ಮ ಆಯ್ತ ಮಾತೆರ್ಲ ಕಾಪುಡಂಚಿನ ಯಕ್ಷಗಾನ ತಾಳಮದ್ದಲಿಗೆ ಈ ಒಂಜಿ ರಂಗ ಚಾವಡಿನ ಬುಡ್ದುಗೋಡು ಬಂದಿಕಲ ಮಾತೆರ್ಲ ಬಿನ್ನೆ ಮಲ್ತೊಂದು ನಮ್ಮ ಟಿ ವಿಡು ನೇರ ಪ್ರಸಾರ ತೂಪಿನಂಚಿನ ಈ ಒಂಜಿ ಮಾತಾ ವೀಕ್ಷಕ ಬಂದರುಗಳೇ ಈ ಪುರ್ತರು ಸೋಲಿತು ಸೊಲ್ಮೆ ಸಂದೊಂದು ಇತ್ತೆ ನಮ್ಮ ಬಾರಿ ಪೊರ್ಲದ ಒಂಜಿ ಯಕ್ಷಗಾನ ತಾಳಮದ್ದಲ್ಲೇ ಇತ್ತೆ ನಿಮ್ಮ ನಿಕಲ ಎದುರು ಮೈಮೆದ ಸ್ವಾಮಿ ಕೊರಗಜ್ಜ ಪನ್ಪಿನಂಚಿನ ಬಾರಿ ಪೊರ್ಲುದ ಅದ್ಭುತವಾಯಿನಂಚಿನ ಕಥಾ ನಾಯಕ ಕಥಾನಕನ ಇಪ್ಪುನಂಚಿನ ಈ ಒಂಜಿ ಯಕ್ಷಗಾನ ತಾಳಮದ್ದಲ್ಲೇ ಈ ತಾಳಮದ್ದಲದ ರಚನೆಕಾರರಂಚಿನ ಹರೀಶ್ ಶೆಟ್ಟಿ ಹರೀಶ್ ಶೆಟ್ಟಿನ ಒಂಜಿ ಬರವಣಿಗೆಡು ಈ ಒಂಜಿ ಕತೆ ಪ್ರಾರಂಭ ಆದಿತ್ತಂಡ ಇತ್ತೆ ಈ ಒಂಜಿ ಲೇಸು ಕ್ಷಮಿಸಾಡು ರಮೇಶ್ ಆಳ್ವ ತಲಪಾಡಿ ಈ ಒಂಜಿ ಕಥೆಯನ್ನು ರಚನೆ ಮಲ್ದಿರ್. ಭಾಗವತಿರದು ಆನಂದ ಸರ್ಕಡಿಯಲು ಅಂಚನೆ ಪ್ರಮುಖ ಭಾಗವತರದು ಶ್ರೀ ದೇವಿಪ್ರಸಾದ್ ಆಳ್ವ ತಲಪಾಡಿ ಅಂಚನೆ ಚೆಂಡೆಡು ಅಂಚನೆ ಮದ್ದಲೆಡು ಪ್ರಶಾಂತ್ ಶೆಟ್ಟಿ ಒಗೆನಾಡು ಕೀರ್ತನ್ ನಾಯಕ್ ಮಾಡೂರು ಅಂಚನೆ ಚಕ್ರದಲಡು ಕೇಶವ ಆಚಾರ್ಯ ಕಿನ್ಯ ಮೊಕಲು ಭಾಗವಹಿಸೊಂದುಲ್ಲೆರ್. ಅಂಚನೆ ಮುಮ್ಮೇಳಡು ಯಕ್ಷಗಾನ ತಾಳಮದ್ದಲ ಶ್ರೇಷ್ಠ ಅರ್ಥಧಾರ ಎಂಚಿನ ಜಬ್ಬರ್ ಸಮ ಸಂಪಾಜೆ ಅಂಚನೆ ಪುಷ್ಪರಾಜ್ ಕುಕ್ಕಾಜೆ, ಗಣೇಶ್ ಕುಂಜತ್ತೂರು, ಪದ್ಮನಾಭ್ ಮಾಸ್ಟರ್, ದಯಾನಂದ್ ಜಿ ಕತ್ತಲ್ ಸರ್, ಸದಾಶಿವ ಶೆಟ್ಟಿ, ಸದಾಶಿವ ಆಳ್ವ ತಲಪಾಡಿ, ಅಂಚನೆ ನಮ್ಮ ಪ್ರಶಾಂತ್ ಸಿ ಕೆ ಮೇರು ಈ ಒಂಜಿ ಅರ್ಥಗಾರಿಕೆರು ಪಾಲ್ಪಡಲಿರು. ನಿಕುಲು ಮಾತಿರ್ಲ ಈ ಒಂಜಿ ಯಕ್ಷಗಾನ ತಾಳ ಮಧ್ಯಲೇಡು ಕಡೆ ಮುಟ್ಟಲ ವೀಕ್ಷಣೆ ಮಲ್ಪಡು ಬಂದು ಕೇನೊಂದು ಈ ಒಂಜಿ ಕಾರ್ಯಕ್ರಮದ ನೇರ ಪ್ರಸಾರ ನಮ್ಮ ಟಿ ವಿಡ ರೇಡಿಯೋ ಸಾರಂಗಲ ಈ ಒಂಜಿ ಅಕಲ್ನ ಮುಂದ ಸರಣಿಡು ಪ್ರತಿದಿನಲ ಒಂದು ಯಕ್ಷಗಾನ ತಾಳ ಮಧ್ಯದ ರೂಪನೆ ಕೊರಲಿರು. ಏಕೆ ಮಾತಿರ್ಲ ಸೋಲಿತು ಸೊಲ್ಮೆ ಸಂದ ಒಂದು ವಿಶೇಷವಾದ ಅರ್ಥಗಾರಿಕೆಡು 7 ದಿನ ವಿಶೇಷವಾದ ಘಟಾನುಘಟಿ ಅರ್ಥಧಾರಣೆಗಳು ಅಂಚನೆ ಭಾಗವತನಗಳು ಭಾಗವಹಿಸಿದಿರು. ಅಕಲೆ ಮಾತಿರ್ಲ ಈ ಪೊರ್ತುಡು ಸೋಲಿತು ಸೊಲ್ಮೆ ಸಂದ ಒಂದು ಇತ್ತೆ ನಮ್ಮ ಮಾತಿರ್ಲ ಕಾಪು ನಿಂಚಿನ ಮೈಮೇದ ಕೊರಗಜ್ಜೆ ಪನ್ಪಿನಿಂಚಿನ ಯಕ್ಷಗಾನ ತಾಳಮದ್ದಲಿ. ಇನಿಕಾಲುಗಾನಗ ಎನ್ನವಾಯಿನಂಚಿತ್ತನ ಈ ಒಂಜಿ ಜೀವನ ಈ ಬಗೆಟ್ ಸಾಗೊಂದು ಪೋವೊಂದು ಪಂಡದು ಯಾನ್ ಕನಟುಲಾಗಿರಿತನಾಯತ್ತು. ಏಳು ಕೊಪ್ಪದ ಕೊರಗಲು ಅಲಿಯಂತಾರಾಯರು ಮಂಡೆಮಾರಿ ಸಿಕ್ಕಿಡಂದು ಪನ್ಪಿಂಚಿತ್ತಿ ಪೊರ್ತುಡು ನನ್ನ ದಾನೆ ಮಲ್ಪಡು ಎಂಕ ನನ್ನ ದುಂಬುಗು ದಾನೆ ಗತಿ ಇಂದು ಪಂಡದು ಯಾನ್ ಆಲೋಚನೆ ಮಂತೊಂದಿತ್ತೆ. ಎಲ್ಯ ಪ್ರಾಯದ ಆಯಿನ ಎಂಕ್ ನನ್ನ ದುಂಬುಗು ಗತಿಗೋತ್ರದಾಂತೆ ಪೋಪುನಂಚಿತ್ತನ ಪರಿಸ್ಥಿತಿ ಬತ್ತಂಡು. ಅಪಗಾನಗ ಎಂಚ ಯಾನ ಬದುಕುನೇಂದು ಪಂಡದು ಎಂಕ್ ಸಾಧಿತೋ ಜಂದೆ ಆಪುನಂಚಿತ್ತನ ಪೊರ್ತುಡು ಯಾನ ಬತ್ತು ಸೇರ್ನೆ ಬೊಲುಂಗರಿಯದ ಮಣ್ಣುಗು ಬೊಲುಂಗರಿಯದ ಪೊಯ್ಯಡು ಗೊಬ್ಬೊಂದಿತ್ತೆ ಎಲ್ಲಿಯ ಬಾಲೆ ಬಜ್ಜೆಯಿಂದ ಪಂಡದು ದೀಯ ಕಾಯರ್ದ ತಪ್ಪುನು ಬಜ್ಜೆಯಿಂದ ಪಂಡದು ದೀಯ ಕಾಯರ್ದ ಕಾಯಿನು ತಾರೆಯಿಂದ ಪಂಡದು ದೀಯ ದಡ್ಡಲ್ದ ಕಾಯಿನು ದೇವರ ಗೊಬ್ಬುನು ಗೊಬ್ಬೊಂದಿತ್ತೆ ದೇವರಾಟ ಗೊಬ್ಬೊಂದಿತ್ತೆ ದಾನೆ ಮನ್ಪಡು ಒಂಜಿ ಮೈಟ್ ಬಂಜಿಗೆ ಬಡವ ಒಂದುಂಡು ತಡೇರ ತೀರಂದನ ಬಡವು ಸ್ಥಿತಿ ಆ ಪೊರ್ತುಡು ವರ ತಿಳಿತೆ ವರ ನಲಿತೆ ವರ ಬುಲಿತೆ ದಾನೆ ಮಲ್ಪುನು ಐಸರ್ಲಾಕಲು ಪೋಪುನಂಚಿತ್ತನ ಸಾದಿಡು ಯಾನು ಅಕಲು ಬನ್ನಗ ಎನ್ನ ಮಾನ ಮುಚ್ಚೆರೆ ಗತಿದಾಂತನಂಚಿತ್ತನ ಸ್ಥಿತಿ ಇತ್ತು ನೆಡ್ದಾದು ಪುದೆಲಗ ಕಾರು ಪಾಡಿಯೇ ಸಾದಿಗೆ ತರೆಪಾಡಿಯೇ ದಾನೆ ಮಲ್ಪುನು ಆ ಪೊರ್ತುಗಾನಗ ಎನ್ನ ಯೋಗ ಭಾಗ್ಯಗು ದೇಬೆರು ಕರುಣೆನು ತೋಜಾಯಿರು ಕದ್ರದ ಮಂಜಡ್ದು ಬೆದರದ ಮಂಜಗ್ ಅಪ್ಪೆಂದು ಪಂಡ ಬೈರಕ್ಕೆ ಬೈದ್ಯೇದಿ ಮಗಳಿಂದ ಪಂಡ ಅತ್ತು ಬೈದ್ಯೇದಿ ಮಗೆಂದು ಪಂಡ ಚೆನ್ನಯ್ಯ ಬೈದ್ಯೆ ಕುಪ್ಪಿದ ಗಂಗರುನು ಆತ ಮಾತ್ರ ಎತ್ತು ವಾಲೆ ಬೆಲ್ಲುನು ಇಂದೇನು ಮಾತ ಕಟೊಂದು ಮಾರ್ತೆಗಿಂದು ಪೋಪುನಂಚಿತ್ತನ ಪೊರ್ತುಡು ಹಕಲು ಸಾದಿಡಿಯ ನಾನು ತುಯೇರು ಏರಪ್ಪಂದು ಒರಿ ಮಗೆ ವರ ತಿಳಿಪುವೆ ವರ ಬುಲಿಪುವೆ ವರನಲಿಪುವೆ ಏರಂದು ಪಂಡದು ವಿಚಾರಿತೇರು ಆ ಪೊರ್ತುಗಾನಗ ಮಗೆ ಚೆನ್ನಯ್ಯ ಬೈದ್ಯರ ಪಂಡೇರು ಏರು ಮಗಾಯಿ ದಾಯಾಂಚ ಮಲ್ತೊಂದುಲ್ಲೆ ಆ ಪೊರ್ತುಗಾನಗ ಲೆತ್ತಕ್ಕೆ ಎನ್ನಗ ಯಾನು ಪಂಡೆ ಅಪ್ಪೆರೆ ಇನಿ ಕಾಲುಗಾನಗ ಗತಿಗೋತ್ರ ಜಂದನ ಮಗೆ ಯಾನು ಎಂಕ ಪುದೆಲುಗ ಕಾರಾಂಡು ಸಾದಿಗೆ ತರೆಯಾಂಡು ಅಂಡುಗ ಕುಂಟಿಜ್ಜಿ ಬಂಜಿಗೆ ನುಪ್ಪಿಜ್ಜಿ ತರೆக்கு ಗೋಂಪರಿಜ್ಜಿ ಎಂದು ಪಂಡೆ ಪೋಡಿಯಡ ಮಗ ನಾ ನಿಕ್ಕ ಬೋಡಿತ್ತನಂಚಿತ್ತನ ಅಂಡದ ಕುಂಟುನು ಯಾನು ಕೊರ್ಪೆ ಅಂದ ಪಂಡೇರು ಅತ್ತು ಬೈದ್ಯ ದಿನ ತರೆಟಿತ್ತನಂಚಿತ್ತನ ತೆರಿಯದ ಕುಂಟುನು ದೆತ್ತದು ದಕ್ಕಲ ಅಂದ ಪಂಡೇರು ಆತ ಪೊರ್ತಾನಗ ಚೆನ್ನಯ್ಯ ಬೈದ್ಯ ಪಂಡೇರು ವಾ ಕಾರಣಗಳ ತನಿಯಾಗ ಕುಂಟು ಕೊರ್ಪುನಂಚಿತ್ತನ ಪರಿಸ್ಥಿತಿ ಇಜ್ಜಿ ದಾಯೆಂದ ಕೇಂಡ ಆಯಾಗ ತೆರಿಯದ ಕುಂಟುನು ಕೊರಡುಂದಾಂಡಾಯ ಬರಿ ಎಂಚಿನ ಬರಿಯಂ ಬಂದ್ರ ಎಂಚಿನ ಅಂದ ಪನ್ಪುಣಿನಾಯ ಪನಡು ಒಂದು ಪಂಡೇರು ದಾನೆ ಮಲ್ಪಡ ಅಪ್ಪೆರೆ ಎನ್ನ ಬರಿ ಬಂದ್ರ ಕೇಂಡರೆ ಎಂದು ಪಂಡೆ ಎನ್ನ ಬೈ ಬರಿ ಸೋಮಣ್ಣ ವೈದ್ಯರ್ನ ಬರಿ ಕಾಂತೇಶ್ವರ ದೇವರ್ನ ಮೂಲ ಯಾನು ಪುಟ್ಟುಬುಲೈನೆ ಜಾವಂದ ಮಲೇಟು ಎಂದು ಪಂಡೆ ಕಿಸ್ಕಂದು ತೆಲ್ತಿರಿಯರು ಎನ್ನ ಕುಲವಂದ ಎಂಕಲ್ನ ಗೋತ್ರದ ಮಗೆ ಎಂದು ಪಂಡೇರು ಪೊರಿಯರತ್ತ ಕುಂಟುನು ಐನು ತುತ್ತುದು ಯಾನು ಎದುರು ಬತ್ತನಂಚಿತ್ತಿ ಪೊರ್ತುಡು ಆನೆ ಕಾಲಡು ಅಪ್ಪೆರಡ ಪಂಡೆ ಅಪ್ಪೆರೆ ಎಂಕ ಬಂಜಿಗೆ ಬಡವಾಪುಣು ಒಂದು ಪಂಡೆ ಅಂಡುಗ ಕುಂಟು ಕೊರಿಯರು ತರೆಕ್ ಗೋಂಪರನು ಕೊರಿಯರು ಆಂಡ ಬಂಜಿದ ನುಪ್ಪುಗು ದಾನೆ ಗತಿ ಇಂದು ಕೆನ್ನಗ ಪೊದಿಕೆದ ಪಾಲೆದ ನುಪ್ಪುಂಡು ಇಂದಾ ಉಲ್ಲ ಅಂದ ಪಂಡದ ಬಂಜಾರ ಬಲಸೀರು ತೇಡೆದ ಕಜಿಪುದ ವನಸನ ಕೊರಿಯರು ಕರ್ಜನ ತಿಕ್ಕನಾಥ ಸಂತೋಷ ಆಂಡ ಪೊರ್ತುಡಿ ಎಂಕ್ ಅಪ್ಪೇರಂದು ಪಂಡದ ಕನ್ನಡತು వందನ ಎಂಕ್ ಆ ಅಪ್ಪನ ಮೋಹ ಕೊಂಡಾಟನು ತೂಪುನ ಚಿತ್ತನ ಯೋಗ ಭಾಗ್ಯ ತಿಕ್ಕಂಡತ್ತ ಗುಲಗೋತ್ರ ದಾಂತನಂಚಿತ್ತನ ಎಂಕ್ ಕೊರ್ನ ಮೋವ ಕೊಂಡಾಟ ಎನ್ನ ಜೀವಮಾನುಡಿಯಾನಿಯ ಪಲ ಮರತನ ಎತ್ತು ಅಪ್ಪೆರೆ ಬಾಜೆಲಾಪುಣಂದು ಬನ್ನಗ ಕುಜುಲಿದ ಕಲಿನು ಐನ ದಂಗಾದ ಎಂಕ್ ಮೈತೇರು ಕೊರಿಯರು ಪಂಡತ್ತ ಮಗ ಒಂಜಿ ಪಾತೆರ ಗತಿಗೋತ್ರದಂತೆ ಪೋಪುನ ಮಗೇಂದು ಅಂಚಿನ ಪರಿಸ್ಥಿತಿ ನಿಕ್ಕ ಬರಂದು ಎನ್ನ ಬೆರಿಪತ್ತದ ಎನ್ಸೂರ ಬರಿಕೆಗೆ ಬರುವನ ಮಗ ಅಂದು ಕೇಂಡೇರು ಬರಿಯರೆ ಬರುವೆಪ್ಪೆರೆ ಈರು ಲೆಪ್ಪುನಮಲ್ಲೆನಾ ಯಾನು ಬರ್ಪುನಮಲ್ಲೆನಾ ಅಂದು ಪಂಡೆ ಸಂತೋಷಡು ಎನ್ನ ಒಟ್ಟುಗು ಬಲ ಅಂದು ಪಂಡಿದು ಅತ್ತು ವೈದ್ಯದಿ ತುಮೋನಿತ್ತನಂಚಿತ್ತನ ಕುಜುಲಿದ ಕಲಿನಿದೆತ್ತದು ಎನ್ನ ತರೆಕದಿಯೇರು ಆ ಪೊರ್ತುಗಾನಗ ಎದುರುಡು ಅಪ್ಪೆ ಬೈರಕ್ಕೆ ಬೈದೇದಿ ಪಿರಾವುಡು ಚೆನ್ನಯ್ಯ ವೈದ್ಯರು ಐತನಡು ಅತ್ತು ವೈದ್ಯದಿ ಅಕಲೆ ಪಿರಾವುಡು ಯಾನು ಕುಜುಲಿ ಕಲಿತ ಕುಜುಲಿನ ತುಂಬೊಂದು ಯಾನು ಬೆದರದ ಮಂಜದಂಚಿ ಪೋಯೆ ದಾನೆ ಮಲ್ಪುನ ಪಲ್ಲೆಗೆ ಕತ್ತಲೆ ಮುಟ್ಟಲ ಮಾರ್ದು ಮಾರ್ದು ಪೋಂಡಲ ಯಾನು ತುಂಬುನಂಚಿತ್ತನ ಕುಜುಲಿದ ಕಲಿ ಮಾಜಂದೆ ಪೋಂಡು ಆಜಂದೆ ಪೋಂಡು ಆ ಪೊರ್ತುಗಾನಗ ಕೇಂಡೇರು ಉದಿತನಂಚಿತ್ತನ ನೆಸರ ದೇವರು ಇನಿಕಾಲುಗಾನಗ ಅಸ್ತಮಾನ ಒಂದುಲ್ಲೇರು ದಾನೆ ನಮ್ಮ ಪಿರಪೋಪುನವು ಬೊಡ್ಚ ಚೆನ್ನಯ್ಯ ಅಂದು ಕೇಂಡದು ಅಪ್ಪೆ ಬೈರಕ್ಕೆ ವೈದ್ಯದಿಕೆ ನಂಚಿತ್ತಿ ಪೊರ್ತುಡು ದಾನೆ ಮಲ್ಪುಣಿ ಅಪ್ಪೆರೆ ಇನಿಕ ತನಿಯೆ ತುಂಬುನ ಕುಜುಲಿದ ಕಲಿ ಮುಗಿ ಪೂಜತ್ತ ಅಂದು ಬಂಡೇರು ಅಪ್ಪಗ ಒಂಜಿ ಪರಕೇನು ಬಂಡೇರತ್ತ ಅಪ್ಪೇರು ಒಂಜಿ ವೇಳೆ ತನಿಯೆ ತುಂಬುನ ಕುಜುಲಿದ ಕಲಿ ಮುಗಿನಿಂದಾಂಡ ಇಂಬಿಯನ ಕೈಟ್ ಕದರದ ದೇವರೆಗ್ ಸಾರ ಮುಟ್ಟಲೆ ಮಡೆಪಾವೆ ಎಂದು ಬಂಡೇರು ಆತ ಪಂಡಿನಾಲ ಈ ದೊಂಡೆಡಾವೋಡುಂದಾಂಡ ಕಲಿಮಾಜಿದು ಪೋಂಡತ್ತ ಪೀರ ಬತ್ತದು ಇನಿಕಾಲು ಎನ್ಸೂರ ಬರಿಕೆಗೆ ಏನನ್ನು ಪೊಗ್ಗಾದು ಎನ್ನ ಮೋನೆದ ರಡ್ಡ ಕಣ್ಣದ ಲೆಕ್ಕ ಚೆನ್ನಯ್ಯ ಬೈದ್ಯಲ ಈಲ ತನಿಯಾ ನನ್ನ ದುಂಬುಗು ನಿಕ್ಕ ದಾಲ ತತ್ವಾರ ಬರಂದು ಪುಂಡಿ ನುಪ್ಪುಗು ಆತ ಮಾತ್ರ ನಿಕ್ಕ ತುತ್ತೈತಗು ಮೂಲ ತತ್ವಾರ ಬರಂದ ಲೆಕ್ಕ ಮೋವ ಕೊಂಡಾಟೋಡು ಎಂಕುಲು ಸಾಂಕುವ ಅಂದು ಪಂಡೇರು ಆ ಸಾಂಕಾಟದ ಪೊಲ್ಲ ಪೊರ್ಲುದ ಕೊಂಡಾಟೋನು ಎಂಕ ಕೊರಿಯರ್ಲಾ ಕೊರಿಯೇರು ತಿಂಗೋಳು ಆಜಿ ಕರಿದು ಪೋಂಡು ದಾನೆ ಮಲ್ಪುನು ಅಕಲ್ನ ಭಾಗ್ಯ ಬಹುಸ ಹೆಚ್ಚೊಂದು ಪೋಂಡು ಏಳು ಮಾಡ ಕರಿಮೂರು ನಲ್ಪ ಚೆನ್ನಯ್ಯ ವೈದ್ಯರಿಗೆ ಎಣ್ಮ ಮಡಕ್ಕೆ ಪಣವು ಹೆಚ್ಚೊಂದು ಪೋಂಡು ಉಲಾಯಿಡು ಸಿರಿ ತುಪ್ಪಾಂಡು ಕದಿಕೆ ಬಾಂಡು ನಿಲೀಕೆ ಬಾರದಿಂಜಿಂಡು ಆ ಪೊರ್ತುಗಾನಗ ಅಪ್ಪೆ ಬೈರಕ್ಕೆ ವೈದ್ಯದಿಲೆತ್ತದೇನನ ಪಂಡೇರು ತನಿಯ ಈ ಬತ್ತನಂಚಿತ್ತನ ಗಳಿಗೆ ಎಂಕಲ್ನ ಭಾಗ್ಯಬಹುಸ ಅಂದ ಪನ್ಪುನವು ಹೆಚ್ಚಿದು ಪೋಂಡತ್ತ ನಿನ್ನನ್ನು ಮೋಮ ಕೊಂಡಾಟೋಡು ಇನಿಕಾಲುಗಾನಗ ನೆಡ್ಲೆ ಕೊಡಿಪಾಡ್ದು ಸಾಂಕೊಡು ಒಂದು ಬಂಡೇರು ಅಪಗಯಾನ ಬಂಡೆ ಅಪ್ಪೆರಡ ಅಪ್ಪೆರೇ ವಾ ಕಾರಣಗುಲಾಯಾನು ಎನ್ನ ಜೀವಮಾನುಡು ಇನಿಕಾಲುಗು ನಾಯರ್ದ ಬುಡುಕೈನು ಭತ್ತಯೇ ತರೆಟ್ಟು ಪುದೆನು ತುಂಬಯೇ ಕೊಟ್ಟುದ ವೇಲೆನು ಮನ್ಪಯೇ ಎನ್ನ ಕುಲವಂದ ವೇಲೆನು ಯಾನು ವೆನುವೆ ಎಂಕೊಂಜಿ ಪಿಂಚಿಲ್ದ ಕತ್ತಿನ ಮಂತು ಕೊರ್ಲೆ ಎಂದು ಬಂಡೆ ಆನಿಕಾಲುಡು ಚೆನ್ನಯ ವೈದ್ಯರು ಕೊರ್ನಂಚಿತ್ತನ ಪೀಂಚಿಲ್ದ ಕತ್ತಿ ನೀ ಪೀಂಚಿಲ್ದ ಕತ್ತಿ ಆನಿ ಕೊರ್ನವು ಎಲ್ಲೇ ಪುನಗ ಎಣ್ಣ ಇನಿ ತನಿಯ ಮಲ್ಲಾಯಾತೆ ಇನಿಯನ್ನ ನಡಕೆಂಚ ಈ ಎನ್ಸೂರ ಬರಿಕೆಡು ಕಾಡದಾನದ ನಡಕೆ ಪೊರ್ಲುಗೆ ಅಂದು ಲೋಕ ಇನಿ ಪನೊಡುಂದಾಂಡ ಐಕ ಕಾರಣ ಇನಿ ಪೊರ್ತುಗಾನಗ ತನಿಯೇ ಬುಲೆದು ಮಲ್ಲಾಯಾಯೇ ಆಯನವಾಯಿನ ನಡಕೆಡು ಪೊರ್ಲು ಪೊರ್ಲಿಯದ ಒಂಜಿ ವರ್ಚಸ್ಸನ್ನು ದಿಂಜಾವೊಂಡೇಂದು ಎನ್ನ ನಿತ್ಯ ಕಜ್ಜ ಹೂವೆ ಯಾನು ದಾನೆ ಮಲ್ಪುವೆ ನೇಸರು ದೀಪುಗು ಪೋಪೆ ತರಣದ ಮಲೆಕ್ ಪೋವೆ ತರಣದ ಕೋಲುನು ಕಣವೆ ಆತ ಮಾತ್ರ ಎತ್ತ ಎಂಜಿರ್ದ ಮಲೆಕ್ ಪೋವೆ ಎಂಜಿರ್ದ ಬೂರುನು ಕಣವೆ ಐನ ಪೂರಾ ನೀರಿಡು ಪಾಡ್ದು ಬುದುಲ್ತು ದೆಪ್ಪುವೆ ಬೊಟ್ಟುಡು ಪಾಡ್ದು ಉಣ್ಗಾದು ದೆಪ್ಪುವೆ ಆತ ಮಾತ್ರ ಎತ್ತ ಚಕ್ಕಪ್ಪ ಕುಲ್ಲುವೆ ಕಾಂಟ್ಯದ ಬಲ್ಲು ಬತ್ತುವೆ ಕುರುವೆದ ಬಲ್ಲು ಬತ್ತುವೆ ನಾಲೂರುಗು ಅಗರತ್ತರಂದು ಇನಿಕಾಲುಗಾನಗ ಸೆಡ್ಯೊಂದುಪ್ಪುನಂಚಿತ್ತನ ಎನ್ನ ಜೀವನ ಈ ಎನ್ಸೂರ ಬರಿಕೆಡ ಅಪ್ಪೆ ಬೈರೆ ಬೈರಕ್ಕೆ ಬೈದೆ ದಿನ ಮೋವ ಕೊಂಡಾಟೋಡು ಇನಿ ಪೊರ್ಲು ಪೋಲ್ಯೋಡು ಸಾಗೊಂದುಂಡು ನಿಚ್ಚದಂಚನೆ ಬತ್ತನಾಯೇ ಇನಿ ಎನ್ಸೂರದ ಮರಿ ಬರಿಕೆದ ಈ ಮಿತ್ತ ಮಲೆಕ್ ಒಂಜಾತ ಇಂಕ್ ಬೋಡಿತ್ತಿನ ಲೆಂಕಿರಿನಿದ ತೊಂಡೆ ಒಂಜಾತ ಮಾದಿರದ ಬೂರುನು ಒಯ್ತೊಂಡೆ ನನ್ನ ಕಡೆ ಸವನತ್ತು ಆಯ್ನಾತ ಬೇಗ ಪಿರಯನ್ನ ಬರಿಕೆಗೆ ಪೋಡು ಅವೊಂದು ಸಾದಿ ನಡತೊಂದು ಬರ್ಪೇನೆ ಅವು ಒಂಜಿ ಏರು ಜನ ಬತ್ತು ಬತ್ತದ ಮರತ ಮುದೆಳ್ಳು ಕುಲ್ಲಿಯರತ್ತ ತೂನಗ ಬಾರೇ ಮಲ್ಲ ಯೋಗ ಯೋಗ್ಯತೆ ಇತ್ತನೆಕ ತೋಜೊಂದುಲ್ಲೇರಿ ಅರಿನ ತೂನಗ ಪಾತೆರ್ಪಾಗ ಅಂದು ಎನ್ನ ಮನಸ್ಸದ ಉಡಲ್ದ ಉಲೈ ಎವು ಬೆಪ್ಪ ಒಂದುಂಡು ಅಂಗು ಬರೋಂದುಂಡು ಯಾನು ಕಡೆ ಸೌಜಿ ತೂಕ ಆರಿಪ್ಪುನ ಕಲಕು ಪೋಪೆ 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 ಓ ಸ್ವಾಮಿ ಪಲ್ಲೆ ಉಳ್ಳಾಯ ಸೊಲ್ಮೆ ಸಂದ ಒಂಡೆ ಹುಡಿಕ್ಕನತ ಜವ್ವನೆ ಪಾರ್ವತ್ತದ ಈರಿತ್ತನ ಕಲಟು ಇರ್ನ ಕಾರುಗಡ್ಡ ಊರೊಂಡೆ ಮಿತ್ತದ ಮಲರ್ತು ತಿರ್ತದ ಮಲಕ್ಕೆ ಈ ಜತ್ತಿನಾಯ ಅಂದು ಈ ತೇಕುಣ ಈ ಸ್ಥಿತಿನ ತೂನಗ ಗೊತ್ತಾಪುಂಡು ಅಂದು ಸ್ವಾಮಿ ಈರೇನು ತೂದೇ ಕಜ್ಜ ಬೆನ್ಪಿನಂಚಿನ ನಿನ್ನ ಗುರ್ತದ ಜಾಗೆ ಅಂದು ಅಂದಪ್ಪ ಅಂಡ ಈರು ಪೊಸಬ್ಬಿ ದಾನೆ ಗುರ್ತದ ಜಾಗೆಟ್ ಯಾನೆ ಮಿನಿ ಒಕ್ಕೆಲು ಕುಲ್ಲಿ ಎಂದು ಒಕ್ಕೆಲು ಲಕ್ಕಾರ ಮಿನಿ ಬತ್ತಾನ ಅಂಚತ್ತಪ್ಪ ಎಂಕಲ್ನ ಕ್ರಮಣೆ ಅಂಚತ್ತು ದೂರ ತೀರನ್ಲ ಬತ್ತಂದ ಬಿನ್ನೆ ಎಂದು ಎಂಕಲು ಮಾಣಿಪುಣಕ್ಲು ಈ ಬೆನ್ಪುನ ನಿನ್ನ ಬೆನ್ನಿತಾದಿಂದು ಅಂದು ಅಂದಾಂಡ ನಿನ್ನ ಬೆನ್ನಿಗೆ ಬೋಡಾಯಿನ ಬಸ್ತುಲು ಮುಲು ಉಂಡು ಅಂದಾಂಡ ಮರ್ಯಾದೆಟ್ ಎಂಕ್ ತೆರಿಪುನಲಕ್ಕ ಪಣು ಬಾಲೆ ಲಕ್ಕತ ಆವಳು ಪೋತು ಇರತ್ತ ಇಲ್ಲದ ವಾ ಬಗೆಟ್ಲೆ ಅನ್ನ ಆ ಒಂಜಿ ಸೆಕ್ಕಡಿರ್ದ ಪಣ್ಣವತ್ತು ಆ ಕುದಿಟ್ಟು ಬತ್ತನೆ ಆ ಇನಿಕಾಲಗನಗ ಇರೇನು ತೂದು ಎಂಕ ಆಚಿರಾಂಡ್ ಇರ್ಲೆಕ್ಕಂತ ನಾಕ್ಲೇನು ಯಾನು ದೂರೋಡು ದೂರೋಡು ತೂತು ಜಾಂದ ಕೆಂಡ ತೂತೆ ಕೈತಳ್ಳು ತೂತು ನಾ ಎತ್ತು ದೂರೋಡ್ತು ತೂತ ಬೊಕ್ಕ ನಿಕ್ಕಲ್ನ ಕೈತಡೆ ಬನ್ನಗ ಎಂಕಲಿ ಯಾಪಲ್ಲ ತೆಲದ ದೂರನೇ ಪೋಪುನಿ ಹೌದಾ ಈಗ ದೂರಡ್ತು ಬತ್ತಿನಗಲು ಕೈತಲು ತೂವೋಡು ಒಂದು ಲಂಗದಿಯೋ ಅಂತ ಬತ್ತಿನಗಲು ಕೈತಲು ಬತ್ತಿನಡ್ತು ಬೊಕ್ಕ ದೂರ ಉಂಟುನು ಇನಿತ ಈ ವ್ಯವಸ್ಥೆಡ್ ನಿಕಲ್ನಂಚಿನಕ್ಲೇನು ತೂನಗ ಎಂಕುಲು ಆಯ್ನಾತು ದೂರ ದೂರೋಡ್ದೇ ಕೈ ಬದುಕು ಮರ್ಯಾದೆ ಬದುಕು ಮರ್ಯಾದೆ ಎಡ್ಡೆ ಸಬುದೋನು ಬಂಡರ್ ಒಂಜಿ ವಿಚಾರ ಇರ್ದ ಕೇನೋಡು ಎನ್ನ ಒಂಜಿ ಅಂಗ್ ಯಾನು ಕಾತೊಂದು ಕುಲ್ಲುತೆ ಕೇನೋಡುಂದು ಪನ್ಪುಣ ಅಂಗಲಾಪುಟ್ಟು ಏರ್ಲ ಇಡೆ ಮುಟ್ಟ ಬೈಜೇರೆ ಇಯಾನ್ಲ ಬತ್ತತ್ತ ಪುಣ್ಯಾತ್ಮ ಮೂಲು ಪುಣೆ ಯಾನೂರಿ ಎತ್ತ ಕೇಳಿಗೆ ಒಡುಕತ ತಾದಿಟ್ಟು ಅರಳಾತುಂತಾಯಿನ ಸಬುದಲೆಡ್ತು ಪೊರ್ಲುದ ನೆಯ್ಗೆ ಮಾಲ್ತದ್ದು ಪೊರ್ಲುಡೆ ಕೇನಿ ಈರು ಏರು ಎಂದು ಗೊತ್ತಾಯಿಜಿ ಈರು ದಾಯಗ ಮುಲ್ಪ ಈ ನಮೂನೆದ ತಪಸ್ಸು ಮನ್ಪುವಾರು ಪಂಡೊಂಜಿ ಸಬುದಯನ ಕೇಳಿದೆ ಈರ್ ನಾಲಿಗೆ ಕುಲೊಂದಿನಿ ಮಾತ್ರ ಇತ್ತು ದಾದನೋ ಮಣ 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 ಅಂದು ಪಣೊಂದುಲ್ಲಾರು ಅಂದು ಅಂಚಾದುಪ್ಪುನಗ ಎನಲೆಕ್ಕಂತೆ ನಾಯಕಂದು ದಾದಾದುಪ್ಪು ಈರು ಏರೇನು ಈ ನಮೂನೆ ನೆನೆಪ್ಪುಣೆ ಈ ಸುಗಿಪ್ಪುಣೆ ಇಂದೇನು ಕೇಣಗ ಅಂದು ಎನ್ನ ಒಂಜಿ ಉಡಲ್ದ ಅಂಗ್ ಮಲ್ಲ ಕೊದಿಟ್ಟು ಬೈದೈ ಅಂದು ಬೊಕ ಎಂಕ್ಲೆಗ ಮಾತ ಅಂಚ ಮಾತ ಪಾತೇರ್ನಗ ಪನಿ ಪೋಡಿಗೆ ಮೂಲಾಂಡ ಅಂಚತ್ತು ಈರ್ಲ ಯಾಲ್ನ ರಡ್ಡೇ ಜನ ಪುಣೆ ಅಂದು ಒಂಜಿ ಏಲ್ಯಗು ಯಾನ ಪಾತೇರ್ನದಲ್ಲ ತಪ್ಪಣ ನಡಪ್ಪಣ ನೀರು ಪಂಡ ತುರ್ಕಂದ ಅಪೇಕ ಒರುಂಕುಡೆ ಜತೊಂದು ಪಾರೊಳಿ ಅತ್ತ ಇಂಕ್ ಅವು ರಡ್ಡೇ ಜನ ಇತ್ತಂದ ಈ ಪೋಡಿಯೋಡ ಅಗತ್ಯನೇ ಇದ್ದಿ ಆಂಡಲ ಮುಜಿನತೆ ಇತ್ತಂದ ಈ ಪೋಡಿಯೋಡು ಒಂಜಿ ದಾಯಗ ಬಂಡ ಈ ಮರ್ಯಾದೆ ಪಡೆಯೋಡು ಎಡ್ಡೆಪ್ಪುನು ಕೇನೋಡು ಒಂದು ಪನ್ಪುಣ ಅಂಗಲಾಪುಡು ಬತ್ತಿನಾಯೆ ಈ ಪನ್ನಲಕ್ಕ ನಡಪು ಮುಲ್ತು ಒಂದು ಯಾನ ಪನ್ನ ಪೊರ್ತುಗು ಈ ನಡಪುನ ಸ್ಥಿತಿ ಬತ್ತಿಡ ಮೂಜಿನತೆಯ ತೂಯೆಡ ಪೋತು ಪನ್ಪಿ ಇಂಚೆಂಚ ಪೋಯಿನ ಜವ್ವನೆ ತೂನಗ ಮರ ಮೈತಾಯೆ ಒಂಜಿ ಮಲ್ಲ ರಿಸುನ ಕೈತಲು ಪೋತು ಪಾತೇರ್ನಗ ಮರ್ಯಾದೆ ಕೇಡುತ್ತ ತಾದಿಟ್ಟು ಪಿರಬತ್ತೆ ಮೂಜಿನತೆಯ ಪಂಡಂಡತ್ತೆಯ ಮರ್ಯಾದೆ ಕೇಡು ನಮ್ಮ ರಡ್ಡೇ ಜನ ಪಾತೇರ್ನಗ ಮಿತ್ತಿತ್ತು ಬಾನೋ ತಿರ್ತಿತ್ತನ ಭೂಮಿ ಪರಿಪುಣ ತುದೆ ಬುಡ್ನ ಬುಕೇರು ತೂಪೇರು ವಿಚಾರ ಮಣಿಪಂದೆ ಕುಳ್ಳು ಬಂಜಿಟ್ಟಿತ್ತನೇನು ಮಾಂತ ಸಬುದ ರೂಪಟು ಬಸ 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 ಕಕ್ಕಿಗೆ ಈರು ಪಣ್ಣ ವಿಚಾರ ಸತ್ಯ ಆಂಡ ಯಾನು ಮನ್ಪುಣವು ಸರಿಯಾ ತಪ್ಪ ನಿಂಗೆ ಗೊತ್ತಿ ಜಂಚಾದ ಪುಡುಗೆ ಸರಿ ಬಂದಾಡ ಹೆಚ್ಚು ಸರಿ ಮಲ್ಪುನಂಚ ಯಾನು ಪನ್ಪೆ ಈ ತಪ್ಪು ಪಾತೆರಿಯಾಡ ಸರಿಯಾಯಿನ ಸರಿಯಾಯಿನ ಸಾದಿವು ಒಂದು ಯಾನು ಮೂಜಿ ಮೂಜಿ ಸರ್ತಿ ಪನ್ಪೆ ಏರು ಈರು ದಾಯ ಮೂಲು ಕೊಲ್ಯಾರು ದಾಯಗಿ ನಮಣಿದ ತಪಸ್ಸನ ಮನ್ಪಾರು ಇರ್ನ ಇಚ್ಚಾರ ಐರ್ದು ದುಂಬು ಯಾನೊಂಜಿ ಕೇನೋಲ್ಯ ಇತ ಮಿತ್ತ ಮಲೆರ್ತು ತಿರ್ತ ಮಲೆಕ್ ಬಾನರ್ತು ತಿರ್ತು ಬೂರ್ನಂಚಿನ ಧೂಮಕೇತು ತಲಕಿಂಚಿ ಬತ್ತತ್ತ ಬರ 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 ದರ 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 ಅಂದ್ ಸ್ಟೇಂಕೊಂತು ಬತ್ತತ್ತ ಈ ಬತ್ತಿನ ನಿಕ್ಕೊಂಜಿ ಪುದಾರುಂದಿಪ್ಪ ಅಂದ ಒಂಜೋ ನಿನ್ನ ಅಪ್ಪೆ ಅಮ್ಮೆ ಕೊರ್ನವು ಅಗಲಿ ಇಜ್ಜಿಡ ಊರು ತಗಳು ಪಿರಿತಿತ ಪರಕ್ಕೇಟ ನಿಕ್ಕು ಕೊರ್ನ ಪುದಾರು ನಿನ್ನ ಲೆಪ್ಪುಣ ಮೋಕೆತ ಪುದಾರು ಬೇತೆ ಇತ್ತನ ಪನೋಡು ನಿಕ್ಕು ಇಂಚನೇ ಪುದಾರು ಪುಟ್ಟುನ ಪೊರ್ತುಗು ಕೊರನಂಚಿನ ತೊಟ್ಟಿಲುಗು ಪಾಡುತ್ತ ಲಾಲಿತ ಪದ್ಯ ಪನ್ಪಿನ ಪೊರ್ತುಗು ಪಣ್ಣಂಚಿನ ಪುದಾರು ಇತ್ತಂದ ಐನ್ಲ ಪನೋಡು ನಿನ್ನ ಪುದಾರು ಇಂಚಪ್ಪ ಉಳ್ಳಯ ಸರಿಯಾಯಿನ ಮದಿತ್ತಾರೆ ಇರು ಪಾತೆರು ದಾಯೆಂದು ಕೆಂಡ ಯಾನಿಯರಿಂದ ಪಣಂದೆ ಈರಿಯರಿಂದ ಕೇನುಣ ಆ ಒಂಜಿ ಆ ಅಧಿಕಾರನೇ ಎಂಕಿಜ್ಜಿ ಅತ್ತ ಇನಿ ಕಾಲಗಾನಗ ಎನ್ನ ಒತ್ತ ಪಲಬುನಿಯಾನು ಪನೋಡು ದಾಯ ಗೊತ್ತುಂಡೆ ಓ ಇನಿ ಎನ್ನಂಚಿತ್ತನಾಯೇ ಪನ್ನಗ ಅಪ್ಪೆಮ್ಮನ ತೂಪುನ ಯೋಗ ಭಾಗ್ಯ ಇಜ್ಜಂದ ನಂಚಿತ್ತನ ಒಂಜಿ ನರಮಾಣಿಯಾನ್ ಅಂಚಾದಿಯನ್ನ ಪುರಾಪುನ ಒಂಜಿ ಇಲ್ಲಿಡೀರಿಗೆ ತೆರಿಪಾವಡಿ ಅಪ್ಪೆಂದ ಪಂಡ ವರವನ ಓಡಿ ಅಮ್ಮೆ ಅಪ್ಪೆ ಅಮ್ಮೆ ಅಮ್ಮೆಂದ ಪಂಡ ವರವನ ಓಡಿ ಅಪ್ಪೆಂದ ಪಂಡ ಕೊರಪೋಳು ಮೈರೆ ಮಿತ್ತಮಲೆ ತಿರ್ತಮಲೆ ಕೊಪ್ಪ ಅಂದ ಪನ್ಪಿಂಚಿತ್ತಿ ಜಾಗ ಪಣಂಬೂರ ಪಟ್ಟಸಾಲೆ ಎಂದು ಪನ್ಪುನ ಅವಳು ಇತ್ತಂಡು ಅಂಚಿತ್ತನಲ್ಪ ಮಿತ್ತಮಲೆ ಕೊಪ್ಪದ ಗುರುವಜ್ಜನ ಪುಳ್ಳಿ ಹೊರವನ ಓಡಿ ತಿರ್ತಮಲೆ ಕೊಪ್ಪದ ಅಂಗರನ ಮಗಲು ಕೊರಪ್ಪೋಳು ಮೈರೆ ಜೆರೆ ತುಯೇರು ಮೊಜಕ್ಕೆ ಕರಿತೇರು ಅಕಲಕಲ ಇನೆ ಉಳ್ಳ ಸಂಸಾರ ಪೊರುಳುಡೆ ಕರಿತೊಂದಿತ್ತೇರು ದಾನೆ ಮನ್ಪುನಿಗೆ ಕಾಲ ಕರಿದು ಪೋಯಿಲೆಕ್ಕನೆ ಅಕಲಿಗೆ ಸಂತಾನ ಭಾಗ್ಯ ಇಜ್ಜಂದ ಆಪುಣಂಚಿತ್ತನ ದುಃಖವತ್ತಂಡು ಆಗ ಊರುದಕಲೆ ಕಟ್ಟುಕಟ್ಟಳೆ ಪ್ರಕಾರವಾದ ಬಾಲಪರಪು ತೋಡ ನೀರು ಮೀಯರೆ ಎಂದು ಪೊಯರಿಗೆ ತಿಂಗೊಲ್ದ ನೀರು ಐನ ಮೈಲೆ ಮಾತದ ಮಡಿತುತ್ತು ನಂಚಿತ್ತನ ಪೊರ್ತುಡು ಆರು ತೋಡ ನೀರು ಮೀಯರೆಂದು ಪೋಪು ನಂಚಿತ್ತನ ಪೊರ್ತುಡು ನೀರಿಡು ಪೋದು ಮುರ್ಕಿಯರಿಗೆ ಅಯ್ಯಯ್ಯೋ ಮುರ್ಕು ನಂಚಿತ್ತನ ಪೊರ್ತುಡು ನೀರು ಬನ್ನಗ ತರಕಂತ ಪಾಡಿರು ಕಲ್ಲು ಬನ್ನಗ ಕುಂಟರ್ಜೀರಿಗೆ ಆತ ಮಾತ್ರ ಎತ್ತು ಚಂಡಿ ಕುಜಲನು ಬೆರಿಕ ಪಾಡದು ಉತ್ತಮದ ಸಿರಿವುಲ್ಲ ಕಲ್ಲುಡು ಅಂತೀರಿಗೆ ನಪ್ಪೆ ಕರು ಪೋಳು ಮೈರೆ ಆತನ ಪೊರ್ತುಡು ಕೈಟು ಬತ್ತೊಂಡಿರಿಗೆ ಒಂಜಿ ಸೇರು ಬೊಳಂತೇರಿ ಆತ ಮಾತ್ರ ಎಟ್ಟು ಮೊಗಡುಳ್ಳ ಬಜ್ಜೈ ಮೂಜಿ ಕಣ್ಣ ತಾರೈ ಆತ ಪೊರ್ತಾನಗ ಬತ್ತನಿಗೆ ನೀರ ಸೆರೆ ನೀರ ಸೆರೆಟ್ಟು ಮಿತ್ತನಗತ್ತನಿಗೆ ಮೀನಮಚ್ಚಲು ಅಂದ ಕೈಟಿತ್ತಿನ ಬೊಲಂತೆರಿನಿದೆತ್ತೆರಿಗೆ ಮೀನಮಚ್ಚಲೆಗೆ ಪಾರಾಯರಿಗೆ ಏರಿಯೇವನು ಮೀನ ಮಚ್ಚೆಗುಲೆ ನಿಕಲೆ ಬಂಜಿಡು ಸಾರಮನಿ ಮೀನ ಮದಿಕಲೆ ಉದಿಪನಾವಡು ಎನ್ನ ಬಂಜಿಡು ಎಲುಕುಲ ಸಂತಾನ ಕೊಡಿಪಡೆಂದು ಪಂಡೇರಿಗೆ ಎನ್ನಪ್ಪೆ ಕೊರಪೋಳು ಮೈರೆ ಆತನ ಪುರ್ತುಗು ಆರು ಪಂಡದು ಆಪಾತೆರನು ಪಂಡದು ಪಿರ ಕೊಪ್ಪುಗು ಬತ್ತೆರಿಗೆ ಕುಳ್ಳಿನವುಲು ಪಚ್ಚೆನಂಬಿ ಪಾರಿನವಲು ಉಗ್ರನಂಬಿ ಕಂಜಿದಾಂಬಿ ಪಾಡ್ದು ಕೊಟ್ಟ ಸುದ್ದವಂತೆರಿಗೆ ಆತ ಮಾತ್ರ ಬಡಕಾಯಿದಂಗನ ಬಂಗಮಾರದ ಹಿರೇನು ಕಡ್ತದ ಕೊನತದು ಎನ್ನಪ್ಪೆರೆಗೆ ಆ ಪೊರ್ತುಗಾನಗ ಭವನ ಬಲಸೇರಿಗೆ ಇರದಿಂಜ ಬಲಸನ ಭವನನು ಉಂಡು ನಂಚಿತ್ತಿ ಪೊರ್ತುಡು ಎನ್ನಪ್ಪೆರೆಗೆ ಬಕಬಕ ಅಂದ ಬೆಗರಂಡಿಗೆ ಬೆಗರ್ನಡೆಗೆ ಬಚ್ಚಿರ ಪೂಲು ತಿಂದೇರಿಗೆ ಅಪಗ ಪಂಡೇರಿಗೆ ಎನ್ನಪ್ಪೆರು ಇನಿಕಾಲಗಾನಗ ಎಂಕ ಗರ್ಭ ತಡೆತ್ತು ನೊಲಿ ಇಂದು ಪಂಡೇರಿಗೆ ಆನಿ ನಿರೈನಂಚಿತ್ತನ ಗರ್ಭೋಗು ತಿಂಗಳೊಂಜಿ ರಡ್ಡಂದು ಲೆಕ್ಕಮಂತೊಂದು ಪೋಯಿಲೆಕನೆ ಒರ್ಂಬ ತಿಂಗಳು ಕರಿಂಡಿಗೆ ಒರ್ಂಬ ತಿಂಗಳು ಒರ್ಂಬ ದಿನ ಒರ್ಂಬಗಳಿಗೆ ಸಂದನಂಚಿತ್ತಿ ಪೊರ್ತುಡು ಅರೆಗು ಬರ್ಪುಂಡಿಗೆ ಬೆರಿಟು ಬ್ರಹ್ಮದೇವರೇ ಬೇನೆ ಬಂಜಿಡು ಬರೊಂದುಂಡಿಗೆ ಒಂಜಿ ಬಳ್ಳದ ಬೇನೆ ಆ ಪೊರ್ತುಗಾನಗ ಪಾಡಿ ನೇಲೆಡು ಬತ್ತಿ ಬೇನೆಡು ಒಂಜಿ ಆನಬಾಲೆಗೆ ಸಂತಾನನಿಗೆ ಜನ್ಮ ಕೊರಿಯರಿಗೆ ಎನ್ನಪ್ಪೆ ಕೊರಪ್ಪೋಡು ಮೈರೆ ಆತನ ಪೊರ್ತುಗು ಕೂಡುನಂಚಿತ್ತಿನ ಕೊರಗುಲು ಬತ್ತೆದು ಆ ಅಮೆ ಸುದ್ದಮಂತೊಂದು ಒಂಜೆಟ್ಟು ರಡ್ಡೆಟ್ಟು ಮೂಜೆಟ್ಟು ನಾಲೆಟ್ಟು ಪದನಾಜೆಟ್ಟ ಅಮೆ ಕರಿತದೆ ಆ ಪೊರ್ತುಗಾನಗ ಉದಿತ್ ಪುಟುದು ಬತ್ತನಂಚಿತ್ತನ ಈ ಬಾಲೆಗೆ ಕುಲಕು ಬಂಗಾರ ಕುಟುಂಬಗು ಸಿಂಗಾರ ಪುನಂಚಿತ್ತನ ಪುದರಲೆಪ್ಪಾವುಡುಂದು ಪಂಡೇರಿಗೆ ಕೂಡ್ದಿ ಕೊರಕಲು ಅಗೆ ಪುನಕ್ಕು ದುಂಬು ದಿಕ್ಕೆದ ಸುದಿಯಾ ಪುನಕ್ಕು ದುಂಬು ಕುಲಕು ಬಂಗಾರ ಕುಟುಂಬಗು ಸಿಂಗಾರ ಪುಳ್ಳಾಯ ನಿನ್ನ ಪುದರ್ ಎಂಚನೆ ಉಪ್ಪಾಡು ನಿನ್ನ ಪಿದಯಿತ ಈ ಸರ್ರ ಶಿಲ್ಪ ಎಂಚನೆ ಇಪ್ಪಾಡು ನಿನ್ನ ಉಲೈನ್ ಎನ್ನ ಉಲೈತ ಕನ್ನಡು ತೂನಗ ಎಂಚ ತೋಜುವ ಗೊತ್ತುಂಡ ಓ ಬಾಲ ಭಾಸ್ಕರ ಬಾಲೆ ಭಾಸ್ಕರ ಲಕ್ಕು ಬರ್ತಿಗೆ ಬತ್ತ ಬತ್ತು ನುಡಿಯ ಯಾನು ಬರಿಯರ ಕಾರಣ ಲಕ್ಕು ವೇಲೆ ತೂದು ಬತ್ತು ದಾಲ ದಾಚಿನ ದಾಂತೆ ನುಡಿಯ ಅಂದುಳ್ಳಯ ನಿನ್ನ ಸರಾಗವಾಯಿನ ಪಾತೆರತ ರಾಸಿಲ ನಡುಟು ಯಾನುವೋಲು ಕುದುತು ಕರಗತು ಪೋಪೆನೋ ಒಂದು ಪನ್ಪಿನ ಪೋಡಿತ್ತುಂಡಲ ಈ ಪನ್ಪಿನವು ತುಳು ಕಟ್ಟು ಕಟ್ಟಲತ ಈ ಪವಿತ್ರವಾಯಿನ ಮಣ್ಣುತ ಜೀವನತ ಮಲ್ಲ ಪುದೆ ಕತೆ ಎಂದು ಎನ್ನುತ್ತು ರಡ್ಡು ಕಿಬಿನ ದೇವರು ಕೊರಿನವು ಅಂದು ಒತ್ತುತು ಉಲೈಜಪುಡವಂತು ಉಲೈತ ಕಿಬಿಲ್ಲ ದೆರ್ತದೀತು ಮುಲಾತದೀತು ಕೇನ್ನಂಚಿನ ಸಾಮರ್ಥ್ಯ ಉಲ್ಲ ಯಾನು ಪತ್ತು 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 ಸರ್ತಿ ಪಣ್ಣ ಕತೆನು ಎನ್ನ ಉಡಲ್ತ ಉಲೈಜಪುಡಾಯ ಬಾಲೆ ಭಾಸ್ಕರ ಲಕ್ ತುಯ್ಯಣ ಮೂಡೈ ದಿಕ್ಕನು ತೂನುಲ್ಲೆ ಕೆಂಚಿ ಮೋನೆನು ಅರಲಾವಂತು ಕೆಂಚಿ ಮೋನೆ ಟಿಪ್ಪುನ ರೋಮಲನೆ ಕಿರಣ ಮಾಲ್ತಿತ್ತು ಭೂಮಿಗೆ ದಕ್ಕುವೆಂದು ಪಂಪಿನ ತೇಂಕಾರಟು ಮಲ್ಲ ತಂಕಟು ಮೂಡೈ ದಿಕ್ಕಿಟ್ಟು ಉದಿಪನೆ ಆಪುಣ ನೇಸರ ದೇವೇರನ ತುಯ್ಯನ ತೂನುಲ್ಲೆ ಎಂಕಲ್ನ ಪಿತ್ತಿಲ್ತು ಎಂಚಾಯನ ಲೆಪ್ಪುವನೋ ಆ ನೇಸರ ಅಂದ ಪಂಪಿನ ಪುದರಟೆಂಚ ಕೊಂಡಾಡುವನೋ ಪತ್ತೂರು ಪತ್ತು ದೇಶ ತಿರುಗುತು ಪೋತಾನಾಗ ತಿರುಗುನ ಊರುಟು ಆಯನ ಭಾಸ್ಕರ ಎಂದು ಲೆಪ್ಪುನ ಒಂಜಿ ಕರ್ಮ ಉಂಡು ಅಂಚಾತನಾಗ ಬಾಲೆ ಭಾಸ್ಕರೆ ಬುಲೈನ ಭಾಸ್ಕರೆ ಕಿನ್ಯ ಭಾಸ್ಕರೆ ಬೇತ ಬೇತ ರೂಪಲು ಮುರುಕುತು ಪಡ್ಡಾಯಿ ಕಡಲಗು ಪೋಪಿನಾಡೆಗು ಮುಟ್ಟಾಯಗುಂಡು ಈತು ಬರ್ತುಗು ಮೂಡನ ದಿಕ್ಕಿಟ್ಟು ಮೂಡುತು ಬರ್ಪಿನಂಚಿನ ಬಾಲೆ ಭಾಸ್ಕರೆ ಆಯ ಲಕ್ಕು ವೇಳೆಗೆ ಸರಿಯಾತು ತೂದು ಈ ಬೈದ ಐನೇ ನಿನ್ನ ಈ ವಜಯಗು ನಿನ್ನ ಸುರ್ಪಗು ಏನು ಸೇರ್ಸಾಯಡ ಬಾಲ ಭಾಸ್ಕರ ಲಕ್ಕು ನಿನ್ನ ಪಾತೆರ ಕೇನ್ನಾಗ ಆ ಪಾತೆರತ ಪಿರವಿಪ್ಪುನ ಒರ್ಮೆ ಕತೆನ್ಲ ನನ್ನ ಉಡಲಗೆ ಜಪಡ ತಾನಾಗ ಈ ಒಂಜಿ ಸಾಧಾರಣ ಸಾಮಾನ್ಯ ರೂಪದ ನರಮಾಣಿ ಅತ್ತು ಯಾನು ಎನ್ನುವೆ. ನಿನ್ನ ಸರ್ರನು ತೂಂಡ ಕಲ್ಲುನೆ ಕಡ್ತುತು ಸರ್ರ ಮಾಲ್ತುತು ಬೆರಮದೇವರೇನ ಆರಾಧನೆ ಮಾಲ್ತುತು ಈತು ಪೊರ್ಲುತ ಶಿಲ್ಪಗೊಂಜಿ ಚಾತುರ್ಪುತ ರೂಪ ಕೊರ್ಲೆ ಸರ್ರಗು ಒಂಜಿ ಧಾತು ಕೊರ್ಲೆ ಕೇಂಡುತಿ ಏರೋ ಮಲ್ಲ ಋಷಿ ನಿಕ್ಕು ಸರ್ರಗು ಜೀವ ಕೊರಿಯೇರೋ ಪಂಪಿನ ರೂಪಟು ಈ ತೋಜುವ. ಸಾಧಾರಣವಾತಿ ಇಂಚಿಪ್ಪ ಶರೀರ ಈ ಪ್ರಾಯಟು ಮಲೆತ್ತ ಜೋಕಿಲೆಗೆ ಬರ್ಪಿನವು ಸಾಜಣಿ ಅಂಚ ಮಾಡದು ನಿನ್ನ ಈ ಸರ್ರತ ವರ್ಚಸ್ಸು ಬಾಕಿತ್ತಿನ ಭೂಮಿ ಅಪ್ಪೆನ ಬಾಕಿಲ್ ತಿಪ್ಪುನ ಜೋಕಿಲಿರ್ತಲ ಮಲ್ಲ ಎನ್ನ ಕಣ್ಣುಗು ತೋಜುಂಡು. ಅಪಗ ಬಾಲ ಭಾಸ್ಕರ ಲಕ್ಕು ನಿನ್ನ ಪನ್ಪೆ ಅವೇ ನೇಸರನ ಕೈ ತೋಜುವ. ಸರಿ ಆ ಬಾಲ ಭಾಸ್ಕರ ಲಕ್ಕುನ ಪೊರ್ತುನು ತೂದಿ ಇಡೆಗೆ ಬತ್ತತ್ತ ಕಾಂಡೆ ನಿನ್ನ ಚಾಕರಿ ಬೇಲೆಯನ್ನು ಮುಗಿತಿತ್ತು ನಿಕ್ಕು ಏರು ಮೂಜಿ ಪೊರ್ತು ನುಪ್ಪು ಕೊರುತು ತರಕಿಪ್ಪ ಸೂರು ಕೊರುತು ಮೇಲುಗೀತು ಕುಂಟು ಕೊರ್ಪೇನೋ ಆಯಗ ಬೋಡಾಯಿನಂಚಿನ ಬೆನ್ನಿನ ಬೆಂದಿತು ಪೋಪಿನ ಪೊರ್ತು ಐಕ್ ಸುರು ಮಲ್ಪಿನಂಚಿನ ಈ ಶುಭ ಮುಹೂರ್ತಟು ಇಡೆಗ ಬತ್ತತಿಯನ ಈ ಪಾತೇರ್ ಪಾಪ ನೀ ಪಾತೇರ್ನ ಕ್ರಮಲ ದಾಚಿನ ದಿಯ ಅಂತ ಈ ಪಾತೇರಿಯ. ಕೆಲ ಜನ ಅಸಕ್ ಅಸಕ್ಕದ ಅರ್ಧ ಅರ್ಧ ಪಾತೇರ್ವೆ, ಕೆಲ ಜನ ಒಲ್ತೊಲ್ತೋ ಸದ್ದತ ಕೂಟಲೇನು ಕೂಟೂತ ಪಾತೇರ್ವೇರಿ ಕೇನ್ನಗಲು ಕೇನುವೇರು ಮರ್ವಾದೆಗೆ ಬೋಡಾದು ಮಾತ್ರ. ಆಯ ಪಾತೇರ್ನವು ಪೊರ್ಲುಂಡು ತಿರ್ಲುಂಡು ಮರ್ಲು ಮಾಲ್ಪುಣ ನಮ್ಮ ಪಾತೇರಿಯರಿಂದ ಆಡಾಯಿಜಿಡ ಬಾಕಿತ್ತು ನಗಲ್ನ ಎದುರು ಮರ್ಯಾದೆ ಪೋಪುಂಡತ್ತ ಅಗಲು ಪನಾಯರ ಆಯ ಪಾತೇರ್ನ ಪಾತೇರ ನಂಬಿ ಕೇಣ ಅಂತ ಪೊರ್ಲುಡ ತರ ಆಡೈನ ಮಾತ್ರ ಅಂತ ಪನ್ಪೇರತ್ತ ಐಕ್ ಬೋಡತ್ರ ಕೆಲ ಜನ ಕೇಂಡಿನ ಎಂಕ್ಲೆಗೆ ಇಷ್ಟ ಅಂಡು ಬೆರಮೆ ಪುಣ ಒಂಜಿ ಕ್ರಮ ಉಂಡು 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 ಅಂಚದ ಅಲತ್ತು ತೋಲ ದಾಚಿನ ದಿಯ ಅಂತ ಇತ್ತನೇನು ಮಾತ ಬಸ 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 ಶಬ್ದ ರೂಪಟಿ ಕಕ್ಕದ ಅವಾಗ ಯಾನ ಏರು ಈ ಕೇನುವ ಯಥಾರ್ಥವು ಈ ಕೇಂಡಿನವು ಎಡ್ಡೆ ಆಂಡು ಯಾನಿಡೆಗೆ ಬತ್ತತು ಕ್ಯಾಲ ಎತ್ತೋ ಕರಿದು ಪೋಂಡು ಇಡೆಗ ಮುಟ್ಟ ಯಾನ ನಾಡೊಂದಿತ್ತಿನ ಐನೆ ಯಾನು ಏರು ಎನ್ನ ಉಲ ಈ ಕಣ್ಣೋಟ ಬೀರುತ್ತು ಆಸೆ ತಂಗಲಾಪುಟ್ಟು ನಾಡೋ ಅಂತ ಬತ್ತಿನೈ ಇಡೆ ಮುಟ್ಟ ಎಂಕ ಸರಿಯಾಯಿನ ಸದುರುಗು ಸನಿಯಾರ ನಿನ್ನಲಕ್ಕ ಗುರ್ತು ಪಿರ್ಕಾರ ಪುದಾರಿತ್ತನ್ಲ ಅಪ್ಪೆ ಅಮ್ಮೆ ಕೊರ್ನಂಚಿನ ಪೊರ್ಲುತ ನಾಮಬಲಿ ಇತ್ತನ್ಲ ಆ ಕುಲಗೋತ್ರ ನಾಮಬಲಿನ ಎಂಕು ಪಣಿಯಾರ ಇನಕ್ಕೆ ಯೋಗ್ಯತೆ ಇದ್ದಿ ದಾಯಕ ಬಂಡ ನಿಕ್ಕ ಇನ್ನು ಕೇಂಡು ತೆಚ್ಚು ಪ್ರಜ್ವನ ಉಂಡು ಅನ ಎನ್ನುಜಿ ಅಪಾಗ ಮೂಲುದಾಯಕ ಬತ್ತತು ಕುಲ್ಲುದೆ ಯಾನಿತ್ತಿನ ಊರು ಇಸತ್ತ ಊರು ಅವಳು ಇಸತ್ತ ಬೇಂಕೆನ ತಡೆಯರ ತೀರಂತೆ ವಾ ಕಾರಣಗಳ ಮುಗುಳ್ನ ಬೆಪ್ಪು ಎನ್ನ ಈ ಲೋಕ ಅಂದು ಪಂಪಿನೆಟ್ಟು ಬಹುಮಂದಿಲು ಸೇರುತ್ತು ಜನಮಂದೆ ಕೂಡುತ್ತು ಒಟ್ಟು ಲೊಟ್ಟೆ ಪಾತೇರಿಯರಡ ಐನು ಲೋಕ ಅಂತ ಅಂದ ಪಂಪಿನಿ ಏಕಾಂತಟು ಒರಿಯನೇ ಕುಲ್ಲುತ್ತು ತಂಕು ಬೋಡೈನ ವಿಚಾರನು ಮಾತ್ರ ಧ್ಯಾನ ಮಲ್ಪುನು ಮೂಲು ಆ ಕಜ್ಜಗು ಯಾನು ಎನ್ನನ್ನು ಒಪ್ಪಿಸಾವಂತು ಎನ್ನವೇ ಮೈಮರೆ ಹುಟ್ಟುಪುಣಗ ಈ ಬತ್ತತಿ ಕೇಂಡಾಂಡ ದಾದಾಂದು ನಾನು ಉದಾಹರಣೆ ಕೊರುವೆ ದಾದಾಂದು ನಿಕ್ಕ ಸಮಾಧಾನ ಪನುವೆ ಅಂಚಲ್ಲ ಒಂಜಾತ ಪನ್ಪೆ ಹಾಲು ಊರು ಅತ್ತು ಹಾಲು ಜನಕ್ಕುಳು ಜನಕ್ಕುಲು ಉರ್ತು ಊರೇ ಹೊರತು ಊರುರ್ತು ಜನಕ್ಕುಲು ಅತ್ತ ಅಪಗ ಜನಕ್ಕುಲು ಹಾಲ ಅಂಟ ಊರು ಹಾಲ ಆಪುಂಡು ಅಪಗ ಅಂಚಿನ ಜನಮಂದತೆ ಒಟ್ಟಿಗೆ ನಮ ಇಪ್ಪೋಲಿಯೋ ಕಾಯರ್ತ ಕೊಲ್ಲಿನು ಕೊಂಡುತು ಚಂದನತ ಒಟ್ಟಿಗೆ ಉಂತಾಯರಾಪುಂಡೋ ಒವ್ವೋ ಪೂನು ಕೊಂಡೊತ್ತು ಬೆಚ್ಚ ಇಪ್ಪುನ ಕರ್ಬತ ಒಟ್ಟಿಗೆ ದೀಡ್ಯರಾಪುಂಡೋ ಬೆಲ್ಲನು ಕೊಂಡೊತ್ತು ಓಳು ಇದ್ಯಾಂತನ ಕೈಪೆರಾಸಿ ಪಾಡ್ನಂಚಿನ ಬೇವುತ ಬೆಲ್ಲ ತೊಟ್ಟಿಗೆ ಪಾಡ್ಯರಾಪುಂಡೋ ಅಪಗ ಆ ನರಮಾನಿರನ ಕೂಟೊರ್ತು ಎಂಕಿಪ್ಪುನಂಚಿನ ಪರಪಲ ಬುಲು ಹಾಲಾತು ಪೋಪ ಪನ್ಪುನ ಪೋಡಿಗೆ ಹೆಚ್ಚೆಚ್ಚು ಹೆಚ್ಚೆಚ್ಚು ಎನ್ನ ಮೇಲನು ತೂವಾತು ಕಾಡುನ ಪೊರ್ತುಗು ಈಡೆಗೆ ಯಾನು ಬತ್ತೆ ಮೂಲು ಕುಲ್ಲೂತು ಯಾನ್ ಇಡೆ ಮುಟ್ಟ ನಾಡೊಂದು ಬತ್ತೀನಿ ಯಾನು ಏರು ಎನ್ನನ್ನು ಈಡೆಗೆ ಕಡಪುಟ್ನಗಲು ಏರು ಇಂದು ಅಂದು ಕೊಂಚ ಸರಿಯಾಯಿನ ಉತ್ತರ ತಿಕ್ಕಿಡ ಉದಾಹರಣೆ ತಿಕ್ಕಿಡ ಆ ಕಡಪುಟ್ನ ಏನರ್ಥ ಮಲ್ಲಾಯೇ ಮಲ್ಲ ಗುರ್ಕಾರ್ಮೆ ಇತ್ತನಾಯೇ ಮಲ್ಲ ಪುದೆಗಾರಿಕೆ ಇತ್ತನಾಯೇ ಎಂದು ಯಾನು ಎಣ್ಣಿಯರಾಪುಂಡು ಎನ್ನವು ಈತೆ ಯಾನು ಮುಳ್ಳು ಬತ್ತದಕ್ಕೆ ಉಲ್ಲೋಂತು ಮಣ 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 ಬಾಯಿಟ್ಟು ಪನ್ಪೇನೆ ಇಂದಕ್ಕೆ ಜಪ ಅಂದು ಪುದಾರು ಯಾನು ಜಪ ಮಲ್ಪೆರ ಇಂಕ ಮಂಟಮೆ ಬೊಡ್ಚಿ ಮೀಯರ ಎಡ್ಡೆ ತೆಲಿ ತೆಲಿಯಾಯಿನ ನೀರು ಪುನಃ ಕೆದು ಬೊಡ್ಚಿ ಈ ಇರೇನೆ ಮುಡೆತ್ತು ತಯಾರು ಮಲ್ತಿನ ಈ ಪಡಿ ಪಿಲ್ಲಿಟ್ಟು ಕುಲ್ಲುತ್ತು ಯಾನು ಧ್ಯಾನ ಮಲ್ತೊಂದುಲ್ಲೆ ಇಂದು ಈತ ಕತೆ ಆಯನವರ ತೂವಡು ಆಯನವರ ನಾಡೋಡು ಆಯನವರ ಅರಾತು ಪತ್ತೋಡು ಆಸೆ ಅಣ್ಣರೇ ಈತ ಪೊರ್ತು ಪಾತೇರಿಯರ್ ಅಂದು ಎಂಕ್ ನಿಜವಾದ ಅಂಡಲ್ಲ ಎಂಚಿನ ಅಂದು ಪೂರ ತರೆ ಬುಡ ದಾಲ ಅರ್ಥ ಒಂದ್ ಚೂರಲ್ಲ ಅರ್ಥ ಅಂಡ ದಾಯ ಬಂಡ ಎಂಕಲ್ನ ಮಿತಿಡ್ದು ಮೀರ್ನಂದು ಅವ ಈ ಪನೋಡ್ಚ ಎಂಕ್ ಇಂಚ ಪಂಡುಡ ಎಂಕ್ ಮುಟ್ಟುಂಡು ಈ ಇಂಚದಾದಾಂಡ ಉದಾಹರಣೆ ಪಂಡಾರ್ನ ಎನ್ನ ಉಡಲಿಗೆ ಸೇರುಂಡು ಅಂಚ ಪಂಡಲ್ಲ ನಾನ್ಲ ಬುಡುಪಾತ ಪಣಿಯರಂದು ದಾನೆ ಬಜ್ಜೆ ಬುಡುಪಾತ ಉಳಾಯಿಪುನ ಬೊಂಡು ದೆಪ್ಪುಣ ಅಂದ ಎಂಕ ಅರ್ಥ ಸೀಳುತ್ತು ದಾದಾಂಡ ಕಜಿಪುಗು ತೆಯ್ಪುಣ ಅಂದ ಪುದಾರು ಮಾ ಸಾಧನೆ ಅಂದು ಈರು ಈತ ಪಾತೆರ್ನಗಲ ಎಂಕ ಒಂಜಿ ಇಸೆ ಅರ್ಥ ಅಂಡು ಎಂಚ ಈರು ಏರು ಬೆರಮಣೆ ಸ್ವಾಮಿ ಬೆರಮಣೆ ಈರತ್ತೆಯೇ ಕೈ ಮುಗಿದೆ ಓ ಸ್ವಾಮಿ ಗೇನದ ಬಲ್ಪುಡು ಲೋಕದ ಇಚಾರನು ತೆರಿಪುನಾರು ಪನ್ಪುನವು ಇರ್ನ ಪಾತೆರದ ತಿರ್ಲು ಅರ್ಥಾಯಿಜಿಡ್ಲಾಯಿಟ್ ಇತ್ತನ ಗುದ್ದೊಡು ಉರ್ದೊಡು ಪುಜಂಕಡು ಪುಂಟೊಡು ಪರಡು ಚೀಪಾನು ಬಯಸೋಡು ಅವು ಮಾತ ಮನ್ಪೊಡು ದಾಂಡ ಐಕ ಮಲ್ಲ ಕಲ್ಪಾದಿಗೆಲ್ಲ ಬೋಡು ಅಂಚಾದ ಇರೇನು ತೂನಗ ಇರು ಮಲ್ಲ ಕಲ್ಪಾದಿ ನೂಲು ಪಾಲು ಕರ್ತುಲು ಉರಿ ಬೆರಮಣೆ ಎಂದು ಪನ್ಪುನವು ಎಂಕ ಅಂದ ಜಾಂಡ್ ಅವ ನಿನ್ನ ಕಣ್ಣಿಗೆ ಪುನ ಸಗತಿ ಐಟು ದಿಂಜಿನ ಭಗತಿ I ತೊಟ್ಟೊಟ್ಟಿಗೆ ಎನ್ ಸೇರುದಾನಗ ಯಾನು ಏರು ಎಂದು ನಿಕ್ಕ ಎನ್ಪು ಅನ್ಪುನ ಏನ ಬತ್ತಂದು ಅಣ್ಣೆರೆ ಓ ಇರು ಪಣ್ಣವು ಪೂರ ಗೊತ್ತಾಯ್ಜಿಡ್ಲ ಇರು ಒಂಜಿ ಸತ್ವನು ಪಂಡರು ಇರು ದಾಯ ಮಾಡಂದು ಮೂಲ ಕುಲ್ಲುದಾರು ಪಗ ಈರು ಪಣ್ಣಗ ಎಂಕ ಅಂದ ಜಾಂಡ್ ಯಾನೆ ಏರಿಂದೆ ಎಂಕ ಗೊತ್ತಾಯ್ಜಿ ಪಗ ಯಾನೆ ಏರಿಂದ ಯಾನ ನಾಡು ಒಂದು ಕುಲ್ಲುದೆ ಅಂದು ಅಂಚೆಂಚ ಪಂಡತ ಹಾಲು ಮಾಯಾ ಮಂತ್ರ ಮಾಟಗು ಕುಳ್ಳಿನ ಎತ್ತು ಎಡ್ಡೆಪ್ಪುನೇ ಅಂಗಲಾಪ ಮಲ್ತೊಂದು ಕುಲ್ಲುನ ಎಡ್ಡೆಪ್ಪುನೇ ಧ್ಯಾನ ಮಲ್ತೊಂದು ಕುಲ್ಲುನ ಅವು ಇರ್ನ ಮೋನೆ ತೂನಗ ಎಂಕ ಅಂದ ಜಾಂಡಣ್ಣ ಅಂಡ ಒಂಜಿ ಇಚ್ಚಾರ ಈರೇನು ತೂನಗ ಎನ ಲೆಕ್ಕ ಅಂತನೇ ಎನ್ನ ಈ ಯೋಗ್ಯತೆಡು ಇರೇನು ತೂನಗ ಎಂಕ ತೆರಿಯೋಡಾಯಿನ ಒಂಜಿ ವಿಷಯ ಐನ ಕೇಂಡ ಈರೆಡ್ದು ತಿಕ್ಕುವ ಎನ್ನ ಒಂಜಿ ಮನಸ್ಸದ ಉಲಾಯ್ಡು ಒಂಜಿ ಆಸೆ ಪುಟ್ಟು ಈ ಏನ ಕೇನುವ ಅಂದ ಪಂಪಿನೇನು ತೂದು ಈ ಏತು ಕೇನುವ ಅಂದ ಪಂಪಿನೇನು ತೂತು ನಿಕ್ಕಿ ಆನ ಏತು ಕೊರೋಳಿ ಎನ್ಯರ ಪುಂಡು ಈ ಕೇನಿಗೆ ಅಣ್ಣೆರೆ ಓ ಬೇತೆದಾಲತ್ ಎಂಕು ಮಾತೆರ್ಲ ಪನ್ಪುಣಕೇಂದೆ ಒಂಜಿ ಸಬುದ ಎಂಚಿನ ಸಬುದ ದೇಬೇರು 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 ಅಂದೆ ಕೈ ಮುಗಿಪ್ಪೆ ಯಾಲ್ನೋ ಅಂಡ ಎಂಕ್ ಅವು ದಾದ ಅಂದ ಇನಿ ಮುಟ್ಟ ಅರ್ಥ ಆತಜಿ ಇಂಕ್ ಒಂಜಿ ಸದ್ರು ಸಿಕ್ಕಿ ಕೇನೋಡು ನಿಂಗೆ ತೆರಿಯೋಡು ಎರ್ದಾಂಡಲ ಒಂಜಿ ದಿನ ಎಡ್ಡೆ ತೆರಿನಕ್ಲು ತಿಕ್ಕಂಡಕ್ಲು ಒಂಜಿ ಕೇನೋಡು ನಿಂಕ್ ಭಾರಿ ಅಂಗ್ ಅಯ್ಯೋ ಸದ್ರು ಕೇನು ಬೊಂಡು ದಾಂತಿನಾಯನ ಬೇಲೆ ಅಂದೆ ಎನ್ಯಾನ ಬೊಂಡು ಇತ್ತನೇನೆ ಸದರು ಕೇನು ಅಪಗ ತಪ್ಪುದಲ್ಲ ಅವು ಪಂಡತ್ತಾನು ಬೊಂಡು ಇತ್ತನ ಏರೆಗೋ ಮಿಸುಕುಣ ಕರ್ಲು ಏರೆಗುಂಡೋ ಎಡ್ಡೆನ ಕಲ್ಪೊಡುಂದ ಪನ್ಪುಣ ಆಸೆ ಏರೆಗುಂಡೋ ಗಂಜಿ ಉಣ್ಪುಣ ಬಂಜಿ ಬೇನೆ ಇಂಚ ಬರ್ಪುಂಡೋ ಅವೇ ರೀತಿ ತೆರಿಯೋಡುಂದು ಪನ್ಪಿನಂಚಿನ ಆಸೆ ಪುಟ್ಟುಂಡೋ ಆ ಕೇನೋಡಿ ಅಣ್ಣೆರೆ ಓ ಬೇತೆದಾಲತ್ತೆ ಎನ್ನ ಸದರು ದಾದಾ ದೇಬೇರು ಪಂಡ ಏರು ಒಂಜಿ ಆರು ಓಲುಪ್ಪೇರು ಓಲುಪ್ಪೇರು ಆರು ದಾಯ ನಮ್ಮ ಎಂಚಾರೇನು ತೂವೋಡು ನಮ್ಮ ಎಂಚ ತೂವೋಡು ಇಂದು ಮಾತ ಒಂಜಿ ನಂಗು ಒಟ್ಟುಗು ಒಂಜೆ ಮಲ್ಲ ಸದ್ರೆಂಚಿನ ದೇವೇರು ಪಂಡ ಏರು ದೇವರು ಪಂಡ ಎಂಚಿನ ಎಂಚಿನ ಅಂಚಲ್ಲ ಈ ಮೂಜೆನ ಸೇರ್ಸಾತು ಒಂಜೆ ಉಸುರುಟು ದೇವೇರು ಒಂದು ಪಂಡ ಎಂಚಿನ ಒಂಜೆಯನ್ನ ಸದರು ಇರು ತೆರಿನಾರ ಐನಿಟ್ ಒಂಜಿ ಉದಾಹರಣೆ ಕೊರುವರ ಸ್ವಾಮಿ ಯಾನ ಇಂಗ ತೆರಿಯೋಡು ಒಂಜಿ ಆಸೆ ಒಂಜಿ ಶಬ್ದ ಪನೋಡ ಎಂಚ ಬುಕ ಜೀರ್ಣ ಪೂಜಿಂದ ಪನೋಡ ಎನ್ನ ಉಲಾಯ್ ಜಪ್ಪುಜಿಂದ ಪನೋಡ ಅರ್ಥ ಪುಲಕ ಬಂಡರ್ತೆ ಅವು ಪಂಡುದೇ ಆಯ್ತು ಅರ್ಥವನ್ನು ಪನ್ಪೆ ಕೆಲವೇನು ಎಲ್ಲಿಯ ಮಲ್ಪೆರ ಪೂಜಿ ಅಮ್ಮೆರೆ ಅಪ್ಪೆರೆ ಅಣ್ಣೆರೆ ಮೆಗ್ಗಿ ಇಂದೇನು ಮಲ್ಲ ಬುಡುಪಾತ ಪನೋಡು ನಿದ್ದಿ ಅವು ಗೊತ್ತು ಗುರ್ಕಾರ್ ಆರೆನ್ ಪನ್ನಾಗ ಗುರುಕಾರ್ ಬಂಡ ಏರು ಗುರುಕಾರ್ ಮೇ ಮಲ್ಪೊಡಾಯಿನಂಚಿನ ಯೋಗಿತೆ ಅರೆಗೆ ಎಂಚ ಬರ್ಪಿನೆ ಏರೆನು ಗುರುಕಾರ್ ಮೇ ಮಲ್ಪುಣ ಗುರುಕಾರ್ ಎಂದು ಲೆಪ್ಪುನು ಇದು ಮಾಂತ ಸಂಗತಿಲು ಬೋಡಾಪುನು ಅಪ್ಪೆ ಆಯಗ ಅವು ಅಪ್ಪೆ ಐನೆಂಚನೋ ಆಲ ಅಪ್ಪ ವಾ ಶಬ್ದ ಏನು ಪನ್ಪೆ ಗೊತ್ತುಂಟು ಕರ್ಮ ಭೂಮಿ ಉಂದು ಕರ್ಮ ಭೂಮಿ ಉಂದು ಕರ್ಮದ ಭೂಮಿಂದು ದೇವರ ಮರ್ಮ ತೆರೆಯೊಡುಂದು ತೆರೆಯೊಡಂದಪ್ಪ ಮರ್ಮ ತೆರೆಯೊಡುಂದು ದೇವರನ ಮರ್ಮನು ತೆರೆಯೊಡು ಪಂಡದು ತೋಜುಂಡ ಪೊರ್ಮೆಲ ತೋಜುನು ದೇವರ ಲೀಲೆನು ಪೊರ್ಮೆಲ ತೋಜುನು ದೇವರ ಲೀಲೆನು ಪೊರ್ಮೆಲ ತೋಜುನು ದೇವರ ಲೀಲೆನು ಎಪ್ಪರೆ ತೋಪಿನ ಗೊರ್ಪಿ ಬಪ್ಪಡಗ ಕರ್ಮದ ಭೂಮಿಂದು ದೇವರ ಮರ್ಮ ತೆರೆಯೊಡುಂದು ಕರ್ಮದ ಭೂಮಿಂದು ಪೇರುಬಡು ಒಂದು ಬುಲ್ಪೂಜ ಮೇಲಿಡೀ ಮಣ್ಣು ಮಲ್ತಂದು ಮೀಪಾಲೆ ಎಂದು ಅರ್ಬಾಯಿ ಕೊರ್ಪೂಜ ರಾತ್ರಿ ಇಡೀ ಅಪ್ಪೆ ಅಮ್ಮೆ ಬೆಂದುತ್ತು ಮತ್ತೆ ಕಯ್ಯೋ ಮರೋ ಭಯೋ ಒಂದು ಬುಲ್ಪಿನಂಚಿನ ಬಾಲೆಲ್ಲ ಇಯತ್ತು ಒರು ಬಾಲೆ ಅಂದು ದಾಯ ಬಂಡೆ ದಾಲ ತೆರಿಯಂದನೈ ಮಾಂತೆಲ್ಲ ತೆರಿಯೋಡುಂದು ಪನ್ಪುಣ ಅಂಗಲ ಅಪ್ಪುಪ್ಪುನೈ ಅಂಚ ಪಂಡತು ತೆರಿನಗ ಆ ತೆರಿನೈಕ್ ಮಾತ ಒಂಜೊಂಜಿ ಸದ್ರು ಕೋಪೊಡುಂದು ಪನ್ಪುಣ ದುರ್ಬುದ್ಧಿ ಇದ್ಯಾ ಅಂತನೈ ಆಯ್ನ ಪುರು ಬಾಲೆ ಇಂದೆ ಪನೋಡು ಅಪ್ಪ ಬಾಲೆ ಇಂದನ್ನು ಕರ್ಮ ಭೂಮಿ ಇಂದು ಪಂಡೇರು ಎಲ್ಲಿಯ ಕೆಸರುಡು ಇಪ್ಪುನಂಚಿನ ನಕ್ಕುರು ಕೆಸರು ಎಲ್ಲಿ ಅಂದತ್ತೆ ಕೆಸರುಡು ಪುನ ಎಲ್ಲಿಯ ನಕ್ಕುರು ಐದು ಬೊಕ್ಕ ಮರತ್ತ ಮಲ್ಲ ತುಂಡುನು ವೈಪುನಂಚಿನ ಆನೆ ಎಂಚೆಂಚಿನ ಆನೆಲೆ ನೀ ತೂತಿಜ ಈ ಕಾಡುಡು ಈ ಎನ್ಸೂರ ಬರ್ಕೆಂದು ಪನ್ಪುಣ ತಟ್ಟು ಜಾಗೆತ ಆಪೆಟ್ಟಿ ಪುಣ ಮಲ್ಲ ಮಲೆಟ್ಟು ಮಲ್ಲ ಮಲ್ಲ ಗೀಳಿ ಕುತ್ತುನ ಮಲ್ಲ ಮಲ್ಲ ದಾಡೆತ ಮಲ್ಲ ಮಲ್ಲ ಕೆಬಿತ್ತ ಎಲ್ಲ ಬೀಲತ ಆನೆಲೆ ನೀ ತೂತಿ ಜನ ಅವಾಗ ಆ ಆನೆಲು ಅಂಚದಾಯಗೆ ಓಲೋ ಕೆಸರುಟು ಮಣ್ಣನು ಒಂಜಿ ಮಾಲ್ತಿತ್ತು ಆ ಕೆಸರಿಗೆ ನೊಗನೇಗಿಲು ಕಟ್ಟುತ್ತು ಅಡಪ್ಪುನಾಯಗೆ ಆ ಸಹಾಗ ಸಗಾಯ ಮಲ್ಪಿನಂಚಿನ ನಕ್ಕರ್ನ ಬೇಲೆ ಎಂಚಿನವು ನಕ್ಕರುತ ಬೇಲೆನ ದಾಯ ಆನೆ ಮಲ್ಪೂಜಿ ಆನೆತ ಬೆನ್ನಿನ ದಾಯ ನಕ್ಕರು ಬೆನ್ಪೂಜಿ ಐಕ್ ಕರ್ಮ ಒಂದು ಪುದರ್ ಬೆರಮ್ಮೆ ದೇವೇರು ಒಂಜೊಂಜನ್ನು ಸೃಷ್ಟನ ಮಲ್ಪುನಾಗ ಆ ಸೃಷ್ಟಿ ಮಲ್ತಿನ ಜೀವಿಕಲೆಗೆ ಇಂಚಿಂಚಿನವೇ ಕರ್ತಾವು ಆ ಕರ್ತಾವನ ಆದೇಶ ಮಿತ್ತಿ ಈತ ಕೆಲಸ ಮಲ್ಪೊಡು ಪನ್ಪುಣ ಕಟ್ಟು ಕಟ್ಟಲೆಲ್ಲ ಬೆನ್ಪುಣ ಬೆನ್ನಿತ ಜಾಗನ್ಲ ಸಾದಿನ್ಲ ಸರಿಯಾತ ತೆರಿಯೋಡೆ ನಕ್ಕರು ಪಾತೇರುಜಿ ಪರಪ್ಪುಣಂಚಿನ ಪರನೆ ಪಾತೇರುಜಿ ಆಕಾಶಟು ರಾದುಪೊಪ್ಪಿನಂಚಿನ ಪಕ್ಕಿಲು ಪಾತೇರುಜಿ ಓಲೋ ನೀರಿಟ್ಟು ದಡಿ ಕೊಟ್ಟ ಅಂತ ಶಬ್ದ ಮಲ್ಪ ಅಂತ ಸುಯ್ಯಂದ ಮೀಂದೊಂದು ಪೋಪುಣ ಮೀನುಲು ಓಲ್ಲ ಪಾತೇರುಜೋ ಅವು ದೇವೇರು ಬೋಡು ದೇವೇರನ್ನು ತೂವೋಡು ದೇವೇರೆಗೆ ಅಕ್ಕಲು ಉಂಡೋ ಏರೆಗೆ ಮತಿ ಉಂಡೋ ಏರೆಗೆ ತೆರಿಯೋಡು ಪನ್ಪುಣಂಚಿನ ಆಸೆ ಹೆಚ್ಚಾದುಂಡೋ ಅಂಚಿನ ಮಹಾನರಮಾನಿ ಆಯಿನೆಯ ಮಾತ್ರ ದೇವೇರನ್ನು ತೆರಿಯೋಡು ಪನ್ಪುಣ ಚೋದ್ಯತ ಬೆರಿಪತ್ತ ತಿಳುವಳಿಕೆತ ಗುಡ್ಡೋಣ ಮಿತರೋ ಪೋಪೆ ಅಪಗ ದೇವೇರು ಐಡ್ತು ಬೊಕ್ಕ ಅಪ್ಪ ಆಯಿನಾಲು ಪೊಣ್ಣು ಪೊಂಜು ಆಯಿನಾಲು ನುರೆ ನುರೆ ಪೇರು ಬರಿಪಾಲತ್ತ ಐನು ಪೇರು ಇಂದು ಪನಿಯರಾಪುಂಡು ಎಂಚಿನಂಬೆ ಪೇರು ಇಂದು ಕೇಂಡ ಕಬುಳುತಿ ಪೆತ್ತದ ಪೇರು ನೆಯ್ಯಿಂದ ಪಂಡ ಇಂಚಿನಂಬೆ ಅವೇ ಅವೇ പേരെടുത്ത് ಸಂಪಾದನೆ ಮಾಲ್ತನ ಉಂಡು ಮಾಲ್ತನಕ್ಕೆ ನೆಯ್ಯಿಂದ ಪುದಾರು ಬೊಳ್ಳೆಯಿಂದ ಪಂಡ ಇಂಚಿನಂಬೆ ಅವೇ ಒಂಜಿ ಪಿರ್ಕಾರ ಆಯ್ತವು ಇಂಚ ಪನ್ಪುನ ಕ್ರಮ. ಅಪಗ ದೇವೆರೆ ನಂಚ ತೋಜಾರ ತೀಗೋ ಬೆಂಕಿನ ಮುಟ್ಟು ಸೂನು ಮುಟ್ಟುಂಡ ಸುಡುಪುಂಡು, ಗಾಳಿಗೆ ನಮ್ಮ ಮೈನು ಕೊರಂಡ ಚಲಿಯಾಪುಂಡು, ನೀರುಗ ಮುರ್ಕ್ಯಣ ನಮ್ಮ ಚಂಡಿಯಾಪೋ, ದೊಂಬುಗು ನಮ್ಮ ನುಂಗು ತುಪೋಪೋ. ಅಪಗ ಈತ ವ್ಯತ್ಯಾಸಲು ನಮ್ಮ ಜೀವನಟು ನಡಪುಂಡಾಂಡ ಇದಕ್ಕೆ ಕಾರಣ ಆಯ್ನವು ಅವು ಐನ ಪ್ರಕೃತಿ ನಮ್ಮ ಪನ್ಪೋ, ಗುಡ್ಡಗಾಡು ಪನ್ಪೋ, ಒರ್ಮೆಲ ಕಣ್ಣುಗು ತೋಜುನವು ದೇವರನ ಲೀಲೆ ಎಂದು ಪನ್ಪಿನಂಚಿನವು ಸತ್ಯ. ಪರಿಪುನಂಚಿನ ಸುದೆತ್ತ ನೀರು, ಬೀಜುನಂಚಿನ ಗಾಳಿತ ಸಂಪು ಗಾರಿಕೆ, ಆಕಾಶಟ್ಟು ಪಗೆಲು ತೋಜುನ ನೇಸರ ದೇವರು, ರಾತ್ರಿ ತೋಜುನ ತಿಂಗಳು ದೇವರು, ಐತೊಟ್ಟಿಗೆ ಮಿನುಕುನಂಚಿನ ದಾರಾಯಿಲನ ರಾಶಿ, ಒವ್ವೋ ತಾರತ ಮಿತ್ತಿಪ್ಪುನ ಕೊಡಕ್ಕನೆ ಪುಳಿ ಅಂತ ಕೊರ್ನೆಕ್ ದೇವರು ಎಂದು ಪುದಾರು. ಅಂಚಾತನಗೆ ದೇವರನ್ನು ನಮ್ಮ ನಾಡೊಡಾಯಿನವು ಈ ಪ್ರಕೃತಿಟೆ ಹೊರತು ಬೇತೆ ದಿಕ್ಕುಡತ್ತು. ಅಂಚಾತನಗ ಒಂಜಿ ನಿಕ್ಕಿಯಾನು ಪನ್ಪೆ ದೇವರನ್ನು ತೂವೊಡೊಂದು ಅಂಗಲಾಪು ಇತ್ತುಂಡ ನಿನ್ನ ಕಠಿಣ ಕಜ್ಜತ ಬೆನ್ನಿರಿಗೆ ಕೊಲ್ಲು ಒಂಜೊಂಜನೆ ತೋಜಾತು ಒಂಜತ ಮಿತ್ತು ಒಂಜಾತ ಆ ಒಂಜೊಂಜನೆ ಸೃಷ್ಟನೆ ಮಾಲ್ತನ ದೇವರನ್ನು ಯಾನು ತೋಜಾವೆ ಯಾರು ನಿಕ್ಕು ಅಣ್ಣೆರೆ ಈರು ಎಂಚಿನ ಪಂಡರ ಅವು ಮಾತ ಎನ್ನ ಲೆಕ್ಕಂತನ ಗೇಣಗು ತಿಕ್ಕುಣವಂತು ಅತ್ತೇ ಅತ್ತ ಅಲ್ಗವು ದೆತೋನುಂಡ ಇಜ್ಜ ಒಂಜಿ ವೇಳೆ ಈ ಬತ್ತಡಲ ಈ ಏರೆಗ್ ಬೋಡ ಅಗಲು ಬುಡುಪೇರ ಇಜ್ಜ ಅಂದು ಗೊತ್ತಿಲ್ಲ ಅವು ಒಂಜಿ ಮಲ್ಲ ಸದರು ಅಂಡ ಒಂಜಿ ಸತ್ಯ ಸ್ವಾಮಿ ದಾದಾ ಇರು ಪನ್ನೆಟ್ಟು ದೇವೇರೆಂದು ಪನ್ಪುನಾರ ಪಕ ಕಣ್ಣುಗು ತೋಜು ಜೇರುಂದಾಂಡು ಅಂದು ಯಾನ್ ಒಂಜಿ ಇಚ್ಚಾರ ದೇವರನ ಸೃಷ್ಟಿರ್ತು ದೇವೇರು ಉಳ್ಳೇರು ಸೂ ಪೊತ್ತುನವು ಅಂದ ಸೂತ ಬೆಚ್ಚ ಗೊತ್ತಾಪುಂಡ ಗಂಧ ಅಂದು ತೋಜುಂಡು ಪರ್ಮಳ ತೋಜುಂಡ ಪೂಂದು ಪನ್ಪುನವು ಮೂಸುನಗ ಕುಸಿ ಕೊರ್ಪುಂಡು ಪೂತ ಉಲೈಪುನ ಕುಸಿಯಿಂದ ಪನ್ಪುನವು ನಂಗೆ ತೋಜುಂಡ ಅಂಚ ಇರು ಪಣ್ಣ ಅರ್ಥಾಂಡು ದೇವರಿಂದ ಬಣ್ಣ ಮಾತೇರಿಲ್ಲ ಕಾಪುನಾರು ಕಾಪುನಾರು ಪಂಡದ ಅರೆಗ್ ಮಲ್ಲ ಒಂಜಿ ಗೌರವ ಮಲ್ಲ ರಕ್ಷಣೆ ಮಲ್ಪುನಾರು ರಕ್ಷಣೆ ಮಲ್ಪ ನಮ್ಮ ಕೈ ಮುಗಿಯೋಡು ಪನ್ಪು ಲೆಕ್ಕ ಪನ್ಪರಿ ಅಂದು ಎಂಕಂಚ ತೋಜುಜಿ ಆನಿದ್ದ ದಾಯ ಕೇಂದ್ರಿನಿ ಗೊತ್ತುಂಡೆ ಕಣ್ಣು ಮಲ್ಲೆ ಮಲ್ಪ ಕಾರಣಜ್ಜಂದೆ ಆನಿದ್ದ ದೇವರನ ಕೇನ್ನ ಬಿಮ್ಮ ಅದ್ರ ಪಾಪ ಓಲಮಿನಿ ದೇವರ ತುಯರ್ಡರ್ನ ಕಣ್ಣು ಕೊಂಪುವೇನು. ಈರಡ ದೇವೇರುಳ್ಳೇರ ದೇವೇರು ಒಳ್ಳೇರು ದೇವರೆಂಚಿನಾದ ಯಾನು ಕೇನೇರೆ ಸದರು ಕೇನೇರೆ ಕಾರಣ ದಾನೆ ಗೊತ್ತುಂಡೆ ಎಂಕು ಒಂಜಿ ಜೀವನೋಡ ಆಯಿನ ಅನುಭವ ಎನ್ನ ಬದುಕಡಿ ಯಾನು ಅನುಭವಿತನ ಬೇನೆ ಸತ್ಯ ವಿಚಾರನು ಇರಡ ಪನೋಡು ಯಾಕಡೆ ಯಾನೆ ಏರಿಂದ ಪಂಡದ ಎನ್ನ ಫಲಬು ಪನ್ನಾಡೆಗೆ ಎನ್ನ ಜೀವನದ ಕತೆ ಉಂತೇಜಿ ಸ್ವಾಮಿ. ಏಪ ಕಾಲಗು ಏನನ ಅಪ್ಪೆ ಈ ಭೂಮಿಗೆ ಪೆದ್ದಿದ್ದು ಪೋಯರ ಆ ಅಪ್ಪೆನ ಮಿರಪೇರು ತಿನ್ಪಿ ಕಾಲೋಡು ಎನ್ನ ಅಪ್ಪೆ ತತ್ತೇರು ಎನ್ನ ಅಮ್ಮನ ಪೊಡಿ ನುಪ್ಪು ತಿನ್ಪಿ ಕಾಲೋಡು ಎನ್ನ ಅಮ್ಮೆ ತತ್ತೇರು ಎಂಕ ಬುದ್ಧಿ ಬರ್ಪುನ ಕಾಲೋಡು ಎನ್ನ ಕೊರಗುಲು ತತ್ತೇರು ದಾನೆ ಮಲ್ಪಡು ಮಂಡೆ ಮಾರಿಂದ ಪನ್ಪುನಂಚಿತ್ತನ ಒಂಜಿ ಸೀಕ ಪೊಗ್ಗುದು ಎನ್ನ ಅಪ್ಪೆನು ಸುರುಕೊನು ಬೋಡು ಅವೆಡ್ದು ಬೊಕ್ಕ ಎನ್ನ ಅಮ್ಮೆರನ್ನು ಕೊಂಡು ಬೋಡು ಮಾತ ಎನ್ನ ಕೊರಗುಲು ಅಲಿಯಂತಾರಾದು ಪೋಯೇರು ಆ ಪುರ್ತುಗಾನಗ ಸೈತ್ಯ ಮುತ್ತೆ ಕೊಪ್ಪಡು ಯಾಳುಂತ ಎಂದು ಬಂಡೆ ಏಳು ಕೊಪ್ಪದ ಡೋಲನು ಮಿತ್ತಮಲೆ ಕೊಪ್ಪಡು ನೇಲೆ ಪಾಡ್ದು ಚೂರಿ ಮುಳ್ಳುದ ಕಟ್ಟನು ಕೊನತದು ಅಡ್ಡದೀದು ಇಂದು ಕಟ್ಟು ಅಂಚಿನ ಸೀಕು ಬತ್ತಂದ ಚೂರಿ ಮುಳ್ಳದ ಕಟ್ಟ ಬಾಡ್ದು ಪೋಪುನ ಅಡೆಗೆ ಬೊಕ್ಕ ಆಂಡಡೆ ಮುಗಿಂಡ ಅಲಿ ಅಂತಾರ ಅಡೆ ಬೊಕ್ಕ ಬೊಕ್ಕೆರೆಜ್ಜಿ ಮಾರಿ ಬತ್ತಡಾತ ಆನೆ ಕಾಲಡು ಗತಿದ ಅಂತೆ ಪೋಂದು ಪುನಂಚಿತ್ತಿ ಪೊರ್ತುಡು ಇಲ್ಲೇ ಬಾಲೆನ್ ಅಪ್ಪೇರು ಅಮ್ಮೇರೆಂದು ಗೊತ್ತಿಜ್ಜಿ ಸ್ವಾಮಿ ಕನಿಕ್ಕರ ನನ್ನ ತೂನಾಗ ಮಾತೆರ್ಲ ಲೋಕಡ ಅಪ್ಪೆರೆ ಅಮ್ಮೆರೆ ಎಂದು ನಾಲ್ ಜನನು ಲೆಪ್ಪುನಗ ಯಾನಕ್ಲ ಡಕ್ಕೇನು ಹೊಂದಿತ್ತೆ ಎನ್ನ ಅಪ್ಪೆ ಅಮ್ಮೇರು ಓಳಿರಿ ನಿಂಗೆ ಸೈತದನಲ್ಲ ಹಿಂಗ ಗೊತ್ತಿಜ್ಜಿ ಬೊಕ್ಕ ಗೊತ್ತಾಂಡು ಆ ಪೊರ್ತುಗಾನಗಾಕ್ಲು ಪಂಡು ಅಂತೆ ಸಿಕ್ ದೇವರನ್ನು ಹೊರ ತೂವಡು ಈರು ಪಂಪಿಲೆಕ್ಕಡು ಕೈ ಮುಗಿಪು ನಾಡೆ ಮುಟ್ಟದ ಮಲ್ಲಾದಿಗೆ ದೇವರೆಗಿಜ್ಜಿಯೇ ಕನಿಕರದ ಅಂತನಾರು ದೇವರೆನ ಇನಿ ಕಣ್ಣು ಕೊಂಪುವೆ ಆರುಪುನ ತಾವು ಓಲುಂದು ಪಲ್ನೆ ಆರು ಓಲ್ ತಿಕ್ವೆರು ಬಲ್ಲೆ ಎಂಕಾರ್ದ ಕೇಳೋಡು ನಿನ್ನ ಅಪ್ಪ ಅಮ್ಮನ ದೇವರೇ ಕೊಣತ್ತೇರು ಹಾ ಇಂದೆನು ಕೇಂದ್ರ ತತ್ತ ಈ ರಂಪ ಕಟ್ಟಿನಿ ಕೊನೋಡು ನಾಂಡ ದೇವರಿಗೆ ಅಧಿಕಾರ ಇಂಚಿನ ಅಪಗ ಕಡಪುಟ್ನಗ್ಲೇರಂದು ಕೇಂಡಿ ಜನ ಎಂಕಾರ ತುಯರ ದಿಕ್ಕಿಜೇರ ಅತಗತತ್ ಈ ದೇವರೇ ದೆತೋಬಯರಂದು ಅಗಲು ಪಂಡೇರು ಅಪಗ ಕಡಪುಟ್ನ ಏರಂದು ಕೇಂಡಿ ಜನ ಮಾತ ಬಾನನೆ ತುಯಿನೆ ಒರಿಲ್ಲ ಮಂತಿಜೇರು ಇರ್ದ ಕೆಣ್ಣ ನಿನ್ನ ಅಪ್ಪ ಅಮ್ಮನ ದೇವೇರು ದೆತೊಂದು ಪೋಯರು ದೆತೊಂದು ಪೋಡಾಂಡ ಒಂಜಿ ವಸ್ತು ತನ್ನಿಂದ ತಾನೇ ಉಂಡಾಪುಜತ್ತ ಇದೆ ಯಾನಂದ ಪನ್ಪಿನೇ ಮೂಲು ಇಂಚನೇ ಉದ್ಭವ ಆಯಿನೇ ಮುಲೇ ಮಣ್ಣುರ್ತು ಮಿತ್ತು ಸೊರ್ಕುತು ಸಿರ್ಕುತು ಬತ್ತನೆ ಎತ್ತತ್ತ ಅಪಗ ಎನ್ನನೊಂಜಿ ತಯಾರು ಮಲ್ತನೆ ಬೊಡ್ಚ ಅಪಗ ಎನ್ನ ಅಪ್ಪ ಅಮ್ಮನ ದೆತೊಂದು ಪೋವಡುಂದಾಂಡ ತಯಾರು ಮಲ್ತನಗ್ಲೇರುಂದು ಕೆಂಡಿ ಜನ ಅಯ್ಯೋ ಸುಲಾಬಟ ನಿಕ್ಕು ಉತ್ತರ ತಿಕ್ಕು ಒಟ್ಟಾರೆ ಎಣ್ಣ ತರೆ ಹಾಲು ಮಾಲ್ಪೊಡು ಇನ್ನಿ ನಿನ್ನ ಮುಂಡತ ಪಲಯತ ಮಿತ್ತು ಬೆರಮದೇವರು ಬರೆತ್ತೇರುದು ಹೌದಾ ನೆಮ್ಮದಿಟ್ಟು ಕುಲ್ಯಾರ ಬುಡುಪುಜಿ ಇಂದು ಎಂಗ ಕೇನೋಡು ನಿಕ್ಕೊಂಜಿ ದೇವರನತ್ತ ತುವಡಾಯಿನ ನಿಕ್ಕು ಮೂಜಿ ಸದರ್ ಪನ್ಪೇನು ಒಂಜಿ ಈ ಭೂಮಿತ ಭೂಮಿದ ಮಜ್ಜೋನೆ ಬಾನದ ಧಾರಾಯಿಲು ಕಸುಬು ಅಯ್ಯ ಓಂ ಒಂಜಿ ಸದುರುಗು ಒಂಜಿ ಮದಿಪು ಪನ್ನಾಗ ಉದಾಹರಣೆ ಪಿರ್ಕಾರ ಐನ ವಿವರ್ಸನಾಗ ಐಕೆ ಬೇತೆ ಬೇತೆ ತಾದಿಲುಲ್ಲ ಒಂಜಿ ಸದ್ರುಗು ಸರಿಯಾಯಿನ ಉದಾಹರಣೆ ಪಿರ್ಕಾರ ಇಂಚ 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 ಅಂದು ಬುಡುಪಾತ ಪಂಡೊಂದು ಬೋಪಿನಿ ನಾನು ಆಯಗ ಅವು ಗೊತ್ತಾಪುಜಿ ఆయన అక్కలుగవు పొగ్గుజి ఆయన మనసుగవు కంతుజి ఆయన ఉడలుగవు జప్పుజి బలత్తకి బిట్టు పండుడ ఎడత్తకి బిట్టు పోపు అంచాతానಗ ఆయಗ ನನಂಜಿ ತಾದಿಟ್ಟು ಪನೋಡು ಪಂಡುದು ಸದುರುಗು ಸದುರು ಸೇರ್ಸಾತ್ ಕೇಂದ್ರ ಒಂದು ಪೋಪುನು ಒಂಜಿ ಕ್ರಮ ಉಂಡತ್ತೆ ಸದುರುಗು ಸದುರೇ ಸದುರುಗು ಸದುರೇ ಸದುರುಗು ಸದುರೇ ತಾದಿ ಮಲ್ತದು ಪೋಪುನು ಮೂಜಿ ಸದುರುಲೇನು ಕೇನು ಯಾನು ದಾದ ಉಳ್ಳ ಒಂಜಾಂಡ ಸದ್ರು ಮೂಜಿ ಸದ್ರುಲು ಸದ್ರುಲು ಆ ಮೂಜಿ ಸದ್ರುಲೇಗೆ ಈ ಸರಿಯಾಯಿನ ದಿಕ್ಕುನು ಪಂಡಾಡ ಸರಿಯಾಯಿನ ಅರ್ಥನು ಪಂಡಾಡ ಸರಿಯಾಯಿನ ಮದಿಪ್ಪುನು ಉದಾಹರಣೆ ಸಮೇತ ಪಂಡಾಡ ಆ ಸದ್ರು ಬೆರಿಕಿಪ್ಪುಣ ರಹಸ್ಯನು ಯಾನ ನಿಕ್ಕು ಆಯ್ತ ಉಳಾಯಿ ದಂಗುತುಕೊಳ್ಳ ಸತ್ಯ ನಾನು ಬುಡುಪಾತ ಪನ್ಪೆ ಸರಿ ನಿಕ್ಕು ದೇವರೇ ನಾನು ತೋಜಾತು ಕೊರ್ಪೆ ಇಂದುವೆ ದೇವರು ಉಂದು ಯಾನ ನಿಕ್ಕು ಕೈ ನೀರು ತತ್ತು ಮುಟ್ಟುದು ತೋಜಾವೆ ನಿನ್ನ ಕೈಟು ಮುಟ್ಟಾವೆ ಅಪಗ ಸುರೂತ ಎಣ್ಣ ಸದ್ರು ಎನ್ನಡ ನೇರ ಕಣ್ಣಗೆ ಕಣ್ಣು ಸೇರ್ಸಾತಕ್ಕೆ ಅನ್ಪೆ ಈ ಭೂಮಿಯಿಂದ ಒಂಜಿ ಉಂಡತ್ತ ಉಂಡು ಯಾನು ಮೂಲು ಕುದುತೆ ನಿನ್ನಡ ಪಾತೆರ್ನಾಗ ಲಕ್ಕುತು ಉಂತುದೆ ಈ ಇಡಗ್ ಬತ್ತದ ಕೈ ಟಿಪ್ಪುನ ಬಲ್ಲದ ಕಟ್ಟನ ಆಪೇಟು ದೀತ ನಿನ್ನ ಸೊಂಟ ಟೆಂಚಿನ ಕತ್ತಿ ತೋಜುನ ತಮರ ಪೀಚ ಕತ್ತಿ ಪೀಂಚಿಲ್ದ ಕತ್ತಿ ಆ ಪೀಚಿಲ್ದ ಕತ್ತಿ ಒಂಜಿ ಮತ್ತೊಂದ ಅವು ಮಾಂತ ಉಪ್ಪುಣನೆ ನೆಲಟ್ಟು ದೀತ್ ಬಾರಿ ಸರ್ವ ಟಿಪ್ಪುಣೆನ ಮಾಂತ ಬಿಚ್ಚಾತೆ ಬಿಚ್ಚಾತೆ ಅಗ್ರಾತೆ ಎನ್ನ ಕಣ್ಣು ತೆದ್ರು ಉಂತು ತತ್ತ ಇತ ಈ ಭೂಮಿಯಿಂದ ಪನ್ಪಿನವು ನಿಕ್ಕ ಅಪ್ಪೆ ಅಂದಿಡ ಅಂದ್ ಆ ಭೂಮಿಯಿಂದ ಪನ್ಪುಣೆ ಕೊಂಚ ಕೊಡಿ ಕಡೆಂದು ಬುಡ್ಚೋ ಉಪ್ಪು ನಡುಂದು ಪನ್ಪಿನ ಬೊಡ್ಚ ಉಪ್ಪೊಡತ್ತ ಅಪಗ ಈ ಭೂಮಿಯಿಂದ ಪನ್ಪಿನಕು ನಡು ಮಧ್ಯ ಅಂದ ಪನ್ಪುನ ಓವು ಮಧ್ಯ ಅಂದ ಪನ್ಪಿನ ಓವು ಸುರೂತ ಸದ್ರ ಸುರೂತ ಸದ್ರ ಅಂಚ ಮಂಡತು ಒಂಜಿ ಸದ್ರ ಕೇಂಡ ಪಿದಾಡ್ನು ದಾದ ರಡ್ನೆ ಸದ್ರ ಹೌದಾದ ರಾತ್ರಿ ಆನಗ ತಿಂಗಳುಗು ದೇವರಾಯನ ಸಂದಿರ ನೀ ತೂಪ ತೂಪೆ ಚಂದಿರ ಬಣ್ಣಗ ದಿಬ್ಬಣ ಸಮೇತ ಬರ್ಪಿ ಆಯನ ದಿಬ್ಬಣಗ ಬೋಡಾತ ಡೋಲು ಗುದ್ದುನಗಲು ಏರು ಏರು ಓದ್ಯವ್ರಿ ಪುಣಗಲು ಏರು ಅವು ಏರು ಅಗಲಿಗೆ ದಾರಾಯಿಲು ಒಂದು ಪುದಾರು ಒಂದು ಪುದಾರು ಅಗಲು ದೋಲು ಬತ್ತೊಂದು ದಿಬ್ಬಣಗ ರಂಗೋಲಿ ಪಾಡೋಂತು ಆಯಗೆ ವಿಶೇಷವಾಗಿ ನಂಚಿನ ಬೊಳ್ಳೆಯಿತ ಮೀಯರ ಬೋಡೈನಂಚಿನ ಪಾನಸೋನನ್ನು ಮಲ್ತೊಂದು ಎತ್ತೊಂದು ಬರ್ಪಿನವು ಕಿರ್ಮ ಬೊಳ್ಳಿಲು ಬೊಳ್ಳಿಲು ದಾರಾಯಿಲು ದಾರಾಯಿಲು ಅಪಗ ಈತ ಪನೋಡು ಆ ಆಕ ಬಾನೊಟ್ಟುಪ್ಪುಣ ಆ ಅಕ್ಕಸೊಟ್ಟುಪ್ಪುಣಂಚಿನ ದಾರಾಯಿಲು ಏತು 2 3 4 10 15 ಸಾವಿರ ಲಕ್ಷ ಇಂಚ ಲೆಕ್ಕ ಮಲ್ತಿದ್ದಿ ಪನೋಡು ಏನಟ ಏತು ಏತು ಉಳ್ಳೋ ಅಂದು ದಾರಾಯಿ ಲೆಕ್ಕವಂತದ್ದು ಪನ್ನುಡತ್ತೆ ಅಂಚ ಪಂಡದ ಪೀಂಕಾವಲಿಂದ ನೋಡ್ಚಿ ನಿನ್ನ ಬಲ್ಲದ ಕಟ್ಟುನಿ ಈ ಜಪಡಾಯಿನ ಲೆಕ್ಕ ಸುಲಾಬಟ್ಟು ಅನೊಂಜಿ ಉಂಡು ಇದ ದೇವೇರು ದೇವೇರು ನಿಕ್ಕು ತೂಡತ್ತ ಅಂದಪ್ಪ ಇದ ದೇವೇರನ ಮಾತ ನಿಕ್ಕು ತೆರಿಯರ ತಿಳಿಜಿಲ್ಲ ಕಲ್ಲದ ಮಿತ್ತಿಪುಣ ಕಲ್ಲೇಸಿ ದೇವೇರು ಗುಡ್ಡದ ಮಿತ್ತಿಪುಣ ಗುಡ್ಡಪ್ಪ ದೇವರೊಂದು ಕೇಂತಾನ ಅವು ಮತ್ತೆ ಬೇತೆ ಬೇತೆ ನಂಬುಣ ಕಲ್ಲು ಬಾಡ್ದು ನಾಲ್ಕೈತ ನಾರಾಯಣ ದೇವರೊಂದು ಕೇಂತಾನ ಅವು ಕೇಳ್ದೆ ಮಾತೆರೆಲ್ಲ ಸೃಷ್ಟಿ ಮಾಲ್ಪುಣ ಮುಂಡತ ಫಲ ಐತ ಮಿತ್ತು ಆಯುಸತ ರೇಕಣ್ಲ ಮಾಲ್ಪುಣು ಈತು ಪೊರ್ತುಗು ಇಂಚ ಪುಟ್ಟು ಈತು ಪೊರ್ತುಗು ಇಂಚಿನಗಲ್ನ ಜಕ್ಕೆಲ್ಟು ಸೈಲ ಅಂದ ಬರೆಪ್ಪುಣೆ ಬೆರಮ್ಮೆ ಬೆಮ್ಮೇರು ಅತ್ತ ಅಪ್ಪ ಬೆರಮ್ಮೇರು ಆ ಬೆರಮ್ಮೇರೆಗಿಲ ಇತ್ತಿನಂಚಿನ ತಾಕತ್ತೆ ಎಂಚಿನ ಅಂದ ನಂಗೆ ಗೊತ್ತುಂಡತ್ತ ಅಂದಪ್ಪ ಅಪ್ಪಾಗ ಅಕ್ಲೇನು ತೆರಿಯೋಡು ಇಂಚಿಂಚಿನ ಕಸುಬು ನಿನಗೆ ಗೊತ್ತಾಂಡು ಸೃಷ್ಟನೆ ಸೃಷ್ಟನೆ ಮಾಲ್ಪುಣ ಏರು ಐನ ಫಲಿತ ಕಾಪುಣ ಏರು ಐನ ಫಲಿತ ನಾಸ ಮಾಲ್ಪುಣ ಏರು ಅಂತ ಗೊತ್ತಾಂಡು ಅವಾಗ ಮುಟ್ಟು ಗೊತ್ತಾವಡ್ಚ ಅಕಲ್ನ ಕಸುಬು ಎಂಚಿನ ಅಂತ ಗೊತ್ತಾವಡ್ಚ ಅವಾಗ ನಿನಟನೆ ಕೇನ್ಪೆ ಈ ಮೂಜಿ ಜನಕ್ಕೆ ಇಂಚಿಂಚಿನ ಕಸುಬುಲು ಉಂಡ ನಮ್ಮ ಮಿತ್ತು ತೂಯಿ ನಾವು ನಿಜವಾತ್ ಇಂದು ಅತ್ತಂದಿನ ಒಂಜಿ ಕಸುಬು ದೇವೆರೆಗುಂಡು ಎನ್ನನು ನಿನ್ನನು ನಿನ್ನಂಚಿನ ಸಾವಿರ ಮಂದೇನು ಎನ್ನಂಚಿನ ಲಕ್ಷ ಮಂದಿಲೇನು ಸೃಷ್ಟನ ಮಾಲ್ಪುಣ ದೇವೆರೆಗೊಂಜಿ ಕಸುಬು ಉಂಡು ದೇವೆರ್ನ ಕಸುಬು ಎಂಚಿನ ಭೂ ಮಧ್ಯನು ಪನೋಡು ಬಾನಟಿಪ್ಪುನ ದಾರಾಯಿಲನ್ನು ಗೆಂತುತು ಪನೋಡು ದೇವೆರ್ನ ಕಸುಬು ಎಂಚಿನ ಅಂತ ಪನೋಡು ನಿಕ್ ದೇವೆರೇನು ನಿನ್ನ ಇಲ್ಲ ಬಾಕಿಲಿಗೆ ಕೊಣ್ತದ್ದು ದೊರ ಒಂದು ದೊರಿಪ್ಪುವೆ ಎಡ್ಡೆ ಬಿರ್ಸಾದಿಗೆ ದಾರಿ ತಾಯಿ ಬಿರ್ಸಾತಿಗೆ ಇಂಬಿ ಒಂಜಿ ಕಲ್ಲು ಗುಂಡೆ ಇಂಬಿಯಾಗ ದಾವಲ ಗೊತ್ತಿಜ್ಜಿ ಇಂಬಿಯಾಗ ಮಂಡೆಗೊಂಜಿ ಮಲ್ಲ ಕಲ್ಲದ ಪುದೆ ಬಣ್ಣ ಇಂಬಿ ಮುಳ್ತು ಬಲಿಪ್ಪೆ ಆಲೋಚನೆ ತರೆತ ಕುಜಾಲುಂಡತ್ತೆ ತರೆತ ಸಾವಿರ ಕುಜಲ್ ಬೊಳ್ಳಿಗೆ ಅಂದುಳ್ಳಯ ತರೆತ ಸಾವಿರ ಕುಜಲ್ ಬೊಳ್ಳಿಗೆ ಅಂದೆ ಸರಿತ ಗಣಿತನೆ ಈರೆ ಸದ್ರಿಗೆ ಸರಿತ ಗಣಿತನೆ ಈರೆ ಸದ್ರಿಗೆ ಅಂದೆ ಗುರುತನೂರುದ ತೆರಿನೆ ಭೂಮಿದ ನಡುವೆ ಉಂದತೆ ತೂಲೆ ಎನ್ನ ಕಾರಣೂರ್ದೆ ತೂಲೆ ಉಂದತೆ ಎಂತ ಸೋತಾನ ಗೆಲ್ತಾನ ವಾ ಕಾರಣಗಳ ದೇವೇರೊಳ್ಳೆರಿಂದ ಪನ್ಪುನ ಸದರು ಅವೇನು ಪಿರದೆಪ್ಪುನಯಾನ ತೀರು ತೋಜವರತ್ತ ಅಪಗಂಡನ ಇಟ್ಟು ಪಣಿ ಪೊರ್ಂಬೋಡ್ಚ ಈ ಸದರುಲೇಗಿ ಸರಿಯಾದ ದಿಕ್ಕು ತೋಜಾವಡವ ಯಾನು ಪೊರ್ಂಬು ಇರ್ರ ಇರ್ನ ಸುರುತ ಸದರ್ ಎಂಚಿನವು ಭೂ ಮಧ್ಯವವು ಭೂಮಿತ ಮಧ್ಯವವು ಭೂಮಿದ ನಡುವೋಲು ಅವು ಅತ್ತೆ ಈ ಮಧ್ಯ ಮಧ್ಯ ಅಂದ ಪನ್ಪುನ ಜಾಗೆ ಓಲು ನೇ ಭೂಮಿದ ಮಧ್ಯ ಈರ ಅಲ್ಪ ಉಂತುದಾರ್ ಯಾನು ಮೂಲು ಉಂತುದೆ ಯಾನು ಒಂಜಿ ಪಜ್ಜೆ ದುಂಬುದೀದು ಎನ್ನ ಒಂಜಿ ಕಾರಣ ದೆರ್ತದು ಎನ್ನ ಉಂಗುಷ್ಟೊಂದು ಇತ್ತೆದ್ ಮೂಲು ನಡು ಯಾನು ಕೇಂಡಿನ ಎಂಚಿನ ಈ ಮಲ್ಪಿನ ಎಂಚಿನ ಪುಣ್ಯ ಸ್ವಾಮಿ ಇಂದು ಭೂಮಿದ ನಡು ಇತ್ತೆ ಸಂಶಯ ಇರಗಿತ್ತಂಡ ಈರು ಬೋಡಂಡ ಸಂಕಲೆ ಬತ್ತದಿಲ್ಲ ಲಪ್ಪೋಳಿ ಇಜಿನಂಡ ಬುಂಜಿ ಬೂರು ಬತ್ತದಿಲ್ಲ ಲಪ್ಪೋಳಿ ಪೋಲೆ ಮೂಡಾಯಿಗೆ ಪಡ್ಡೆಗೆ ತೆನಕಾಯಿಗೆ ಬಡಕಾಯಿಗೆ ಲತ್ತೋಂದು ಬಲ್ಲೆ ಅವು ಇಡೆಗೆ ಬರ್ಪುಂಡು ಹತ್ತೊಂದು ಪಂಡುಂಡ ಎಂಚಪ್ಪ ಲಪ್ಪಡಿ ಯಾನು ಅವು ಇರೆಗೆ ಬಿಟ್ಟು ನಾವು ಯಾನೇ ಪಾತೇರ್ನು ಈ ಡಟ್ಟು ಬಾ ಮೂಕು ಮುಖ ಪಾಟಾಡ ಎಂಚ ಇಂದನು ಒತ್ತೋಂಡು ಮುಂದೆನು ಲತ್ತೊಂದು ಪೋಯೆಂದಾಂಡ ಪೋದು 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 ಕೂಡ ಇಡೆಗೆ ಬರ್ಪೆ ಮೂಡಾಯಿಗೆ ಪೋಂಡಲ ಅಂಚನೆ ಪಡ್ಡಾಯಿಗೆ ಪೋಂಡಲ ಅಂಚನೆ ಸೆಂಕಾಯಿಗೆ ಪೋಂಡಲ ಅಂಚನೆ ಅಪಗ ಇಪ್ಪಿನಂಚಿನ ನಾಲು ದಿಕ್ಕಿಗೆ ಯಾನು ಪೋಯೆಂಡಲ ಕುಡ ಬರ್ಪಿನ ಇಡೆಗತ್ತ ಬೆನ ಮಂಡೆಗು ಕೊರಡು ಉಜ್ಜೆರಡತ್ತು ಬೆರಮ್ಮೆ ದೇವೇರು ನಮ್ಮ ಬರೆಪ್ಪೆರತ್ತ 504 ದಿನಕ್ಕೆ ಎಂಕು ಕೊರ್ಲೆ ಎಂದು ದೆತ್ತುತ್ತು ಮಜ್ಜಿಕ್ಕು ಮುರುಕಾತ ಬೆನ ಮುಂಡೋಟು ಬರ ವಾ ಬುದ್ಧಿವಂತಿಕೆ ವಾ ಬುದ್ಧಿವಂತಿಕೆ ವಾ ಚಾತುರ್ಪು ಆವಡಿ ಪೋಡಂಚಿ ಮುಕ್ಕಂಡ ರಡ್ಡು ಸದ್ರು ಒಂಜಿ ಸದರಿಗಪ್ಪಗಿರಿಗೆ ಸಮಾಧಾನ ಸಮಾಧಾನ ಒತ್ತೋನಡೆಯನ್ ಅತ್ತ ಭಾರಿ ಚಾತುರ್ಪುತ ಉತ್ತರ ನಿನ್ನವು ಅಪಗಂಡ ಇರ್ನ ರಡ್ಡನ್ನೇ ಸದರು ಅಂದು ಬಾನೋಡು ಏತು ದಾರ ಇಲ್ಲುಲ್ಲ ಅನ್ಪೋಲಿ ಈರ್ನ ತರೆತ್ತ ಕುಜಾಲ್ ಹಿಡ್ದು ಬತ್ತನ ನಡೂಟು ಬತ್ತಲೆ ಕುಜಾಲ್ ನೊಂಜೆ ಈರ್ನ ಜೂವೋಡು ಈರ್ನ ಕಾರದ ಕೊಡಿ ಮುಟ್ಟ ಉಂಗುಟ ಮುಟ್ಟ ಕುಜಾಲ್ ಸೇರ್ದು ಈರ್ನ ಜೂವೋಡು ಏತು ರೋಮ ಉಂಡು ಆ ತುಂಡವಳು ಪೋಯ ಐನು ಲೆಕ್ಕ ಮಾಲ್ತದ್ದು ಒಂದು ಲೆಕ್ಕ ಅಲ್ಪೋಡಿ ಯಾನು ಲೆಕ್ಕ ಮಾಲ್ತೊಂದು ಬಣ್ಣಗ 10 ರೋಮ ಸೇರ್ನು ಲೆಕ್ಕ ಮಾಲ್ತದ್ದು ಮಿತ್ತು ಬಣ್ಣಗ 10 ರೋಮ ತಾಲ್ನು ರೋಮ ಲೆಕ್ಕ ಮಾಲ್ತದ್ದು ಈತಂದು ಪಣಿಯರ ತೀರುವ ಪುಣ್ಯಾತ್ಮ ಅಪ್ಪೆ ಪಾಡಿ ಭಜೆನು ಮಡಿಪೆರೆ ಆಪುಜಿ ಅಮ್ಮೆ ಪಾಡಿ ಪಣವು ಗೆಣ್ಪೆರೆ ಆಪುಜಿ ಇಂದು ದುಂಬುದಕಲು ಗಾದೆ ಕಟ್ಟದ ಕೇಂದ್ರ ಜರ ಇರು ಬೊಕ ಬಾಣದ ಬೊಳ್ಳಿನ ಲೆಕ್ಕ ಅನ್ಪೆರೆ ಆಪುಂಡೆ ಅಪಗ ಬಾಣದ ಬೊಳ್ಳಿನ ಲೆಕ್ಕ ಮಲ್ಪೊಲಿ ಈ ಪನ್ನಂಚಿನ ಸದ್ರಿಗೆ ಯಾನ ಸಮಾಧಾನ ಪನ್ನ ಲೆಕ್ಕ ಈರೆಗ್ ಉದಾರ್ಮೆ ದಿಕ್ಕನತ್ತೆ ತುಕ ಮೂಜಿನ ಒಂಜಿ ಉದಾರ್ಮೆ ಒಂಜಿ ಕಟ್ಟು ಫನಿಗೆ ದೇವೇರೆನ ಕಸುಬು ಎಂಚಿನ ದೇವೇರ್ನ ಕಸುಬು ದಾನೆ ಕಸುಬು ಪಾತೇರ್ನವಿ ನಿನ್ನ ಕಸುಬು ಪಾತೇರು ಪಾಪಿನವಿ ದೇವೇರ್ನ ಕಸುಬು ದೇವೇರ್ನ ಕಸುಬು ಬಾರಿ ಸುಲಭದ ಎಂಚಿನವು ಅಂಡ ಒಂಜಿ ಕೆಲಸ ಅಲ್ಪೊಡಿ ಎಂಚಿನ ಒರಗು ಈರ್ನಾಡಿ ಅವೇನೆ ಎಂಕೀರು ಬುಡ್ದುಕೋ ಅಯ್ಯ ದಡಕ್ಕನ ಜತ್ತಿದೆ ಇನ್ನಿನ ಇಂಚು ಬದ್ದೆ ಬೈದೆ ಈರ್ನ ಜಾಗ ಇಡಿತ್ತೆ ಯಾನ ಬತ್ತದ ಕುಲ್ಯ ಎನ್ನ ಜಾಗಗ್ ಈ ಬರೋಡಿತ್ತೆ ವರ ಕುಲ್ಯ ಈರ್ನ ಜಾಗಗ್ ಬರ್ಪುನಾಡೆ ಮುಟ್ಟ ಅಂದ್ ಮನ್ಪುನಂದು ಅತ್ತು ಒರ್ರೋಗು ಒರ್ರೋಗು ಎನ್ನ ಜಾಗಗ್ ಈ ಬರೋಡುಂದಾಂಡ ದುಂಬು ಒಂಜಿ ಜಾಗಟ್ ಕುಲ್ಲೋಡು ಕುಲ್ಲೋಡು ಪಂದೋಂದಿತ್ತು ನಾವು ಆ ಜಾಗಗಳ ಬೋಪುಜಿ ಅತ್ತ ಕಟ್ಟಿ ಕುಲ್ಲು ಒಂಜಿ ಜಾಗಗ್ ಅತ್ತೆ ಇತ್ತೆ ಒರ್ರೋಗು ಈರ್ನಾಡಿಟ್ಟು ಯಾನ ಕುಲ್ಯ ಇತ್ತೆ ಕಸುಬು ಸರಿ ಉಂತೊಂದುಲ್ಲ ಈ ಕುಲ್ಲೊಂದುಲ್ಲ ಇದ್ರೆ ಗೊತ್ತ ಉದ್ದಾರ್ಮೆ ತಿಕ್ಕ ದಾಂಡು ದೇವರ್ನ ಕಸುಬುಂದುವೆ ಯಾಕಡೆ ಇರೋಲ್ ಇತ್ತಾರು ಯಾನು ಮುಳುಕುಂದೊಂದಿತ್ತೆ ಅವು ಜಾಗೋಲು ಮಿತ್ತಿಜ್ಜ ಮಿತ್ತಿತ್ತುಂಡು ಇತ್ತೆ ಇರೋಲ್ಲಾರು ಯಾನು ನೀ ಇತ್ತಿನ ಜಾಗೆ ಹಾ ತಿರ್ತಿಜ್ಜಾರ ಈ ಎನ್ನ ಜಾಗೆಗೆ ಬೈದ ಯಾಕಡೆ ಯಾನು ಓಳುಂತಿತ್ತೆ ಈ ಉಂತೊಂದಿತ್ತ ತಿರ್ತಿತ್ತೆ ಇತ್ತೆ ಇರ್ನ ಮಿತ್ತುಗುಳ್ಳಿಜ್ಜ ದೇವರಿಗೆ ಬೊಕ ಬೇತೆ ಕಸುಬೆಂಚಿನುಂಡು ಈನೆ ತಿರ್ತಿತ್ತಿನ ಎಲ್ಲ ಮಿತ್ತು ಎಲ್ಲ ಮಿತ್ತಿತ್ತಿನ ಎಲ್ಲ ಕೈತಲ್ ಇದ್ದಿ ಹಾ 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 ದೇವರೆನ ಇಲ್ಲುತ ತಾದಿಟ್ಟು ಕತ್ತಲಲ್ಲ ಇದ್ದಿ ವಾ ಕಾರಣಗುಳ ತಟಕ್ಕಣೆ ಈರು ಕಟ್ಟಿನಂಚಿನ ಕುಂಟುಗೊಂಜಿ ಬಿರ್ಸಾತಿಗೆ ಸೊಂಟಪಟ್ಟಿ ಕಟ್ಟುತ್ತಾರಲ್ಲ ಅಲ್ತು ಬಿರ್ಕಾತು ಕೊರ್ಲಿಂದ ಪನಾಡ ಬತ್ತಿನಗಲ್ನ ತರಕ್ಕೆ ಬಿರ್ಕಿಯಾರ ಮುಳಿಪ್ಪಣಂಚಿನ ಭಸ್ಮತ ಕಟ್ಟುಂಡತ್ತ ಇಂದರ್ತು ದೇವರೆನ ದೆತ್ತದು ಕೊರಡೊಂದು ಪನಾಡ ಸೈಪಿನಾಡೆಗೆ ಮುಟ್ಟೋರ ನಾಡಡ ಪಕ್ಕಡೆ ಕುಲ್ಲು ಬಾಲೆ ಪಕ್ಕಡೆ ಕುಲ್ಲು ಅಣ್ಣರೆ ಪಕ್ಕಡೆ ಕುಲ್ಲು ದೇವರೆ ನಂಗಲ ಪೋಲ ಪಜ್ಜಿರು ಕೊಯ್ಯೊಂದು ಪೋ ಈರು ಇರೆಗದಾಲೈಕ್ ಪನಿಯರೆ ಸಾದಿಜ್ಜಂದೆಂಚ ಪುರ ಪನ್ಪುಣು ಕೋಲುಡು ತಿಗದೆ ಪುಣ ಈರ್ನ ಈ ಬಿರ್ಸಾದಿಗೆ ಮಾತ ದಾಲ ಬುಡ್ಚಿ ತೂಲು ಬಲೆಟ್ ಮೀನು ಪತ್ತೊಲಿನಿ ಅನು ಕೇಂದೆ ತೂಲು ಬಲೆಟ್ ನೀರು ಪತ್ತೆರೆ ಆಪುಣು ಪನ್ಪುಣವು ಸುಳ್ಳು ಅಂಚಿಂಚ ಆಪುಂಡು ಈರೆಗ್ ಗೊತ್ತಿಜ್ಜಿರೆ ಈರು ಪೊಕ್ಕಡಿಜ್ಜಂದೆ ಇಜ್ಜಾಂದ ನೀನು ಮತ ಪನ್ಪುಂದಾಯಗ್ ದೇವರೆ ನೀರು ತೂತು ಜಾರು ಬಲ್ನೆ ಏನರ್ಥ ಒಂತೆ ಅಕರ ಉಳ್ಳತ್ತ ಇದಕ್ಕೆ ಪುದಾರ ದೂರ ಅಂದತ್ತ ಅಂದ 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 ದೇವರೆ ನೀ ತೂವಡ ಎಂಕಿರ್ ಪನೋಡು ಇರು ಪಂತ ಈ ಕೈತಲ ಬರಿಯರ ಬಲ್ಲಿ ಬೊಕ ದೂರ ಓ ದೂರಡು ತೋಜನ ಕಾಯೇರು ಮರತೂದು ಆ ದೂರಡಿಪ್ಪುಣ ಕಾಯರ್ದ ಮರತೂದು ದೂರಡು ತೋಜನ ಕಾಯೇರು ಮರತೂದು ಇನೇನು ಸಾರಗೆಲ್ಲುಡು ಇನೆನು ಅಜಪೋ ಸಾರಗೆಲ್ಲುಂಡು ಇನನೇ ಅಜರಡು ತೋಜನ ಕಾಯೇರು ಮರತೂದು ಸಾರಗೆಲ್ಲು ಇನೆನು ಅಜಪೋ ಮಾರಿಲವಂದಗೆ ಮಾಲಿಂಗ ದಯನಿಕ್ಕು ಮಾರಿಲ ನಿಕ್ಕಾವನ್ ಮಾರಿಲವಂದಗೆ ಮಾಲಿಂಗನ ದಯವು. ದಯನಿಕ್ಕು ಊರಾಜಿ ಕೊಂಡ ಊರಾಜಿ ಕೊಂಡಾಡು ನಿನನು ಅಯ್ಯ ಮಾರಿಲ ಒಂದಗೆ ಮಾಲಿಂಗ ದಯನಿಕ್ಕು ಊರಾಜಿ ಕೊಂಡಾಡು ನಿನನು ಆ. ಅಯ್ಯ ತುಕ ತೋಜಲೆಗೆ ದೇವರೇ ಬಾಲೆ ಪುರು ಬಾಲೆ ಓ ಮಲ್ಲ ಯೋಗ್ಯತೆ ಇತ್ತಿನ ನರಮಾಣಿಯಾತ ಜವನಾದಿಗತ ಮಟ್ಟಗು ಬುಲೆಪ್ಪಿ ಜವನಗಲ ಬಾಲೆಗಲ ಒಂಜೇ ನುಪ್ಪುದ ಕೊರ್ಪುನೆತ್ತತ್ತ ಅವತ್ತು ಬಾಲೆಗ ಅರೆತ್ತದು ಮಣ್ಣಿ ಮಲ್ತದು ಅವು ಬಂಜರ ಜಪ್ಪಿನ ಲಕ್ಕ ತಯಾರು ಮಲ್ತದು ಅಪ್ಪೆ ಕೊರ್ಪಾಲು ಕಟ ಕಟಾಗಿ ಪುನಃ ಸಗತಿ ಬರ್ಪುಂಡು ಈ ಬಾಲೆ ಅಂಚಾತನಿಗೆ ಮಣ್ಣಿ ಕೊರಿಯ ಆ ಮಣ್ಣಿನ ಯಾನು ಕೊರ್ನವೇ ತಪ್ಪಾತು ಬೋಂಡು ನಿತ್ತೇನು ಈ ಪಳಗത്ത് ಮಾದ ಈ ಈ ಮಲ್ಲ ನಕ್ಕರ್ಬೋದು ಮಂಡೇಲಿ ಆತ ನನ್ನ ಮೀನಿ ತಾಂಕುನಾಗ ಸಾಮಾನ್ಯ ತೋಜುಂಡತ್ತ ಇರ್ನ ಬಿರೇಲು ತೂನಾಗ ಇಂಕ ತೋಜೊಂದುಂಡು ಆ ಗುಡ್ಡೆತ ಆಮೇಟ ಒಂಜಿ ಮಲ್ಲ ಮಲ್ಲ ಕಾಯರ್ದ ಮರ ತೋಜುಂಡ ಹಾ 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 ಆ ಕಾಯರ್ತ ಮರತ ಬರಿಕ್ ಸಾರೋಡಿ ಹಾ ಆ ಕಾಯರ್ತ ಮರನು ಏರೋಡಿ ಹಾ ಮಿತೆರಡು ಹಾ ಸಾರ ಸಾರ ಗೆಲ್ಲುಲುಂಡು ಹ್ಮ್ ಆ ಗೆಲ್ಲುಲು ಮಾಂತ ಈ ತೆಲಾದ ದೆಪ್ಪುಣತ್ತು ಹಾ ಈಣ ಈನೆ ಹಾ ರಡ್ಡು ಜೋಡಿಲು ಜೋಡಿ ಹಾ ಒಟ್ಟು ಹಾ ಈನೆ ಗೆಲ್ಲುಲು ಹಾ ಹಾ ಕಬರ್ ಹಾ ಕಬರ್ ಕೋಲುಂದು ಪನ್ಪುಜ ಹಾ ಅಂದ್ ಆ ರೀತಿ ತೇನೆ ಒಂಜಿ ತೆಲಾತ ದೆಪ್ಪೋಡು ದೆತ್ತದು ಪುಣೆದು ಹಾ ಬಂಗಬತ್ತದು ಹಾ ಮುಳ್ಳುಟು ಕುತ್ತಾ ಒಂದು ಹಾ ಪಿಜಿನು ಉಂಡು ಪುಣ್ಯಾತ್ಮ ಕೆಂಪು ಪುಜಿನು ಹಾ ಉರಿ ಉರಿತ ಮೂಡೆ ಹಾ ಹಾ ಮಿನಿ ಮೇಲಗೆ ಕವಿತ ಬುರುಂಡ ಅಯ್ಯೋ ಬೊಡ್ಚಿಂದು ಜಪ್ಪ್ಯರವಲ್ಲಿ ತಬುರುದ ಪಟ್ಟು ಆ ಪಬುರ್ತ ಪಟ್ಟು ಹಾ ಐತೊಟ್ಟಿಗೆ ಪಿಲಿಕೂಡೆಲ್ಲ ಉಂಡು ಹಾ ವೈಮ್ಯ ಅಂದ ಬತ್ತದು ತುಚ್ಚಿಂಡ ಜತ್ತನ ಬಾವು ಹಾ ತಿವಿರಜಪ್ಪಡು ನಾಂಡ ಮಂಜಲು ಮೂಜಿ ಕೊದಂಟಿ ಓಡವು ಅಬ್ಬಾ ಆತ ತಪ್ಪೊಟ್ಟು ಪೂಜಾಡವು ಹಾ, ಹಾ, ಹಾ. ಅಂಚಿನ ಮುಳ್ಳು ಹಾ. ಪೊಡ್ಯರವಲ್ಲಿ ಅವು ಬೊಡಿ. ದೂರಡಿಪ್ಪುನ ಕಾಯರ್ದ ಮರತಾಡೆಗೆ ಪೋಲ ಹಾ. ಮಿತೆರ್ಲ ಹಾ. ಈನೆ ಗೆಲ್ಲಿನ ತೆಲಾತ ದೆಪ್ಪು ದೆತ್ತಂಡ ಇನ್ನ ಸರ್ರ ತೂಣಗ ಹಾ ಮಾರಿಲ ನಿಕ್ಕ ಒಂದು ಓ ದಯ ಒಂದು ದಯೆ ಮಾಲಿಂಗನ ದಯ ಉಂಡು ನಿಕ್ಕು ಓಹೋ ಏನನೆ ಏನು ಪನ್ಪೆ ಏನು ಮಾಲಿಂಗನ ದಯ ಉಂಡು ನಿಕ್ಕು ಹಾ ಹಾ ಮಾಲಿಂಗನ ದಯ ಉಂಡಿಯಾ ಅಂದೆ ಅಂಜಾಂಡದಿ ಅನ್ನ ಮಾಲಿಂಗನ ಏನ್ರಾಡೈ ಅಂತ ಅವೇ ಪಣ್ಣಗ ಒಂಜಿ ಪೆರ್ಮೆಟ್ ಇರು ಪಣ್ಣಗ ಎಂಚಿನ ಉಂಡು ಇರು ಒಂಜಿ ಪೆರ್ಮೆಟ್ ಪನ್ಪುನು ಹಾ ನಿಕ್ಕು ಮಾಲಿಂಗನ ದಯ ಉಂಡು ಫೋಟಿ ಹೊಡ್ಚಿ ಹಾ ಹಾ ಮಾರಿಲ್ಲ ಒಂದು ಹಾ ಹಾ ಊರಾಜಿ ನಿನ್ನನ್ನು ಕೊಂಡಾಡು ಕೊಂಡಾಡು ಆಹಾ. ಈ ಎಣಸೂರು ಮಲೆ ಹ್ಮ್. ಈ ಮಿತ್ತ ಮಲೆ ಹಾ. ಈ ಬರ್ಕೆ ಹಾ. ಈ ಮುಳ್ಳುತ ಕಟ್ಟೋ ಹಾ. ಈ ಚೂರಿ ಮುಳ್ಳುತ ಮಟ್ಟ ಹ್ಮ್. ಈ ಬಳ್ಳುತ ಕಟ್ಟ ಹ್ಮ್. ಕలుತ ಕುಜಿಲು ಹ್ಮ್. ಇದೇನೇ ಪತ್ತೊಂದು ಲೇಲೆ ಪಾಟ್ನು ಹತ್ತು ಮೂರು ಹಾ ಹಾ ಮೂಲು ತಂಬಾಚಿ ಪಾಟ್ನು ಹತ್ತು ಹಾ. ಆ ಊರಾಜಿ ಕೊಂಡಾಡೋಡು ಹಾ. ಕಾರ್ಣಿಕತೆ ಹಾ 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 ಈ ನಾನು ಇಂಚನೆತ್ತು ಪರಬ್ಬೇರುಂಡು ಹಾ ಆ ಬದುಕುವೆ ಪಗದ ಇಂಜ ವರ್ಷ ಪರಬ್ಬೆ ಪರಬ್ಬೇರುಂಡು ಮಲ್ಲ ಹಾ. ಪರಬ್ಬೆ ಹಾ. ಅವಾಗ ನಿನ್ನನ್ನು ಊರಾಜಿ ಕೊಂಡಾಡುಂಡು ತೂ. ಹಾ, ಹಾ, ಹಾ. ಈ ಸಂಕಲ್ಪ ಇತ ನಿನ್ನ ಆದುಪ್ಪು. ನಿನ್ನ ತುಯ್ಯಾರ ಹ್ಮ್. ಮೂರ್ತ ತತ್ತು ತಿತ್ತುಂಡು ಹಾ ಮೂರ್ತ ತತ್ತು ತಿತ್ತುಂಡು ಹಾ. ಕುಡಾ ಮೂರ್ತ ಒರಿನೆ ತುಲ ನಿನ್ನ ನಾನು ತುಯ್ಯಾರ ಹಾ ಹಾ ಇದ ನಿನ್ನನ್ನು ತೂದು ಪಾತೆರಡುಂದು ಪರ್ಪಣ ಮೂರ್ತ ತತ್ತು ತಿತ್ತುಂಡು ಹಾ ದಾಯಕ ಬಂಡ ಏರ್ಲ ನರಮಾಣಿ ಓಲ್ಲ ನಡಪ್ಯರ ಬಲ್ಲಿಂದ ಪರ್ಪಣ ಒಂಜಿ ಕಟ್ಟುಕಟ್ಟಲೆ ಉಂಡು ಹಾ. ಒಂಜಿ ವಾರಟು ರಡ್ಡು ದಿನ ಓ ನರಮಾಣಿಲ ಓಲ್ಲ ನಡಪ್ಯರ ಬಲ್ಲಿ ಹಾ. ಮೂಕು ಮುಚ್ಚೊಂದು ಬೋವಡು ಹಾ. ಕೈತಲು ಪೋಯರ ಬಳ್ಳಿ ಒಂಜಿ ಕಟ್ಟುಕಟ್ಟಲೆ ಇತ್ತು ಉಂಡು. ಅಂಚಾತಿ ಎಂಕಿಲ ನಿಕ್ಕಿಲ ಪರಸ್ಪರ ಮೋನೆಗೆ ಮೋನೆ ಕೊರತು ನಾಳು ಶಬ್ದ ಪಾತೆರ್ನ ಮೂರ್ತ ತತ್ತು ತಿತ್ತುಂಡು ಹಾ. ಅವಾಗ ಅವೇ ಕಾರಣಿಕವ ಒಂಜಿ ಮಲ್ತುನು ಇಂದು ದಾನ್ನ ಒಂಜಿ ಉಪ್ಪೊಡು ಯೋಗ ಉಪ್ಪೊಡು ಉಪ್ಪು ಉಪ್ಪು ಐನ ನಮ್ಮ ಬುಡುಪಾತ ಬಣ್ಣ ಅಂದಪ್ಪ, ಹಾ, ಅಯ್ಯೋ ಅಂದ. ಅವಾಗ ಇದು ಬಣ್ಣಗ ಅಂದಾಜು ಈ ಬಣ್ಣಗ ಒಂಜಿ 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 ಸರ್ತ ವನ್ಪೆ ಹಾ. ಒಂಜಿ ಗೆರೆ ವಾಡ್ಪೇನು ಹಾ. ಈ ಬಣ್ಣಗ ಮಿನಿ ಕಡೆಸುಂಡ ಹಾ ಯಾನು ಮುಳುಪ್ಪಾಯ ಅಣ್ಣರೇ ಆ. ಇರು ಪಣ್ಣ ಪಾತೆರ ಅರ್ಥ ಅಂಡು ದೂರೋಡು ತೋಜುನ ಕಾಯರದ ಮರ ಇರುದು ಇನಗೆಲ್ಲು ನಾ ಜತ್ತದು ಬರುಡು ಬಂದು. ಯಾನ್ ಆತ ದೂರ ಪೋನಾಗ ಈರು ಮುತ್ತ ಲಕ್ಕದ ಪೋಪುಜಾರ ಯಾನು ಪವಾಯ ಅಂಚ ಮಾಡದಿ ಕಡೆಸ ಕಡೆಸರವಲ್ಲಿ ಯಾನ್ ಕಡೆ ಸೌಜಿ ನಿನ್ನ ಬುದ್ಧಿ ಈಡೆಗೆ ಬರಡು ಒಂದು ತೋಜಾಂತ ಬುಕ್ಕೊಂಜಿ ಕಡೆಕ್ಕೆ ನಿನ್ನ ಕಾರ್ನು ಒಯ್ತೊಂದು ಪೋಯಂಡ ಈಡೆಗೆ ಒಯ್ಪುಂದು ಎನ್ನಡ ಆ. ಐತ ಅಕ್ಕರೈ ಪೋಯಂಡ ಜಾಗ್ರತೆ ಇಡೆ ಬರುಡಿ ಅಂಚಿಯಾನ ಪೋಪುಜಿ ಈರಡ ಸದರಿಗೆ ಸರಿಯಾಯಿನ ಉದಾರ್ಮೆ ಅವು ತಿಕ್ಕನೆಡ್ದು ಬೊಕ್ಕ ಮಾಲಿಂಗ ದಯಾ ಪುಂಡು ಪಂಡರತ್ತ ಪಿದಾಡಿ ಅತ್ತ. ದಾನ್ನ ಒಂಜಿ ಉಂಡುಂದು ಗೊತ್ತಾಂಡೆ ಪಿದಾಡು ಬತ್ತ ಯಾನ್ ಪಿದಾಡ್ಬೆ ಆ. ಒಂಜಿ ದಿಟ್ಟ ಈರ್ನಾಡೆ ಆ. ಒಂಜಿ ದಿಟ್ಟ ಆಡೆಗ್ ಆ. ಇಂದೇನು ದೀದ್ ನೆ ಪಿದಾಡಿಯೆ ಎಣ್ಣ ಕೆಲಸ ಮುಗಿಂಡು ಈಡೆಗೆ ಬಣ್ಣದ ಶಿವೆ ಆತ್ಮ ಕಾಯರದ ಮರಣ ನೀರದು ಕಾಯರದ ಮರಣ ನೀರದು சாயகு எயினது ஆயரு போரு சித்திரனை காணதுள்ளையரு ಮಾಯದ ಮದಿಪು ಅವ ಆವಡೆ ಈ ಪೊರ್ತುಗು ಮಾಲಿಂಗನ ದಯ ಉಂಡು ಒಂದು ಪದೇ ಪದೇ ಕೈ ನೀರುತು ಬೆರಳು ತೋರುತ್ತಾಗಿ ಪಂಡೆ ಏನು ಮಾಲಿಂಗ ಅತ್ತಂದ ಆಗುತ್ತಾನೆ ಆಧಾರ ಉಂಡೆ ಯಾನೇ ಮಾಲಿಂಗಿ ಬಳ್ಳು ಗುಡ್ಡೆರ್ತು ಜತ್ತದ ಬತ್ತತೆ ಶಿವಯೋಗಿಯಿಂದ ಪನ್ಪಿನ ಪುದಾರಟ ಮೂಲು ಪುದಾರ್ಕ ಬರುತ್ತೆ ಮೂಲು ಕುಳ್ಳು ತಾಯನಂಜೆ ಪರೀಕ್ಷೆ ಮಲ್ತತು ఆయన ಸದುರಿಡ್ತು ಸರಿಯಾಯನ ಮದಿಪುತ ಸಾಧಿಗೆ ಕೊಂಡತು ಉದಾಹರಣೆ ಪ್ರಕಾರ ఆయన ಬದುಕುತ ಬುಳೆಚ್ಚಿಲನ್ನು ತುಯ್ಯರ ಬೋಡಾಯಿನಂಚಿನ ಮಲ್ಲ ಪಾಸು ಸಾಧಿ ಮಲ್ತದು ಬರುತ್ತೆ ಪಾಸಿ ಸಾಧಿ ಪಾಸಿ ಸಾಧ್ಯ ವಾಡಾಂತನ ಸಾಧಿ ನನ್ನ ನನ್ನ ಮೂಲು ಕುಳ್ಳೊಳ್ಳಿಯ ಐಡೇ ಬರೇ ಹೊರ ಕಾಯರ್ತ ಮರ ಮಿತ್ತೇರಿಯಂಡ ಐತ ಕೈಪೆ ಪೂರ್ತಿ ಮೇಣ ಮೇಲುಗೆ ತಾಗಡ ಐನು ದೆತ್ತು ದಕ್ಕುಣಂಚಿನ ಸಗುತಿಪ್ಪುಣಂಚಿನ ಬಗುತಿಪ್ಪುಣ ಯುಗುತಿಪ್ಪುಣ ಇಣೆಗೆಲ್ಲು ನಾಯ ಪತ್ತಿನ ಇಡೆ ಬರೈ ಇಡೆ ಮುಟ್ಟ ನರಮಾಣಿ ನಾನಾಯ ನರಮಾಣಿ ಅತ್ತು ಜೀವಂತ ಸಾಧಕ್ಕೆ ಮಾಣಿಯಪ್ಪೆ ಮಾಯಕತ ಹೊರ್ತು ಸಾಧ್ಯಾಪುಣಂಚಿನ ಸಮಯ ಬತ್ತಂದು ಮಾಯಕಾಪೆ ಮಾಯಕಾಪೆ ಮಾಯಕಾಪೆ. ದಾದಾಚಿರಣ ತೂವೊಂದುಲ್ಲೆ ಪಾತೆರ ಪಂಡದು ಯಾನು ಕಾಯರ್ದ ಮರ ತಂಚಿ ಪೋಯೆ ಏರ್ದು ಪೋಯರೆ ಬಾರಿ ಕಷ್ಟಾಂಡು ಆಂಡ ಓಲುಂಡು ಆರು ಪನ್ನಂಚಿತ್ತನ ಇನಗಲ್ಲಂದು ಪಂಡದು ಯಾನು ನಾಡೊಂದು ಉಪ್ಪುನಂಚಿತ್ತೆ ಪೊರ್ತು ಅಕೆರಿ ಕಾಲುಗಾನಗಲ ಯಾನ ಅರೆನೇ ಸ್ಮರಣೆ ಮಲ್ಪುನಗ ತೋಜೊಂದುಂಡು ಸರ್ಪದ ಒರಟು ರಡ್ಡು ಇನ ಗೆಲ್ಲುಲು ಐನು ಕಡ್ತದು ದೆತ್ತದು ಯಾನು ಜತ್ತದು ಬತ್ತದು ಆರ್ನ ಕೈತಡೆ ಪೋಪೆನೆ ತೂವೊಂದು ಪುಲಕನೆ ನಿಸರು ದೇವೇರ್ನ ಉದಿಪ್ಪುಗು ವಾನಮುನೆಡು ಕಾಂಡೆ ತೋಜುನಂಚಿತ್ತನ ಮೈಂದು ಮಾಜಿದು ಪೋಪುಂಡ ಆ ನಮನೆ ಮಾಜಿದು ಪೋಯಿರತ್ತ ದಾನ್ನ ಕಲೆಕಾರ್ನಿಕ ಇತ್ತನ ನರಮಾಣಿಂದ ಪನ್ಪುಣವು ಸತ್ಯ ಆರ್ ಪಣ್ಣ ಪಾತೆರ ಇತ್ತೇನ್ನ ಕೆಬಿಕ್ ಕೇಣೊಂದುಂಡು ಮಾರಿಲಾ ಒಂದು ನಿಕ್ ಮಾಲಿಂಗನ ದಯಬರು ಅಪಗಂಡ ಮಾಲಿಂಗನ ಉರುಟು ಬತ್ತಿನಾರು ಮೇರ ಅದುಪ್ಪು ನನ್ನ ದುಂಬುಗೆ ಎನ್ನ ಜೀವನಗು ಈ ರಡ್ಡು ಕಾಯಿರ್ದ ಕೋಲು ಒಂದು ಎನ್ನ ಭದ್ರತೆಗೆಂದು ಪಡೆದಾರು ಕೊರ್ನವಾದುಪ್ಪು ಆವಡು ಆವಡು ದೇವೆರು ಮಲ್ಲೆ ಆರ್ ಪಣ್ಣ ಸದರು ಆರ್ ಪನ್ನಂಚಿತ್ತು ನಾವೊಂಜಿ ಪಾತೆರಲು ಇನಿ ಕಾಲುಗಾನಗೆ ಇಂಕ ಆಧಾರ ಅಂದಿಯಾನ ಪತುನುವೆ ಕಡೆ ಸೌಜಿ ಪೊರ್ತಾಂಡು ಎನ್ಸೂರ ಬರಿಕೆಗೆ ಪೋಪೆ ತುಕ್ಕಾ ಪೋಪೆ ಬಾಲಗೈ ತಡೆ ಬಲ ಕಾಲ ಕಾಲದ ನೇಮ ಬಾಲಗೈ ತಲೆ ಬಲ ಎಲ್ಲ ಕಾಲದ ನೇಮ ಏಳೇಳು ಪುದೆ ಪುರನ್ ಕೊರೋಡು ಮೂಲೆ ಮಂದಲು ದಾಂತೆ ಬೇಲೇನೆ ಹಾಳಾಡು ಮೂಲ ಮಂದಲು ದಾಂತೆ ಬೇಲೇನೆ ಹಾಳಾಡು ವೇಣಗುದ ಅರಿಸಿರಿನ ಬಾಲೆ ಬಾಲೆ ತನಿಯ ಅಪ್ಪೆರೆ ಓಲುಲ್ಲ ಮಗ ಈರ್ಲೆತ್ತಿನಡೆ ಒಂಜಿ ಓಕನ್ನಡೆ ಒರ್ಂಬ ಓಕೊಂದುಂದೆ ಪಾರು ಬೈದತ್ತಿ ಆ ನಂಬೊಳಿಗೆಡೆ ಯಾನ್ಲೆತ್ತಿನಿ ಹಾ ಈ ಎನ್ಸೂರ ಬರಿಕೆಗ್ ಹಾ ಈ ಬತ್ತು ಪೊಗ್ಗಿನಾಪಗ ಹಾ ಮುಲ್ಪದ ಸ್ಥಿತಿಗತಿ ಎಂಚೆತ್ತುಂಡ ಹಾ ಅವೇನು ವರ ಯಾನು ಎನ್ನುಂಡ ದಾಯಿಗೆ ಬನ್ನಗ ಹಾ ಮಲ್ಲ ಬೈದ್ಯರ ಕುಲೊಟು ಪುಟ್ಟುದಿನಾಲ ಈ ಬೈರಕ್ಕೆ ಬೈದಿದಿ ಕುಲ ಬಂಡ ಮಲ್ಲಕ್ಲು ಬಂಡ ಎಂಚ ಎಂದು ನಮಕೇನು ನರಮಾನ್ಯನ ಒರೆಯನ ಗುರ್ತ ಬತ್ತೊಡ್ಡ ಹಾ ಆಯನ ಕುಲೊಟೇ ಗುರ್ತ ಬತ್ತುನಿಗೆ ಹಾ ಕುಲ ಎಂಚ ಬತ್ತುಂಡು ಹಾ ಅಕಲು ಮಲ್ಪುನಂಚಿನ ಕಸುಬುಲೇನು ಆಧಾರ ಮಲ್ತೊಂದು ಹಾ ಅಕ್ಲಕ್ಲೆಗೆ ಒಂಜೊಂಜಿ ಕುಲ ಬಂಡದು ಪಂಡೀರು ಹಾ ಆ ಕುಲವಂದ ಬೇಲೆನು ಮಲ್ತೊಂದಿತ್ತಿನಾಯೇ ಕುಲವಂತೆ ಬಂಡಿದು ಅಂದಪ್ಪೆರೆ ಬೊಕ್ಕ ಕೆಲವೇರು ಪನ್ಪೇರು ಹಾ ನಾಲೈ ಕುಲೋನು ಪಂಡಿಗೆ ಹಾ ಹೌದಾಯ ಪನ್ಪೇರು ಹಾ ಒರಿ ನರಮಾನ್ಯನ ಪಾತೆರ ಕತೆ ಎಂಚ ಉಂಡು ಹಾ ನನೊರಿಯಡ ಆಯನ ನಡವಳಿಕೆ ಎಂಚ ಉಂಡು ಹಾ. ಅವೇನು ತೂದು ಆಯ್ ಕುಲವಂತೇನ ಅತ್ತು ಕುಲಹೀನೇನ ಬಂಡದು ಪನೊಲಿಗೆ ಹಾ ಅಂಚಾದು ಪುನಗ ಹಾ ಆ ಕಾಲೊಡು ಹಾ ಓಲಾ ಒಂಜಿ ದಡ್ಡಲ್ದ ಮರ ತಡಿಟ್ಟು ಅಂದಪ್ಪೆರೆ ವರ ದೆಂಗು ತಪ್ಪ ಒಂದು ಹಾ. ವರ ತೆಲಿತೊಂದು ಬುಲಿತೊಂದು ಇತ್ತಿನಂಚಿನ ನಿನನು ತೂದು ಒರ್ಕುಂಟು ಇಜ್ಜಾಂದಿನ ಹಾ. ನಿನ್ನ ಮೇಯ್ಕ್ ಹಾ. ಎನ್ನ ತರಟಿತ್ತಿನಂಚಿನ ತೆರೆಯದ ಕುಂಟುನ ದಕ್ಕದು ಹಾ ನಿನನು ಇಲ್ಲ ಅಡೆಗ್ಲೆ ತೊಂದು ಬತ್ತನಾಲಿಯಾನು ಹಿರೆ ಮೋವ ಕೊಂಡಾಟದ ಜಕ್ಕೆಳ್ಳು ಯಾನು ಈತ ಮಲ್ಲಾಯೆ ಏನನ ಸಾಂಕನಾರು ಸಲಗನಾರು ಈರಪ್ಪೆರೆ ಅಂದಪ್ಪ ಹಾ ದಾಯಿಗೆ ಬನ್ನಗ ಹಾ ಈ ಲೋಕೊಡು ದೇವೇರು ಮಲ್ತಿನಂಚಿನ ಆ ಸಿಟ್ಟಿ ಮಲ್ತಿನಂಚಿನ ಅವೇತೋ ಜೀವಿಲೆಡು ನರಮಾನ್ಯನ ಜನ್ಮ ಭಾರೀ ಮಿತ್ತ ಮಿತ್ತರ್ಮೆಡುಂಡಿಗೆ ಹಾ ಆಂಡ ಹಾ ಐಟಲ ಹಾ ಒಂಜಿ ಕುಲೊತ್ತ ಇಲ್ಲಡು ಪುಟ್ಟೊಡ್ಡ ಹಾ ಅಕಲ್ನ ಭಾಗ್ಯ ಎಂಚ ಅಂದು ಬನೋಡು ಹಾ ಆಂಡ ಜನಕುಲು ಮಾತ ಎಂಚ ಅನ್ಪೇರು ಆಯನ ಮಲ್ಲ ಕುಲ ಇಂಬೆನ ಎಲ್ಯ ಆಯ ಮಿತ್ತ ಜಾತಿದಾಯ ಇಂಬೆ ತೀರ್ಥ ಜಾತಿದಾಯ ಬಂದು ಪರಪುನ ಗಾಳಿ ನೀರುಗ್ ಬೀಜುನ ಗಾಳಿಗ್ ಆ. ಅರ್ಲುನ ಸೂಕು ಆ. ಓಲಾಂಡಲ ಜಾತಿ ಉಂಡ ಪನ್ಲೆಗೆ ಈರ್ನ ಉಡಲ್ದ ಮಲ್ಲಾದಿಗೆ ಏತು ಮಲ್ಲ ಒಂದು ಪನ್ಪುನ ವಾನಿಕಾಲುಗೀರ ಪನ್ನ ಪಾತೆರಡು ಗೊತ್ತಾತಂದು ಗತಿಗೋತ್ರಜ್ಜಂದೆ ಪೋಪುನ ಮಗೆ ಅಂದಂದಾಂಡ ಎನ್ನ ಬೆರಿ ಪತ್ತದಿ ಎನ್ ಸೂರ ಬರಿಕೆಗೆ ಬಲ ಈ ಲೆತ್ಪುನಾಡೆಗೆ ಈರ್ನ ಉಡಲ್ದ ಮಲ್ಲಾದಿಗೆ ನೀ ತೂತೆಪ್ಪೆರೆ ಅಪ್ಪ ಓ ಈ ಪೊರ್ತುಗು ದಾಯ ಲೆತ್ತರು ಲೆತ್ತೆ ಬಂದಿದೆ. ನಿನಡ ಅವೇತೋ ಪ್ರಶ್ನೆಲು ಮನಸ್ಸಿಡು ಬರು ಬಾಲೆ ದಾನ ಮಲ್ಪುನು ಗಡಿಬಿಡಿ ಅದು ಪೋಂಡು ಮಗ ಇನಿತ ದಿನೋ ಕಾನಗ ಕದ್ರದ ಆ ಕುಟುಂಬದ ಇಲ್ಲಿ ಅವಳಿತ್ತಿನಂಚಿನ ಕಿನ್ನಿ ಕೊಡಂಗಿದ್ದಾರೆ ಜಾಲ ಕೊರತಿ ಲೆಕ್ಕೆಸಿರಿ ದೈವಲೆಗು ಕಾಲಾವಧಿ ನೇಮೋಲಾಪುನಂಚಿನ ಪೊರ್ತು ವರ್ಷ ವರ್ಷಲ ನೀರು ಪನ್ಪುಣಕ್ಕೆ ಜನ ಪುದೆ ಕೊಣುಪುಣಿಲ್ಲ ಮತ ತೂತೆ ಮಾಡಬತ್ತಿ ಮೈ ಬೇರೆ ಅಲ್ಲ ಎನ್ನ ಮಗೆ ಚೆನ್ನೈಡ ಪಂದು ಕಡಪುಡಿಯೇ ಅಡೆಗು ಪೋವಡಾಯನ ಓದಿ ಎತ್ತವಡಾಯನ ತಿರಿಬೊಂಡದ ಪುದೇನು ಪತೊಂದು ಪೋರೆಗು ಜನಮಾನಿ ಬರೋಂದಿತ್ತೇರು ಲೆತ್ತೊಂದು ಬಲ ಮಗ ಅಂದು ಲೆಪ್ಪು ಕೊರ್ದು ಕಡಪುಡಿಯೇ ಆ ಪಿರಬತ್ತು ದಾಯ ದಾದ ಪಂಡೆ ಗೊತ್ತುಂಡ ಇಂಚಿನಗೆ ಬೈಲ ಬಾಕುಡೆ ರಾವಡು ಓಣಿದ ಮುಗೆರ್ ರಾವಡು ಕೊಪ್ಪಂದ ಕೊರವೆ ರಾವಡು ಒರಿಲ ತಿಕ್ಕುಜೇರಿಗೆ ಓ ಐಕ್ ಅಪಗಂಡ ಇತ್ತ ಈ ಪೊರ್ತುಗು ಈ ತಿರಿಬೊಂಡದ ಪುದೇನ ಅಡೆಗೆ ಎತ್ತ ಇಡ ದೋಸ ಬರ್ಪುಜ ಮಗ ಅವು ಎತ್ತವಡತ್ತೆ ಪುದೇ ಪಲೆತ್ತೋಡು ಅಂಚಾದು ಏರು ಎತ್ತವನ ಕುಳ್ಳೇರು ಬಂಡದು ಯಾನ ಆಲೋಚನೆ ಮಲ್ತೊಂದುಪ್ಪನಾಗ ಅಲ್ಲ ಬೇಲೆ ಮುಳ್ಪನೆ ಇತ್ತು ನಾಯಿ ಅಂಚಾದು ಇಲ್ಲದ ಬೇಲೆಗು ಕೈತಾಂಗ್ ಕೊರ್ದು ಆ ಬೇಲೆನು ಕೋಡಿ ಎತ್ತವನಂಚಿನ ಒಂಜಿ ಮಲ್ಲ ಹೊಣೆಗಾರಿಕೆ ನಿನ್ನವಲ ಅಂಚಾದು ಈ ತಿರಿಬಂಡದ ಪುದೇನು 7 ಪುದೆ ಉಂಡು ಕದ್ರ ಮುಟ್ಟ ಎತ್ತದು ಬರುವ ನಮಗ ಆಳುಮಲ್ತಿನ ಬೇಲೆತ್ತೆ ತಾಂಡಲ ಆಳುಮಲ್ತಿನ ಬೇ ಆಳುಮಲ್ತಿನ ಬೇಲೆ ಹಾಳತೆ ಅಪ್ಪೆರೆ ಆ ಬೇಲೆ ಹಾಳತೆ ಅಪ್ಪೆರೆ ಏಳ್ಪುದೆ ಯಾನೊರಿ ಕೊನುವೆ ಆ ಏಳ್ಪುದೆ ಯಾನೊರಿ ಕೊನುವೆ ಯಾನೊರಿ ಕೊನುವೆ ಪಾಲೆದ ಒಣಸಿಗೆ ಸಾಲು ಬಂಗುಡೆ ಕಜಿಪೋ ಓ ಅಪ್ಪೆರೆ ಪಾಲೆದ ಒಣಸಿಗೆ ಸಾಲು ಬಂಗುಡೆ ಕಜಿಪೋ ಬೇಲೆ ಕಳುವಿನಿ ಯಾನು ಪಲ್ಲೆ ಪಾಲೆದ ಒಣಸಿಗೆ ಸಾಲು ಬಂಗುಡೆ ಕಜಿಪೋ ಆಳು ಮಲ್ತಿನ ಬೇಲೆ ಹಾಳತೆ ಅಪ್ಪೆರೆಗೆ ಏಳ್ಪುದೆ ಯಾನುರಿ ಕೊನವೆ ಏಳ್ಪುದೆ ಯಾನುರಿ ಕೊನವೆ ಅಪ್ಪೆರೆಗೆ ಅಪ್ಪೆರೆ ಇನಿ ಮುಟ್ಟಬನಂದನ ಬೇಲೆನೆ ಇನಿ ಕಾಲಗಾನಗ ಎಂಕೀರು ಪಂಡರ್ ಇನಿ ಆ ಪುದೇನು ತುಂಬೆರೆ ಆವನಾಂಕನ ತೋಜುನ ಉಚ್ಚಯೋಗು ಮಾಡಬತ್ತಿ ಮೈಸಂದಾರಿಗೆ ಜಾಲ ಕೊರತಿಗೆ ಲೆಕ್ಕೇಸರಿಗೆ ಉಪ್ಯಾವುನಂಚಿತ್ತನ ಏಳು ಪುದೆ ಕೊಪ್ಪಂದ ಕೊರವೆಜ್ಜೆ ಬೈಲ ಬಾಕುಡೆಜ್ಜೆ ಓಣಿದ ಮುಗೆರೆಜ್ಜೆ ಅಪಗಾಂಡ ತಿರಿಬುಂಡ ತುಂಬೆರೆ ಇನಿ ಕಾಲುಗಾನಗ ತನಿಯೇ ಈ ಬರೋಡು ಒಂದು ಪಂಡರ್ ನಿಮೂರ್ತಿ ಮಗ ಬೇತೆ ಅಪ್ಪೆರೆ ಆ ಪುಜಿಯಿಂದ ಪನ್ಪುನಯ ಯಾನತ್ ಆಳು ಮಲ್ತಿನ ಬೇಲೆ ಲೋಕೊಡು ಏಪಲ ಹಾಳತ್ತಿ ಅಪಗಾಂಡ ಯಾನೆ ಇಲ್ಲಡು ಆಳಾದಿತ್ತು ನಾಯತ್ತು ಬೇಲೆಗಿತ್ತು ನಾಯತ್ತು ಮೂಲಗುಂತು ನಾಯ ಎಂದು ಬಂಡದು ಇನಿ ಕಾಲುಗಾನಗ ಎನನಿಯಾನು ನೆನಪುನಂಚಿತ್ತಿನ ಸ್ಥಿತಿಟ್ಟು ಮೂಲಿಜ್ಜಿ ದಾಯ ಪಂಡ ಎನ್ನ ಕಣ್ಣು ಮೋಣೆದ ರಡ್ಡು ಕಣ್ಣದ ಲೆಕ್ಕ ಅಂದು ಇರು ಪನ್ನಾರು ಎನ್ಕ ಮೋವ ಕೊಂಡಾಟುಗು ಇರು ಕೊಂದೇಲು ಮಂತನಾರತ್ತು ಅಂಚಾನಗ ಈರೈಸುವ ಜನ ತುಂಬುನಂಚಿತ್ತಿನ ಪುದೇನು ಒರ್ಪುದೆ ಮಂತದ ಯಾನು ತುಂಬುವೆ ಆಂಡ ಎಂಕೊಂಜಿ ಪಾತಿರನು ಈರು ನಡಪಾದು ಕೊರಡಪ್ಪೆರೆ ಎಂಚಿನವು ಮಗವು ಎಂಕ್ ಮರೈಡು ತೆಲಿ ಕುಜುಲಿಡು ಕಲಿ ಕುಡುಪುಡು ನೊಪ್ಪು ಕುರುವೆಡು ಅಡ್ಡಿಯೆ ಎನ್ನ ಮಟ್ಟೆಲ್ ನಿಲಿಕೆ ಬಚ್ಚಿರ ಪೂಲು ಬತ್ವರಪ್ಪೆರೆ ಇರು ಓ ಈ ಸೇಜಿ ಪಾಲು ಕೇನೊಂದು ಈ ಸೇಜ ಪಾಲು ಕೊರಿಯರ್ಡಾ ಪುದೇನು ಯಾನುವರಿ ತುಂಬುವೆ ಬಾಲೆ ಓ ಅವು ಮಗ ಹಾ ಆನಿ ಬನ್ನಗನೆ ಹಾ ನಿನ್ನ ಅಂಗಲಾಪು ಎಂಚಿನ ಪಂಡಿದು ಎಡೇನ ತೆರಿಯೊಂದು ನಾಲೆಯಾನು ಪಾಲೆದ ಪೊದಿಕೆಡಿತ್ತಿನ ಅಂಚಿನ ಆ ಬೈತರಿತ ನುಪ್ಪುಲ ತೇಡೆ ಬಂಗುಡೆದ ಕಜಿಪುಲ್ಲ ತಿಂದುದು ಅಪ್ಪೆರೇ ಇರ್ನ ಬೆರಿಯೇನು ಬರ್ಪೆ ಪಂಡಿದಾನಿ ಬೈದನಾಯಿ ಅಪಗಂಡ ನಿನ್ನ ಅಂಗಲಾಪು ಆಸೆ ಎಂಚಿನ ಬಂದ ಎಂಕೆಡ್ಡೇನ ತೆರಿಯು ಈ ಪೊರ್ತುಗಾನಗ ಅಲ್ಲ ಆ ಏಳು ಪುದೇನು ಒರ್ಪುದೆ ಮಲ್ತದೆ ಅನ ತುಂಬೆ ಭಾರಿ ಸಂತೋಷ ಅಣ್ಣ ಮಗ ನಿಕ್ಕು ಬಳಸೊಡತ್ತ ಬಳಸೊಡಿರಿ ಬಳಸುವೆ ಹಿರೇಕಾಯ್ಟಿ ಯಾನು ನೋಡು ಪತ್ತ ಎಂಕೈನು ಪೊರ್ಲು ತೂ ನಿಕ್ಕು ಅಟಿಲ್ ಆರೋಗಣದ ತಯಾರಿ ಯಾನು ಮಲ್ತದುಪ್ಪೆ ಕೈಕಾರ ದಿಕ್ಕದು ಬರುವಾನ ನೇ ಪುದೇನ ಪತೊಂದು ಬೊಕ್ಕ ಬರ್ಪೆ ಲೇ ಪಿದಾಡಿಯೆ ತನಿಯಾಗ ಬೋಡಾಯನಂಚಿನ ಆಯನ ಆಸೆದ ಅಟಿಲನು ಮಲ್ತದಿಯೇನು ತೋಜು ಜೆತ್ತ ಈತು ಬರ್ತಾಪುಂಡ ಏಳು ಪುದೆ ಹೊರ್ಪುದೆ ಮಲ್ತದು ಕಣಾರಿಗ ಛೇ ಓಡೆ ಪೋಯೆ ತನಿಯೆ ಓಡೆ ತನಿಯಾ ಓ ತನಿಯಾ ಯಾನ ಮೂಲುಲ್ಲೆ ಓ ಕುರುಬಾ ಕಿಲ್ಡು ಓಕೊಂಡ್ ಲೆಕ್ಕಾಂಡು ಹೊರಾಡೆಗೆ ಯಾನ ಮೂಲುಲ್ಲೆ ಆ ಕಿದೆ ಬೈಪಣ್ಣೆಡು ಓಕೊಂಡ್ ಲೆಕ್ಕಾಂಡು ಅವಳು ದಾದ ಮಲ್ಪಿಂಬಿ ಕಿದೆ ಬೈಪಣ್ಣೆಡು ದಾದ ಕಿದೆ ಬೈಪಣ್ಣೆಡ್ಲ ಇಜ್ಜನೆ ಓಡಿ ಪೋಯೆ ತನಿಯಾ ಬಾಲೆ ಓಲುಲ್ಲ ಮಗ ಓ ಅಪ್ಪೆರೆ ಯಾನ ಮೂಲುಲ್ಲೆ ಓಕೋ ಮಿನಿ ಬೊಯತೆ ಓಳ್ಳತ್ತಿ ಬಾರದ ಬಿತ್ತ ಓಲುಲ್ಲ ಓ ಅಪ್ಪೆರೆ ನೇ ಮೂಲುಲ್ಲೆ ಓ ಜಾಲ ಕೋಡಿಡು ತನಿಯಾ ಇಂಚಿ ಬಲ ಮಗ ದಾಯ ಬತ್ತನ ಮಗ they ಏಳು ಪುದೆ ಒರ್ಪುದೆ ಆತನು ಇರೆದೆರಡು ಜಾತೆ ತುಲೆಗೆ ಎನ್ನ ಸೇಜ ಪಾಲು ಉಂಡು ಬೋಡತ್ತ ಕೊರ್ಲೆ ಅಲ್ಲ ಈ ಪಂಡಿನ ಚೇನು ಮಾತಾ ತಯಾರು ಮಲ್ದೆ ಬಳಸುವೆ ಕಡ್ಯಡು ತಿಳಿಪರಿಯೇ ಕೊರ್ಲೆ ಕಡ್ಯಡು ತಿಳಿಪರಿಯೇ ಕುಡ್ಪುನು ಪುನುವುಣಿಯೇ ಕಡವು ಮರೈದ ತೆಳಿನು ಒಚಿಯೇ ಕಡವು ಮರೈದ ತೆಳಿನು ಒಚಿಯೇ ತೊಡುಕಾದೆ ಓಡಟ್ಟೆ ಇಡೆಪುಡೆಕ್ ಪುಂಡ್ಯಟ್ಟೆ ತೊಡುಕಾದೆ ಓಡಟ್ಟೆ ಇಡೆಪುಡೆಕ್ ಪುಂಡ್ಯಟ್ಟೆ ಕಡೆಮುಟ್ಟ ಮುಖಿಯೇನ ತನಿಯೇ ಕುನುಬುಣಿಯೇ ತನಿಯೇ ತನಿಯೇ ಅಪ್ಪೆರೆ ತನಿಯಾ ಪನ್ನ ಪಾತೆರದ ಲೆಕ್ಕನೇ ಎಂಕ ಬಲಸೊಡಾಯಿನ ಭವನನು ಬಲಸಿಯರ್ ಇನಿ ಕಾಲುಗಾನಗ ಪೊರ್ಲುದ ಒಣಸು ಇರೆ ಕೈತ ಆ ರುಚಿತ ಪುಂಡಿನುಪ್ಪು ಅಂದೆ ಮಾತಿಲ್ನ ಇಂಟಿ ಬರಿಯೇ ಬರಿಯೇ ಬಲೆ ಕುಕ್ಕುದ ಉಪ್ಪಡು ಒಂಜಿ ಜಾಡು ಖಾಲಿ ಆತನ ಮಗ ಮಲ್ಲೆ ಬೇಜಾರು ಮಲ್ಪೊಡ್ಚಿ ತನಿಯ ಉಣು ಪನ್ಲಗ ದಾನೊಂದು ಕಡೆ ಕಣ್ಣಡು ಕೊಡಿದುಕ್ಕ ಬಿಡೊಂದುಲ್ಲ ಕಣ್ಣಡು ಕಣನೀರು ದಾಯಗು ಮಗ ಅಪ್ಪೆರೆ ದಾನಾಂಡು ಅಪ್ಪೆರೆ ಮೋಜಿ ಪಜ್ಜೊನು ದಿಯೇ ಸೋಜಿಗೊಡು ಪಿರತೂಯೇ ಸಾಜಮೋ ಕೆಡುತನಿಯೇ ಪೆಜ್ಜ ಅಜ್ಜನ ಪಾಡ್ದು ಸೇಜ ಪಾಲೆದಳೆನ ತೂಯೇ ಸೇಜ ಪಾಲನೆದಳೆನೆ ತೂಯೇ ಈರೆ ದೇವೆರು ಓ ಪೆರೆ ಈರೆ ದೇವೆರು ಈರೆ ಅಪ್ಪೆರು ಈರೇ ಪಲಿ ತಂಗಡಿಯೇ ಕಾತರು ಇನಿ ಮುಟ್ಟ ಕಾತರಪ್ಪರೆ ಪಲಿ ತಂಗಡಿಯೇ ಕಾತರು பேரு கொரியர் நீர் பரியர் ஓரே நரித்து பேரு கொரியர் நீர் பரியர் ஓரே நரித்து ஈரே தேவரு ஈரே அப்பெரு அப்பரே ಓ ಅಪ್ಪೆರೆ ಪೇದನ ಅಪ್ಪೆನ ಮೋನೇನು ಯಾನು ತೂತು ಜಪ್ಪೆರೆ ಅಂಡ ಪುಂಡಿ ನುಪ್ಪು ಕೊರ್ದು ಇನಿ ಕಾಲ ಮುಟ್ಟ ಏನನು ಸಲಗನ ಅಪ್ಪೆನ ಮೋಕೆ ಬಣ್ಪುನವು ದಾನೇಂದು ಯಾನು ತೂತುಂದಾಂಡವು ಈರೆಡ ಅಪ್ಪೆರೆ ತಿಂಗೊಳ್ಳು ವರ್ಷ ಒಂಜಿ ವರ್ಷಡು ಪದರಾಡು ತಿಂಗೊಳ್ಳು ಕೈಟು ಉಪ್ಪಡು ತಿಪ್ಪಿಡು ನುಪ್ಪುನು ಕೊರ್ದು ಏನನು ಸಾಂಕದು ಸಲಗದು ಅಂದ ಬಾಲ ವಲ್ತನಾರು ಈರಪ್ಪೆರೆ ಈ ಪುರ್ತುಗಾನಗ ಇನಿ ಮುಟ್ಟ ಬನಂದನ ಬೇಲೆ ನೀರು ಎಂಡ ಪಣ್ಣರಪ್ಪೆರೆ ಯಾನು ಈ ರಾಣಿ ಪನ್ನ ಪಾತೆರ ಕೇಂಡದು ಯಾನು ಇರಿಗೆ ಪಣ್ಣಿನ ಮರತರು ಯಾನು ಪಣ್ಣಪೆ ವಾ ಕಾರಣಗುಲ ಯಾನು ತರಿಟು ಪುದೆ ತುಂಬಯೇಂದು ಇರಿಡ ಪಂಡದಿತ್ತೆ ಕೊಟ್ಟುದ ಬೇಲೆ ಮಲ್ಪಯೇಂದು ಪಂತೆ ನಾಯರದ ಪುಡ್ಕೈನಿಯನ್ನ ಕೈಟು ಪತ್ತಯೇಂದು ಯಾನು ಪಂಡೆ ಇನಿ ಕಾಲುಗಾನಗ ಇನಿ ಮುಟ್ಟ ಪರಂದನ ಬೇಲೆ ನೀರಡ ಬೆನೊಡು ನೀರು ಪಂಡರಪ್ಪೆರೆ ಎನ್ಸೂರ ಬರಿಕೆದ ನೀರು ಎಂಕ ಇನಿ ಕಾಲುಗಾನಗ ಮುತ್ತುಡಪ್ಪೆರೆ ಮುತ್ತುಡು ದಾಯಗು ಮಗ ಈ ಪಾತೆರ ಪೋನಗ ಎನ್ನ ಬೆರಿತೂಲಿ ಬನ್ನಗ ಎನ್ನ ಬಂಜಿತು ಎರ ದಿಕ್ಕಂದಪ್ಪೆರೆ ಅಯ್ಯಯ್ಯೋ ಹೀರು ಕೊರ್ನ ಸೇಜ ಪಾಲನು ವಾ ಕಾಲುಗುಲ ಯಾನು ಮರಪಯೆ ಅಪ್ಪೆರೆ ತನಿಯಾ ಸಂತೋಷ ತನಿಯಾ ಓ ತನಿಯಾ ಓ ನಿನ್ನನ್ನು ಬೇತೆಂದಿಯಾ ನೀನ ಮಗ என்னமோ நேடு ரட்டு கண்ணூலு தனியா ಆ ಆ என்னமோ நெடு ரட்டு கண்ணொலோ சென்னையனே ஈயத்தா தனியனே கிண்யமோ நெடு தாயே புலிப்புவா கிண்யமோ நெடுதாயே புலிப்புவா என்ன பாலே என்ன பாலே என்னமோ நெடு ரட்டு கண்ணுளோ மகா மகா ತನಿಯಾ ಅಪ್ಪೆರೆ ಈತನೇಟ ಇಂಚ ತೇಂಕ್ ತೇಂಕದು ಈ ಬುಲಿತಿನೇನು ಯಾನು ತೂತಿನಾಲತ್ತ ಹಾ ಅಂಡ ಇನಿ ಕಾನಗ ನಿಕ್ಕು ಬೋಡಾಯ್ನ ಒಣಸು ಬಳಸಿಯೇ ತನಸು ಕೊರಿಯೇ ಹಾ ಅಂಡ ಯಾನು ಪಂಡಿನಂಚಿನ ಬೇಲೆ ಹಾ. ನಿಕ್ಕು ತುಂಬೆರೇ ಬಂದಿನಂಚಿನ ಪುದೆ ಆದು ಪೋಂಡ ಮಗ ಅಂದಪ್ಪ ಒಂಜಿ ಕಾಲುಡು ಈ ಎನ್ಸೂರ ಬರ್ಕೆಗೆ ಬರ್ಪಿನ ಪೊರ್ತುಡು ಏ ಪಂತಿನ ನಾಯರ್ದ ಪುಡಿಕೈ ಪತ್ತಯೆ ಕೊಟ್ಟುದ ಬೇಲೆ ಮಲ್ಪಯೆ ತುಂಬೆರಾವಂದಿನ ಪುದೇನಿಯಾನು ತುಂಬೆ ಕುಲವಂದ ಬೇಲೆನು ಮಲ್ಪೆರೆ ಪೀಂಚಿಲ ಕತ್ತಿಯೊಂಜಿ ಕೊರ್ಲೆಪ್ಪೆ ಮಲೆಕ್ ಪೋದು ಬೂರು ಕರ್ತದು ಪುಡೈ ಬಟ್ಟಿನ ಮುಡೆವೆಯಾನು ಕುಲವಂದ ಬೇಲೆನು ಮರ ಬರಿಕೆದ ಮಹಾನ ಮರಿಯಾದೆ ಅವೇನು ಒರಿಪಾವಡು ಬನ್ಪುನಂಚಿನ ಒಂಜೇ ಪಾತೆರುಗು ಯಾನು ನಿನಡ ಆ ಪುದೇನು ತುಂಬೇರೆ ಪನ್ನಿ ಮಗ ಬೇತೆ ದಾಲತ್ತು ದಾಯಿಗೆ ಬಂಡ ಈತನೇಟ ನಿನನು ಬೇಲೆದ ಮಾನಿ ಬಂದು ಯಾನು ಎನ್ನದ್ನ ಅಲತ್ತು ಎನ್ನ ಮಗೆ ಚೆನ್ನಯೇ ಅತ್ತು ಈ ತನಿಯೇ ಎಂಕ್ ಎನ್ನ ಮೋನೆದ ರಡ್ಡು ಕಣ್ಣು ಇತ್ತಿ ಲೆಕ್ಕ ಒಂಜಿ ಕಣ್ಣುಗು ಸುಣ್ಣ ಬೊಕೊಂಜಿ ಕಣ್ಣುಗು ಬೊಳ್ಳೆ ಪಾಡ್ರೆ ಆವ ಪನಿಗೆ ಬಲ್ಯತ್ತೆ ಒಂಜಿ ಕಣ್ಣುಗೆ ಬೇನೇಂಡ ಬೊಕ್ಕೊಂಜಿ ಕಣ್ಣುಡು ಕಣ್ಣನೀರು ಬರ್ಪುಂಡತ್ತ ಅಂಚ ಅದು ಹಾನಿಯಾನ ಕಡಪುಡಾಡು ಪನು ಹೌಲ ತೇಂಕೊಂದು ತೇಂಕೊಂದು ಈ ಪನ್ಪಿನಂಚಿನ ಪಾತೆರ ಪೋನಗೆ ಬೆರಿತೂಲೆ ಬನ್ನಗ ಬಂಜಿ ತೂವೆರಿಗೆ ಇಂಚಿನ ಮಗ ಈ ಪಾತೆರ ಯಾನ ಪಂಡಿನಂಚಿನ ಬೇಲೆ ಆತ ಬಂಗಾಂಡ ಅಲ್ಲ ಅಡಿಗೆ ಬಿಡು ಏರಾಂಡ ಬೇತೆ ಜನಮಾನಿನ ಪತದು ಈ ತಿರಿ ಬೊಂಡದ ಪುದೆ ಅಡಿಗೆ ಎತ್ತವನಂಚಿನ ಬೆಲೆ ಯಾನು ಮಲ್ಪವೇ ಈ ಬೇಜಾರು ಮಲ್ತೊಟ್ಟಿ ಮುಂಡಡು ಬೆರಮದೇವರು ಬರೈನ ಬರ ಒಂದೊಂದಾಂಡ ಐನ ತಪ್ಪಾಯರೇರೆಗ್ಲ ಸಾಧ್ಯ ಪೂಜಿ ಅಂಚಾಯಿ ಹಿಡಿದು ಪನ್ಪೆ ಪಂಡಿ ಕಜ್ಜ ಇರಿಗೆಯಾನು ಪಾತೆರನು ಕೊರ್ತೆ ಅಂಚಾಯಿ ಹಿಡಿದು ವಾಕಾರನುಗುಲ ತಪ್ಪುಜಿ ಅಪ್ಪೆರೆ ನೇ ಪುದೇನು ಪತ್ತದೆ ಯಾನು ಕೈ ಕೊರಡ ಮಗ ಇಕ್ ಅಪ್ಪೆರೆ ಯಾನು ತುಂಬುನ ಪುದೆ ಎನ್ನ ಜೀವನದ ಪುದೆ ಇಂದಕ್ಕೆ ಈರು ಕೈ ಕೊರಡೆ ನೇ ಎನ್ನ ರೆಟ್ಟೆಡು ಏತು ಬಲ ಉಂಡೊಂದು ಪನ್ಪು ನೀನು ತೂಲೆ ನೇ ಈ ಪುದೇನು ತೇರ್ತು ತುಂಬುದೆ ಪೋಪೆಪ್ಪೆರೆ ಯಾನು ಪೋಪೆಪ್ಪೆರೆ ಯಾನು ಪೋಪೆಪ್ಪೆರೆ ನೇ ಪಿದಡಿಯೆ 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 ಕಟ್ಟು ಪುದೆ ತರೆ ನಿಲಿಗೆ ತುಂಬುದು ಹಾ ಕಟ್ಟು ಪುದೆ ತರೆ ನಿಲಿಗೆ ತುಂಬುದು ಬೊಟ್ಟು ಪಡ್ಪುನು ಅಡ್ಕ ಮಜಳನು ಓಡೆ ಮಾತತ್ಯಾನು ಬೊಟ್ಟು ಪಡ್ಪುನು ಅಡ್ಕ ಮಜಳನು ಮಟ್ಟಮೆದ ತಳತಾನೋ ತಾಂಟದು ಮಟ್ಟಮೆದ ತಳತಾನೋ ತಾಂಟದು ಮುಟ್ಟ ಬತದೆ ಕಟ್ಟು ಪುದೆ ತರೆ ನಿಲಿಗೆ ತುಂಬುದು ಎಂಸೂರವರಿ ಕೆಡು ತುಂಬುನ ಪುದೇನು ಕಡ್ತ ಕಂಡಡು ಜಾಯೆ ಕಡ್ತ ಕಂಡಡು ತುಂಬುನ ಪುದೇನು ಕುರ್ತ ಬಡ್ಪುಡು ಜಾಯೆ ಕುರ್ತ ಬಡ್ಪುಡು ತುಂಬುನ ಪುದೇನು ಕೊಂಡಾಲ ಮಜ ಮಾಡಬತ್ತಿ ಮೈಸಂದಾರ್ನ ಈ ಜಾಗ್ ನನ್ನ ಕಡೆ ಸೌಜಿ ಪೋಪೆ ತುಂಬು ಪೋಪೆ ತುಂಬು ಪೋಪೆ ತುಂಬು ಎರು ತಂಗಿ ಬರುವಾದ ಪಂಚವರ್ಣದ ಪಂಚದ ಮಣ್ಣು ತುಳುವ ನಾಡು ಮೆರಪಿರ ಸತ್ಯ ಮೈಸಂದಾಯೆ ಮಾಡಬತ್ತಿ ಮೈಸಂದಾಯೆ ಮೂಲದ ಮೈಸಂದಾಯೆ ಎನ್ನ ಬಿಟ್ಟು ಪುರಪು ಪನ್ಪುನಾಂಡ ಏಳು ಇರಳಿ ಏಳು ಪಗಲಿ ಯಾರಂದು ಆಡಿದ ಒಂಜಿ ಕಾಲ ಇತ್ತನಿಗೆ ಕಾರ್ಣಿಕದ ಸತ್ಯಲು ಹಬ್ಬಕದಾರಗ ಪನ್ಪಿನ ತಗ ತಂಗಡಿಯಲು ಅಕ್ಲೇನ ಪೊರ್ಲನ ತೋದು ಮರ್ಲಿಯರಿಗೆ ಮೂಜಿಕ್ಕನದ ಈಶ್ವರ ದೇವರು ಮಕ್ಳೇನ ಅನುಭವಿಪಡು ಪನ್ಪಿನ ಅಂಗಡಿ ತೀರ್ತು ಭೂಮಂಡಲ ಜತ್ತೇರು ಅವೇ ಪೊರ್ತುಗು ಎನ್ನಪ್ಪೆ ಏನಾಯಿನ ದಾರಗೆ ಕೆದುಬರಿಕು ಪೋಪುನ ಪೊರ್ತು ತಾಮರದ ವರುವಾದು ಉಂತ್ಯರಿ ಈಶ್ವರ ದೇವರು ತಾಮರದ ಪುರ್ಪದ ಪೊರ್ಲುನ ತೂದು ಮೈ ಮರ್ಲಿಯರಿಗೆ ಎನ್ನಪ್ಪೆ ದಾರಗೆ ಆ ತಾಮರ ಪುರ್ಪ ಎಂಕು ಬೋಡೊಂದು ಪಲಿಯಾಯಿನ ಅಬ್ಬಗದ ಅಬ್ಬಗಡ ಕೇಂಡರಿಗೆ ಬೊರ್ಚಿ ಬಾಲೆ ಆ ಪೂರ್ಪನಿಕ್ಕು ಅಂದ ಅಕ್ಕ ಪಂಡಲ ಪಾತಿರನು ಮೆರಿಯರು ಆ ಪುರ್ಪನು ಜಪ್ಪೆರ ಬೋಡಾದು ಕೆದುತ ತಿರ್ತು ಜತ್ತೆರಿಗೆ ದಾರಗೆ ದುಂಬು ದುಂಬು ಪೋಯ್ಲಕಣೆ ತಾಮರ ತೇಲ್ದು ತೇಲ್ದು ನಡುಗೆದು ಎತ್ತನಾಗ ಇಸರ ದೇವರ ನಿಜ ರೂಪಡ ತೋಜಿದ ಬತ್ತದ ದಾರಗನ ಮೈಸಂಗ ಮೈಸಂಗ ಮಂತಿನೆಟ್ ಉದ್ಭವಾದ ಬತ್ತಿನ ಸತ್ಯ ಯಾನೆ ಭಾಮಕುಮಾರ ಎಂದು ಪುದರದು ಏರು ಆತೆ ಎತ್ತು ಕಾಲ ಕರೆದು ಪೋಂಡು ನೆಲಟು ಬಂಜಿ ಹೋಯ್ತೆ ಆ ಪೊರ್ತುಗರ್ನ ತಾದಿಗೆ ಎದುರಾದ ಉಂತಿನಾಯ ಯಾನು ಪಿಸಿರಿಯರ್ನ ಈಶ್ವರ ದೇವರು ಅರ್ಣ ತೀರ್ಸುಲಾನು ದೇತ್ತರಿ ಎನ್ನ ರೊಂಡನ ಕಾಡ್ತೇರು ಆ ಪೊರ್ತುಗು ಅವೇ ತಾದಿಡಿ ಬತ್ತಿನಂಚಿದ ಎಣ್ಣಪ್ಪೆ ಎನ್ನ ತಿಥಿನೆ ತೋದು ಕಣನೀರು ದತ್ತೇರು ರುಂಡದಾಂತಿ ಮಂಡದಾಂತಿ ಬಾಲಿನ ಎಂಚ ತಾಂಕುನು ಪಂದು ಎತ್ತದೆಪ್ಪನ ಪೊರ್ತುಡು ಎರುಣೊಂಜೆ ತುಯ್ಯರಿಗೆ ಐತಾ ರುಂಡನು ಕಾರ್ತದು ಎನ್ನ ಮುಂಡಗೊದಿಯರು ಮೈಸಂದಾಯ ಎಂದು ಪನ್ಪಾವಂಡೆ ಆ ನಿವರದಿನಿ ಮುಟ್ಟ ತುಳುವನಾಳದ ಹಲವಾರು ಜಾಗೆಡೆ ಕೆಲವಾರು ಪುದರಡು ಮೆರೆಯೊಂದು ಎನ್ನ ಕಾರ್ಣಿಕನು ತೋಜ ಒಂದು ಬತ್ತಿನಾಯ ಯಾನು ಪತ್ತಿ ಬಿರಲ ಒಪ್ಪ ಮಲ್ತದ ಭಕ್ತಿನ ನಂಬಿ ನಕ್ಲೇಗ್ ಮಾಯದ ನಿರಳಡೆ ಗಾತೊಂದು ಬತ್ತೆ ಅಧರ್ಮ ಅಹಂಕಾರಡು ಮೆರೆ ನಕ್ಲೇಗ್ ಎನ್ನ ಕೊಂಬಡು ತಾಳ್ತದು ಮೈಸಂದಾಯದಾದ ಪನ್ಪುಣೆನ ತೋಜಾಯ ಇನಿಕಾನಗ ಕದ್ರಾದ ಈ ಮನ್ನಡು ಪಾದೆಗೆ ಬೆರಿಬಾರ್ದು ಬಾನಗು ಬೆಂಜಬಾರ್ದು ಎತ್ತೊಂದೇ ದಾನಗವು ತುಂಬಂದು ಮೈದಿನ ತಿರಿಗೊಂಡ ದಾನೆ ತುಂಬಂದು ಮೈದಿನ ತಿರಿಗೊಂಡ ಊರೊಡೆ ಚಾವಡಿಯ ದಾನೆ ಜೋತ್ಯ ಹೊರಪುಲ್ಲ ತನಿಯನ್ನೇ ನೋಡ್ದು ಊರನೆ ಕುಲ್ಲೋಡಿಯ ದಾನೆ ಚೋದ್ಯ ದಾನೆ ಚೋದ್ಯ ಒಂದು ಕದ್ರದ ಪದವುಡಿ ಎನ್ನಪ್ಪನ ಸತ್ಯಲು ನೆಟ್ವರ್ಕ್ ನಂಚಿನ ತಿರಿಬಂಡದ ಸೇವೆ ಇನಿಕಾನಗ ಎನ್ಸೂರ ಬರ್ಕೆರ್ದು ತುಂಬೊಂದು ಬರಂದುಲ್ಲೆ ಗೆತ್ತಾನಿಯೇ ಅಂಚಾನಂದೇನ ಅಡೆಗೆ ಬಿಡೋಲಿಯೋ ಎನ್ನ ಮನ್ನಗ ತನಿಯೇ ಕಾರದಿ ಒಲಿಯ ಆಯನ ಆ ಜಾಲಡೆ ಪುದೇನ ಜಾರಾದು ಆಯನ ಅಲ್ಪರ್ದೆ ಪಿರಪೋಯರ ದೈವಲೆಗ ಅನುಗೊರ್ಪ ದಾದಾ ಪುಣ ತೂಕ ಆ ದಾರೆಪ್ಪನಗೆ ನಂದು ಬಣ್ಣಗಾರರು ನಿಕುಲು ಎನ್ನ ಬುದೇನೊಪ್ಪೊಂದು ಜೋಗಡ ಒಳ್ಳೆರತ್ತ ಮಾಡೋಡಿತ್ತು ನಂಚಿತ್ತನ ಮೂಲ್ಯರು ಜಾಲ ಕೊರತಿಗಲ ಲೆಕ್ಕೆ ಸರಿಗಿಲ ಅಪ್ಪಣೆ ಮಂತೆರಿಗೆ ಮಾಡಬತ್ತಿ ಮೈಸಂದಾರ್ ಇನಿ ಕಾಲಗಾನಗ ಕೊಪ್ಪಂದ ಕೊರವೆ ಇಜ್ಜೆ ಬೈಲಬಾಕುಡೆ ಇಜ್ಜೆ ಓಣಿದ ಮುಗೆರೆ ಇಜ್ಜೆ ತುಮಂದು ಬತ್ತನಾಯೆ ಪುದೆ ಇನಿ ಕಾಲುಗಾನಗ ಕೊರಗುಲೆ ತನಿ ಊರ ಕುಲ್ಲೋಡು ಇಂದು ಆ ನ್ಯಾಯ ಯಾನ ಕೊನತನ ಪುದೆ ಆಪುಂಡು ಯಾನ ಆಪುಜಿ ಇಂದು ಈ ಚಿತ್ರ ಆವಡ ಮಲ್ಲತ್ತು ಮತ್ತು ನಾವು ಮನಸ್ಸಿಗೆ ಬ್ಯಾನ್ಯಾಂಡ್ ವಾ ಕಾರಣಗುಲರ್ದ ಏನರ್ದು ಕುಂದೇಲು ಬರಿಯರವಲ್ಲಿ ಆ ಕಾರಣೊಡ್ದಾದೆ ತುಂಬು ನಂಚಿತ್ತನ ಈ ತಿರಿಬೊಂಡದ ಪುದೇನೆ ಅಂಗ ನೋಡ್ದು ಆಮೈಕಡಕ್ಕದೆ ತುಕ್ಕ ಬಾ ಸಾದಿ ನಡತನ ಬಚ್ಚೆಲು ಒಂತೆ ಮಿನಿ ಅತ್ತು ಓಲು ಕೊಲ್ಲೋಡು ಸಾನೊಡ್ದು ದೂರ ಅಂದು ಬಂತೇರು ತೋಜೊಂದುಂಡೊಂಜಿ ಪೊರ್ಲುದ ಮರ ಅಟ್ಟೆ ಮುಟ್ಟೆ ಪಾಡ್ದು ತುಕ ಕುಲ್ಲುವೆ ಮೇಲುಬಾನೋದ ಎತ್ತರದ ಬನೋ ಅವು ದಾನೆ ತೋಜೊಂದುಂಡು ಎನ್ನದಿಟ್ಟಿಗೆ ಮೇಲುಬಾನೋದ ಎತ್ತರದ ಬನೋ ನಾಲು ನಾರಂಗಾಯಿ ಪುಳಿನ ಒಂಜಿ ರಡ್ಡು ಮೂಜಿ ನಾಲಂದು ಪಂಡದು ಸಾಲು ನಾರಂಗಾಯಿ ಪುಳಿ ಸಾಲು ನಾರಂಗಾಯಿ ಪುಳಿನ ನೇಲದಿಟ್ಟಿಡು ತೂದು ಕೊಯ್ಯರೆಂದುದಯ ನಾರಂಗಾಯಿ ಪುಳಿನ ಆ ಆ ಆ ಎನ್ನವಾಯಿನದಿಟ್ಟಿನ ಯಾನು ಮಿತ್ತಿದರ್ತೆನ್ನಾಂಡ ಎಂಕು ತೋಜೊಂದುಂಡು ಮಾಡಪತ್ತಿ ಮೈಸಂದಾರನ ಮುಗುಳಿಗೆ ತಾಗದುಂಡು ನಾರಂಗಾಯಿದ ಮರ. ಆ ನಾರಂಗಾಯಿದ ಮರಟ್ಟು ನೇಲೊಂದುಂಡು ಜೊಂಕು ಭವನವಲಸನಂಚಿತ್ತಿ ಪೊರ್ತುಡು ಅಪ್ಪೆರು ಪಣ್ಣ ಬೈರಕ್ಕೆ ಬೈದುಲು ಪಣ್ಣಂಚಿತ್ತನ ಪಾತೆರ ನೆಂಪ ಒಂದುಂಡು ಕುಕ್ಕುದ ಉಪ್ಪಾಡು ಮುಗಿದನು ಮಗ ಅಂದು ಬದುಕದು ವರಿಯನ್ನಾಂಡ ಅಪ್ಪೆನ ಕೈಟೊಂಜಿ ನಾರಂಗಾಯ್ದ ಪುಳಿತ ಉಪ್ಪಾಡು ಪಾಡ್ಪಾವುಡು ಆತ ಮಾತ್ರ ಎತ್ತು ಮೂಲಾಯಿನಂಚಿತ್ತನ ಎನ್ನ ಈ ಒಂಜಿ ಈ ಬೇನೆ ಎಂಚಿನ ಉಂಡ ಇಂದೆಕ್ಕೊಂಜಿ ಮರ್ದ ನಾಡೋಡು ಬತ್ತಿ ಸಾದಿಗ ಆಡೆಗೆ ಪೋಪುನಯ ಅನತ್ತು ಬತ್ತಿ ಗುರ್ತನ ಮಂತದ ಪೋಪುನಯ ತನಿಯೇ ಕಡೆ ಸೌಜಿ ದಾನೆ ಪುಂಡು ತೂಪೆ ಮಾಡಪತ್ತಿ ಮೈಸಂದಾರ್ನ ಆ ಮಾಡೋಗು ಕಾರದೀರಿ ಪಾಪೆ ತುಕ ಮುಗುಳಿಯರೊಂದು ಮಿತ್ತು ಚಲುಟು ಪುಳಿಮರ ಏರಿ ತನಿಯನ ಚಲುಟು ಪುಳಿಮರ ಏರಿ ತನಿಯನ ಒಂದು ದಾನ ಚೋದ್ಯ ದಾನ ಚೋದ್ಯ ಒಂದು ಅಬ್ಬಬ್ಬಬ್ಬಬ್ಬಬ್ಬಬ್ಬಬ್ಬ ದೈವಲದ ನುಡಿ ಕೊರ್ದು ಬನ್ನಿನಾಯ ಯಾನು ಆಯ ಕಂದಿನಪ್ಪುದೇನು ಜಾದಾಯ ಪಿರಪೋವಡು ಎನ್ನ ಪಾತೆರನು ದಿಕ್ಕಾರ ಮಲ್ತದೆ ಜಾಲಡುಂತುದೇ ಪುದೇನು ಎನ್ನ ಅಂಗನಗ ದಕ್ಕೆ ಆತೇನೋ ಎನ್ನ ಜಾಲಡಕ್ಕ ಸಗುಮೋನೆ ಬಾರ್ದಿತ್ತು ಅರಂಗಾಯ್ದ ಮರನು ತುಯೇ ಐತ ಪೊಲಿನ ಕೊಯ್ಯೋಡು ಒಂದು ಮರನು ಏರಿಯೇ ಆತೇ ಮಂತನ ಬರ್ತುವೆ ಮೈ ಮದತ್ತು ಪೋಯೆ ಎನ್ನ ಮುಗುಳಿಗೆ ಕಾರದಿಯೇ ಮಾಯದಾದ ಪನ್ಪುನೇನ ಮದತ್ತು ಪೋಯೆ ಮ್ಯಾನಿಂಚನೆ ಬುಡುಪುನ ಮೈಸಂದಾಯ ಏತ್ ಮೈಸಂದಾಯ ದಾದಾಂದಿ ಮೇಗ ತೋಜವಡು ಮಾಯನ ಮದತಿನ ಇಂಬೆನ್ ಈ ಮಾಯ ಕಾಯನು ಬುಡ್ತು ಮಾಯಗು ಸೇರೋನ್ವೆ ಮಾಯಗು ಸೇರೋನ್ವೆ ಗಡಿಬಿಡಿಡು ಬೈರಕ್ಕೆ ತುಡರು ತೆಕ್ಕಿನ ತೋದು ಗಡಿಬಿಡಿಟ್ಟು ಬೈರಕ್ಕೆ ತುಡರು ತೆಕ್ಕಿನ ತೋದು ಪಡಿದೆತ್ತೊಳ ಇಲ್ಲದಾಳು ಕಡೆಸಾಯದೇಗೆನ್ನ ತೊಡುತ ತನಿಯನೇ ಕಡೆಸಾಯದೇಗೆನ್ನ ತೊಡುತ ತನಿಯನೇ ಪಳ್ದು ನಡುಗುದು ತೆಳುಬೆಕ್ಕ ಸಾದೆ ನಡುಗುದು ತೆಳುಬೆಕ್ಕ ಸಾದೆ ಗಡಿಬಿಡಿಡು ಬೈರಕ್ಕೆ ಮೋನೆ ಎಲ್ಲಿಯ ಮಲ್ತೊಂದು ತನಿಯೇ ಪೋನಗನೆ ಎನ ಮನಸ್ಸಿಗೆ ತಾನೇ ಬೇಜಾರಾಣ ಇತ್ತೆ ಬರುವೆ ಬೊಕ್ಕ ಬರುವೆ ಬಣ್ಣದಾಯ ಬರ್ಪುನಂಚಿನ ಸಾದಿನೇ ಕಾತೊಂದುಲ್ಲೆ ಪೊರ್ತು ಕತ್ತಲ್ಯಾಂಡ್ ನನಲ ಬೈದಿ ಜೆತ್ತ ಈತು ಪೊರ್ತಾನಗ ತಿರಿಬೊಂಡ ಎತ್ತದು ಅಲ್ಪ ಅಂಕ ಆಯನ ಸುರುವಾಪನಂಚಿನ ಪೊರ್ತು ನನಲ ದಾಯ ಬೈದಿಜೆ ದಾಯ ಕಡೆಸಾಯಿ ಸರಿ ಕತ್ತಲೆದ ಪೊರ್ತು ತುಡರು ಅರ್ಲಾದು ಬೊಲ್ಪು ಮಲ್ಪುಗ ಬಂಡಿದು ತುಡರು ಅರ್ಲಾಯನೆ ಓಲ ಬೀಜಿನಂಚಿನ ಆ ರಣಗಾಳಿ ತುಡರನ್ನು ತೆಕ್ಕಾಡು ತೆಕ್ಕಿನಂಚಿನ ತುಡರನ್ನು ತೂನಗ ಅಯ್ಯೋ ದೇವರೇ ಎನ್ನ ಉಡಲಡು ದಾನ ಪೋಡಿಗೆ ದಿಂಜೊಂದುಂಡು ದಾಯಗಿಂಚಾಡು ಇಂಚಿನ ಅಪಶಕುನಗಳು ದಾಯಗ ಒಂದುಲ್ಲ ಎನ್ನ ತನಿಯೇ ಓಡೆ ಪೋಯೇ ಎನ್ನ ಕೊರಗುಲ್ಲ ತನಿಯೇ ಇತಿನಟ್ಟ ಬರೋಡಿತ್ತು ದಾನೆ ದಾದಾಂಡ ದಾನೆ ಚೆನ್ನಯ್ಯ ತನಿಯೇ ಬತ್ತನೆಂದು ಒಂದು ತೂದು ಬಲ್ಲ ಮಗ ಬೈಜ್ಯನ ಅಯ್ಯೋ ದೇವರೇ ಎನ್ನ ಬಾಲೆ ಎನ್ನ ಮಗೆ ತನಿಯೇ ಓಡೆ ಪೋಯೇ ಓಡೆ ಪೋಯೇ ತನಿಯಾ ಓ ತನಿಯಾ ಓಲುಲ್ಲ ಮಗ ಅಪ್ಪೆರೇ ಯಾನ ಮೂಲುಲ್ಲೆ ಹಬ್ಬ ಪೋಪಿನ ಎಕ್ಕು ಕುಡ ಸರುರೋಗು ಬತ್ತಲ ಕಾಂಡು ತನಿಯೇ ಒಕೊನು ಬೇ ಓಲು ಆ ಕುರು ಬಾಕಿಲ್ದು ಬತ್ತೇನ ದಾನೆ ಓಲುಲ್ಲ ಮಗ ತನಿಯಾ ಅಪ್ಪೆರೆ ಯಾನು ಮೂಲುಲ್ಲೆ ಓ ಕಿದೆ ಬೈಪಣಿಡು ಒಕ್ಕೊಂದುಲ್ಲೆ ಬೈಪಣದಂಚಿ ಪೋದು ತನಿಯ ದಾಯಗ ಕಿದೆ ಬೈ ಪಂಡಿಡ್ಲ ಇಜ್ಜೆನೆ ತನಿಯ ಓಲುಲ್ಲ ಮಗ. ಓ ಅಪ್ಪರೆ ಯಾನ ಮೋಲುಲ್ಲೆ ಭಾರತ ಬಿತ್ತಲಿಡುಕೊಳ್ಳೊಂದು ಎನಡ ಕುಸಲು ಗೊಬ್ಬು ನಮಗೈ ತನಿಯ ಇಂಚ್. ಓ ಅಪ್ಪರೆ ಯಾನ ಮೋಲುಲ್ಲೆ. ಅಯ್ಯೋ ದೇವರೇ ದಾಯಗಿಂಚ ದೆಂಗ್ ತಪ್ಪವ ಮಗ ತನಿಯ ಹಿಕ್ಕದಾನ. ಅಪ್ಪರೆ ಅಪ್ಪರೆ ಭೂಮಿಡು ದೀತಿನಲಪ್ಪೆ ಬಾಮ್ಯೋಲೆ ಮಗನ ನುಡಿ ನೀರು ಭೂಮಿಡು ದಿನಲಪ್ಪೆ ಭೂಮಿದ ದೇವರಿಗೆ ಬಾಮ್ಯೋಲೆ ಮಗನ ನುಡಿ ನೀರು ಮಾಮಲ್ಲ ದುರಿತಾಂಡು ನೇಮದ ಕಲೊಟಿನಿಯೇ ಮಾಮಲ್ಲ ದುರಿತಾಂಡು ನೇಮದ ಕಲೊಟಿನಿಯೇ ಭೂಮಿ ಮುನಿದೆ ಮಾಯಲಾಯೇ ಭೂಮಿ ಮುನಿದೆ ಮಾಯಲಾಯೇ. ಅಪ್ಪರೆ ಪುದೆ ತುಮಂದು ಪೋನಗ ಯಾನ ಪನ್ನಂಚಿತ್ತಿನ ಪಾತರ ಇನಿಕಾಲಗಾನಗ ಸತ್ಯಾದ ಪೋಣಪ್ಪೆರೆ ಪೋನಗ ಎನ್ನ ಬೆರಿ ತೂಲೆ ಬನ್ನಗ ಎನ್ನ ಬಂಜಿ ತುಯ್ಯರ ತಿಕ್ಕಂದು ಯಾನ ಪಂಡದು ಪೋಯಿನಾಯಪ್ತೆ ಪುದೆನು ಕೊನೆ ಮಾಡಬತ್ತಿ ಮೈಸಂದಾರೆಗೆ ಪುದೆನೋಪ್ಯಾವನಂಚಿತ್ತಿ ಪೊರ್ತು ಎಂಕು ಉಲಾಯಿಗೆ ಬರಿಯರವಲ್ಲಿ ಎಂದು ಪಂಡಿರಿ. ಆ ಪೊರ್ತುಗಾನಗ ಮಾಡೊಡ್ದು ದೂರ ಅಟ್ಟೆಮುಟ್ಟೆಯಾನ ಕುಲುದಿತ್ತೆ ಮಿತ್ತು ತೂಯೆ ಮಾಡಬತ್ತಿ ಮೈಸಂದಾರನ ಮುಗುಳಿಗೆ ತಾಗನಂಚಿತ್ತು ನಾನು ಅರಂಗಾಯಿದ ಪುಳಿ ಕೊಯ್ಯೊಡೊಂದು ಪನ್ಪುನ ಎವು ಬೆಪ್ಪು ಉಪ್ಪಡು ಇರಕೈಟು ಪಾಡ್ಪಾದ ತಿನ್ನಡೊಂದು ಪನ್ಪುನಂಚಿತ್ತನ ಅಂಗು ತೊಡೊಟ್ಟು ಯಾನು ಮಾಡದ ಮುಗುಳಿಗೆ ಕಾರದಿಯೇ ಮಾಡಬತ್ತಿ ಮೈಸ ಕಡಲ ಭೂಮಿನೆ ನಿಂಗಿನಲ್ಚೆನೆ ಕಡಲ ಭೂಮಿನಿ ನಿಂಗಿನಲ್ಚೆನೆ ತೆಡಿಲು ನೆತ್ತಿಗೆ ಮೂರಿನಲ್ಚೆನೆ ಉಡಲು ಕಟ್ಟಿದು ಪಿರನ ಬುಟ್ಟುವ ಪಡಿನ ಪಡಿಯೇಲಾಡು ಮಗ ತನಿಯ ಮಗ ಮಗ ತನಿಯ ಅಪ್ಪರೆ ಎಂಚಿನ ಪಾತೆರೊನಿಯಾನಕ್ಕೇನೊಂದಿಲ್ಲ ಮಗ ಎನ್ನ ಈ ಹಾಳು ಕೆಬಿಟ್ಟು ಕುದಿಪೆಲು ಎಣ್ಣೆನು ಎನ್ನ ಕೆಬಿಕು ಮೈತಿಲ ಕಾಣೆ ಕೆಬಿಕು ಮೈತಿಲ ಕಾಣೆ ಕಡ್ಪತ್ತಿಡಿ ಎನ್ನ ಕೆಕ್ಕೆಲು ಮೂರ್ಲ ಕಾಣು ಮಗ ಕೆಕ್ಕಿಲು ಕಡ್ತಿಲ ಕಾಣು ತಾರ ತೆಡಿಲು ಒಟ್ಟಾದ ಎನ್ನ ತರಕ ಹಾಕಿನಂಚಾಡೆ. ಅಯ್ಯೋ ದೇವರೇ ಕಡಲು ಮಿತ್ತು ಬತ್ತದು ಭೂಮಿನಿ ಎಂಚ ನಿಂಗುಡ ಅಂಚಿನ ತಿಥಿ ಎನ್ನ ವಾಣು ಮಗ ಎನ್ನ ವಾಣು. ಅಯ್ಯೋ ದೇವರೇ ಯಾನೇ ಎನ್ನ ಕೈಯಾರೆ ಯಾನು ತಾಂಕಿನ ಬಾಲಿನು ಹಾಳು ಹಾಳು ದೆಸೆಗೆ ಏನ ಮಾಯೋಗು ಸಂಧಿಯನ ಮಗ ಮಾಯೋಗು ಸಂಧಿಯನ ಅಂದಪ್ಪೆರೆ ಮುಹವ ಕೊಂಡಾಟೊಡು ತಾಂಕಿಯ ಮಗನಿ ನಾನು ಬೊಡ್ಚಿ ಬೊಡ್ಚಿಂದು ಪಂಡಲ ತುಂಬೆರಗ ಒಂದಿನ ಪುದೇನು ತರೆಟು ತುಂಬಾಯೆ ಅಪ್ಪೆ ಪಂಡಿನ ಪಾತೆರನು ಒತ್ತೊಂದು ಪೋ ಬಾಯಿದ ಆಸೆಗು ಪೋದು ಬದುಕನೆ ನಾಶ ಮಲ್ತೊಂಡನ ಮಗ ಆ ನಾರಂಗಾಯ್ದ ಪುಳಿತ ಆಸೆಗು ಪೋದು ನಿನ್ನ ಜೀವನೆ ಕೊರಿಯನ ದಾಯ ಗಿಂಚ ಮಲ್ತ ಬಾಲೆ ದಾಯ ಗಿಂಚ ಮಲ್ತ ನನ್ನ ಕಡಕನ್ನಡು ಕೊಡಿದುಕ್ಕ ಬುಡಡೆ ಈ ಭೂಮಿ ಲೋಕಗೂ ಜತ್ತು ಬತ್ತನಂಚೆತ್ತನ ನರಮಾನ್ಯನ ಮುಂಡೊಡು ಬೆರಮದೇವೆರ ಬರೈನವು ಉಜ್ಜರ್ದವರ ಒಂದುಂದಾಂಡ ಅವೆನ ಇರೆಟೊಚ್ಚಿಂದವು ಪೋಪು ಜಪ್ತೆ ಎಂಕ್ ಇನಿಕಾನಗ ಎಂಚೂರವರಿಕೆದ ನೀರು ಮುತ್ತುಣು ಯಾನ ಅಪಗನೇಗಿರೆತ್ತದು ಸಕನ ಬನ್ನಾಯಿ ಆ ಸಕುನಡೇ ಇನಿಕಾಲುಗಾನಗ ಇರಿಗೆ ಗೋಚಾರಗು ಬತ್ತು ತೋಜೊಂಡೆ ಮಾಯದವರುಟು ಎನ್ನವಾಯಿನಂಚಿತ್ತನ ಮದಿಪುನೂ ಇರಿನಿ ಕೇನೊಂದುಲ್ಲರಪ್ಪೆರೆ ಈ ಪೊರ್ತುಡು ಎಂಕಾದ ಇರುವಂಜಾತ್ ಭವನ ಬಲಸದೀತರು ಎಂಕಾದ ಇರುವಂಜಾತ್ ಕಜಿಪು ಎಂಕ್ ಬೊಡಾದು ಬಾರದಿರಿ ತಡುಪೆದಗಿಲಿಡು ಬಾರೆದಿರೆ ತಡುಪೆದಗಿಲಿಡು ಈರು ಬಲಸೊಡು ಈರು ಬಲಸೊಡು ಎಂಕು ಸಂದೋಡು ಎಂಕು ಸಂದೋಡು ಬಾರೆದಿರೆ ತಡುಪೆ ಸಾರಸೊಡು ಕಾಯಿರು ಮರತಡಿ கொள்ளிமென்காலே சாரசொடு காயிரு மரத்தடி மாரெதிரு தடுப்பெதகிலிடு ஈரு பலசொடு எங்கு சந்தொடு சாரசொடு காயிரு மரத்தடி கொள்ளிமென்காலே அப்பெரே அப்பெரே அப்பெரே. ಓ ಎನ್ನ ಮೋವ ಕೊಂಡಾಟದ ಅಪ್ಪೆರೆ ನನದುಂಬುಗು ಕಾಯದ ಹೊರಟು ಯಾನ ಇರೆಗು ತೋಜಿದ ಬರ್ಪುನಂಚಿತ್ತನ ಸ್ಥಿತಿ ಇಜ್ಜಿ ಗೋಚಾರಗು ಯಾನ ತೋಜಿದ ಬತ್ತು ಜಿನ್ನಾಂಡಲ ಇನಿಕಾಲುಗಾನಗ ಮಾಯಡು ಎನ್ನವರು ದಾನೆಂದು ಪನ್ಪುನೆ ನೀರೆಗೆ ನೆಗತ್ತು ತೋಜಾವೆ. ಮೋವ ಕೊಂಡಾಟದ ಅಪ್ಪೆನ ಒಂಜಿ ಕೊಂಡಾಟ ಪನ್ಪುನವು ದಾನೆಂದು ಪನ್ಪುನೇನು ಅನುಭವಿತ್ತನಾಯೇ ಯಾನು. ತುಳುನಾಡದ ಅಪ್ಪೆನಕಲು ಏನಿ ಕಾಲುಡು ಏನನು ಭಕ್ತಿಡು ಶಬ್ದೆಡು ಓಲುಲೆತ್ತೆರಿಂದಾಂಡಲ ಅಕಲು ಒಂಜಿಲೆತ್ತಿನಡೆ ಒರ್ಂಬ ಓಕೊಂದು ಇನಿ ಕಾಲುಗಾನಗ ಅಕಲ್ನ ಕಷ್ಟಗು ಯಾನು ಒದಗದು ಬರುವೆ. ಆತ ಮಾತ್ರ ಎತ್ತು ಕಷ್ಟ ಕಾಲಗು ಅಕಲು ಏನನು ಎನ್ನಿ ನಾಡಿಗೆ ಅಕಲ್ನ ಇಷ್ಟನು ಕೂಡ ಎರೆಬೊಡಾದು ತನಿಯಾನು ಬಂಡದ ಅಕಲು ನಂಬು ನಡೆಗೆ ಅಕಲಿಗೆ ಅಕಲ್ನವಾಯಿನಂಚಿತ್ತನ ಕೆಲಸಗು ಸಾರಥಿಯಾದ ಯಾನು ಒದಗಾವೆ ಒದಗದು ಬರ್ಪೆ. ಇನಿ ಈರು ಎಂಕ ಮೋವ ಕೊಂಡಾಟಡು ಮಲ್ತನಂಚಿತ್ತನ ವಾ ಒಂಜಿ ಅಟ್ಟನೆಂದು ಪನ್ಪುನವು ಉಂಡ ಅವೇನೊಂಜಿ ಪೊರ್ಲುಡು ತಡ್ಪಿಡು ಬಲಸಲೆ ಆ ಭವನನು ಎಂಕ್ ಪಿದಾಯಿದೀಲೆ ಕಾಯರ್ದಳಿಟ್ಟು ಒಂಜಿ ಕೊಳ್ಳಿ ಮೆನುಕಾಲೆ ಅಲ್ಪೈನ ದೀಯರಂದಾಂಡ ಅಗೆಲದ ರೂಪಡು ಯಾನೈನ ಸ್ವೀಕಾರ ಮಲ್ತೋನುವೆ ನು ಎಂಕ್ ಸಂದೊಡಾಯಿನಂಚಿತ್ತನ ಮಲ್ಲ ಸೇವೆ ಆದುಪ್ಪುಂಡು. ಅಪ್ಪೆರೆ ಈರ್ನ ಪುದರಂದು ಪನ್ಪುನೇನು ತುಳುನಾಡದವರು ವಾರುಡು ಯಾನವರಿಪಾದು ಕೊರ್ಪೆ ಎಂಚೂರ ಬರಿಕೆಗೆ ಬೈರಕ್ಕೆ ಬೈದುಲ್ನ ಬೆರಿಬತ್ತು ಬತ್ತನಂಚಿತ್ತನ ಸತ್ಯಗೆ ಕೊರಗೆ ಕೊರಗೆ ಅತನ ಕೊರಗೆ ವಾ ಕಾರಣಗುಲ ನನದುಂಬುಗು ಇರೆಗು ಎನ್ನ ವಾಯಿನಂಚಿತ್ತನ ಮದಿಪು ಮಾಯಡು ಮಾತ್ರನೇ ಕೇನೀರ ಸಾಧ್ಯ ಆಪುಂಡು. ಎತದೆಪ್ಪಡೆ ಎತದೆಪ್ಪಡೆ ತುಳುವನಾಡದ ಕಾರಣಿಕದ ಚಿತ್ತೊಲೆಡು ಒರಿಯಾದ ಕೊರಗ ತನಿಯಾದ ಯಾನ ಮೆರೆಪೆ ಕೊರಗ ತನಿಯಾದ ಯಾನ ಮೆರೆಪೆ ಕೊರಗ ತನಿಯೇನು ಬಂಪಿಂಚಿತ್ತಿ ಬುದಾರಣ ಮೆರೆಪೆ. ಅಠಿಲ ಆರೋಗಣೆ ಮಾತ ಈ ಪಂಡಿಲೆಕ್ಕನೆ ಕಾಯರ್ದ ಮರ ತಡಿಟು ಕೊಳ್ಳಿಮೆನ್ಕಾದು ಸುರೂಟಾದು ಯಾನು ದೀಪೆ ನನ್ನ ಈ ತುಳುನಾಡಿಡು ಕೊರಗ ತನಿಯಗ ಅಳ ಅಗೆಲು ಬಳಸುನಂಚಿನ ಕ್ರಮ ಮುಲ್ತುರ್ದೇ ಸುರು ಆಪುಂಡು. ಕೊರಗುಲ್ಲ ತನಿ ಮೈಮೆದ ತನಿಯಾದ ನನ್ನ ಮೆರಿಯೋಡು ಮಗ ಮೈಮೆದ ತನಿಯಾದ ಮೆರಿ. ಬೀರದೈವುಲು ವೈಕುಂಠ ದೇವರ ಕಾರು ಪತ್ತದ ಆ ಧರ್ಮೋ ತಾಪು ಭಾರತ ವೀರರ ಕುಲು ವೀರದೈವಲು ಮೆಯ್ಯ ಕಿನ್ನಿಮಾನಿ ಅಣ್ಣ ತ್ರೇತಾಯು ಈ ಕಲಿಯುಗಟ್ಟು ಏಳು ಗಂಗೆದ ಮಧ್ಯ ಉದಿಪನಾಯಿನಂಚಿತ್ತನ ಭೂಮಾನಿ ಕಿನ್ನಿಮಾನಿ ಎಂದು ಪಂಡಂಡಾಂಡ ಸತ್ಯದ ಜೋಕುಲು ಸತ್ಯಡು ಪುಟ್ಟು ನಕುಲು ಸತ್ಯದ ಮರ್ಜಿಗೆ ಸರಿಯಾದು ಸ್ಥಳತ್ತ ಮರ್ಜಿಗೆ ಸರಿಯಾದು ಏರಾಯನಾಯ ಸತ್ಯ ಧರ್ಮಡು ನ್ಯಾಯಡು ನಡಪೋನೇನ ಆಯಗ ಪೋಪಿ ಸಾದಿಡು ಸಾರಥ್ಯಾದಂತುವೇರು ಬರಿಪಿ ದುರಿತುರ ನಿವಾರಣ ಮಂತ್ ಬೆರಿಸಾಯ ಕೊರ್ದು ಕಾತನುವೇರು ಕುಳಭಾಗ್ಯ ಕಂಜಿ ಕೈ ಕಂಜೋಕುಲು ಬಾಲ ಆರೋಗ್ಯ ಭಾಗ್ಯ ಸಿರಿ ಸಂಪತ್ತು ಉದ್ಯೋಗ ವ್ಯವಹಾರ ಅಭಿವೃದ್ಧಿ ಉಂಡು ಮಲ್ಪಾದು ಕೊರುವೇರು ಅಂಚಿತ್ತಿನ ಸತ್ಯಡು ಮೆರೆಯಿನ ಕುಲು ನಮ ಉಪ್ಪಿ ನೀರ ಕಡಲು ಚಪ್ಪೆ ನೀರ ಕಡಲು ನೆತ್ತೆರು ಕಡಲು ಪಾಮಜಿ ಕಡಲು ಅಕ್ರಂದಪನ ಕಡಲು ನೀರು ಕಡಲು ಕಡೇತವು ಪೇರು ಕಡಲು ಆ ಪೇರು ಕಡಲಿಡು ಬೊಲ್ದು ತಾಮರೆ ಆಜಿ ಎಸಲದ ಮೂಜಿ ಕುಸುಮದ ತಾಮರದ ಪುರ್ಪಡು ನಮ್ಮ ಇರುವೆರು ಉದಿಯ ಬೆಂದ ಅಪಗಾಂಡ ಎಂಚ ಬಲತ ನಮ್ಮ ಸತ್ಯೊಡು ಪುಟ್ಟನ ಜೋಕುಲು ನಮ್ಮ ಸೌದೊಡು ಬಲತ ಅಡಿ ಕಂಚಿ ಮೇಲ್ ಕಂಚಿ ಕಂಚಿ ಕಡಗಂದರ ಮನಡ ನಮ್ಮ ಬುಳೆಯಿನ ಕುಲು ಆ ಪೊರ್ತುಡು ನಾರಾಯಣ ದೇವರು ಕೇಂಡಿರು ಅಪ್ಪೆನ ಮಿರಪೇರು ಪರ್ದು ಬದುಕುನ ಭಾಗ್ಯ ನಿಕಲೆಗಿಜ್ಜಿಂದ ಅಂಡಲ ಪೆತ್ತದ ಪೇರು ಪರ್ದು ಬಾಳ್ಲೆ ಬದುಕಲೆ ಎಂದು ಪಂಡಿರು ಅರೆಗೆ ಕೊರಿ ನಂಚಿನ ಉತ್ತರ ಪೆತ್ತದ ಪೇರುಡು ಕಂಜಿದ ಮಡೆ ಉಂಡು ಉಲ್ಲಾಯ ಅಂದ್ ಪಂಡ ಅಪಗಂದಾಂಡ ಅರಳದಿನ ಪುರ್ಪದ ಕುಸುಮಡುತ್ತಿನ ಚೀಪೆನು ತಿಂದದು ಬಾಲ್ಲೆ ಬದುಕಲೆ ಎಂದು ಪಂಡಿರು ಕುಸುಮಡು ದುಂಬಿಲದ ಮಡೆ ಉಂಡತ್ತೆ ಉಲ್ಲಾಯ ಅಂದ್ ಪಂಡ ಅಪಗಂದಾಂಡ ನೀರು ಪರ್ಲೆ ಬದುಕಲೆ ಬಾಲ್ಲೆ ಎಂದು ಪಂಡಿರು ನೀರುಡು ಮಚ್ಚೊಂಗುಲ ಮಡೆ ಉಂಡತ್ತೆ ಉಲ್ಲಾಯ ಅಂದ್ ಪಂಡ ಆತ ಪರ್ತುಗು ನಿಕುಲು ಎಂಚ ಬಾಳುವರು ಎಂಚ ಬದುಕರು ಕೇಂಡಿರು ಮೂಡಾಯಿ ಸೂರ್ಯದೇವರ ಬೆಪ್ಪುಗು ಪಡ್ಡೈ ಕಂತು ಚಂದ್ರದೇವ ತನ್ಪುಗಿ ಎಂಕುಲು ಬೊಲೆವ ಅನ್ ಪಂಡ ಆವಡು ಭೂಮಂಡಲ ಜಪ್ಪುಲೆ ಸತ್ಯನು ನೆಗಪಾಲೆ ಸತ್ಯನು ಮೆರೆಪಾಲೆ ಎಂದು ಪಂಡಿರು ಅಪಗ ಅಂದಾಂಡ ಭೂಮಂಡಲ ಜಪ್ಪೊಡು ನಂಕ್ ಬೋಡು ಬೋಡಿತು ನಂಚಿತನ ವ್ಯವಸ್ಥೆಲಾವಡು ಪಂಡೊಂಡ ಪತ್ತೆರೆ ಕಿರುವಾಲು ಅಂಚನೆ ನಂಕ್ ಬಿರು ಬೋಡಾಮು ಬೋಡು ಪಂಡೊಂಡ ಆ ಪೊರ್ತುಗು ಬಿರು ಕಾಪಿ ಮರವೋಲುಂಡು ಅನ್ನಗ ಆನೆ ಮಂಗರಡು ಆನೆ ಚಂದುಳ್ಳಿ ಚಂದುಳ್ಳಿ ಮರ ಉಂಡು ಪನಪನ ವಿಚಾರ ಕೇಂಡ ನೇನು ಮುತ್ತಾದು ಬಿರುತ ಬೇಲೆ ಬೆನ್ಪುನಾಯೆ ಮಿತ್ತ ಮೇಲು ಲೋಕಡುಲ್ಲೆ ಮಿತ್ತ ಮೇಲು ರಾಜ್ಯಡುಲ್ಲೆ ಬೀರು ಆಚಾರಿ ಮಗೆ ಬಿರ್ಮಣ ಆಚಾರಿ ಅಡೆ ಮಾನ್ಯನ ಕೊರ್ದು ಕಡ ಪ್ರಿಯ ಮಡುಮುಕ್ಕಾಲಿ ಪತೊಂದು ಬತ್ತೆ ಮೂಜಿ ಸುತ್ತು ಬಲಿ ಬತ್ತೆ ಒಂಜಿ ಸೇರರಿ ಒಂಜಿ ತಾರಾಯಿ ಮೊಗಡೆಲ್ಲ ಬಜ್ಜೈ ಐನ ಬತ್ತಿರೆ ಬೊಮ್ಮಲ್ಲ ಪಣವು ದೇವರಿಗೆ ಪುರ್ಪ ಕಾಣಿಕೆ ದಿಯೇ ಕಡೆಕ್ಕು ಪೆಟ್ಟುಪಾಡಿಯೇ ಕಡೆ ತುಂಡು ಕದರಡು ಕಂಚಿ ತಿಪ್ಪರದ ಬೇಲೆ ಬೆಂದುಂಡು ಕೊಡಿ ತುಂಡು ಪೋಂಡು ವೀರಭದ್ರ ದೇವರನ ವೀರಮದ್ದೊಳಿದ ಬೇಲೆ ಬೆಂದುಂಡು ನಡು ತುಂಡುಡು ನಾಲು ಪೆಟ್ಟಿಡು ಪದ್ನಾಜಿ ದಾರಿಡು ಬಿರುತ್ತ ಬೇಲೆ ಬೆಂದೆ ಬಿರುಕು ಪುರಪು ದೀವಡನ್ನು ಪಂಡೊಂಡ ಕೊಡಿಕ್ಕು ಸೂರ್ಯ ಕಡೆಕ್ಕು ಚಂದ್ರ ನಡಕು ಗರುಡೆಯನ್ನು ಪುದರ ದೀವಂಡ ಗರು ಈ ಬಿರುತ್ತ ಗರ್ಭೈತಿ ಪಂಜವು ತನೆತ್ತಿನ ಪೆತ್ತದ ಗರ್ಭ ಬಳುಕುಂಡು ಎಡಕುಂಚಾಲ ಬಲಕುಂಚಾಲ ಬೀಜಾಯನ ನಮ ಕಟ್ಟಿಸರು ಮುಡಿಟಾಯ ಪೂಮುಡಿಟಾಯನ ಚಿತ್ರ ವೇಳೆಗಳಿಗೆ ವಿದ್ಯಾ ತೋಜುನ ಚಿತ್ರ ಪುಣ್ಯಭೂಮಿ ತುಳುನಾಡು ತುಳುನಾಡು ಜಪ್ಪುಣದ ಪುಣ್ಯದ ಮಣ್ಣು ಅರಿವಾಣದಾತು ಉರುಂಟು ಪಣವುದಾತು ಪೊರಲು ಸತ್ತಿಗದಾತು ಮಲ್ಲೆ ತೋಜೊಂದುಂಡು ಆಣ ತುಳುನಾಡು ಜಪ್ಪೊಡು ನಾಣ ಓಲು ಜಪ್ಪೊಡು ಪನಪನ ವಿಚಾರ ಬೋಡತ್ತ ಅಂಚಿತನ ಪುಣ್ಯದ ಸ್ಥಳ ಅವಡು ಆಲೋಚನೆ ಮಲ್ಪುನಗ ಆದಿ ಉದಿಪುದ ನೆನಪಾಂಡು ಅಪ್ಪೆ ಉಳ್ಳಾಲ್ದಿನ ಆ ಸಂಕಲ್ಪಡು ಸಾಪಗು ಈಶ್ವರಿ ನಿರೂಪಗು ನಾರಾಯಣೆ ಬರವುಗು ಬೆಮ್ಮೆರು ಬ್ರಹ್ಮೆ ಉದಿಪನಾಯಿಂಚಿತ್ತಿ ಕಾಲಿಯ ಕಾಲ ಮೂಡಾಯಿಗೆ ಉದಿಪುಗು ಸೂರ್ಯೆ ಪಡ್ಡೈ ಕಂತಗ ಚಂದ್ರೆ ತೆನಕಾಯಿಗೆ ತೆಲೀಂದ್ರೆ ಬಡಕಾಯಿಗೆ ಬಾಮಲ್ಲ ಕುಮಾರ ಆಲು ಪತ್ತನ ಅಸುರೇರು ಮಾತ್ರತ್ತಿ ಮಾಡಪತ್ತನ ದೈವಲು ಗುಂಡಪತ್ತನ ದೇವರು ಉದಿಪನಾಯಿಂಚಿತ್ತಿ ಕಾಲ ಲೋಕಬಾರಿ ಈಶ್ವರ ಎಡಂಗ ತುಯರು ಭೂಮಿ ಇದ್ಯಾಂಡು ಬಲಂಗ ತುಯರು ಬಾನ ಇದ್ಯಾಂಡು ಎಡಂಗಾಯಿ ತಟ್ಟಿಯರು ಬಾನ ತೆರೆದು ಬತ್ತುಂಡು ಬಲಂಗಾಯಿ ತಟ್ಟಿಯರು ಭೂಮಿ ತೆರೆದು ಬತ್ತುಂಡು ಆತು ಮಾತ್ರೇನ ಭೂಮಿ ಮೂಜೊತ್ತರಾಣ ಬಾನ ಆಜೊತ್ತರ ಭೂಮಿ ಮುತ್ತಾರ ಬಾನ ಬಾನ ಮುತ್ತಾರ ಭೂಮಿ ಆ ಈತು ಪೂರ ಉದಿಪನಾಯಿಂಚಿತ್ತಿ ಪೊರ್ತುಡು ಅಂಗಾಲು ಮುಂಗಾಲು ಗಾಳಿ ಬೀಜಿಂಡು ತಾಳವೇ ತಂಬವೇ ಪನ್ಪುನ ಸೆಡ್ಲು ಮಿರ್ದುಂಡು ಕುಂಕುಮ ಪನ್ಪಿ ಪನಿದಾರ ಬರ್ಸ ಭೂಮಿಗೆ ಅರಗುಂಡು ಭೂಮಿ ತನ್ಪಾಂಡು ಭೂಮಿಗೆ ಮೇಲಪ್ಪ ಕದಿಕೆದ ಪುಲ್ಲು ಕಡೀರ ಬೇರು ಬೊಳಿಯ ತುಂಬೆ ಕರಿಯ ನೆಕ್ಕಿ ಉದ್ಯ ಉದಿಪನ ಬೆಂದುಂಡು ನಟ್ಟಿಡ ಮೇಲಪ್ಪ ಕೆಂಪ್ ರಾಜಗಿರಿ ಕೆಂಪದುಪೆ ಒಂಜಿ ಪೂಟು ಒಂಜಿಕಾಯಿ ಪನ್ಪಿ ಸಾರತ್ತೊಂಜಿ ಬಿನ್ನಾನದ ಮಣೋಲಿ ಆತು ಮಾತ್ರನ ಬಿದೆಟ್ಟು ಮೇಲಪ್ಪ ಅಧಿಕಾರಿ ಬಿದೆ ಗೋವುಡು ಮೇಲಪ್ಪ ಕಪುಲ್ತಿ ಗೋವು ಪನವುಡು ಮೇಲಪ್ಪ ಇಕ್ಕೇರಿ ಸಕ್ಕೇರಿ ಪಾದೇರಿ ಪನವು ಬಂಗಾರಡು ಮೇಲಪ್ಪ ರಾಮಟಂಕೆ ಬಂಗಾರ ಈತು ಪೂರ ಉದಯ ಬೆಂದಿ ಕಾಲೋಡು ದೇವೆರಡು ಮೇಲಪ್ಪ ಕುಕ್ಕೆ ಸುಬ್ರಾಯ ದೇವರ ಉದಯ ಬೆಂದರಿಗೆ ಅಪಗಾಂಡ ಕುಕ್ಕೆ ಸುಬ್ರಾಯ ದೇವರ ಸ್ಥಳೊಟ್ಟೆ ಜಪ್ಪಡು ನಿರ್ಣಯ ಮಲ್ತನ ಕುಲು ನಮ ನಮ ಜಪ್ಪಡು ಪಂಡದು ಕುಂಟಗಿರಿ ಕುಮಾರಗಿರಿಟು ಉಂತಿಂಚಿತ್ತಿ ವೇಳ್ಯಗಳಿಗೆ ಇಂದು ಕುಕ್ಕೆ ಸುಬ್ರಾಯ ದೇವರಿಗೆ ತೆರಿಂಡು ಅಡ್ಡನಡು ಕೋಟೆಗೋಪಾಯರು ಸಫಲಂದ ದರಿಗುಂಟ ಪಾಡಾಯರು ಮಣ್ಣ ಮೆದೆನ ಕಟ್ಟಾಯರು ಅಡ್ಡನಡು ಕೋಟೆಗೋಪಾಯನ ನಿಗಿತ್ತ ಸಫಲದ ದರಿಗುಂಟ ಪೊಲಿತ್ತ ಮಣ್ಣ ಮೆದೆನ ಎಡಕಾಡು ದಂಡ್ಯ ಅಪ್ಪಗ ಕೇನುಂಡು ಸನ್ನೆದ ಕೊಂಬು ಸಕುನಂದ ಬೆಡಿ ಮಂದಲ ಮಿನದನ ದಾದಾನ ದಿಟ್ಟಿಪಾಡು ತುನಗ ಸುಬ್ರಾಯ ದೇವರೇ ಅಂಗನೋಡು ಕೊಡಿಯೇರ್ದು ಆಯನ ಒಂದುಂಡು ಮಿಗ್ಯ ಆ ಆಯನ ಅಪಿ ಪೊರ್ತುಡು ಅರ್ನ ಕೊಡಿ ಮರತ ನೀರಲ್ಲಿ ಎನ್ನ ಪೂ ಮುಡಿಕು ಬೂರ್ನ ಚಿತ್ತನ ವೇಳೆಗಳಿಗೆ ಪತ್ತಿಂಚಿತ್ತಿ ಕೋಡಾಮುಡು ಪಗರಿನ ಬುಡಿಯ ತುಂಡು ಮಲ್ತನಮ ತುಂಡಾಯಿ ಪೆಟ್ಟಿಗೆ ಮೂಜಿ ಸುತ್ತು ರಾಜಾಂಗಣಗೂ ಪ್ರದಕ್ಷಿಣ ಬತ್ತ ಏರಿಯ ಬತ್ತದುಂತು ನಗುಲು ದಾನೆ ಅವಡನ್ನು ಕೇಂಡಿರಿ ಎರಬನೆಗೆ ಮಾಡಬೋಡು ಮಾಡುಳು ಕಿರುವಾಲು ಕೇರ್ತನುವ ಕೊತ್ತಾಯಿ ನಂದಾದೀಪ ಕೆತ್ತಾಯಿ ಮನೆ ಒಂಚೋಡೆಂಕಲ ಕಿರುವಾಲು ಕೇರ್ತನುವ ಅಂದು ಪಂಡ ಆ ಒಂದು ಒತ್ತೊಂಡಿರಿ ಕುಕ್ಕೆ ಸುಬ್ರಾಯ ದೇವಿರು ತುಂಡಾಯನಂಚಿತ್ತಿನ ಕೊಡಿ ಮರ ಆ ಕಾಲಡು ಬತ್ತೆ ಪಂಜುರ್ಲಿ ಸಾರತ್ತೊಂಜಿ ಗಂಡಗಣಕುಲನೊಟ್ಟಿಗೆ ನಿಖಿಲ್ನ ಕಲಾಕಾರನಿಕ ತೂವಡು ಎನ್ನ ಪೊರುದು ನಿಖಿಲು ತೂವಡು ಪಂಡಿ ಮುಗೇರ ಸಾರ ಸೀಮೆ ಕಡೆ ತುಂಡುನು ಕಡೇಶ್ವಾಲೆ ನರಸಿಂಹ ದೇವರ ಸ್ಥಳಕ್ಕೂ ಕಡಪ್ರಿಯ ಕೊಡಿ ತುಂಡುನು ನೆಟ್ಲ ನಿಟಿಲೇಶ್ವರ ದೇವರ ಸ್ಥಳಕ್ಕೂ ಕಡಪ್ರಿಯ ನಡು ತುಂಡು ಎಂಕಲ ಚಿತ್ತೋಗಿಪ್ಪಡು ಎಂದು ಪಂಡೊಂಡ ಅಂಚಾದು ಅವಳು ಒಂಜಿ ವರ್ಷ ಆಜಿ ತಿಂಗಳು ಬಾವಿ ತೊನ್ನ ನಮ ನನಾತ ತೆನ್ಕ ರಾಜ್ಯಗೂ ಜಪ್ಪೊಡು ಪಂಡ ಅಂಬರ ಮಾರ್ಗೋಡು ಫಿದಡಿಯ ಮೆಗ್ಯ ಅಂಚ ಅಂಬರ ಮಾರ್ಗೋಡು ಬರ್ಪಿಂಚಿತ್ತಿ ಪೊರ್ತುಡು ಮೂಜಿ ಪಗರಿ ಬುಡಿಯ ಸೂಲಪೂರ್ಣ ಜಾಗೆಗೆ ಸೂಲ ಪದವು ಅಂಬರ ಮಾರ್ಗೋಡು ಬತ್ತು ಜತ್ತಿ ಜಾಗೆಗೆ ಅಂಬರ ಪದವು ನಮ್ಮ ಅರಳ್ದುಂತನ ಜಾಗೆಗೆ ಅರ್ಲ ಪದವು ಒಂದು ಪುರಪ್ಪು ಪಾಡಿಯ ಈ ಊರ್ದ ಅಧಿಕಾರಿ ಏರಂದಕ್ಕೆ ಎನ್ನಗ ಪಡುಮಲತ ಬಲ್ಲಾಳೆ ಅಂತಿರಿಂದು ಪಡುಮಲತ ಬಲ್ಲಾಳನ್ನು ತೂವಡನು ರಾಜಚಾವಡಿಗೆ ಪೋಪಿಂಚಿತ್ತಿ ವೇಳ್ಯಗಳಿಗೆ ಮೆಗ್ಯ ದಾನೆ ಮಲ್ಪುನಿ ಪನು ಪಡುಮಲತ ಬಲ್ಲಾಲೆ ಕರ್ಪಿಲ್ಲಡುಲ್ಲೆ ಕೊಡಿ ಕನ್ನಡ ಕಡೆ ದುಃಖ ಬಿಡೊಂದುಲ್ಲೇರು ಪಡುಮಲತ ಬಲ್ಲಾಳನ ಅಪ್ಪೆ ದಾನೆ ದುಃಖ ಅಂದಕ್ಕೆ ಎನ್ನ ವಿಚಾರ ತಿರಿಂಡು ಆಯನ ಕರ್ಪಿಲ್ಲಡದು ಎಂಕುಲು ಬಿಡುಪಾವನ್ನು ಪನ್ನಗ ನಿಕ್ಕಲ್ನ ಬಾಯಿದ ಕಪ್ಪರ ಕಳೆಯರೆ ಬೊಳ್ಳಿನ ಗಿಂಡೆಡು ನೀರು ಕನಪೆ ಬಂಜಿ ಸಂಪು ಮಲ್ಪೆರೆ ಬಂಗಾರಿನ ಗಿಂಡೆಡು ಪೇರು ಕನಪೆ ಎಂದು ಉಲಾಯಿಪೋಯರು ಉಲಾಯಿಪೋದು ಪಿದೈ ಬರುಡ ನಮ್ಮ ಮಾಯಾ ಅದು ಪೋಯ ಮೆಕುಲೇಲ ಕಾರಣಿಕ ಪುರುಷರು ವೀರ ಪುರುಷರಿಂದ ಯಾರು ತೆರಿವಂಡಿರು ಕರ್ಪಿಲ್ಲಡಿತ್ತು ನಂಚಿತ್ತನ ಪಡುಮಲದ ಬಲ್ಲಾಲನ್ನು ಬುಡುಪಾಯಿಂಚಿತ್ತಿ ವೇಳೆಗಳಿಗೆ ಪಡುಮಲೆಟ್ಟು ಮಾಡ ಕಟ್ಟಾಯರು ಮಯ್ಯೋದ ಬಲಿ ಅರಿಕೆದ ಸೇವೆಯನ್ನು ಕೊರಿಯರು ಅಂಚ ಆದಿ ಪಡುಮಲೆ ಅಂತ್ಯ ಪುತ್ತಿಗೆ ನಡು ಬೆದ್ರಡ್ಕ ಪೈಕ ಅಂದ್ ಪನ್ಪಾವಂಡ ನಮ ಈತು ಮಾತ್ರ ಮೂಡಾಯಿ ಕೊಡುವ ಮಂಜುನಾಥ ದೇವರು ಒರಿ ಮಂಜುನಾಥೆ ಒರಿ ಅಣ್ಣಪ್ಪೆ ಒರಿ ಪರ್ಗಡೆ ಇರುವೆರು ಉಲ್ಲಾಕಲಂದು ಪನ್ಪಾವಂಡ ಪಡ್ಡೈ ಪೈಯೊಳಿಗೆ ತೂವಡೊಂದು ಪಂಡೊಂಡ ಪಡ್ಡೆಲು ಪಡ್ಡೈ ಪೈಯೊಳಿಗಡು ಪಾಚು ಪೈಯರ್ಲ ಮೈಂದ ಪೈಯರು ಪನ್ಪಿ ಇರುವೆರು ಧರ್ಮಾತ್ಮರಿತ್ತಿಂಚಿತ್ತೆ ಕಾಲಘಟ್ಟ ಪಾಚು ಪೈಯರಿಗೆ ಬಲತ ಬುಜಿಟ್ಟು ಪುಲೆನು ಪುಲೆಪುನು ಕೊನತ ಪಾಡಿಯ ಪುಲೆಪು ಪೂಜಾರೆ ಪುಲೆಪು ಕಾರನ ತರ್ಪಾಯರು ಎಂಚ ಮಂತಲ್ನ ಪುಲೆಪು ಕಮ್ಯಾ ಒಂದಿಪ್ಪಿಂಚಿತ್ತಿ ಪೊರ್ತುಡು ಪಂಚವಟಿ ಬಲ್ಯಾನ್ಲೆ ಪುಡಾಯರು ಅಲೆವಲಿ ಪಂಚಾಂಗ ಬುಡುಪಾಯರು ಕವಡೆ ಪಾಡಿಯರು ಗುಣಿಕೆ ತುಯ್ಯರು ಅರಸಾಯಿ ದೈವಲು ಬೈದ ಮಾಡ ಕಟ್ಟ ಒಡನು ಪನ್ನೊಂದುಲ್ಲಾಂದು ಕಲ್ತೆಗೆ ಪಾಡಿಂಚಿತ್ತಿ ಕೆಸರು ಕಲ್ಲು ಉದಿತ್ ಸೂರ್ಯ ಕಂತಿ ಪೊರ್ತುಡು ಅರ್ನ ಪುಲೆಪು ಕಮ್ಯಾ ಒಂದು ಬತ್ತುಂಡು ಮೆಗ್ಯ ಅಡಿಯಾರ ಪಂಚಾಂಗ ಮೇಲಾರ ಮಾಡ ಕಟ್ಟಾಯರು ಉಲಾಯಿಗೆ ತಂತ್ರಿ ಪಿಲಾಯಿಗೆ ಮಂತ್ರಿ ಕೂಟಾಯರು ಸನ್ನದ ಕೊಂಬು ಊದಿಯರು ಸಕುನಂದ ಬಿಡಿದಕ್ಕಿಯರು ನಮಕ್ ಬಿರುನು ಮಾಡಡಕ್ಕೇರ್ತೇರು ಕಿರುವಾಲ್ನು ಮುಂಡಡಕ್ಕೇರ್ತೇರು ಮಯ್ಯದ ಬೈ ಬಲಿ ಅರಿಕೆದ ಸೇವೆ ಕುರ್ದು ನಮ್ಮೊಂದು ಬತ್ತೇರು ಈ ರಾಜ್ಯ ಇಡೆಗೆ ಇಪ್ಪಡನ್ನು ಪಂಡೊಂಡ ಸತ್ಯನಾಪುರ ಕನಕಪುರಕ್ಕೂ ಪೋಯ ಪಟ್ಟಂದರ ಸುಂದಿಯಾರು ಪನ್ಪಾವಂಡೆ ಕಿನ್ನಿಮಾನಿಂದ ಈ ಪನ್ಪಾವಂಡ ಈತ ಮಾತ್ರ ಬಿರುದ್ದಾನಂಕ್ ಗಟ್ಟಾಡು ಸಿರಿಮುಡಿ ಸಮುದ್ರಡು ಶ್ರೀಪಾದ ರಾಜ್ಯಂಗುಲ್ಲಾಯ ಪಕ್ಕಂಗುಲ್ಲಾಯ ಅಂತ ಪನ್ಪಾವಂಡ ಆಣ ತರೆಡ್ದು ಪೊಣ್ಣ ನೆರಿಮುಟ್ಟ ಸತ್ಯಲೋ ಪಂಡ ಪೂಮಾನಿ ಕಿನ್ನಿಮಾನಿ ಪನ್ಪವನ್ನ ಸತ್ಯಲತ್ತಯ ನಮ್ಮ ಅಣ್ಣ ಏಳು ಕಡಲದ ನಾಡು ಬೇರೆ ಕಡಲ್ರು ಉದಿತಿನಂಚಿನ ಚಿತ್ತೋಲು ನಮ್ಮ ಕೆಕ್ಕಿಬಾಯಿ ಮಳ್ಳಿಗೇಡು ಸೊಂಟಬಾಯಿ ಕೇದ ಇಡು ಮಾಯದರ ತೊಟ್ಟು ಮಾಯದ ಮಂಜಿಡು ನಮ್ಮ ಗಟ್ಟ ಜತ್ತದ ಬತ್ತಿನಕ್ಲು ತಿರುಗೋಂದು ಬತ್ತಿನಂಚಿನ ಪೊರ್ತುಗು ವೇನೂರದ ಭರತಿ ಮಾರಡು ಪೋದು ಬಚ್ಚಲಾರ ಪೆರೆ ಎಂದು ಒಂಜಿ ಪೊರ್ತುಗು ನಮ್ಮ ಜೆತ್ತುನಕ್ಲು ರತ್ನಕಂಬಳಿ ಬಾಡ್ದು ನಿನ್ನ ತುಡಕ್ಕೆ ತರೆದಿದ್ದು ಜೆತ್ತುನ ಯಾನು ಯಾನು ಜೆತ್ತೆಂದಾಂಡ ಆಜಿ ತಿಂಗೊಳ್ದ ನಿದ್ರೆ ಆಜಿ ತಿಂಗೊಳ್ದ ಎಚ್ಚರ ಇಂಕ್ ಊರು ತಿರ್ಕೊಡುವುದು ನಿಕ್ಕ ಮನಸ್ಸಾಂಡು ಎನ್ನ ತರೆ ತಡಿಕು ರತ್ನಕಂಬಳಿದ ತಲೆಮುಣದಿದ್ದು ಈ ಊರು ತಿರ್ಗೆರೆ ಎಂದು ಕರೆದು ಎಚ್ಚರಾಯಿ ನಂಚಿನ ಯಾನು ಸೋಮನಾಥ ದೇವರನ್ನ ರುದ್ರಪಾದೆಡಬಹುದು ಕುಳ್ಳಿಯ ಆತನೆಟ್ಟకు ನಮ್ಮ ಇರುವೆರ್ಲ ಬೇತೆ ಬೇತೆನೆ ಆದಿತ್ತ ಆ ಪೊರ್ತುಗು ಬತ್ತಿನಾಯೆ ಮುಂಡತ್ತಾಯೆ ಸೋಮನಾಥ ದೇವರನ್ನ ನಿತ್ಯ ಸಂಚಾರಗೆ ಆಯಗ್ ಕಣ್ಣೋ ತೀರ್ಥ ಕಟ್ಟೆಡುಕೊಳ್ಳು ನಂಚಿನ ನಿನ್ನನ್ನು ತುಯ್ಯೆ ಸೋಮನಾಥ ದೇವರನ್ನ ರುದ್ರಪಾದೆಡುಕೊಳ್ಳು ನಂಚಿನ ಜನನ ತುಯ್ಯೆ ಇರುವೆರೆಗಳ ದಾದನ ಸಂಬಂಧ ಉಂಡು ಒಂದು ತೆರಿಯೆ ನಮ್ಮ ಇರುವೆರಡಲ ಪಾತೆರಿಯೆ ಇರುವೆರಲ ಮೆಗ್ಗಿ ಪಳಯೆ ಎಂದು ತೆರಿ ನೆಡ್ದು ಬೊಕ್ಕ ನಮ್ಮ ಇರುವೆರಡಲ ಒಂಜಿಮಂತೆ ಆಯನು ನಮ್ಮ ಮಂತ್ರಿ ಮಂತೊಂಡ ಸತ್ಯ ಕುಳ್ಳುದಿನ ಪಟ್ಟ ಎಂಕ್ಲೆ ಕಾಣುಂಡ ಸವಾರಿದ ಪಟ್ಟ ನಿಕ್ಕು ಪಂಡ ದೇವಕಿರಿಯಡು ಎಂಕ್ಲೆ ಕಾಣುಂಡ ಅಸುರ ಕಿರಿಯಡು ನಿಕ್ಕು ಪಂಡ ರಡ್ಡು ಕೀರೋಳುಗು ಒಂಜಿ ಕಡ್ಸಲೆ ಎಂದು ಪಣ್ಪಾವಂಡ ಆಯನ ಒಟ್ಟುಗು ಲೆತ್ತೊಂದು ಪುಣ್ಯವಾಯಿನಂಚಿನ ಪೊಣ್ಣದ ಮಣ್ಣಿಗೆ ಬತ್ತ ಬಾಜೆಲಾಣು ಒಂಜಿ ಬ್ರಾಣೇರಣ ಇಲ್ಲಡೆಗೆ ಬೊಗ್ಯ ಭಾಗೀರಥಿಯಮ್ಮ ಕಾಶಿಯಮ್ಮ ಪನ್ಪುಣಂಚಿನ ರಡ್ಡು ಜನ ಪಂಜನಕ್ಲು ನೀರು ಕೇಂಡ ಮುಳ್ತ ನೀರು ಉಪ್ಪು ನೀರು ಎಂದು ಪಂಡೇರು ನೀರು ಕಣಯರೆ ಬೋಡದು ಕಡ್ಯ ಬತ್ತ ಒಂದು ದೂರ ಪೋಯರು ತಲ್ತದು ಉಂತಿಯ ನಮ್ಮ ಪಗರಿನ ಬುಡಿಯಾನು ಪಾತಾಳ ಗಂಗೆ ಗಂಗೆನು ಭೂಮಿಗೆ ಜಬಡಾಯ ಭೂಮಿಗೆ ದೆತ್ತೆ ಆ ನೀರಿನ ಪರಿಯ ನನಮಿತ್ತುಗು ನಮ್ಮ ಚಾಕಿರಿದಕ್ಲ ನಮ್ಮ ಓಳು ನೆಲೆಯಾಪನ ಆ ನೆಲೆಯಾಯಿನಂಚಿನ ನಮ್ಮ ಚಾಕಿರಿದಕ್ಲೆಗಳ ನಮ್ಮ ಶುದ್ಧ ಮುದ್ರಿಕೆಗಳ ಮುಲ್ತ ನೀರು ಎಂದು ಪಣ್ಪಾವಂಡ ಅಲ್ತಿರ್ದು ದುಂಬು ಬತ್ತ ಅರುವದ ಬಾಕಿಲಿಗೆ ಬತ್ತ ಬಬ್ಬರಿಯೇ ಒಂಜಿ ಕಾರಣ ಘಟ್ಟದ ಮಿತ್ತು ಒಂಜಿ ಕಾರಣ ಕಡಲ್ದು ನಮ್ಮನ್ನ ತಲ್ತಿ ನೀರು ಕಡಲ್ದ ನೀರನ್ನು ಉರ್ಕರ್ತಿ ನಮ್ಮ ಮಾಯದ ಮಂಜಿನ ಜಪ್ಪೆರೆ ಬುಡ್ಜಿ ಅಪ್ಪೆ ಮಹಾಮಾಯನಂಚಿನ ಭಗವತಿ ಬತ್ತದು ನಮ್ಮನ್ನು ಸಂಧಾನ ಮಂತದು ರಾಜಿ ಮಂತದು ನಿಕ್ಲು ಲಡೈ ಮನ್ಪುಣ ಸರಿಯತ್ತು ಎಂದು ಪಣ್ಣರು ಭಗವತಿನ ಅಪ್ಪೆ ಭಗವತಿನ ಪಾತೆರದಂಚನೆ ಎಂಕಲು ನೆಲೆಯಾಯಂದಾಂಡ ನೆಲೆಯಾಯಿನಂಚಿನ ಜಾಗೆಡು ವರ್ಷೋಡು ಒಂಜಿ ದಿನತ್ತ ಭೇಟಿ ಬಬ್ಬರಿಯ ನಾಡೆಗೆ ಪನ್ಪಾವಂಡ ಅಲ್ತಿರ್ದು ದುಂಬು ಬತ್ತ ಬತ್ತು ಬತ್ತು ತಿರುಗೋಂದು ನೆಲೆಯಾವೇರ ನನ ನೆಲೆಯಾವೇರ ಜಾಗೆ ಓಳು ಒಂದು ತೋಜಿಂಡು ಸರಿಯತ್ತು ತೋಜಿಂಡು ಅವಳುಂತು ತೊಂಜಿ ಪಗರಿ ಬುಡ್ನವು ಬತ್ತದು ಬೂರ್ಣ ಉದ್ದಾರ ಒಂಜಿ ಕಾಲೊಡು ಉದ್ದಾಲಕ ಮುನಿ ತಪಸ್ಸು ಮಂತಿನಂಚಿನ ಜಾಗೆಗೆ ನೀರದ ದಂಡಿತ್ತಿನಂಚಿನ ಜಾಗೆ ಬತ್ತದು ತೂನಗ ಮುಂಗುಳಿ ಮರಿಲ ಪೆತ್ತಲ ಬಿಲಿಳ ಗೊಬ್ಬುನನ್ನು ತುಯ್ಯ ಕರಿಲ ಕಬುಲ್ತಿಲ ಗೊಬ್ಬುನ ಜಾಗೆ ಅತ್ತ ಒಂದು ಸತ್ಯದ ಜಾಗೆ ಎಂದು ತೆರಿಯ ನಮ್ಮ ನೆಲೆಯಾವೋಡು ನಂಡದು ಅಂದಾಜಿ ಮನ್ಪುಣಂಚಿನ ಪೊರ್ತುಗು ಉದ್ದಾರ ದಕ್ಕಿಕೊಂಡೆ 7 ರಾತ್ರಿ 7 ಪಗೆಲು ನಡತಿನಂಚಿನ ಲಡೈ ಏರೆಗ್ಲ ಸೋಲು ಗೆಲ್ಮೆ ಎಂದು ಗೊತ್ತಾಯಿಜಿ ಎನ್ಮನೆ ಪಗೆಲದಾನಿ ಕೋಚಮಲ್ಲಿಡಕೆಂಡೆ ಪೊರ್ತೆಯ ತಾಂಡಿಯ ಅಂದು ತರೆದೆರ್ತದು ತುಯ್ಯ ಮಿತ್ತು ಕಂಟೆಲ್ದವಳೊಂಜಿ ಜಾಗ ಎತ್ತುಂಡು ಅಡೆಗೆ ಪಗರಿ ಬುಡ್ದು ಕೋಚಮಲ್ಲಿನ ಪ್ರಾಣದೆತ್ತ ನಮ್ಮ ನಿಕ್ಕೊಂತ ಬೇಜಾರಾಂಡ ಇಟ್ಟು ಇಂಚ ಮನ್ಪೆರೆ ಬಲ್ಲಿತ್ತನಂದು ಪಂಡ ಲಡೈದ ಕಾಲಟು ಇಂಚ ಮನ್ಪೆರೆ ಬಲ್ಲಿತ್ತನ ಆಂಡ ಇಂಚಿನನೆ ಅವಡ ಸೈಪುನಟ ಒಂಜಿ ಧರ್ಮ ಉಂಡು ಒಂದು ತೇರಿನ ಆನಿ ಮುಟ್ಟ ಧರ್ಮ ದೈವಲೊಂದು ಪನ್ಪವನ್ನಕುಲು ನಮ ಆನಿಗಾನಗ ಕರ್ಮ ದೈವಲಾದು ಪೋಯ ಅಂದು ನಂಗೆ ಸಾರತ್ತೊಂಜಿ ಮಾಡ ನೂತ್ತೊಂಜಿ ಬಂಡಿ ಪಾಪೆ ಅಂಕೋಲ ಗಡಿ ಹಿಡಿದು ರಾಮೇಶ್ವರ ಗಡಿ, ರಾಮೇಶ್ವರ ಗಡಿ ಹಿಡಿದು ನೀಲೇಶ್ವರ ಗಡಿ, ತುಳು ರಾಜ್ಯ ಗಡಿ ಪನ್ಪಾವನ್ನ ಸತ್ಯಲು ನಮ ದೀನಂದ ಬೆಳಕಿಗೆ ಸರ್ವೇರು ಪಾಡಿ ಪೂಕು ಜನಾಂದ ಮನ್ನದ ಕಲಾಕಾಣಿಕವು ತತ್ವಾರ ಬರಲಿಕ್ಕೆ ನಡಪುನ ಸತ್ಯಲು ನಮ ರುಂಡನು ದೀದು ನಮ್ಮ ಒಟ್ಟು ಸೇರಿಗಡು ಆಯನ ಸೇರ್ಸಾವನ್ಗ ಒಂದು ಇಂಚ ಪನ್ಪ ಒಂದು ಬರ್ತ ಆಂಡ ಇತ್ತೆ ಅವತ್ಯ ಈ ಪೊರ್ತೊಂಜಿ ವಿಷಯ ಕೇಂದ್ರ ದಾದ ಗೊತ್ತುಂಡ ಧರ್ಮ ಭೂಮಿ ಧರ್ಮ ಶಾಂತಿದ ಧರ್ಮ ಭೂಮಿ ಧರ್ಮ ಶಾಂತಿದ ಮರ್ಮುಲಿನ ನಮ ಕಾಲ ಕಾಲದ ಧರ್ಮ ದೇವರೆದಯುಟು ಧರ್ಮೋಡಿ. ಈ ಉದ್ದಾರದ ಮನ್ನಡು ನೆಲೆಯಾಯಿನಂಚಿನ ಪೊರ್ತು ಉದಿಪುಗು ಮಾಡ ಅಸ್ತಮಾನಗೂ ಕೊಟ್ಟೆ ಕಟ್ಟಾಯಿನಂಚಿನ ಚಿತ್ತೋಲು ನಮ ರಡ್ಡು ಪಕ್ಕ ಸ್ಥಳ ಪನ್ಪ ಉಂಡ ಅತ 7 ಗ್ರಾಮದ 18 ದೇವಸ್ಥಾನ ಅಳಿತದು 4 ದೇವಸ್ಥಾನ ವರಿತದು ನಮ್ಮ ನೆಲೆಯವಣ್ಣಂಚಿನ ಪೊರ್ತು ಉಂದು ಆಂಡ ಈತೆ ಇತ್ತಂಡ ಯಾರುಜಿ ಊರು ತಿರುಗೋಡು ನನಾತು ನೆಲೆಯಾವಡು ನಮ್ಮನ್ನ ಕಲೆಕಾರ್ನಿಕ ದಾನೆ ತೋಜಿಪಾವಡು ನಮ್ಮ ಏರು ತೋಜಿಪಾವಡು ಆನಿ ನಾರಾಯಣ ದೇವರನ್ನ ಸೃಷ್ಟಿಡು ಉದಯಬೆಂದಿನ ನಮ್ಮ ಆನಿ ಉಜ್ಜ ಉದಿಪನ ಆಯ್ನಂಚಿನ ಈ ಪೊರ್ತುಡು ಆಯ್ನೆಡ್ದು ನಮ್ಮ ದಾನ ನನ್ನ ನಾಳು ಊರುಗು ತೋಜಿಪಾವಡು ಬಂದಂಚಿನ ಆಶೆ ಆತನ ಎಂಕ್ ಆಯ್ನೆಡ್ದು ಆವರಣೆ ಬಡಕಾಯಿಗೆ ಮೊಣೆ ಪಾಡ್ದು ಉಂತುದೆ ತೋಜೊಂದುಂಡು ಒಟ್ಟದ ಬೈಲು ಕುತ್ತಾರ ಪದವು ಪಂಜಂದಾಯ ಮೆರೆ ಒಂದುಲ್ಲೆಗೆ ಅಡೆಗೆ ಪೋದು ಅವಳು ನಮ್ಮ ಕಲೆಗಾರ್ನಿಕ ದಾನೆ ಎಂದು ತೋಜಿಪಾಂಡ ದಾನೆ ಎಂದು ಎಂಕು ತೋಜೊಂದು ಎಂಚ ಪಿದಾಡ್ಗನ ಮೆಗ್ಯಾ ಅಣ್ಣ ಈ ಅರಸು ದೈವಲಾಯಿನಂಚಿತ್ತನ ನಮ ಬಗ್ಗಂದ ನಾಯನ ಬಗ್ಗಾದು ಎರಬನಗ ಮಾಡ ಕಟ್ಟ ಒಂದು ಮಾಡಡು ಬಿರುಕೇರ್ತೊಂದು ಕೆತ್ತಾಯಿನ ಮನೆ ಮಂಚವಡು ಪತ್ತಾಯಿನ ನಂದಾದೀಪದ ಕೇರ್ತೊಂದು ಏರಾಯಿನಾಯ ನಮ್ಮೊಂದು ಬರ್ಪೆನ ಆಯನ ಇಲ್ಲದ ನಂದಾದೀಪ ತೆಕ್ಕಂದ ಲೆಕ್ಕ, ಗೋಧಿಗೆದ ಕಂಬ ಪೊಲಿಯಂದ ಲೆಕ್ಕ, ಕಂಬಳದ ಪೂಕರ ಮಾಲಂದ ಲೆಕ್ಕ, ಆತೊಂದು ಬತ್ತನ ಸತ್ಯಲು ಅಂದೊಂದಾಣ ಪಂಜಂದಾಯ ಬಂಟೆ ತಾನೆಂದು ತೆರೆಯೋ ಪೋಯ ಪಗಡಂ. ಸೋಮನಾಥ ದೇವರಿಗೆ ನೀಟಪ್ಪಡ್ಡ ಬೂರೊಂಡೆ ದೈವ ಪಂಜಂದುಳ್ಳಾಯೇ ಎನ್ನ ಪಟ್ಟ ಪುರಾಪು ಪಣ್ಣೊಂದು ಪೋಣುಂದಂಡ ಏಳು ಇರ್ಲಿ ಎನ್ಮ ಪಗಿಲು ಮುಗ್ಯಂದು. ಅಲ್ಲಿ ಕಡಲು ಸುಳ್ಳಿ ಕಡಲು ನೆತ್ತೆರು ಕಡಲು ಪಾಮಾಜಿ ಕಡಲು ಉಪ್ಪಿ ನೀರ ಕಡಲು ಚಪ್ಪೆ ಕಡಲು ಪೇರ ಕಡಲು ಅಲ್ತಿರ್ದು ಮಾವೇರಿ ಗಂಗೆ ಮೀವೊಂದು ಬತ್ತೊಂಡೆ ಎಡತಿಡು ಎಡಸಾರ ದೈವಳು ಬಲತಿಡು ಬಲಸಾರ ಬೂತೋಲು ಕೂಡೊಂದು ಕೂಡೊಂದು ಬತ್ತುನಂಚಿತ್ತಿನ ಪೊರ್ತು ಗಟ್ಟಗಂಜಿಕಾರ ಕಡಲುಗಂಜಿಕಾರ ದಿಡ್ಡೊಂಡೆ ಮಾಮಲ್ಲ ಬಲಪುದಾಯಿ ಅಂಚಿತ್ತಿನ ಬಲಪುದಾಯನ ತಡೆಪು ನೆಂಚೋ ಆಯನ ದೆಕ್ಕರಡಿಟಿ ಅಂಕುಲು ಎಂಚ ಪೋಪುನೆ ಅವು ಸಾಧ್ಯಜ್ಜಿ ಅಪಂಡ ಉಳ್ಳಾಯೆ ಆಯನ ದೆಕ್ಕರಡಿಟಿ ಪೋಯರಂಡೋ ಅಪಗ ಕೊರ್ನಂಚಿತ್ತನ ಅಪ್ಪನೆ ಒತ್ತು ಬಬ್ಬುಗು ಕೊರ್ನಂಚಿತ್ತಿನ ಅಪ್ಪನಿನ ಆಯಪತ್ತನಂಚಿತ್ತಿನ ತಂದೆಲುಡು ಅವಳು ಆಯಗಲ ಆಯಿನಂಚಿತ್ತನ ಕೊಲಲುಡು ಎಂಕ್ಲೆಗ್ ಪೋಪುನಂಚಿತ್ತನ ತಾದಿನ ತೆಲಾದು ಕೊರಿಯೆ ಐದು ಒಕ್ಕ ದುಂಬತ್ತ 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 ಬತ್ತೊಂಡ ಬತ್ತಿನಂಚಿತ್ತಿನ ಪೊರ್ತು ಎಂಕುಲು ಬತುದುಂತಿನಂಚಿತ್ತನ ಜಾಗೆ ಓವು ಕಂಡೆವುಗು ಬತ್ತದು ಕೊನೆ ಊರ್ನ ಬೋದು ಉಂತಿಯೇ ಆ ಜಾಗೆದ ಪುರಾಪುದೊಟ್ಟಿಗೆ ಏನನ ಉಳ್ಳಾಯೆ ಎಂದು ಗಟ್ಟಿದು ಕಂಡೆವುದುಳ್ಳಾಯೆ ಅಲ್ತಿರ್ದು ದುಂಬತ್ತ ಬತ್ತದು ಪೆರ್ರನೂರ್ದಾಲ ಪಟ್ಟ ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರುಗಳ ನಿರಲುಗಳ ಇನ ಎತ್ತಿನ ಜಾಗೆ ಎಂದು ತೆರೆಯೊಂಡೆ ಬತದು ಕುಲ್ಲಿನಂಚಿತ್ತನ ಅಂತರಂಗದ ಕಟ್ಟೆ ಅಂತರಂಗದ ಕಟ್ಟೆಡು ಕುಲ್ಲೊಂದು ದೊಂಬೊಂದು ಬೆಸರ್ನಗ ನಿರಲಿಂದ ಪಸೆರ್ನಗ ಎನ್ನ ಒತ್ತುಡುತ್ತಿನಂಚಿತ್ತನ ಸತ್ಯಜಿತ್ತೋಲು ತಂಚಿಬುಡೋಡು ಕಾಯಿ ಪೂಲು ತಿನ್ನಡೊಂದು ಗೆರೆಪುನಗ ಅಕಲ್ನ ಗೆರಮುನ ಗೆಮಿಪು ನಡೆಗೆ ದಾದ ಮಲ್ತೊಂಡೆ ತೂನಗ ಕಿನ್ನಿ ಮಜಲಸ್ಥಾನುಡು ಅಂಗಾರಂದ ದಿನ ಸಿಂಗಾರಂದ ರಾಶಿ ಬಲತು ಪುರ್ಪಜ ನಿವಾರ ಬಾರದು ಭೂಮಿ ಉಡರ್ದು ಉಂಡಾದ ಬತ್ತೆಗೆ ಬಂಟೆ ಬಲವಂಡಿ ಬತ್ತು ನಾಯೆ ಎನ್ನ ನಿಲೆಟ್ಟು ಅರಸು ದೈವ ಬೋಡು ಪಣ್ಣುಪುನವನಿ ಎನ್ನಿದು ಎನ್ನಡೆ ಬತ್ತೊಂಡೆ ಬತ್ತದು ಪಂಡೆ ಎನ್ನ ಊರುಗ ಅರಸು ಬೋಡು ಈರು ಬರಡು ಆಯನ ಮೋನೆ ಯಾನು ತೂವಂಡೆ ಎನ್ನ ಮೋನೆನ ಆಯೆ ತೂವಂಡೆ ತೂದಾನಗ ಅಡೇಗೆ ಒಂಜಿ ಕಿಸುಕ್ಕ ತೆಲ್ತೆ ನಿನ್ನ ತುಂಡು ಗ್ರಾಮ ಬಡರಾಜ್ಯ ಎನ್ನ ಎಡತಿಡು ಎಡಸಾರ ದೈವಳುಲ್ಲ ಬಲತಿಡು ಬಲಸಾರ ಬೂತುಳುಲ್ಲ ನಿಕ್ಕಾಲಿಯರೆ ಬಂಗೋ ಬಯಮಿಗೆ ಎನಡಜ್ಜಿ ಉಳ್ಳಾಯ ಇರನ ಸತ್ಯದಂಡಿಗೆ ಬತ್ತೆರ ಬೋಡಿತ್ತಿನ ಚಿತ್ತನ ಚಿತ್ತನ ಬತ್ತೊಲ್ಲೆ ಬಾಕಿದವೇನು ಪುದಲಗು ಕಲ್ಲು ದಕ್ಕದ ಮಾಯ ಮಲ್ತುಡ್ರುವೆ ಪಂಡು ನಾಲ್ಕನೆ ಒತ್ತೊಂಡೆ ಪುದೆಲಗು ಕಲ್ಲು ದಕ್ಕದ ಮಾಯ ಮಲ್ತೊಂಡೆ ಅಂಡ ಆಯನ ಪತ್ತುகு ತಿಕ್ಕಂದಿನ ಮಾಯ ಏರಿಕೆಂಡ ದೈವ ಬಿಲ್ಚಂಡಿ ಸವಾರಿಗೆ ಪೋಯ್ದಿಡ್ರಿ ಆಯನ ಒತ್ತುಡು ಬತ್ತೊಂಡೆ ಬತ್ತು ನಕಲು ಸುರೂಕು ಕೊನೆ ಊರ್ನಂಚೆತ್ತನ ಜಾಗೆ ಬೊಟ್ಟು ಬೊಟ್ಟುಡು ಉಂತುದು ಬೊಟ್ಟಿ ಉಳ್ಳಾಯೇ ಪಣಪುನಂಚಿತ್ತನ ಸಾನೋಗು ಬೋಟ್ಲಾಯಿ ಸಾನ ಪಣಪುನಂಚಿತ್ತನ ಕೊನೆನು ಕೊರೊಂದು ಬತ್ತೆ ಕೊಂಪದ ಗುತ್ತುಗು ಬಲತಕಾರ ಉಂಗುಟ ಊರುದು ಆಯ ಬೇಜತ್ತಾಯರ ನಿಲೆ ತೂಂಕನಂದ ಉಜ್ಜಲುಡು ಬತ್ತಿನಂಚಿತ್ತನ ನೂಲುಪಾಲು ಬ್ರಹ್ಮಸಭೆ ಎಂಕ್ಲೆನ ಇರುವೆರೆನ ಜೋಗದ ಮಾನವೆರೆಂದು ಗೆರೆತೆರು ತೂಂಕನಂದ ಆರು ಕಂತಿನಂಚಿತ್ತನ ಪೊರ್ತುಡು ಎಂಕುಲು ಇರುವೆರ ಮಾಯಾಯ ಮಾಯಾಯಿನಂಚಿತ್ತನ ಪೊರ್ತುಡು ಕನ್ನಡ ಕಡದುಕ್ಕ ಬುಡಿಯರು ಅಯ್ಯಯ್ಯೋ ಪಾಪನೆ ಉಲವುಲ್ಲ ದೋಸನೆ ಉದುದಾನೆ ಸೋಜಿಗೆ ಕಲುಜಿಗೆ ಆಂಡು ಎನ್ನ ಧರ್ಮೋಡು ಯಾನ ಓಲು ತತ್ತೆ ಅಂದ ಪಂಡ್ರನ ಪೊರ್ತುಡು ಮಾಯಕೊಂಡ ಅಭಯ ಕೊರಿಯ ಎಂಕುಲು ಜೋಗದ ಮಾನವೆರತ್ತ ಮಾಯ ನನಮಿತ್ತಿಗೆ ಪೆರ್ರನೂರ್ದಾಲ ಪಟ್ಟೊಡು ಪೇರದಲಕಂತನ ಪೆರ್ರಡು ಅಂತರದ ಇಲ್ಲಿತ್ತಂಡ ಇರಗು ಮಾತ್ರ ಇರಗು ಅಂಜೆ ನಿಲಂದಂಡ ಪಂಡ ಮಧುರಾಯ ಪೆಜತ್ತಾಯರಿಗೊಂಜಿ ನಿಲೆಂದಂಡ ಎಂಕೊಂಜಿ ನಿಲೆ ಪಣಪುನಂಚಿತ್ತನ ಕಟ್ಟುನ ಪೂರ್ವಡು ನಿರ್ಮಾಣ ಮಲ್ಪಾವುಂಡ ಅಲ್ತದ ಬತ್ತ ಬೊಗ್ಗಿನಂಚಿತ್ತನ ಜಾಗೆ ದುಗ್ಗಣ ಬೈದನ ನಿಲೆ ಮಾಮಲ್ಲ ಧರ್ಮೆತ್ತಿನಾಯೆ ಕಬುಲೊತ್ತಿ ಪೆತ್ತಲ ಕಬುಲೊತ್ತಿ ಪಿಲಿಲ ಗೊಬ್ಬುನಂಚಿತ್ತನ ಜಾಗೆಡು ಬೊಳಿಯ ತೊಜಂಕದ ಕುತ್ತಿನ ಓರ್ನಾಯೆ ಬೊಳಿಯ ತೊಜಂಕದ ಕುತ್ತಿನ ಊರುದು ಅವಳು ಸುತ್ತುಮದೆಲದ ಧರ್ಮ ಚಾವಡಿನ ಕಟ್ಟಾದ ಆ ಪೊರ್ತುಡು ಮೆರೆಬಂದ ಬತ್ತನಂಚಿತ್ತನ ಆಯನ ಚಾವಡಿಗೆ ಎಂಕುಲು ಇರುವರು ಚಿತ್ತೋಲು ಬಲತಕಾರ ಉಂಗುಟ ಊರೊಂಡ ಬತ್ತಿನಂಚಿತ್ತನ ಬಿನ್ನೆರನು ನಿಖಲೆಗೆ ದಾನೇ ಉಂಡೊಂಡ ಅಯ್ಯಯ್ಯೋ ಪಾಪೋನೆ ಎವ್ಬೆಪ್ಪು ದೆಪ್ಪಡೆ ಸನ್ನಕ್ಕಿದರಿದ ನೇದ್ಯ ಮಲ್ಪೆ ಎಂದು ಉಳೈಪೋದು ಪಿದೆಯಂಗನಗು ಬನ್ನಗ ಮಾಯಕಾವೊಂಡ ಆ ಪೊರ್ತುಡು ಕನ್ನಡಕ್ಕೆ ಅಡದುಕ್ಕ ಬುಡಿಯರು ದುಗ್ಗಣ್ಣ ಬೈದೆ ಆ ಪೊರ್ತುಡು ಆಯಗ್ ಮಾಯಕಂದ ಶಕ್ತಿಲೆಂಕುಲ ಅಪ್ಪನೆ ಕೊರಿಯೊಂಡ ನನ ದುಂಬುಗು ಕಿನ್ನಿ ಮಜಲ ಸ್ಥಾನುಡು ಎಂಕಲ್ನ ಚರುಕು ಕೊರಡಾಯಿನಂಚಿತ್ತನ ಅನ್ನಾನೇದ್ಯ ಸನ್ನಕ್ಕಿದರಿ ಕಬ್ಬೆತ್ತಿ ಗುತ್ತುರ್ದು ಬರಡು ಪಣಪುನಂಚಿತ್ತಿನ ಆ ಪಟ್ಟಪುರ ಅಪುನ ಆ ನಡೆಕ ದಿಡ್ಡೊಂಡ ಅಲ್ತಿರ್ದು ಬತ್ತದ ಎಂಕುಲು ಕೊನೆ ಊರಿನಂಚಿತ್ತನ ಜಾಗೆ ಮುಂಡೊಟ್ಟು ಗುತ್ತು ಕೊರತಾಯಿ ಬಳ್ಳಾಲ್ತಿ ಕೊರ್ನಂಚಿತ್ತನ ಪೇರ್ದರಣ ಮಲ್ಲೆ ಮಂಡೊಂಡೆ ಪೇರ್ದಲ ಕಂತಿನ ಬೆರ್ರಡು ಕೊನೆ ಊರುದು ಪದ್ನಾಜಿ ಗುತ್ತು ಪದ್ನಾಜಿ ಉಳಗುತ್ತು ಪದ್ನಾಜಿ ಚಾಕಿರಿ ಮಾನೀರ್ ಒಂಜಿ ಮಂಡಲದ ಕಟಬಾರ್ದ ಆರಾಧನೆ ಪಡೆವೊಂದು ಬತ್ತನಂಚೆತ್ತನ ಚಿತ್ತುಳು ಒಂಜಿ ತಾರಾಯಿಗೆ ಮೂಜಿ ಕಣ್ಣಿತ್ತನಕ ಮೆರೆವಡುಂದಂಡ ಕೊಂಪದಾವು ಮುರಣವುಲು ಕಂಚಿನ್ನ ತೂಟೆಗೆ ಮೆಂಚಿನ್ನ ಕೊಲಿ ಕೊಲ್ಲಿ ಕೊಲ್ತುದು ದೈವ ಪಿಲ್ಚಂಡಿಗಲ ಬಲಂಡಿಗಲ ಆಯಿನಂಚಿತ್ತನ ಒನಕೆ ಬಲಂಡಿನ ಮಾಯಕೊಡು ಸೋಪಾಯಿನಂಚಿತ್ತನ ಪಿಲ್ಚಂಡಿ ಕೊನೆ ಊರುಂಡೇರು ಪೆರನೂರ್ದಾಲ ಪಟ್ಟೊಡು ಬಾಲೊಲಿನಾರ್ದ ಕೈಯ ಕರ್ತಲಿನ ಮರಿಬೆಟ್ಟಿ ಬೆಮ್ಮೆರಂಗನಗು ಪಾರ್ದು ಪೆಟ್ಟು ಒಂಜಿ ತುಂಡು ರಡ್ಡ ಮಲ್ತಿನಂచెತ್ತನ ಬಾಲಸೇಮೆ ತೆರನ ಜುವ ಮಲ್ಪಾದು ಕಿನ್ನಿ ಮಜಲ ಸ್ಥಾನುಡು ಮೂವೆರುಚಿ ಪಣಪುನಂచెತ್ತನ ಪುರಾಪುನ ಪಡೆವಂಡೆ ದುಂಬತ್ತ ಬತ್ತು ತುಯಿನಂచెತ್ತನ ಜಾಗೆ ಓವು ಪಂಜದ ಗಡಿಕಡತೆ ಬತ್ತಿನಂచెತ್ತನ ಪೊರ್ತುಡು ಪಂಜಂದುಳ್ಳಾಯೇ ಪಣಪುನಂచెತ್ತನ ಪುರಾಪು ಬತ್ತುಂಡು ಅಪಗ ಕುತ್ತಾರ ಪದವುಗು ಬತ್ತದು ಕೊನೆ ಊರುದು ದುಂಬತ್ತ ಬನ್ನಗ ದಾ ಎಂಕುಲು ಕೋಟ್ಯ ಮಾಡ ಕಟ್ಟವಡು ಎಂಕುಲೆಗ ಬೋಡಾಪುನಂಚಿತ್ತಿನ ಆ ಪೂಪೂಜನೆ ಕರಿತೊನುಡು ಈ ರಾಜ್ಯನೆಂಕುಲ ಆಳಿತೊಂದು ಬರಡು ಒಂದು ಪಣಪುನಂಚಿತ್ತನ ಪೊರ್ತುಡು ಕುತ್ತಾರ ಗುತ್ತುಗು ದಿಟ್ಟಿದೀನ ನಂಡ ಮೂಲು ಯಾನ ಗುಡ್ಡೆದ ಕಟ್ಟೆಡು ಉಂತುನಗ ಅಂಚಿದ ಮರ್ಗಿಲ್ದು ದಾದಗೆ ಕೇನುನು ಏರಿಗೆ ಬತ್ತಿನಿ ತುಳುವರೆ ಭೂಮಿಗೆ ದಾದಾಶ್ಚರ್ಯ ಒಂದು ದಾದಾಶ್ಚರ್ಯ. ಈ ನೆಲೆಟ್ಟು ದೈವ ಪಂಜಂದಾಯ ಎನ್ನ ಬಂಟನ್ನು ಒತ್ತುಡುದಿಡ್ಡೊಂದು ಮೂಲುಯಾನು ಬೋಡು ಬೋಡಾಪುನಂಚಿತ್ತನ ಪೂಪೂಜನ ಕರಿತೊಂದು ಬತ್ತೀನಿ ಮಾತ್ರ ತಂದೆ ಬೋಡು ಬೋಡಾಪಿನಂಚಿತ್ತನ ಗುತ್ತುಲನ ನಿರ್ಮಾಣ ಮಲ್ಪಾದು ಎಂಕ್ ಕಾಲ ಕಾಲೋಗು ಪದ್ರಾಡು ಸಂಕ್ರಾಂತಿ ಚೌತಿ ಪರ್ಬ ಎಂಕ್ ಬೋಡಾಪುನಂಚಿತ್ತನ ವರ್ಷದ ಮೆಚ್ಚಿ ಎಂಕ್ ದೊಂಪಂದ ಬಲಿನೇಮುನ ಪಡೆವೊಂದು ಬತ್ತನಾಯಿ ಎಂಕ್ ಬೆರಿಕ್ ಕಟ್ಟರೆ ಸಾರತ್ತೊಂಜಿ ಪಾಲದಾನಿ ಸಾರತ್ತೊಂಜಿ ಪಾಲದ ಅನಿಕೂಟುದು ಐತ ತಿರಿಕೂಟುದು ಸಿಂಗಾರಾಪುನಂಚಿತ್ತಿನ ಮನ್ನ ಕಂದೆಲಡು ನೇದ್ಯನು ಪಡೆಪುನಂಚಿತ್ತಿನ ಮಾಯೊಗು ಇನಿತ ದಿನ ಮೂಲು ಪೂಪೂಜನ ಕರಿಪುನಗ ಎಂಕ್ ಬೋಡು ಬೋಡ ಆಪಿನಂಚಿತ್ತನ ಪದಿನಾಜಿ ಚಾಕಿರಿ ವರ್ಗೋಡು ಮಾತೆರೆಲ್ಲ ದಿಡ್ಡೊನ್ನಾಯಿ ನೂಲುಪಾಲು ಬೆರ್ಮ ಸಬೆರೆದು ಬತ್ತಿನಂಚಿತ್ತಿನ ಕೋಡಿದ ದೊಣ್ಣಮುಗ್ಗೇರವರೆ ಮುಟ್ಟೋಗುಲ ಎನ್ನ ಪದ್ನಾಜಿ ವರ್ಗದ ಚಾಕಿರಿ ನಡೆಟ್ಟು ಅಪ್ಪಂಡ ಈ ನಡೆಟ್ಟು ಎನ್ನ ಚಾಕಿರಿ ಮಲ್ಪೊಡಾಯಿ ನಂಚಿತ್ತಿನ ಕಾಪೆಲು ಕಾಪು ನಂಚಿತ್ತಿನ ದೊನ್ನೆಮುಗೇರನು ದಾನೆ ಅಂಡು ಪಣಪು ನಂಚಿತ್ತನ ಸುದ್ದಿ ಬತ್ತಿನಿ ಎನ್ನ ಬಂಟರ್ದು ತುಳುವ ನಾಡು ಬೆರ್ಮೆರೆ ನಿಲೆ ಇಂಚಿತ್ತಿನ ಈ ನಿಲೆಟ್ಟು ಇನಿವರೆ ಮುಟ್ಟ ಎಂಕು ಎದುರಾಯಿ ನಂಚಿತ್ತಿನ ಚಿತ್ತೊಲಿ ಏರ್ಲಜ್ಜಿ ಆನೆಗು ಎದುರ ಉದ್ದಾರ ಎರಡು ಪಕ್ಕದ ಸ್ಥಳಗೆ ಕಡಲದ ನಡುಟು ಉದಿತ್ತು ಬತ್ತಿಯರಿಗೆ ಇರುವೆರೆ ಚಿತ್ತೊಳು ಬುಡಿನ ಪಗರಿ ಬೂಡಿನ ಜಾಗೆಡು ಬೂರಿನ ಜಾಗೆಡು ಮಾಡಗ್ ಮಾಡೋನು ನಿರ್ಮಾಣ ಮಲ್ತಿಯರಿಗೆ ಮಲ್ತಿನಿ ಮಾತ್ರ ತಂದೆ ಅಲ್ತಿರ್ದು ಅಕುಲು ಪತ್ತಿನಂಚಿತ್ತನ ಬಿರುಪಗರಿನ ಪತ್ತೊಂದು ಕಿನ್ಯಾಯೆ ಕಿನ್ನಿಮಾನಿಗೆ ಮಲ್ಲಾಯೆ ಪೂಮಾನಿಗೆ ಒಂಜಿ ಮರ್ಗಿಲ್ಡ್ ನೇಲ್ಯನ್ನೆ ಎಲ್ಯನ್ನೆ ಪಣ್ಪುನಂಚಿತ್ತನ ಪುರಾಪುಗೆ ಬೊಕ್ಕ ಮೆಗ್ಗಿಪಲಯೇ ಪಣ್ಪುನಂಚಿತ್ತನ ಪುರಾಪುಡ್ಲ ಲೆತ್ತು ಬರ್ಪೇರಿಗೆ ಸೀದದ ಕುಲತ್ತಿಗೆ ಅಕುಲು ಎಂಚ ಸೀದದ ಕುಲತ್ತಿಗೆ ಮೆಗ್ಗಿಪಲಯೇ ವಾಮಲಚಿಮನ ಲೆಕ್ಕ ಒಮ್ಮತೊಡುಳ್ಳೆರ ಕಂಟ್ಯಾಪತ್ತ ಅಕುಲ್ಲ ಬೂರೊಂದೆರಿಗೆ ಅಕಲೇನು ಒತ್ತು ಮಲ್ತಿನ ಅಯ್ಯೇರಿಗೆ ಮೂಡ ಇರ್ದು ಬತ್ತನ ಮೂಡದಾಯಿಗೆ ಒಟ್ಟು ಕಟ್ಟದು ಸಾರಥ್ಯೊಡಿತ್ತಿನಂಚಿತ್ತನ ಮೂಡದಾಯನ ನಿಲಟ್ಟು ಉದ್ದಾರ ಎರಡು ಪಕ್ಕದ ಸ್ಥಳ ಯಾರಂದೆ ಅಲ್ತಿರ್ದು ತುಂಬತ್ತ ಬತ್ತದ ಮಲ್ತಿನಿದಾನಗೆ ಅಕುಲು ದಂಡನು ಪತೊಂದು ಬತ್ತದು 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 ಇನಿತ ದಿನ ಈ ಒಂಜಿ ಪದವುದ ಕುತ್ತಾರ ಪದವುದ ಮರ್ಗಿಲ್ಡ್ ಎನ್ನ ದೊನ್ನೆ ಮುಗೇರನ ತರ್ತೇರಂದಂಡ ಅಕಲೇನ ಬುಡೋಲಿಯಾ ಅಕಲೇನ ಬುಡೋಲಿಯಾ ಬುಡ್ರಾಪುಜಿ ಬಂಟನ ಸಾರಥ್ಯೊಡು ಜಿದ್ದೊಂದೆ ಕೈಟು ಕೈದನ ಪತ್ತೊಂದೆ ದಂಡನು ಕೂಡುಬಾಡ್ಪಾದೆ ಓಲ್ಲರು ತೂಕ ತುಂಬ. ಯಾರಿಯ ನಿಕುಲು ಯಾರಿಯ ಕೆಕ್ಕಿಬಾಯಿ ಮಲ್ಲಿಗೆ ಸೊಂಟಬಾಯಿ ಕೇದಗೆ ಓ ಎಡತ್ತ ಕೈಟ್ ಬಿರು ಬಲತ್ತ ಕೈಟ್ ಪಗರಿ ಓ ಕಟ್ಟಿ ಸಿರಿಮುಡಿ ಆ ಪೂಮುಡಿ ಸಿರಿಮುಡಿದ ಮುಗುಲಿ ಓ ಬಾನ ಕೊಲ್ತೊಂದುಂಡು ಕಾರಪಾದದ ಉಂಗುಟ ಭೂಮಿ ಕೊಲ್ತೊಂದುಂಡು ತೂನಗ ದೇಕಿದ ಕುಲುಂದೆ ಗೊತ್ತಾಪುಂಡು ಅಪಂಡ ಅರಸು ಚಿತ್ತೋಳು ಓ ಅರಸು ಚಿತ್ತೋಳು ಅಂದೆ ದಾಯಂದು ಕೇಂಡ ಒಂಜಿ ವರ್ಗೋದ ಗುರ್ತ ಅವೇ ವರ್ಗೋಗತ್ತಂದೆ ಬೊಕ್ಕೊರಿಯ ಗೊತ್ತಾಪುಜಿ ಕೋಗಿಲೆದ ಗುರ್ತ ಕೋಗಿಲೆಗತ್ತಂದೆ ಬೊಕ್ಕೊಂಜಿ ಐಕು ಗೊತ್ತಾಪುನೆ ಪಿಲಿತ್ತ ಗುರ್ತ ಪಿಲಿಕ್ಕೆ ಬೊಕ್ಕೊಂಜಿ ಗೊತ್ತಾಪುಜಿ ಅಪಂಡ ನಿಕುಲು ಅರಸು ಚಿತ್ತೋಳಂದು ದಾಯಗ್ ಯಾನ್ಲ ಅರಸು ಉಳ್ಳಾಯಿ ಅಂಚಾಯಿ ನಡೆದಾವರ ಪ್ರತಿ ವರಿಯಾಗಲ ನಮ್ಮ ನಮ್ಮ ಸೀಮೆ ಅಂದುಂಡು ನಮ್ಮ ನಮ್ಮ ರಾಜ್ಯ ಅಂದುಂಡು ಅತ್ತಂಡ ಬೂಡು ಒಂದುಂಡು ಕಟ್ಟ ಕಡೆಕ್ ಚಾವಡಿ ಒಂದುಂಡು ಅಂಚಿತ್ತಿನ ಕಡೆಕ್ ನಮ್ಮ ನಮ್ಮ ಉಳ್ಳಾಕುಲು ಅತ್ತಂಡ ಚಿತ್ತೋಲು ಅತ್ತಂಡ ಅರಸುಲು ನಮ ಪೂಪೂಜನ ಪಡೆವುಡುಂದಂಡ ಐಕೊಂಜಿ ಸೂತ್ರ ಅಂದುಂಡು ಆ ಸೂತ್ರನ ಮೀರ್ದು ನಂಗೆ ಪೋಪುನಲ್ ಕಿಜ್ಜಿ ಉಳ್ಳಾಯಗಾಪಿನಿ ಮೆಚ್ಚಿ ಅರಸುಳೆಗಾಪುನಿ ಓಮನೇಮ ಮೆಚ್ಚಿ ನೇಮ ಕೋಲ ಪೂರ ನಡಪುನು ಬಾಕಿ ಚಿತ್ತೊಲೆ ಬಾಕಿ ಸತ್ಯೊಲೆ ನಂಕ್ ರಡ್ಡು ಚಿತ್ತೊಲೆಗಳ ನಡಪುನಿ ಓವು ಮೆಚ್ಚಿ ಅಪಂಡ ಮೆಚ್ಚಿ ಆ ಬಂಡೀದ ಬಲಿ ಮೆಚ್ಚಿ ಆದಿಪ್ಪು ಅತ್ತಂಡ ಸಿರಿಮುಡಿತ ಉತ್ಸವ ಆದಿಪ್ಪು ಒಂದು ಪೂರ ನಡಪು ನಂಚಿತ್ತಿನ ಅರಸು ದೈವಳು ಅಪಗ ನಮ್ಮ ಪಜ್ಜ ದೀನಗ ಅರಸು ನಲ್ಕನೇ ಪೋವಡತ್ತಂದೆ ಕೊಡಸು ನಲ್ಕ ಪೋಯರೆ ಆಪುಂಡೋ ಪೋಡುಂದಂಡ ಅರಸುಂದ ಆಪುಂಡೋ ಆಪುಜಿ ಅಪಗಂದಂಡ ನಿಕ್ಲೆಗೊಂಜಿ ಸೀಮೆ ಅಂದ್ ಕಟದಿತ್ತಿನ ಉಂಡು ಅಂಚನೆ ಎಂಕ್ಲೆಗಲ ಒಂಜಿ ಸೀಮೆ ಅಂದುಂಡು ಅಪಂದಂಡ ಉಲ್ಲಾಲ ಜೇರೊಡ್ದು ಇಡೆವರೆ ಮುಟ್ಟ ಇತ್ತಿನಂಚಿತ್ತಿನ ಎಂಕಲ್ನ ನಿಲೆಕ್ ನಿಕುಲ ಉದ್ದಾರ ಎರಡು ಪಕ್ಕದ ತಲೊರ್ದು ಬಿರುಪಗರಿನ ಪತ್ತೊಂದು ಬತ್ತಿನಂಚಿತ್ತನ ನಿಕುಲು ಅಂದಯೇ ನಿಕ್ಲೆಗ್ ದಾನೆ ಅಂಗಡಿ ಬತ್ತಾರೆ ದಾನೆ ಅಂಗಡಿ ಬತ್ತಾರೆ ದಾನೆ ಭೂಮಿ ತಿಕ್ಕುಂದೋ ರಾಜ್ಯ ನಿಕ್ಲೆಗ್ ತಿಕ್ಕುಂದೋ ಆತು ಸುಲಭಡು ಬುಡುಪುನಂಚಿತ್ತನ ಚಿತ್ತ ಯಾನ್ಲಾತ್ ಅಪಗ ಈ ನಿಲೆಟ್ ಎನ್ನ ಅಧಿಕಾರ ನಿಕ್ಲೆ ಗೊತ್ತಿಪ್ಪತ್ತೋ ನೀರಿಡಿತ್ತಂದ ಮುದಲೆಗಟ್ಟಿ ಭೂಮಿದ ಮಿತ್ತಿಂದಿತ್ತಂಡ ಆನೆಗಟ್ಟಿ ಅಪಗ ಆ ಆನೆ ನೀರಿಗೆ ಜತ್ತಂಡ ಮುದಲೆದ ಬಾಯಿಗೆ ಕಾರ ತಿಕ್ಕಂಡ ಆನೆಗೆ ಬಲ ಉಂಡ ಬಲ ಇಜ್ಜಿ ಅಂಚಂದು ಮುದಲೆ ಮಿತ್ತು ಬತ್ತುಂಡ ಆನೆದ ಸೊಂಡಿಲ್ಗೆ ಮುದಲೆದ ಮುಟ್ಟೆ ತಿಕ್ಕಂಡ ತಿಕ್ಕುಂಡ ಮುದಲೆಗೆ ಬಲ ಉಂಡ ಅಂಚ ಬಲ ತಿಕ್ಕುಜಿ ಅಪಗ ಕಟ್ಟುಬುಡಿನ ಚಿತ್ತೊಲು ನಮತ್ತು ನೆನಪುದಿ ಓಡು ಕಟ್ಟುಬುಡಿನ ಚಿತ್ತೊಲತ್ತು ಪರತೆನ ನಿಗುತ್ತಿನ ಕುಲತ್ತು ಪೊಸತ್ತೇನ ತೋಡಿನ ಕುಲತ್ತು ಪಲ್ಲದ ನೀರಿನ ಪಲ್ಲಡೆ ಬಚ್ಚಾವತ್ತಂದ ತೇತು ಬಚ್ಚಾರೆ ಬುಡ್ಪೂಜ ಮುಡಿ ಕೊನೆಯ ನಕ್ಲೇನು ಕುರುಂಟು ಕೊನೆಯರೆ ಬುಡ್ಪೂಜ ಕುರುಂಟು ಕೊನೆಯ ನಕ್ಲೇನು ಮುಡಿ ಕೊನೆಯರೆ ಬುಡ್ಪೂಜ ಅಂಚಿತ್ತಿನ ಕಟ್ಟುಬುಡಂದಿನ ಮಾಯನ ಈ ನೆಡೆಟ್ಟು ಬತ್ತಿನ ಕುಲು ದಾನೆ ಬತ್ತಾರೆ ನಿಕುಲು ಏರು ನಿಕುಲು ದಾಯಿಗೆ ಬತ್ತಾರೆ ನಿಕುಲು ಬತ್ತಿನಂಚಿತ್ತನ ಕಚ್ಚದಾನೆಂದು ಪನ್ಲೆ ಬುಡಯ ಬುಡಯ ಬೈದಿನ ದಾನೆ ಪೂರ್ವಕಾಂಡ ಅಪರ ಒಂದು ಅಪರಕಾಂಡ ಪೂರ್ವ ಒಂದು ಪೂರ್ವ ಅಪರ ಆಯ್ರ ಬಲ್ಯತ್ತ ಹುಟ್ಟು ಬುಂಡನ ಕಟ್ಟು ಬುಡುಪುನ ದೈವಲು ನಮತ್ತು ಅತ್ತು ಸತ್ಯನೇ ಅಡೂರು ಮಧುರು ಕಾವು ಕನ್ಯಾರ ನಾಲು ದೇವರ ಸ್ಥಾನ ಅಂದಾಂಡ ಆದಿ ಪಡುಮಲೆ ಅಂತ್ಯ ಪುತ್ತಿಗೆ ನಡು ಬೆದ್ರಡ್ಕ ಪೈಕ ನಾಲು ಸ್ಥಾನ ಇರುವೆರ ಅರಸುಲಗೆಂದು ಪನ್ಪಾವುಂಡ ಪಟ್ಟಂದರಸು ಬಿರ್ನಾಳು ಎಂದಾಂಡ ರಾಜಂದೈವ ಜುಮಾದಿ ಮೂಜಿಸಾರ ಸೀಮೆಡ ಪನ್ಪಾವನ್ನ ಎಂಕುಲು ಮುನ್ನಿಪ್ಪಾಡಿ ಸುದೆ ಕಡಪಡುಂದಾಂಡ ಪಟ್ಟೆದಪ್ಪ ಇಲ್ಲ ಮುತ್ತಿನ ಜಂಗಲು ಪಾಡುದು ಓಡದ ಸುಡವನ್ನು ನಡು ಸುದೆಟ್ಟಿ ಪತ್ತಿಂಚಿತ್ತಿ ಬಿರುಟು ಪಾತಾಳವು ಕಂತಾಯನ ಸತ್ಯೋಲೆ ಎಂಕುಲು ನಡು ಇರುತ್ತ ಚಿತ್ತಾರಿಗಡು ಏಳು ಜನ ಜನನಂದ ಬಲ್ಲಾಕ್ಲೆಲ್ಲ ಆಜಿ ತೊಟ್ಲ ಬಾಲ್ನೆಲ್ಲ ಪಡ್ಡೈ ಬಾಕಳ ಪಿದಾಯಿ ದೀಪಾಯನ ಸತ್ಯೋಲೆ ಅಂಚಾದಿ ಪುನಗ ಅಂಚಾದಿ ಪುನಗ ಎಂಚ ವ್ಯವಹಾರ ಮಲ್ಪಡು ಎಂಕ್ಲೇ ಗೊತ್ತುಂಡು ತೊಟ್ಲ ಬಾಲಿನ ಪಿದಾಯಿ ದೀಪ್ ಕಿನ್ನಿಮಾನಿ ಪನ್ಪಿ ಇರುವೇರು ಸತ್ಯೋಲೆ ಎಂಕುಲು ಎಂಕಲ ವ್ಯಾಪ್ತಿದಾನೆ ಎಂದು ಈ ಕೇಂಡ ಅಂಕೋಲ ಗಡಿಡ್ದು ರಾಮೇಶ್ವರ ಗಡಿ ರಾಮೇಶ್ವರ ಗಡಿಡ್ದು ನೀಲೇಶ್ವರ ಗಡಿ ತುಳು ರಾಜ್ಯ ಗಡಿ ಪನ್ಪವನ್ನ ಸತ್ಯೋಲೆ ಅಂಚಾದೆ ಸಾರತ್ತೊಂಜಿ ಮಾಡ ನೂತ್ತೊಂಜಿ ಬಂಡಿ ಪಾಪೆಯನ್ನು ಪನ್ಪವನ್ನ ಈ ಅರಸು ದೈವಲು ನಿನ್ನ ಅಧಿಕಾರುಡಿಪ್ಪನ ಈ ಜಾಗಿಡ್ಲ ನಾನು ಗಿಡ ಪಡೊಂದು ಮನಪುನೆತ್ತು ಎಂಕ್ಲೆಗೆ ಅರಸುಲೆಗೆ ಅರಸು ಪಟ್ಟ ಬೋಡು ಈ ನಿನ್ನ ಜಾಗೆಡು ಈ ಇತ್ತೋನು ಅಂಚಾದ ಎಂಕ್ಲೆಗಲ ಸ್ಥಾನಮಾನ ಬೋಡೊಂದು ನಡುಕುತ್ತಾರ ಪದವುಡು ಬರ್ತದು ನಿನ್ನ ಕಾಪೆಲದ ಕಾಪು ನಾಯಾದಿತ್ತು ನಂಚಿತ್ತ ಆ ದಂಟೆ ಮುಗಿಯರನ್ನು ಈ ಕೆಸರದ ಕಂಡೋಡು ತರ್ತನ ಕೊಲ್ಲೆಂಕುಲು ಬಿರುಟು ಅಂಚಾದ ನಿಂಡ ಪನೊಂದುಲ್ಲ ಸಾಮಾನ್ಯವಾದ ಹೆಚ್ಚಿನ ದೈವ ದೇವರಿಗೆ ದೈವಲೆಗೆ ಪನ್ಪುನ ಕ್ರಮ ಉಂಟು ಅಕುಲು ಅರಸು ದೈವರದು ಒಂಜಿ ಮುಟ್ಟು ತೀರ್ತು ಎಂಕುಲ ಅಂಚತ್ತು ದೇವರೆಡ್ದು ಒಂಜಿ ಮುಟ್ಟು ತೀರ್ತು ದೈವಲೆಡ್ದು ಒಂಜಿ ಮುಟ್ಟು ಮಿತ್ತು ಅಂಚಾದ ಪ್ರತಿಯೊರಲ ಒತ್ತೊನ್ನಕುಲು ಈ ವಿಚಾರ ಐನ ಅರ್ಥವಂತೊಂದು ಎಂಕುಲೇ ಕೊರ್ಪುನ ಸ್ಥಾನಮಾನ ನೀ ಕೊರಿಯಂದಾಂಡ ಪಂಜಂದಾಯ ಬಂಟೆ ಕುತ್ತಾರ ಪದವುಡು ನಲ್ಲ ಉಲ್ಲೆಗೆ ಎಂದು ಪನ್ಪಾವಂಡ ಆಂಡ ಎಂಕುಲೆಗೆ ಸ್ಥಾನಮಾನ ಇಜ್ಜಿಂದ ಈ ದಂಟದ ಬರ್ಪದಿತ್ನಾಂಡ ಎಂಕಲ್ನ ಕಲಾಕಾರಣಿಕ ಮೆರೆಪುನ್ನ ಅತ್ತು ನಿನ್ನ ಬಿರ್ದು ಮೆರೆಪುನ್ನ ಪಂಡದ ಎಂಕುಲು ತ್ವಜಪಾಡಾವು ಪತ್ತಿಂಚಿತ್ತಿ ಕೋಡಾಮು ಪತ್ತಿಂಚಿತ್ತಿ ಬಿರುಟು ಎಂಕಲ ಕಲಾಕಾರಣಿಕ ದಾನೆ ತ್ವಜಪಾಡಾವು ಎಂಕಲ್ನ ಸಿರಿಮುಡಿ ಗಟ್ಟಡು ಪಾದ ಸಿರಿಪಾದ ಸಮುದ್ರಡು ಆತ ವಿಸ್ತಾರವಾದ ಇಪ್ಪುನ ಸತ್ಯ ನಿಕ್ಕು ಒರಿನ ಕಾಲ ತತ್ತನಾಂಡ ಪಂಜಂದಾಯ ಬಂಟೋ ಈ ಕುತ್ತಾರ ಪದವು ಬೇರೆ ಸತ್ಯೊಲೆಗತ್ತಂದ ಪಂಜಂದಾಯ ಬಂಟಗೆ ಹತ್ತೊಂದು ಪನ್ಪಾವ ನೆನೆಪುದಿಲ್ಲ ಬಾರಿ ಪೊರ್ಲುಂಡು ನಿನ್ನ ಪಾತೆರ ಬಾರಿ ಪೊರ್ಲುಂಡು ಈ ಪಂಡಿನದಾದ ಪಾತೆರ ಇನಿ ಇರುವೆರು ಚಿತ್ತೋಳು ಇಡೆ ಬತ್ತದು ನಿಕುಲು ಯಾನು ಉಲ್ಲಾಲ ಜೇರೊಡ್ದು ಕುತ್ತಾರ ಪದವರೆ ಮುಟ್ಟ ಎನ್ನ ನಿಲೆ ಇನಿವರೆ ಮುಟ್ಟ ನಿಲೆ ಊರ್ದಿತ್ತಿನಾಯ್ ನೇರ್ದು ಪಿರವು ಎನ್ನಲ ಬಾರಿ ಉದ್ದ ಉಂಡು ಆ ಪಟ್ಟಪುರಾಪು ಬಾರಿ ಉದ್ದ ಉಂಡು ನಿನ್ನ ಏತ ಪಟ್ಟಪುರಾಪು ಉದ್ದ ಉಂಡ ಅತ್ತನಂಚಿತ್ತನ ಬತ್ತಿನಂಚಿತ್ತನ ದಂಡು ಬತ್ತಿನ ಸಾದಿ ಏತ್ ಉದ್ದ ಉಂಡ ಅತೇ ಉದ್ದ ಎನಡುಂಡು ಅಂಚಂದು ಇತ್ತೆ ಈ ಬತ್ತದು ಈ ನಡೆಕ್ ಬತ್ತದು ಈ ನಡೆಟ್ ನಿಕ್ ಜಾಗೆ ಕೊರಡುಂದು ಕೇನು ಅಥವಾ ನಿನ್ನ ಪಾತೆರತ್ತ ನಿನ್ನ ಪಾತೆರತ್ತ ನಿನ್ನ ಪಾತೆರ ಗುತ್ತಾರುಂಡಿಯಾ ನಿನ್ನ ಪಾತೆರ ಕೇಂಡು ನಿನ್ನ ಪಾತೆರ ಕೇಂಡು ಅಂದ ಇರುವೇರು ಚಿತ್ತೊಲೆ ಅಂಚೆನೆ ಬಣ್ಪುನಿ ಬಿಲೆ ತಗ್ಗವನ ಕ್ರಮ ಸತ್ಯ ಬಿಲೆ ಕೊರ್ಪುನ ಕಿಲೆಗೆ ಬಿಲೆ ರಾಮೇಶ್ವರ ಗಡಿ ನೀಲೇಶ್ವರ ಗಡಿ ನೀಲೇಶ್ವರ ಗಡಿ ಅಂಕೋಲ ಗಡಿ ಮುಡಾಯಿ ಗಟ್ಟ ಪಡ್ಡಾಯಿ ಕಡಲ್ ಒಂದು ತುಳುವಪ್ಪೆನ ಉಡಲ್ ಜಂಬೂ ಕುದುರದ ನಾಡು ಅಂಚಂದು ಅಡೆವರೆ ಮುಟ್ಟ ತಿರ್ಗೆಲೆ ತಿರ್ಗೋಲಿಂದ ಬನೋಲಿ ಅತ್ತಂದೆ ಅವಳು ಕೊನೆ ಊರಲ್ಲಿ ಬಣ್ಪುನಂಚಿತ್ತನ ಕಾನೂನು ಬುದ ತುಳುವಪ್ಪೆನ ಮಟ್ಟೆಯಲ್ಲಿ ಏ ತುದ್ದ ಐತ ಲೆಕ್ಕಾಚಾರ ಅವು ರಾಮೇಶ್ವರ ಗಡಿ ನೀಲೇಶ್ವರ ಗಡಿ ನೀಲೇಶ್ವರ ಗಡಿ ಅಂಕೋಲ ಗಡಿ ಒಂದು ತುಳು ರಾಜ್ಯ ಗಟ್ಟೊಡು ಸಿರಿಮುಡಿ ಸಮುದ್ರೊಡು ಸಿರಿಪಾದ ಅವು ನಿಖಲ್ನ ಕಟ್ಟು ಅವು ನಿಖಲ್ನ ಕಟ್ಟು ಅಪಗಂದಂಡ ನಿಖಲ ಕಟ್ಟೆಂಚ ಅವೇ ಕಟ್ಟು ಎಂಕ್ಲೆಗಲೆಪ್ಪು ಎಂಚ ಅಡ್ಡಂದ ಗೆಲ್ಲು ನುರಿಂಡ ಗುಂಡು ಕಲ್ಲು ಪೊಡಿಯಾಂಡ ಪೆತ್ತ ಗಂಜಿ ಸಯ್ಯೊಂಗುಳ್ಯಾಂಡ ಗರ್ಭವತಿ ಬೊಣ್ಣನ ಗರ್ಭ ಉಡೇರುಂದಾಂಡ ಸತ್ಯತ್ತಿನ ಒತ್ತುದು ಬಾಯಿತ್ತಿನ ಬೆಳಗುಂಡ ನೆನಪುದಿಲ್ಲ ಒಂದು ಮುಖ್ಯ ಸತ್ಯತ್ತಿನ ಒತ್ತುದು ಬಾಯಿತ್ತಿನ ಬೆಳಗುನಗ ಅಪಗ ಎಂಕಲ್ನ ಕಲೆಯ ಕಾರ್ಣಿಕ ತೋಜವುಡು ನಮ ಮಾತ ಆ ಸತ್ಯ ಚಿತ್ತೊಳಂದು ಬನ್ಪ ತೋಜವುಡು ಅಪಗ ಸತ್ಯತ್ತಿನ ಒತ್ತುದು ಬಾಯಿತ್ತಿನ ಬೆಳಗು ನಲ್ಕ ಗಡಿ ಮೀರ್ದು ಬತ್ ಅಂದಯ್ಯ ಇಡೆವರೆ ಮುಟ್ಟ ಬತ್ತರ್ ಪ್ರತಿ ಒಂಜಿ ಜಾಗೆಗ್ಲ ದೇವರೆಡ್ದೊಂಜಿ ಮುಟ್ಟು ತಿತ್ತು ದೈವಳೆಡ್ದೊಂಜಿ ಮಿತ್ತು ಮುಟ್ಟು ಮಿತ್ತು ಇಂದ ಬಣ್ಪ ಮಾತೆರೆಗ್ಲವೇ ಕಟ್ಟ ನಿಕ್ಕಲೆಗ್ಲವೇ ಎಂಕಲ್ ಅಂಚೆನೆ ಬಾಕಿದ ಚಿತ್ತೊಳೆಗೆ ಆನಗ ಬಾಕಿದ ಸತ್ಯೊಳೆಗೆ ಅಕ್ಲೆಗ್ ಅಂಚತ್ ಅಕುಲ್ ನಮರ್ದು ತಿರ್ತು ಅಂಚ ಲೆಕ್ಕಾಚಾರ ಆಂಡ ಆಂಡ ನೆನೆಪುದಿಲ್ಲ ಇನಿತ ದಿನ ಈ ಜಾಗೆಡು ಎಡತ್ತುಕು ತುಂಡ ಕದ್ರಿ ಮಂಜುನಾಥ ದೇವರು ಬಲತ್ತುಕು ತುಂಡ ರುದ್ರಪಾದದ ಸೋಮನಾಥ ದೇವರು ಆ ರುದ್ರಪಾದದ ಸೋಮನಾಥ ದೇವರೆಡ ಯಾನು ನಟ್ಟದು ಆ ಪೊರ್ತುಡು ಯಾನು ನಟ್ಟದೆ ತೊನ್ನಂಚಿತ್ತನ ಭೂಮಿ ನಟ್ಟುನು ಬಂಡ ಭಿಕ್ಷೆತ್ತುನುಂದತ್ತು ದೇವರ ಅನುಕೊರಡು ನಟದು ದೆತೊನ್ನಂಚಿತ್ತನ ಜಾಗೆ ಒಂದು ಆರ್ನ ಇಂಬುಡು ಇಪ್ಪುನಂಚಿತ್ತನ ಜಾಗೆ ಅಪಂಡ ಕೈಟ್ ಕೊಡಾಮುಂಡು ಕೈಟ್ ಬಿರು ಉಂಡು ಸಂಗತಿ ಉಂಡು ಅಂದಯ್ಯ ಕೆಲವು ಜನದ ಪೊಟ್ಟೆದ ಬಲ ರಟ್ಟೆದ ತ್ರಾಣ ಮಂಡ್ಯದ ಗೇನ ಒಂದು ಎಂಚೆಪ್ಪುಂಡು ಕೇನ್ನಾಗ ಅಕಲ್ ನಕಲ ಅಂತ್ರಾಟೋಗ ಪುಣೆಪುನಂಚಿತ್ತನ ಪೊರ್ತುಡು ಮುಟ್ಟ ಮುಟ್ಟ ಪೊರ್ದು ನಂಚಿತ್ತಿನ ಸಂಗತಿ ಬೇತೆ ಅವು ಗುದ್ದೊಂದು ಪೊರಡಾಟ ಮಲ್ಪು ನಂಚಿತ್ತಿನ ಲಡೈದ ತಿರ್ಲು ಅಂಚೆನೆ ಪಗರಿದ ತಿರ್ಲು ಬೇತೆ ಎಂಕಲ್ನ ಕೈಟುಪ್ಪು ನಿನ್ನ ನಿನ್ನವತ್ತು ಕಡ್ ತಲೆ ಬಂಡ ಕಡಪೆ ತರೆ ಎಂದೆಲೆ ಹೆಚ್ಚಿಗೆ ಮಿನಿ ಪಾತೆರಂಡ ದುಂಬತ್ತ ಬತ್ತುಂಡ ಬೀಜಿನಂಚಿತ್ತಿನ ರಟ್ಟಾಯಿನಂಚಿತ್ತಿನ ಪಗರಿನ ಕರಡುಟು ಕರ್ತು ಬಾಡೆ ಬತ್ತುಂಡ ಜಾಗೃತೆ ಪಂಜಂದಾಯ ಓ ಅಪಗಾನ ನಿಂಡ ಒಂಜಿ ವಿಷಯಕ್ಕೆ ನೋಡಿಯಾನು ದಾನೆ ನಿಕ್ ಕಟ್ಟಿನೇ ಮೋಡು ಬೊಂಡ ಬೊಂಡ ಪೊರಿ ಅತ್ತು ಪೇರು ಪರ್ಂದದ ಆವಾರ ಉಂಡ ಉಂಡತ್ತ ಬೊಂಡ ಪೊರಿ ಪೇರು ಪರಂದುದ ಆವಾರ ಇತ್ತುಂಡ್ಲ ಉಂಡು ಉಂಡು ಎಂಕುಲು ಅಂಚತ್ ಎಂಕುಲು ಪೊರಿ ಬಂಡ ಪೇರು ಪರಂದು ತಿಂದದ ಬದುಕು ನಕುಲ ಎಂಕುಲೆಗ್ ಧೂಪ ನಂದಾ ದೀಪದ ಬೆಳಗಿನ ಬೆಳಗಿನ ಕುಲು ಎಂಕುಲು ನಿಕ್ಕಲ ಎಂಕುಲೆ ವ್ಯತ್ಯಾಸ ಅಂಚ ಎಂಕುಲು ಚಿತ್ತೊಲು ಅರಸುಲು ಒಂದು ಬಂಡಿನಿ ಆತ ಆತ ಮಾತ್ರ ಐಕ್ ಉತ್ತರ ಉಂಡು ಐಕ್ ಉತ್ತರ ಉಂಡು ಉತ್ತರ ಇಜ್ಜಂದತ್ತು ಬೊಂಡ ಪೇರು ಪರಂದು ಧೂಪ ದೀಪ ಕೊರ್ಪು ನಾವು ಎಂಚ ನರಮಾನಿ ನಮಕ್ ಏರು ನಮ ನಂಬುನಂಚಿತ್ತ ನರಮಾನಿ ನಮನು ಪೂಪೂಜನೆ ಮಲ್ಪುನಂಚಿತ್ತನ ಕಿರಮ ಎಂಚ ಧೂಪ ದೀಪೊಡು ದೇವರಿಗೆ ಸರಿಯಾಯಿನಂಚಿತ್ತನ ಚಿತ್ತೋಲು ಬಣದು ಕೊರುಂದಂಡ ಇನಿ ನಿಕ್ಕು ನಿಕ್ಕು ನಿಕ್ಲೆಗೆ ಚಿತ್ತೋಲೆಗೆ ದಾದ ಕೊರ್ಪುನಿ ಆವಾರ ಇಜ್ಜಿ ಬಿಡು ಧೂಪ ದೀಪ ಮಾತ್ರ ಆವಾರ ಇಜ್ಜಿ ನಿಕ್ಲೆ ಧೂಪ ದೀಪ ಮಾತ್ರ ಅಪಣ್ಣ ನೈವೇದ್ಯತ್ತಿನ ದೇವರದ ಮಿತ್ತ ನಿಕ್ಲು ದೇವರಿಗೆ ನೈವೇದ್ಯ ದೀಪೆರೆಜ್ಜ ಆ ದೀಪೆರು ಎಂಕ್ಲೆಗಲ ದೀಪು ನಾವು ಚರು ನೈವೇದ್ಯ ನೆನಪುದಿಲ್ಲ ನಾನು ಪಾತೆರ ನಿನ್ನ ಕೊಲಿಕೆ ಅಂದತ್ತು ನೆನಪುದಿಲ್ಲ ದಾಯಂದು ಕೆಂಡ ಎಂಕ್ಲೆಗ್ ಒವೇ ಬಲಸಡು ಬೊಂಡ ದೀವಾಡು ಪೇರು ದೀವಾಡು ಪರ್ಂದು ದೀವಾಡು ಅತ್ತನ ಪೊರಿ ದೀವಾಡು ಅವು ಎಂಚಿನ ಇಪ್ಪಾಡು ಅವೇ ನಮ್ಮ ಸತ್ಯ ಚಿತ್ತೋಲು ಮುಟ್ಟೆರೆಜ್ ಎಂಚಂದು ಕೆಂಡ ಕಣ್ಣಾರೆ ತೂಲ ಗಾಳಿಯಾರ ಪೋಲ ಅವು ಕೊರ್ಪಿನಿ ವೈಕ್ ವೈಕ್ ದೀಪುನಿ ದೀಪುನಿ ವೈಕಂದು ಕೆಂಡ ಆಯನ ಇಚ್ಛೆ ಯಾನು ಉಲ್ಲಾಯ ತಿನ್ಪುನು ಉಂದೇನು ನಿಕ್ಕ ಸಂದಾಯ್ತ ಮಲ್ಪೆ ಅಂಚಂದ್ ಎಂಕೊಲೆ ಎಂಕ್ಲೆಗಲ ಒಂಜಿ ಸಂಗತಿ ಉಂಡಯ ಕಟ್ಟು ಪಣ್ಪುನ ಉಂಡು ಒಂಜಿ ಮರ್ಗಿಲ್ಡು ಒಂಜಿ ಕಟ್ಟುಂದಂಡ ಬೊಕ್ಕೊಂಜಿ ಮರ್ಗಿಲ್ಡು ಬೊಕ್ಕೊಂಜಿ ಕಟ್ಟುಂದುಂಡು ಇನಿ ಭೂಮಿ ಉಂಡಾನಗ ಉಂಡಾಯಿನಂಚುತ್ತನ ಮಾಯೊಲು ಪಣ್ಪುನಂಚುತ್ತನ ಪುರಾಪುಡು ಬೇತೆ ಬೇತೆ ಸತ್ಯ ಚಿತ್ತೊಳುಲ್ಲ ಒಂದು ತುಳಿಪುಗು ಬಾಡಾಪುನ ಐಕೋಸ್ಕರ ಬನ್ಪಿನ ಬೇತೆ ದಾಲತ್ ಅಪಗ ಈ ಚಿತ್ತೊಲೆಗೆ ಬನ್ನಗ ಪೆರನೂರ್ದಾಲ ಪಟ್ಟಡಿಯನ್ನ ಕಟ್ಟೆಂಚ ಗೊತ್ತುಂಡ ಯಾನ್ಲ ಮಾಡದುಳ್ಳಾಯನೆ ಮಾಡದುಳ್ಳಾಯನೆ ಅವುಲೆಂಚ ಕಟ್ಟು ಎಂಕ್ ನಂದಾದೀಪ ತೋಜವಡತ್ತನ್ನೆ ನಂದಾಲಗು ಕೈಕೊರ್ಪುನ ಕ್ರಮಜ್ ಕೈಕೊರ್ಪುನ ಕ್ರಮಜ್ ಆತ ಮಾತ್ರ ಅತ್ತು ಎಂಕ್ ನೈವೇದ್ಯ ಸನ್ನಕ್ಕಿದರಿದ ನೈವೇದ್ಯ ಮುಟ್ಟೆರೆ ಒಕ್ಕೊರಿಜ್ ಅವು ಇಂಚಿತ್ತನೇ ಕಟ್ಟು ಕ್ರಮ ಉಂಡು ಅಂಚಂದು ಆವಾರ ಕ್ರಮ ಎಂಕಿಜ್ಜಿ ಒಂಜಿ ಕಡೆಟ್ ಎಂಚಂದು ಕೇಂಡ ಅವು ಮನ್ನ ಕಂದೇಲು ಮನ್ನ ಕಂದೇಳು ಪಂಚ ಅಮೂರ್ತ ಅವೇನು ದೀಪುನವೆ ಅವೇನಿದು ದಿದೆತ್ತೊನ್ನ ಅಂಚಂದು ಜಾಗೆ ಜಾಗೆಡು ಜಾಗೆ ಜಾಗೆಡು ಕಟ್ಟು ಕ್ರಮಕ್ಕೂ ವ್ಯತ್ಯಾಸ ಎಪ್ಪುಂಡು ಅಕುಲು ಬಲಸಿನೆಕ್ ಅಕುಲು ಕೊರ್ನೆಕ್ ನಮ್ಮ ಸ್ಥಾನ ತಗ್ಗುಂಡು ಪಣಪುನಕ್ಕೆ ಯಾನು ಒತ್ತೋನು ಜಿಂದು ಬಂಡೆ ನಾನು. ಓಹೋ ಆಂಡ ಒಂಜಿ ಪಾತ್ರ ನೆನಪುದಿ ಓಡಿ ಓವು ಎಂಕ್ಲೆ ಒಂಜಿ ಕಟ್ಟುಂಡು ಆಣ ಎಣ್ಣ ಮೆಗ್ಗಿ ಉರಿ ಉರ್ದಾಲದ ಸೇವೆದಾಯಿ ಅಂಚಾದ ಉರಿ ಉರ್ದಾಲದ ಮಾಯೆ ದಾನ ಪನ್ಪೆಂತುಲೈ ಪಂಚಂದಾಯ ಬುಡು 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 ಬುಡಿ ಮಲ್ಲ ಪಾತಿರ ಬುಡು ಬುಡು ಪಂಜಂದಾಯ ಏರಿ ಪೂಮಾನಿಯ ಅತ್ತ ಕಿನ್ನಿ ಮಾನಿಯ ಕಿನ್ನಿ ಲೋಕೊಡು ಧರ್ಮಸ್ಥಾಪನೆ ಮನ್ಪೆರೆ ಬೇಡ ಅದು ಭೂಮಿಗೆ ಜತ್ತು ಬತ್ತಿನಂಚಿನ ಚಿತ್ತೋಲು ನಮ ಆಂಡ ಉದ್ದಾರದ ಮನ್ನಡು ನೆಲೆಯಾಯಿನಂಚಿನ ಎಂಕುಳು ಈ ಬರ್ತುಗು ಈ ಕುತ್ತಾರದ ಪದವು ಒಟ್ಲದ ಬೈಲಿಗೆ ದಾಯಗ ಬೈದ ದಾಯ ಬತ್ತಾರೆ ಈ ಕಟ್ಟಣ ಇಲ್ಲಿಡು ಒಕ್ಕೆಲ ಓಡೊಂದತ್ತು ಬೊಕ್ಕರಿ ಕಟ್ಟಣ ಇಲ್ಲಿಡು ಎಂಕುಲು ಒಕ್ಕೆಲ ಓಡೊಂದು ಬೈದಿನ ಎಂಕ್ಲಗು ಭೂಮಿ ಜಪ್ಪುನಗ ನಾರಾಯಣ ದೇವರನ ಅನು ಉಂಡು ಪೋಲೆ ಜೋಕ್ಲೆ ಧರ್ಮಸ್ಥಾಪನೆ ಮನ್ಪುಳೆ ಅವಳು ನೆಲೆಯಾಲ ನಿಕ್ಲ ಕಳೆ ಕಾರ್ಣಿಕದಾನೆ ಅಂತ ತೋಜಿಪಾಲೆ ಕೊಡು ಅಂಚ ಪಂಡನ ಪಂಡಿತ ಕಡಪುರನ ದೇವೇರು ಅಂಚ ಭೂಮಿಗೆ ಜತ್ತನಕ್ಲು ಎಂಕ್ಲು ಎಂಕುಲು ಒಂಜಿ ಪೊರ್ತುಗು ಬೇತೆ ಬೇತೆ ಆದಿತ್ತ ಒಂಜಿ ಪೊರ್ತು ಒಂಜಾತ ಈ ಪೊರ್ತು ಮೆಗ್ಗಿಪಲಾಯ ಆದ ಎಂಕುಲು ಲೋಕೊಡು ಧರ್ಮಸ್ಥಾಪನೆ ಮನ್ಪೆರೆ ಬೋಡಾದೆ ಉಂತು ನಕ್ಲು ನಮ್ಮ ಬೇತೆ ಬೇತೆ ಆತ ದೇವರ್ನ ಲೀಲಾ ನಾಟಕ ಅಂದುಂಡು ಆ ಲೀಲೆದ ಗೊಬ್ಬು ಅಂದುಲ ಲೀಲೆದ ಆದಿನಾರಾಯಣ ದೇವರ ಚಿತ್ತ ನಿಗುಲ್ ನಿಗುಲು ಕಂಟ್ಯೊಂಡರು ಈ ಚಿತ್ತಲ ಅಂಚೆನೆ ಅಂದಂದು ಉಂಡಂದಾಯನ ಎಂಕಲ ಪ್ರಧಾನಿ ಮಲ್ಪೊಡು ಎಂಕುಲು ಗೊಬ್ಬುನ ಲೀಲಾ ನಾಟಕ ಅಡೆಗೆ ಬತ್ತನ ಎಂಕ್ಲಿನ ಸಮಾಧಾನ ಮಲ್ತೆ ಆಯನ ಮಂತ್ರಿ ಆದ ಮಲ್ತೆ ಎಂಕುಲು ಬೇತೆ ಆಯ್ನ ಹಿಡ್ದಾವರ ಎಂಕುಲ ಉಲಾಯ್ಡೆ ಒಂಜಿ ಪಾತಾರೆ ಕಥೆ ಆತಂಡು ದಾನೆ ಏರಿ ಕೊಡಿ ಜಾಪುಣೆಕು ದುಂಬು ಮೆಗ್ಗಿಯಾಯಿನಂಚಿನ ಎಂಕು ಒಂಜಿನೇಮ ಎಚ್ಚ ಕೊರುವೆ ಅಂಚಿನ ಪೊರ್ತುಗು ಅಪಗ ನಿಕ್ ಪುಂಡಿ ಲಂಚ ಕೊರಿಯೇ ಅಪಗ ಒಂಜಿನೇಮ ಎಚ್ಚ ಕೊರ್ಪೆ ಬನ್ನೆ ಕಥ ಸರಿಯಾಯಿನಿ ಅತತ್ ದಾಯೇಂದು ದಾಯೇಂದು ಪಂಡ ಎಂಕುಲು ಬೇತೆ ಆಯಿನೆಕ್ ಯಜ್ಞನ ಮೀದಿದ ಪ್ರೀತಿ ಅವು ಫಲಯ ತೋಜಪವನ ಪ್ರೀತಿ ತಾನು ತಿನಂದ ಮೆಗ್ಗಿಯ ಕೊರ್ಪುನೆ ಸರಿ ಬೇತೆ ಆಯಿನೆಕ್ ಒಂಜಾಯರೆ ಬೋಡಾದು ಒಂಜಾಯಿನಂಚಿನ ನೆನಪುಗು ಬೋಡಾದು ಆಯಿನೇಡ್ದ ಆವರಣೆ ಈ ಮನ್ನುಡು ನೆಲೆ ಆಪಿನಂಚಿನ ಪೊರ್ತುಗು 7 ಗ್ರಾಮದ ಪದ್ನೆನ್ಮ ದೇವಸ್ಥಾನ ಆಳಿತದ್ದು 4 ದೇವಸ್ಥಾನ ವರಿತಿನಂಚಿನ ಚಿತ್ತೋಳಿ ಎಂಕುಲು ಈ ನಿಕ್ಕುಲ ಮಾಲಿಂಗೇಶ್ವರ ದೇವರನ ನಿತ್ಯದ ಭೇಟಿ ತೋರಿಕೆಗೆ ವರ್ಷೋಡು ಒಂಜಿ ದಿನದ ಭೇಟಿ ಆಂಡಲ ನಿತ್ಯದ ಭೇಟಿನ ಎಂಕುಲು ದೀವಣ್ಣಕ್ಲು ಆಯ್ನೇಡ್ ದಾವರ ಪಣೊಂದುಲ್ಲೆ ಈ ಒಟ್ಲದ ಬನ್ನುಡು ಈ ಮೆಂಚ ಮೆರೆಪಣ ಅಂಚೆನೆ ಅರಸು ದೈವ ಚಿತ್ತೋಲಾಯಿನಂಚಿನ ಎಂಕ್ಲೆಗಳ ನೆಲೆ ಊರಿಯರೆ ಕೊನೆ ಊರಿಯರೆ ಜಾಗೆ ಬೋಡು ಎಂಕುಲು ಮೂಲು ನೆಲೆ ಊರುವ ಎಂಕಲ್ನ ಕಲೆ ಕಾರ್ಣಿಕ ದಾನೆ ದಿಕ್ಕು ಗೊತ್ತುಂಡ ಉದ್ದಾರದ ಮನ್ನಡು 18 ಜಾತಿ ದಕ್ಕಲೆಗೆ ಉಪದ್ರ ಕೊರ್ದು ಈ ಪೊರ್ತುಗಾಣಗ ಎಂಕಲ್ನ ಚಾಕರಿಗೆ ದೀವೊಂದು ಎಂಕಲ್ನ ಕಲೆ ಕಾರ್ಣಿಕ ದಾನೆ ಎಂಕಲ್ ತೋಜಿಪಾದು ಕೊರ್ದು ಆಯ್ನೇಡ್ದಾವರ ಪಣೊಂದುಲ್ಲ ಈ ಪೊರ್ತುಗು ಎಂಕ್ಲೆಗ್ ಕೊನೆ ಊರಿಯರ ಜಾಗೆ ಕೊರು ನಿಕ್ಕಲ ಒಂಜಿ ನೇಮನೇರಿ ನಿಕ್ಕಲ ತಿಕ್ಕು ಅವು ಹತ್ತೊಂದಾಂಡ ನೀನು ಬೆರಿ ಬತ್ತದ ಮೂಲ ಎಂಕ್ಲ ನೆಲೆ ಅಪ್ಪ ಪಂಜಂದಾಯ ಈ ದಯೆ ದಾಕ್ಷಿಣ್ಯ ದಯೆ ಓಲುಂಡು ಅವಳು ಆನಂದ ಉಪ್ಪುಂಡು ದಯೆ ಇತ್ತಿನಲ್ಪ ಆನಂದ ದಯೆ ಇಚ್ಚಿಂದಾಂಡ ಕತ್ತಲೆದ ಸಾರ ಕತ್ತಲೆ ಸಾರ ಅವು ನಿಕ್ಕು ಉನುಪವಡ ಇತ್ತೆ ಕತ್ತಲೆ ಕರಿಪೆರೆ ಕರ್ಜಿಮೆ ಮಾಜರೆ ಬತ್ತಿನ ಅಯ್ಯಾನ್ ನೆನೆಪುದಿಲೆ ಕತ್ತಲೆ ಕರಿಪೆರೆ ಕರ್ಜಿಮೆ ಮಾಜೆರೆ ಬತ್ತಿನ ಅಯ್ಯಾನ್ ದಯೆ ಬೊಕ ಸಂತೋಷು ಕೊರ್ಪುನಿ ಏಪ ಕೊರ್ಪಿನಿ ಏಪ ಅಕಲ್ನ ಅಕಲ್ನ ಜಾಗೀಡ್ ಅಕುಲ ಅಕುಲು ಅಕಲ್ನ ಅಕಲ್ನ ಕಜ್ಜೋನು ಉಲು ದಯಲಜ್ಜಿ ಆತ ಮಾತ್ರ ತಂದೆ ಏರೆಗ್ಲ ಸಂತೋಷ ಲಜ್ಜಿ ನೆನಪಿಪ್ಪಡು ಎಕಡೊಂಜಿ ಬಾತೆರ ಬಂಡಿನಕ್ಕೆ ಒತ್ತು ಬಾತೆರ ಬಣ್ಪೆ ಇತ್ತಾಯ ಬಿರ್ದುದಾಯಿ ಉರಿ ಉಷ್ಣದ ಚಿತ್ತೋ ಉರಿ ಉಷ್ಣದ ಮಾಯ ಬಾರಿ ಬಾರಿ ಬಿರ್ದುಡೆ ಪಾತೆರಿ ಕಟ್ಟು ಕ್ರಮಕ್ಲೇನು ಪೂರ ಬಂಡೆ ಕಟ್ಟು ಕ್ರಮ ಆಯ ಬಂಡಿನ ಕಟ್ಟು ಕ್ರಮತ ಎರಡು ಬಟ್ಟು ಕಟ್ಟು ಕ್ರಮ ಎನಡಲ ಉಂಡು ಎಕಡು ಬಂಡಿನ ಚಿತ್ತನ ಪಾತೆರುಗು ಪೇರ ಬರ್ನದ ಕತೆ ಬಂಡತ್ತ ಆವಾರೆಜ್ಜಿ ಬಂಡತ್ತ ಅವೇ ನಿಕ್ಕಲ್ಲೆಕ್ಕನೆ ಸಿರಿಮುಡಿತ ದೈವ ಆಯನಂಚಿತ್ತನ ಬಲಾಂಡಿಗೆ ವಾಕ್ರಮಲಜ್ಜಿ ಅರ್ಥಾಂಡ ಆವಾರಿಜ್ಜಾಯಿ ಆಯಗ ಆವಾರಣಜ್ಜಿ ಆಂಡ ಆಯನೆ ಅಂತರಂಗದ ಕಟ್ಟೆಗೆ ಬತ್ತದು ಎಂಕ ಅರಸುವೋಡು ಎಂಕ ಅರಸುವೋಡು ಈರ್ನಡೆ ಯಾನ ಪೆರದಾನಿ ಆದ ಉಂತು ಬೇ ಪಣದ ಉಂತಿನ ಆಯೆ ಅಪಗ ಅರ್ಥ ಅರ್ಥ ಮಲ್ತೋನುಡು ಒವೇ ರೀತಿದ ಆವಾರದೆ ತೊನಂದಿನ ಕಟ್ಟಿ ಸಿರಿಮಿಡಿತ ಮಾಯಾಯಿನಂచెತ್ತಿನ ಸಾರತ್ತೊಂಜಿ ಪಾಲದ ಅನಿತ ಚಿತ್ತ ಎಂಕ ಸ್ಥಾನ ಕೊರ್ಪೆಂದಂಡ ಸ್ಥಾನ ಕೊರ್ಪೆಂದಂಡ ಅವು ಹೆಚ್ಚು ಎಂಕುಲು ಮೆರೆ ಒಂದು ಬತ್ತಿನಕ್ಲೆ ಅನು ದಾಯ ಬನ್ಪೆಂದು ಕೇಳು ಎಂಕುಲು ಅಂಚ ಒಮ್ಮತಡು ಮೆರೆತ ಇಡೆವರೆ ಬುಟ್ಟ ಬತ್ತು ಕೊನೆ ಊರ್ನಾಗ ಎನ್ನೊಟ್ಟಿಗೆ ಬಂಟನ್ಲ ಒತ್ತುಡು ಜಿಡ್ಡೊಂದೆ ಅಥವಾ ಎನ್ನೊಟ್ಟಿಗೆ ಪುನಃ ಬಂಟಿ ಭೂಮಿದ ಅಧಿಕಾರದಾಯಿ ಅಧಿಕಾರಿ ಪಣ್ಪುನ ಬಿದೆ ಕದಿಕೆ ಪಣ್ಪುನ ಪುಲ್ಲು ಮನೋಲಿ ಪಣ್ಪುನ ಪುರ್ಪ ಇಕ್ಕೇರಿ ಪಣ್ಪುನ ಚಿತ್ತನ ಪನ ಉಂಡಾನಗ ಉಂಡಾತಿನಾಯಿ ಬೆತ್ತಾಂದಡ್ಕ ಬೆದ್ರಾಡಿ ಗುಂಡ ಚೀಮುಲ್ಲ ಎರಮನೆ ಮಾಮಲ್ಲಗಿರಿ ಮಂದಾಲಗಿರಿ ಮಾಮೇರಿ ಪರ್ವತ ತಿರುಪತಿ ತ್ಯಾಂಪು ದೇವರನ ಗುಡ್ಡೆಡುಂಡಾಯಿನಾಯಿ ಆಯಗ ಭೂಮಿ ಬುಡು ಕೊಡ್ತಿನಾಯಿ ಆ ಉಂಡಾಯಿನ ಜಾಗೆಡು ಉಂಡಾದ ಬತ್ತಿನಾಯಿ ಎನ್ನ ಬಲ ತಮರ್ಗಿಲ್ದ ಬಂಟೆ ಅದಿಪ್ಪುನು ಅಂಚ ಆನಗ ಅಂಚ ಆನಗ ಈ ಭೂಮಿ ಸ್ವಾಸ್ಥ್ಯದ ನ್ಯಾಯ ನಿಕ್ಕುಲು ಬುಡಿನ ಕೊಡಮು ಬೂರಿನ ಜಾಗೆಡ್ ಮಾಡ ಆತನತ್ತ ಅತ್ತಂಡ ಕಿನ್ನಿಮಾನಿ ಪೂಮಾನಿ ಆದ ನಿಕುಲು ಬಂಡತ ಕಾಪು ಕನಿಯೂರು ನನಂಜು ಕಡೆ ಬೊಕ್ಕೊಂಜಿ ಕಡೆ ಅವಳು ಪೂರ ಕೊನೆ ಅಂಚಿಯಾನ ಬೈದಿಜ್ಜಿ ಬರ್ಪುನ್ಲ ಇಜ್ಜಿ ಅಂದ ಅತ್ತ ಅತ್ತ ಯಾನ ಅಂಚಿ ಬರ್ಪುನ್ಲ ಇಜ್ಜಿ ದಾಯ ಬಂಡ ಐಕೆ ಬನ್ಪುನ ಅಂಚಿಯಾನ ಬರ್ಪುಜಿ ಅಂಚಿಯಾನ ಬರ್ಪುನ ಎಂಕ ಬರ್ಪುನ ಅಗತ್ಯ ಅಜ್ಜಿ ಅಂಚಂದು ಯಾನ ಮೂಲ ಉಂತಿನಡೆ ನಿಕುಲು ಬರೊಚ್ಚಿ ಬತ್ತುಂಡ ಜಾಗೃತಿ ಒಂಜಿ ಉಂಡತ್ತ ವಿಷಯ ಈ ಒಂಜೇ ಜಾಗಡೆ ಉಂತನ ಅತ್ತಂದು ನಿನ್ನ ಪಾತ್ರ ಅಂದಂದು ಅತ ಪೆರ್ಲ ನೂರ್ದಾಲ ಪಟ್ಟೋಡು ಮೆರೆಯ ಪೆರ್ಲ ನೂರ್ದಾಲ ಪಟ್ಟೋಡು ಮೂವೇರು ಒಂಜಿ ಮನೆ ಮಂಚವುಡು ಉಳ್ಳಾರಂದಾನಗ ಬೊಕ್ಕರೆ ಎಡೆ ಮಲ್ತು ಕೊರ್ಪುನ ದೈವ ಅಂದಂದಾಂಡ್ ವಿರೋಧ ಮಲ್ಪುನ ಅತ್ತಂದ ಅಂದ್ ಎಂಕುಲ್ಲ ಪನ್ಪುನ ಅವೇನೆ ಎಂಕ್ಲೆ ವಿರೋಧ ಮಲ್ಪುಲ ಪನ್ಪುನ ಎಂಕ್ಲೆಗಳ ಸ್ಥಾನಮಾನ ಕೊರು ಈ ನಿಕ್ಲೆಗೆ ಎಡೆ ಮಲ್ತು ಕೊರ್ತೊಲಿ ಕೊರ್ಪುನ ಅಂಚಿತ್ತನ ಸಂಗತಿ ಬೇತೆ ಬತ್ತದು ಸೀದಾ ಬತ್ತದು ಎಂಕಲ್ದ ಪಾತೆರೆ ಕತೆ ಮಲ್ತುರ್ದ ಅತ್ತಂಡ ಒನಕೆ ಮಲ್ತುರ್ದ ಶಬ್ದ ಒಂದು ಒನಕೆ ಮಲ್ತುದು ಅರಂಡ ಅಪಂಡ ದಾದಾನ್ಲ ತೂತೋಲಿ ಬತ್ತದು ಕಾಪೇಲ್ದ ದೊನ್ನೆ ಮುಗೇರನ ಕೆಸರಡು ಕೌಂತುದು ಐತಮಿತ್ತು ನಿಗಲ ಆಂತ್ರಟನ ಬುಡಯ ಕೊರಯ ಅಂದ ಬಣ್ಣ ಶಬ್ದ ನಿಕ್ಕೊರ್ಪಿನಿ ಕೊರಯ ದಾನೆ ಈ ಈ ಮಣ್ಣು ಬಾರಿ ಮೆರೈನಾಯಿ ಅಂಚ ಬಗ್ಗೆ ಎಂಕ್ಲೆ ಒಂಜಿರಿತ ಗೌರವ ಇತ್ತು ಮೆರೈನಾಯಿ ಬಾಕಿದಕ್ಲೆ ಮೆರೆಪಾಯಿನಾಯಿ ಪನ್ಪುನ ವಿಚಾರ ಮೂಲು ಏರೇನು ಮೆರೆಪಾವಡ ಎನ್ನ ಸತ್ತು ಚಿತ್ತೊಲಿ ಏರುಲ್ಲನ ಅಕ್ಲೆಗೆ ಬೋಡು ಬೋಡ ಅಪನಂಚಿತ್ತನ ಜಾಗೆ ಕೊರ್ತೆ ಅಂಗನ ದೈವಳಿಯರುಲ್ಲ ಅಕ್ಲೆಗೆ ಜಾಗೆ ಕೊರ್ತೆ ಅಕ್ಲೆನ ಕೊನೆ ಊರದೆ ಎನ್ನ ಸತ್ತಿ ದಂಡಿಗೆ ಬತ್ತುನ ಕ್ರಮ ಗೊತ್ತಿಪ್ಪು ನಿಕ್ಕು ಆಲ ಪಲ್ಲೆಂಕಿ ಮುತ್ತಿ ತಾಮರೆ ಕೊಂಬು ತಂಪಡೆ ಪಕ್ಕಿ ನಿಶಾನೆ ಸಕಲ ಬಿರ್ದಾವಳಿಡ ಮೇರೆ ಪುನಂಚಿತ್ತನ ಮಾಯ ಅತ ಅಪಂಡ ಅಂಚಿತ್ತಿನ ಚಿತ್ತ ಯಾನ ಆದಿಪ್ಪುನಗ ಅಂಚಿತ್ತಿನ ಚಿತ್ತೋಳು ನಿಕುಲ ಆದಿಪ್ಪುನಗ ಯಾನ ಒತ್ತು ಒತ್ತುದು ಪಣ್ಪಿನಿದಾನೆ ಕೆಂಡ ಎಂಕಲ್ನ ಜಾಗೆಡೆ ಎಂಕುಲುಲ್ಲ ಎಂಕುಲ್ನ ಗಡುಟ್ ಎಂಕುಲುಲ್ಲ ನಿಕಲ್ನ ಪುಡೆಟ್ ನಿಕುಲುಲ್ಲಾರ ಆ ಪುಡೆ ಕರಿತದ ಬತ್ತರನಂಡ ಪುಡೆಕ್ ಇಡೆ ಕೊರಯೆ ಇಡೆ ಕೊರಯ ಚಡಿಪಾಡ ಅತ್ತಂಡ ಗಡಿ ಕಡತ್ರದ ಬತ್ತಂಡ ಗಡಿ ಗಡಿ ಮಲ್ತ್ರ ಬಿಡುವ ನಾರಾಯಣ ದೇವರ ಅನುಪತೊಂದು ಬತ್ತನ ಎಂಕುಲು ತುಳು ರಾಜ್ಯಡು ಅಲ್ಪ ಅಲ್ಪ ವರ್ಂಬಕೋಲ ಮಾಡ ಕಟ್ಟ ಒಂದು ನೆಲೆ ಅಪನ್ಪುನ ಪಾತ್ರ ಕೊಡ್ತುನಕುಲು ಅಂಚಾದಿಪ್ಪುನಗ ಎಂಕುಲ ಈ ಪಂಡದು ತೂವನಿಗ ತೂವನಿಗ ನಾರಾಯಣ ದೇವರೇ ನಾರಾಯಣ ದೇವರೇ ಪೇರ ಕಡಲಿಡು ಏಳು ಕಡಲ್ದ ನಡುಪೇರ ಕಡಲಿಪ್ಪುನಂಚಿತ್ತನ ನಾರಾಯಣ ದೇವರು ಎಂಕಲ ಉಳ್ಳಾಯನೆ ಉಂಡು ಮಲ್ಪುನಂಚಿತ್ತನ ಬೇರ್ಮೇರು ಆರ್ಲ ಎಂಕ ಕರ್ತುವೆ ಅಪಗ ರುದ್ರಪಾದೆದ ಸೋಮನಾಥ ದೇವರು ಆರ್ಲ ಎಂಕ ಕರ್ತುವೆ ಅಪಗ ನಂಡ ಮೂಜಿ ಮೂರ್ತಿಲ್ಲ ಇನಿ ಕೈ ಬುಡಿಯರ ವಾ ಕಾರಣಗಳ ಯಾನು ತತ್ತಿಜಿ ಎನ್ನ ಬಂಟೆ ತತ್ತುಜ ಬತ್ತಿನಂಚಿತ್ತನ ಸಾದಿಡು ಇನಿವರೆ ಮುಟ್ಟ ಅರಸು ಉಳ್ಳಾಯೇ ಒಂಜಿ ಕಡೆ ಇಜ್ಜೆ ಬಂಡನಂಚಿತ್ತನ ಚಿತ್ತಯಾನು ಇನಿವರೆ ಮುಟ್ಟ ಕೊಲಲ ಬೆಂತಿನ ಸಂಗತಿ ಇಜ್ಜಿ ಅಪಂಡ ಕೊಲಲ ಬೆಂದಿನವೇ ತಪ್ಪಾಂಡ ಯಾನು ಬತ್ತಿನಂಚಿತ್ತನ ನಡೆಟ್ಟು ಇನಿವರೆ ಮುಟ್ಟ ಒವೇ ಚಿತ್ತೊಳ್ಳ ಕೊಲಲ ಬೆಂತುಜಿ ಎನ್ನ ಒತ್ತುಜೆ ಸತ್ಯೋಲು ಅಕುಲು ಕೊಲಲ ಬೆಂತೇರು ಅಪಂಡ ಯಾನು ಕೊಲಲ ಬೆಂತುಜಿ ಅಪಂಡ ಸುರೂ ಕೊಲಲ ಬೆನ್ಪು ನಂಚಿತ್ತಿನ ಒಂಜಿ ತಿಥಿ ಒದಗದು ಬತ್ತುಂಡೆ ಅವು ಈ ನಡೆಟ ಅದು ಪೋಂಡು ಅಪಂಡಗ ಈ ಕುತ್ತಾರ ಪದವುಡು ಇಂಚಿತ್ತನ ಒರುವ ಆಯಿ ಒಕ್ಕ ಮಂಡೆ ಕಂತಬಾರ್ದು ತೋಜು ನಂಚಿತ್ತನ ಕಟ್ಟಿಡು ಕುಲ್ಲು ನತ್ತಂದೆ ಬೊಕ್ಕದಾದ ಇನಿ ಆಯರೆ ಸಾರತ್ತೆನ್ಮ ಪಾಲೆದ ಅನಿ ಪಂಡ ಅಂಚಿತ್ತಿನ ಮಲ್ಲ ಚಿತ್ತ ಅಂದು ಲೆಕ್ಕೋ ಅತೇ ಅಪಂಡ ಆತ್ಮಲ್ಲ ಚಿತ್ತೋ ಇನಿ ಒತ್ತುಡಿತ್ತಿನಂಚಿತ್ತಿನ ಭೂಮಿ ತೂಕದ ಮಾಯನ್ನ ಭರತಮರ್ಗಿಲ್ಡಿತ್ತನ್ಲ ಈ ಸೋಲು ಬತ್ತಂಡ್ರೆ ಅಪಂಡ ಸೋಲು ಬತ್ತಂಡ್ರಿಂದಾಂಡ ಇನಿ ಯಾನು ವಾರೀತಿಲ ಅಜ ತಪ್ಪಂದೆ ಎನ್ನ ಜಾಗೆಗೆ ಬತ್ತದ ಕೊಲಲ ಸಾದಿನ ಪಗಲ ಸೋತುಣಂದಂಡ ನನ್ನ ದಾದ ಮಲ್ಪುನಿ ದಾದ ಮಲ್ಪುನಿ ಪಂಡೋ ಖಾಲಿ ಬಾಯಿಡು ಪಾತೆರಂಡ ಯಾರನ್ನ ಒಂತೆ ಮಾಯಕಂದ ಚಿತ್ತೊಳುಂದಾಣ್ಲ ಈ ಭೂಮಿದ ಲೋಕೋಗ ಬತ್ತಿ ಬೊಕ್ಕೋ ನರಮಾನ್ಯನ ಒರುಟ್ಲ ಎಂಕುಲು ಗೆರೆ ಪೋಡಾಪು ಅಪಗ ಮಂಡೆಗೊಂತೆ ಬೇಲೆ ಕೊರ್ಪೆ ಮಂಡೆ ಕಂತನೆ ಪಾಡ್ದಿನಿ ಪಂಡಿ ಬೆಟ್ಟಿಗೆ ತರೆಕ್ ಅಡರ್ನಂಚಿತನ ಬೆಪ್ಪು ಅಂತೆ ತಿರ್ತು ಜಪ್ಪಡು ಸಂಪುದ ಗಾಳಿ ಬೀಜೊಂದುಂಡು ದಾಯಕೆಂಡ ತೋಜುನಂಚಿತ್ತನ ಕಟ್ಟೆ ಗೋಲಿದ ಕಟ್ಟೆ ಆ ಕಟ್ಟೆಡು ಕುಲ್ದೆ ಕುಲುದು ದಾನೆ ಆಪುಣೊಂದು ದುಂಬತ್ತ ತೂಕ ಏರವೂ ಮಾಯನಾಯೆಗೆ ಮಾಯ ಸೇರಿದಿ ಆರಿಗೆ ಏ ಏ ಏ ಏ ಮಾಯಲಾಯೆಗೆ ಮಾಯ ತೇರಿದೆ ಅರಿನಿಜ ಕಾರ್ನಿಗುಳೆ ಎನ ಬಾರಿ ಪತ್ತದು ಪಿದಡು ಗುಂಪಿಯೇ ಕಾರ್ಯೋಗಾದು ಮಾಯಲಾಯೆಗೆ ಮಾಯ ತೇರಿದೆ ಆರ್ಯೇ ಮಾಡಬತ್ತಿ ಮೈಸಂದಾರ್ನ ಉಗ್ರದಿಟ್ಟಿಡು ಇನಿಕಾಲುಗಾನಗ ಮಾಯಕಾಯಿನಂಚಿತ್ತಿನ ಚಿತ್ತಯಾನು ಈ ತುಳುವನಾರುಡು ಒಂಜಾತ ನೆಲಕಲ ಎಂಕು ಬೋಡತ್ತ ಅಂದು ಪನ್ಪುನಂಚಿತ್ತಿನ ಅಂಗಡು ಇನಿಕಾನಗ ಯಾನು ಪಿದಾಡ್ದೆ ಬತ್ತನಾಯಿ ಬತ್ತು ಬತ್ತು ಬತ್ತದು ಕಲ್ಲಾಪುದ ಗಡಿನ ಕಡತ್ತೆ ಕಲ್ಲಾಪುದ ಗಡಿನ ಕಡತ್ತದು ಎನ್ನ ದಿಟ್ಟಿನ ದಿನಗ ಎಂಕು ಗೋಚಾರ ಆಯಿನವು ಉಳ್ಳಾಲೊಡಿತ್ತಿನಂಚಿತ್ತಿನ ಬಂಡಿ ಕೊಟ್ಯದ ಪುಣ್ಯ ಜಾಗು ಅವಳು ನೆಲೆಯಾವನ್ನಂಚಿತ್ತಿನ ಚಿತ್ತ ಕಾರಣಿಕದ ಕಲೆಟು ಮೆರೆಪುನಂಚಿತ್ತಿನ ಸತ್ಯ ಬೋಳ್ನಾಡು ಸತ್ಯ ಬಂಗಾಡಿದ ಕರ್ತುಲೆಗೆ ಬಂಗಾಡಿದ ಸಿಂಗದನೆ ಎಂದಂಡ ಪುತ್ಯದ ಕರ್ತುಲೆಗೆ ಪುತ್ಯದ ಸಿಂಗದನೆ ಎನ್ನವಾಯಿನಂಚಿತ್ತಿನ ದೈವಾದೀನುಗು ಇನಿಕಾಲುಗಾನಗ ಮಲಾರ ಸಿಂಗದನೆ ಎಂದು ಪನ್ಪುನಂಚಿತ್ತಿನ ಪುರಾಪುನ ಬಡೆವನ್ನಂಚಿತ್ತಿನ ಬೋಳ್ನಾಡು ಚಿತ್ತಡ ಪೋದು ಎನ್ನವಾಯಿನಂಚಿತ್ತಿನ ಅರಿಕೆನು ಮಂತೊಂಡೆ ಎಂಕೊಂಜಿ ನೆಲಕಲುನು ನಿಕ್ಲೆ ರಾಜ್ಯೋಡಿ ಎಂಕು ಕೊರಡುಂದು ಪಂಡದ ಕೇಂಡೊಂಡೆ ಆಂಡ ದಾನೆ ಮಲ್ಪುನು ಎನ್ನ ಗಡಿಬಟ್ಟಾಯಿನ ಕಲೆಗೆ ನಿನ್ನವಾಯಿನಂಚಿತ್ತಿನ ಒಂಜಿ ಕಲೆಕಾರ್ನಿಕನು ತೋಜಾದ ನಿಲ್ಲೆನಿ ಈ ಮುಲ್ಪ ಮಲ್ಪವನೊಂದು ಪನ್ಪುನಂಚಿತ್ತಿ ಪೊರ್ತುಡು ಎನ್ನ ಕಲೆಕಾರ್ನಿಕನು ಯಾನಲ್ಪನೆಗಪ್ಪಾನಗ ಮಂತ್ರತಂತ್ರೋಡು ಏನನ್ನು ಕಟ್ಟದ ಬಾಡಿಯರೆ ತುಯ್ಯೇರಿ ಅಪಗ ಬಂಡೊಂಡೆ ನಿಕಲೆ ಮಂತ್ರತಂತ್ರಗು ದಿಕ್ಕು ನಂಚಿತ್ತಿನ ದೈವ ಯಾನತ್ತೆಂದು ಬಂಡದು ಇನಿ ಕಾಲುಗಾನಗ ಮುಡಾಯಿಗೆ ದಿಕ್ಕು ಬಾಡದು ಎನ್ನ ವಾಯಿನಂಚಿತ್ತಿನ ಸಂಚಾರೋಡು ಯಾನು ಪಿದಾಡ್ನಾಯ್ ಬತ್ತು ಬತ್ತು ಬತ್ತದು ಉತ್ತಾರ ಪದ ಉಡು ಏರುದು ಪೋವೊಂದುಲ್ಲೆ ತೂಕ ದುಮ್ಮು ಪೋಪೆ ದುಮ್ಮು ಪೋಪೆ ದುಮ್ಮು ಪೋಪೆ ಎದುರುಡ ಪಗನೇ ಪಾರ್ಬತದು ಏರವು ಎದುರುಡ ಪಗನೆ ಪಾರ್ಬತದು ಸದರಿಡಲ ಸಾರುದುಲ್ತಿನ ಸದರ್ಗಾಂತಿನ ದೈವೊಳೀನ ತೂದೋ ಬಣ್ಣ ದುರಿದಿನ ಪಂಜದ ಆಯನೆ ಕಿನ್ಯ ಮೋನಿಡು ಕೊರಗ ತನಿಯನು ತೂಯರಿಲ್ದ ಬಗ ಕೊರಗ ತನಿಯನು ತೂಯರಿಲ್ದ ಬಗ ದಾದಾಶ್ಚರ್ಯ. ಅಡೇಗೆ ಆಲೋಚನೆ ಮಲ್ತದು ನೆಲಕಣ್ಣಿಗೆ ದಿಟ್ಟಿದೀದು ಕುಲುದು ಒರುವರ ಅಂಚಿ ತಿರ್ಗು ತೂಪೇನೆ ಎನ್ನೊಟ್ಟಿಗೆ ಪೊರ್ಬಾಟ ಮಲ್ತಿನ ರಡ್ಡು ಚಿತ್ತೋಲು ಕೆಕ್ಕಿಬಾಯಿ ಮಲ್ಲಿಗೆ ಸೊಂಟಬಾಯಿ ಕೇದಗೆ ಅವ್ರಡ್ಲ ಪುರ್ಪತ್ತ ಕೇದಗೆಗೆ ಪುರ್ಪೋಗು ಮಲ್ಲ ಭಾಷೆಡು ಪುಷ್ಪೋ ಅಂದು ಪಣಪೇರು ಆ ಕೇದಗೆ ಪುಷ್ಪದ ರಾಜ್ಯ ಪುಷ್ಪದ ಅರಸು ಬೊಲ್ಲೆನ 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 ಇತ್ತು ನಾಯಿ ಆಂಡೋ ಆತಿ ಆ ಎಂಚ ಮಲ್ಲಿಗೆದಲಕ ಸಂಪುಂಡ ಮೆತ್ತನದ ಮನಸ್ಸನ್ನು ಇತ್ತಂದಲ್ಲ ಒತ್ತುದಾಯಿ ಆ ಕೇದೈದ ಮುಳ್ಳುದಲಕ ತುಯ್ಯರೆ ಪೊರ್ಲುಲ್ಲಿ ಅಂಡ ಕಂತು ನಲ್ಕ ಕಂತಾಟಿಗೆ ಮಲ್ತಿಡ್ರಿ ಏರಿನ ನಂಬುನು ಏರಿನ ಬುಡುಪುನೆ ಏರೆಗಲಾಕಲ್ನ ಅಂತರ ಆಟೋಡು ಎದಿರ್ಪೆರೆ ಆಯ್ಜಿ ಬಣದ ಅಂಡೋ ದಾದ ಮನ್ಪು ನೀನು ಇಂಚ ತೂಪೆನೆ ಏರು ಸದಾಶಿವೆ ಬರ್ಪಿನ ಎಂಚಂದು ಕೇಂಡ ಕಪ್ಪು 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 ಭಸ್ಮ ಪೂಜಿದೆ ಅಥವಾ ಸದಾಶಿವೆ ಅಂಚೆನೆತ್ತ ಇಡೀ ಮೇಯ್ಕ್ ಭಸ್ಮ ಪೂಜಿದು ಕಂಟೆಲ್ಗೆ ಮರಿನ ಕಟ್ಟೊಂದು ಸೊಂಟೊಗು ಚರ್ಮ ತುತ್ತೊಂದು ಕಾರಿಗೆ ಕಡವು ಪಾಡೊಂದು ಮುಟ್ಟ ಮುಟ್ಟ ತುಪ್ಪೆ ಸೊಂಟೊಡು ಒಂದು ಹತ್ತು ಒಂದು ಕರಿಯ ನೆಕ್ಕಿ ಒಂದು ಭಸ್ಮದಲ ಹತ್ತು ಒಂದು ರಂಗೆ ಇಂಚ ಏರು ದಾಯೆ ಯಾನ್ ಲೆಪ್ಪುನು ನಮಕ್ ದಾಯೆ ಎಕಡು ಬತ್ತು ನಕ್ಲನೆ ಬೀರ್ದಿಡು ತಡೆ ತೊಂಡ್ರೆ ಆಯ್ಜಿ ಸಾದಿಡು ಪೋಪನಕ್ಲು ಸಾದಿಡು ಪೋವೇರು ನಂಕುದಾಯೆ ಸಾದಿಡು ಪೋಪನ ಒಯ್ತದ ಬತ್ತದ ಪಾತ್ರೆ ಕತೆ ಮಲ್ಪನ ಬೇರೆ ಅಟಿಗೆ ಕುಲ್ಲುಗ ದಾದಾಪುಂಡು ತೂಕೋ ಓ ಹೋ ಹೋ ಯಾರೇನು ತುವನ್ನುಲ್ಲ ಯಾನು ಇನಿ ಕಾಲೊಗಾನಗ ಇನಿ ಮರತ ಮುದೆಲಿಡು ಮಾಮಲ್ಲವಾಯಿನ ಕಾರಣಿಕ ದಕ್ಕಲಿ ಇರುವೆರು ಕುಳುದೆರು ಎಂದು ಗೊತ್ತಾಂಡು ಅಪಗಾಂಡ ಪೋಪಿ ಸಾದಿಡು ನಂಚಿತ್ತ ನಮುಕುಲು ಸಾಮಾನ್ಯರತ್ತಂದು ಪನ್ಪುನವು ಎನ್ನ ಗೇನದ ದಿಟ್ಟಿಡು ಎಂಕ ತೆರೆಯೊಂದುಂಡು ಅಕಲೆಡನೇ ಪೋದು ಪಾತೆರುಡು ಉಳ್ಳಯಾ ಸೊಲ್ಮೆ ಸಂದಾವಂಡೆ ಉಳ್ಳ ಕುಲೆಯಾನ್ ಕೊರಗೂಲೆ ತನಿಯೇ ನಿಲೆ ನೊಂಜಿ ನಾಡೊಂದು ಉಳ್ಳೆ ಉಳ್ಳ ಕುಲೆಯಾನ್ ಕೊರಗೂಲೆ ತನಿಯೇ ನಿಲೆ ನೊಂಜಿ ನಾಡೊಂದು ಉಳ್ಳೆ ಮಾಡಪತ್ತಿ ದೈವೋಳ್ ನಿಕುಲು ಮಾಡಪತ್ತಿ ದೈವೋಳ್ ನಿಕುಲು ಮೈ ಸಂದಾರೆ ಉಕ್ಕ ದಿಟ್ಟಿಡು ಮಾಯ ಸೇರ್ನ ಸತ್ಯಾಯಾನ ಉಳ್ಳ ಕುಲೆಯಾನ ಕೊರಗೂಲೆ ತನಿಯೇ ಓ ಕಾರಣಿಕದ ಚಿತ್ತನೆ ಏರಪ್ಪ ನಿಕಲೆಗ್ ತರೆ ತಗ್ಗಾದು ಬೆರಿ ಬಗ್ಗಾದು ಸೋಲೊಯ್ತಿನ ಸೊಲ್ಮೆನು ಯಾನಿ ಪೊರ್ತು ಸಂದಾವೊಂದುಲ್ಲೆ ನಿನ್ನ ಸೊಲ್ಮೆನು ದೇತೋನೊಡ ಬುಡೋಡ ಅತ್ತಂಡ ನಿನ್ನ ಲಕ್ಕಲ ಅಂದು ಪನೋಡೋ ಅತ್ತು ಮನಿಪಂದೆ ಕುಲ್ಲೋಡೋ ಏರಾ ಬತ್ತದು ಬೊಕ್ಕೊರೆಗೊಂಜಿ ಸೊಲ್ಮೆ ಸಂದಾವೆಯಿಂದ ಆನಗ ಸೊಲ್ಮೆಗೆ ಸರಿಯಾದ ಪಿರ ಸೊಲ್ಮೆ ಸಂದಾಯಿಗಿಂದ ಅಂಡ ಐಕೊಂಜಿ ಮಾನ್ಯಾದಿಗೆ ಪಣಪುನಂಜ ಅರ್ಥ ಇಪ್ಪುಜಿ ಅತ್ತೆ ಆಂಡ ಮಂಡೇಡು ಎವ್ವೆಪ್ಪು ಇಪ್ಪುನಗ ಬೊಕ್ಕೊರೆನ ಸೊಲ್ಮೆಲ ಬೊಡ್ಚಿ ಒಲ್ಮೆಲ ಬೊಡ್ಚಿ ಇಪ್ಪಡಪ್ಪ ಈ ಏರಿಂದ ಅರ್ಥ ಆಯ್ಜಿ ಒಂಜಿ ತರೆಟ್ ಮಲ್ಲ ಪುದದಿಂಜಾಯಿನಂಚಿತ್ತಿನ ಪರಿಸ್ಥಿತಿ ಇತ್ತಂಡ ಆ ಬೊಕ್ಕೊಂಜಿ ಎವ್ವೆಪ್ಪು ಇತ್ತದ ನನದಾನೆಂದು ಪನ್ಪುನಂಚಿತ್ತಿನ ಒಂಜಿ ಕಂಗಾಲಾಯಿನ ಸ್ಥಿತಿ ಇತ್ತು. ಎಕ್ಕಂದೆಲಿಪ್ಪುನ ಸ್ಥಿತಿ ಆ ಎಕ್ಕಂದೆಲುಪ್ಪುನ ಆ. ಪೊರ್ತುಡ್ಲಾ ನಂಕ ಒರಿ ಪಣ್ಣೆಕ್ ಪಿರ ಎಂಚ ಪನೊಡೊಂದು ಗೊತ್ತಾಪುಜಿ ಗೊತ್ತಾಪುಜಿ. ನಿಕಲ್ನ ಸ್ಥಿತಿನ ತೂನಗ ಎಂಕ ಅಂದಾಜಾಂಡು ಆ ದಾದನ ಒಂಜಿ ಬಾರಿ ಮಲ್ಲ ಬಂಗೋಡು ನಿಕಲು ತಿಕ್ಕಲೊಂಡಾರು ಹ್ಮ್ ಒಂಜಿ ಬಗೆತ ಉಸುಲುಮೆಂಟಿಗೆ ನಿಕಲು ಬತ್ತದು ಬೂರೊಂಡಾರು ಆ ಆ ಸ್ಥಿತಿಡು ನಿಕಲು ಉಲ್ಲಾರಂದಾಂಡ ಇನಿಕಾಲೊಗಾನಗ ಆ. ಯಾನ್ ಹ್ಮ್. ಎನ್ನ ಪೊಲಬುನು ಪಂಡದ ನಿಕ್ಲೆಗ್ ಎನ್ನಮಾಯಿನಂಚಿತ್ತನ ಕಜ್ಜಬೇನ್ ಪುನಲ್ಪ ಆ. ಒಂಜಾತಿ ಎಂಕ್ ಎಡ್ಡೆಪ್ಪು ತಿಕ್ಕುಂದು ಪನ್ಪುನ ಅಂಗಡು ಆ. ಪಣೊಂದುಲ್ಲೆ ಅತ್ತ ಎನ್ನ ಎನ್ನ ಸಂಗತಿ ಅಂಚೆ ಇಪ್ಪಡು ಅವು ಎಂಚಿನನೇ ಉಸುಲು ಮೆಂಟ ಆದಿಪ್ಪಡು ಅಂಡ್ ಇಡೆವರೆ ಮುಟ್ಟ ಬತ್ತ ತಗ್ಗುಲ್ಲ ನೆಲಟು ಉಂತಿಯ ಆಲದ ಅವದನ ಸೋಲುದ ಸೊಲ್ಮೆ ಬೆಂದ ಅಪಗಂದಂಡ ಈತ ಮಲ್ತದ ಆಯಿ ಬೊಕ್ಕ ಈ ಏರಪ್ಪ ಯಾನು ಕೊರಗುಲ್ಲೆ ತನಿಯೇ ಕೊರಗುಲ್ಲ ತನಿಯೇ ಅಂದು ನಿಕ್ ಏಪಲ ಕೊರಗೇನ ದಾನೆ ಮಲ್ಪುನು ಅತ್ ಯಾನೇ ಕೊರಗುಡುಲ್ಲೆ ಹೋ ಎನ್ನ ಕೊರಗುನು ನೀ ಗುಣ ನಿಜವಾಯಿನಂಚಿತ್ತನ ಒಂಜಿ ಉಳ್ಳಾಯ ಇರಾವುಡುಂದು ಪನ್ಪುನಂಚಿತ್ತನ ದಿಟ್ಟಿ ದೀದಿ ಯಾನೀರೆಡಕ್ಕೇನುನು ಇನಿಕಾಲುಗಾನಗ ಮಾಡಬತ್ತಿ ಮೈ ಸಂದಾರ್ನ ಉಗ್ರ ದಿಟ್ಟಿಡ್ದಾದು ಮಾಯನು ಸಂದೊನ್ನಂಚಿತ್ತಿನ ಚಿತ್ತಯಾನು ಮಾಡಪತ್ತಿ ಮೈಸಂದಾರು ಮಾಯ ಮಲ್ತಿಡ್ರಿಯರ ಏನನು ಮಾಯಮಂತೇರಿ ಅಂಚಂದು ಈ ತುಳುವ ಮಣ್ಣಂದು ಪನ್ಪುನವು ಇನಿಕಾಲುಗಾನಗ ಸಂಪುಳ್ಳ ಮಣ್ಣು ವೈಪುಳ್ಳ ಸೀಮೆ ಅಂಚಿತ್ತನ ಈ ಪಂಚವರ್ಣದ ಪುಂಚದ ಮಣ್ಣಡು ಎಂಕೊಂಜಾತ ನಿಲೆಬೋಡುಂದು ಪನ್ಪುನಂಚಿತ್ತನ ಅಂಗಡು ಇನಿಕಾಲುಗಾನಗ ಸಂಚಾರುಡು ಪಿದಡ್ನಂಚಿತ್ತನ ಎಂಕ ನಿಕ್ಕಲು ಚಾರುಗು ತಿಕ್ಕಿಯರು ಸಾರಮುಂಡಿಗಳು ಓಲಗಾವುಡಾಯಿನಂಚಿತ್ತನ ಚಿತ್ತೊಲತ್ತೇ ನಿಕ್ಕಲು ಸ್ವಾಮಿ ಇನಿಕಾಲುಗಾನಗ ಮರತ ಮುದೇಳ್ದು ಓಲಗಾತರಂದಾಂಡ ಈ ಮೋನೆ ಬಾಡಾದುಪ್ಪುನ ಈ ಸ್ಥಿತಿನ ತೂನಗ ಬಂಗ ನಿಕ್ಲೆಗಲಾದಾದನ ಬೈದಿನಂದು ಪನ್ಪುನವು ಅಂದಾಜಾಂಡು ಎಂಕೊಂಜಿ ನೆಲಕಲ ಓಡು ಅಂಚಂದು ಪಿದಡ್ನಾಯೇ ನಿಕ್ಲೇನು ತೂನಗ ನಿಕ್ಲೆ ಬಂಗ ತೂನಗ ದಾನೆಪ್ಪಾಂದು ಕೇನೋಡುಂದು ತೋಜು ತನಿಯ ಓ ನಿನ್ನ ಕೊರಗುನು ಎನಡ ಪನ್ಪ ಕೊರಗುಲ್ಲ ಕೊರಗ ತನಿಯ ನಿನ್ನ ಪಾತೆರೆಗೆ ಎನ್ನಗೆ ಎಂಚ ಆಪುಂಡು ಗೊತ್ತುಂಡ ಇಂಚ ಸಾಮಾನ್ಯ ಜನಕುಲ್ ಪನ್ಪನ ಪಾತೆರುಂಡು ನಟ್ಟು ನಾಯಡ ಬೊಲಂತೆರಿಗೆ ಎಂಡೆಗೆ ಒಂದು ಯಾನೇ ಕೊರಗುಡುಲ್ಲೆ ಯಾನೇ ಬತ್ತದ ಮಾಡೋಡಿಪ್ಪು ನನ್ ಚಿತ್ತಿನ ಮೈಸಂದಾರು ಮಾಯಮಲ್ತೆರಂದು ಬಂಡು ನನ್ ಚಿತ್ತಿನ ಪಾತೆರ ಬಂಡಡ ಮಾಡೋಡಿಪ್ಪು ನನ್ ಚಿತ್ತನ ಚಿತ್ತ ನಾಡುದ ಕಾಡುದ ಬರಿತ ಗುಡ್ಡೆಡು ಕಟ್ಟೆಡು ಕುಲ್ಲು ನನ್ ಚಿತ್ತನ ಒರುವಾತಂಡು ಈ ಕೇರ್ನಗ ಒಂಜಿ ಮರ್ಗಿಲ್ಡ ಪನ್ಪ ಮಾಡಪತ್ತಿ ಮೈಸಂದಾರು ಮಾಯಮಂತಿರು ಮಾಯಮಂತಿರಂದಂಡ ಈ ಮಾಯಕಂದ ಶಕ್ತಿಯೇ ಸರಿ ಒಂಜಿ ಮಾತಲ ಮಾಯಕ ಒಂಜಿ ನೆವನ ಅಂತ ಪಂಡ ಮಿತ್ತ ಮಿಗಿಲ ಕೊಡು ಆದಿನಾರಾಯಣ ದೇಬೇರು ಅತ್ತುಂಡ ಮೂಜಿ ಮೂರ್ತಿಲು ಆ ದೇಬೇರ್ನ ಪುದಾರ ಬೊಡ್ಚಿ ಏರಂತ ಬೊಡ್ಚಿ ಒಂಜೊಂಜಿ ಮರಗಿಲ್ಡು ಒರಿ ಒರಿ ಒಂಜೊಂಜಿ ಒರಟುದೆ ತೊನ್ಬೇರು ಅಪಂಡ ಅಕುಲು ನಮನ ಮಿತ್ತ ಮಿಗಿಲ ಕೊರದು ಭೂಮಿ ಲೋಕ ಕಡಪುನು ದಾಯಿಗ್ ಆ ಧರ್ಮನು ಅಲಿಪೋಡು ಧರ್ಮನು ಒರಿಪೋಡು ಅಂದು ಈ ಕಲಿಯುಗದ ಮಹಾತ್ಮೆ ಕಲಿಯುಗದ ಮಹಾತ್ಮೆಡು ಆ ಮೂಜಿ ಮೂರ್ತಿಲೆಗೆ ಬರ್ರೆ ಆಪುಜು ಅಪಗ ಈ ನೆಲಟ್ಟು ಪರಪುನಂಚಿತ್ತಿನ ತುದೆಟ್ಟು ಪಂಡ ಅರ್ಥ ಅಣ್ಣತ್ ಪರಪುನಂಚಿತ್ತಿನ ತುದೆಟ್ಟು ದೆತ್ತಿನಂಚಿತ್ತಿನ ಕಲ್ಲನ್ನು ಓಲು ದಿಡ್ಡದು ಸತ್ಯ ಅಂದು ನಂಬೋಡು ಸುಳ್ಳು ಗೀಡೆಜ್ಜಿ ಸತ್ಯ ಅಂದು ನಂಬೋಡು ಅಪಗ ಸತ್ಯ ಚಿತ್ತ ನೆಗಪುನು ಐಕೇ ಪನ್ಪುನೆ ಸತ್ಯ ಚಿತ್ತ ಅಂಡ ಪಕ್ಕ ಆನಂದನೆತ್ತ ಸಂತೋಷೆತ್ತ ಅಂಚ ಸತ್ಯ ಚಿತ್ತ ನೆಗಪುನಂಚಿತ್ತಿನ ಈ ನೆಲಟ್ಟು ಮಾತಿರ್ಲ ಕಾರ್ಣಿಕೆರೆ ಆಂಡ ಎಂಚ ಲೋಕಬಾರಿ ಮಂದಿಲೆಗೆ ಗೇನ ಪುಟ್ಟಾಯರೆ ಬೋಡಾದ ಅಕ್ಲೆಡ ತೀರ್ಥ ಮಿತ್ತುಂದು ಎಂಚ ಉಂಡೋ ಅತ ಅರಸುಕುಲ್ಲುನ ಜಿಡ್ಡೆಡ ಅರಸುಗುಲ್ಲೋಡು ಮಂತ್ರಿ ಕುಲ್ಲುನ ಜಿಡ್ಡೆಡ ಮಂತ್ರಿ ಕುಲ್ಲೋಡು ಬೊಕ್ಕೊರಿ ಕುಲ್ಲುನ ಜಿಡ್ಡೆಡ ಬೊಕ್ಕೊರಿ ಕುಲ್ಲೋಡು ಅಂಚನೆ ಆ ಜಾಗೆ ಜಾಗೆ ಅಂದು ಪನ್ಪಿನ ಕಟ್ಟು ಕ್ರಮಕುಲುಂಡು ಅಂಚಂದು ಇತ್ತೆ ಈ ಎನ್ನಡೆ ಬತ್ತದು ನಿನ್ನ ಪಟ್ಟಪುರಾಪ ಪಂಡದು ಎನ್ನ ಎವು ಬೆಪ್ಪುನು ಕೇನುವದೆ ಯಾನ ದಾದಂದು ಪನಡು ಈ ಕಾರ್ಣಿಕೆನಾ ಪುಣ್ಯಮೂರ್ತಿಲ ಈಯೆ ತಮ್ಮೆ ನೋಡು ಕೇನಲಯ ದುನ್ನಲಾಡಿನಿ ಅರಸು ಬತ್ತದೆ ದುನ್ನಲಾದ ಬೋಂಡು ದುನ್ನಲಾಡಿನಿ ಅರಸು ಬತ್ತದೆ ಪುಣ್ಯ ಭೂಮಿದ ಮಿತ್ತು ಗಿಣಿತ ಬದುಕುದ ಲೆಕ್ಕೋ ಗಿಣಿತ ಬದುಕುದ ಲೆಕ್ಕ ಕಾರ್ನಿ ಕೊಡು ಬದುಕು ನಾವು ಆಸೆ ಪುಣ್ಯಮೂರ್ತಿಲ ಈಯೇ ಓ ತನಿಯ ಸ್ವಾಮಿ ಉಳ್ಳಾಯ ಎನ್ನ ಕಥೆನು ಆ ಏತೇನು ನಿನ್ನಡ ಎಂಚ ಪನಡು ನಿನ್ನನ್ನು ತೂನಗ ಎಂಕ್ ಪುಣ್ಯಮೂರ್ತಿ ಲೆಕ್ಕ ತೋಜಿವ ಅಂದೇ ದಾಯೆ ಮುರ್ಕು ನಾಯಿಗೆ ಪಂತಿ ಗಡ್ಡಿ ತಿಕ್ಕನ್ಲ ಅವು ಒಂಜಿ ಆಧಾರ ಅಂದೆ ಲೆಕ್ಕ ಅಪಗ ಮಹಾತ್ಯರ್ಲ ಪುಣ್ಯಮೂರ್ತಿಲೆ ದಾಯೆ ಪುಣ್ಯಮೂರ್ತಿ ಇಂದು ಬಂಡೆ ಎನ್ನ ಮನಸ್ಸುಡು ಬರುವರ ಬತ್ತನು ಎನ್ನಂಚಿತ್ತಿನ ಅರಸು ಬಟ್ಟದ ಚಿತ್ತ ಎನ್ನ ಒತ್ತುಡಿತ್ತಿನಂಚಿತ್ತನ ಭೂಮಿ ತೂಕದ ಮಾಯ ಎಂಕ್ಲೆಗಾವಂದಿನಂಚಿತ್ತಿನ ಕಜ್ಜ ಕರಿನೆಕ್ಕಿ ತುತ್ತುನಾಯಿ ಅತ್ತಂಡ ಕರಿಯ ಸೊಡ್ಡುದಾಯಿ ಮೋನೆಡು ಸುಣ್ಣದ ಬೊಟ್ಟಬಾರ್ದಿನಾಯಿ ನಿನಾರ್ದುಂದ ಆವಾ ಓ ವಂಚ ಆವಾ ಅಂಡ ನಿನ್ನ ಪಾತೆರ ಕೇನ್ನಗ ನಿನ್ನ ಪಾತೆರ ಕೇನ್ನಗ ಓಲಾ ಒಂಜಿ ಆಸೆದ ಕೊಡಿ ಅವು ಮಿತ್ತು ಬರೊಂದುಂಡು ಎಕಡೊಂಜಿ ಪಾತೆರನು ಪಂಡರ ಚಿತ್ತೊಲೆ ನಟ್ಟು ನಾಯಡ ಬೊಲಂತ್ಯಾರಿ ಕೇಳ್ನೆಕ್ಕ ಅಂದು ಅಂದು ಈ ನಟ್ಟು ನಟ್ಟದೆ ನಾಲು ಜನಕ್ಕೂ ನುಪ್ಪು ಕೊರ್ನಂಚಿತ್ತನಕ್ಲಿ ಏತು ಜನ ಬೋಡು ಎಂಚಿನ ಕೆಲಸ ಮಂತನಕ್ಲು ಮಸ್ತು ಜನ ಉಲ್ಲೆ ನಟ್ಟು ನಟ್ಟುದೆ ಎಂಚೆಂಚಿನ ಆಟ ನೇಮ ಕೋಲ ಗೊಬ್ಬೈನಕ್ಲು ಏಸ ಮೋನೆಗೆ ಪಾಡೊಂದು ನಾಲಿಲ್ಲ ನಟ್ಟದು ಅಂಚಿನ ನನೊರ್ಯಗ ಬಡಾದ ಕೊರ್ನಂಚಿತ್ತನಕ್ಲ ತನ ತನನು ಕರಂಚಾದ ಬೊಕ್ಕೊರೆನ ಬದುಕಾಯಿನಕುಲು ಅಪಗಾನಗ ಅಪಗಂದಂಡ ಕಾರಣ ಅಕಲ್ನ ಉಡಲುದುಲೈ ಸತ್ಯ ಅವುಂಡು ಸತ್ಯ ಉಂಡು ಅಂಚಾಯಿ ನೆಡ್ದಾವರ ನಿನನು ಪುಣ್ಯಮೂರ್ತಿ ಇಂದು ಲೆತ್ತೆ ದಾಯೆ ಎಂಕ್ ಈ ಬನ್ನಗನೇ ತೋಜಿನ ಅಂಚ ಪುಣ್ಯಮೂರ್ತಿ ಲೆಕ್ಕನೆ ಸದಾಶಿವ ಲೆಕ್ಕನೆ ತೋಜಿನ ಓ ಅಂಚಾಯಿ ನೆಡ್ದಾವರ ನಿನನು ಯಾನ ಅಂಚೆನೇ ಗೆರೆತೊಂದು ಯಾನು ನಿನ್ನ ಪನ್ಪೆ ದಾದಂದು ಪನಡು ಪನು ಇನಿವರೆ ಮುಟ್ಟ ಬತ್ತಿನಂಚಿತ್ತನ ಸಾದಿ ಆ ಪೇರ ಕಡಲಿಡ್ದು ಸುರುವಾದ ಬತ್ತುನವು ಬತ್ತಿನಂಚಿತ್ತನ ಸಾದಿಡು ಕೈಟ್ ಕಡ್ತಲ ಇತ್ತಂಡ ಎಂಕ್ ಬೋಡು ಬೋಡಾಪುನಂಚಿತ್ತನ ಎಂಚಿನ ರಾಜಾಯುಧ ಇತ್ತನ್ಲ ಆಲಪಲ್ಲೆಂಕಿ ಮುತ್ತಿ ತಾಮರೆ ಕೊಂಬು ತಂಪಡೆ ಪಕ್ಕಿ ನಿಶಾನೆ ವಾ ಬಿರ್ದಲಿ ಇತ್ತನ್ಲ ಇನಿವರೆ ಮುಟ್ಟ ಕೊಲಲ ಮಲ್ತಿನ ಚಿತ್ತತ್ತು ಅಂಚಿನ ಅಗತ್ಯಲ ಬೂರು ಜೊತೆ ಇನಿವರೆ ಮುಟ್ಟ ಸೋತಿನ ಎತ್ತು ಕೊಲಲ ನಡತು ಜಗೆಂಡ ಅಲ್ತ್ರದು ಇಡಿವರೆ ಮುಟ್ಟ ನಡತುದುಂಡು ಕಾಲಿಯನ್ನ ಸತ್ತು ಚಿತ್ತೋಲೆಡ್ದೆ ಆದು ಪೋತುಂಡವು ಅಂಡ ಇಡೇ ಬತ್ತದಾನಗ ಈ ನಿಲಕ್ಕೆ ಬತ್ತದಾನಗ ಕುತ್ತಾರ ಪದವುಡು ಬತ್ತದಾನಗ ಅರಸು ದೈವಳು ಒಂದು ಬತ್ತಿಯರಿಗೆ ಉದ್ದಾರ ಎರಡು ಪಕ್ಕದ ಸ್ಥಳಟು ಇನಿ ಏಳು ಕಡಲ ನಡು ಪೇರ ಕಡಲಿರ್ದು ಯಾನ ಬತ್ತಿನ ಅಂಚಿರ್ದು ಮೊಕ್ಕಲು ಇಂಚಿರ್ದು ಅಕುಲು ಅಲ್ತೆ ಬತ್ತು ನಕಲು ಮಾತಿರ್ಲ ಮೂಲ ಒಂಜೆತ್ತ ಒಂಜಿ ಬತ್ತು ನಕುಲು ಬೆತೆ ಬೇತೆ ದಿಕ್ಕು ದೇಶ ನಾಲ್ ರಾಜ್ಯ ತಿರ್ಗುದೇರು ಅಕುಲು ಕೊನೆ ಊರ್ದೇರು ಅಕುಲು ಬತ್ತು ಬತ್ತು ಅಕಲು ಹಂಗ್ ತಡೇಜ್ ಬತ್ತೇರಿ ಇಡೇ ಮುಟ್ಟ ಬತ್ತೇರು ಓಹೋ ಬತ್ತಿನಿ ಮಾತ್ರ ಅತ್ತು ಸೀದಾ ಕೇಂದ್ವೇರಂದಣ ದಾದ ಅನ್ಲಾಕ್ಲೆ ಕೊನೆ ಊರ್ರೆ ಜಾಗೆ ಕೊರ್ತೋಲಿ ಅಕಲ್ಲ ಪಾತೆರ ಕತೆ ಮಂತದ ಆಂಡ ನಮಕ್ ಕಾಪ್ಯಲಗ ದೀತೆ ನಂచెತ್ತಿನ ದೊನ್ನೆ ಮುಗಿಯಾರನ ಕೌಂತೇರು ಕೆಸರಡು ಓ ಅವು ಬಾರಿ ಮಲ್ಲ ಅಪರಾಧ ಕೆಲಸ ಅಪಣ್ಣ ಅಂತ್ರಾಟತ್ತ ಒಂಜಿ ಅರಸು ಚಿತ್ತೊಲಿ ಎಂಚೆಪ್ಪೊಡು ಒಂಜಿ ಲೆಕ್ಕಾಚಾರ ಉಂಡು ಎಂಕ್ಲೆಗ್ ಸಾಮೋಡು ಸಾಮಿಯೋಡು ಬಾಮೋಡು ಬಾಬಿ ಬಾಮಿಪೋಡು ಬೇದೊನು ಬನೋಡು ಐದು ಬೊಕ್ಕತ್ತ ಮಡು ಮಡು ಕೊಡರಿ ದಂಟೆ ಅತ ಆಂಡ ಸುರುಕ್ಕೆ ಬತ್ತದ ಆಯನ ಕುತ್ತ ಕೌಂತೇರಡ ಓಡೆವರೆ ಮುಟ್ಟಕೆಂಡ ಆಯನಿಡೆ ಪನೇರೆ ಕಡಪುಡ್ನ ಅತ್ಲ ಪುರ್ಸೋತಿಚ್ಚಿ ಆಯನಲ್ಪ ದೀವತ್ತಿನ ದಾದಾನಂದ ಬೊಬ್ಬೆ ಕೇಂದು ಅರಿಯೋ ಮುರಿಯೋ ಕೇಂದು ಎನ್ನ ಬಂಟನ ಕಡಪುಡ್ದ ಬೊಕ್ಕ ಗೊತ್ತಾಯಿನು ಸಂಘ ಅಂಚಂದು ಪಾತೆರ ಕತೆ ಮಸ್ತಾಂಡು ಆದಾದ ಅಕುಲು ಅಕುಲು ಮಿಗಿಲು ಬಂಡಿರಿ ಯಾನು ಯಾನು ಮಿತ್ತೆ ಬಂಡೆ ಕಟ್ಟಗಡೆ ಕೊಲಲೋಗಾನಗ ಅಕಲ್ ದೆಪ್ಪುನು ಪಗರಿ ನೆನೆಪುದಿಲೋ ಗೊತ್ತಾಂಡು ಅಕುಲು ಅಲ್ತು ಬುಡ್ಲ ಇಡೇಗಂತುಂಡು ಯಾನು ಮುಲ್ತಾಡೆ ಪೋನಗನ ಪಗರಿ ನಾನೆಕ್ಕ ದಾದ ತಾದಿಂದ ಎನ್ನಿನಗ ಈ ಬತ್ತಯ್ಯ ನಿನರ್ದಲ ಒಂದು ಆವಂದು ಬುಡು ದಾಯಂದು ಕೇಂಡ ಎನರ್ದ ಆವಂದಿನ ಕಜ್ಜೋ ಅತ್ತಂಡ ಎನ್ನ ಬಂಟರ್ದ ಆವಂದಿನ ಚಿತ್ತನ ಕಜ್ಜೋ ನಿನರ್ದ ಆವ ದಾಯೆ ಪೊಕ್ಕಡೆ ನಮ ಪಾತಿರ್ದು ಪೊರ್ತು ಕಡೆ ಸುನಿ ಸ್ವಾಮಿ ಉಳ್ಳಾಯ ಎನ್ನವಾಯಿನ ಉಡಲಡು ಒಂಜಿ ಬಗೆತ ಪಾತೆರ ಇರ್ದ ಪನೊಡು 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 ಒಂದು ಪನ್ಪುನಂಚಿತ್ತನ ಅಂಗೆ ಎರ್ಕೊಂದುಂಡು ಅತ್ತು ನಿನ್ನ ಪನೊಡೊಂದಿಪ್ಪುನ ಪಾತೆರದಾದ ಕೆಂಡ ಓಲು ತುಣ್ಲ ಕೊನೆ ಉರ್ರೆ ಜಾಗೆ ತಿಕ್ಕಜಿ ಅವು ಗೊತ್ತಾ ಈರೆಂಕೊಂಜಿ ಜಾಗ ಕೊರ್ಲೆಂದು ಕೇನ್ನು ಯಾನೆ ಬತ್ತು ಗುಡ್ಡೆದ ಕಟ್ಟೆಡುಗುಲ್ದೆ ನಿಕ್ಕ ನನ್ನ ಜಾಗೆ ಅವು ಎಂಕೀರಿ ಎಕಡು ಪನ್ನಗನೇ ಅಂದ ಜಾನು ಏಪ ಈರ್ನವಾಯಿನ ನೆಲೆಕಲನು ಈರು ಕಲೆ ಒಂಡರ ಅಂಚಿತ್ತಿನಲ್ಪ ಎಂಕೊಂಜಿ ನೆಲೆಕಲನು ಕೊರ್ಪುನಂಚಿತ್ತಿನ ಸ್ಥಿತಿ ವನ್ಪುನ ಇರೆಗಿದ್ಯತ್ತೆ ಅತ್ತು ಈತನೇಟ ಅಂಗಿತ್ತಿನೆಂಚ ಒಂಜಿ ಗಿನೆತ್ತೆಲ ಕಾರತ್ತನ ಮಲ್ಪೋನು ಇತ್ತಿನ ಅಂದಪ್ಪ ಅತ್ತ ಗಿನಿ ಬಂಡ ಎಂಚ ಇತ್ತಿನಂಚಿತ್ತನ ಕಲಟು ಬೊಕ್ಕೊರಿಗು ಉಪದ್ರದ ಅಂತೆ ಪಂಡಿನಂಚಿತ್ತನ ಪಾತೆರಗು ಸದೃದ ಉತ್ತರ ಕೊರ್ದು ಆಯಗು ಖುಷಿ ಕೊರ್ದು ನಂಬಿನ ಕಲೆಗೆ ಇಂಬು ನಂಬಂದಿನ ಕಲೆಗೆ ಅಂಬು ಅತ ಅಂಚ ಕೊರ್ದು ಇಪ್ಪೊಡೊಂದು ಇತ್ತುಂಡು ಆಯಿಜಿ ಬುಡು ದಾದ ಸಾನ ಮುಂಡಿಗೆಡೆ ಇನಿ ಕಾಲಗಾನಗ ಕುಲ್ಲುನಂಚಿತ್ತನ ಯೋಗ ಭಾಗ್ಯನು ನಿಕಲು ಕಳೆ ಉಂಡರು ಈ ಪರ್ತುಡು ಎನಡ ಈ ಪಾತೆರನು ಪಣ್ಣಗ ಅಲ್ಲಾದಿಗೆ ಅಂದತ್ತು ಅಂಡ ಒಂಜಿ ಭಿನ್ನಯದ ಪಾತೆರನು ಯಾನ ನಿಕಲ್ಡಕ್ಕೆ ಭಿನ್ನಯ ಬೇತೆ ದಾಲತ್ ದಾದವು ಎನ್ನವಾಯಿನಂಚಿತ್ತನ ಕಲೆಕಾರ್ನಿಕೊಡು ಇನಿಕಾಲುಗಾನಗ ಪೇರು ಕಡಲಡು ಉದಿತು ಬತ್ತನಂಚಿತ್ತನ ಮಾಮಲ್ಲ ಸತ್ಯಲು ಚಿತ್ತಲು ಅಕಲ ಅಂದನ್ನ ಅಂಡಲ ಎನ್ನವಾಯಿನಂಚಿತ್ತನ ನಿಲೆಟ್ ಕಾರ್ಣಿಕದ ನಿಲೆಟ್ ಕಳೆವನ್ನಂಚಿತ್ತನ ನಿಕಲೆ ಸಾನ ಮುಂಡಿಗೇನು ಒಂಜಿ ಏಲ್ಯೋಗ ಯಾನದೆತ್ತು ಕೊರಿಯನ್ನ ಅಂಡ ಅಪಗನ್ನಂಡ ನಿನ್ನ ಕಲೆ ಕಾರ್ಣಿಕೊಡು ತಂಕೋಡು ಅಂಕೋಡು ಆಯ್ಜಿನ್ಲ ಬಿರ್ದು ಬಿನ್ನಾಟಿಗೇಡು ಈ ಅಂಕ್ ಕರಿದು ಪೋಯಿ ನನ್ನ ಒರಿತು ಕೊರ್ಪಂದಂಡ ಆಂಡ ಐದು ಬಕ್ಕಯಾನಿಯ ಕಡಕೇನ ಎಂಕ್ ಸೇಜಪಾಲದ ರೂಪೋಡು ಇರೇ ರಾಜ್ಯೋಡು ಎಂಕ್ ಒಂಜಿ ನೆಲಕಲ ತಿಕ್ಕುವ ಎಂಕ್ ಬೋಡಾಪಿನಂಚಿತ್ತನ ನಿಲಕಲ ನೀ ಕೊರ್ಪಂದಂಡ ನಿಕ್ಕು ಬೋಡಾಪಿನಂಚಿತ್ತನ ಜಾಗ್ಯತ್ತ ಅವ್ಯಾನು ಕೊರ್ವೆ ಇಂದು ಪಾತೆರತ್ತೆ ಓ ಇಂದು ಪಾತೆರತ್ತೆ ವಾ ಕಾರಣಗಳ ತಪ್ಪು ಪಾತೆರದ ಕುಲತ್ತು ಸಿರಿಮುಡಿಯರ್ನ ಚಿತ್ತೋಲು ಅತ್ತೆ ಅಪಗಾಂಡ ಈರ್ಣವಾಯಿನಂಚಿತ್ತನ ಅಪ್ಪಣೆನ ತೊನ್ಲೆ ಕಾಂಡು ಇರೇಗ ನೆಲೆಕಲನು ಯಾನ ದೆಪ್ಪಾದು ಕೊರ್ಪೆ ದೆಪ್ಪಾದು ಕೊರ್ಪ ಈರಸಾನ ಮುಂಡಿಗೆಡ ಓಲಗಾಯಿನಂಚಿತ್ತನ ಚಿತ್ತೊಲತ್ತೆ ಯಾನ ಪಾತೆರುವೆ ಪಾತೆರುವ ಯಾನ ಜಾಗೃತೆ ಅಕಲ್ದ ಬಿರುಪಗರಿಪ್ಪುನು ನಿನ್ನ ಕೈಟ್ ದಾಲಜ್ಜಿ ತೋಜುನು ರಡ್ಡ ದಂಟೆ ಮಾತ್ರ ಈ ಕಾಯರ್ದ ದಂಟೆ ಸಾಮಾನ್ಯ ದಂಟೆ ಅಂದ್ರೆ ಕಲೆ ಕಾರ್ಣಿಕ ಇತ್ತನ ಆ ಕಾಯರ್ದ ದಂಟೆ ಒಲ್ಪ ತಲ್ಪು ಒಲ್ಪ ಕೊಲ್ಪು ಐತ ಬಗೆಟೊಂತೆ ಜಾಗೃತೆ ಮಾದಾಯರೆತ್ತಿನ ಉರ್ರಬಡು ತಲೆಕ ವಾ ಬಗೆಟ್ಲ ಪೋಟಿಯಡೆ ಕಾತೊಂದು ಪುಲೆ ನಂಬೋಣುವೆ ಕಾತೋಣುವೆ ಉಳ್ಳಾಕುಲೆ ಅರಸುಲ್ಲ ಗುಳೆಯಾನು ಕೊರಗುಲೆ ತನಿಯೇ ಭಿನ್ನಯ ಸೊಲ್ಮೆನೆ ಸಂದಾವೇ ಎನ್ನ ಸೊಲ್ಮೆ ಸಂದಾವ ಅರಸುಲ್ಲ ಕುಳೆ ಯಾನು ಕೊರಗುಲೆ ತನಿಯೇ ಸೊಲ್ಮೆನೆ ಸಂದಾವೇ ತುಳುವ ನಾಡಿಡು ಮಾತಿರ್ನ ಪೊಂಜತ್ತೆ ಈ ತುಳುನಾಡಿಡು ಮಾತಿರ್ನ ಪೊಂಜತ್ತೆ ಉಳ್ಳಾಯ ಪಂಜಂದಾಯ ಪಂಟರೆ ಸ್ಥಾನ ನಿಕ್ಲೆಗೆ ಪಂಪಿನ ಸರಿಯತ್ತು ತೋಲೆ ಉಳ್ಳಾಯ ಪಂಜಂದಾಯ ಪಂಟರೆ ಸ್ಥಾನ ನಿಕ್ಲೆಗೆ ಪಂಪಿನ ಸರಿಯತ್ತು ತೋಲೆ ಅರತುಲ್ಲ ಕುಳೆಯಾನು ಕೊರಗುಲೆ ತನಿಯೇ ಸೊಲ್ಮೆನೆ ಸಂದಾದೆ ಸ್ವಾಮಿ ಚಿತ್ತೋನೆ ಕೊರಗುಲ್ಲೆ ತನಿಯೇ ನಿಕ್ಲೆಗ್ ಸೋಲೋಯ್ತನ ಸೊಲ್ಮೆನು ಸುರುಕಾದ ಸಂದಾ ಒಂದುಲ್ಲೆ ಸಾಮಾನ್ಯವಾಯಿನ ಸತ್ಯಲು ನಿಕಲತ್ತಂದು ಪನ್ಪುನವು ಎನ್ನ ಗೋಚಾರಗು ಬೈದು ನೀನಿ ಕಾಲೋಗಾನಗ ಯಾನು ಕೇಂಡೊಂಡೆ ಇಚಾರದಾನೆಂದು ಪನ್ಪುನವು ಇನಿ ಕಾಲೋಗಾನಗ ಆ ಸಿರಿನಾರಾಯಣ ದೇವೆರ್ನ ಅನುಗ್ರಹಡು ಭೂಮಿ ಲೋಕಗು ಬತ್ತು ಜತ್ತನಂಚಿತ್ತನ ಸತ್ಯಲು ನಿಕಲು ಆದಿನಾರಾಯಣ ದೇವೆರ್ನ ಸೃಷ್ಟಿಡು ಕೆಕ್ಕಿಬಾಯಿ ಮಲ್ಲಿಗೆಡು ಸೊಂಟಬಾಯಿ ಕೇದಾಗಿಡು ಏಳೇಳು ಕಡಲದ ನಡುಪೇರು ಕಡಲಡು ಉಜ್ಜವುದಿ ಪನಾವನ್ನಂಚಿತ್ತನಕಲು ನಾಲೈದ ಕೊಡಿಟು ನಾರಾಯಣ ನಾರಾಯಣ ಅಂದು ಪನ್ಪಿಂಚಿತ್ತಿ ಸಬುದನು ಉಚ್ಚಾರ ಮನ್ಪುನಂಚಿತ್ತನ ಸತ್ಯೋಳು ಮಾಯದ ಮಂಜಿಡು ಕಡಲದ ಸಾದಿಡು ಬತ್ತನಂಚಿತ್ತನ ಚಿತ್ತೊಳು ಬುಡಿನ ಪಗರಿ ಬೂರಿನ ಜಾಗೆಡು ಮಾಡಗಟ್ಟ ಒಂದು ಉದಯಗು ಮಾಡ ಅಸ್ತಮಾನಗು ಕೊಟ್ಟಿನ ಕಟ್ಟಿಯನ್ನು ಕಟ್ಟ ಒಂದಂಚಿತ್ತನ ಚಿತ್ತೊಲತ್ತೆ ಸ್ವಾಮಿ ನಿಕಲು ಸತ್ಯ ಅಂಚೆತ್ತನಕಲು ನಿಕಲು ಇನಿ ಕಾಲಗಾನಗ ಈ ತುಳುವ ಮನ್ನಡು ಕಾರಣಿಕಡು ಮೆರೆ ಒಣ್ಣಕಲು ಕುಕ್ಕೆದ ಸುಬ್ರಾಯ ದೇವರನ ಅನುಗ್ರಹಣ ಪಡೆ ಒಂದು ಅಲ್ತೆಡ್ದು ತೆನ್ಕಾಯಿ ರಾಜ್ಯಡು ತಿರ್ಗೊಂದು ಅಲ್ಪಲ್ಪ ಅಲ್ಪಲ್ಪ ಬೇತೆ ಬೇತೆ ಪುರಾಪುನ ಪಡೆ ಒಂದು ಬತ್ತನಂಚಿತ್ತನ ಚಿತ್ತೋಲು ಸತ್ಯ ಈ ತುಳುನಾಡು ಸಾರಮಾನ್ಯ ದೈವಲು ಅಲ್ಪಲ್ಪ ನೆಲೆವಾ ಉನ್ನ ಉದ್ದೇಶದಾನೆಂದು ಪನ್ಪುನೇನೆ ಎನಲೆ ಕಂತನಾಯಿ ನಿಕಲೆಡ್ದು ತೀರ್ಥ ಮಟ್ಟೋಡಿತ್ತನಾಯಿ ನಿಕಲಿಗೆ ಪನುಡಾಯಿನಂಚಿತ್ತನ ಅಗತ್ಯ ಇಜ್ಜತ್ತೆ ಚಿತ್ತೊಲೆ ಅಪಗಾನಗ ಅಂಚಿತ್ತನ ಆ ಉದ್ಯಾವರದ ಮಣ್ಣು ಅರಸು ಮಂಜಿಷ್ಟಾರೆಂದು ಪನ್ಪಿಂಚಿತ್ತಿ ಪುರಾ ಪುಡುಲೆಪ್ಪಾವುನಂಚಿತ್ತನ ನಿಕಲ ಚಿತ್ತೊಲು ಇನಿ ಕಾಲುಗಾನಗ ನಿಕಲೆ ಮಾಡ ಮಾಮಲ್ಲವಾಯಿನ ಕೋಚುಮಲ್ಲಿಂದ ಪನ್ಪುನಿಂಚಿತ್ತನಾಯನ್ ಇನಿ ಕಾಲುಗಾನಗ ಒಂಜಿ ತರೆಲ್ಲ ಒಂಜಿ ಜೀವಲ್ಲ ನಿಕಲ ಮಾಡೋಡು ದೀಪಾವನ್ನಂಚಿತ್ತನ ಸತ್ಯೋಲು ನಿಕಲಕಂತನ ಬಿರ್ದು ಬಿದ್ದಾಲಿತ್ತನಂಚಿತ್ತನ ಈ ಕಾರಣಿಕದ ಚಿತ್ತೋಲು ನನೊಂಜಿ ಸತ್ಯದ ಸಾನಮುಂಡಿಗೆನ ಬತ್ತದು ನಿಕಲವಾದ ಮಂತೊನ್ನವು ಈ ಭೂಮಿ ಲೋಕಗು ನಮ್ಮ ಜತ್ತು ಬತ್ತನಂಚಿತ್ತನ ಉದ್ದೇಶಗು ಸರಿಸಮ ತತ್ತೆ ಅಂಚಾದಿಯನ್ನ ಭಿನ್ನಯ ಪಂಜನ್ನುಳ್ಳಾಯನ ಸಾನಮುಂಡಿಗೆನ ನಿಕಲ್ನ ಅಂದ ಮಲ್ಪಾವೊಂದಾರು ಇಂದು ಏತು ಸರಿ ಇಂದು ಯಾನ ಕೇಣುನು ಓ ಕೊರಗುಲ ತನಿ ಅಂದಿ ಎಂಕಲನೆ ವಿಚಾರಿ ಪೆರ ಬತ್ತಿನೈ ಅತ್ತ ಮೂಲಯ ಮಾನಿಯ ತೂಜನ ತೆರೆದಗ ಆ ಆ ಬೇಲನೆ ಸರಿತೂಲ ಗಾಲವು ಉರಿತನೆ ಎಂಕ್ಲೆಗ್ ಪಾಡುವ ಗಾಲವು ಉರಿತನೆ ಎಂಕ್ಲೆಗ್ ಪಾಡುನ ಬೇಲನೆ ಈ ಬುಡ್ಲ ಮೂಲಯ ಮಾನಿಯ ಯಾನಿಯ ಕೊರಗುಲೆ ತನಿ ಓ ಮೂಲದ ಮಾನಿ ಮುಕ್ಕಲಗು ಕುಲ್ಲು ನಾಯಿ ತರೋಳಿ ಮರೊಳಿದ ಮಡ್ಡಿ ದೀಪುನಾಯಿ ಎರ್ಮೆ ಸಾಂಕುನಾಯಿ ಅತ್ತ ಪನ್ ಎಂಕ್ಲೆನೆ ವಿಚಾರಿ ಪೆರಬೈದ ಅರಸು ದೈವಲೇನು ಪೇರದ ಗಂಗೆಡು ಪುಟ್ಟಿನ ಉದ್ಯ ಉದಿಪನಾಯನ ಎಂಕುಲು ಪಟ್ಟೆದ ಪಾಯಿ ಮುತ್ತಿನ ಜಂಗಲಡು ಆಲೋಕ ಬುಡ್ದು ಈ ಭೂಮಂಡಲವು ಜತ್ತೊಂದು ಸಾರತ್ತೊಂಜಿ ಮಾಡ ನೂತ್ತೊಂಜಿ ಬಂಡಿ ಪಾಪೆ ಅಲ್ಪಲ್ಪ ಮೈಯೋದ ಬಲಿ ಅರಿಕೆಡು ಸೇವೆಗೆ ತೊನ್ನ ಸತ್ಯಲು ಎಂಕುಲು ಎಂಕುಲು ಓಲು ಪೂರ ಮಾಡೋಡು ತಾನ ಊರಿಯನ ತೂಗಂದ ಉಜ್ಜಾಲಡ ಅತ್ತನ ಕೆತ್ತಾಯಿನ ಮನೆ ಮಂಚವಡ ಕುಲ್ಲುನಲ್ಪ ಎಂಕುಲ್ನೊಟ್ಟಿಗೆ ಪರಿವಾರದ ಸತ್ಯೋಲೇನು ದೀವೊಂದ ಏರಲ್ಲ ಗಿಡತ್ತನ ಇಜ್ಜಿ ಎಂಕುಲು ವಾಜಾಗೆಡ ಪೂರ ಕುಲ್ದಿತ್ತ ಅಂದಂಡಲ್ಲ ಎಂಕಲ್ನ ಒಟ್ಟಿಗೆ ಬೇತೆ ಬೇತೆ ಸತ್ಯೋಲುಲ್ಲ ಪಂಡ ಎಂಕುಲು ಸಾರಮಾನಿ ಸತ್ಯೋಲೇನು ದೂರ ಮಲ್ತನಕುಲು ಅತ್ತು ಪಂಡದ ನಿನ್ನ ಮನಸ್ಸುಗಳ ತೆರಿಯು ನೋಡು ಎಂಕುಲು ಈ ನಡುಕುತ್ತಾರ ಪದವುಡು ಪಂಜಂದಾಯ ಬಂಟನ ಜಾಗೆಡ್ಲ ಎರಬನೆಗೆ ಮಾಡ ಕಟ್ಟಾವುಡು ಮಾಡುಡು ಬಿರುನು ಕೇರ್ಪೊಡು ಪೊತ್ತಾಯ ನಂದಾ ದೀಪದೆದುರುಡು ಕೆತ್ತಾಯನ ಮನೆ ಮಂಚವುಡು ಎಂಕಲ್ನ ಕಿರುವಾಲ್ನ ಕೇರ್ಪೊನೋಡು ಪನಪನ ವಿಚಾರೋಡು ಎಂಕುಲು ಜಾಗಿನ ಕೇನ್ನಕುಲು ಪಂಜಂದಾಯನ ಬಂಟನ ಗಿಡಪೊಡು ಪನಪನ ವಿಚಾರ ಎಂಕುಲ ಇಜ್ಜಿ ನಿಕ್ಕಾಯ ಪೆರಿಯ ಉಲ್ಲಯ ಕಿರಿಯ ಉಲ್ಲಯ ದಿಪ್ಪು ಅಣ್ಣ ಎಂಕಲೆಗ ಅಂಚತ್ತು ಎಂಕುಲು ಕೇಂಡನ ಪಾತೆರಗು ಸರಿಯಾಯನ ಉತ್ತರ ಕೊರ್ಜೆ ಎಂಕ್ಲೆಗ್ ಎಂಕ್ಲೇನು ಈ ಎಲ್ಲ ಮಲ್ತ ಪಾತೆರಿಯೇ ಅರಸಾಯಿ ದೈವಲೇನು ಅಪ್ಪಗ ನಾನು ಎಂಕಲ್ನ ಕಲಾಕಾರಣಿಕ ದಾನೆ ಎಂಕಲ್ನ ಸ್ಥಾನಮಾನ ದಾನೆ ಎಂಕಲ್ನ ಯೋಗ್ಯತೆ ದಾನ ಎಂಕಲು ತ್ವಜಪಾವಡು ಪಂಡದೆ ಕಲಗೋಡಾಯನ ಸೋಪಾದು ಈ ಜಾಗಿಡು ಆಯನ ಕಟ್ಟಡಿ ಎಂಕುಲು ಕುಲ್ಲುದು ಕಿನ್ಯ ಕಿನ್ಯ ಕಲ್ಲುಡು ಆಯ ಓಲಗಾಪುಲಕ ಮಲ್ತನ ಕುಲು ಎಂಕುಲೆ ಐನ ವಿಚಾರಿ ಪೆರ ಬೈದನಾಯ ಕೊರಗುಲ ತನಿಯೈ ಅಂದಪ್ಪ ನೀ ಪನ್ಪು ನಂಚಿತ್ತನ ಪೆರಿಯ ಉಲ್ಲಾಯ ಕೆರಿಯ ಉಲ್ಲಾಯ ನಕ್ಲೆಗೆ ಎಂಕ್ಲೇನು ಕೇನೆರ ತೀರ್ದಿಜಿಗೆ ನನ್ನ ಕೇನೆರ ಈವರಿ ಬೈದತ್ತ ನಿಕ್ಕ ತೀರುವ ಎಂಕ್ಲೇನು ಕೇನೆರೆ ಉಳ್ಳಾಯ ಒಂಜಿ ವಿಚಾರಕ್ಕೆ ನೋಡಿ ತಾನೆ ಅರಸುನೇ ನಿಕುಲು ಮಿತ್ತದಗುಲು ಯಾನು ಒತ್ತೊಂಡೈನು ತಗ್ಗದು ಬಗ್ಗದು ನಟ್ಟೊಂಡೆಯ ತಗ್ಗದು ಬಗ್ಗದು ನಟ್ಟೊಂಬೆಯಾನು ಸಾರದು ಬಲ್ಬೆ ಇನಿಕಾನಗ ಅಕ್ಲೆ ರಾಜುನು ಅಕ್ಲೆಗೆ ಬುಡ್ಲೆ ಬುಡೋಡು ಸ್ವಾಮಿ ಸಾರದ ಬಲ್ಬೆ ಅಕ್ಲೆ ರಾಜುನು ಅಕ್ಲೆಗೆ ಬುಡ್ಲೆ ಅರಸುಲೆ ನಿಕುಲು ಮಿತ್ತದಕೋ ಅರಸುಲೆ ಇನಿಕಾಲಗಾನಗ ಮಾಮಲ್ಲವಾಯಿನ ಕುಂಜತ್ತೂರುದ ಮಾಲಿಂಗೇಶ್ವರ ದೇವರ್ನ ಆ ಪುಣ್ಯ ನಿಲೆಟ್ಟು ಆ ಉದ್ಯಾವರದ ಮಣ್ಣಿಡು ನಿಖಲ ಬತ್ತದು ಕೊನೆ ಊರ್ವರಂದು ಇತ್ತನಂದಾಂಡ ಅಲ್ಪ ನಿಖಲು ಕೊನೆ ಊರಿಯರೆ ನಿಖಲು ನಿಮಿತ್ತ ನಾಡ್ನೆದಾನೆ ಪೆತ್ತಲ ಪಿಲಿಲ ಮುಂಗುಲಿ ಮರಿಲ ಗೊಬ್ಬುನಂಚಿತ್ತನ ಒಂಜಿ ಆ ದೃಶ್ಯನು ನಿಖಲು ತುಯ್ಯರತ್ತೆ ಅಪಗಾಂಡ ಅಂಚಿತ್ತನ ಪುಣ್ಯವಣ್ಣಡು ಮಾಡಗಟ್ಟಾವನ್ನಂಚಿತ್ತನ ನಿಖಲು ಮಿತ್ತ ಲೋಕದ ಮಾಮಲ್ಲವಾಯಿನ ಸಗತಿತ್ತನಂಚಿತ್ತನ ಚಿತ್ತೋಳು ನಾರಾಯಣ ನಾರಾಯಣ ಅಂದ ಪನ್ಪುನಂಚಿತ್ತನ ಒಂಜಿ ಆತೆರನು ನಿಖಲೆ ನಾಲಾಯಿಡು ಪನುಡುಂದಾಂಡ ನಿಖಲೆಗ ಕರಿಪುನಂಚಿತ್ತನ ಕಟ್ಟು ದೇವಕ್ರಿಯೆಡು ಸಂದುನವತ್ತೇ ಸತ್ಯೊಳೆ ಅಪಗ ಯಾನ ಪಣಪುನವು ಈತೆ ಮಣ್ಣೇ ಗಂಧ ಪ್ರಸಾದ ಮಾಡದ ಕೂಚಿದ ನೀರಂದು ಪನ್ಪುನವೇ ತೀರ್ಥ ನೆನತ್ತೇ ಇನಿ ಕಾಲಗಾನಗ ಬತ್ತನ ಭಕ್ತ ಮಂದೆಗೆ ನಿಖಲು ಕೊರ್ಪುನವು ನಾರಾಯಣ ದೇವರು ಎಂಕುಲು ಪುಟ್ಟಿನ ಕಾಲೋಡು ಅಪ್ಪನ ತಿಗಲದ ಪೇರು ಪರಂದನ ನಿಕುಲು ಕಪುಲ್ತಿ ಪೆತ್ತದ ಪೇರು ಪರ್ಲೆ ಪನ್ನ ಕಂಜಿದ ಮಡೆ ಉಂಡು ಪಂಡ ಎಂಕುಲು ಅರಳದಿನ ಪುರ್ಪದ ಕುಸುಮಡಿತ್ಪನ ಚೀಪೆ ಪರ್ಲೆ ಪನ್ನಗ ದುಮ್ಮಿದ ಮಡೆ ಉಂಡು ಪಂಡ ನೀರು ಪರ್ದು ಬಾಳ್ಲೆ ಬದುಕಲೆ ಎಂದು ಪನ್ನಗ ಇಟ್ಟು ಮಚ್ಚೊಂಗುಲೆ ಮಡೆ ಉಂಡು ಪಂಡ ಅಪಗ ಎಂಚ ಬಾಳ್ವರು ಎಂಚ ಬದುಕುವರನ್ನು ಕೇನ್ನಗ ಮೂಡಾಯಿ ಉದಿಪ್ಪದ ಸೂರ್ಯದೇವರೇ ಬೆಪ್ಪುಗು ಪಡ್ಡೇಕಂತದ ಚಂದ್ರದೇವರ ತನ್ಪುಗು ಎಂಕುಲು ಬಾಳುವ ಬದುಕು ಅನ್ನ ಪನ್ನಕುಲು ಅಂಚಾದಿ ಎಂಕ್ಲೆಗ ಆವಾರ ಇಜ್ಜಿ ಪಂಚಾಮೃತ ಇಜ್ಜಿ ಎಂಕ್ಲೆಗ ಇನಿಕಾಲಗಾನಗ ಪೂನೀರು ಐನು ಆ ಪೂನೀರುಡೇ ಪೊರ್ಲುದ ಆವಾರಣು ದೆತೊನ್ನಂಚಿತ್ತಿನ ಚಿತ್ತೊಲು ನಿಕ್ಕಲಾದು ಆವಾರ ಪಂಚಾಮೃತನು ಸ್ವೀಕಾರ ಮನ್ಪಂದನಂಚಿನ ಚಿತ್ತೊಲುಂದಾಂಡಲ ಕಲೆಕಾರ್ನಿಕಡು ನೆಗಪ್ಪುನಕಲು ಮಿತ್ತದಕಲಿಂದ ಎನಲೆಕಂತನೆ ಯಾನ್ನಿಕ್ಲೇನು ಬಾ ಮಿತ್ತದ ಪನ್ಪುನ ಪಾತೆರ ನಮ್ಮ ಮಿತ್ತದಕಲಿಂದ ಇತ್ತಿಂಡ ಯಾವುಜಿ ನಮ್ಮ ಏಪ ಮಿತ್ತಾಪುಣಿ ನನೊರ್ಯಗಲ ನಮ್ಮ ಸ್ಥಾನ ಮಾನ ಅಂದೇನು ಕೊರ್ನಗ ಮಾತ್ರೆ ನಿಕ್ಲೆಗ ಗೊತ್ತೊಪ್ಪು ಈ ತುಳುವನಾಡಿಡು ಜತ್ತ ಬತ್ತನಂಚಿತ್ತನ ಕಾರ್ಣಿಕದ ಚಿತ್ತೋಳು ದಾಯಕ ನೆಲೆ ಉಂಡಿರು ದಾಯಕ ಕೊನೆ ಊರುಂಡಿರು ಅಕಲವಾಯಿನಂಚಿತ್ತನ ರಾಜ್ಯದ ಕಲೊಟು ಅಕಲವಾಯಿನ ಬಿರ್ದು ಬಿದ್ದಾಲಿಡ ಅಕಲವಾಯಿನಂಚಿತ್ತನ ಕೊನೆ ಊರೊಂದು ಭಕ್ತನಂಚಿತ್ತನ ಸಾರಮಂದೆ ಭಕ್ತರಿಗೆ ಅಕಲ್ನ ಭಕ್ತಿಗೆ ಬೋಡಾಯಿಲೆಕಂತನ ಇಷ್ಟಾರ್ಥನ ಕೊರ್ಪುಣವತ್ತೆ ದೈವಲಾಯಿನ ನಮ್ಮ ನಮ್ಮ ಲೆಕ್ಕಂತನ ಅಂಚೆನೆ ಎಂಕುಲ್ನ ಚಿತ್ತಲ್ಲ ಎಂಕುಲು ಚಿತ್ತೊಲ್ಲ ಅಂಚೆನೆ ಜನಾಂದ ಮನ್ನದ ಕಲಾಕಾರಣಿಕೋಗು ದೀನಂದ ಬೆಳಕಿಗೆ ಸರ್ವೇರು ಪಾಡಿ ಪೂಕು ಬರ್ಪತ್ತಂಬಯ ಎಂಕುಲು ಬತ್ತುಂತುನ ದೈವಲು ಅಪಗಂಡ ಸಾರ ಮಂದೈನಿ ಪತ್ತೆ ಸಲ ಪುರ್ಪ ಬತ್ತದ ನಿಕ್ಲೆಗ್ಲ ಸಂದಾಯ ಮಲ್ಪುನಗ ಭಕ್ತಿ ಸಂದಾಯ ಮನ್ಪುನಗ ಅಕಲೆ ಭಕ್ತಿಗೂ ಹೋಕೊಂಡಂಚಿತ್ತನ ಚಿತ್ತಲು ನಿಕ್ಕಲ ಅಂದಂದಾಂಡ ಇನಿಕಾಲುಗಾನಗ ಭೂಮಿ ಲೋಕೊಡು ಬತ್ತನ ನನೊಂಜಿ ಚಿತ್ತೊಲ್ನ ಮಿತ್ತಲ ಅಂಚಿತ್ತನ ಎಡ್ಡೆ ಭಾವನೆನು ದೀವನಡತ್ತೆ ಸತ್ಯೊಳೆ ಐನ ಬುಡಿಯರತ್ತ ಇನಿಕಾಲುಗಾನಗ ಈ ಒಂಜಿ ಒಟ್ಲದ ಬೈಲು ಈ ಕುತ್ತಾರ ಪದವುದ ಈ ಮಣ್ಣೆಡು ಕೊನೆವರೊಂದು ಬತ್ತನಂಚಿತ್ತನ ಪಂಜಂದಾಯ ಬಂಟೆ ಅಕಲ್ನ ಒಂಜಿ ಸಾನ ಮುಂಡಿಗೆನ ನಿಕ್ಲ ಮಂತೊನ್ನಲ್ಪ ಎಂಕುಲು ಮಿತ್ತದಕಲು ಎಂಕುಲು ಮಲ್ಲಾಕಲು ಪನ್ಪುನಲ್ಪ ನಾನೋರಿಯನ್ನು ತಗ್ಗಾವುನ ಪ್ರಯತ್ನನು ಮಂತಾರೆ ಇಂದು ತಪ್ಪು ಎನಲೆಕಂತನಾಯ ಪನೊಡಾದ ಬರ್ಪುಂಡು ಅಂಚಾದ ಪನ್ಪೆ ಇಂದು ಸರಿಯತ್ತುಳ್ಳ ಒಂದು ಸರಿಯತ್ತು ದೇವರು ಎದುರುಡು ಬರ್ತದೆ ಕಗುಕುಲ ಆಗೊಂಡ ಹೊರಗುಳ್ಳ ತನಿಯೇ ಎಂಕ್ಲೆಗ್ ಏರು ತಪ್ಪು ಸರಿ ಎಂದು ಪಣಿಯರೆ ಈ ಜನ ಏರೇರು ಒಲ್ಪ ಒಲ್ಪ ಒಪ್ಪೋಡು ಅಕ್ಲ ಅಲ್ಪ ಅಲ್ಪನೆ ಒಪ್ಪೋಡು ತಾನು ಏತು ತಾನು ಹೆಂಚಿನ ಪನ್ಪಣವು ತನಕು ಗೊತ್ತುಬೋಡು ಜಾಲ್ ಇತ್ತಿನ ಕೊಡ್ತು ದಂಡಿಗೆ ಏರಾಪುಜಿ ಅವ್ವ ಆಪುಜಿ ಅವು ಅಂಚಿನ ಓಳು ಪೋಡವ ಅವಳೇ ಪೋಡ ಐಕ್ ಗೊತ್ತು ಪೋಡು ಯಾನ್ ಓಳು ಉಲ್ಲ ಎಂಚ ಅಂಚ ಅಂದ್ ಹತ್ತೆ ವನ್ನಗ ತುಚ್ಚುನ ಅವೇ ತುಚ್ಚೋಡು ಅತ್ತ ಅವು ನೆನಪು ಬೋಡು ಅವು ಇಜ್ಜಂದೆ ಅವು ಅತ್ತಂದೆ ಕುಡಂಜ ಹಿಡಿದು ಬಿತ್ತದ ಯಾನ್ ಉಳ್ಳೆ ಅಂಡದ ಪಿದಾಡ ನಾಡ ಐಕ್ ದಾನೆ ಅವಡು ಐಕ್ ಬಡುವೆ ಅವಡು ಈ ಕೈಟ್ ಕಾಯರ್ದ ದಂಟೆ ಬತ್ತೊನ್ನಾಯೆ ಎಂಕಲ ಕೈಟ್ ಉಪ್ಪುನೆ ಬಿರು ಬಗರಿ ಏಳು ರಾತ್ರಿ ಎನ್ಮ ಬಗೆಲ ಕಾದ ಕಾದನಾಯ ಎಂಕಲ್ಡ ತಂಕ ಉಂಡು ಒಂದು ಕೋಚು ಮಲ್ಲಿ ಉದ್ದಾರದ ಆಯನ ಕತೆ ದಾನೆ ಒಂದು ತೆರಿದಿನ ತನಿಕ್ ದಾನೆ ಆತನ ಅಂದಪ್ಪ ನಿಕಲ್ನ ಎಡ್ಡೆ ಮನಸ್ಸಿಂದ ಅಂಚಿತ್ತನಾಗ ಮೋಸದ ಬಗರಿ ಉಡಿಯರತ್ತ ಅಂತೂ ಆಯ ಸೈಪುನಟ ಅರ್ಥ ಉಂಡು ಒಂದು ಎಂಕಲ ತೆರಿನಕ್ಲು ಎಂಕಲ್ನ ಕಲೆಕಾರ್ನಿಕ ದಾನೆ ಎಂಕಲು ಏರು ಎಂಕಲು ಓಲು ನೆಲೆ ಊರೋಡು ಇನ್ನೇನು ತೆರಿದು ಎಂಕಲು ಪಿದಾಡ್ನಕ್ಲು ಎಂಕಲಕ್ಕೆ ನಾರಾಯಣ ದೇವರ ಅನುಗ್ರಹ ಆತನು ನಾರಾಯಣ ದೇವರ ಬಂಡಿ ನಂಚಿನ ಪಾತೆರ ಆ ಪಾತೆರದಂತ ಭೂಮಿ ಜತ್ತದ ಬತ್ತನಕ್ಲು ಈ ಅಪ್ಪೆ ಬಂಜಿಡಿ ಪುಟ್ಟು ನಾಯಿ ಆಯ್ನೆಡ್ದ ಅವರ ಪಣೊಂದುಲ್ಲೆ ಎಂಕ್ಲೆಗ್ ಪಣಿಯರೆ ಈ ಅತ್ತು ಎಂಕ್ಲ ತಾದಿವವು ಎಂಕ್ಲ ನಡತ್ರವೇ ತಾದಿ ಎಂಕ್ಲ ಮಂತ್ರವೇ ಬೇಲೆ ಆಯ್ನೆಡ್ದ ಅವರ ಪಂಜಂದ ಆಯ ಆಟೋಟ ಎಂಕ್ಲೆಗ್ ಎದುರು ಉಂತಿಯೆ ಆಯನ ಕೈಟಿತ್ತಿನ ಬಿರುಬಗರಿ ಆಯನ ಕೈಟಿತ್ತಿನ ಕಡ್ಸೋಲೆ ಅವು ಎಂಕ್ಲ ಎದುರು ನಡತೀಜಿ ಕಾಯೇರ್ದ ದಂಟೆ ಬತ್ತೊಂದು ಬಿರುಬಗರಿ ಬತ್ತೊಂದು ಬತ್ತಿನಂಚಿನ ಎಂಕ್ಲ ಎದುರು ಉಂತಿ ಅಂದಿತ್ತಂದ ಅವೇ ಕಾಯೇರ್ದ ದಂಟೆನ ಹೋಯ್ತದ ನಿನ್ನ ಬೆರಿ ಬಡಿ ಜಾಗ್ರತೆ ಇನಿ ಕಾಲಗಾನಗ ಮೂಜಿ ಮೂರ್ತಿಲ್ನ ಅಪ್ಪಣೆನ ಪಡೆವಂದು ಭೂಮಿ ಲೋಕಕ್ಕೂ ಜತ್ತ ಬತ್ತನಂಚಿತ್ತನ ಚಿತ್ತಲು ಕೆಲ ಉಪ್ಪ ಇನಿ ಕಾಲಗಾನಗ ನರಮಾನ್ಯ ಹೊರಟು ಈ ಮಣ್ಣು ಬತ್ತದು ಐದು ಬಕ್ಕ ಕಾಯನು ಕರಿದ ಮಾಯನು ಸಂದೊನ್ನಂಚಿತ್ತನ ಚಿತ್ತಲು ಕೆಲ ಉಪ್ಪ ಆಂಡ ಭಕ್ತನ ಸಾವಿರ ಮಂದಿ ಭಕ್ತ ಮಂದೆ ನಂಬುನೆ ಎಂಚ ಅಂದ ಕೇಂಡ ಮಾಯಕಂದ ಚಿತ್ತೋಳು ಅಪಗಾನ ಉಡಲ ಯೋಗ್ಯತೆ ಅವು ನರ ಈ ಒರಟು ತೋಜುನವತ್ತು ಆಯನ ಉಳೈತನ ಸತ್ವವು ಮುಖ್ಯ ಅಂಚಾದುಪ್ಪುನಗ ಎನ್ನ ಈ ಕಾಯದ ಒರಟು ಎನ್ನ ಯೋಗ ಯೋಗ್ಯತೆನ ನಿಕ್ಲಲ್ಲ ಅಪ್ಪುನವು ಸರಿಯತ್ತು ಯಾನು ತಗ್ಗಿಯೇ ಬಗ್ಗಿಯದಾಯೆ ನಿಕ್ಲ ಸ್ಥಾನಮಾನನು ತೆರೆದು ಮಾತ್ರೆ ಅಂಚ ಆತೆಕೆ ಉಪ್ಪೊಡೊಂದು ಪನ್ಪುನಲ್ಪ ಸತ್ಯ ಧರ್ಮ ನ್ಯಾಯ ನೀತಿನ ಕೇಣಿಯರೆ ಈತಕ್ಕೆ ಉಪ್ಪೊಡೊಂದು ಪನ್ಪುನಂಚಿತ್ತಿನ ಬೇಲಿ ಪಾಡಿಯರೆ ಐಕ್ ನಿಕ್ಕಲ್ಲ ಒಂಜಿ ವರ್ಚ ನಾರಾಯಣ ದೇವರ ಬರಡು ತತ್ತರ ಜೋಕುಲೆ ಅಂಚತ್ತು ನಿಕ್ಲ ನಡಪುನಂಚಿನ ತಾದಿ ಒಂದು ಬರಡು ಆರ್ನ ಪಾತ್ರకు ಬೆಲೆ ಕರುವ ಮಾತಾ ಪೊರ್ತುಲ ನೀಚ ದೈವ ಈ ಮಾತಾ ಪೊರ್ತುಲ ನಾರಾಯಣ ದೇಬೇರೆ ಜತ್ತದ ಬರ್ಪುಜೇರಿ ನರಮಾಣ್ಯನು ಒರಿಯನು ಹಾಳು ಮಲ್ಪೊಡು ನಿತ್ತಂದಾಂಡ ದೇಬೇರ್ನ ಚಿತ್ತದಾನೆಂದು ಕೆಂಡಾಗ ಒಂಜಿ ದುರ್ಬುದ್ಧಿ ಕೊರ್ಪುನಿ ಅಡೆಗಾಯ ನರಮಾಣಿ ಸರ್ವನಾಶಾಪಿ ನಾರಾಯಣ ದೇಬೇರ್ನ ಚಿತ್ತಲಾದುಪ್ಪು ಭೂಮಿ ಲೋಕಡು ಉಂಡಾಯಿನಂಚಿತ್ತನ ಪ್ರತಿ ಒಂಜಿ ಒಂಜಿ ನರಮಾಣಿರಾದುಪ್ಪು ಐಟ್ ನಾರಾಯಣ ದೇಬೇರೆಂದು ಪನ್ಪುನಾರು ಇಜ್ಜರೆಂದು ಪನ್ಪುನವು ತಪ್ಪು ಅಪಗಾನ ನಾರಾಯಣ ದೇಬೇರ್ನ ಕಾರು ಬತ್ತು ಬತ್ತನಂಚಿತ್ತನ ಚಿತ್ತೊಲು ನಿಕಲ ಅಂದಂದಾಂಡಲ ಕಲೆಕಾರ್ನಿಕೊಡು ಇನಿಕಾನಗ ಮಾಯಗು ಸೇರ್ನಂಚಿತ್ತನ ಎಂಕ್ ನ್ಯಾಯಕ್ಕೆ ನಾವು ಅಧಿಕಾರ ಎಂಕಲ ಉಂಡು ತಪ್ಪುಂದಾಯಿನೇನು ಕೇಣಿಯರೆ ನಿಕಲ ಇನಿಕಾಲುಗಾನಗ ಎನ್ನ ವರ್ಣನು ತೆರಿದ ಪಾತೇರುವರಂದಾಂಡ ವರ್ಣನು ಮೀರ್ನಂಚಿತ್ತನ ಒಂಜಿ ಸತ್ವ ಎರಡುಂಡು ಪಂಜಂದಾಯ ಎಂಕಡ ಉಂತುದು ಪರಡು ಯಾನ ನಿಕ್ಲೆ ಎದುರು ಉಂತನ ತಪ್ಪಾಂಡು ನಿಕ್ಲೆ ಒಂಜಿ ಮಾಡ ಕಟ್ಟ್ಯಾರ ಯಾನ ಜಾಗೆ ಕೊರ್ಪೆ ಒಟ್ಟುಗ ನಮ್ಮ ಇತ್ತೋಣುಗಾಂದು ಪಂಜಂದಾಯ ಬತ್ತ ಪರಡು ಬೊಕ್ಕದಾನೆಂದು ಎಂಕ್ಲು ತುಪ್ಪ ಮಾಡ ಇನಿಕಾನಗ ಪಂಜಂದಾಯನವ ಒಂಜಿ ಸಾನಮುಂಡಿಗೆ ಉಂಡ ಐನು ಬುಡ್ದು ಕೊರ್ದು ನಿಕ್ಲ ಪಾತೇರುವರಂದಾಂಡ ನಿಕ್ಲೆ ಒಂಜಿ ಸ್ಥಾನ ಮುಲ್ಪ ಕೊರ್ಪುಲೇಕ ಬೋಡಂಡ ನಿಕ್ಲ ನಿಕ್ಲ ಪಾತೇರೋಣ್ಲೆ ಇನಿಕಾಲುಗಾನಗ ಅಕಲ್ನ ಸಾನ ಮುಂಡಿಗಡ ನಿಕ್ಲ ಒಲಗಾತರಂದಾಂಡ ಐನು ಸೈಸೊನ್ನಾಯ ಅನತ್ತು ಬುಡ್ದು ಪೋಡೆ ಪೋಡೆ ಪೋಯಿಜಿಂಡ ಪೋಯಿಜಿಂಡ ಒಂಜಿ ಪಾತೆರ ರಡ್ಡೆ ಪಾತೆರ ಮೂಜಿ ಮೂಜಿ ಪಾತೆರಗು ಕೇವಣನುಲ್ಲೆ ಪೋವೋಡೆ ಅಪಗಾಣ ನಿನ್ನ ಕಾಯರ್ದ ದಂಟೆ ಹೆಚ್ಚನ ಎಂಕ್ಲ ಬಿರುಬಾಗ ಓಯ್ಜರಂದಾಂಡ ಎನ್ನ ಕೈಟಿತ್ತನ ಕಾಯರ್ದ ದಂಟೆ ದಾನೆಂದು ಯಾನ್ಲ ತೋಜಾವಡಾಪುಂಡು ಉಂತುನ್ನೇನ ಅಪಗ ಕೊಲಲ ಸಾಧ್ಯುನ್ನೇನ ಅಪಗಾಣ ಆನೆ ಚಂದುಲ್ಲಿ ಚ ಮರತ ಈ ಬಿರು ಮಲ್ಲೇನ ಅತ್ತಂಡ ಈ ಕಾಯರ್ದ ದಂಟೆ ಮಲ್ಲೇನ ಅವು ಕೊಳಗದ ಕಲ ಹೊರಗೆ ಇನಿ ಕಾಲಗಾನಗ ಎನ್ನವಾಯಿನಂಚಿತ್ತನ ಕೊಲಲ ಸಾಧ್ಯನಂಚಿತ್ತನ ಪೊರ್ತುಡು ದಾನಗೆ ಮುಕುಂಡ ಕೊಲಲ ಸಾಧ್ಯರಿಗೆ ಎಂಕ್ ಬಂಗಾ ಒಂದುಪ್ಪುಂಡು ಒಂದು ತೋಜೊಂದುಪ್ಪುನ ಪೊರ್ತುಡೆ ಎನ್ನವಾಯಿನ ಸತ್ವದಾನೆಂದು ಯಾನ ನೆಗತ್ತು ತೋಜಾವಡಾದ ಬರ್ಪುಂಡು ಐಕ್ ಬೊಡಾದೆ ಮಾಯಕಂದ ಕಬುಲ್ತಿ ಪೆತ್ತನ ನಿರ್ಮಾಣ ಮಲ್ತಿದೆ ಆತ ಮಾತ್ರ ತೈತ ಪಾರಿನ ಒಯ್ತದೆ ಇದೆ ಮುಕುಲು ನಿಜವಾದಲ ದೇವಕ್ರಿಯೆಡ ಕರಿಪುಣಂಚಿತ್ತನ ಸತ್ಯಳು ಮೈಲಿಗೆ ಅಂದು ಪನ್ಪುಣಿನ ಒತೋನಂಚಿತ್ತನ ಕಲತ್ತಂದು ಪನ್ಪುಣವು ಎಂಕು ಗೊತ್ತುಂಡು ಅಂಚ ಆಯಿನೆಡ್ದವರನೆ ಸತ್ಯೊಳೆ ನಿಕಲು ದೇವಕ್ರಿಯೆ ದಕಲು ಮೈಲಿಗೆ ಒತ್ತೋ ನಕಲತ್ತು ಇನಿ ಪತದಿನಿ ಕಬುಳ್ತಿ ಪೆತ್ತದ ಪಾರೆ ನಿಕಲೆಗೆ ಮೈಲಿಗೆ ಉಂಡುಂದಾಂಡ ನಡಪಿ ನಡಪಿ ಬೀಜಾವೆ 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 ಕೊರಗುಳ್ಳ ತನಿಯ ಓ ಎಂಕ್ಲು ಶುದ್ಧ ಮುದ್ರಿಕಡೆ ಕರಿಪುಣಂಚಿನ ಚಿತ್ತೋಳು ಎಂಕ್ಲೆಗ್ ಮೈಲಿಗೆ ಬಂದ್ಪಣವು ಆವಂದು ಅಂಚಾಂದ ನಿಕ್ಕು ಪೋಡಿತದು ಬೆರಿಪಾಡ್ದು ಪಾಪ ಅಂದು ಎನ್ಯಾಡ ಎಂಕ್ಲೆ ಕೈಟು ಬತ್ತದ ಕಬಲ್ತಿ ಬೆತ್ತದ ಪಾರೆ ಆಯ್ತ ನೆತ್ತೆರಿ ಎಂಕ್ಲೆಗ್ ಆವಂದು ಗೊತ್ತುಂಡೆ ಆವಂದು ಎಂಕ್ಲೆ ಆವನಡ್ದ ಆವರಣ ಎಂಕ್ಲು ಎಂಕ್ಲೆಗ್ ಸೋತದು ಪೋಪಣತ್ತ ಎಂಕ್ಲು ನಿಕ್ಕು ಬೆರಿಪಾಡ್ದ ಆಂಡ ಒಂಜುಂಡು ದಾನೆ ಈ ನಿಕ್ಕಾಣಗ ಈ ಒಟ್ಲದ ಊರು ಈ ಕುತ್ತಾರದ ಪದವನ್ನು ಬಿಡ್ದು ಪೋದು ಪೋವ ಆಂಡ ಎಂಕ್ಲಿನ ಮುಲ್ತುರ್ದು ಪೋಪುಳೆಕ ಮಂತತ್ತ ಎಂಕ್ಲ ಉದ್ದಾರದ ಬಣ್ಣದ ನಾಲು ಗ್ರಾಮಡು ನಿಕ್ಕು ಪೂಣೀರಿಜ್ಜಿ ನಿನ್ನನ್ನು ಆವಡ ಮಲ್ಲತ್ತು ಯಾನೆಯನ್ನ ಪಂಜಂದೊಲ್ಲಾಯಗ ಪಣ್ಣಂಚಿತ್ತನ ಪಾತೆರ ನಿಕಲ ನಿಲ ಕಲೆನ ದೆಪ್ಪಾದ ಕೊರ್ಪೆ ತುಳುವನಾಡು ಒಂಜಿ ಸೀಮೆ ಎಂದು ಪನ್ಪುಣವು ಮಾತ್ರ ಎತ್ತತ್ತೆ ಎನ್ನವಾಯಿನ ರಾಜ್ಯದ ಕಲನು ಯಾನು ಒಲ್ಲಾ ಮಲ್ತೋಣೆ ಆವಡು ನಿಕಲ ಪನ್ನಂಚಿತ್ತನ ಪಾತೆರಗು ಯಾನು ಒತ್ತೊಂಡೆ ಅಂಚಂದು ಒಂಜಿ ಪಾತೆರ ಎನ್ನಲ ಉಂಡು ಈ ಒಂಜಿ ಗಡು ಒಂದು ಪನ್ಪುಣವು ಇನಿ ಕಾಲಗಾನಗ ನಮ್ಮ ಪಾಡುಡು ಕುಂಜರಗೋಳಿ ಕುಂಜರಗೋಳಿದ ಒಂಜಿ ಗಡು ಗಡು ಅವೇನ ಕಡತದ ನಿಕಲು ಬರಿಯರೆವಲ್ಲಿ ತಲಪಾಡಿದ ಸುದೆ ಐನ ಕಡತದ ಇಂಚಿಗೆ ಬರಿಯರೆವಲ್ಲಿ ಅಪಗ ನಿಕಲ್ನ ಆ ರಾಜ್ಯೋಡು ಎಂಕ್ ಬೊಡ್ಚಿ ಎಂಕಲ್ನ ಈ ರಾಜ್ಯಗೂ ನಿಕಲ್ನ ಬರಿಯರೆವಲ್ಲಿ ಒಂದು ಒಪ್ಪು ಒಂದು ಆಂಡ ಪಜ್ಜ ಪಿರದೀಲೆ ಪಾಲೆ ಸರಿ ಮೆಗ್ಯ ಕೊರಗುಲ್ಲ ತನಿಯಾಗಿ ರಡ್ಡು ಪಕ್ಕ ಸ್ಥಳ ನಾಲು ಗ್ರಾಮಡು ಪಡೆಕಲ್ಲು ಪಾಡೆರ ಬಲ್ಲಿ ಆಗ ಆಗಬೋಗದ ಸೇವೆಜ್ಜಿ ನನ ಮಿತ್ತಿಗೆ ಆ ಇಡೆ ಬರಿಯರ ಬಲ್ಲಿ ನಾಲು ಗ್ರಾಮಡು ಕೊರಗುಳ್ಳ ತನಿಯಾಗು ಒವ್ವೇ ಸ್ಥಾನಮಾನ ಇಜ್ಜಿ ಪನ್ಪುನ ನಿರ್ಣಯಕ್ಕೆ ಬತ್ತುಂಡ ನಮ್ಮ ಆ ರಾಜ್ಯ ಬುಡುದು ಅರಸು ಮಂಜಿಷ್ಣಾರು ಪನ್ಪುನ ಪುರಪುಡು ಈ ಮಣ್ಣಿನ ಸತ್ಯ ಕಲಾಕಾರಣಿಕನು ತೋಜಪ್ಪಾಗ ಆವು ಅಂಚನೆ ಉಳ್ಳಾಯ ಉಳ್ಳಾಲ ಬೆಂಗೂರ ಸೀಮೆ ಸಾಲಡು ತನಿಯ ಕೋಲ ಅಗಿಲದ ಸೇವೆ ಪಡೆಯೇ ಉಳ್ಳಾಲ ಬೆಂಗೂರ ಸೀಮೆ ಸಾಲಡು ತನಿಯೇ ಕೋಲ ಅಗಿಲದ ಸೇವೆ ಪಡೆಯೇ ಮೂಲ ಮಡತಾನು ನಿಜ ಕುತ್ತಾರು ಪದ ಉಡುಗೆ ಮೂಲ ಮಡತಾನು ನಿಜ ಕುತ್ತಾರ ಪದ ಉಡುಗೆ ಸೋಲದಂತಿನಿ ತಲುನುವೂಗೆ ಸೋಲದಂತಿನಿ ತಲುನುವೂಗೆ ತನಿಯೇ ಉಳ್ಳಾಯ ತನಿಯ ಪಂಡಿ ಪಾತೆರದ ಲೆಕ್ಕನೇ ಇನಿ ಕಾಲುಗಾನಗ ನಡೆತೊಂಡೆ ನಿಖಲ ನೆಲೆಕಲನು ನಿಖಲಿಗೆ ಒದಗಾದು ಕುರಿಯೆ ನನ್ನ ದುಂಬುಗು ಸೇಜಪಾಲುದಾನೆ ವಾ ಬಗೆಟು ಯಾನು ಮುಲ್ಪ ನಿಖಲೆ ರಾಜ್ಯುಡು ಕುನಿ ಊರ್ದು ಯಾನು ಮೆರೆ ಉಡುಂದು ಪನ್ಪು ನೀನು ಸನ್ನಿಧಾನ ಎಂಕ್ಲೆಗೆ ಅಪ್ಪಣೆ ಕೊರುಡು ತನಿಯ ಓ ಎವ್ಬೆಪ್ಪುಡು ಇಪ್ಪುನ ಪೊರ್ತುಡು ಈ ಬತ್ತ ಕಂತಬಾಡ್ನಂಚಿತ್ತನ ತರೆನಿ ದೆರ್ತ ಎನ್ನ ಮಾನ ಮರ್ಯಾದಿನಿ ಒರ್ತ ಓ ಆಂಡ ಈ ಮಲ್ತಿನಂಚಿತ್ತಿನ ಆ ಕೊಲಲು ನಂಜಿ ದೂರೊಡ್ದೆ ತೂಯೆ ದೂರೊಡ್ದೆ ತೂಯೆ ಉರುವರ ಎನ್ನ ತನಿಯೆ ಇಂಚ ದಾಯ ಮಲ್ತಿರಿಯೇ ಅಂತ ಎಂಕಲವರ ಆಂಡ್ ಲೋಕಬಾರಿ ಮಂದೆಲಗೊಂಜಿ ಉತ್ತರ ತಿಕ್ಕೊಡತ್ತ ಓಡಪ್ಪ ಕೈಟಿತ್ತಿನಂಚಿತ್ತಿನ ಕಾಯರ್ದ ತಂದೆರನ ಬೀಜಾದು ಪೊರ್ಮಾಟ ಮಲ್ಪುನಂಚಿತ್ತಿನ ತಾಕತ್ತು ನಿನಡುಂಡು ಉಂಡು ಅಂಚಿನಡೆ ಕುತ್ತಾರ ಗುತ್ತುಗು ಪೊಗ್ಗಿಯ ಅವಲ ಕಬಲೊತ್ತಿ ಬೆತ್ತ ಇತ್ತಿನಂಚಿತ್ತನ ಕಿದೆಕ್ಕು ಪೊಗ್ಗಿಯ ಅಪಗ ಕಬಲೊತ್ತಿ ಬೆತ್ತನ ಬಿಚ್ಚಾದು ಆಯ್ತ ಪಾರೇನ ಪತ್ತಿಯ ಯಾನ್ ಎನ್ನಿನಿ ಅಂಚ ಬೊಕ್ಕ ಮಾಯಕಂದ ದಿಟ್ಟಿಡು ತುಯ್ಯೆ ಈ ಮಾಯಕಂದ ಚಿತ್ತೊಲಿನ ಮಾಯಕ ಮಲ್ತಡ್ರಿಯ ಆತ ಮನ್ಪರೆ ಕಲೆಕಾರ್ನಿಕ ಇಜ್ಜಿಡ ಅಕ್ಲೇನ ಆತ ಸುಲಭಡು ಬೇರಿ ಬತ್ತಿಯರೆ ಸಾಧ್ಯ ಇಜ್ಜಿ ಅಕ್ಲೆಗಲ ಗೋಚಾರ ಇಜ್ಜಿ ಅವಳು ದಾನೇನ್ ಮಲ್ತೀನಿ ಇಂದು ಕೇಂಡ ಈ ಕಿದೆಕ್ ಪೊಗ್ಗಿನಿ ಮಾತ್ರ ಮಾತ್ರೆ ಪೊಗ್ಗುದು ಮಯಕಂದ ಕಬುಲೊತ್ತಿ ಬೆತ್ತನು ಉಂಡು ಮಲ್ತ ಉಂಡುವಂತೆ ಮಯಕಂದ ಕಬುಲೊತ್ತಿ ಪೆತ್ತನು ಉಂಡು ಮಲ್ತದು ಐತ ಪಾರೇನ ಪತ್ತೊಂಡ ಪತದು ಪಿದಾಡದು ಅಕ್ಕಲ್ಡ ಮಲ್ತಿನ ಚಿತ್ತನ ಪೊರಂಬಾಟ ರಡ್ಡು ಕಾರಣಗಿ ಮಲ್ತಿನ ಸರಿ ಒರುವರ ತಪ್ಪುಂದು ಬತ್ತನ್ಲ ರಡ್ಡು ಕಾರಣಗಿ ಸರಿ ಸಾರಿದು ಸರ್ಪೋನ ಹಾಕೋಲಿ ಅಂದು ಅಕುಲು ಮರಿ ಹತ್ತಂದು ಬಣ್ಪುನ ಹತ್ತು ಸಾರಿದು ಸರ್ಪೋನ ಹಾಕೋಲಿ ಕೊರ್ಪಿ ಮರ್ಯಾದಿನ ಕೊರ್ದು ಮಾನಾದಿಗಿಡ ಬಾಮಿತದ ಪಂಡಂದಾಂಡ ಕೇಣಿಜೀರು ಗಡು ಕಡತದು ಬತ್ತದು ಒರಿ ಬನ್ನೆತ್ತು ಇರುವೆರು ಬನ್ನೆತ್ತು ನಿನನು ಸೇರ್ದು ಮೂವೇರು ಬಂಡನೆ ಅತ ಆಂಡಲ ಅಕುಲು ಕೇಂಡಿಜರು ಕೇಂಡಂತಿ ಪೊರ್ತುಡು ಪಾರೆನು ಪತ್ತದು ಬೆರಿ ಪತ್ತಿಯ ಬೆರಿ ಪತ್ತಿ ಪೊರ್ತುಡು ಕುಡೊಂಜಿ ಸಂಗತಿ ಇಡೇಟು ನಡತನು ಅವಲವಂತೆ ಬೊಕ್ಕೊಯ್ ಒಂಜಾತ ಜನಕ್ಲೆ ಗೊತ್ತಾವಡು ಕೋಮರಾಯ ಚಾಮುಂಡಿ ಪಿಲ್ಚಂಡಿ ಎನ್ನೊಟ್ಟಿಗಿತ್ತಿನಾಯನೆ ಬೆತೆ ಬೇತೆ ಕಡಿಟ್ಟಬಹುದು ಬೆತೆ ಬೇತೆ ಹೊರಟು ಕೊನೆ ಉರ್ದೆ ತೆನ್ಕಾಯಿ ಮಲಯಾಳದ ಬತ್ತದ ಮಲಯಾಳ ಚಾಮುಂಡಿ ರುದ್ರಪಾದ ದೇವರೇ ಸೋಮನಾಥ ದೇವರೇ ಅಡಿಯಂಗನಿಗೆ ಬತ್ತದು ಆಯ ಕೊನೆ ಉರ್ದು ಆಯನೆತ್ತ ಆಯನ ಎದುರು ಕೂಡ ಪಾಡುಡ್ರಿಯರ್ ಅವೇ ಪಾರೇಡ ಆಯನ ಪೀರ ಮಲ್ತಡ್ರಿ ಅಪಗ ಕೆಕ್ಕಿಬಾಯಿ ಮಲ್ಲಿಗೆದ ಸೊಂಟಬಾಯಿ ಕೇದಗೆದ ಅಕ್ಲಿನ ಒಂಜಿ ಮಲ್ತಿನ ಆಯನಡೆ ಇನಿ ಓಡೆಗೆ ಉಲ್ಲಾಲ ಜೇರದಡೆ ಅವಳು ಉಲ್ಲೆತ್ತ ಮೂಡ ಹಿಡಿದು ಬತ್ತನಾಯಿ ಜೋಗಿ ಪುರುಷರಿ ಸುರು ಪಾತಿರ್ದಿತ್ತ ನಿಕ್ಕ ಮಾಯಕದ ಕರ್ಣಿಕೋನು ತೊಜಿಪಾಯಿ ನಕುಲು ಉಂದುವೇ ಕನೀರ ಗಟ್ಟೆಗೆ ಬತ್ತದು ಅಕುಲು ಬಲತಕಾರ ಉಂಗುಟ ಊರ್ದು ಅಸರಗ್ ಒಸರಿಜ್ಜಿ ಅಪಗ ಕಾರ ಕಿನ್ಕನ ಬಿರಡ ರಟ್ಟಾಯಿನಂಚಿತ್ತನ ಜಾಗೇಡ ಅವಲೊಂಜಿ ಉಗ್ಗೆಲಾಂಡ ಒಸರು ಲಕ್ಕಂಡು ಅಂಚಿತ್ತಿನ ಒಸರದ ಅಸರು ಲೋಕಗೂ ಕಬ್ಬಿನಂಚಿತ್ತನ ಸೀಕ ಸಂಕಟನ ಗಿಡಪುನಂಚಿತ್ತಿನ ಸತ್ಯದ ನಿಲೆ ಅಲ್ತಿರ್ದ ಬತ್ತನಂಚಿತ್ತನ ಆ ಜಾಗೆಗೆ ಪಾರೊಂದು ಬತ್ತರಿಯೇ ಏರು ಬಂಟೆ ಪೋದು ಆಯನಲ್ಲಿ ತೊಂದು ಬತ್ತೆ ಅಕ್ಕಲ್ನ ಬೆರಿಪತ್ತೊಂದು ಬತ್ತನ ಜೋಗಿ ಪುರುಷರನ್ನ ಬೆರಿಪತ್ತೊಂದು ಬತ್ತನಂಚಿತ್ತೇನ ಮೂಡ ಇರಿದು ಬತ್ತನ ಮೂಡದಾಯೇ ಆಯೇ ಅವಳು ಅಕ್ಲು ಇರುವೇರ ಚಿತ್ತೊಲಿನ ಒಂಜಿ ಮಲ್ತದ ಅಕಲ್ನ ಸಾರಥಿ ಆದಿತ್ತನಾಯೆ ಅಕಲ್ನ ಬಂಟೆ ಆದಿತ್ತನಾಯೆ ಆಯನು ಲೆತ್ತೊಂದು ಬತ್ತೆ ಏರು ನಮ್ಮ ಬಂಟೆ ಲೆತ್ತೊಂದು ಬತ್ತದು ಅವಳು ಮಲಯಾಳಿ ಚಾಮುಂಡಿನ ನಡುಟು ನಮಡವನಕೆ ಮಲ್ತಡ್ರಿ ಮಲಯಾಳಿ ಚಾಮುಂಡಿಲ ಪೋದು ಕುಲ್ದು ಕಣನೀರು ದೆತ್ತಿನಂచెತ್ತನ ಕಟ್ಟೆ ಕನೀರ ಕಟ್ಟೆ ಅಂದಾಂಡು ಆ ಜತ್ತಿನಂಚಿತ್ತನ ತೋಡು ಕನೀರ ಪರಿಪು ಅಂದಾಂಡು ಆ ಕಟ್ಟೆಡು ಕುಲ್ದು ಕನನೀರು ದೆಪ್ಪುನಂಚಿತ್ತನ ಪೊರ್ತುಡು ಮಲ್ತಿನಂಚಿತ್ತನ ತೀರ್ಮಾನ ಏಳು ಇರ್ಲು ಎನ್ಮ ಬಗೆಲ್ ನಡತಿನಂಚಿತ್ತನ ಕೊಲಲ ಪಂಡಿನಾಲ ಈ ದೊಂಡೆಡಾವಡುಂಡ ಸಾಧ್ಯ ಮಲ್ತೆ ಅಪಗ ಮಲ್ತಿನಂಚಿತ್ತನ ಕಟ್ಟು ಬೇಂಗೋರ್ದ ಅನಿರ್ದು ಉಲ್ಲಾಲ ಜೇರವರೆ ಮುಟ್ಟ ನಮ ಸ್ವತಂತ್ರ ಇರೆ ರಾಜ್ಯ ಕಲಾ ಅಂದ ಬಾರ್ದರ್ಥ ಕಟ್ಟರ್ದು ಕೆದಿಲಾಯರೆ ಕಟ್ಟವರೆ ಮುಟ್ಟ ಆಯ ಸ್ವತಂತ್ರ ಏತು ಪೊರ್ಲುದ ಕಟ್ಟು ಆತ ಮಲ್ತದಾನಗ ಅವೇ ಮೂಡದಾಯಗ ಏತು ಪೊರ್ಲುದ ಜಾಗೆ ತುಲಂದು ಬಾರಿ ಅರ್ಥ ಮಲ್ತೊನುಡು ಜನಕುಲು ಚಿತ್ತೊಲೆಡ ಬೇದಜ್ಜಿ ಬಣ್ಪುನೆಕ್ ಉದ್ದಾರ ಎರಡು ಪಕ್ಕದ ಚಿತ್ತೊಲಿನ ಒಂಜಿ ಮಲ್ತದ ಅವಲು ದೆತ್ತೊಂಡೆ ಅವಲು ಎಂಚಿನ ಸೇವೆ ದೆತ್ತೊಂಡೆ ಕೇಂಡ ಮೊಕುಲು ಮೊಕುಲೆಗೆ ವಾರೀತಿದ ಮಧುಮಾಸ ಇಜ್ಜಿ ಅತ ಅಪಂಡ ಅಂಚಿತ್ತಿನ ಚಿತ್ತೊಲೆ ನಡೆಟ್ ನೆತ್ತೆರ್ದ ಬಿಂದು ಬೂರೊಡೆ ಬೂರ್ಜಿಂದಂಡ ಈ ಭೂಮಿ ಲೋಕೊಡು ಭೂಮಿ ಲೋಕೊಡು ಸತ್ಯ ಏತ್ ನೆಗಪುಂಡೋ ಆತೆ ಅಧರ್ಮಲ ಬೋಡು ಅತ ಧರ್ಮಲ ಅಧರ್ಮಲ ಉಜೇಲಕ್ಕೆ ಪೆರೆಬಲ್ಲಿ ಧರ್ಮಯೇ ತಿಪ್ಪುಡು ಅಧರ್ಮಯೇ ತಿಪ್ಪುಡು ಐತೆ ಲೆಕ್ಕಾಚಾರನುಂಡು ಅಂಚಂದು ಒಂಜಿ ಬಿಂದು ನೆತ್ತೇರು ಬೂರೋಡು ಉದ್ದಾರ ಎರಡು ಪಕ್ಕದ ಸಲುಟ್ಟೆ ಕಲಬುರ್ದು ಜೀವಾದಿದ ತೊನ್ನ ಹಕ್ಕ ಆಯಗುಂಡು ಅಂಚನ ಇಡೆ ಬತ್ತಿನ ಅಂಚಿತ್ತನ ಮೂಲು ಕೊಲಲ ನಡತಿನ ನಮಡ ಅಕ್ಕಲ್ಡ ಒನಕೆ ಮಲ್ತಿನ ಆಯಗ್ ಮಲಯಾಳಿ ಚಂಡಿ ದಾನೆ ಮಲ್ತೆ ಕೋಮರಾಯ ಚಂಡಿ ಅವಲ್ಲ ಜಾಗೆ ಕೊರಿ ಮಲಯಾಳಿ ಚಂಡಿ ದಾನೆ ಮಲ್ತೆ ಅಪಂಡ ಎಂಕ್ ಇನೆ ಕೊರ್ನಂಚಿತ್ತನ ನಿಕ್ ಎನ್ನ ಉತ್ಸವಾಪಿನ ಪೊರ್ತುಡು ಎನ್ನ ಎರಡು ತಿಂತ ಉತ್ಸವಾಪಿನ ಪೊರ್ತುಡು ಎನ್ನ ರುಂಡೋನು ಏರಾದು ಎನ್ನ ಬಳ್ಳಿ ಬಂಗಾರನು ಪೇರಾದು ನಿಕ್ಕುವಲ ಸರಿ ಆಯಗಪ್ಪನೆ ಕೊರಿ ಬಾಕಿ ಕಡೆ ಟಿಜ್ಜಿಂದು ಸರಿ ನೆನೆಪುದಿವಡು ಬಾಕಿ ಕಡೆ ಟಿಜ್ಜಿ ಮಲಯಾಳ ಚಂಡಿನೇ ಬಲ್ಲಿ ಬಂಗಾರ ಮಲಯಾಳ ಚಂಡಿನೇ ಮುಗ ಅವೇನು ಏರಾದು ಆ ರುಂಡೋನು ಏರಾದು ಆಯಗ ವಲಸಾರಿ ಬಾರಿ ಪೊರ್ಲುದ ವಲಸಾರಿ ಆ ತಾನಗ ಮೂಲು ನಮಕ್ ಬಿಟ್ರೆ ಆಪುಂಡೋ ನಮಲ ನಿಕ್ಕು ಜಾಗೆ ಕೊರಡ ದುಂಬು ನಮ್ಮ ತೀರ್ಪು ಮಲ್ತಿನಂಚಿತ್ತನ ಮುಡದಾಯುಲ್ಲೆತ್ತ ಆಯಗಲ ಜಾಗೆ ಕೊರಿಯೆ ನನ್ನ ದುಂಬಾಗ ಎನ್ನ ರುಂಡೋನು ಏರದು ಆಯಗಲ ಅಂಚೆನೆ ಮೆಚ್ಚಿ ಕೊಂಡಾಣದ ಪುಣ್ಯ ಮಣ್ಣು ಪಿಲಿಚಂಡಿನ ಒಟ್ಟುಗಳ ನೆಲವನ್ನಂಚಿತ್ತನ ಅಂಚೆನೆ ಆಯಗಲ ಮೂಲು ಎನ್ನ ರುಂಡೋನು ಏರಾದು ಎನ್ನ ಬಳ್ಳಿ ಬಂಗಾರನ ಪೇರಾದು ಆಯಗ ಮೆಚ್ಚಿದಾಯಗ ಇನಿ ಸತ್ಯಚಿತ್ತೊಲೆಂದ ಅಲ್ಲ ಒರೆಸುಂಡ ಕಲ್ಲು ಕಲ್ಲು ಒರೆಸುಂಡ ಕಿಟಿ ರಟ್ಟುಂಡು ಆ ರಟ್ಟಿನಂಚಿತ್ತನ ಕಿಡಿ ಕಾಡು ಕರ್ಂಚಾಯರೆ ಬಲ್ಲಿ ಆ ಕಾಡನ್ನು ಕರ್ಂಚಂದಿನಲ್ಕ ಲೋಕಬಾರಿ ಮಂದಿರನ ಕಾಪೆರ ಬತ್ತಿನ ನಮಡನೆ ಕಿಟಿ ರಟ್ಟದು ಲೋಕ ಕರ್ಂಚಿಂಡ ಅಪಗ ನಮ ಸಮತೂ ಕೊಡು ಕೊನಪೊನಂಚಿತ್ತನ ಚಿತ್ತ ಮುಡದಾಯೆ ಸಂಕಟ ಸೀಕು ಕರಿತಿನೆಟ್ಟಾತ್ರ ವೈದ್ಯನಾಥೆ ಅಂಚಿತ್ತಿನಾಯಗೆ ನಿಲೆ ಮೂಜಿ ಕಡೆಟ್ಲಾಂಡು ಅಪಗ ಮೂಜಿ ಕಡೆಟ್ಲ ಮಾಯುಲಗಿ ಬಿಲೆ ತಿಕ್ಕಂಡು ಅಪಗ ನೆತ್ತ ನಡುಟ್ಟು ಎನ್ನ ಕಲೆ ನಿಲೆಗೆ ಇನೆ ಕೊರ್ನಂಚಿತ ನಿಕ್ಕುದಾನೆ ಅಂದು ಈಕೆ ಎನ್ನಂಚಿತ್ತನ ಸೇಜಪಾಲನೆ ಪಂಡಿ ಪಾತೆರಗು ತತ್ತಿನಂಚಿತ್ತನ ಚಿತ್ತ ಈ ಉಳ್ಳಾಯ ಅತ್ತು ಈ ಉಳ್ಳಾಯ ಅತ್ತು ಅಪಗ ಎನ್ನ ಪುರಾಪುನು ನನಮಿತ್ತು ಅತ್ತಂಡ ಎನ್ನ ಬಂಟನ ಪುರಾಪುನು ಈ ಪನೆರಿಜ್ ಈ ಪನೆರಿಜ್ ಎಂಚಂದು ಕೆಂಡ ಲೋಕಬಾರಿ ಮಂದಿಲೆಗು ಈ ಎಂಚ ಬನ್ನಗವ ಒರುಟುಲೈದ ಉನ್ನೊಂಜಿ ಪಾಠ ದಾಯಂದು ಕೆಂಡ ನನ ದುಂಬುಗು ಅರಸೊತ್ತಿಗೆ ಪೋಪುಂಡು ಸೇನಾದಿಗೆ ಮನೆ ಆಪುಂಡು ಅರಸೊತ್ತಿಗೆ ಬೋದು ಸೇನಾದಿಗೆ ಮನೆ ಆಪುಂಡು ಐದು ಒಕ್ಕೋ ಮೇಲ ಸಂಸ್ಥಾನದ ಕಟ್ಟು ಬರ್ಪುಂಡು ಅಪಗ ಕಟ್ಟು ಬಣ್ಪುನ ಒಂಜೇ ಲೆಕ್ಕ ಉಂತು ಜೊತ್ತ ಯುಗತ್ತ ಲೆಕ್ಕ ಯುಗ ಉಪ್ಪುಂಡು ಇಪ್ಪುಜಿ ಅಪಗ ಕಟ್ಟು ಬದಲ್ಪುನಾಗ ಲೋಕ ತಿರುಗನ ಕಟ್ಟು ಕರಿಯರೆ ಬಲ್ಲಿ ಕಟ್ಟು ಕರಿಯೋಡು ಕಟ್ಟು ತೆಟ್ಟೆರೆ ಬಲ್ಲಿ ಪೂರ್ವಾದಿ ಕಾಲದ ಬತ್ತನ ಪೂರ್ವಕಾಲದ ಪೂರ್ವಕಾಲದ ಕಟ್ಟು ಅನಾದಿ ಕಾಲದ ಪದ್ಧತಿ ಅವು ಒರಿಯೋಡು ಒರಿಯೋಡು ನಂಡ ಈ ಎಂಕಲ್ನ ಪುರಾಪು ಲೆಪ್ಪೆರೆಜ್ಜಿ ಅಂಚಂದು ನಿಕ್ಕು ಪುರಾಪು ಕೊರಿಯರುಂಡು ಬತ್ತಿ ಕಾಲದ ಗೊಂತು ಇತ್ತಿ ಕಾಲದ ನೀರ್ಪು ನೀ ಎಂಕ್ ಈ ಮಾಯಾ ಒಡ್ಡ ದುಂಬು ಮಾಡಪತ್ತಿ ಮೈಸಂದಾರು ನಿನ್ನ ಮಾಯ ಮಲ್ಪೊಡ್ಡ ದುಂಬು ಈ ಕೊನತಿನ ಏತು ಕಟ್ಟು ಗೇತಾಳ ಪುದೆ ಏಳು ಪುದೆ ಏಲಾಲ ಪುದೆನು ஒரு ಪುದೆ ಮಲ್ತದು ಕೊನೊತ್ತ ನಿಕ್ಕು ಏಳು ಕಡೆ ಕಲ್ಲು ಓ ಏಳು ಕಡೆ ಕಲ್ಲು ಆ ಏಳು ಕಡೆ ಕಲ್ಲು ಬಾಡ್ದು ಆ ಓಲು ಉಲ್ಲಾಲಾದಿಪ್ಪು ಅತ್ತಂದಂಡ ಕುತ್ತಾರ ಪದವುಡು ನಿನ್ನ ಮೂಲ ನಿಲೆ ಬೆತೆ ಬೇತೆ ಜಾಗೆ ಐಕೆ ಮತ್ತು ಪುದಾರುಂಡ ಇನ್ನು ಪುದಾರು ಪೊರ್ತುಗಲೆ ಪುನತ್ತು ಆ ಮಾತ ಏಳು ಕಡಲ್ ನಿಕ್ಕ ಜಾಗೆ ಕೊರ್ಪೆ ನಿಲೆ ಕೊರ್ಪೆ ಸರಿ ಕೊರುಂಡ ಎಂಚ ಮೂಲು ಪಂಡಿನಂಚಿತ್ತನ ಸಾಪ ಸಾಪ ಪಂಡ ವರಲ ಸಾಪ ಪಂಡಪನ ಒಂಜೆ ವರ ಪಂಪಿನ ಶಬ್ದ ಇಜ್ಜಿ ಸಾಪ ಪಂಡ ಅರಸು ಚಿತ್ತೊಳನ್ಲ ಅಕಲ್ನ ಪಾತೆರಲ ನಂಡಪೊಡು ಎಂಚ ಅಪಗ ನಿಕ್ಕ ಅವಲು ಕಲ್ಲು ಕೊರೆಯೆ ಮೂಲು ಜಾಗೆ ಕೊರೆಯೆ ನಿಕ್ಕ ಓಲ್ಲ ಕಲ್ಲು ಬೊರ್ಚಿಯ ಏರ್ನಲ ಬೊರ್ಚಿ ನಿಕ್ಕು ಈ ಬಿರ್ಸೆ ಈ ಬಿರ್ಸೆ ಈ ಕುಲ್ಲೊಡಾಯಿನ ಓಲು ಓಲು ಮೂಲು ಕುಲ್ಲೋಡು ಉಡಾಲಿಡು ಐಕೊಂಜಿ ಕಟ್ಟು ಮಲ್ತೆ ನಿಕ್ಕು ಗುಡ್ಡೆಡು ಕಲ್ಲು ಜಾಲಿಡು ಅಗೆಲು ಜಾಲಿಡು ಅಗೆಬಾರ್ದು ನಿನನು ನಿಕ್ಕು ಬೊಲ್ಪು ಬೊರ್ಚಿ ಕೊಲ್ತಿರಿಜ್ಜಿ ದೊಂದಿಗಿಂದಿಜ್ಜಿ ಜೀಟಿಗೆ ಬಂಚ ಜೀಟಿಗೆ ಅಪಗ ಎಂಕ್ಲೆಗೆ ಕಬ್ಬಿನಂಚಿತ್ತನ ಕತ್ತಲೆನ ಗಿಡತ್ತಿನ ಈ ಕತ್ತಲದ ಬಿಲೆದಾದೆ ನಿಲೆದಾದ ನಿನ್ನ ಎದುರುಡು ಏರು ಬೊಲ್ಪು ಪತ್ತೊಂಬತ್ತೆರಳ ಪುಕ್ಕ ತೆಕ್ಕೊಡವು ಅಡೆವರೆ ಮುಟ್ಟ ಕಾರ್ನಿಕ ಅಡೆವರೆ ಮುಟ್ಟ ಕಾರ್ನಿಕ ಕೊರಪ ಆತ ಮಾತ್ರ ಅತ್ತು ಎಂಕುಲು ಏಳು ಕಡೆಲ್ದ ಆಯೆರಡ್ದು ಬರೋಡತ್ತ ನಿನ್ನ ಮುಲ್ತುರ್ದು ಇಡೇಗ ಬರ್ಪುನಂಚಿತ್ತನ ತಾಕತ್ ನಾಲೈದ ಕೊಡಿರ್ದು ಕೊರಗಜ್ಜ ದಾಯಕೆಂಡ ನಿನ್ನ ಅಜ್ಜೆಂದು ಲೆಪ್ಪುಂದಾಯೆ 7 7.5 ವರ್ಷ ಪ್ರಾಯದ ಬಾಲೆ 10 14 ವರ್ಷೋಡು ಮಾಯಕಾತಿನ ಅಪ್ಪಂಡ ಆತು ಗೇನ ಉಂಡಿಯ ನಿಕ್ಕು ಕಾಲ ಇತ್ತಲೆಕ ಕಾಲ ಉಪ್ಪುಜಿ ದುಂಬುದ ಕಾಲಗು ಯಾನ ಬರ್ಪಿಂಚಿತ್ತಿ ಪೊರ್ತುಡು ಆ ಕಾಲಗು ಯಾನಗ ಯಾನ ಇರಿಯಾಯಿನಿ ಎರಿಯಾಯಿನ ಒಂಜಿ ಅಂಚ ಎರಿಯಾಯಿ ಒಂಜಿ ಅಂಚ ಇತ್ತೆ ಎಂಕ್ಲೆಗ್ ಮೂಜಿ ಕಡೆಲ ಉದ್ದಾರದ ಎರಡು ಪಕ್ಕ ಚಿತ್ತೊಳೆಗ್ ಮಲಯಾಳ ಚಂಡಿ ಬಂಟಾಗ ಅಂಚೆನೆ ಎಂಕ್ಲೆಗಲ ಎಂಕ್ಲನ ಚಿತ್ತೊರ್ದುಲ ಮಿತ್ತದ ಚಿತ್ತದ ಗೊಬ್ಬು ತೆರಿಪ ಅಪಂಡ ಈ ಏತು ಪಿರಾಯದಾಯಿ ಗೇನದ ಪಿರಾಯದಾಯಿ ಅಂಚಾಯಿನೆಟ್ಟ ಆತರ ಈ ಅಜ್ಜಿ ಲೋಕೊಡು ಮಾತೆರೆಗ್ಲ ಅಜ್ಜಾ ಪಣ್ಪನ ಶಬ್ದ ಆತ ಪಿರ್ತಿದ ಶಬ್ದ ಆತ ಅಪ್ಪೇ ಪಣ್ಪನ ಸಬುದ ಆತ ಮೋಕೆದ ಸಬುದ ಅವು ಕರ್ಲ ಸಂಬಂಧ ಅಂಚಿತ್ತಿನ ಸಂಬಂಧೋಡು ನೀನನ್ನು ತುಳುವ ನಾಡಿಡು ಈ ಬೆರ್ಮೆರೆ ನಿಲೆಟ್ಟು ಲೆತ್ತಿನಡೆ ಓಕೊನ್ನಂಚಿತ್ತನ ಜಾಗೆ ಕೊರ್ಪೆನಿಕ್ ಈ ಕಡೆಟ್ಟು ಮಾತ್ರ ಈ ಒರುತ ಅಗೆಲು ತಂಬಿಲ ಇಂಚಿತ್ತಿನ ಕುಲೇ ನಿಕ್ಕ ಕರಿಪೋಡು ಏರು ಮೂಲದ ಮೂಲ್ಯನ್ನ ನಕುಲು ಮೂಲದ ಮೂಲ್ಯನ್ನ ನಕುಲೆ ನಿಕ್ಕಾವಡು ದಾಯಂದು ಕೇಂಡ ಅಕ್ಲೆಗಿಪ್ಪುನಂಚಿತ್ತಿನ ಆ ಒಂಜಿ ಗೇನ ಆ ಒಂಜಿ ಎಂಜಿನ ಬಣ್ಪೇರು ತರೆ ತಗ್ಗಾದು ಎರಿ ಬಗ್ಗಾದು ಒರಿಯಾಗ ಹಾಳಿ ಎಣ್ಣೆ ಎಡ್ಡೆಪ್ಪುನ ಬಯಕುನ ಅಂಚಿತ್ತಿನ ಕುಲೆ ನಿಕ್ಕು ಬೋಡಾಪುನಂಚಿತ್ತಿನ ಮದಿಪುಲೆಪ್ಪೋಡು ಸರಿ ಬೋಡು ಬೋಡಾಪುನಂಚಿತ್ತನ ಗುತ್ತುಬಾರಿಕೆನ ಮಲ್ಪಾದು ನಿಕ್ಕು ಬೋಡಾಪನ ಉಚ್ಚಯ ಕೊರ್ಪೆ ಆಂಡ ಇನಿ ಕಾರ್ನಿಕೋಗ ಅನುಗ್ರಹ ಕೊರ್ಪೆ ನಿಕ್ಕು ಐತೊಟ್ಟಿಗೊಂಜಿ ಕಟ್ಟು ಮಲ್ಪೆ ಬೊಳ್ಳಿ ಬಂಗಾರು ಪಣವು ಪದ್ದೆ ಬತ್ತುಂಡ ಅವು ಎನ್ನ ಬಂಡಾರೋಗು ಬೊಳ್ಳಿ ಬಂಗಾರು ಪಣವು ಪದ್ದೆ ಬತ್ತುಂಡ ಅವು ಎನ್ನ ಬಂಡಾರೋಗು ಅಂಚೆನೆ ಜೀವಾದಿದ ಅಗೆಲು ತಂಬಿಲ ಬತ್ತುಂಡವು ನಿನ್ನ ಬಂಡಾರೋಗು ಅಪಗ ಅಂಚಿತ್ತಿನ ಮಾತೆರೆಗಲ ಎಂಕ್ ತರೆಕ್ ತರೆ ಪಟ್ಟಂಡ ನಿಕ್ಕು ತರೆಕ್ ಮುಟ್ಟಾಳೆ ಆ ಗೋಂಪರ್ನಿಯಾನ ನಿಕ್ಕು ಮುಟ್ಟಾಲೆ ಕೊಂಬಾರ ಕೊಂಬಾರ ಮುಟ್ಟಾಲೆ ಅಪಗ ಇನಿಕ್ ನಿಕ್ಕು ಕೊರ್ನಂಚಿತ್ತನ ಜಾಗೆ ಎಂಚಂದು ಕುಡೊಂಜಿ ಸಂಗತಿ ಬಣ್ಪೆ ನಿನ್ನನ್ನು ಆರಾಧನೆ ಮಲ್ಪುನಕುಲು ಉಡಲ ಜಿಡ್ಡೆಡ್ ದೀಪುನಕುಲು ನಿಕ್ಕೊಂಜಿ ಬಾಜೆಲು ಕೊರಡು ಪಂಡ ದೊಂಡೆಗ್ ಪಸೆ ಆರು ನಂಚಿತ್ತನ ಪೊಡ್ತು ಇತ್ತೆ ಸೈಪೆ ಬಕ್ಕ ಪಂಡ ಬಾಜೆಲು ಪಂಡ ಅಂಚ ದೊಂಡೆದ ಪಸೆ ಆಜುಂಡು ಆ ಸಂದರ್ಭ ಅಜ್ಜಾನಿಕ್ಕ ಬಾಜೆಲು ಕೊರ್ಪೆ ಕೊರಗತನಿಯಾನಿಕ್ಕ ಬಾಜೆಲು ಕೊರ್ಪೆ ಅಂದ್ ಎನ್ನಿನಡೆ ಒರ್ಕಡಿ ಜೀವ ಒರಿಪು ನಂಚಿತ್ತನ ತಾಕತ್ತ ನಿಕ್ಕು ಅಪಗ ಆ ಬಾಜೆಲನು ಅತ್ತಂಡ ಆ ತಡುಪೆದ ಅಗೆಲನು ಈ ಬಾಯಕದಿನ ಅವೇನತ್ತ ಕುಡುಬಸಲದ ಕಜಿಪು ಅವೇನು ನಿಕ್ಕು ಎಂಚ ಕೊರಡುಂದು ಕೆಂಡ ಇಲ್ಲ ಜಾಲ ಮಂದಿಲಡು ಎಡತ್ತ ಮರ್ಗಿಲ್ ಅಂಬಿ ನೀರು ತಲಿಪೋಡು ನೆಲ ಅಡಿಪೋಡು ಅಂಬಿ ನೀರು ತಲಿಪೋಡು ತಡುಪೆಡು ಇಲ್ಲದ ಪೊಣ್ಣಬಾರಿ ಮಂದೆ ಯಜಮಾನ್ ಆಲು ಅಟ್ಟಿಲು ಅಡುದು ಭಾರಿ ಪೊರ್ಲುಡು ಆ ತಡುಪೆಗೆ ಅಂಬಿ ಪೂಜಿನ ತಡುಪೆಗೆ ಬಂಗಬಾರದ ಕೊಡೀರೆ ಪಾರ್ದು ಅವೇನು ಪೂರ ಬಲಸದು ಅವೇನು ಜಾಲ ಮಂದೆಲ್ಡು ದೀದು ಕಣ್ಣು ಕರ್ಕ ಮುಚಿದು ರಡ್ಡು ಕೈ ಜೋಡ್ಯಾದು ಓ ಕೊರಗತನಿಯ ಭಕ್ತಿಡು ಕೊರ್ನಂಚಿತ್ತನ ತಡುಪೆದ ಅಗೆಲು ನೀ ಒಲಕೊಲ್ಲ ನಿಕ್ಕ ದೀನಂಚಿತ್ತನ ಬಾಜೆನ್ಲು ಈ ಕೈಕೊಲ್ಲ ಅಂದ ನಟ್ಟಿನಡೆ ಬಡಭಕ್ತಿರನ ಕಾತೊಂದು ಬಲ ನಂಬಿನಡೆ ಇಂಬು ಕೊರ್ಲ ಎಂಚಿನ ಇತ್ತನ್ಲ ಈ ಉಂಡಾದ ಬರ್ಪಿನ ಪೊರ್ತುಡು ನಿಕ್ಕು ಕಠಿನೇಮ ಮಾತ್ರ ನಿಕ್ಕು ಕಠಿನೇಮ ಮಾತ್ರ ದರಿಪು ಪಾತ್ರಿ ಇಜ್ಜಿ ಅಪಗ ಈ ಕಠಿನೇಮೋಡು ನಿಜ ರೂಪೋಡ ಬತ್ತಿನಂచెತ್ತನ ಪೊರ್ತುಡು ಎನನು ಸುಗಿಪುಲ ಉಲ್ಲಾಯನು ಸುಗಿಪುಲ ಅಂಚೆನೆ ರುದ್ರಪಾದದ ಸೋಮನಾಥ ದೇವರನ್ ಎನ್ನಿಲ ಲೋಕೊಡು ಇನಿರ್ದು ಮಿತ್ತುಗು ಈ ಏರಿಂದು ಕೆಂಡ ಕಾರಣೀಕದ ಕೊರಗುಲ್ಲ ಕೊರಗತನಿಯ ಕೊರಗಜ್ಜಿ ಉಳ್ಳಾಯ ನೆಲಟ್ಟು ಇನಿ ಕಾಲುಗಾನಗ ಈರು ಕೊರ್ನಂಚಿತ್ತನ ಅಪ್ಪನಡಿಯಾನ ಸುದಿಯಾವಂಡೆ ಏಳು ಗುಡ್ಡೆಡು ಏಳು ಕಲ್ಲು ಎಂಕ್ ಊರುಡಾಟಿಲು ಕಾಡಿಡು ತೂತಿರಿಜ್ಜಂದೆ ಮೆಚ್ಚಿ ಅಪಗ ಅಂಚಿತ್ತನ ಎಂಕ್ ನನ್ನ ದುಂಬುಗು ಅಗೆಲು ಸೇವೆ ಅತ್ತನಾಂಡ ಬತ್ತಿ ಮಂದೆ ಅಕಲ್ನವಾಯಿನಂಚಿತ್ತನ ವಾವೊಂಜಿ ಚಿತ್ತೊಡಕ್ಲಿ ಎಂಚೆಯನ್ನ ನಂಬುವೇರ ಒಂಜಿ ಬಚ್ಚಿರ ಬಜ್ಜೆ ಇದು ಇವಾಡು ಅತ್ತನಾಂಡ ಅಕ್ಲು ಬಾಜೆಲ್ ಅಕ್ಲು ಹೂವಿನ ಅರ್ತಿ ಬಿರ್ತಿಡು ಪರ್ಪೆರ ಅವೆನೆಂಕ ದೀವಾಡು ಅವೆಟಿಯಾನ ಸಂತೋಷನು ಪಡೆಯುವ ನೋಡತ್ತೆ ದುಯಿರು ಕೊರ್ಪುನಂಚಿತ್ತನ ಅಪ್ಪಣೆತ್ತೆ ಅಪಗಾನಗ ಬೈರಕ್ಕೆ ಬೈದ್ಯ ದಿನ ಬೆರಿ ಬತ್ತು ಬತ್ತನಂಚಿತ್ತನ ಚಿತ್ತಯಾನ ಆನಿಕಾಲುಡು ಮಾಯಕೋಗು ಸೇರ್ನಗ ಯಾನಾರಿಗ ಪನ್ನಂಚಿತ್ತನ ಪಾತೆರ ತುಳುವನಾಡದ ಅಪ್ಪೆ ಉಡಲಡು ಅಕಲ ಕಷ್ಟ ಕಾಲಡು ಅಜ್ಜ ಅಂದ ಪಂಡದ ನಂಬುನಲ್ಪ ಅಕಲ್ನ ಕೆಲಸೋಗು ಸಾರಥಿಯಾದ ಯಾನು ಬರುವೆ ಏರಾಯಿ ನಾಯಿ ಬಂಗದ ಪೊರ್ತುಡು ಅಜ್ಜ ಅಂದು ಲೆಪ್ಪೇನ ಅಂಚಿತ್ತನಾಯನ ಭಕ್ತಿಗೆ ಯಾನು ವಾ ಕಾಲುಗಲ ಕುಂದೇಲು ಕೊರೆಯೇ ಅಕಲು ಲೆತ್ತಿನ ನೆತ್ತಿನಾಡೆಗೆ ಯಾನು ಓಕೊಂದು ಪೋದು ಅಕಲ್ನ ಬೇಲೆನು ಕೊಡಿಯತ್ತಾದು ಕೊರುವೆ ಒಂಜಿ ಸಂಗತಿಂಡು ಕೊರಗತನಿಯ ಆ ಕಾಲುಡು ಒಕ್ಕೋಗು ಕುಂಟುದಾಂತೆ ನೆಕ್ಕಿ ತಪ್ಪು ಕಟ್ಟದು ಮೆರೆವೊಂದಿತ್ತನಾಯಿ ಆ ಪೊರ್ತುಡು ಪಚ್ಚಡ ತೆರಿಯನ ದೆತ್ತದು ನೆಕ್ಕು ಕೊರ್ನಂಚಿತ್ತನ ಅಪ್ಪೆ ಮೈರಕ್ಕ ಬೈದೇದಿ ಅಪ್ಪೆ ಉಡಲು ಅಪಗ ಅವೇನು ದೀಟನ್ನಂಚಿತ್ತಿನ ಆ ಕಂದೆಲ್ದ ಕಲಿ ಉರ್ಕರ್ದು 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 ಅಮೂರ್ತ ಆತನು ಅಪಗಲೆಗೆ ಬತ್ತೀನಿ ಮಾರಿನಾಥ ಮುಗ್ಗಿಜಿ ಮಾರಿನಾಥ ಮುಗ್ಗಿಜಿ ಅತ ಅಪಗ ಈ ಪಂಡಿನ ಐಕದಾಲ ಪರಕೆ ಬನಡೊಂದು ಇಜ್ಜಿ ಅಪ್ಪೆರೆ ಆ ತೆರಿಯದ ಕುಂಟುನ್ ವೈಪುಲೆ ಅವರಿನ್ನ ಕಾರ್ಣಿಕ ಅಪಗ ತೊಜ್ಪದ ಅಪಗ ನಂಡ ಮೂರ್ತೆದಾರೆ ಉರಿ ಮೂರ್ತ ಕಾಲೊಡು ಮೂರಿನಂಚಿತ್ತಿನ ಅಮೃತ ನೆನಪಿಪ್ಪಡು ಮೂರ್ತೆದಾರೆ ಉರಿ ಮೂರ್ತ ಕಾಲೊಡು ಮೂರಿನಂಚಿತ್ತಿನ ಅಮೃತ ನೀರು ಮುಟ್ಟಂದಿನವೇನು ಈ ಕೈಕೊಲ್ಲ ನಿಕ್ಕು ಎಡ್ಡೆ ಆವಡು ಲೋಕಬಾರಿ ಮಂದೆನ ಕಾತೊಂದು ಬಲ ಕರ್ಣೀಕದ ಕೊರಗಜ್ಜೆ ಆದ ಮೇರೆಲ ಕೊರಗಜ್ಜೆ ಆದ ಮೇರೆಲ ಆವಡು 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 ಬುಳ್ಳಿ ಬಂಗರದಾಯಿ ಮಲ್ಲ ಅರಮನೆದಾಯೇ ಕಲ್ಲ ಪೆಟ್ಟಿಗೆದ ನಗೊನೇದಾಯೇ ಕಲ್ಲ ಪೆಟ್ಟಿಗೆದ ನಗೊನೆದಾಯೇ ಬುಳ್ಳಿ ಬಂಗರದಾಯೆ ಮಲ್ಲ ಅರಮನೆದಾಯೇ ಕಲ್ಲ ಪೆಟ್ಟಿಗೆದ ನಗುನೇದಾಯೇ ಕಲ್ಲ ಪೆಟ್ಟಿಗೆದ ನಗುನೇದಾಯೇ ಉಳ್ಳ ನಂಬುನ ಜನಕು ಕಲ್ವೆರೆನ ಬಿದೆ ಪೊಲಿತು ಉಳ್ಳ ನಂಬುನ ಜನಕು ಕಲ್ವೆರೆನ ಬಿದೆ ಪೊಲಿತು ಬಲ್ಲೆ ದುರ್ಲುನು ಪೊಲಿತು ತೂವೆ ಬಲ್ಲೆ ದುರ್ಲುನು ಪೊಲಿತು ತೂವೆ ಕೊರಗುಲ್ಲ ತನಿಯೇ ಸ್ವಾಮಿ ಕೊರಗಜ್ಜೆ ಕೊರಗುಲ್ಲ ತನಿಯೇ ಸ್ವಾಮಿ ಕೊರಗಜ್ಜೆ ಬೊಳ್ಳಿ ಬಂಗರದಾಯೆ ಮಲ್ಲ ಅರಮನೆದಾಯೆ ಕಲ್ಲ ಪೆಟ್ಟಿಗೆ ದನಗೊನೆದಾಯೆ ಬಲ್ಲೆ ದುರ್ಲುನು ಪೊಲಿತು ತೂವೆ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ. ಈತನೇಟ ಸಾರ್ಲಪಟ್ಟದ ಸತ್ಯ ಸ್ವಾಮಿ ಕೊರಗಜ್ಜೆ ನಮ ತುಳುವ ನಾಡಿಡಿನಿ ಕಲೆಕಾರ್ನಿಕೊಡು ಮೇರೆ ಪುನಂಚಿತ್ತನ ಚಿತ್ತದ ಆ ಒಂಜಿ ಕತೆನು ಸೂಡ ಹರೀಶ್ ಶೆಟ್ರು ಆರ್ನ ಪೊರ್ಲ ಬರವುಡು ಮುಡೈನೇನು ಕಲಾವಿದರ್ನಕ್ಲು ಮಾತ ಒಟ್ಟು ಸೇರ್ದು ನಮ ಇನೇನು ಪೊರ್ಲುಡೆ ಆ ಗೇನ ಕೊರಗಜ್ಜೆ ಇಂಚ ಕೊರಿಯರ್ ಅಂಚ ಇನೇನು ಮುಲ್ಪ ಪ್ರಸ್ತುತಿ ಮಲ್ತ ಎಂಕುಲು ಮಾತ ನಮ್ಮ ತುಳುಟು ಪನ್ಪುನ ಪಾತೆರ ಉಂಡು ನಮ್ಮ ಜೋಗದ ಮಂದೆ ಅಂದು ನಮ್ಮ ಗೇನಗೊಂಜಿ ಇತಿಮಿತಿಯಿಂದ ಪನ್ಪುನ ಉಂಡು ಪಾಡ್ದನದ ಆಧಾರಡು ತಿಕ್ಕನಂಚಿತ್ತನ ಈ ಒಂಜಿ ಕಥೆನು ಎಂಕಲು ಕಲಾವಿದರಿಗ ಅಜ್ಜಿ ಎಂಚ ಗೇನ ಕೊರಿಯರ ಅಂಚ ಐನಿನಿ ಕಾಲುಗಾನಗ ನಮ್ಮ ಕೊರಿಯ ಅವು ಆ ಕೊರಗಜ್ಜನ ಚಿತ್ತೊಗು ಸಂದಾಯ್ತ ಆವಡು ಏರೇರು ಈ ಕಥೆನ ಮಾತ ಕೇಂಡಿರ ಅಕ್ಲಮಾಯನಂಚಿತ್ತನ ಉಡಲದ ವಾವ ಅಭಿಲಾಷೆಲುಂಡ ಅವೇನು ಆ ಸಾರ್ಲಪಟ್ಟದ ಚಿತ್ತ ಸಾರಥಿಯಾದ ಉಂತುದು ಕೋಡಿಯೆತ್ತಾವುಲೆ ಕಾವಡೆಂದು ಪಂಡದು ಇನಿ ಕಾಲುಗಾನಗ ಆ ಅಜ್ಜಡ ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ ಮಂತೊಂದು ಈ ಕಾರ್ಯಕ್ರಮಡು ಹಿಮ್ಮೇಳುಡು ಮುಮ್ಮೇಳುಡು ಭಾಗವಹಿಸಾಯಿನ ಮಾತೆರೆಗಳ ನಮ್ಮ ಮೂಜಿ ಸಂಸ್ಥೆದ ಪರವಾದಲ ಹೃತ್ಪೂರ್ವಕವಾಯಿನ ಧನ್ಯವಾದಲು ಕೊರೊಂದು ಅಧ್ಯಕ್ಷರನ್ನ ಮದಿಪುದಂಚಿ ಚಿತ್ತದಿವುಣ್ಗ. ಆತ್ಮೀಯ ವೀಕ್ಷಕ ಬಂಧುಲೆ, ಕಲಾಭಿಮಾನಿ ಬಂಧುಲೆ, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ನಿರಂತರವಾದ ಮಲ್ತೊಂದು ಬರ್ಪುನಂಚಿತ್ತಿನ ಈ ಒಂಜಿ ಕಲಾಯಜ್ಞಗು ವಿಶೇಷವಾದ ಇನಿ ಸಮಿದೆ ಆದ ಬತ್ತನಂಚಿತ್ತಿನ ಮಸ್ತ್ ಕಲಾ ತಂಡುಲೆಡ್ ಇನಿ ಶ್ರೀ ದುರ್ಗಾ ಸೇವಾ ಸಮಿತಿ ತಲಪಾಡಿ 7 ದಿನತ್ತ ಸೋನಡೊಂಜಿ ಯಕ್ಷಮಿನದನ ಕಾರ್ಯಕ್ರಮ ಭಾರಿ ಪೊರ್ಲುಡು ನಡಪಾದು ಕೊಡ್ತೇರು. ಅಕಲಿಗೆ ಇಡೀ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ವತ್ತಿರ್ದು ಸಮಸ್ತ ತುಳುವ ಬಂಧುಳ್ಳ ವತ್ತಿರ್ದು ಕಲಾಭಿಮಾನಿಗಳ ವತ್ತಿರ್ದು ಕೃತಜ್ಞತಾಪೂರ್ವಕವಾಯಿನಂಚಿತ್ತನ ಸೊಲ್ಮೆಲೆನು ರಾಸಿಗೆ ಪೊಲಿಪಾರ್ದು ಇಡೀ ತಂಡಗು ಸಂದೈತ ಮಣ್ತೊಂದುಲ್ಲೆ. ಅಂಚನೆ ಕರಿನ 7 ದಿನೊಡ್ದಿಂಚ ಎನ್ನ ದನಿಕುಲು ಅನ್ನದಾತೆ ಇನಿ ಯಾನ್ ಈ ವರೆಮಟ್ಟ ಬರೋಡೊಂದಂಡ ಎಂಗ್ಲಿಗೆ ಮಲ್ಲ ಕಾರಣಕರ್ತ ಆಯಿನಂಚಿತ್ತನ ಎನ್ನ ಕಲಾ ಚಾತುರ್ಪುನು ಮಾಧ್ಯಮದ ಮುಖೇನ ಬುಳ್ಪುಗಂತೆ ನಂಚಿತ್ತಿನ ನಮ್ಮ ಟಿ ವಿದ ಶಿವಶರಣ್ ಶೆಟ್ರು ಅಂಚನೆ ಎನ್ನ ಪ್ರೀತಿದ ಫಲ ಎಲ್ಲಕ್ಕ ಮೆಗ್ಗಿ ಫಲ ಎಲ್ಲಕ್ಕ ಕೆಲಸ ಮಲ್ಪು ನಂಚಿತ್ತಿನ ಇಡೀ ನಮ್ಮ ಟಿ ವಿದ ತಂಡ ಇನ್ನು 7 ದಿನಲ ಉಚಿತವಾದ ಪೊರ್ತುಗು ಸರಿಯಾದ ಖಚಿತವಾದ ಓಲ್ಲ ತಪ್ಪಂದಿನಲ್ಕ ಅದನ್ನು ಭಾರಿ ಪೊರ್ಲುಡು 7 ದಿನ ಮಲ್ತು ಕೊಡ್ತೀರಿ. ಇಡೀ ನಮ್ಮ ಟಿ ವಿದ ಭಾರಿ ಅದ್ಭುತವಾಯಿನ ತಂಡ. ಇನ್ನು ಇಡೀ ನಮ್ಮ ಟಿ ವಿಡ 7 ದಿನ ಅತಿ ಹೆಚ್ಚ ಒಂಜಿ 5 ಸಾವಿರದ ಮಿತ್ತು ಅದೇ ವಿವರ್ಸನಕಲು నేను ತೂತೇರು. ಪ್ರತಿದಿನ 3,500 2,500 ಇಂಚ ಅವಿನ ಪೂರ ಈತನೇಟ ನಡತೆನಂಚತ್ತನ ಕಾರ್ಯಕ್ರಮ ಆ ರೀತಿ ಜನಮಂದೆ ತೂತೇರು. ಅಂಚೆ ಅತಿ ಹೆಚ್ಚ ತೂಪನ ತೂಪಾಟಿಗೆ ವ್ಯವಸ್ಥೆ ಮಲ್ತು ಕೊರನಂಚುತ್ತ ನಮ್ಮ ಟಿ ವಿ ದಕ್ಲೆಗೆ ಇಂಗ್ಲು ಏತು ಸೊಲ್ಮೆ ಸಂದೈತ ಮಲ್ತಣ್ಲ ಯಾರಂದ ಅಕ್ಲೆಗ್ಲ ಸೊಲ್ಮೆ ಸಂದೈತ ಮಣ್ತೊಂದಿಲ್ಲ. ಆತ ಮಾತ್ರ ತಂದೆ ಇನಿ ನಮ್ಮೊಟ್ಟಿಗೆ ಬಾರಿ ವಿಶೇಷವಾದ ರೇಡಿಯೋ ಸಾರಂಗದ ಅಣ್ಣೆ ದಯಮಲ್ತದೆ ಬರಡು ಆರು ಎಕ್ಕಡೆ ಎಂಕುಲು ಲೆಪ್ಪುನಗ ಸಮಾರೋಪದ ಪೊರ್ತುಡು ಇಜ್ಜಾಂಡ್ ದಯಮಲ್ತದೆ ಸದಾಶಿವ ಆಳ್ವೇರು ಅರೆಗೊಂಜಿ ನೆಂಪು ಕಾಣಿಕೆಯನ್ನು ಕೊರ್ದು ರಿಚರ್ಡ್ ಇನಿ ರೇಡಿಯೋ ಸಾರಂಗಡು ಪ್ರಪ್ರಥಮವಾದ ಎಡ್ವರ್ಡ್ ಸಾರಿ ಪ್ರಪ್ರಥಮವಾದ ತುಳುನಾಡದ ಯಕ್ಷಗಾನ ನಾಟಕ ಇಂಚೆ ಬೆತೆ ಬೆತೆ ತುಳು ಭಾಷೆಗೆ ವಿಶೇಷವಾದ ಮಹತ್ವ ಕೊರ್ದು ಆರು ಅವೆನ ಮೆರೆಪಾದಿರು ಅಂಚಿತನ ಎಡ್ವರ್ಡರಿಗೆ ಎಂಕಲ್ ಅಂಚನೆ ಇಡೀ ರೇಡಿಯೋ ಸಾರಂಗಿಗೆ ಎಂಕಲು ತುಳು ಅಕಾಡೆಮಿ ತಿರ್ದು ಅಂಚನೆ ಶ್ರೀ ದುರ್ಗಾ ಸೇವಾ ಸಮಿತಿ ತಲಪಾಡಿದವ ತಿರ್ದು ಮಲ್ಲ ಸೊಲ್ಮೇಲನ ಸಂದೈತ ಮಣ್ತೊಂದುಲ್ಲ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊರ್ನಕ್ಲೆಗೆ ಕುಡೋರ ಸೊಲ್ಮೆ ಸಂದೈತ ಮಲ್ತೊಂದು ಮಂಗಳ ಪದ್ಯಗೂ ಅನುಕೊರೊಂದುಲ್ಲ. ಕುಡರಿ ಬಲ್ಲನು ಕೈಟು ಬತ್ತೊಂದು ಸೊಂಟು ಗುಜಿಡ ತುಜ್ಜೋ ಸುಂದಿ ಕಾರ್ಮಿಕದಾರಿಗೆ ಮಡೆ ಮೈಲೆ ದಾಂತಿ ಸುಗಿಪಿ ಭಕ್ತರಿಷ್ಟೋನೋ ನಡಪಾವಿ ಕರ್ತುಗು ಆರತಿ ಪತ್ಲೆ ಆರತಿ ಪತ್ಲೆ.